हरि ओम हरि ओम हरि ओम हरि ओम ಕೆಲವೇ ಪೊರ್ತುಡು ಇತ್ತೆ ಉದಿಪಣದಲ್ಲಿ ಹೆಸರು ನಡಪೆರಂಡು ಉದಿಪಣದಲ್ಲಿ ಹೆಸರು ಗಣ್ಯಾತಿ ಗಣ್ಯರು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಪಾಲ್ಪಡೆಯರಲಿರು ದೇವರನ ಬಾಲ ಗಣಪತಿ ಹೋಮ ಬೊಲ್ಪುಗು ನಡತದೆ ದೇವರನ ಪ್ರಾರ್ಥನೆದೊಟ್ಟಿಗೆ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅಣ್ಣಪ್ಪಾಡಿ ಮುಲ್ಪ ಅಣ್ಣಪ್ಪಾಡಿದ ಮನ್ನಡೆ ಕುರಲಗಾದ ಕೆಸರದ ಗೊಬ್ಬು ಉದಿಪಣದಲ್ಲಿ ಹೆಸದ ಪೊರ್ತುಡು ನಮ್ಮೊಲ್ಲೈತೆ ಕೆಲವೇ ಪೊರ್ತುಡು ಉದಿಪಣದಲ್ಲಿ ಹೆಸದ ಉದಿಪಣ ನಡತದೆ ಕಂಡಗು ಪೇರ ನೀರು ಮೈತದೆ ಗೊಬ್ಬುಗು ಚಾಲನೆ ಕೊರಲೆರು ನಮ್ಮೊಟ್ಟಿಗೆ ಸೇರಂಚಿನ ಗಣ್ಯರು ಮಾತೆಲ್ಲ ಈ ಪೊರ್ತುಡು ಮಿತ್ತ ಚಾವಡು ಒಟ್ಟ ಒಂದು ನಮ್ಮೊಟ್ಟಿಗೆ ಕೈ ಸೇರೊಂದು ಈ ಕೆಸರದ ಗೊಬ್ಬದ ಉದಿಪಣದಲ್ಲಿ ಹೆಸರು ನಡಪ ಇರಲಿರು. हरि ओम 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 श्री बालगणपति देवस्थान अन्नप्पाडी ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಬಂಟ್ವಾಳ ತಾಲೂಕು ಅನ್ನಪ್ಪಾಡಿದ ಮಣ್ಣುಡು ಕುರಲ್ಗಾದ ಕೆಸರದ ಗೊಬ್ಬು हरि ओम ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪ ಮೂಡ ಬಂಟ್ವಾಳ ತಾಲೂಕು ಒಕಲ್ನ ಅಟ್ಟನೆಡು ನಡ್ಪುನ ಚಿತ್ತಿನ ಇವೊಂಜಿ ಅನ್ನಪ್ಪಾಡಿದ ಮಣ್ಣುಡು ಕೂರಲ್ಗಾದ ಕೆಸರದ ಗೊಬ್ಬು ನನ್ನ ಕೆಲವಾತೆ ಪೊರ್ತು ಮೂಲು ನಡಬರ ಉಂಡು ಬತ್ತಿನ ಬಿನ್ನೆನ್ನು ಎತ್ತರದ ಮಣಿಗೆ ಇದ್ದೆ ನೆಪ್ಪನ ಪೊರ್ತು ಬಾಲಗಣಪತಿ ದೇವಸ್ಥಾನ ಮಾತಾ ಬದುಕಿರ್ ಸದಸ್ಯರ ಮಾತಾ ಬತ್ತಿನ ಬಿನ್ನೆರಿನ ಗಣ್ಯರಿನ ಚಾವಡಿಗ ಎದುಕು ನೋಡ ಬಂದ ನಿಕ್ಲಡ ಮೋಕೆದಿದ ಬಿನೈ ತೊಂದಲ್ಲ हरि ओम हरि ओम ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪ ಮೂಡ ಬಂಟ್ವಾಳ ತಾಲೂಕು ಅನ್ನಪ್ಪಾಡಿದ ಮಣ್ಣದ ಕುರಲಗಾದ ಕೆಸರದ ಗೊಬ್ಬು ಈ ಪೊರ್ತರು ಬತ್ತಿ ಟಿ ಬಿನ್ನೇರನೆ ಮಾತಿರಲ್ಲ ಈ ಪೊರ್ತರು ಮೋಕೆಡೆ
ಖಂಡದ ಎದುರು ಮೇಯ್ತಾ ವೇದಿಕೆಗೆ ಮೋಕೆಡಲೆ ತಂದು ಬರಲು ಪಂಡದು ದೇವಸ್ಥಾನದ ಟ್ರಸ್ಟಿನ ಮಾತಿರಲ್ಲ ವಿನಂತಿ ಮಂತಂದಿಲ್ಲ ಉದಿಪನದ ಲೇಸ ಕೆಲವೇ ಪೊರ್ತರು ಇತ್ತೆ ನಡಪೆರಂಡು ಉದಿಪನದ ಲೇಸದ ಬಟ್ಟಿಂಚಿ ಬಿನ್ನೆರಡು ಮಾತಿರಲ್ಲ ಈ ಪೊರ್ತರು ಮೋಕೆಡು ಮಿತ್ತ ಚಾವಡಿಗೆ ಬರಲು ಪಂಡದು ದೇವಸ್ಥಾನದ ಟ್ರಸ್ಟಿನ ಮೋಕೆಡು ಕೇಳಂದಿಲ್ಲ ಅಂಚನೆ ಉದಿಪನದ ಲೇಸ ನಡೆತದೆ ಚಾವಡಿದ ಎದುರು ಮೇಯ್ತ ಕಂಡುಡು ದೇವಸ್ಥಾನದ ಎದುರು ಮರಗಿಲ್ದು ಪುಣಂಚಿನ ಕಂಡುಡು ನೀರ ಪೇರು ಮೈತದೆ ಇನಿತ ಕೇಸರದ ಗೊಬ್ಬಗೂ ಚಾಲನೆ ಕೊರಲೆರೆ ಬತ್ತಿಂದಿನ ಬಿನ್ನೆರೆ ಮಾತಿರಲ್ಲ ಈ ಪೊರ್ತರು ಮೋಕೆಡೆ ಎದ್ಕೊಂಡಂದಿಲ್ಲ ಈ ಲೇಸಿಗೆ ಬತ್ತಿನ ಮಾತಾ ಬಿನ್ನೆರೆಲ್ಲ ಈ ಪೊರ್ಲುದ ಮಿತ್ತ ಚಾವಡಿಗೆ ಜೈ ಶ್ರೀರಾಮ್. ಶ್ರೀರಾಮ್. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಿಘ್ನೋಲನ ಅಧಿಪತಿ ಆನೆ ಮೋನೆದ ಬಾಲಗಣಪತಿ ದೇವರಿನ ದುಂಬತ್ತದಿ ಒಂದು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಂತಿನ ನಾಡುಗೆ ಪರಶುರಾಮೇರ್ನ ಕುಡರಿದ ಪೆಟ್ಟದ ಶಕ್ತಿದ ಮಣ್ಣು ನಮ್ಮ ತುಳುವ ನಾಡು. ಪಚ್ಚೆ ಸಿರಿಟು ನಾಗ ನಡೆತ ಸರ್ಪ ಜಿಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಅಜನದ ಕಮ್ಮೆನದ ನಾಡೋ ಒಂದು ಕೇಂಡ ಅವು ನಮ್ಮ ಪೊರ್ಲುದ ತುಳುವ ನಾಡುಗೆ. ಇಂಚಿತ್ತಿನ ಈ ಮಣ್ಣಡು ಮುಂಡ ಒಯ್ತದು ಗಂಧ ಪಾಡುದು ಪೇರ ನೀರಿಲೆಕ ಮೆರೆಪಾದು ಪೊಯ್ಯದ ಪುದೆನು ಮಾಯೊಡು ತುಂಬೊಂದು ಪೂತ ಪುದೆನು ಸಂಸಾರಗ ಕೊರೊಂದು ನಂಬಿನಗ್ಲಿಗೆ ಇಂಬುನು ಕೊರೊಂದು ನಮನ ಮಾತಾ ತಾಂಗೋಂದು ಬೈದಿನ ಮಾತಾ ಸತ್ಯೋಲೆನು ಮನಸಾರೆ ನೆನವರಿಕೆ ಮಂತೊಂದು ಕಟಿಲ್ದಪ್ಪೆ ಉಳ್ಳಾಲ್ತಿಗೆ ಪತ್ತು ಬಿರೆಲು ಗೋಡ್ಯಾದು ಸುಗಿಪುನು ಸಂತೈದ ಮಂತೊಂದು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆನ್ಕಾಯಿಡು ನೆಲೆಯಾಯಿ ನಂಚಿನ ನಾಗಬೆಮ್ಮೆರೆನು ಇಷ್ಟಾರ್ಥ ಶಕ್ತಿಲೆನು ನೆನವರಿಕೆ ಮಂತೊಂದು ಬಾಲಗಣಪತಿ ದೇವೆರೆನ ಕುರಲ್ಗಾದು ಕೆಸರ್ದ ಗೊಬ್ಬುದ ಚಾವಡಿದ ಲೇಸನು ಸುರುಮಲ್ಪೆರೆ ಸೇರ್ದಿನ ಮಾತೆರೆಡಲ ಅನೂಕೇನೊಂದುಲ್ಲ. ಅತಿಥಿ ದೇವೋಭವ ಪನ್ಪಿನ ಪಾತರದಲೆ ಕನೆ ಲೆತ್ತಿಲೆಪ್ಪುಗು ಮೋಕೆನೆ ದೀದು ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದಿನ ಮಾತಾ ಬಿನ್ನೆರೆಲ್ಲ ಲೆತ್ತು ಕೊಂಡಾಡ್ರೆ ಪಾತರದ ಕಟ್ಟೆಗೆ ಬರಡು ಒಂದು ಸುರೇಶ್ ಬಂಗೇರ ಆರ್ಯಾಪು ಬೆರೆಡ ಭಿನ್ನೈತೊಂದುಲ್ಲ. ಹರಿ ಓಂ ಹರಿ ಓಂ. ಸುರುಕಾದ ಕ್ಷೇತ್ರದ ಶ್ರೀ ಬಾಲಗಣಪತಿ ದೇವರೇನು ಸ್ತುತಿ ಮಂತೊಂದು ಈ ಅನ್ನಪ್ಪಾಡಿದ ಮಣ್ಣಡು ನಡಪುನಂಚಿತ್ತಿನ ಕುರಲ್ಗಾದ ಕೆಸರ್ದ ಗೊಬ್ಬದ ಈ ಒಂಜಿ ಕಾರ್ಯಕ್ರಮಟ್ಟು ನಮ್ಮ ಮಾತೆರ್ಲ ಸೇರೊಂದ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋನ್ ರೀತಿನಾರು ನಮ್ಮ ಸಂಜೀವ ಪೂಜಾರಿ ಕುಚ್ಚಿಗುಡ್ಡೆ
ಸಜೀಪ ಮುನ್ನೂರು ಮೂರ್ತೆದಾರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಲ್ಲ ನಮ್ಮ ಈ ದೇವಸ್ಥಾನದ ಅಭಿವೃದ್ಧಿದ ಮಾರ್ಗದರ್ಶಕರಲ್ಲ ಅದುಲ್ಲೆರು ಅರೇನ್ ಈ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಹರಿ ಓಂ. ರಮೇಶ್ ಅನ್ನಪಾಡಿ ದೇವಸ್ಥಾನದ ಟ್ರಸ್ಟಿಲ್ ಇಮರಿ ಬರ್ತದ ಶ್ರೀ ಸಂಜೀವ್ ಪೂಜಾರಿ ಕುಚ್ಚುಗುಡ್ಡೆ ಇಮರಿನ ಇಲೇಸಿಗೆ ಎದುಗುಣ ಮಂದಿರಡ ಅಭಿನಯಿತದಲ್ಲ. ಅವೇ ರೀತಿ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರಿತನಾರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಶ್ರೀ ಅಧ್ಯಕ್ಷರು ರತ್ನ ಎಜುಕೇಷನ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ದೇರಲಕಟ್ಟೆ ನಮ್ಮ ಮಾರ್ಗದರ್ಶಕರ ಆದಿತ್ಯನ ಮೇರ್ನ ಉಪಸ್ಥಿತಿ ಉಂಡು. ಮೇರೆಲ್ಲ ಪೂರ್ಣ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರ್ಕಾರ್ ರತ್ನ ಎಜುಕೇಷನ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ದೇರಳಕಟ್ಟೆ ಈ ಮೇರಿನ ಕುಶೇಶ್ ಅನ್ನಪ್ಪಾಡಿ ದೇವಸ್ಥಾನದ ಟ್ರಸ್ಟ್ ಈ ಮೇರೆ ಬರ್ತದ ಇಲ್ಲೇಸಿಗೆ ಎದುಕೊಂಡು ಬಂದಿರಡ ಅಭಿನಯಿತದಲ್ಲ. ಅವೇ ರೀತಿ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದಿಪ್ಪನಾರು ಪ್ರಭಾಕರ್ ಶೆಟ್ಟಿ ಕಾಂತಾಡಿ ಗೊತ್ತು ನಮ್ಮ ಮಾಗನೆದ ದೇವರಾಯನಂಚಿತ್ತಿನ ಶ್ರೀ ನಂದಾವರ ವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬ ಕ್ಷೇತ್ರ ನೇತ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಲ್ಲ ನಮ್ಮ ಮಾರ್ಗದರ್ಶಕರಲ್ಲ ಅದುಲ್ಲೆರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಶ್ರೀ ಪ್ರಭಾಕರ್ ಶೆಟ್ಟಿ ಕಾಂತಾಡಿ ಗೊತ್ತು ಗುರ್ಕಾರ್ ವ್ಯವಸ್ಥಾಪನಾ ಸಮಿತಿ ನಂದಾವರ ವಿನಾಯಕ ಶಂಕರನ ದುರ್ಗಾಂಬ ಕ್ಷೇತ್ರ ಇಮೇರಿನ ದೇವಸ್ಥಾನದ ಟ್ರಸ್ಟಿ ಲೈನ್ ಚಿತ್ತಿನ ವಿಶ್ವನಾಥ್ ಬೆಳ್ಚಡ ಕೂಡೂರು ಇಮೇರ್ ಬರ್ತದ ಈ ಲೈಸಿಗೆ ಮಾನಾದಿಗೆ ಮಲ್ಪದು ಇರಡ ಕೇನೊಂದುಲ್ಲ. ಅವೇ ರೀತಿ ಬೊಕ್ಕೋರಿ ನಮ್ಮ ಅತಿಥಿಯಾದಿತ್ಯನಾರು ಶ್ರೀಯುತ ಗಿರೀಶ್ ಕುಮಾರ್ ಪೆರ್ವ ಮೇರ್ಲ ನಮ್ಮ ಕೈತಲ್ದ ಈಶ್ವರಮಂಗಲ ಶ್ರೀ ಸದಾಶಿವ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದುಲ್ಲೇರು ನಮ್ಮ ದೇವಸ್ಥಾನದ ಅಭಿವೃದ್ಧಿಗೆ ಮಾರ್ಗದರ್ಶನ ಮಂತಂದುಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಶ್ರೀ ಗಿರೀಶ್ ಕುಮಾರ್ ಪೆರ್ವ ಇವರಿನ ದೇವದಾಸ್ ಅನ್ನಪ್ಪಾಡಿ ಇವರ ಬರ್ತದ ಈ ಲೇಸಿಗೆ ಮಾನಾದಿಗೆ ಮಲ್ಕೊಂಡು ಅಂತಂದಿರ ವಿನಯಿತ. ಬೊಕ್ಕೋರಿ ಅತಿಥಿಯಾದ ನಮ್ಮ ವಿಷ್ಣುಮೂರ್ತಿ ದೇವಸ್ಥಾನ ಮಂಜಲ್ಪಾದೆ ನೇತ ಕೈತಾಲೀತನಂಚಿತ್ತನ ಮಂಜಲ್ಪಾದೆ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿತ್ತನ ಲಯನ್ ಎಂ ಕೃಷ್ಣಶ್ಯಾಮ್ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುವರು ಅರೆಲ್ಲ ನಮ್ಮ ಪೂರ್ಣ ಪರವಾದಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಲಯನ್ ಎಂ ಕೃಷ್ಣಶ್ಯಾಮ್ ಗುರ್ಕಾರ್ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಮಂಜಲ್ಪಾದೆ ಸಜೀಪ ಮುನ್ನೂರು ಇಮೇರಿನ ಹರೀಶ್ ಬಂಗೇರ ಇಮರ ಬರ್ತದ ಲೇಸಿಗೆ ಎತ್ಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ಅವೇ ರೀತಿ ನಮ್ಮೊಟ್ಟಿಗೆ ನನ್ನೂರಿ ಉಪ್ಪುನಂಚಿತ್ತಿನ ಮುಖ್ಯ ಅತಿಥಿ ಸನ್ಮಾನ್ಯ ಶ್ರೀಯುತ ರುಕ್ಮಾಯ ಪೂಜಾರ್ಲು ಮಾಜಿ ಶಾಸಕಿಯರ್ಲ ನಮ್ಮ ನೇತಾರರ್ಲ ಆದುಲ್ಲೇರು ಈ ದೇವಸ್ಥಾನದ ಅಭಿವೃದ್ಧಿಗೆ ಅರ್ನ ಮಾರ್ಗದರ್ಶನ ಕೊರಂದುಲ್ಲೇರು ಅರೆಲ್ನ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಶ್ರೀ ರುಕ್ಮಾಯ್ ಪೂಜಾರಿ ಮಾಜಿ ಶಾಸಕರು ವಿಟ್ಲ ವಿಧಾನಸಭಾ ಕ್ಷೇತ್ರ ಇಮೇರಿನ ದೀಪಕ್ ಕೊಂಕಣ್ ತೋಟ ಇಮರ ಬತ್ತ ಈ ಲೇಸಿಗೆ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ದೀಪಕ್ ಕೊಂಕಣ್ ತೋಟ ನಿತಿನ್ ಅರಸ ದಮಂತದ ನಿತಿನ್ ಅರಸ ಬತ್ತದ ಇಲೇಸಿಗೆ ಅರಣ್ಯ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ಅವೇ ರೀತಿ ನಮ್ಮೊಟ್ಟಿಗೆ ನನ್ನೋರಿ ಉಪಸ್ಥಿತಿ ಪುನರ್ ಶ್ರೀಮತಿ ಪ್ರೇಮಾ ಜಯಶೆಟ್ಟಿ ನಮ್ಮ ಈ ದೇವಸ್ಥಾನದ ಜೀರ್ಣೋದ್ಧಾರದ ಸಂದರ್ಭದ ನಂಗೆ ಸಂಪೂರ್ಣ ಸಹಕಾರ ಕೊಡ್ದು ಬ್ರಹ್ಮಕಲಶದ ಸಂಪೂರ್ಣ ಸಹಕಾರ ಕೊಡ್ನಂಚಿತ್ತನ ಸಂತೋಷ್ ಜಯಶೆಟ್ಟಿ ಮೇರ್ನ ಅಮ್ಮ ಈ ವೇದಿಕೆಯ ಉಪಸ್ಥಿತುಲ್ಲೇರು ಮೇರಿನ ಈ ಉಪಸ್ಥಿತಿನ ಗೌರವಿಸೊಂದು ಅರೆಲ್ಲ ನಮ್ಮ ಪೂರ್ಣ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಶ್ರೀ ಪ್ರೇಮಾಜಿ ಶೆಟ್ಟಿ ದಳಂದಿಲ್ಲ ಇವರಿನ ರೂಪ ಅನ್ನಪ್ಪಾಡಿ ಇಮೇರ್ ಬತ್ತದ ಲೇಸಿಗೆ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ನನ್ನೋರಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಶ್ರೀಯುತ ರವೀಂದ್ರ ಕಂಬಾಲಿ ಸಹಕಾರ ರತ್ನ ಶ್ರೀ ಕೆ ರವೀಂದ್ರ ಕಂಬಾಲಿ ಸ್ಕ್ಯಾಡ್ಸದ ಅಧ್ಯಕ್ಷರ್ಲ ರಾಜಕೀಯ ನೇತಾರರ್ಲ ನಮಕ್ ಈ ದೇವಸ್ಥಾನಗ ಸಂಪೂರ್ಣ ಮಾರ್ಗದರ್ಶನ ಮಂತಂದುಲ್ಲೇರು ಮೇರೆಲ್ಲ ಈ ಸಂದರ್ಭದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಸಹಕಾರ ರತ್ನ ಶ್ರೀ ಕೆ ರವೀಂದ್ರ ಕಂಬಳಿ ಗುರ್ಕಾರ್ ಸ್ಕ್ಯಾಡ್ಸ್ ಲಿಮಿಟೆಡ್ ಬೆಂಗಳೂರು ಮಂಗಳೂರು ಇವರಿನ ಭಾಸ್ಕರ್ ಕಂಬದ ಕೊಡಿ ಇಮರ ಬತ್ತದ ಈ ಲೇಸಿಗೆ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ಅದೇ ರೀತಿ ನಮ್ಮ ಶ್ರೀಯುತ
ಶಂಕರ ಯಾನೆ ಕೋಚ ಪೂಜಾರಿ ನಮ್ಮ ಶ್ರೀ ನಾಲ್ಕೈತಯ್ಯ ದೇವಸ್ಥಾನ ಸಜೀಪನಡು ನೇತ ಅರ್ಚಕರೆಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುವರು ಆರ್ಲ ನಮ್ಮ ದೇವಸ್ಥಾನದ ಅಭಿವೃದ್ಧಿಗೆ ಸಂಪೂರ್ಣ ಸಹಕಾರದೊಟ್ಟಿಗೆ ಮಾರ್ಗದರ್ಶನ ಮಂತೊಂದುಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಯಶವಂತ್ ದೇರಾಜ ಗುತ್ತು ದೇವಸ್ಥಾನದ ಗುರ್ಕಾರ್ ಮೆರ್ಬತ್ತದ ಶಂಕರ ಯಾನೆ ಕೋಚ ಪೂಜಾರಿ ಮೇಲಿನ ಲೇಸಿಗೆ ಎದುಕೊಂಡು ಬಂದಿರಡ ಅಭಿನಯಿತೊಂದಲ್ಲ. ಅವೇ ರೀತಿ ಶ್ರೀಮಾನ್ ಶ್ರೀಯುತ ಚಂದ್ರ ಅಡ್ಯಂತಾಯ ಕುತ್ತಾರು ಗುತ್ತು ಆಡಳಿತ ಮುಕ್ತೇಸರರು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರ್ಲಕಟ್ಟೆ ಮೇರ್ಲ ನಮ್ಮ ದೇವಸ್ಥಾನದ ಅಭಿವೃದ್ಧಿಗೆ ಸಂಪೂರ್ಣ ಸಹಕಾರ ಕೊರ್ದು ನಂಗೆ ಮಾರ್ಗದರ್ಶನ ಮಂತೊಂದುಲ್ಲೇರು ಮೇರೆಲ್ನ ಈ ಸಂದರ್ಭಡ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ ಕುತ್ತಾರು ಗುತ್ತು ಗುರ್ಕಾರ್ ಮೋಕ್ತೇಶ್ವರರು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರಳಕಟ್ಟೆ ಮೇಲಿನ ಪ್ರಮೋದ್ ಸಾನದ ಮನೆ ಮೆರ್ಬತ್ತದ ಲೇಸಿಗೆ ಎದುಕೊಂಡು ಬಂದಿರಡ ಅಭಿನಯಿತೊಂದಲ್ಲ. ಸಾರಿ ಅವ್ರು ಬರ್ತಿದ್ದೀರಿ ಎಂಕಂಜಾರೇನು ತೂಯಿಲ್ಲ ಕಾಣಂಜಾನು ಎಂಟ್ರಿ ಮಲ್ತದಿತ್ತೆ. ಅವೇ ರೀತಿ ನಮ್ಮ ಶ್ರೀಯುತ ಮಾತೇಶ್ ಭಂಡಾರಿ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಒಡಿಯೂರು ಶ್ರೀ ಗ್ರಾಮ ವಿಕಾಸ ಯೋಜನೆ ಮೇರೆ ನಮ್ಮೊಟ್ಟಿಗೆ ಉಪಸ್ಥಿತುಲ್ಲೇರು ಒಡಿಯೂರು ದಕ್ಕಲ್ನ ಈ ನಮ್ಮ ದೇವಸ್ಥಾನದ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೆಲ್ಲ ಸಂಪೂರ್ಣ ಸಹಕಾರ ಕೊರೊಂದುಲ್ಲೇರು ಅವ್ರನ್ನ ಉಪಸ್ಥಿತಿಯನ್ನು ಗೌರವಿಸುವುದು ಅರೇನು ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಸಂಪರ್ಕಾಧಿಕಾರಿ ಮಾಂತೇಶ್ ಭಂಡಾರಿ ಮೇರಿನ ಪ್ರಮೋದ್ ಸಾನದ ಮನೆ ಮೆರ್ಬತ್ತದ ಲೇಸಿಗೆ ಎದುಕೊಂಡು ಬಂದಿರಡ ಅಭಿನಯಿತೊಂದಲ್ಲ. ಅದೇ ರೀತಿ ಈ ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದ ಯಶಸ್ವಿ ಬ್ರಹ್ಮಕಲಶ ಮಲ್ತನ ರುವಾರಿಲ ಬೊಕ್ಕ ಈ ದೇವಸ್ಥಾನದ ಅಭಿವೃದ್ಧಿಗೆ ಸಂಪೂರ್ಣ ಸಹಕಾರ ಕೊರೊಂದು ನಮ್ಮೊಟ್ಟಿಗೆ ನಿಪುಣ ಚಿತ್ತನ ಶ್ರೀಕಾಂತ್ ಶೆಟ್ರ್ ನಮ್ಮೊಟ್ಟಿಗೆ ಉಪಸ್ಥಿತುಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀಕಾಂತ್ ಶೆಟ್ಟಿ ಸಂಕೇಶ ಉಪಾಧ್ಯಕ್ಷರು ಬಿಜೆಪಿ ಬಂಟ್ವಾಳ ಮಂಡಲ ಇಮೇರಿನ ಈ ಲೇಸಿಗೆ ಯಶವಂತ್ ಪೂಜಾ ಪ್ರಶಾಂತ್ ವಿಟ್ಲುಕೋಡಿ ಮೇರೆ ಬರ್ತದೆ ಈ ಲೇಸಿಗೆ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಲ್ಲ. ಅವೇ ರೀತಿ ನಮಕ್ ಪ್ರತಿಯೊಂದು ಸರ್ತಿರ್ಲ ಸಹಕಾರ ಮಲ್ತಂದು ನಮ್ಮೊಟ್ಟಿಗೆ ಉಪ್ಪುನಂಚಿತ್ತಿನಾರು ಶ್ರೀಯುತ ಚಿನ್ನಯ್ಯ ಸಾಲ್ಯಾನು ಪ್ರಗತಿಪರ ಕೃಷಿಕರು ಚೇಲೂರು ಮೇರ್ಲ ನಮ್ಮೊಟ್ಟಿಗೆ ಮೇರನ ಉಪಸ್ಥಿತಿಯನ್ನು ಗೌರವಿಸಂದು ಮೇರೆಲ್ಲ ಈ ಸಂದರ್ಭದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಚಿನ್ನಯ್ಯ ಸಾಲ್ಯಾನ್ ಇಮೇರಿನ ದಿನೇಶ್ ದೇರಾಜ ಬೊಟ್ಟ ಇಮೇರೆ ಬರ್ತದೆ ಈ ಲೇಸಿಗೆ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಲ್ಲ. ಅವೇ ರೀತಿ ಸದಾನಂದ ಶೆಟ್ಟಿ ಕಾಂತಾಡಿಗುಟ್ಟು ಈ ನಮ್ಮ ಬಾಲಗಣಪತಿ ಸೇವಾ ಟ್ರಸ್ಟಿಲ ಹಿರಿಯರು ನಂಗೆ ಮಾರ್ಗದರ್ಶಕರು ಈ ದೇವಸ್ಥಾನದ ಅಭಿವೃದ್ಧಿಗೆ ಸಂಪೂರ್ಣ ಸಹಕಾರ ಕೊಳ್ತುನಾರು ಅರೆಲ್ಲ ಈ ಸಂದರ್ಭದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ದಿನೇಶ್ ಚಂದ್ರಹಾಸ್ ದೇರಾಜ ಇವರು ಬತ್ತದ ಇಲೇಸಿಗೆ ಎದುಕೊಂಡು ಬಂದು ಅಭಿನಯಿತೊಂದು ಚಂದ್ರಕಾಂತ್ ದೇರಾಜ ಇವರು ಬತ್ತದ ಇಲೇಸಿಗೆ ಎದುಕೊಂಡು ಬಂದು ಅಭಿನಯಿತೊಂದು. ಅವೇ ರೀತಿ ಇನ್ನಿತ ಈ ಕಾರ್ಯಕ್ರಮ ನಮ್ಮ ಕುಡ್ಲ ಚಾನೆಲ್ ದಕ್ಕಲು ಲೈವ್ ಮಂತೊಂದುಲ್ಲೇರು ಈ ಕಾರ್ಯಕ್ರಮಕ್ಕೆ ಆಯೋಜನೆ ಅಕ್ಲೆಲ್ನ ಆಯೋಜಕರನ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನ್ನು ಸೇರಿದನಂಚಿತ್ತಿನ ಪೂರ ಕ್ರೀಡಾಭಿಮಾನಿಗಳು ನಮ್ಮ ದೇವಸ್ಥಾನದ ಭಕ್ತಾಭಿಮಾನಿಗಳು ಸೇರಿದನಂಚಿತ್ತಿನ ಅಂಚ ಸೇರಿದನಂಚಿತ್ತಿನ ಪೂರರೆಲ್ಲ ಒಂಜೇ ಪಾತೆರಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ದುಮ್ಮದೈನ ನಮ್ಮ ಯಶವಂತನೇ ನಡಪಾಡು ಬಣ್ಣದಕ್ಕೆ ಏನಂದಿಲ್ಲ. ಇದು ಪೊಟ್ಟು ಬತ್ತಿನ ಬಿನ್ನರೇನು ಮಾತೇನೆಲ್ಲ ಮೋಕಿದಿ ಎದ್ಕೊಂಡು ಅಂಚಿತ್ತಿನ ಸುರೇಶ್ ಬಂಗೇರ ಆರ್ಯಾಪು ಇಮೇರೆಲ್ಲ ಈ ಲೇಸಿಗೆ ಎದ್ಕೊಂಡೊಂದು ಅಂಚನೆ ನಮ್ಮ ದೇವಸ್ಥಾನದ ಗುರ್ಖಾರ್ಲ ಅಂದ್ ಇಮೇರೆಲ್ಲ ಈ ಪೊತ್ತು ವೇದಿಕೆಗೆ ಎದ್ಕೊಂಡೊಂದಿಲ್ಲ. ಯಶವಂತ್ ಪೂಜಾರಿ ದೇರಾಜ ಗೊತ್ತು ಇಮೇರೆ ಚಾವಡಿಗೆ ಬರಡು ಪಂದಿರಡ ಭಿನ್ನೈತೊಂದು ನನ್ನ ದುಂಬಗ ದೀಪ ಪ್ರಜ್ವಲನೆ ಲೇಸದ ಉದಿಪನ ಆಯರೌಂಡು ದೀಪ ಪ್ರಜ್ವಲನೆ ಆಯರೌಂಡು ಒವ್ವೇ ಲೇಸ ಆದಿ ಆವಡು ದಾಂಡ ನಿನೆ ಬೊತ್ತಾದು ತುಡರು ಅರ್ಲ ಆವಡುಗೆ ಅಂಚಿ ದಿನಕ ಮಿಂಚಿನ ಲೆಕ್ಕ ಮಿಂಚು ನಂಚಿನ ಸಾನಾದಿಗೆ ನಿನೆ ತುಡರು ಆಟನೆ ಅಂತನೆ ಈ ಪೊರ್ತು ಚಾಬಡಿದ ಬಿನ್ನೇರ್ನ ಕುಳು ಬಲೆ ಸಾನಾದಿಗಿನ ಕೈತಡೆ ನಿನೆ ಬೊತ್ತಾದು ತುಡರು ಅರ್ಲ ಆದು ಈ ಲೇಸಿಗೂ ಉದಿಪು ಮಂತು ಕೊರ್ಲೆ ಅಂದ್ರೆ ಮಾತಾ ಬಿನ್ನೇರಡಲ್ಲ ಭಿನ್ನೈತೊಂದುಲ್ಲ.
ಹರಿ ಓಂ. ಹರಿ ಓಂ. ಅದೇ ರೀತಿ ಕಳಸೆ ತಾರದ ಕುಂಬನು ಅರಲ್ತದು ಈ ಲೇಸಿಗೆ ಒದಿಪನ ಕೊರಡನ್ನು ಪಂದು ಪ್ರೇಮಾಜಿ ಶೆಟ್ಟಿ ದಳಂದಿನ ಇನ್ನಡ ಬಿನೈತೊಂದಿಲ್ಲ ಕಳಸದ ಕೊಂಬುನು ಅರಳ್ತದು ಲೇಸಿಗೆ ಉದುಪನ ಕೊರಡನ್ನು ಪಂದು ಹಿರಿಯರಾಯನ ಪ್ರೇಮಾಜಿ ಶೆಟ್ಟಿ ದಳಂದಿಲ ಇನ್ನಡ ಬಿನೈತೊಂದಿಲ್ಲ. సిరి సింగారుడు పూపింగారుడు మల్లిಗೆ సింగారుడు ಐಸಿರೋಡು ಮೆರೆಯುಡು ದಂಡ ಈ ಜಾಗದ ಊರುದ ಮಾತಾ ಜನವಂದನೆಯನ್ನು ಕೂಡುಪಾಡಿನ ಸಂಘಟನೆದ ಬಿಡಿಸಿ ಈ ದೇವಸ್ಥಾನದ ಆಡಳಿತದ ಗುರಿಕಾರಿ ಯಶವಂತ ಡಿ ದೇರಾಜ ಮತ್ತು ಕುಬೇರೆಂದು ಈ ಲೇಸಿನ ಬಗ್ಗೆ ಪ್ರಾಸ್ತಾವಿಕವಾದ ಎರಡು ಪಾಠರ ಸುರುಕಾದ ಸ್ಥಳ ಸಾನ್ನಿಧ್ಯಡು ಈ ಒಂಜಿ ಮನ್ನಡು ವಿರಾಜಮಾನರಾಯಿನಂಚಿನ ಶ್ರೀ ಬಾಲಗಣಪತಿ ದೇವರನ್ನ ಶಿರಸ ವಂದಿಸದು ಈ ಒಂಜಿ ಬಾಲಗಣಪತಿದ ಮನ್ನಡು ಈ ಒಂಜಿ ಕೆಸರದ ಕುರಲಗಾದ ಕೆಸರದ ಗೊಬ್ಬು ಕ್ರೀಡಾಕೂಟೋಡು ಬತ್ತದು ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ಪೆರೆ ಬತ್ತನಂಚಿನ ಪೂರ ಹಿರಿಯಕ್ಲಿಗೆ ತರ ತಗ್ಗಾದು ಬೆರಿ ಬಗ್ಗಾದು ವಂದಿಸದು ಬತ್ತನ ಪೂರ ಭಕ್ತಾಭಿಮಾನಿಗಳಿಗೆಲ್ಲ ವಂದಿಸದು ಬಾರಿ ಒಂಜಿ ಕಾರ್ಯಕ್ರಮಡು ಪಾಲ್ಗೊಳ್ಳರೆ ಖುಷಿಯಾಪುಂಡು ಪನ್ನಗ ಬಹು ನಿರೀಕ್ಷಿತ ಕಾರ್ಯಕ್ರಮದ ಬಗ್ಗೆ ಪೂರ ಮೀಟ್ಲ ಎಡ್ಡೆ ಪ್ರಶಂಸೆ ಬೈದಿನ್ಲ ಪನ್ಪೆನ್ ಎಂಕುಲು ನಮ್ಮ ಈ ಯೋಚನೆಗೆ ಕುರಲ್ಗಾದ ಕೆಸರದ ಗೊಬ್ಬು ನಮ್ಮ ಕ್ರೀಡಾಕೂಟಲು ಬೆತ್ತಿಗಿಡು ಕ್ರೀಡಾಭಿಮಾನಿನ ಉತ್ಸಾಹ ಡಾಂಡಲ ಈ ಮೂಲು ಕುರಲ್ಗೆ ಬೋಡಾದು ಈ ಕೆಸರದ ಗೊಬ್ಬು ಅದ ಇಟ್ಟು ಕುರಲ್ ನಡ್ಪುನ ಕೈ ನಡೆದು ಕುರಲ್ ದೆಪ್ಪುನ ಕಾರ್ಯಕ್ರಮದ ಈ ಮಲ್ಲ
ಪಜ್ಜೆಡು ನಮ್ಮ ಉಲ್ಲ ನಮಕ್ ಪೂರ ಗೊತ್ತಿಪ್ಪು 4.5 ವರ್ಷದ ದುಂಬು ಈ ಒಂಜಿ ಮನ್ನಡು ಬಾಲಗಣಪತಿನ ಬ್ರಹ್ಮ ಕಲಶದ ಸಂದರ್ಭ ಪ್ರತಿಷ್ಠೆ ಆಂಡ್ ಬಾರಿ ಆತ ಹಿಡಿದು ಬೊಕ್ಕ ಈ ಒಂಜಿ ಮನ್ನಡು ಬೆಳವಣಿಗೆಗಳು ಆದು ಬತ್ತನು ನಮಕ್ ಪೂರ ಗೊತ್ತುಪ್ಪು ಈ ಒಂಜಿ ಬಾಲಗಣಪತಿನ ದೇವರಿಗೆ ಸ್ಥಳದಾನವನ್ನು ಮಲ್ತನಕಲು ಪದ್ಮಾವತಿ ಬೊಕ್ಕ ಅರ್ನ ಜೋಕುಲು ಇನಿ ದೇವಸ್ಥಾನದ ಬೇತೆ ಬೇತೆ ರೀತಿಡು ಈ ಒಂಜಿ ಕುಟುಂಬ ನಮಕ್ ಸಹಕಾರ ಮಲ್ತು ಬರಂದುಲ್ಲೇರು ಬ್ರಹ್ಮ ಕಲಶ ಲಂಚನೆ ಪೂರ ಸಂಘ ಸಂಸ್ಥೆನ ಸಹಕಾರಡು ಈ ಒಂಜಿ ಬೇತೆ ಬೇತೆ ದಾನಿಲ್ನ ಸಹಕಾರಡು ಶುರುವಾದ ಪನ್ಪುಂಡ ನಮ್ಮ ವೇದಿಕೆಡು ಅಕ್ಕೆ ಉಳ್ಳೇರು ಪ್ರೇಮಾಜಿ ಶೆಟ್ರು ಆರು ಅರ್ನ ಬಾರಿಯಾತು ನಮಕ್ ಸಹಕಾರ ಇತ್ತನು ಅರ್ನ ಮಗೆ ಸಂತೋಷ್ ಶೆಟ್ರು ಇನ್ನು ಬೊಂಬಾಯಿ ಇತ್ತಂಡಲ್ಲ ನಮ್ಮ ಈ ಒಂಜಿ ಮಣ್ಣು ಏಪಲ ಬತ್ತಂಡ ಈ ಒಂಜಿ ಆನಲ ಒಂಜಿ ಪೊರ್ತಾನಲ ಈ ಒಂಜಿ ಕ್ಷೇತ್ರ ಬತ್ತದ ಕೈ ಮುಗಿದು ಪೋಂದುಲ್ಲೇರು ಅರ್ನಲ್ಲ ಮಲ್ಲ ಸಹಕಾರ ಇತ್ತನು ಅಂತ ಪೂರ ಸಂಘ ಸಂಸ್ಥೆ ಎಲ್ಲ ಈ ಊರ್ದ ಮಾಗಣದ ಪೂರ ಬಂಧುಲ್ನ ಸಹಕಾರಡು ಈ ಒಂಜಿ ಕ್ಷೇತ್ರದ ಈ ಒಂಜಿ ಕಾರ್ಯ ನೆರವೇರಿಸ್ಯಾರೆ ಆಂಡನ್ ಪಂಡ್ರೆ ಭಾರಿ ಖುಷಿ ಆಪುನು ನಮಗ್ ತೂದುಪ್ಪ ದೇವಸ್ಥಾನದ ಎದುರ್ದ ಬಾಗಡು ಕಂಡ ಉಂಟು ನಮ್ಮ ಕಂಡ ಈ ಕಂಡೊಲ್ಲ ನಮಕ್ ಈ ಕೆಸರದ ಕಂಡಗು ಕೊಡುಗೆ ಅದು ನಮ್ಮ ಒಂದು ಕಿಂಚಿತ್ ಕೊರಿಯ ನಮ್ಮ ದೇವದಾಸನ್ನಕ್ಲಿಗೆ ಅಲ್ಲ ಆ ಒಂದು ಯೋಚನೆಗೆ ಸಹಕಾರ ಮಲ್ತನಾಗ್ಲು ಇನ್ನು ದೇವದಾಸನ್ನ ಪಾಡಿ ಮುಕ್ಲನ ಕುಟುಂಬ ನಮ್ಮ ದೇವಸ್ಥಾನದ ಪೂರ್ವ ಪಶ್ಚಿಮ ಭಾಗಡು ಅರ್ಚಕೆರೆಗೆ ಒಂಜಿ ಕೊಠಡಿ ಆವೊಂದುಂಡು ಅವಿತ್ತೆ ಲಿಂಟಲ್ ಲೆವೆಲ್ ಆಂಡ್ ನಂಗೆ ಅರ್ಚಕೆರ್ನ ಕೊಠಡಿ ಕರಿನ ಒಂಜಿ ಕರಿನ ವಾರ್ಷಿಕೋತ್ಸವದ ಸಂದರ್ಭಡು ನಮ್ಮ ಪಂಡಿತ ನಮ್ಮ ಭಟ್ರಿಗೊಂಜಿ ಇಲ್ಲ ಅವಡೊಂದು ಅವಿನಿ ಶಿಲಾನ್ಯ ಕೆಸರು ಕಲ್ಪಾಡ್ದು ಲಿಂಟಲ್ ಲೆವೆಲ್ ಆತನೊಂದು ಪನ್ಯರ್ಲ ಭಾರಿ ಖುಷಿ ಆಪುನು ಅಂತೂ ದೇವಸ್ಥಾನದ ಉತ್ತರ ಭಾಗಡು ನಮಗೆ ರೇವತಿ ಬೊಕ್ಕ ಜೋಕುಲು ರೇವತಿ ಮೂಲ್ಯ ಬೊಕ್ಕ ಜೋಕುಲು ಅಕುಲು ಇತ್ತೇನೆ ಇನ್ಸೆನ್ಸ್ ಕೊಡ್ತೀರಿ ಎಂಕಲೊಂಜಿ 15 ಸೆನ್ಸ್ದ ನಿರೀಕ್ಷೆ ಇತ್ತೀರಿ ಅಯ್ಯನ್ ಪೂರ್ತಿ ಕುಟುಂಬದ ಪಾತೆರ್ದು ಕೊರ್ಪ ಪನ್ನ ಮಲ್ಲ ಭರವಸೆ ಎಲ್ಲ ಅಕುಲು ಕೊಡ್ತೀರಿ ಅಂಚನೆ ದೇವಸ್ಥಾನದ ಅರ್ಚಕರ ಜಾಗುಂಡು ಐನ್ ನಂಗೆ ದಾನವಾದ ಕೊರ್ನಕಲು ಶಂಕರ ಮೂಲ್ಯ ಕುಟುಂಬ ನಮಕ್ ಕ್ಷೇತ್ರದ ಯೋಚನೆ ತೂನಗನೆ ನಿಕುಲ ಅಕಲಾದಿ ಬತ್ತದ ನಮಕ್ ಆಜಿ ಸೆನ್ಸ್ ಜಾಗನು ದಾನವಾದ ಕೊಡ್ತೇರ ಪನ್ನೆರ್ಲ ಭಾರಿ ಖುಷಿ ಆಪುನು ಅಂತೂ ಈ ಒಂಜಿ ಬ್ರಹ್ಮಕಲಶ ಆಯ್ನ ಸಂದರ್ಭ ಲಂಚನೆ ನಮ್ಮ ನಿರೀಕ್ಷೆ ಮಲ್ತಿಂದಾದ ಪನ್ನಗ ವರ್ಷದ ಕಾರ್ಯಕ್ರಮ ರಡ್ಡೆ ಒಂಜಿ ಪ್ರತಿಷ್ಠಾ ದಿನಲ ವಾರ್ಷಿಕೋತ್ಸವ ಅಂಚನೆ ಚೌತಿದ ಕಾರ್ಯಕ್ರಮ ಮೂಲು ಭಾರಿ ವಿಶೇಷವಾದ ನಡ್ತೊಂದುಂಡು ಚೌತಿದ ಸಂದರ್ಭ ನಮ್ಮ ಕುರಲ್ನ ಭಕ್ತರಿಗೆ ಕೊರ್ಪುನ ಮೂಲಕ ಭಾರಿಯಾತ್ ಭಕ್ತಿಯರ್ ಮುಲ್ತ ಕುರಲ್ ಕೊನದು ಇಲ್ಲು ದಿಂಜವನ ಕೆಲಸವನ್ನು ಮಲ್ತೊಂದುಲ್ಲೇರಿ ಆಪ ಯೋಚನೆ ಮಲ್ತಿತ್ತ ನಮ್ಮ 4 ವರ್ಷದ ದುಂಬೆ ಈ ಮನ್ನಡೆ ಕುರಲಾವಡು ಮುಲ್ತು ನಮ್ಮ ಕುರಲ್ ಜನಕ್ಲೆಗೆ ತಿಕ್ಕಲೆ ಕಾವಡು ಮುಲ್ತೊಂಜಿ ಪ್ರಸಾದ ರೂಪಡು ಕುರಲ್ ತಿಕ್ಕಲೆ ಕಾವಡು ಪನ್ನ ಯೋಚನೆ ಮಲ್ತಿತ್ತಂಡಲ ನಮಕ್ ವರ್ಷ 4 ಕಾಲಕ್ರಮೇಣ ದೇವೇರ್ನ ಸೂಚನೆ ದಾದ ಗೊತ್ತಿಜ್ಜಿ ದೇವದ ಇಂಚನೆ ಪಾತೆರೊಂದು ಉಪ್ನಾಗ ನಮ್ಮ ದೇವದಸನ್ನ ಎದುರ್ಕೊಲ್ಲೊಂದಿರು ದೇವೇರ್ನ ಈ ಒಂಜಿ ಕೆಲಸಗೂ ಒಂಜಿ ಮಲ್ಲ ಒಂಜಿ ಯೋಚನೆ ಮಲ್ತದ್ದು ದೇವಸ್ಥಾನಗೆ ಉಪ್ಪಡಿ ಜಾಗ ಪಿದಯದ ಯೋಚನೆ ದಾಯ ಮಲ್ಪಡಿ ಪಂದು ನಮ್ಮ ಸಮಿತಿ ಪನ್ನಾಗ ಒಂಜಿ ಎಲ್ಲಿಯ ಮಲ್ಲದಲ ಅಮೌಂಟ್ ಆತು ಅಂತ ನಮ್ಮ ಈ ಒಂಜಿ ಕ್ಷೇತ್ರಗೂ ಅರ್ನ ಮೂಲಕ ಅಲ್ನ ಫ್ಯಾಮಿಲಿದ ಮೂಲಕ ಈ ಒಂಜಿ 44 ಸೆನ್ಸ್ ಜಾಗಲ ನಮಕ್ ಬರಿಯರೆ ಅನ್ ಪನಿಯರ್ಲೆ ಭಾರಿ ಖುಷಿ ಆಪುಂಡು ಐಕಿ ಕೊರ್ಪುನ ಎಂಚಿನ ವೆಚ್ಚ ಇತ್ತನ ಕರಿನ ನಂಗೆ ಬ್ರಹ್ಮ ಕಲಶೋತ್ಸವದ ಸಂದರ್ಭಡು 6 ಲಕ್ಷ ರೂಪಾಯಿ ನಂಗೆ ಉಳಿಕೆ ಆದಿತ್ತನು ಐದ ಬಾಕಿದ ಮೊತ್ತ ಸಾಧಾರಣ 13 ಲಕ್ಷ ರೂಪಾಯಿ ನಂಗೆ ಕರಿನ 6 ತಿಂಗಳಿಗೆ ವಾರ್ಷಿಕೋತ್ಸವದ ಸಂದರ್ಭಡು ಆಯ್ನ ಬಾಲಗಣಪತಿ ಮೂಲ ಮಂತ್ರ ಲಕ್ಷ ಜಪ ಯಜ್ಞದ ಸಂದರ್ಭ ನಂಗೆ 14 ಲಕ್ಷ ಮುಟ್ಟ ನಂಗೆ ಉಳಿಕೆ ಆದ ಬತ್ತಿ ಐತ ಮೂಲಕ ಅವೊಂಜಿ ಕಾಸಿನ ಕೊರ್ಪ್ಲೆ ಕಾಂಡು ಐಟು ನನ್ನ ಒಂಜಿ 3 ಲಕ್ಷ ಮುಟ್ಟ ಸ್ಥಳ ಕೊರ್ಪುನ ಒಂಜಿ ಬಾಕಿ ಆತನು ನಿಗಲ್ದ ಅತಿಥಿ ನಗದ ಪನ್ಪುಣ್ಯಾನ ದಯವನ್ನಗ ಪೂರ ಜವಾಬ್ದಾರಿದನ್ನೆಲ್ಲ ಇಟ್ಟು ನಾವು ಪೂರ ಬೈದು ಅಂತೂ ನಮ್ಮ ಯೋಚನೆ ಐದು ಪನ್ಪುಣ ನಮ್ಮ ಕರ್ತವ್ಯ ಅಂತೂ ಸಹಕಾರ ಪೂರ ಉಂಡು ಅಂತೂ ಬಾರಿಯಾತ್ ಎಕಡೆ ಪಂಡ್ಯಾನ ಬಾರಿಯಾತ್ ವಿಭಿನ್ನ ಮೂಲು ಕಾರಣಿಕಲು ನಡತೊಂದು ಪನಿಯರೆ ಲಕ್ಷ ಜಪ ಯಜ್ಞ ಐಬೊಕ್ಕ
ಸಂತಾನ ಪ್ರಾಪ್ತಿ ಅದುಪು ವಿವಾಹದ ಸಂದರ್ಭಗಾದಿಪು ಬಾರಿ ಆತು ಬಾಲಗಣಪತಿ ಹೋಮೂಲು ಮೂಲು ನಡಪೆರೆ ಸ್ಟಾರ್ಟ್ ಆಂಡು ನಮಕ್ ಈ ಒಂಜಿ ಕ್ಷೇತ್ರದ ಬಗ್ಗೆ ಊರ್ದೊಲ ಇದಾಲ ತೆರೆದಿಜ್ಜಾಂಡು ಕರಿನ ಸರ್ತಿರದ ಬೊಕ್ಕ ಊರೂರು ಬಾಲಗಣಪತಿ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಏಕಮೇವ ದೇವೇರು ಬಾಲಗಣಪತಿ ದೇವೇರು ಅನ್ನಪ್ಪಾಡಿ ಮೂಲು ನೆಲೆಯಾತಿರು ಬಾಲಗಣಪತಿ ದೇವಸ್ಥಾನೋಡೆ ಬಾಲಗಣಪತಿ ಹೋಮ ಮಲ್ತನ ಎಡ್ಡೆ ಪಣ್ಣ ಸೂಚನೆಲು ಪ್ರಶ್ನಾ ಚಿಂತನೆಡ್ಲ ಬತ್ತದನ್ನು ಆ ಮೂಲಕ ಈ ಒಂಜಿ ಕ್ಷೇತ್ರಡು ಜಿಂಜ ಸೇವೆಲು ನಡತೊಂದುಂಡು ಬಾರಿ ಆತು ಕಾರ್ನಿಕಲು ಈ ಜಾಗ ನಡ್ತುಂದು ಪನ್ನೇರು ಖುಷಿ ಆಪನು ಕೋಡೆ ಒಂಜಿ ನಡತನ ಘಟನೆ ನಮ್ಮ ನಂದರಸೇರ್ನ ಕಾಲೊಡ್ದು ಇತ್ತನ ಒಂಜಿ ಶಿಲಾಶಾಸನ ನಂಗೆ ತೋಜಿದ್ನು ಸಾಧಾರಣ ಒಂಜಿ ಅರ್ಧ ಕಿಲೋ ಒಂಜಿ 300 ಮೀಟ್ರ್ ದೂರದ ನಮಗೆ ಎದುರು ತೋಜೊಂದುಪು ನಮ್ಮ ಕುಶೇಶನಕಲ್ನ ಕಂಡದ ಆ ತರೆಟ್ ನಂದರಸೇರ ಕಾಲದ ಶಿಲಾಶಾಸನ ಈ ಒಂಜಿ ಮನ್ನಡು ಇತ್ತನ ಪನಿಯಲ್ಲ ಭಾರಿ ಖುಷಿ ಆಪನು ಆ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡೆ ನಮ್ಮ ಆ ಒಂಜಿ ಶಿಲೆಯನ್ನು ದೇವಸ್ಥಾನ ಕನೋಡು ಬಂದಾಗ ಇನಿ ಮುಟ್ಟ ಕನಾಯರೆ ಐನು ಎತ್ತುದಿಜ್ಜಿ ಐನು ಐತ ಕೈತಡಿ ಪೋಯರೆ ಪೋಡ್ತೊಂತೀರಿ ಐತ ಕೈತಡಿ ಪೋನಾಗ ಹುಚ್ಚು ಬರೋಂತು ಆಯ್ತು ಅಡಿಟ್ ನಿಧಿ ಇತ್ತನ ಅವೇ ನಿಧಿಯಾ ಅವು ನಮಕ್ ಗೊತ್ತಿಜ್ಜಿ ಅಂತೂ ಕೋಡೆ ಲಂಚನೆ ನಮ್ಮ ಕೊಳಕೆದ ಶರೀಫ್ ನಕಲ್ದ ಪಂಡೆ ಕಾಂಡೆನೆ ಪಂಡೆ ಇಂಚೆಂಜೊಂಜಿ ಕಲ್ಲು ಉಂಡು ತುಂಬುದ ಭಾರಿ ಪುರಾತನ ಐನ ಒಂಜಿ ಕನಪನ ವ್ಯವಸ್ಥೆಯನ್ನು ನಮ್ಮ ಮಾಲ್ಪೋಡು ಪನ್ನಾಗ ಕೋಡೆ ಬಯ್ಯ 5 ಗಂಟೆನ ಪೂರ ಬತ್ತೀರಿ ಬತ್ತದು ತೂನಾಗ ದೇನು ಕನಪುನನೇ ಪ್ರಶ್ನೆ ಆದಿತ್ತನು ಆ ಕಂಡದ ಯಜಮಾನೆ ಕುಶೇಶಾಗ ದುಂಬೆ ಪೋಡಿಗೆ ಎತ್ತನು ಅಡಿಟ್ದಾದೊಂಡ ಬೆರಿಯ ಹುಚ್ಚು ಬರ್ಪುಣು ಎಂಕಲ ಒಂಜಿ ಅಂಜಿಕೆ ಆಂಡು ಆಳ ಯಾನು ಹುಚ್ಚು ಬರ್ಪುಣು ಪೋಡ್ತೆಂಡ ಕಲ್ಲು ಅವಲೆ ಒರಿದು ದಾಲ ಮಂಡೆ వచ్చి ನಮ್ಮ ನಂಬಿನ ಶಕ್ತಿಲು ನಮ್ಮನ್ನು ಬುಡಾಯ ಪನ್ನ ಯೋಚನೆ ಕೊರಿಯೆ ಕನಾಯರೆ ಬತ್ತನ ಶರೀಫು ಇನಿ ಇಸ್ಮಾಯಿಲ್ ಬೊಕ್ಕ ಬಶೀರ್ 3 ಜನ ಬತ್ತೀರು JCPಲ್ಲ ನಮ್ಮ ರಾಮಣ್ಣೆ ಕಣತೀರು ಕಣತದ ಆತು ದೂರ ಇತ್ತನ ಬಲ್ಲು ಪಾಡ್ದು ಈ ಒಂಜಿ ಕಲ್ಲನ್ನು ಒಯ್ಪನ ಕೆಲಸ ಅಂಡು ಆತು ದೂರ ಹೊಡೆದು JCB ಬಲ್ಲು ಪಾಡ್ದು ಹೋಯ್ತೊಂದು ಬತ್ತದು ಸಾಧಾರಣ ಒಂಜಿ 2 ಟನ್ ವೆಯ್ಟ್ ಉಪ್ಪು ಸಾಧಾರಣ ಮಲ್ಲ ಕಲ್ಲು ಅಡಿ ಗುಂಡಿ ಉಂಡು ಆ ವೈಪ್ನ ಕೆಲಸ ಅಂಡು ಪೋನಗನೆ ಶರೀಫ್ ಪಂಡೆ ಶರೀಫು ಕೈ ಮುಗಿದು ಪಂಡೆ ಎಸೊಂದನ್ನ ಸುರುಕು ಐಕೆ ಬಲ್ಲಗೆ ಈರೇ ಕೈ ಕೊರಡು ಒಂತೈಕಾರ ಬಂಡೆಟ್ಟ ಆಗಲ ಧೈರ್ಯ ಇಜ್ಜಿ ದಾದಾಪುಣಂದು ದಾಲ ಪೋಡಿ ಪೋಚಿ ಶರೀಫು ಅಯ್ಯೋ ಬೊಕ್ಕಲ ನಟ್ಟಿದೇವಿಟ ಎಂಕಲು ಎಡ್ಡೆ ಕೆಲಸ ಅನ್ಪುಂಡಿ ಎಂಕ್ಲೇ ನೀನು ಮುಟ್ರೆ ಹೋಚಿ ಕನನಾಗ ಕುಸಿಯೇಸಿ ಪಿರ ತಿರ್ಗತು ಅಂತೆ ಬೆರಿಯ ಬಾಲ ಬರೊಂದುಂಡ ಅಂತ ಮಿಯನು ಎನಲ್ ಒಂಜಿ 4 ಸರ್ತಿ ಪಿರ ತುಪ್ಲೆಕ ಅಂತನು ಎನ್ನ ಬೀರೆಲ್ಲ ಉಂಡದಾದನು ಅಂಚಿನ ಒಂಜಿ ಘಟನೆ ನಡತನು ಭಾರಿ ನಿಸ್ಸಂದೇಹಡು ಆ ಒಂಜಿ ಕಲ್ಲದ ಇನಿ ಪ್ರತಿಷ್ಠೆ ಅನ್ಪಂಡು ನಮ್ಮನೆ ಪೂರೆಲ್ಲ ಸೇದ ಒಂಜಿ ದೀಪನ ಕೆಲಸ ಮಲ್ತ ನಿಧಿ ನಾನು ಅಡಿಟುಂಡ ಆ ಒಂಜಿ ಶಾಸನನೇ ನಿಧಿ ಆದುಂಡ ಅಂತ ನಂಗೆ ಗೊತ್ತಿಜ್ಜಿ ಅಂತೂ ಬಾರಿ ಮಲ್ಲ ಒಂಜಿ ನಂದರಸೇರ್ನ ಕಾಲದ್ದು ಐದನ ಒಂಜಿ ಮಲ್ಲ ಈ ಒಂಜಿ ನಿಧಿಯಿಂದಲ ಪನೊಳ್ಳಿ ಇನಿ ಕೋಡೆ ಪ್ರತಿಷ್ಠೆ ಆತನು ಇನಿ ಕ್ರೀಡಾಕೂಟ ನಡಪೆರಂಡು ಸಂಪೂರ್ಣ ಯಶಸ್ವಿ ಆವಡೊಂದು ದೇವೇಡ ಪ್ರಾರ್ಥನೆ ಮಲ್ತಂತ ಕೋಡೆ ಮುಟ್ಟಲ ದೊಂಬುಡು ಎಂಜ ಗೊಬ್ಬು ಮಲ್ಪುಣಿಯ ಜೋಕುಲು ಜಪ್ಪ ಏರು ದೊಂಬುಗೊಂದು ಎನ್ನದಿತ್ತ ಇನ್ನು ಕಾಣೆನೆ ಬರ್ಸ ಬತ್ತು ತನೂ ಆದುಂಡು ಅಂತೂ ಕಾರ್ಯಕ್ರಮ ಯಶಸ್ವಿ ಆವಡು ನಾವು ಪೂರ ಅಪ್ಪೆನಕಲು ಭಾರಿ ಆತು ಪೂರ ಬತ್ತು ಸೇರ್ದಿರು ಬಯ್ಯ ಮುಟ್ಟ ಇದ್ದದೊಂಜಿ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಡು ಪಂದ್ ಎನ್ನ ರೆಡ್ ಪಾತಿರುವಂಥವೇ ಜೈ ಹಿಂದ್ ಜೈ ಕರ್ನಾಟಕ. ನಮ್ಮ ದೇವಸ್ಥಾನದ ಸಹಾಯ ಮಲ್ತಿನ ಕ್ಲಿನ ಇಲ್ಲದಿಂಜಾವಣಂಚಿನ ಕುರಲಾವಡು ಪಂಪಿನ ಮಲ್ಲಕಣದಿ ಬಂದಿನ ಯಶವಂತ ಡಿ ದೇರಾಜ ಗೊತ್ತು ಉಬೆರೆಗು ಸೊಲ್ಮೇಲು ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಉದಿಪಣದ ಲೇಸ ನಡೆತದೆ ಬಾರಿ ಪರ್ಲುಡು ಪ್ರಾಸ್ತಾವಿಕದ ಪಾತೆರಂಚಿನ ಬಾಲಗಣಪತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಯಶವಂತನ್ನೇ ಬಾರಿ ಪರ್ಲುಡು ನಮ್ಮ ದುಂಬು ನನ್ನ ನಡಪುನಂಚಿನ ಕಾರ್ಯ ಇದೇ ದುಂಬು ನಡತನಂಚಿನ ಕಾರ್ಯ ಬಾರಿ ಪರ್ಲುಡು ಪಿನ್ನೆರ್ನೆದುರು ದಿಯರು ಊರ್ದ ಮಾತಾ ಭಕ್ತರ್ನೆದುರು ಈ ವಿಷಯನೇ ಮನಸ್ಸಿಗೂ ಮುಟ್ಟುಲಕ ಪಡ್ಡೇರು ನನ್ನ ದುಂಬುಗು ಈ ಗೊಬ್ಬುಗು ಬಾರಿ ಪರ್ಲು ಚಾಲನೆ ಕೊಡ್ತನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೆರ್ನ ರಡ್ಡು ಬಾರಿ ಪರ್ಲದ ಪಾತೆರನ್ನು ಮಿತ್ತ ಚಾವಡಿ ಪಾತೆರಡು ಪಣ್ಣದಿಡ ಮೋಕೆಡಿಗೆ ಅನ್ನೋದಿಲ್ಲ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಶ್ರೀ ದೇವರನೇ ಮನಸುಡೆ ಸ್ಮರಣೆ ಮಂತೊಂದು ಈ ಒಂಜಿ ದೇವಸ್ಥಾನದ ಎದುರದ ಬಾಗಡು ಕುರಲುಗಾದ ಕೆಸರ್ದ ಗೊಬ್ಬುದ ಕಾರ್ಯಕ್ರಮ ಇತ್ತೇನೆ ಭಾರಿ ಪುರ್ಲುಡು ಉದ್ಘಾಟನೆ ಆತದೆ ದೀಪ ಅರ್ಲಾದು
ಬಹಳ ಮುಖ್ಯವಾದ ಈ ಒಂದು ವೇದಿಕೆಡು ಈ ಸಭೆತ್ತ ಗುರುಕಾರ್ಮ ವಹಿಸೊಂದಿನಂಚಿನ ಗೌರವಾನ್ವಿತ ಎಂಗ್ಲ ಕುಚ್ಚುಗುಡ್ಡೆ ಸಂಜೀವ ಪೂಜಾರು ನಮ್ಮೊಟ್ಟಿಗೊಳ್ಳೆರು ಎನ್ನ ಮಾತ ಕೆಲಸಗಳ ಮಾರ್ಗದರ್ಶನ ಮನ್ಪುನಂಚಿನ ಮಾಜಿ ಶಾಸಕರಾದ ಆ ಸಂದರ್ಭಡು ಭಾರಿ ಎಡ್ಡೆ ಕೆಲಸ ಕಾರ್ಯ ಮಂತಿನಂಚಿನ ಗೌರವಾನ್ವಿತ ನಮ್ಮ ರುಕ್ಮಯ ಪೂಜಾರ್ಲು ನಮ್ಮೊಟ್ಟಿಗೊಳ್ಳೆರು ವೇದಿಕೆ ಎಡ್ತಿನ ಪೂರ ಗಣ್ಯಮಾನ್ಯರಿಗಳ ಗೌರವ ನಮ್ಮನ್ನು ಸಲ್ಲಿಸುವ ಒಂದು ವೇದಿಕೆದ ಅಂಚೆ ಹೆಂಚಿದ ಬಾಗಿಡಿತ್ತಿನ ಮಾತ ಬಂಧುಲೆಗ್ ಅಪ್ಪೆಲ್ಲೆಗ್ ಮಾತೆರೆಗಳ ಜೋಕ್ಲೆಗ್ ಪೂರ ಸ್ವಲ್ಪ ಸಂದ ಒಂದು ಭಾರಿ ಶೋಕದೊಂದು ಕಾರ್ಯಕ್ರಮ ನಮ್ಮ ಉರ್ಲಾನ್ ಪಣಿಯರ ಭಾಳ ಖುಷಿ ಆಪುನು ದಯಂದು ಪನಗ ಇನಿ ನಮ್ಮ ಯಶವಂತ ದೇವರಾಜೆ ಭಾರಿ ಒಂದು ಸರಳ ಸಜ್ಜನಿಕದ ವ್ಯಕ್ತಿ ಆರು ಪಾತ್ರನಗಡೆ ನಮಗೆ ಗೊತ್ತಾಪುಂಡು ಆ ರೀತಿದ ಒಂದು ವ್ಯಕ್ತಿನ ಒಂದು ನೇತೃತ್ವಡು ಈ ಒಂದು ಭಾಗಡು ಅವಳ ಈ ಗ್ರಾಮೀಣ ಈ ಬೈಲ ಪ್ರದೇಶಡು ಈತು ಶೋಕದ ಒಂದು ದೇವಸ್ಥಾನ ಲಕದೊಂತೋಡುಂದಾನಾಗ ಖಂಡಿತವಾದ್ಲ ಮುಲ್ಪ ದೇವರನ ದಯ ಉಂಡು ಪಂಪಿನಕ್ಕೆ ವಾರಿ ಸಂಶಯ ಲಜ್ಜಿ ಅಂಚ ನಡೆದವರ ಶ್ರೀ ಬಾಲಗಣಪತಿ ದೇವರನ್ನ ಪುರರ ಮನಸಾರೆ ಸ್ಮರಣೆ ಮಂತೊಂದು ಈ ಒಂಜಿ ಕುರಲ್ಗಾದ ಕೆಸರ್ದ ಗೊಬ್ಬು ಬಾರಿ ಶೋಕುಡು ನಿರೂಪಣೆ ಮಂಪನಕ್ಲ ಪಂಡೇರು ಇನಿ ಬೆಣ್ಣಿ ಸಾಗೋಲಿ ನಮಗ ತುಯ್ಯರನ್ನೇ ತೋಜುಜಿ ಎಂಕ್ಲು ಮತ್ತೆ ಒಂದು 10-20-30 ವರ್ಷ ಪುರ ಪೋನಾಗ ಇಡೀ ನಮ್ಮ ಈ ಭಾಗಡು ಮಾತ ಕಡೆಡ್ಲ ಪಚ್ಚೆ ಪಜಿರಾದು ಕಂಗು ತಾರೆಲು ಮಾತ ಪುಣ ಆಯ್ತು ಒಟ್ಟಿಗೆ ನಮ್ಮ ಕೇಯಿ ಕಂಡೋಲು ಮಾತ ಮೇಟ್ಲ ಕೇಯಿ ಬುಲೆ ಪುಣಂಚಿನ ನಮ್ಮ ತೊಂದಿತ್ತ ಆಂಡ ಇತ್ತೆ ಅಲ್ಪ ಈ ರೀತಿದ ಸಂಘ ಸಂಸ್ಥೆಲು ಕೆಸರದೊಂಜಿ ದಿನ ಆಟಿಡೊಂಜಿ ದಿನ ಅತಂದ ಕೆಸರದ ಕನ್ನಡೊಂಜಿ ದಿನ ಈ ರೀತಿ ಮಂತೊಂದು ಕಾರ್ಯಕ್ರಮ ಮಲ್ಪು ಭಾರಿ ಎಡ್ಡೆ ಒಂದು ಭಾಳ ಅಗತ್ಯ ಎಲ್ಲ ಉಂಡು ಆಯ್ತು ಒಟ್ಟಿಗೆ ಈ ಪುದರ್ ಭಾಳ ಖುಷಿ ಅಂಡ ಕುರಲುಗಾದಿ ಕೆಸರದ ಗುಬ್ಬು ಪಾಲಿ ಕೆಸರಡು ಗುಬ್ಬುದು ಬೋಪಿನತ್ತು ಐಟ್ ಕೇಯಿ ನಡೆದು ಐತ ಕುರಲು ನಮ್ಮ ಕುತುವೋಡು ಇನಿ ಕುರಲು ಬರೋಡುಂದಾಂಡ ಕಂಡನ ಬಿತ್ತೋಡು ಹತ್ತನ ಕಂಡನ ನಡೋಡು ಆ ನೇಜಿ ಮಲ್ಲಾದ ಕೆಯ್ಯಾವಡು ಕೆಯ್ಯಾದವು ಆ ಕೆಯ್ಯಾಯಿ ಪೆಟ್ಟಿಗೆ ಕುರಲ್ ಬಾ ಕೊಯ್ಯರೆ ರೆಡಿ ಹಣ್ಣಂದ ಅರ್ಥ ಐದು ಬಕ್ಕ ಐನು ಕುರಲ್ ಕೊಯ್ದು ಕೆಯ್ಯಿನ ಪಡಿಟು ನೋಪೋಡು ದುಮ್ಮಪುರ ಇತ್ತೆ ಪಡೀತು ಯಾರೆಲ್ಲ ಇಜ್ಜಿ ನಮಕ್ ಬೆಂಚಿಡು ನೋಪುಣಲ್ಲ ಕೆಲವು ಸಂದರ್ಭ ತೂಪ ಅಂಡ ಪಡಿಟು ನೋಚದ ಬಕ್ಕ ಐನು ಮಿಲ್ಲಿಗೆ ಹತ್ತಂದಾಂಡ ನಮ್ಮ ಅಲ್ಲರಡು ನಮ್ಮ ಇಲ್ಲಲ್ಲಿ ಇತ್ತಂದಾಂಡ ಮಂತದ್ದು ಅರಿಮನ್ಪುಣಂಚಿನ ಒಂಜಿ ಭಾರಿ ಶೋಕದ ಒಂಜಿ ಕೆಲಸ ಕಾರ್ಯಳಿತ್ತು ಎಂಕಿತ್ತೆ ನೆನಪಾಪುಣು ಎಂಕ್ಲು ವರ್ಷಲ ಎಂಕಲ್ನ ಬಾಗಡು ಸುಮಾರು ಆಜಿ ಎಲೆಕ್ಕರ ಜಾಗಣಿ ಯಾನ್ ಸಾಗೋಲಿ ಮನ್ಪೆ ಇತ್ತೆಲ್ಲ ಮನ್ಪೆರ ಪೂರ ತಯಾರು ಮಂಚೊಂದುಲ್ಲ ಆಂಡ ಮಸ್ತ್ ಆ ಪೊರ್ತುಡು ಎಂಕ್ಲ ಇಡೀ ರಡ್ಡು ಮುಜಿ ಜಾಲು ಬಾರಿ ಮಲ್ಲ ಎಂಕ್ಲೆ ಕಕ್ಕದೇರು ನನೆ ಕೆಲಸ ಕಕ್ಕೆಗೆ ಎಂಜಿನ ಬಾರ ಒಂಜಿ ಕಪ್ಪುದ ಒಂಜಿ ರಬ್ಬರ್ ತಂದು ಪಾಡ್ದು ರಡ್ಡು ಬಾಣದ ಲೆಕ್ಕ ಅದನ್ನ ಕೋಲಿತ್ತು ನೈಟ್ ಕಕ್ಕೆದ ಆತು ಗಡಿಬಿಡು ಆತು ಜನ ಬೇಲೆಗು ಆ ಅಲ್ಲರಡು ಅರಿಯಾಪಿನಿ ಪೂರ ಕೇಯಿ ನಡ್ಪವನಿ ನೇಜಿ ನಡ್ಪು ನಡೆ ಬೋಪಿನಿ ಇಂಚ ಮಾತ ಮಸ್ತ್ ಕೆಲಸ ಕಾರ್ಯ ಇತ್ತನು ಆಂಡ ಇತ್ತೆ ಈ ರೀತಿಯ ಕಾರ್ಯಕ್ರಮಕ್ಕೆ ಬಚ್ಚದು ಆ ಕಾರ್ಯಕ್ರಮ ತೂಪುನಂಚಿನ ಒಂಜಿ ಅವಸ್ಥೆ ಒಟ್ಟಾದು ಭಾಳ ಖುಷಿ ಅಂಚಿನ ಅಂತ ಬಂದಾಗ ಈ ಕಾರ್ಯಕ್ರಮ ಆಪುಡತ್ತ ಪಂಪಿನ ಭಾಳ ಖುಷಿ ಇನ್ನು ನಮ್ಮ ಜೋಕ್ಲೆಗ್ ನಮ್ಮ ಈತು ಮಲ್ಲ ಆವಡು ನನ್ನ ಎನ್ನ ಅಪ್ಪೆಮ್ಮೆ ನಾನು ವಾರೀತಿಡು ಆ ಕೆಸರದ ಕನ್ನಡ 24 ಗಂಟೆಲ್ಲ ಬೆಂದದು ಈ ರೀತಿ ಬುಲೆ ಹೊಡು ನಾನು ಹಾಕಲ ಮಸ್ತ್ ಉಂಡು ದಯಪಣ್ಣ ಮಾತಿರ್ಲ ಕೃಷಿ ಮೂಲಡೆ ಬೈದಿನಕಳು ನಾವು ಮಾತೆಲ್ಲ ಕೃಷಿಕೇರಿ ಅಂಚ ಏನು ಹೇಳಿದವರ ಅವಳ ಕೃಷಿತ ಕನ್ನಡ ಕೆಲಸ ಮಂತಂದಾಂಡ ಭಾರಿ ಎಡ್ಡೆಗೆ ಕೆಸರಡು ಆತು ಆಯುರ್ವೇದ ದುಮ್ಮು ಮಾತೆ ಎಂಚ ಬಂದಾಗ ಕಿದೆತ್ತ ಗೊಬ್ಬರ ಅವುದು ಮತ್ತು ಪಾಡ್ದು ಭಾರಿ ಶೋಕುಡು ಒಂಜಿ ಫಲವತ್ತಾಯಿನಂಚಿನ ಮಣ್ಣು ಅವಳು ಉಪ್ಪುಡು ನಮ್ಮ ಚರ್ಮ ರೋಗಗಳ ಭಾರಿ ಎಡ್ಡೆ ಅಂತ ದುಮ್ಮುದಕ್ಕೆ ಪಂಚಿನಂಚಿನ ವಿಚಾರ ಇನ್ನು ಕಾನೆಡ್ದು ಬಯ್ಯ ಮುಟ್ಟ ಈ ಒಂದು ಕನ್ನಡ ಕೆಸರದ ಕನ್ನಡ ಜೋಕುಳು ಗೊಬ್ಬರ ಇತ್ತೇನೆ ರೆಡಿ ಆತೀರಿ ಹೆಚ್ಚದಲ್ಲ ಪಾತಿರಂದೆ ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಭಾರಿ ಕಾರಣಿಕದ ಬಗ್ಗೆ ದೇವಸ್ಥಾನದ ಕಾರ್ಯದ ಬಗ್ಗೆ ನಮ್ಮ ಅಧ್ಯಕ್ಷರು ಯಶವಂತ ದೇವರಾಜ ಪಂಡಿರ್ ನಿಜವಾದಲ ಓಲು ಪತ್ತು ಉಂಡು ಅವಳು ಮುತ್ತು ಒಂದು ಅರ್ಥ ಅಂಚೆ ನಾವು ಮಾತಿರಲ್ಲ ಭಾರಿ ಭಯಭಕ್ತಿಡು ಯಾನ್ ಯಾಪಲ ಪಣಿಯರುಂಡು ನಮ್ಮ ಊ ಒಂಜಿ ಕೆಲಸ ಮನ್ಪುಂಡ ಭಯಭಕ್ತಿಡು ಆ ಕೆಲಸ ಮಂತಂದಾನ ಖಂಡಿತವಾದ್ಲ ದೇವರನ್ನ ಆಶೀರ್ವಾದ ಉಪ್ಪುಂಡು ಆ ನಿಟ್ಟಿಡು ಮುಲ್ಪ ಸೇರ್ದಿನಕಲು ಮಾತಿರಲ್ಲ ಮಾಡಿತು ಖುಷಿ ಹಾಪುಂಡು ದಯಪಣ್ಣಾಗ ಮಾತಿರಲ್ಲ ಭಾಳ ಸರಳ ಸಜ್ಜನಿಕೆದ ಒಂಜಿ ರೀತಿದ ನಮ್ಮ ಸನಾತನ ಧರ್ಮದ ಆ ಒಂಜಿ ಬುಲೆಚೆಲಿಗೆ ಅತ್ತಂದಾಂಡ ಐತ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ದೇನ ಮಾತ ಪತಂದು ಗೋಪುನ ಜನಕಲೆ ಮುಲ್ಪ ಸೇರ್ದಿನಕಲು ಅಂಚೈನ ಹೊಡೆದ ನಿಕ್ಲಿಗೆ ಮಾತಿರಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಈ ಒಂಜಿ ಕುರಲುಗಾದ ಈ ಕೆಸರದ ಗೊಬ್ಬು ಭಾರಿ ಶೋಕುಡು ದೇವರನ ವರುಣ ದೇವರನ ಸಿಂಚನಲ ಭಾರಿ ಶೋಕುಡು ಆತನು ಭಾರಿ ಎಡ್ಡೆ ವ್ಯವಸ್ಥೆ ಎಲ್ಲ ಮಲ್ದೇರು ಆ ಕಾರ್ಯಕ್ರಮ ಭಾರಿ ಶೋಕುಡು ನಡಪಡು ಬಾಲ ಗಣಪತಿಯಿಂದ ಪನ್ನಗ ಗಣಪತಿಯಿಂದ ಪನ್ನಡೆ ನಮ್ಮ ಮಾತ ಧರ್ಮಡು ನಮ್ಮ ಧರ್ಮಡು ಸುರೂಕು ನಮ್ಮ ಪ್ರಾರ್ಥನೆ ಮನ್ಪುಣ್ಯ ಗಣಪತಿ ದೇವರನು ಅಂಚೈನ ಹಿಡ್ದವರ ಗಣಪತಿ ದೇವರನ ಆಶೀರ್ವಾದಡು ಉವೇ ರೀತಿ ವಿಘ್ನ ಜಂದೆ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪುಣೊಂದು ಪಣೊಂದು ಮಾತಿರೆಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಎಂಕಲ ಮುಲ್ಪ ಬಚದ ರಡ್ಡ ಪಾತಿರ ಅವಕಾಶ ಮಂತುಕೋರ್ನಂಚಿನ ಮಾತಿರೆಗಳ ಗೌರವಪೂರ್ಣ ನಮನ ಸಲ್ಲಿಸುವ ಒಂದು ಎನ್ನ ಪಾತಿರುವಂತವೇ ಜೈ ಹಿಂದ್. ಬಾರಿ ಬಲ್ಲದ ರಡ್ಡು ಪಾತೆರ
ಪೊರ್ಲುಡು ಪಂಡೇರು ಕನ್ನಡ ಗೊಬ್ಬುನಿ ಮಾತ್ರ ಐತೊಟ್ಟಿಗೆ ಬುಲೇನು ಮಲ್ಪನಂಚಿನ ಪ್ರಯತ್ನ ಖಂಡಿತವಾದಲ್ಲ ಯಶಸ್ವಿ ಆವಡು ಐತೊಟ್ಟಿಗೆ ರವೀಂದ್ರನೆ ಪಲ್ಲಕ್ಕನೆ ಯಾರು ಎಲ್ಲಿ ಹಿಡ್ದೆ ಕೃಷಿಟ್ಟು ಬಾರಿ ಬೆಂದದು ಮಿತ್ತು ಬತ್ತನಾರು ಅರೆಗೆ ಈ ಪಾತೆರಗು ತರೆ ತಗ್ಗ ಒಂದು ಅರ್ನ ಪಾತೆರಗು ಮಾತ ಇಲ್ಲ ತರೆ ತಗ್ಗ ಒಂದು ಈ ಪೊರ್ತುಡು ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ ತುಳು ಅಪ್ಪೆನ ಉಡಲು ಹತ್ತಪ್ಪೆ ಜೋಗು ಒಂಜಪ್ಪೆ ಜೋಗು ಬಂದರೆ ನಮ್ಮ ಬಾರಿ ಬದುಕೊಂದುಲ್ಲ ಒಂದು ನಮ್ಮ ನನ್ನದು ನಮ್ಮ ಹಿರಿಯರು ನಮ್ಮ ಊರುಡೆ ಇತ್ತೊಂದು ಬಾರಿ ಪೊರ್ಲ ಕಾರ್ಯಕ್ರಮಗಳು ಸಾಕಾರ ಮಲ್ತೊಂದು ದೈವದಾನ ದೇವಸ್ಥಾನ ಅಂಚನೆ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದ ಕಾರ್ಯಕ್ರಮಗಳ ಮತ್ತೊಂದು ಎಡ್ಡ ರೀತಿಯ ಸಾಕಾರ ಕೊರ್ಪಣ ಅಂಚಿನ ನಮ್ಮ ಅಣ್ಣೆ ರುಕ್ಮಯ ಪೂಜಾರ್ಲು ನಮ್ಮೊಟ್ಟಿಗೊಲ್ಲೇರು ಈ ಪೊರ್ತುಡು ಮಿತ್ತ ಚಾವಡ್ ಬತ್ತದು ರಡ್ಡೆ ಬಾರಿ ಪೊರ್ಲದ ಪಾತಿರನ್ನ ನಂಗೆ ಮಾತೆರೆಗಳ ಪಾತಿರೋಡು ಪಣ್ಣದ ಎಡ ಮೂಕೆಡಿಕೆನದಲ್ಲ ಸೂರುಟ್ಟು ಬಾಳ ಗಣಪತಿನ ನೆನವರಿಕೆ ಮಂತೊಂದು ಆರ್ನ ಕ್ಷೇತ್ರ ನಡಪನಂಚಿನ ಈ ಕುರಲ್ಗಾದ ಗೊಬ್ಬು ಕೆಸರ್ದ ಗೊಬ್ಬು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಡಪನಂಚಿನ ಈ ಒಂದು ಸಂದರ್ಭಡು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಂತದ್ದು ನಾಲ್ಕು ಪೊರ್ಲುದ ಪಾತ್ರದ ಉಳಿದೊಟ್ಟು ರವೀಂದ್ರ ಶೆಟ್ಟಳೆ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಮಲ್ಲ ಉದ್ಯಮಿ ಸಂಜು ಪೂಜಾರ್ಲೆ ನಮ್ಮ ನಂದಾವರದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಯನ ಪ್ರಭಾಕರ್ ಶೆಟ್ರೆ ಕೃಷ್ಣರಾಯರೆ ಪ್ರೇಮಕ್ಕ ಕೋಚಣ್ಣ ಬೊಕ್ಕ ವೇದಿಕೆ ಪಂಚಿನ ಮಾತಾ ಗಣ್ಯರೆ ಯಶವಂತ ದೇವರಾಜ ಅಂಬೇರೆ ಬೊಕ್ಕ ಮೂಲ ಸೇರಿದ ಬಂಧುಲೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಮೂಲ ಸೇರೊಂದಿಲ್ಲ ಈ ಕ್ಷೇತ್ರದ ಬಗ್ಗೆ ಪ್ರಾರಂಭ ಮಾಹಿತಿ ಕೊರನಾಗ ಯಶವಂತ ದೇವರಾಜೆ ಕೆಲವು ಸಂಗತಿ ನೆನಪಂಡೇರು ನಮ್ಮ ತುಳುನಾಡು ಮೂಲ ದೇವರನ್ನ ಕಾರಣಿಕ ಜಾಸ್ತಿ ದೇವಸ್ಥಾನ ಜಾಸ್ತಿ ಒಂದು ಕಾಲಡು ಪರಕೇರ್ನಕಲ್ನ ದಬ್ಬಾಳಿಕೆಗೆ ಒಳಗಾದ ಎಷ್ಟೋ ದೇವಸ್ಥಾನ ನಿರ್ಣಮಾಯನ ಚಿರ ಕೂಡ ನಂಗೆ ಗೊತ್ತುಂಡು ಚರಿತ್ರೆ ನಮ್ಮ ಕೇಂದ್ರ ನಮ್ಮ ಅಂಡ ಇನಿ ಅಲ್ಪ ದೇವಸ್ಥಾನ ಮಾತ ಜೀರ್ಣೋದ್ಧಾರ ಅದು ಜನಕ್ಕುಲೆಗೆ ಒಂಜಿ ಭಕ್ತಿಡು ಪ್ರಾರ್ಥನೆ ಮಲ್ಪುರಂಚಿನ ಅವಕಾಶ ಜಾಸ್ತಿ ಆವೊಂದುಂಡು ನಮ್ಮ ಈ ತುಳುನಾಡು ಮುಖ್ಯವಾದ ಕೃಷಿ ಪ್ರಧಾನವಾಯಿನಂಚಿನ ಒಂದು ಜಾಗೆ ಜಗತ್ತಿಡು ಈ ತುಳುನಾಡಿಗೆ ನಮ್ಮ ಪಶ್ಚಿಮ ಘಟ್ಟದ ಉಲಾಯಿ ಸಮುದ್ರದ ನಡುಟಿತ್ತಿರಚಿನ ಈ ಒಂದು ಕರಾವಳಿ ಪ್ರದೇಶ ಇಂಚಿನ ಜಾಗೆ ಇಡೀ ಜಗತ್ತಿನ ಓಲು ಪೋಂಡ ತುಯರ ತಿಕ್ಕಂದು ಅಂಚಿನ ಬಾರಿ ಪೊರ್ಲುದ ತುಳುನಾಡು ಮೂಲ ಕೃಷಿ ಪ್ರಧಾನವಾಯಿನ ಜಿಲ್ಲೆ ಮೂಲ ಕೃಷಿ ಜಾಸ್ತಿ ಯಾನು ಕರ್ಸತ್ತಿ ಬಂದೊಂದು ಪಾತ್ರ ಪಂತೇನ ಎಂಕಲಿ ಎಲ್ಲೆಪ್ಪನಾಗ ಹಳ್ಳಿ ಎಂಚೆತ್ತಿನೊಂದು ಅವು ಇತ್ತ ಎಂಕಲಿ ನೆನಪು ಅನ್ಬಿಟ್ಟು ಈ ಒಂದು ಪ್ರದೇಶಕ್ಕೆ ಬಂದಾಗ ಒಂಜಿ 5 ವರ್ಷದ ಎಂಕಲಿ ಎಲ್ಲೆಪ್ಪನಾಗ ಎಂಚ ಹಳ್ಳಿ ಪ್ರದೇಶ ಇತ್ತಿನ ಬಂದ್ಬಿಡೇನು ಇತ್ತೆ ಈ ಒಂದು ಪ್ರದೇಶ ತುನಗ ನಿಜವಾದ ನೆನಪಾಪಡು ಅಂಚಿನ ಪೊರ್ಲುದ ಪ್ರಕೃತಿ ಸುಬ್ರಹ್ಮಣ್ಯ ಜಾಗೆಡು ಇನಿ ಈ ಕುರಲ್ಗಾದ ಕೆಸರ್ದು ಗೊಬ್ಬು ಪನ್ಪುನ ಬಾರಿ ಪೊರ್ಲುದ ಕಾರ್ಯಕ್ರಮನು ಈ ದೇವಸ್ಥಾನದ ಮಾತ ಆಡಳಿತ ಸಮಿತಿ ವ್ಯವಸ್ಥೆ ಮಂತ ಬಾರಿ ಸಂತೋಷ ಆತನು ರೈತರನಕ್ಲೆಗೆ ಕಡೆ ಪಂಡೆ ನಮ್ಮ ಜಿಲ್ಲೆ ರೈತ ಪ್ರಧಾನವಾಯಿನಂಚಿನ ಕೃಷಿ ಪ್ರಧಾನವಾಯಿನಂಚಿನ ಜಿಲ್ಲೆ ಅಂದು ಮೂಲು ಜಾಸ್ತಿ ಇತ್ತ ಮತ್ತು ಕಂಗು ಜಾಸ್ತಿ ಆತನು ತೆಂಗುಲ ಜಾಸ್ತಿ ಆತನು ದುಮ್ಮದ ಕಾಲೋಡು ಭತ್ತ ಮಾತ್ರ ಬೇತ ದಾಲ ಇಜ್ಜಾಡು ಬೇತ ಕಮ್ಮಿ ಭತ್ತ ಬಳೆಪನಂಚಿನ ಜಿಲ್ಲೆ ನಮ್ಮ ಜಿಲ್ಲೆ ಹಿಡ್ದೆ ಅರಿ ಬೇತ ಜಿಲ್ಲೆ ಕೂಡ ಪೋಪುನಂಚಿನ ಒಂದು ಕಾಲ ಇತ್ತನು ಅಂಡ ಇನಿ ಅವು ಕಮ್ಮಿ ಒಂದು ಬೈದನು ಇತ್ತೆ ವಾಣಿಜ್ಯ ಬೆಲೆ ಬನಪುನಂಚಿನ ಕಬ್ಬು ಕಂಗನ ಬೊಳೆಪುನಂಚಿನ ನಾವು ತೊಂದಿಲ್ಲ ಅಂಚಿನ ಸಂದರ್ಭ ನಮ್ಮ ರೈತರ ಕಲೆಗೆ ಭಾಳ ಪ್ರಾಮುಖ್ಯವಾಯಿನಂಚಿನ ಪರ್ಬ ಬಣ್ಣದಂಡ ಕುರಲ್ ಪರ್ಬ ನಮ್ಮ ಒಂಜಿ ಮರಿಯಲಡು ಸುರೂತ ನಮ್ಮ ಪರ್ಬ ಬಂಡ ಕುರಲ್ ಪರ್ಬ
ಕುರಾಲ್ ಬಳೆಪದು ಭಕ್ತ ಬಳೆಪದು ಬೊಲೈನಂಚಿನ ಕುರಾಲ್ನ ಕಟ್ಟುವಂಥದ್ದು ಇಲ್ಲದ ಜಾವನಂಚಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ದುಮ್ದ ಕಾಲ ನಡ್ತೊಲಿತ್ತು ಅಂಡ್ ಇತ್ತೆ ಅವು ಮಾತ ಉಂತಬಹುದು ಇತ್ತೆ ದೇವಸ್ಥಾನದ ಮೂಲಕ ಈ ಕುರಾಲ್ ಕೊರ್ಪೊರೇಷನ್ ಪದ್ಧತಿ ಆವೊಂದುಂಡು ಅಂಚಿನ ಕೆಲಸ ಇನಿ ಬಾಲಗಣಪತಿ ದೇವಸ್ಥಾನದ ಆಡಳಿತ ಸಮಿತಿಗಳ ಮಲ್ಪುರ ನಿಜವಾದ ಒಂದು ಸ್ವಾಗತಾರ್ಹ ಕಾರ್ಯಕ್ರಮ ಮಲ್ಪುರ ಪಾತೆರನು ಬಾರಿ ಸಂತೋಷ ಬಂದುಂಡುಲೆ ಯಾನು ಹೆಚ್ಚಿದಲ ಪಾತೆರೆ ಪಾತೆರನ ಸಮಯಲತ್ತು ಇನಿ ನಡಪುರ ಜನ ಕಾಣೆದ್ದು ಬಯ್ಯ ಮುಟ್ಟ ಎಂಚಿನ ಮಾತ ಜೋಕುಲ್ನ ಗೊಬ್ಬು ಎಂಜಿನ ನಡಪುಡ ಐತೊಟ್ಟಿಗೆ ಎಂಚ ಈ ಭತ್ತ ನಡಪುರಂಜಿನ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆಪುರ ಮೂಲಕ ಎಡ್ಡೆ ರೀತಿಯ ಫಸಲು ಮೂಲಕ ಬರ್ತದೆ ಅವು ಜನಕ್ಕುಲ್ಲ ಇಲ್ಲು ದಿಂಜು ಲೆಕ್ಕ ಇಲ್ಲಲು ಸುಖ ಶಾಂತಿ ನೆಮ್ಮದಿ ಆಪಲೆಕ್ಕ ಆವಡು ಪನ್ಪುನ ಶುಭನ ಹಾರೈಕೆ ಬಂತದ್ದು ಎನ್ನ 2 ಪಾತ್ರೆಗಳು ಉಂಟವೆ. ಬಾರಿ ಪರ್ಲದ 2 ಶುಭ ಹಾರೈಕೆದ ಪಾತಿರಂಚಿನ ಗೌರವಾನ್ವಿತ ಶ್ರೀ ರುಕ್ಮಾಯ ಪೂಜಾರ್ಲ ಮೇರೆಗೆ ತರೆತಕ್ಕ ಅದು ಸ್ವಲ್ಪ ಸಂದಾಯಿತ ಮಲ್ತಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಇನಿ ಮಾಗಣದ ತಂತಿರ್ಲು ನಮ್ಮ ಪ್ರತಿ ಒಂಜಿ ಕಾರ್ಯೋಡ್ಲ ಪಾಲ್ ಪಡೆದು ಮಾರ್ಗದರ್ಶನ ಮಲ್ಪನಂಚಿನ ನಮ್ಮಾರು ಹಿರಿಯರು ಮಾಗಣ ತಂತ್ರಿ ಅಂಚಿನ ಗೌರವಾನ್ವಿತ ಸುಬ್ರಹ್ಮಣ್ಯ ಭಟ್ ಮಜಿನಾಡ್ಕ ಮೇರೆ ನಮ್ಮೊಟ್ಟಿಗೆ ಈ ಬರ್ತಡು ಮೇರೆ ಮೋಕೆಡ್ ಮಿತ್ತ ಚಾವಡಿಗೆ ಎತ್ಕೊಂಡಲ್ಲ ಮೇರೆಗೆ ಸಂತೋಷ್ ಪೂಜಾರಿ ವಿಟ್ಲಕೋಡಿ ಮೇರೆ ಮಿತ್ತ ಚಾವಡಿ ಬತ್ತದು ಬಚ್ಚಿನ ಬಜ್ಜೆ ಕೊರದು ಈ ಲೇಸಿಗೆ ಮೋಕೆಡ್ ಎತ್ಕೊಂಡು ಅಂಚನೆ ಗೌರವಾನ್ವಿತ ಲಯನ್ ಸುಧಾಕರ್ ಆಚಾರ್ಯ ಆಡಳಿತ ನಿರ್ದೇಶಕರು ಬಜಾರ್ ಗ್ರೂಪ್ ಮಾರ್ನ ಬೈಲು ಮೇರೆ ಬಾರಿ ಪೊರ್ಲದ ಕಾರ್ಯಕ್ರಮಗೂ ಸಹಕಾರ ಕೊರಂದು ಸಂಘ ಸಂಸ್ಥೆದ ಬುಲೇಕ್ ಬಾರಿ ಪೊರ್ಲ ಸಹಕಾರ ಕೊರಂದು ಅಂಚಿನ ಸುಧಾಕರನ್ನೆಲ್ಲ ಮಿತ್ತ ಚಾವಡ್ಲಿ ಮೇರೆಲ್ಲ ಈ ಪೊರ್ತದು ಮೋಕೆಡ್ ಎದ್ಕೊಂಡಲ್ಲ ಮೇರೆಗೆ ರುಕ್ಮಯ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಬಚ್ಚಿರ ಬಜ್ಜೆ ಕೊರದು ಲೇಸುಗ ಮೋಕೆಡ್ ಎದ್ಕೊಂಡು ರವೀಂದ್ರನ್ನೇ ತುರ್ತಾದ ಕೆಲಸ ಇತ್ತು ನಡೆದಾದ ಕಾರ್ಯಕ್ರಮ ಪಿದಾಡಿಯರಿ ಅರಿಗೆ ಈ ಪೊರ್ತಡು ಶುಭ ಹಾರೈಕೆ ಮಲ್ತಂದು ಕಾರ್ಯಕ್ರಮವನ್ನು ತುಂಬೈತಂದಿಲ್ಲ ಮೂಲು ನೀರು ಕೇಂದ್ರ ತೆಲಿಗಂಜಿ ಕೊರತೆಗೆ ನಮ್ಮಕ್ಕಳು ಪಂಪಿನ ಮೋಕೆ ಓಲಿ ಹೋಗಿಂದ ಅವು ನಮ್ಮ ತುಳುವೆರನ ಮನಸ್ಸಿಗೆ ಮಾತ್ರವೇ ಪನ್ನೊಂದು ನನ್ನ ತುಂಬಗೂ ನಮ್ಮೊಟ್ಟಿಗೆ ನಮ್ಮ ಹಿರಿಯ ರಾಯನಂಚಿನ ಪ್ರಭಾಕರ್ ಶೆಟ್ಟಿ ಮೇರೆ ನಮ್ಮೊಟ್ಟಿಗೆ ಈ ಲೇಸದ ಬಗ್ಗೆ 2 ಬಾರಿ ಪರ್ಲದ ಪಾತೆರನ್ನ ಪಾತ್ರೆಕೊಂಡು ಲೇಸದ ಪೀಠಗಿರಿನ ಮೋಕೆಡೆ ಎದ್ಕೊಳೋದಿಲ್ಲ ವೇದಿಕೆ ಉಡುಪುಣಂಚಿನ ಮಾತ ಗಣ್ಯರು ಬರಿಯವರಿನ ಪುದರ್ಲ ತಗೊಂಡು ಪೂಜೆ ಆಂಡ ರುಕ್ಮಾಯ ಪೂಜೆ ಅಲ್ಲ ನಂಜಿ ಪುದಾರ ಮನೋಡ ಯಾನು ಬಾರಿ ಎಲ್ಲ ಪ್ರಯೋಜನ ತಯಾರಾಟಿಗಿತ್ತಾನೆ ಆದರೆ ಫಸ್ಟಿಗೆ ಎಲೆಕ್ಷನ್ ಮುಂತಾನೆ ಯಾರನ್ನ ಪೋಲಿಗೆ ಏಜೆಂಟ್ ಆದ ಯಾನು ಕೆಲಸ ಮಾಡ್ತಾನೆ ಅಂಚೆ ಅದು ಯಾರನ್ನ ಮಿತ್ತಂಜೆ ಗೌರವ ಬಾರಿ ಉಂಡು ಯಾನು ಭಾಷಣಗಾರ ಯಾನೊಂಜಿ ರೈತೆ ಅಂಚೆ ಅದು ಮಾತೆರೆಲ್ಲ ಸ್ವಾಗತ ಮಾಡ್ತದೆ ಬಕ್ಕ ನಮ್ಮ ಯಶವಂತ ಪೂಜೆ ಅಲ್ಲ ಆರು ಬಾರಿ ಗಂಟೆ ನರಮಣಿ ಮಾತೆರೆಲ್ಲ ಎಂಚ ಮಾಡ್ತದ ಅಲ್ಲ ಒಂಜಿ ಕೂಟಗಳಿರ್ತದೆ ಅಕ್ಲನ್ನ ತಂಜಿ ಪ್ರಯೋಜನ ಪಡೆಯಬಹುದು ಎಂಕ್ಲಿಗೆ ಆತು ದುಂಬು ಒಪ್ಪುನಂಚಿನ ಒಂಜಿ ನುಜ್ಜಿ ಅದು ಅದಕ್ಕೆಲ್ಲ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ ಮಾತೆಲ್ಲ ನಮ್ಮ ಬಾಲಗಣಪತಿ ದೇವಸ್ಥಾನ ಉದ್ಧಾರ ಸಹಕಾರ ಕುರುಡು ಮಾತೆಲ್ಲ ಒಟ್ಟಿಗೆ ನಮ್ಮ ಸಹಕಾರ ಮಲ್ಪೋಡು ಪಂಡೊಂದು ಕೆಸರಗ ಕುರಾಲ್ಗಾದ ಕೆಸರದ ಗೊಬ್ಬು ನೆಟ್ಲಂಚೇನೆ ಎಂಕ ಬಾರಿ ಧೈರ್ಯ ಬಂಡೇರಿ ಇರು ಕುರಾಲ್ ಯಾನ್ ಕೊರಪ ಎಂಕ್ಲೊಂಜಿ ನನ್ನಾರ ದೇವಸ್ಥಾನ ಒಂಜಿ 50,000 ಕುರಾಲ್ ಕರ ಹಾಕೊಂಡು ಹೋಗ್ತದೆ ಕುರಾಲ್ ಕೊರಪ ಈ ಸರ್ತಿ ಹೆಸರು ಬಂಡೆ ಯಾನ್ ಕೊರಪ ಅಂಚಾದು ಒಂಜಿ ಧೈರ್ಯ ಅಂಚಾದು ಮಾತೆಲ್ಲ ನಮ್ಮ ಮಾತೆರೆಗಳ ಏನು ಒಂಜಿ ಧನ್ಯವಾದ ಸಮರ್ಥ ಎನ್ನ 2 ಪಾತ್ರೆ ಅಂತ ಸೊಲ್ಮೆಲು ನಂದವರ ವಿನಾಯಕ ಶಂಕರಣ್ಣ ದುರ್ಗಾಂಬ ಕ್ಷೇತ್ರದ ಗುರುಕಾರಚಿತ್ನ ಪ್ರಭಾಕರ್ ಶೆಟ್ಟಿ ಮೇರೆಗೆ ನನ್ನ ದುಂಬಗ್ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಮೊಕಲ ಅಟ್ಟಣಿನ ಪ್ರತಿಭಾ ಪುರಸ್ಕಾರದ ಅರ್ಜಿ ಕೊಡ್ತಿನ ಜೋಕುಲು ಈ ಸಭೆತ ನಡುಟು ಒಂಜಿ ವಿಜ್ಞಾಪನೆ ನಿಕ್ಲಡ ಬೈದಿನ ಪ್ರತಿಭಾ ಪುರಸ್ಕಾರ ಏರ್ ಮಾತ ಅರ್ಜಿ ಪಾಡ್ದಿರ ಅಕ್ಲು ಬೈದಿನಕ್ಲು ಒಂಜಿ ಈ ವೇದಿಕೆದ ಬಲತ ಮರ್ಗಿಲ್ಡ್ ಕೌಂಟರ್ ಉಂಡು ಅವು ಬೈದಿನಕ್ಲು ಮಾತ ಅವಲೊಂಜಿ ನಿಕಲ್ನ ಇರುವಿಕೆನ ಒಂಜಿ ಸೂಚಿಸವಡು ಬತ್ತದ ಏರು ಮಾತ ಬೈದಿರ ಅವಲೊಂಜಿ ಇರುವಿಕೆಯನ್ನು ಸೂಚಿಸವಡು ಅರ್ಜಿ ಪಾಡ್ದಿನ ಮಾತ ಜೋಕುಲು ಹರಿ ಓಂ ನನ್ನ ತುಂಬಗೂ ನಮ್ಮೊಟ್ಟಿಗೆ ಲೇಸದ ಬಗ್ಗೆ 2 ಪಾತೆರ್ನ ಪೀಠಗುಲ್ಲ ತಂದುಲ್ಲ ಮಾಂತೇಶ್ ಮೇರೆ ದುಂಬತ್ತ ಬತ್ತದ ನಮ್ಮ ಲೇಸದ ಬಗ್ಗೆ 2 ಪಾತೆರಡು ಪಂಡದಿಡ ಮೋಕೆಡು ಅರ್ನ
ಪಾತೆರೆ ಯಾನು ಮೂಲೆ ಉಲ್ಲೆ ಪಾತೆರೆನೆ ಇತ್ತಲ ಕಣೆಂದು ಪಣಂದು ಮುಂದುವರಿಸರೆ ಪಣಂದುಲ್ಲೇರು ನನ್ನ ದುಂಬುಗು ಶ್ರೀ ಗಿರೀಶ್ ಪೂಜಾರಿ ಪೆರುವ ಮೇರೆ ಪಾತೆರನ ಪೀಠ ಬರ್ತದೆ ಪಾತೆರಡು ಪಂಡ ತೀಡ ಭಿನ್ನಾಯ್ತಂದುಲ್ಲೆ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ದೇವರನ ಪಾದುಗು ಅಡ್ಡಬೂರೊಂದು ವಿಶೇಷವಾದ ಅನ್ನಪ್ಪಾಡಿದ ಮನ್ನಡು ಕುರಲ್ಗಾದು ಕೆಸರದ ಗೊಬ್ಬನು ಒಂಜಿ ಪೊರ್ಲುಡು ಆಯೋಜನೆ ಮಲ್ತನ ಈ ಭಾಗದ ಇಂದೆತ್ತ ಅಧ್ಯಕ್ಷರು ಟ್ರಸ್ಟಿನ ಕೆಳಗೆ ಸುರುಕಾದು ಸೋಲ್ಮೆಲನು ಸಂದಾಯಿತ ಮಲ್ತೊಂದು ಈ ರೀತಿದ ಒಂಜಿ ಕೆಸರದ ಗೊಬ್ಬನು ನಮ್ಮ ಆಟಿದ ಪೊರ್ತುಡು ಸೋಣದ ಪೊರ್ತುಡು ಮಾತ ಮಲ್ಪುವ ಈ ಸರ್ತಿ ನಮ್ಮ ಮೂಲ ಒಂಜಿ ಅನ್ನಪ್ಪಾಡಿ ಈ ಕೆಸರದ ಗೊಬ್ಬು ದಾಯ ಪಂಡ ದುಂಬುದ ಒಂಜಿ ಜೋಕ್ಲೆಗೆ ಆ ಪೀಳಿಗೆಗೆ ಈ ಕೆಸರ್ಡ್ ನಮ್ಮ ಗೊಬ್ಬುಂಡ ದಾದಾಪುಡು ಕೆಸರ್ ಪಂಡ ಎಂಚಿನಾಂದು ಪಂಪ್ರೆನ್ನ ನಮ್ಮ ನನದ ದುಂಬುದ ಪೀಳಿಗೆಗೆ ತೊಜುಪೇರ ಬೋಡಾದು ಈ ಕೆಸರ್ದ ಗೊಬ್ಬುಂಡು ನಮ್ಮ ಆಯೋಜನೆ ಮಲ್ತದ ಎಂಕುಲು ಎಲ್ಲಿ ಒಪ್ಪುನಾಗ ಕಂಡ ಸ್ವಾಗಾಲಿ ಮಲ್ಪುನಾಗ ಆ ಕೆಸರ್ಡ್ ನಮ್ಮ ನೇಜಿಕೊನ ಒಂದ ಗೊಬ್ಬರ ತುಂಬೊಂದ ಗೊಬ್ಬರ ಪಾಡೊಂದ ಆ ಕೆಸರ್ದೊಂಜಿ ಆ ಕೆಸರ್ ಪಂಡ ಎಂಚಾನ್ ಪಂಡದ ನಮ್ಮ ತೆರೆಯೊಂದಿತ್ತ ಇತ್ತದ ಜೋಕ್ಲೆಗೆ ಆ ಕಂಡೋಡು ಕೆಸರ್ ಎಂಚಿನ ಆ ಮಣ್ಣೆ ಎಂಚಿನ ಅಂದ್ ಪನ್ಪನ ಗೊತ್ತಿಪ್ಪುಜಿ ಈ ಒಂಜಿ ಆಯೋಜನೆ ಮಲ್ತದ ಈ ಕೂಟೋಡು ನಮ್ಮ ಆ ದುಂಬುದ ಪೀಳಿಗೆಗಳ ಒಂಜಿ ಕೆಸರ್ದ ಗೊಬ್ಬನು ಪರಿಚಯ ಮಲ್ಪನಂಚಿನ ಮಲ್ಲ ಕಾರ್ಯಕ್ರಮ ನಮ್ಮ ಮೂಲ ದೀವೊಂದ ಅಂಚನೆ ಈ ಕ್ಷೇತ್ರದ ಒಂಜಿ ಕಾರ್ಮಿಕದ ಬಗ್ಗೆ ಅಧ್ಯಕ್ಷರ ಮುಲ್ಪ ಪಂಡೇರು ಇನಿ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಉಡ್ಲ ಒಂಜಿ ಸೌಹಾರ್ದತೆಗೆ ಪೂರಕವಾದ ಇನ್ನಿತ ಆ ಒಂಜಿ ಶಿಲಾಶಾಸನ ಕರ್ನಾಗ ನಮ್ಮ ಅಶ್ರಾಫು ಅತ್ತಂಡ ಬಸೀರ್ ಮುಕುಲ್ ಮಾತ ನಂಗೆ ಸಹಕಾರ ಕೊಡ್ತೀರು ದಾಯನ್ ಪಂಡ ಈ ಭಾಗೋಡು ನಮ್ಮ ಒಂಜಿ ಬಾರಿ ಸೌಹಾರ್ದತೆ ಇತ್ತೊಂದು ಮಾತ ಧರ್ಮದ ಕಲೆನ ಒಂಜಿ ಪ್ರೀತಿ ಮಲ್ಪನಂಚಿನ ಒಂಜಿ ನಮ್ಮ ಮಲ್ಲ ಮನಸ್ಸು ಐಟ್ಲ ನಮ್ಮ ಯಶವಂತೇರು ಆರ್ನ ಸಜೀಪ ನಡುತ್ತ ಬಾಗೋಡು ಒವೇ ಒಂಜಿ ವಿಚಾರ ಧರ್ಮದ ಬಗ್ಗೆ ಬತ್ತನ್ಲ ಆ ಅನ್ಯ ಧರ್ಮದಕ್ಕುಲ್ಲ ಆರಡ ಪಾತೆರೊಂದು ನಮಲ ಆಕಲ್ಡ ಪಾತೆರೊಂದು ಒಂಜಿ ಸೌಹಾರ್ದತೆ ಐನ ಮುಗಿಪುನಂಚಿನ ಕಾರ್ಯಕ್ರಮ ಅವು ನಮ್ಮ ಯಶವಂತ ದೇರಾಜೆರಡ ಉಂಡು ಅಂಚಾದ ಮುರಂದಂಚಿನ ಕಾರ್ಯಕ್ರಮಲ್ಲ ಇನಿ ನಮ್ಮ ಜವಣಿಯರು ಇತ್ತನ್ಲ ಅಕಲಿಗೆ ಒಂಜಿ ಮಾತ ರೀತಿದ ಕೆಲಸ ಮಲ್ಪರ ಒಂಜಿ ಸಾಮರ್ಥ್ಯ ಇತ್ತಿನ ಇರ್ದವರ ಅಕಲಿನ ನಮ್ಮ ಕೈ ಜೋಡಿಸ ಒಂದು ಆ ಕಾರ್ಯಕ್ರಮ ಮಲ್ತನ ಭಾರಿ ಖುಷಿ ಕೋರ್ಪುಂಡು ಅಂಚಾದುಪ್ಪನಾಗ ನಮ್ಮ ಈ ಭಾಗೋಡ್ಲ ಒಂಜಿ ಧಾರ್ಮಿಕ ಕ್ಷೇತ್ರಡ್ಲ ಎಡ್ಡೆಡ್ಡೆ ಕೆಲಸ ಆವಡು ದುಂಬುಗು ಈ ಭಾಗೋಡು ನಮ್ಮ ಗ್ರಾಮೀಣ ಭಾಗೋಡು ಇತ್ತಿನವರ ಈ ಭಾಗೋಡು ನನ ಹೆಚ್ಚಿನ ಒಂಜಿ ವಿಶೇಷವಾಯಿನ ಮೂಲು ವಿದ್ಯಾರ್ಥಿ ವೇತನ ಕೋರ್ಪುನಂಚಿನಲ್ಲ ಕಾರ್ಯಕ್ರಮ ದೀವೊಂದ ಎಡ್ಡೆ ಕೆಲಸ ನೆಕ ಮಾತ ನಮ್ಮ ಈ ಭಾಗದ ಜನಕ್ಕೊಲ್ಲ ಅಂಚೆ ನಮ್ಮ ವೇದಿಕೆ ಎಡಿತಿನ ಮಾತ ಅತಿಥಿ ಗಣ್ಯರ್ಲ ಸಂಪೂರ್ಣ ಸಹಕಾರ ಕೊರಂದು ಎಂಕ ಅವಕಾಶ ಕೊರ್ನೆಕ್ಕೆ ವಂದನೆಗಳು. ಗಿರೀಶನ್ನೆ ಪನ್ಲಕನೆ ಸಜೀಪದ ಮನ್ನಡೆ ಇನಿ ಮುಟ್ಟ ನಮ್ಮ ಓವೇ ರೀತಿದ ಭೇದ ಭಾವ ಮಲ್ತಿಪ್ಪಂದು ಬ್ರಹ್ಮ ಕಲಶಾದಿಪ್ಪು ದೇವಸ್ಥಾನದ ಕಾರ್ಯಾದಿಪ್ಪು ಅತ್ತಂಡ ಓವೇ ರೀತಿದ ಅನ್ಯ ಧರ್ಮದ ಕಾರ್ಯಾದಿಪ್ಪು ಉದಾಹರಣೆಗೆ ಸಜೀಪಡ್ ಮೊಸರು ಕೊಡಿಕೆ ಉತ್ಸವ ಆ ರೀತಿ ನಡಪಣಂದು ಪಂಡದು ಖಂಡಿತವಾದಲ ನಮ್ಮ ಮಾತೇನೆಲ್ಲ ಕಣ್ಣೆದುರುಂಡು ಆಣಿ ನಡಪಣಂಚಿನ ಕಾರ್ಯಕ್ರಮಡು ಒವ್ವೇ ರೀತಿದ ಗೊಂದಲ ಇದ್ದಂದೆ ನಮ್ಮ ಸಜೀಪದ ಮನ್ನಡೆ ಬಾರಿ ಪೊರ್ಲುಡು ನಡಪಾದ ಕೊರೊಂದುಲ್ಲೇರು ಈ ದೈವ ದೇವೇರು ಅಂಚಾದ ಇರ್ನ ಪಾತೆರಕು ತರೆ ತಕ್ಕಾವುದಿಲ್ಲ ಗಿರೀಶಣ್ಣ ಇರೆಗೆ ಈ ಪೊರ್ತುಡು ಮಾತೆರ್ಲ ಪರವಾದ ಸೊಲ್ಮ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಸಂಜೆ ಪೂಜಾರಿ ಗುರುಮಂದಿರ ಮೇರೆ ನಮ್ಮೊಟ್ಟಿಗೆ ಮೇರೆಲ್ಲ ಮಿತ್ತ ಚಾವಡಿಗೆ ಈ ಪೊರ್ತುಡು ಮೋಕೆಡಿ ಎತ್ಕೊಳೋದಿಲ್ಲ ಮೇರೆಗೆ ಹೇಮಂತ್ ಮೇರೆ ಬಚ್ಚಿರೆ ಬಜ್ಜೆ ಕೊರ್ದು ಈ ಲೇಸಿಗೆ ಮೋಕೆಡಿ ಎದ್ಕೊನೋಡು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ರವೀಂದ್ರಣ್ಣ ಉಳ್ಳೇರು ರವೀಂದ್ರಣ್ಣನ ಪಾತೆರ್ನ ಪೀಠಗೂ ಇದನ್ನ ಲೆತ್ತದು ரெண்டு பாத்திரோட பண்ணதிண்டா பிரீத்திருக்கணும்ல ಅನ್ನಪ್ಪಾಡಿ ಬಾಲಗಣಪತಿ ದೇವರಿಗೆ ಕೈ ಮುಗಿಯೊಂದು ವೇದಿಕೆಡಿತ್ತಿನ ಮಾತಾ ಹಿರಿಯರೇ ಮೂರು ಸೇರ್ದಿನ ಮಾತಾ ಬಂದಲೆ ಯಶವಂತರನ ನೇತೃತ್ವಡು ಇನಿ ಕುರಲ್ಗಾತ್ರ ಕೆಸರಡು ಒಂಜಿ ದಿನ ಈ ಕಾರ್ಯಕ್ರಮನು ಬಾರಿ ಯಶಸ್ವಿಯಾದ ಮಲ್ಸದಿರು ನಮ್ಮ ಹಿರಿಯಾಕಲು ಸುಮಾರು ಜನ ಉಳ್ಳೇರು ಕಂಡ ಬೆಂತಿನಾಕಲು ಕಂಡೋಡು ದತ್ತಿನಾಕಲು ಬಣ್ಣಿನಾಕಲು ನಡ್ಡಿನಾಕಲು ಪೂರ ಅಂಡ ಇನ್ನಿತ್ತ ಜೋಕುಲಿಗೆ ನಮ್ಮ నేను ಎಂಚ ತೊಯ್ಪವನಿಂದ ಪಂದ ಆಲೋಚನೆ ಅನ್ಪುನಾಗ ಯಶವಂತರನ ಒಂಜಿ ಈ ಸಮಯಡು ಅರ್ನ ತೆರಕು ಪೋಯಿನಂಜ ಅನ್ಪಂಡ ಕೆಸರಡು ಒಂದಿನ ಕೊರಾಲು
ಮಾತೆರ್ಲ ಕೆಸರ್ಡು ಒಂದಿಂತ ಕಾರ್ಯಕ್ರಮ ಅಣ್ಣ ನೇನು ಕುರಲ್ ಗಾತ್ರ ಒಂಜಿದಿಂತ ಕೆಸರದ ಕಾರ್ಯಕ್ರಮವನ್ನು ಮೂಲ ವ್ಯವಸ್ಥೆ ಮಾಡ್ತಾರೆ ಅಂಡ ಕುರಲ್ ದಾಯಗಾತ್ರ ನಂಗೆ ಪಣ್ಣಗ ಇನ್ನು ಸುಮಾರು ಆತ ಜನಕುಲೆಗೆ ಮೂಲ ಜೋಕುಲೆಗೆ ಪ್ರತಿಭಾ ಪುರಸ್ಕಾರದ ಒಟ್ಟಿಗೆ ಸ್ಕಾಲರ್ಶಿಪ್ದ ಯೋಜನೆಯನ್ನು ಮಾಡ್ತಾರೆ ಇನ್ನಿತ ಜೋಕುಲು ಇನ್ನು ತೂವಡಾಪುಂಡು ಕೇನೋಡಾಪುಂಡು ನನ್ನ ದೊಂಬುಗ ಇನ್ನು ಕುಣೋಡಾಪುಂಡು ಎಂಚ ಅಂದ್ಪಂಡ ನೇಜಿನ ನಡ್ನನೆ ಅವು ಮಲ್ಲಾದು ಐದು ಬೊಕ್ಕ ಕುರಲಾದು ನಂಗೆ ಇನ್ನು ಬಾರಾದು ಅರಿತ ಒಂದು ವ್ಯವಸ್ಥೆಗೆ ಉಣ್ಪುನಡೆಗೆ ಬರೋಡು ಪಣ್ಪುಡು ಅಂಚಿನ ವ್ಯವಸ್ಥೆ నేను ఇంత జోకులు తూండ ಐತೊಟ್ಟಿಗೆ ನಡಂಡ ಕೇಯ್ ಮಂತೊಂದು ಪೋಂಡ ದುಂಬದ ದಿನ ಈ ಕಂಡ ಈ ನೇಜಿ ಈ ಬಾರು ಮಾತ ಬರಿಯರ ಒಂಜಿ ಸಾಧ್ಯ ಉಂಡು ಅಂಡ ಪ್ರಕೃತಿ ನಂಗೆ ವಿಕೋಪ ಆದುಂಡು ನಮ್ಮ ಆಲೋಚನೆ ಅನ್ಪೋಡು ದೇವೇರು ಪೋಯಿನ ಸರ್ತಿಡು ಈ ತಿಂಗಳು ಇಡೀ ನಂಗೆ ಬರ್ಸ ಬಾತದ ಬೊಲ್ಲದ ವ್ಯವಸ್ಥೆ ಆಯ್ತುಂಡು ಇನಿತ್ತ ದಿನ ತುನಗ ನಿಜವಾದ ನಮ್ಮ ವಾ ದಿನೊಟ್ಟುಲ್ಲ ವಾ ತಿಂಗಳುಲ್ಲ ಅಂತ ಪನ್ಪುಣ ಆಲೋಚನೆ ಅನ್ಪೋಡು ದಾಯ ಅಂದ್ಪಂಡ ಬರ್ಸ ದೇವೇರು ನಂಗೆ ಕೊರಡಾಪು ನೀರಿಜ್ಜಂದಿತ್ತಿಂದ ಗಟ್ಟದ ಮಿತ್ತದಕ್ಲಿ ಬದುಕೆರಾಪುಂಡು ಅಣ್ಣ ನಮ್ಮ ಜಿಲ್ಲೆ ನಮ್ಮ ಈ ಭಾಗಗಳು ನೀರಿಜ್ಜಂದೆ ಬದುಕೆರೆ ಭಾರಿ ಕಷ್ಟ ಉಂಡು ನೆಕ್ಕಾತ್ರ ನಮ್ಮ ಎಂಚಿನ ಪ್ರಯತ್ನ ಅಂದ್ಕೊಂಡ ಇನ್ನು ಮಾತ ನಮ್ಮ ಬಲಮಲ್ಲ ದೇವೇರು ದೇವಸ್ಥಾನ ಪೂಜಾ ವೇದಿಕೆಯಲ್ಲಿ ಪೂರ ಉಂಡು ದುಂಬದ ದಿನಟ್ಟು ಮಂತು ಅಂತೀರು ದೇವಸ್ಥಾನ ಉಂಡು ಈಶ್ವರ ದೇವಸ್ಥಾನ ಉಂಡು ಬರ್ಸಗಾತ್ರ ಪೂಜೆ ಬೇತೆ ಬೇತೆ ದೇವಸ್ಥಾನ ಉಂಡು ಪೂಜೆ ಕಾರ್ಯಕ್ರಮ ಆವೊಂದು ಇತ್ತು ಅಂಡ ಇನಿ ದಯಗಾತ್ರ ಇನ್ನು ದುಮ್ಕೊಂದು ತಿಜಿರಂದು ಗೊತ್ತಾಪಜಿ ದಯನ್ ಪಂಡ ಇಂಚೆನೆ ದುಂಪು ಒಂದಿತ್ತು ನಂಗೆ ಈ ಬಾಗುಡು ಇನ್ನು ನೀರ್ದ ಅವಶ್ಯಕತೆ ದಿಂಜ ಬೋಡಪ್ಪ ಯಾನ್ ದಾಯ ಈ ಪಾತ್ರೆ ಪಂಡ ನನ್ನ ದುಂಬುದ ದಿನ ನಮ್ಮ ಎಂಚ ದೆಪ್ಪೊಲಿ ನೀರು ಇಜ್ಜಂದಿತ್ತಿಂದ ಬದುಕೆರೆ ನಂಗೆ ಕಷ್ಟ ಉಂಡು ಅಂಡ ನೀರು ಇಜ್ಜಂದ ಎಂಚ ದಿನ ದೆಪ್ಪೊಲಿಂದ ಪಂಪೆಲ್ಲ ನಮ್ಮ ಆಲೋಚನೆ ಮಾಡ್ಕೊಡ ಯಶವಂತರು ಪಂಡರು ಈ ಬಾಗುಡು ಸುಮಾರಾತ ಕಾರ್ಯಕ್ರಮ ದೇವಸ್ಥಾನ ಮಾತಾಪುಂಡು ನನ್ನ ದುಂಬುಗೂ ಚೌತಿ ದಿನ ಬರ್ಪುಂಡು ಚೌತಿದ ಒಟ್ಟಿಗೆ ನಮ್ಮ ಮಾತಾ ದೇವಸ್ಥಾನದಲ್ಲಿ ಕುರಲ್ದ ವ್ಯವಸ್ಥೆಯನ್ನು ಮನ್ಪುವಾನು ಇನ್ನು ರುಕ್ಮಯ ಪೂಜಾರಲು ನಮ್ಮ ವೇದಿಕೆ ಇಡುಲ್ಲೇರು ಹಿರಿಯರು ಸುಮಾರು 44 ವರ್ಷದ ದುಂಬು ಪುದು ಗ್ರಾಮಡು ಒವೇ ರೀತಿದ ಸಾರ್ವಜನಿಕ ಹಿಂದೂ ಕಾರ್ಯಕ್ರಮಗಳು ನಡತೊಂದಿದ್ದರು ಅಲ್ಪದ ಹಿರಿಯರು ಮಾತ ಒಟ್ಟಿಗೆ ಸೇರೋ ಒಂದು ಆಣಿದ ಕಾಲಡು ರುಕ್ಮಯ ಪೂಜಾರಲ್ಲ ಆ ಬಾಗೋಡು MLA ಆದಪ್ಪನ ಸಮಯಗಳು ಸಾರ್ವಜನಿಕ ಗಣೇಶೋತ್ಸವವನ್ನು ಒಂದು ಪನ್ಪುಣೆಯನ್ನು ಪುಟ್ಟುಬಾರ್ದು ಮಾತು ಜವಣಿಯರು ಸಾರ್ವಜನಿಕ ಗಣೇಶೋತ್ಸವವನ್ನು ಮನ್ಪೆರ ಪ್ರಾರಂಭ ಮಾಡ್ತಾನೆ ಸಾರ್ವಜನಿಕ ಗಣೇಶೋತ್ಸವ ಪ್ರಾರಂಭ ಆನಾಗ ಜನಗಳಿಗೆ ಮಾತು ಇತ್ತು ಎಂಚ ಅಂದ್ಪಂಡ ಕುರಲ್ದ ಒಂಜಿ ದೇವಸ್ಥಾನ ನಂಗೆ ಕುರಲ್ ಗೊರ್ಪೇರು ನಮ್ಮ ಮಾತು ಅಲ್ತು ಕನ್ನಡ ಹಾಪುಂಡು ಪರಂಗಿ ಬೆಟ್ಟದ ಈ ಭಾಗಡೆಲ್ಲ ಮಲ್ಪಡಾಪುಣು ಮಾತಿರಲ್ಲ ಆಲೋಚನೆ ಮನ್ಪುನಗ ಆ ಭಾಗೋಗು ಆಚನೆಟ ಮೂಜಿ ಗ್ರಾಮಗೂ ಕುರಲ್ ಕೊರಂತ ನೇರಂದು ಪಂಡ ಇನ್ನು ಯಶವಂತರ ನೆನಪು ಅಂತೀರು ಹಂಟಾಡಿದ ಪೊರ್ಬುಲು ಈ ಬಾಗೋಡು ಕುರಲ್ ಕೊರಂತೀರು ನಮ್ಮ ಆ ಬಾಗೋಡ್ಲ ಮೂಜಿ ಗ್ರಾಮಡ್ಲ ಮೇರ ಮಜಲ್ ಚರ್ಚಿದ ಮುಖಾಂತರ ಮಾತ ಹಿಂದುಲ್ಲ ಇಲ್ಲಡೆ ಕುರಲ್ ಪೋವಂತು ಏನೋ ವಿರೋಧ ಆಯ್ತು ಪಂಡ ಆ ಜನಕ್ಕೂ ವ್ಯವಸ್ಥೆ ಅಪಗದ ಆ ಪೊರ್ತುಡು ಇತ್ತು నేను ಮಾತ ಆಲೋಚನೆ ಮಂತದಾನಾಗ ಸಾರ್ವಜನಿಕ ಗಣೇಶೋತ್ಸವದ ಸಮಿತಿದ ಮುಖಾಂತರ ಒಂದು ನಿರ್ಧಾರ ಒಂದು ಹಿರಿಯಾಕలను ಸೇರಿಸೋದು ಪರಂಗಿಪೇಟೆ ಸಾರ್ವಜನಿಕ ಗಣೇಶೋತ್ಸವ ಪ್ರಾರಂಭ ಆಪಣ ದಿನ ಪ್ರತಿಷ್ಠೆ ಆಪಣಿತ ಪೊರ್ತುಡು ನಮಲ ಒಂಜಿ ಕುರಲ್ನ ಜನಗಳಿಗೆ ವಿತರಣೆ ಮನ್ಪೋಡು ಆ ಕುರಲ್ ಪ್ರತಿ ಊರಿನ ಇಲ್ಲಡ್ಲ ಮುಟ್ಟೋಡು ಪನ್ಪುಡು ಒಂಜಿ ಉದ್ದೇಶನು ಒಂದು ಗಣೇಶೋತ್ಸವ ಸಮಿತಿದ ಮುಖಾಂತರ ಕುರಲ್ ಬೇತ ದಿಕ್ಕಡು ಇನ್ನಿತ್ತೆ ಯಶವಂತೇರು ಬಲ್ಲೆ ಕಡೆ ಬೇತೆ ಬೇತೆ ದಿಕ್ಕಡು ಹೆಂಗೆ ಕಣವಂತ ಕಂಡ ಸಾಗೋಲಿದಾಕಲ್ನ ಕೈ ತಡೆಬೋದು ಕುರಲ್ನ ಕಂತದ್ದು ಜನಗಳಿಗೆ ಕುರಲ್ದ ವ್ಯವಸ್ಥೆ ಮಂತು ಇನ್ನು ಆಲೋಚನೆ ಮಂತೊಂದು ದುಂಪೋಣಾಗ ಇನ್ನು ಯಶವಂತೇರು ಇನ್ನು ಈ ವರ್ಷದ ಪ್ರಾರಂಭ ಮಂತೀರ ಎಂಕ್ಲೊಂಜಿ 42 ವರ್ಷದ ದುಂಬು ನಮ್ಮಕ್ಲನೇ ಕಂಡದಾಯನವರಿನ ಕಂಡುಡು ಕೇಯಿನ ಮನ್ಪಾದು ಆ ಭಾಗದ ಮೂಜಿ ಗ್ರಾಮದಾಕ್ಲಿಗೆ ಕುರಲ್ನ ಕೊರ್ಪಣಂಜನ ಒಂಜಿ ವ್ಯವಸ್ಥೆನ ಮಂತದು ಐತೊಟ್ಟಿಗೆ ಬರೇ ಇನ್ನು ಕುರಲ್ ಕೊರ್ನ ಯಾವಂದು ದಯಗ ಬಂಡ ಐತೊಟ್ಟಿಗೆ ಒಯ್ಯಿನ ಮಾತ ಕಟ್ಟೋಡನ್ನು ಮನ್ಪುಣ ಹಿರಿಯಾಕ್ಲಿಗೆ ಗೊತ್ತುಂಡು ಬರೇ ಕುರಲ್ನಕ್ಕೊಂದು ದೇವರನ್ನ ಪಟ್ಟೋಡದಿಂದ ಆವಂದವು ಯಶವಂತಾರೆ ಐಕ್ ಬೋಡಾಪುಣಂಚಿನ ವ್ಯವಸ್ಥೆ ಉಂಡು ಕೆಲವು ಹಿರೇಕಲು ಐತಾ ಇನ್ನು ಮಾತ ಉಂಡು ಇಲ್ಲ ನಮ್ಮ ಅಂತೆ ಸುರುಟು ಜನಗಳಿಗೆ ಕೊರಡಾಪುಂಡು ದಾಯನ್ ಬಂಡ ಇಜಿಂದ ಇನ್ನು ಕೊನೆ ಸಾಧ್ಯ ಕೊಂದೊಪ್ಪುಣಕ್ಲು ಇಜ್ಜೇರು ಕೊಂದೊಂದು ಬರೇ ಪಟೊಟ್ಟು ದೀಪುಣಂಚಿನ ವ್ಯವಸ್ಥೆ ಅಂಡ್ ಆ ಕುರಲ್ ಎಂಚಿನ ಆವಡು ಪಂಡ ನಮ್ಮ ಮುಲ್ತು ಕೊಂದೇನಂಚಿನ ಕುರಲ್ ಇನಿ ಮೂಲು ದೇವಸ್ಥಾನಡು ಐಕ್ ದೇವರು ಭಟ್ರು ಪ್ರಾರ್ಥನೆ ಮಂತದ್ದು ಕೈ ಮುಗಿದು ನಂಗೆ ಕೊರಿಯನಲ್ಲ ನಮ್ಮ ಇಲ್ಲಲ್ಲ ಇನ್ನು ಕೊಂದು ದೇವರನ್ನ ಪಟದಟ್ಟದು ಇದು ಒಂಜಿ ಆರತಿ ಮಂತದ್ದು ಇನ್ನು ಪ್ರತಿ ಒಂಜಿ ಕೋಣೆ ಕಟ್ಟು ನಂಚಿನ ವ್ಯವಸ್ಥೆನೇ ನಮ್ಮ ಮಲ್ಪಾವಡು ಐತಲ್ಲ
ಜನಗಳಿಗೆ ಇನ್ನೊಂದು ತೆರಿಪೋಡು ಬರೇ ಕುರಲ್ನ ಕೊರನೆ ಯಾವಂದು ಐದು ಒಟ್ಟಿಗೆ ದಡ್ಡಿದ ಬಲ್ಲಾದಪ್ಪು ಬೆದುರ್ದ ಅಂದು ಅದಪ್ಪು ಬೊಕ್ಕೊಂಜಿ ಇಟ್ಟೇವ್ದ ತಪ್ಪು ಕೆಲವುದ ಮಾತ ನೋಡು ಬರೇ ನಮ್ಮ ಕುರಲ್ನ ಕೊರ್ದು ಆ ಕುರಲ್ಗೆ ಪ್ರಾಸೆಸ್ಸೇ ಕೊರ್ಪುಣತ್ತು ಆ ಕುರಲ್ ಈತ ಬಗೆತ ಒಟ್ಟಿಗೆ ಪೋಂಡ ಮಾತ್ರ ಆ ಇಲ್ಲಲ್ಲ ಒಂಜಿ ರುಕ್ಮಾಯರ ಪಣ್ಣಂಚಿನ ಒಂಜಿ ವ್ಯವಸ್ಥೆ ಒರಿಯೊಂದು ಪೋವು ಅವಲ ನಮ್ಮ ಸಂಸ್ಕೃತಿ ಒಂಜಿ ಸಂಸ್ಕಾರ ಅದು ಬುಲೆ ಒಂದು ಬರು ಯಶವಂತರ್ನ ಕೆಲಸ ನಿಜವಾದ ಎಡ್ಡೆ ರೀತಿದ ಒಂದು ಕೆಲಸ ಅರ್ನ ನೆನಪು ನನಾತು ಜನಗಳಿಗೆ ಅವು ಮುಟ್ಟಾಡು ಈ ಭಾಗದ ಮಾತ ಜನಗಳಿಗೆ ಇನಿ ಈ ಭಾಗಡು ಕಂದೂರುಡು ಚೌತಿ ಆಪನು ಚೌತಿದಲ್ನ ಕುರಾಲ್ ಕೊರ್ಪೇರು ಅಕ್ಕಲ್ನಲ್ಲ ನಿಕ್ಲನ ಮುಖಾಂತರ ಒಂದು ವ್ಯವಸ್ಥೆಯನ್ನು ಮಲ್ಪೊಂದು ಈ ಭಾಗಡು ದೆತ್ತೊಂದು ಪೋಪನಂಜಲ ಒಂದು ವ್ಯವಸ್ಥೆಯನ್ನು ಮಲ್ಪಾಡು ಅಪ್ಪಾಗ ನಮ್ಮ ಮಂತಿನಂಜಲ ಇನ್ನು ಕುರಾಲ್ ಜನಗಳಿಗೆ ಉಪಕಾರ ಆದ ಆ ಜನಗಳನ್ನ ಒಂದು ಸಂಸ್ಕಾರದೊಟ್ಟಿಗೆ ಸೇರುಂಡು ಒಂದು ನನಾತ್ ಕೆಲಸ ದುಂಬರಿಯಾಡು ಆಯ್ತು ಒಟ್ಟಿಗೆ ದೇವಸ್ಥಾನದ ಕೆಲಸ ದಾಯನ್ ಬಂಡ ಇನ್ನು ದೇವಸ್ಥಾನ ನಮ್ಮ ಕಟ್ಟೊಂದು ಬತ್ತ ಬ್ರಹ್ಮ ಕೆಲಸ ಅಂಡು ಈತು 4 ವರ್ಷ ದುಂಪೋಡು ಅಲ್ಲ ನಲ್ಲಾತು ದುಂಪೋಡು ಅಂಡ ಐತ ವಿಚಾರ ವಿನ ಒಂದು ಮಾತು ಎಂಚ ಅವಳೊಂದು ಪಂಡ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಈಗ ಬೋಡಾಪಣ ವ್ಯವಸ್ಥೆ ಮಂತೊಂದು ಪಂಡ ದೇವರನ್ನ ಸಾನ್ನಿಧ್ಯ ಎಲ್ಲ ವೃದ್ಧಿ ಆಪುಂಡು ಐಕಾತ್ರ ನಮ್ಮ ಮಾತೆಲ್ಲ ಪ್ರಯತ್ನ ಬರ್ಕ ನಮ್ಮ ಜಾಗಡಿ ನಮ್ಮ ಊರುಡು ದೇವರು ಸಾನ್ನಿಧ್ಯ ವೃದ್ಧಿ ಆವಾಡು ಐತ ಒಟ್ಟಿಗೆ ನಮ್ಮ ಸಮಾಜ ಹಿಂದೂ ಸಮಾಜ ಗಟ್ಟಿ ಆವಾಡು ಪಂಡೊಂದು ಇಲ್ಲ 2 ಪಾತ್ರಗಳಂತ ಜೈ ಹಿಂದ್. ಖಂಡಿತವಾದಲ ಈ ಪೊರ್ತುಡು ಕುರಲದ ಬಗ್ಗೆ ಭಾರಿ ಪೊರ್ಲದ ವಿವರಣೆ ಕೊರಿಯರಿ ಖಂಡಿತವಾದಲ ಆರ್ ಪನ್ನಂಚಿನ ಪಾತ್ರ ನೂದಿಕ್ಕುವುದು ಸತ್ಯ ದಯ ಪಂಡ ಖಾಲಿ ರಡ್ಡು ಕುರಲ್ನ ಪತೊಂದು ಪೋಂಡ ಯಾರಂದು ಐಟೊಟ್ಟಿಗೆ ಏತ್ ಬಗೆ ಬೋರ್ಡು ಪನ್ಪಣೆ ಆರು ವಿವರಣೆ ಕೊಡ್ತೀರ ಅರೆಗೆ ಅರ್ನ ಪಾತೆರಗು ಈ ಪೊರ್ತುಡು ತರೆತಕ್ಕಾದ ಸೊಲ್ನ ಸಂದಾಯ ತಮ್ಮಲ್ ತಂದು ನನ್ನ ತುಂಬುಗು ನಮ್ಮೊಟ್ಟಿಗೆ ಮಾಗಣ ತಂತ್ರಲು ಸುಬ್ರಹ್ಮಣ್ಯ ಭಟ್ ಮಜ್ಜಿನಡ್ಕ ಮೆರುಲೇರು ಮೆರ್ನ ಪಾತೆರ ಏಪಲ ನಮ್ಮ ಸುರುಕಾದಕ್ಕೆ ಏನೊಂದಿತ್ತ ಇನ್ನಿ ತುರ್ತು ಆರು ಮುಲ್ಪಕ ಬಲ್ಪದ ಬರುತ್ತು 4 ಗಂಟೆಗೆ ಬಾಲಗಣಪತಿ ಹೋಮ ನಡಪಾದ ತುರ್ತಾದ ಕಾರ್ಯ ಇತ್ತ ನಡೆದಾದ ಪೋದು ಇತ್ತ ನಮ್ಮೊಟ್ಟಿಗೆ ಇಲ್ಲಿ ಹೆಸರು ಸೇರೊಂದರು ಅರೇನೆ ಈ ಬರ್ತುಡು ಪಾತೆರ್ನ ಪೀಠಗೂ ಮೋಕೆಡ್ ಎದ್ಕೊಂಡಲ್ಲ ಶಕ್ತಿ ಸಂಮೋಹನ ಋಷಿ ನಿಶ್ಚಿತ್ ಗಾಯತ್ರಿ ಚಂದ ಬಾಲಗಣಪತಿ ದೇವತಾ ಏಕದಂತಾಯ ವಿದ್ಮಹೆ ವಕ್ರತುಂಡಾಯ ಧೀಮಹಿ ತನ್ನೋ ದಂತಿ ಪ್ರಚೋದಯಾತ್. ಕ್ಷೇತ್ರ ಸಾನ್ನಿಧ್ಯಾಧಿಪತಿಯಾದಂಥ ಅನ್ನಪಾಡಿಯ ಈ ಕ್ಷೇತ್ರದಲ್ಲಿ ವಿರಾಜಮಾನರಾಗಿ ಆರಾಧಿಸುವಂತಹ ಶ್ರೀ ಕ್ಷೇತ್ರಾಧಿಪತಿ ಬಾಲಗಣಪತಿ ದೇವರ ದಿವ್ಯ ಚರಣಾರವಿಂದಗಳಿಗೆ ಸಾಷ್ಟಾಂಗ ನಮಸ್ಕರಿಸ್ತಾ ನಮ್ಮ ಸೀಮೆಯ ಮಾಗಣೆಯ ಗ್ರಾಮದ ಎಲ್ಲ ದೈವದೇವರುಗಳನ್ನು ನೆನವರಿಕೆ ಮಾಡಿಕೊಳ್ಳುತ್ತಾ ಶ್ರೀ ಬಾಲಗಣಪತಿ ದೇವಸ್ಥಾನದ ತನ್ನದೇ ಗದ್ದೆಯಲ್ಲಿ ಕೆಸರು ಗದ್ದೆಯಲ್ಲಿ ಕ್ರೀಡಾಕೂಟವನ್ನು ಆಯೋಜಿಸಿರುವಂಥ ಈ ಭವ್ಯ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಬಂದಂಥ ಎಲ್ಲ ಕ್ರೀಡಾಪಟುಗಳೇ ದೇವಸ್ಥಾನದ ಅಭಿಮಾನಿಗಳೇ ಆಡಳಿತ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳೇ ಭಗವದ್ಭಕ್ತರೇ, ಇವತ್ತು ಕೃಷಿ ಸಂಸ್ಕೃತಿ ವಿನಾಶದತ್ತ ಇದೆ ಅಂತ ಹೇಳಿದರೆ ಅದು ತಪ್ಪಾಗಲಿಕ್ಕಿಲ್ಲ. ಭಾರತ ದೇಶದ ಇತಿಹಾಸವನ್ನು ನೋಡಿದರೆ ಭಾರತ ದೇಶ ಅಂತ ಹೇಳಿದರೆ ಕೃಷಿ ಪ್ರಧಾನವಾದಂಥ ದೇಶ ಅಂತ ಹೇಳುವಂಥ ಹಳ್ಳಿಗಳಿಂದ ಕೂಡಿದಂತಹ ನಮ್ಮ ಶರೀರದಲ್ಲಿ ಯಾವ ರೀತಿ ನರನಾಡಿಗಳಿದೆಯೋ ಅದೇ ರೀತಿಯಲ್ಲಿ ಪ್ರತಿ ದೇಶದ ಮೂಲೆ ಮೂಲೆಯಲ್ಲೂ ಕೃಷಿ ಕಾರ್ಯಗಳು ನಡೆಯುತ್ತಾ ಇತ್ತು. ಭಾರತ ಸ್ವಾತಂತ್ರ್ಯಗೊಂಡು ಹಸಿರು ಕ್ರಾಂತಿಯ ಹೆಸರಲ್ಲಿ ನಾವೆಲ್ಲ ಆಧುನಿಕ ಕೃಷಿಯನ್ನು ಕೈಗೊಂಡು ಆ ಮೂಲಕವಾಗಿ ಕೃಷಿ ವೈಜ್ಞಾನಿಕವಾಗಿ ನಡೆಯುವಂಥ ಒಂದು ಹಂತಕ್ಕೆ ಬಂದಾವಾಗ ಕೃಷಿಯನ್ನೇ ಅವಲಂಬಿಸಿದಂತಹ ಕುಟುಂಬಗಳು ಬೇರೆ ಬೇರೆ ಉದ್ಯೋಗದತ್ತ ತಮ್ಮ ನೆಲೆಯನ್ನು ಬಿಟ್ಟು ಬೇರೆ ಕಡೆಗೆ ಹೋಗಿ ಅಲ್ಲಿ ನೆಲೆಸುವಂತಹ ಪರಿಪಾಠ ನಮ್ಮಲ್ಲಿ ರೂಢಿಯಾಯಿತು. ಇವತ್ತು ಹಳ್ಳಿಗಳಲ್ಲಿ ನೋಡಿದರೆ ಜನಸಂಖ್ಯೆಯನ್ನು ಕಡಿಮೆ ಆಗಲಿಲ್ಲ, ಆದರೆ ಕೂಲಿ ಕಾರ್ಮಿಕರ ಸಂಖ್ಯೆ ಪ್ರತಿಯೊಂದು ಕೃಷಿ ಕಾರ್ಯದಲ್ಲೂ ಕೂಡ ನಾವು ಕಂಡುಕೊಳ್ತಾ ಇದ್ದೇವೆ. ಆದ್ದರಿಂದ ನಮಗೆ ಅನ್ನ ಕೊಡುವಂಥ ಅನ್ನದಾತನ ಕೆಲಸ ಅದು ಮುಂದುವರಿಬೇಕಿದ್ದರೆ ಇಂಥ ಕ್ರೀಡಾಕೂಟಗಳ ಮೂಲಕವಾಗಿ ಜನರಿಗೆ ಕೃಷಿ ಸಂಸ್ಕೃತಿಯನ್ನು ಪರಿಚಯಿಸುವಂಥ ಒಂದು ಕಾರ್ಯಕ್ರಮ ಯಶವಂತ್ ಪೂಜಾರಿಯವರು ಆಯೋಜಿಸಿಕೊಂಡಿದ್ದಾರೆ. ಇದರ ಒಟ್ಟಿಗೆ ಇನ್ನೊಂದು ವಿಚಾರ ಇದೆ. ನಮ್ಮ ಕರ್ನಾಟಕದಲ್ಲಿ ಹೇಳೋದಿದ್ದರೆ ಪ್ರತ್ಯೇಕವಾದಂತಹ ಗರ್ಭಗುಡಿ, ತೀರ್ಥಮಂಟಪ, ಸುತ್ತುವಳಿಯನ್ನು ಹೊಂದಿಕೊಂಡಿರುವಂತಹ ಬಾಲಗಣಪತಿಯವರ ಆರಾಧನಾ ಶ್ರದ್ಧಾ ಕೇಂದ್ರ ನಮ್ಮ ಅನ್ನಪಾಡಿ ಬಿಟ್ಟರೆ ಬೇರೆ ಎಲ್ಲೂ ನಾವು ಕಂಡುಕೊಳ್ಳಲಿಕ್ಕೆ ಸಾಧ್ಯವಿಲ್ಲ. ಇಂತಹ ಒಂದು ಪುರಾಣ ಪ್ರಸಿದ್ಧವಾದಂತಹ ಕ್ಷೇತ್ರ ಜನಮಾನಸದಲ್ಲಿ ಭಕ್ತಾಭಿಮಾನಿಗಳ
ಮನಪಟಲದಲ್ಲಿ ಮತ್ತೊಮ್ಮೆ ಉಳಿಬೇಕಿದ್ದರೆ ಜನರನ್ನು ಈ ದೇವಸ್ಥಾನದೆಡೆಗೆ ಆಕರ್ಷಿಸುವಂತೆ ಮಾಡಬೇಕು. ಅದಕ್ಕಾಗಿ ಹೊಸ ಯೋಜನೆಯೊಂದವರು ಹುಟ್ಟುಹಾಕಿ ಕೃಷಿ ಸಂಸ್ಕೃತಿಯನ್ನು ಬೆಳೆಸುವಂತಹ ಹಾಗೆ ದೇವಾಲಯದ ಇರುವನ್ನು ಗೊತ್ತುಪಡಿಸುವಂತಹ 2 ಉದ್ದೇಶವನ್ನು ಇಟ್ಟುಕೊಂಡು ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿಕೊಳ್ಳಲಾಗಿದೆ. ಭತ್ತ ಯಾವ ರೀತಿ ಬೆಳೆಯಲಾಗ್ತದೆ ಅಂತ ಹೇಳೋದು ಮುಂದಿನ ಪೀಳಿಗೆ ಗೊತ್ತಾಗಬೇಕಿದ್ದರೆ ಇಂಥ ಕಾರ್ಯಕ್ರಮಗಳಲ್ಲಿ ಮಕ್ಕಳು ಪಾಲ್ಗೊಂಡ್ರೆ ಮಾತ್ರ ಅವರಿಗೆ ಅದರ ಅರಿವು ಉಂಟಾಗಲಿಕ್ಕೆ ಸಾಧ್ಯ. ಈವಾಗಲೇ ನಾವು ಮಾಧ್ಯಮಗಳ ಮೂಲಕ ಕಂಡುಕೊಂಡಿದ್ದೇವೆ, ಪ್ಲಾಸ್ಟಿಕ್ಕಿನ ಅಕ್ಕಿ ಕೂಡ ಬಂದಿದೆ. ಹಾಗೆ ಅದನ್ನು ತಿನ್ನೋ ಬದಲು ಸ್ವತಃ ನಾವೇ ಬೆಳೆಸಿದಂಥ ಭತ್ತವನ್ನು ಉಣ್ಣುವಂಥ ಕಾಲ ಮಕ್ಕಳ ಮನಪಟದಲ್ಲಿ ಉಳಿಬೇಕಿದ್ದರೆ ಇಂತಹ ಕಾರ್ಯಕ್ರಮಗಳಿಗೆ ಮಕ್ಕಳು ಪಾಲ್ಗೊಂಡ್ರೆ ಅದು ಸಾರ್ಥಕವಾಗ್ತದೆ. ಈವಾಗಲೇ ಮಾತನಾಡಿದಂಥ ರುಕ್ಮಾಯಿ ಪೂಜಾರಿಯವರು, ರವೀಂದ್ರ ಕಂಬಳಿಯವರು ಈ ಬಗ್ಗೆ ಬಹಳಷ್ಟು ಉತ್ತಮ ರೀತಿಯಲ್ಲಿ ಹೇಳಿದರು. ಯಾಕೆಂತೇಳಿದರೆ ಹಿಂದೆ ಹಳ್ಳಿಗಳಲ್ಲಿ ನೀರಿನ ಅಭಾವ ಇರಲಿಲ್ಲ. ಯಾಕೆಂತೇಳಿದರೆ ಒಂದು ಭತ್ತದ ಕೃಷಿ ಅಂತ ಹೇಳಿದರೆ ಕನಿಷ್ಠ 90 ದಿನ ಅದರಲ್ಲಿ ನೀರನ್ನು ಸಂಗ್ರಹಿಸಿ ಭತ್ತದ ಬೆಳೆಯನ್ನು ಬೆಳೆಯಲಾಗ್ತಿತ್ತು. ಆದ್ದರಿಂದ ಎಲ್ಲೆಲ್ಲ ಭತ್ತದ ಬೆಳೆಯಲಾಗ್ತಿತ್ತು ಅಲ್ಲೆಲ್ಲ ನೀರಿನ ಕೊರತೆ ಸಾಕಷ್ಟು ಇತ್ತು. ಇವತ್ತು ನಾವು ವೈಜ್ಞಾನಿಕವಾಗಿ ಹಣವನ್ನು ಹೆಚ್ಚಾಗಿ ಗಳಿಸುವಂಥ ವಾಣಿಜ್ಯ ಬೆಳೆಗಳತ್ತ ಮುಖ ಮಾಡಿರುವುದರಿಂದ ಭತ್ತದ ಕೃಷಿ ನಾಶವಾಗ್ತಾ ಇದೆ ಅಥವಾ ಅಳಿವಿನಂಚಿನಲ್ಲಿದೆ ಅಂತ ಹೇಳಿದರೂ ಅದು ತಪ್ಪಾಗಲಿಕ್ಕಿಲ್ಲ. ಇಂತಹ ಕೃಷಿಯನ್ನು ಬೆಳೆಸಿ ಪೋಷಿಸಿ ಮುಂದಿನ ಪೀಳಿಗೆಗೆ ನೆನಪಿಸುವಂತಹ ಈ ಕಾರ್ಯಕ್ರಮವನ್ನು ಮಾಡಿದಂಥ ನಮ್ಮ ದೇವಸ್ಥಾನದ ಎಲ್ಲ ಸಮಿತಿಯವರಿಗೆ ಮತ್ತೊಮ್ಮೆ ಅಭಿನಂದಿಸ್ತಾ, ಕೈ ಕೆಸರಾದರೆ ಬಾಯಿ ಕೆಸರು ಎನ್ನುವ ಮಾತನ್ನು ಸಾಕಾರಗೊಳಿಸುವಂಥ ಇಂತಹ ಕ್ರೀಡಾಕೂಟಗಳಲ್ಲಿ ಪಾಲ್ಗೊಳ್ಳುವಂಥ ಎಲ್ಲ ಕ್ರೀಡಾಪಟುಗಳು ಮತ್ತೊಮ್ಮೆ ಹುಮ್ಮಸ್ಸಿನಿಂದ ಬಹುಮಾನವನ್ನು ಗಳಿಸುವುದೇ ಯೋಚನೆ, ಭಾಗವಹಿಸುವುದೇ ಮುಖ್ಯ ಅಂತ ಹೇಳುವಂಥ ನಿರ್ಣಯಕ್ಕೆ ಬಂದು ಈ ಕ್ರೀಡಾಕೂಟವನ್ನು ಯಶಸ್ವಿಗೊಳಿಸಲಿ. ಕ್ಷೇತ್ರ ಸಾನ್ನಿಧ್ಯಾತಿ ಬಾಲಗಣಪತಿಯವರ ಅನುಗ್ರಹದಿಂದ ಈ ಕ್ರೀಡಾಕೂಟ ಯಶಸ್ವಿಯಾಗಲಿ. ತನ್ಮೂಲಕವಾಗಿ ಬಾಲಗಣಪತಿ ದೇವಸ್ಥಾನದ ಪ್ರಚಾರ ಇನ್ನಷ್ಟು ಉತ್ತುಂಗಕ್ಕೆ ಇರಲಿ ಅಂತ ಹೇಳಿ ಶುಭ ಹಾರೈಸ್ತಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಎಲ್ಲರಿಗೂ ಮತ್ತೊಮ್ಮೆ ಸವಿನಯ ವಂದನೆಗಳನ್ನು ಸಲ್ಲಿಸ್ತಾ ಕಾರ್ಯಕ್ರಮದಲ್ಲಿ ಅವಕಾಶ ಕೊಟ್ಟಂಥ ನಮಗೆಲ್ಲರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ವಂದಿಸ್ತಾ ಮಾತಿನ ವಿರಾಮಕ್ಕೆ ಚುಕ್ಕಿ ಹಾಕ್ತೇನೆ. ಜೈ ಹಿಂದ್. ದಾರಿಪರ್ಲದ ಮಾರ್ಗದರ್ಶನ ಪಾತ್ರ ನಮ್ಮ ಮಾಗಣತಂತ್ರಿಯ ನಂಚಿನ ಗೌರವಾನ್ವಿತ ಸುಬ್ರಹ್ಮಣ್ಯ ಭಟ್ ಮಧ್ಯಾಹ್ನಕ ಮೇರೆಗೆ ಈ ಪೊರ್ತರು ತರತಕ್ಕದ್ದು ಸ್ವಲ್ಪ ಸಂದೈತ ಮಲ್ತದಲ್ಲ. ನನ್ನ ದುಂಬುಗು ಲಯನ್ ಸುಧಾಕರ್ ಆಚಾರ್ಯ ಆಡಳಿತ ನಿರ್ದೇಶಕರು ಬಜಾರ್ ಗ್ರೂಪ್ ಮಾರ್ನ ಬೈಲೆ ಮೇರೆ ನಮ್ಮೊಟ್ಟಿಗೆಲ್ಲರು ಮೆರ್ನ ಬಾರಿ ಪೊರ್ಲಗಂಡದ 2 ಪಾತ್ರೆಯನ್ನು ಪಂಡದು ಈಡ ಪ್ರೀತಿರಿಕ್ಕಿರಬೇಕು. ವೇದಿಕೆ ಡಿಪ್ಪನ ಮಾಮಲ್ಲ ಗಣ್ಯರೇ ಹಾಗೆ ಅಂಚನೆ ವೇದಿಕೆದ ಬರಟಿಪ್ಪುನಂಚನ ಎನ್ನ ಪ್ರೀತಿಯ ಬಂಧುಗಳೇ, ಪೂರೆಲ್ಲ ಕೆಸರ್ತು ನಗನೆ ಏಪಲ ಇಲ್ಲಡು ಟಬ್ಬುಡ ಐಟನೇಟ ಮೀಪುನಕ್ಲಿ ಕೆಸರ್ತು ನಗನೆ ಬೇಗ ಗೊಬ್ಬುಗಾಂದುಲ್ಲೇರು ಆಂಡ ಗೊಬ್ಬುನ ಸಹಜ ಆಂಡ ಈ ಗೊಬ್ಬುನಕ್ಕೆ ಮೂಲ ಕಾರಣ ಏರು ಬಂದ್ಬಿಡೋ ಲೆಕ್ಕಾಚಾರದ ಇವ್ರು ದಯಪಂಡ ನಮ್ಮ ಐತೆ ಮೇರ್ಪನ್ ಲೆಕ್ಕನೆ ಈ ಕ್ಷೇತ್ರ ಈ ಕರ್ನಾಟಕಡೆ ಒಂದು ವಿಶೇಷ ಕ್ಷೇತ್ರ. ಈ ಕ್ಷೇತ್ರ ಲಾಸ್ಟ್ ಬರೋ ಗೊತ್ತುಂಡು ವಿಜೃಂಭಣೆ ಆದ ಲಕ್ಷ ಯಜ್ಞ ಆತನು ಅಂಚನೆ ಅವು ಈ ಕ್ಷೇತ್ರ ಉದ್ಧಾರ ಮಂತನ ಅಂಚನೆ ಒಂದು ಕೆಲಸ ಐತ ಕೆಲಸ ಅಲ್ಲ ಐದ ಮೂಲ ಉಂಟು ನೀ ನಮ್ಮ ಯಶವಂತನ್ನೇ ಇನ್ನಿಲ್ಲ ನಮಗೆ ಚೌತಿದಾನಿ ಕುರಲ್ ಕಟ್ಟುಣ ಒಂಜಿ ಬಾರಿ ಒಡ್ಡೆ ಒಂಜಿ ಸಂಪ್ರದಾಯ ಆ ಸಂಪ್ರದಾಯ ಕುರಲ್ದನೆ ಒಂಜಿ ದೆತ್ತೊಂದನೆ ಭಾಗ್ಯ ಅಂದು ನಮಗೆ ಅಂಚಿನ ಆಯ್ಕ ಪೂರ್ವ ಯೋಜನೆ ಆದೇ ಇನಿ ಕುರಲ್ಗಾದ ಒಂಜಿ ಕೆಸರದ ಗೊಬ್ಬನ್ನು ಐನ್ಲ ಯೋಜನೆ ಮಂತೇರು ಅವಶಾಂತನ್ನೇ ಅಕ್ಲ ಇದಕ್ಕೆ ಜೋರಾದ ಚಪ್ಪಲ ಕೊಡು ಐತೊಟ್ಟಿಗೆ ದಾಯಪಂಡ ಈ ಕ್ಷೇತ್ರ ಬುಲೆಯರ ನಿಖಿಲ್ ಪೂರ ಬರಡು ಬರ್ಪಣ ಯೋಜನೆ ಈ ಮಲ್ಲ ಕಾರ್ಯಕ್ರಮ ಅಂತದ್ದು ಎಂಗ್ಲ ಲೆತ್ತದು 6 ಪೀರ ಕುಲದೇರಿ ಎಂಗ್ಲ ಎದುರು ಬಿಡ್ತಿರಂದು ಜನನಾಯಕ ಮಲ್ಲ ಲಕ್ಷಣ ಇನ್ನಿತ ರಾಜಕೀಯ ಡೈಟ್ ನೆಟ್ ತೂಪ ಅಕ್ಕಲೇ ಎದುರದು ಪೋಂದಿಪ್ಪೇರು ಯಶವಂತನ ಅಂಚತ್ತು ಪೂರ ಎಲ್ಲ ಒಟ್ಟು ಸೇರ್ಪಾದು ಈ ಕಾರ್ಯಕ್ರಮ ಎಡ್ಡಾಡು ಉದ್ದೇಶಿಡು ಎಂಕ್ಲಾಡ್ ಬರೋಡು ಎಂಕ್ಲಾಡ್ ಜಸ್ಟ್ ಪೋನ್ ಮಂತನ ಯಾವನು ಆಂಡ ಅಡ್ಡು ಸರಿ ಬರ್ತದೆ ಕಾಗಜಿ ಕೊಡ್ತೇವೆ ಅಂಚಾರನ ಪ್ರೀತಿದ ಓಲೈಕೆಗೆ ಬರ್ತದೆ ತೂನಾಗ ಬಾರಿ ಖುಷಿ ಆದ್ಕೊಂಡು ಇನ್ನಿತ ಈ ಕಾರ್ಯಕ್ರಮ ಬಾರಿ ಅಡ್ಡ ಕಾರ್ಯಕ್ರಮ ದಾಯಪಂಡ ಅಮ್ಮೆ ಕಿಶಿಟ್ ಬೆಗರ್ ಸೀಂಟದು ಜೋಕ್ಲಿನ ITBT ಕಡಪಡ್ದು ಜೋಕುಲು ಅಲ್ಪ ITBT ಮಲ್ಲ ಕಾಸು ಮಂತಿರ್ನಲ್ಲ ಐಟ್ಲ ಸೋತು ನಕ್ಲ ಮಸ್ತ್ ಜನ ITBT ಕಟ್ಟು ನಕ್ಲ ಸೋತು ನಕ್ಲ ಮಲ್ಲ ಮಸ್ತ್ ಜನ ಆಂಡ ಕೃಷಿಡ್ ಬೆಂದಿನ ಏರ್ಲ ಸೋತೀಜಿ ದಾಯಪಂಡ ಕೃಷಿ ಆಯನ ಏಪಲ ಕೈ ಬತ್ತು ನಮಕ್ ಬರೋ ಗೊತ್ತುಂಡು
ಒಂದೇ ಒಂಜಿ 4 ವರ್ಷ ತುಂಬ ಕೊರೋನಾ ಬತ್ತಡು ಕೊರೋನಾ ಬತ್ತನಾಗ ನಮ್ಮ ಕೃಷಿ ಇತ್ತಿನ ಅಲ್ಲಿ ದಕ್ಲಿಗೆ ದಾಲಾ ಸಮಸ್ಯೆ ಆತಿನ ಪೂರ ಪೇಂಟ ದಕ್ಕಲು ಪೂರ ಅಲ್ಲಿಗೆ ಬತ್ತಿತ್ತೀರು ಅವಾಗ ಕೃಷಿ ಹಾಕಲ ಕೈ ಬತ್ತ ಬಂಜಿಗೆ ದಾಲ ಸಮಸ್ಯೆ ಆತಿಜಿ ದಾಯಂಚ ಪನ್ಪೆ ಅಂಡ ಯಾನ್ಲ ಒಂಚೂರು ಬಿಸ್ನೆಸ್ ಮಿತ್ತು ಪೋದಲ್ಲ ಒಂದು 5 ಎಕರೆ ಜಾಗ ಅಂಚನೆ ದೀತೆ ಮಾರೇ ಬೋತಿ ನಾನು ಈ ಕೊರೋನಾ ನನ ಏಪ ಬರ್ಪುಣೊಂದು ದಾಂಡ ಅವ ಬಂದಾಗ ಒಂಚಿನ ಮನ್ಪರೆ ಆಯ್ಜಿಂಡಲ್ಲ ಆ ತೋಟದಲ್ಲ ಪೋದು ತಿಕ್ಕಿನ ತಿಂದಾಳ ಬದುಕೊಲೆತ್ತ ಬಣ್ಣ ಅಂಚನೆ ಇನ್ನಿತ ಈ ಒಂಜಿ ಮಾಮಲ್ಲ ಕಾರ್ಯಡ್ ಯಶವಂತನ ಪಾತ್ರ ಮಸ್ತ್ ಉಂಡು ಅಂತೊಟ್ಟಿ ಆಕಲ ಒಟ್ಟಿಗೆ ಆಕಲ ಸದಸ್ಯರೆಲ್ಲ ಹೆಚ್ಚಿನ ಸಾಕಾರ ಮಂತ್ರಿ ಒಂದು ದಾಯ ಪಂಡ ಇನಿ ನಮ್ಮ ಗುರುಕುಲ ಪಲ್ಲೆಕ್ಕನೆ ಕೃಷಿ ನಾಶ ಒಂದುಂಡು ಇನ್ನಿತ ಜಸ್ಟ್ ನಿಗೆ ಲೆಕ್ಕಾಚಾರ ಪಾಡುಂಡ ಇನ್ನಿತ ಒಂಜಿ ಶಾಲೆಗೆ ಪೋಪನ ಎಲ್ಲಿಯ ಬಾಲೆಡ ನುಪ್ಪು ತಿನ್ನಗ ನುಪ್ಪು ಎಂಚಾಪನೊಪ್ಪು ಅಂಚ ಪರಿಜ್ಞಾನ ಆ ಬಾಲೆಗೆ ಇಜ್ಜಾನ ಪೋಪನ ಅಂಚಿನ ಕಾಲಘಟ್ಟ ಅಂಚಿನ ಕಾಲಘಟ್ಟಡೆ ಈ ಕೆಸರಡೆ ಈ ಕೈಯಿನ ಹಿಡ್ದು ಆ ಕೈಯಿದ್ದು ಬರ್ಪಣ ಒಂಜಿ ಬಾರಡೊಟ್ಟಿಗೆ ನಮ್ಮ ಬೆಲೆದು ಬುಲೆದು ನಮ್ಮ ಒನಸು ಉಣ್ಪ ಆಯಿನ ಗೊತ್ತಾಪನ ಕಾರ್ಯಕ್ರಮ ನೀನು ಯಶವಂತನ್ನೇ ಮಂದೊಂದುಲ್ಲೇರು ಅಕ್ಕ ಜನಕ್ಕೆ ಒಟ್ಟು ಸೇರಿದ ಮಂದೊಂದುಲ್ಲೇರು ಈ ಕಾರ್ಯಕ್ರಮ ಪೂರ ಮಸ್ತ್ ಎಡ್ಡೆ ಅದು ಮೂಡುದು ಬರಡು ದೇವರನ್ನ ಸಹಾಯ ಪಡು ಇಂಚಿನ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಈ ಕ್ಷೇತ್ರ ಡಾವಡು ಈ ಕ್ಷೇತ್ರ ಮಸ್ತ್ ನನಾತು ಬೆಲೆಗಡೆ ಪನ್ಪಣ ಆಶಯಡು ಇನ್ನಿತ ಈ ಮಾಮಲ್ಲ ವೇದಿಕೆ ಎಂಗೆ ಅವಕಾಶ ಕೊರ ನಿಕ್ಲೆ ಪೂರ ಒಂದಿಸ ಒಂದಿಲ್ಲ ನಮಸ್ಕಾರ ಬಾರಿ ಪೊರ್ಲುಡು ಸುಧಾಕರಣ್ಯ 2 ಪಾತೆರಿಯರು ಖಂಡಿತವಾದಲ್ಲ ಇರ್ಪಣ್ಲಕ್ಕನೆ ದೇವಸ್ಥಾನದ ಪ್ರಚಾರ ನಮ್ಮ ಊರಿಗೆ ಯಾರಂದೆ ಪರ ಊರುಗಳ ತಿರುಗೋಡು ಪಣ್ಪಣ ಯಶವಂತನ ನಮ್ಮೆಲ್ಲ ಆಸೆ ಈ ಆಸೆ ಖಂಡಿತವಾದಲ್ಲ ನೆರವೇರಾಡು ಎತ್ತೊಟ್ಟಿಗೆ ಇಡೆಗೆ ಬರ್ಪಣಂಚಿನ ಭಕ್ತರನ ಸಂಖ್ಯೆ ಹೆಚ್ಚಾವಾಡು ಐತೊಟ್ಟಿಗೆ ಈ ದೇವಸ್ಥಾನದ ನಡಪಣಂಚಿನ ಮಾತಾ ಧರ್ಮ ಕಾರ್ಯಡು ಪಾಲ್ಪಡೆ ಪಣಂಚಿನ ಅವಕಾಶ ಮಾತೆರೆಗಳ ತಿಕ್ಕಾಡು ಪಂಡದು ಸುಧಾಕರಣ್ಯ ಬಾರಿ ಪೊರ್ಲದ ಪಾತೆರಿಯರು ಅದಕ್ಕೆ ಈ ಪೊರ್ತರು ಲೇಸುದ ಪರವಾದ ತಾರೆ ತಗ್ಗಾದ ಸ್ವಲ್ಪ ಸಂದೈತ ಮತ್ತೊಂದಲ್ಲ ನನ್ನ ತುಂಬಗು ನಮ್ಮೊಟ್ಟಿಗಂಜೆ ಉಂಜಾತೆ ಪ್ರತಿಭಾ ಪುರಸ್ಕಾರ ಪನ್ಪುಣಂಜೆ ವ್ಯವಸ್ಥೆನ ನಮ್ಮ ಮಂತಿದ್ದ ಈ ಗೊಬ್ಬುದೊಟ್ಟಿಗೆ ಇತ್ತೆ ಒಂಜಿ 5 ಜನಕ್ಕೆ ಪ್ರತಿಭಾ ಪುರಸ್ಕಾರದ ವ್ಯವಸ್ಥೆ ಮಲ್ಪ ಪೊರ್ತು ಉದಿಪಣದ ಲೇಸ ನಡೆತದೆ ಗೊಬ್ಬು ಚಾಲನೆ ಆವಡಿತ್ತಂಡು ಗಣ್ಯರು ಪಾತೆರ್ನೆಟ್ ಅಂಚನೆ ನಮ್ಮೊಟ್ಟಿಗೆ ಪೊರ್ತುಗು ಮೀರೊಂದುಂಡು ಅಂಚಾದ ಒಂಜಿ 5 ಜನನ ಈ ಪೊರ್ತುಗು ಮಿತ್ತ ಚಾವಡಿಗೆ ಅಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಕೊರ್ಪಣಂಚಿನ ವ್ಯವಸ್ಥೆ ಮಲ್ಪ ಸುರುಕಾದ ನಮ್ಮೊಂಜಿ ನಿರ್ಣಯ ಎತ್ತಂಡೆ ಅತಿ ಹೆಚ್ಚು ಅಂಕ ಪಡೆಯನಂಚಿನ ಜೋಕ್ಲೆಗೆ ಅಂಡದು ಅಂಡ ಯಶವಂತನ ಮನಸ್ಸಕ್ಕೆ ಎಣಿಜಿ ಆರು ನಂಕ ಏತ್ ಜನತ ಅರ್ಜಿ ಬೈದನೆ ಐನು ಅಕ್ಲಿ ಮಾತೆರೆಗಲ ನಮ್ಮ ಪ್ರತಿಭಾ ಪುರಸ್ಕಾರ ಕೊರಡು ಪಂಡದು ಬಾರಿ ಪೊರ್ಲುಡು ಪಂಡರು ಅಂಚಾದ ಇನಿಕ್ ಏತ್ ನಂಕ ಅರ್ಜಿ ಬತ್ತದನ್ನು ಆತ ಅರ್ಜಿಗಲ ನಮ್ಮ ಪ್ರತಿಭಾ ಪುರಸ್ಕಾರ ಕೊರತು ಗೌರವಿಸುವರು ಈ ಪೊರ್ತು ನಮ್ಮನ್ನು ಮೀರು ನಡೆದಾದ ನಮ್ಮ 5 ಜನ ನಿಂತ ಮಿತ್ತ ಚಾವಡಿಗೆ ಎತ್ತೊಂದಿಲ್ಲ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪಮೂಡ ಬಂಟ್ವಾಳ ತಾಲೂಕು ಅನ್ನಪ್ಪಾಡಿದ ಮಣ್ಣಡು ಕುರಲ್ಗಾದ ಕೆಸರದ ಗೊಬ್ಬು ಕಾರ್ಯಕ್ರಮದ ಅಂಗವಾದ ನಡಪನಂಚಿತಿನ ಒಂಜಿ 2025 ಬೊಕ್ಕ 26ನೇ ಸಾಲಡು SSLC ಬೊಕ್ಕ PUC ಪರೀಕ್ಷೆಡ್ ಸ್ವಲ್ಪ ಪರ್ಸೆಂಟ್ ಮಿತ್ ಅಂಕ ದೆತ್ತೊಂದಂಚಿತಿನ ಜೋಕ್ಲೆಗೆ ಪುರಸ್ಕಾರ ಮಲ್ಪನಂಚಿತ್ತಿನ ಈ ಒಂಜಿ ಸಂದರ್ಭ ಪುರಸ್ಕಾರ ಪಂಪು ನಡೆದಲ್ಲ ಅನ್ನಪ್ಪಾಡಿದ ಬಾಲಗಣಪತಿನ ಪ್ರಸಾದನ ಅಕಲ್ನ ಮಟ್ಟೆಲ್ಗ ಪಾಡ್ನಂಚಿತ್ತಿನ ಒಂಜಿ ಸಂದರ್ಭಡ್ ನಮೈತೆ ಮಾತ ಬತ್ತದ ಉಂಟದ ಸಾಂಕೇತಿಕವಾದ ಒಂಜಿ 5 ಜನ ಜೋಕ್ಲೆಗೆ ಇತ್ತೆ ಚವಡಿಡು ಪ್ರತಿಭಾ ಪುರಸ್ಕಾರ ನಡಪರೆ ಉಂಡು ಅವ್ರದ್ ಬೊಕ್ಕ ಬತ್ತಿ ಬಿನ್ನೆರ್ನ ಒಟ್ಟು ಸೇರಿಗಡೆ ಬಾಕಿದ ಜೋಕ್ಲೆಲ್ಲ ಸನ್ಮಾನ ಪುರಸ್ಕಾರ ನಡಪರೆ ಉಂಡು ಯಾನ 5 ಜೋಕ್ಲೆನ ಪುದರ್ಲೆತ್ತದ ಪನ್ಪೆ ಆಗ್ಲ ದಯಮಲ್ತದ ಚಾವಡಿಗೆ ಬತ್ತದ ಈ ದೇವಸ್ಥಾನದ ಪುಣ್ಯದ ಪ್ರಸಾದನು ದೆತ್ತ ನೋಡುದು ಪಂದನಿಗಳ ಭಿನ್ನೈತೊಂದಲ್ಲೆ ಈ ಒಂಜಿ ಕಜ್ಜನು ಗುರ್ಕಾರ್ ವಯಸ್ಸೊಂದಿನ ಚಿತ್ತನ ಶ್ರೀ ಸಂಜೀವ್ ಪೂಜಾರಿ ಇಮೇರು ಮಲ್ತುಕೊರಡು ಪಂದಿರಡ ಭಿನ್ನೈತೊಂದಲ್ಲೆ ಸುರುಕಾದ SSLC 10ನೇ ತರಗತಿದ ಸ್ವಲ್ಪ ಪರ್ಸೆಂಟ್ ಮಿತ್ ಅಂಕ ದೆತ್ತೊಂದಂಚಿತ್ತಿನ ಮನ್ವಿತ್ ನಾಗೇಶ್ ಗಟ್ಟಿ ಆಲಾಡಿ ಸಜೀಪ ಮುನ್ನೂರು ಆಜಿನುತ್ತ 25 ಮಾರ್ಕ್ ಸ್ವಲ್ಪ 0.4% ಮಾರ್ಕ್ ದೆತ್ತೊನ್ನ ಮನ್ವಿತ್
ಇಮೇರ ಚಾವಡಿ ಉಲ್ಲೆರ ಅಂಚನೆ ಲಿಖಿತ ಮೋಹನ್ ಶೆಟ್ಟಿ ನೀಲ್ಯ ಸಜೀಪ ಮೂಡ ಆಜುನುತ್ತ 25 ಐನುತ್ತ ಎಲ್ಪ ಮಾರ್ಕ್ 99.2% ಮಾರ್ಕ್ ಗೆತ್ತೊನ್ನ ಲಿಖಿತ ಇಮೇರ ಚಾವಡಿ ಬರಡು ಅಂಚನೆ SM ಅಮೃತ ಲಕ್ಷ್ಮಿ SD ಮೋಹನ್ ಆಚಾರ್ಯ ಸಜೀಪ ನಡು ಆಜಿನುತ್ತ 25 ಐನುತ್ತ 81 ಅಂಕಮಲ್ ಗೆತ್ತೊನ್ನಂಚಿತ್ತಿನ SM ಅಮೃತ ಲಕ್ಷ್ಮಿ ಚಾವಡಿಗೆ ಬರಡು ನಿಗಳ ಎರಡು ಅಭಿನಯ ತಂದಲ್ಲ ಅಂಚನೆ ನನ್ನ ದುಮ್ಮಗ ಸೆಕೆಂಡ್ PUC ದ್ವಿತೀಯ PUC ಸ್ವಲ್ಪ ಪರ್ಸೆಂಟ್ ಮಿತ್ ಅಂಕ ಗೆದ್ದೊಂದು ಅಂಚಿತ್ತಿನ ಯಜ್ಞೇಶ್ ನನ್ನ ದುಂಬದ ಮಾನದಿಗೆನ ಸುಬ್ರಹ್ಮಣ್ಯ ಭಟ್ ಈ ಮಾಗಣೆ ತಂತ್ರದಾರ ಸುಬ್ರಹ್ಮಣ್ಯ ಭಟ್ ಈ ಮೇರೆ ಮಲ್ತುಗೋಡು ಪಂದಿರಡ ಅಭಿನಯ ತಂದಲ್ಲ ಯಜ್ಞೇಶ್ ಜಗದೀಶ್ ವಿಟ್ಲುಕೋಡಿ ಸಜೀಪ ಮೂಡ ಆಜಿನೂದೆಟ್ 553 ಮಾರ್ಕ್ 92.14 ಒಂಜಿ ಆಜಿ ಪರ್ಸೆಂಟ್ ನನ್ನ ದುಂಬದ ಪ್ರತಿಭಾ ಪುರಸ್ಕಾರ ಕೊರ್ಪನಂಚಿತ್ತಿನ ಕಜ್ಜನು ಶ್ರೀಕಾಂತ್ ಶೆಟ್ಟಿ ಶಂಕೇಶ ಇವರು ಮಲ್ತುಗೋಡು ಪಂದಿರಡ ಅಭಿನಯ ತಂದಲ್ಲ ಭಕ್ತಿ ಯತೀಶ್ ರೈ ಅಂಕದ ಕೋಡಿ ಸಜೀಪ ನಡು ಆಜಿನೂದೆಟ್ 572 ಮಾರ್ಕ್ 95.3% ಆಜಿನೂದೆಟ್ 572 ಮಾರ್ಕ್ ಭಕ್ತಿ ಯತೀಶ್ ರೈ ಈ ಒಂಜಿ ಪುಣ್ಯದ ಸಮಾರಂಭಡು ಇತ್ಯಾತೆ ಐನು ಜೋಕ್ಲೆಗ್ ಸಾಂಕೇತಿಕವಾದ ಬಾಲಗಣಪತಿನ ಪ್ರಸಾದನ ಅಕಲ್ನ ಮಟ್ಟೆಲ್ಗೆ ಪಾಡ್ದಾಂಡ್ ನನ್ನ ದುಂಬಾಗ ಬೈದಿನ ಮಾತ ಜೋಕ್ಲೆಗ್ಲ ಅರ್ಜಿ ಬೈದಿನ ಸಾಧಾರಣ 32 ಅರ್ಜಿ ನಮಕ್ ಬೈದಿನ ಆ ಮಾತಾ ಜೋಕ್ಲೆಗ್ಲ ಪ್ರತಿಭಾ ಪುರಸ್ಕಾರ ಕೊಡ್ಕೊಂಡು ಚಿತ್ತಿನ ಕಜ್ಜನ ಈ ಚಾವಡಿ ನೆರವೇರಿಸ ಇರೋಲ್ಲ ಲೇಸದ ಕಡೆತ ಹಂತಗೂ ಬರೋದಿಲ್ಲ ಪೊರ್ತು ಮೀರೊಂದುಂಡು ನನ್ನ ಪೇರ್ಗೆ ಕಂಡೋಗು ಪೇರ ನೀರು ಮೈತದೆ ಗುಂಪುಗು ಚಾಲನೆ ಕೊರೊಂಡು ಐತೊಟ್ಟಿಗೆ ಮಲ್ಲ ಬಿನ್ನೇರಿನೊಟ್ಟಿಗೆ ಪ್ರತಿಭಾ ಪುರಸ್ಕಾರ ಬಯ್ಯ ಮುಟ್ಟ ನಡಪಡು ನಮ್ಮೊಟ್ಟಿಗೆ ಗಣ್ಯರು ಮಸ್ತ್ ಸೇರೊಂಡ್ರಲ್ಲೇರಿ ಈ ಪೊರ್ತುಡು ನನ್ನ ಅಧ್ಯಕ್ಷನ ಪಾತೆ ನೆಡ್ದುಂಬು ಬರಟ್ಟು ರೇಂಜಿದ ಮರ ಪನಿಟ್ಟು ಗೋಲಿದ ಮರ ಶನಿದೋಷಗೋ ಅಶ್ವತ್ಥ ಮರ ಎನ್ನಿಗೆ ಮರ ನಾಗದೇವರಿಗೆ ಕಾಯಗಾರ ಭಗವತಿಗೆ ಮಲ್ಲಿಗೆ ಸಿಂಗಾರ ಲೇಸ್ದಾಗೆ ಗುರುಕರ್ಲೆನ ಪಾತೆರ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಕೈ ಸೇರೋ ನಂಚಿನ ಗೌರವಾನ್ವಿತ ಪ್ರದೀಪ್ ಶೆಟ್ಟಿ ಬಿಜಂತಾಡಿ ಗೊತ್ತು ನಿರ್ದೇಶಕರು ಪಾನೆಮಕ್ಕಳ ರೈತರ ಸೇವಾ ಸಹಕಾರಿ ಸಂಘ ಮೇರೆ ನಮ್ಮೊಟ್ಟಿಗೆ ಮೇರೆನೆ ಮಿತ್ತ ಚಾವಡಿಗೆ ಈ ಗುಂಪುಗು ಮೋಕೆಡೆ ಎಡ್ಕೊಳ್ಳೋದಿಲ್ಲ ಮೇರೆಗೆ ಬಚ್ಚಿನ ಬಜ್ಜೆ ಕೊರದು ರಮೇಶ್ ಪೂಜಾರ್ ಅನ್ನಪ್ಪಾಡಿ ಮೇಲೆ ಬಚ್ಚಿನ ಬಜ್ಜೆ ಕೊರದು ಈ ಲೇಸಗೆ ಮೋಕೆಡೆ ಎತ್ಕೊಂಡು ನನಂಚಿ ಗುರುಕರ್ಯನ ಪಾತಿರ ದಂಚಿ ನಮ್ಮ ಕಿವಿ ಕೊರೋದಿಲ್ಲ ಸುರೋಕಾದು ಅನ್ನಪ್ಪಾಡಿ ಬಾಲಗಣಪತಿ ಮಹಾಗಣಪತಿನ ಪಾದಗೂ ಒಂದನೆ ಮಂತಂದು ಈ ವೇದಿಕೆ ಇಟ್ನ ಹಿರಿಯರಾಯಣ ಆತ್ಮೀಯರಾಯಣ ರುಕ್ಮೇ ಪೂಜಾರ್ಲೆ ಅಂಚನೆ ನಂದವರ ಕ್ಷೇತ್ರದ ಅಧ್ಯಕ್ಷರ ಪ್ರಭಾಕರ್ ಶೆಟ್ಟೆ ವೇದಿಕೆ ಇಟ್ನ ಮಾತ ಗಣ್ಯರೇ ಮೂಲು ಸೇರಿನ ಮಾತ ಪ್ರೀತಿದ ಬಂಧು ಭಗ್ನಿ ಎಂಕ್ ದಾದ ಪಾತೆರೋಡಂದೇ ಆಪಜಿ ದಯಪಂಡ ಈ ಒಂಜಿ ಕುರಲ್ಗಾದ ಕೆಸರ್ ಬಹುಶಃ ಯಾನು 77ನೇ ಇಸ್ವಿ ಹಿಡ್ದು 7ನೇ ಇಸ್ವಿ ಹಿಡ್ದು 8ನೇ ಇಸ್ವಿ ಮುಟ್ಟ ದತ್ತದು ನೇಜಿ ನಡೆದು ಬರಿದು ಕೈ ಕೊಯ್ದು ಕಾಣ 7 ಗಂಟೆದು 1 ಗಂಟೆ ದತ್ತದು ಈ ಒಂದು ಕೆಸರ್ದು ಮಂತ್ರಂಚನ ಎನ್ನ ಅನುಭವ 7ನೇ ಇಸ್ವಿ ಬಹುಶಃ ಇನಿ ಈ ವೇದಿಕೆ ನೆಂಕ್ ದಾದ ಪಾತೆರೋಂಡ್ಲೆ ಅರ್ಥ ಆಪುಜಿ ದಯಮಂಡ ಈ ಬಾಲಗಣಪತಿ ದೇವಸ್ಥಾನ ಭಾರಿ ಓಡಿಸೋದಿಂಚಿ ನಮ್ಮ ಮುಲ್ಪ ತೂನ್ಲ ಯಾನ್ ಮುಲ್ಪ ಪಂಚಾಯತಿದ ಮೆಂಬರ್ ಪುರ ಆದಿತ್ತೆ ಅಪಗ ಐತ ಕಷ್ಟ ಅಲ್ತ ವ್ಯವಸ್ಥೆ
ಎರಡೆರಡು ಸರ್ತಿ ಒಂಜಿ ಜೀರ್ಣೋದ್ಧಾರ ಅಪ್ಪನಂಚಿನ ಕಾಲನ್ನ ನಮ್ಮ ತೂತ ಬಹುಶಃ 5 ಬೊಕ್ಕ ಬತ್ತನ ಯಶವಂತ ಪೂಜಾರಿ ದೇರಾಜೆ ಗೊತ್ತು ಅಂಚನೆ ಅವ್ರನ್ನ ಟೀಮು ಒಂದು ಎಡ್ಡೆ ನಿರ್ಧಾರ ಇಡೀ ಗ್ರಾಮದ ಪತ್ತೊಂದು ಈತ ಮಲ್ಲ ಒಂಜಿ ಅಲ್ಲಿಡ್ ಜೀರ್ಣೋದ್ಧಾರ ಮನ್ಪುಣ ಬ್ರಹ್ಮಕಲಸ ಮನ್ಪುಂಡ ಅವನಿ ಸುಲಭದ ವಿಷಯ ಇತ್ತು ದಯಪಂಡ ಎಂಕುಲ್ಲ ಬೇತೆ ಬೇತೆ ಮಂದಿರ ದೇವಸ್ಥಾನ ಇಲ್ಲ ಜೀರ್ಣೋದ್ಧಾರ ಬ್ರಹ್ಮಕಲಸ ಭಾಗವಹಿಸಿನಾಗ್ಲು ಅಂಡ ಇನ್ನು ಯಾರನ್ನ ಟೀಮ್ ಬಹುಶಃ ಇವನ್ ಸಂಘಟನೆ ಮಲ್ಪೋಡಂಡೆ ಅಲ್ಲ 2-3 ಕಾರ್ಯಕ್ರಮ ಬತ್ತದು ತೂಣಗ ಅವು ಮಾತೆರೆಗಳ ಸಾಧ್ಯಜಿ ಎನ್ನ ಕೆಲವು ಆತ್ಮೀಯ ಪಣಿಯರುಂಡು ನಮ್ಮ ಪೂರ ಯಶವಂತ ದೇವರಾಜರು ಕಲ್ಪೆರ ಮಸ್ತುಂಡು ಒಂದು ನಮ್ಮ ಐನು ಕಲ್ಪಡು ನಮ್ಮವ್ರ ದೂರ ನಿರ್ಲ ಬೊಕ್ಕೂರಿನ ಎಡ್ಡೆಗುಣನು ತೆರಿಂದ ಮಾತ್ರ ನಂಗೆ ದುಂಬು ಸಾಧಿಡ ಪೈರ ಸಾಧ್ಯನು ಯಾನು ಕೃಷಿ ಬೂಡು ಬೊಕ್ಕ ಒಂದು ಎಲ್ಲಿಯ ಉದ್ಯಮ ಬೀಡಿದ ಮಂತಿತ್ತೆ ಬಹುಶಃ ಐಟನ್ ಕೋಟಿ ಕಟ್ಲೆ ಕಲೆ ಒಂದು ದಾಲ ಇಜ್ಜಂದೆ ನಂದವರ ಕ್ಷೇತ್ರಡು ಎನ್ನ ಪೊಪ್ಪ ಟ್ರಸ್ಟೇ ಆಗ್ತೀರಿ 5 ಟ್ರಸ್ಟೇ ಮಹಾಗಣಪತಿಡ ದಿನೋಲ ಎಂಕ್ ದಾದಂಡ ಸಾಧಿ ತೊಜ್ಪಲ್ಲಿ ಪಂದಣ್ಣಗ ಬಹುಶಃ ಎನ್ನ ಒಂಜಿ ಬೀಡಿ ಬಂದಪ್ಪನ ಸಂದರ್ಭಡು ಬೊಕ್ಕೊಂಜಿ ಜನ ಫ್ರೀ ಆದ ಬೀಡಿ ಕೊರ್ದು ಪಂಡು ಎಂಗ್ ದಾಲ ಈ ಕೊರಚಿ ಈ ಎಡ್ಡೆಂಡ ವರ್ಷಗೊಂಜಿ ವಾರದ ಗಣಪತಿನ ಸೇವೆ ಮನ್ಪಲ ಬಹುಶಃ ಇನ್ನು ಈ ಮಟ್ಟಗೂ ಬೇತೆ ಬೇತೆ ಹೂ ವ್ಯವಹಾರ ಮಂತಿತ್ಲ ಆ ಕಾರಣ ಆ ಬೀಡಿ ಆ ಮಾಗಣಪತಿನ ಪ್ರಸಾದ ಬಹುಶಃ ಅಪ್ಪಗ ನಾನು ಬಾರಿ ಕಷ್ಟ ಹೊಡಿತೆ ಎ ಸಿ ಭಂಡಾರಿ ಅಧ್ಯಕ್ಷರಾಯ್ತೀರಿ ನಂದವರ ಕ್ಷೇತ್ರದ ತೀರ್ಥ ಮಂಟಪದೊಂಜೀರು ಖರ್ಚು ಮನ್ಪಡು ಪ್ರಭಾಕರನ್ ಉಳ್ಳಿರು ಮಾತಿಲ್ಲ ಏತ್ 75,000 ಪಂಡಿರಿ ಸುರುಕು 5 ಬೆತೆ ಬೆತೆ ಪುರ್ಲು ಆದನಾಗ ಬಹುಶಃ 5 ಲಕ್ಷ ಮುಟ್ಟ ಆಂಡು ಎಂಡ ಕಾಸು ಕಷ್ಟ ಇತ್ತಂಡು ಆಂಡ್ಲ ಆ ಮಹಾಗಣಪತಿ ಎಂಕಲ್ಪ ಒಂಜಿ ಆ ಸೇವೆ ಮಲ್ಪನೆಂಗ್ ಭಾಗ್ಯನು ಒದಗದು ಕೊರಿಯರು 5 ಬಗ್ಗೆ ಇಂಚಿಪ್ಪ ಬಹುಶಃ ಒಂದು ಕಾರಂಬಡಿಡು ಇಂಚನೆ ಮೀಟಿಂಗ್ ಪೋಯಿನಪ್ಪಗ ಅಲ್ಲಿ ಮಲ್ಲ ಒಂಜಿ ಕೆಲಸ ಒಂದು ಬ್ರಹ್ಮ ಕೆಲಸ ಅಪ್ಪಗೊಂಜಿ ಗಣಪತಿ ದೇವರಿಗೆ ಒಂಜಿ ಎಲ್ಲಿಯ ಗುಡಿ ಆವಡು ಬಂದು ಅಪ್ಪ ಮಾತೆರ್ಲ ಕನ್ಯಾಡಿಯ ಸ್ವಾಮಿಲಿ ಪಂಡಿರ ಮಗ ಒಂಜಿ ಕಟ್ಟಿದು ಕೊರಲ್ಲ ಅಂದ ಬಹುಶಃ ಅವನ್ನ ಆ ದೇವರಿರ್ತಾರೆ ಎಂಗಿನಿ ಈ ಬಾಲಗಣಪತಿ ದೇವಸ್ಥಾನದ ವೇದಿಕೆ ಹಿಡಿತದು ಮುರಾಣಿ ಯಶವಂತರು ಪಂಡಿರಿ ಅಂತ ಒಂದು ಕಾರ್ಯಕ್ರಮ ಒಂಜಿ ಸೆನ್ಸ್ ಜಾಗ ಇರ್ಕೊರಡು ಬಂದು ಬಹುಶಃ ಮುರಾಣಿ ಬತ್ತರಿ ಅನ್ನಾರೆ ಒಂಜಿ ಸೆನ್ಸ್ದ ಎಂಕ್ ಆಯ್ತಾ ದಾನಪತ್ರ ಕೊರಿಯರು ಎಂಗೊಂಜಿ ಭಾರಿ ತೃಪ್ತಿ ಇತ್ತಂಡು ಅವನಿ ಕ್ಷೇತ್ರದ ಸೇವೆ ಮಲ್ತೆತ್ತ ಅಂದು ಇನ್ನು ಬಹುಶಃ ಈ ಒಂಜಿ ಹಿನ್ನೆಲೆ ತನಗ ಯಾನು ಬತ್ತನ ಸಾಧಿಗೆ ಆ ಮಹಾಗಣಪತಿ ಒಂದು ಪ್ರೇರಣೆ ಬುಡ್ಡ ಬೇತದಾಲಜ್ಜಿ ಅಂಚದಿಪ್ಪನಗ ಯಾನು ಮೂಲು ದಾದ ಮಲ್ಪೊಡ್ದು ಎಂಕೆ ಗೊತ್ತಜ್ಜಿ ಆಂಡ ನನೊಂಜಿ ಮುಲ್ಪ ಸೇವೆ ಮಲ್ಪಡ ಆಸೆ ಉಂಡು ಅವು ಮೂಲತ ಆಡಳಿತ ಕಮಿಟಿ ದಕ್ಕಲು ಚರ್ಚೆ ಮಂತದ್ದು ಎಂಕೆ ಮೂಲ ದಾದ ಸಹಾಯ ಮನ್ಪೇರುಂಡ ಆ ಸಹಾಯನ ಯಾನ್ ಮುಲ್ಪ ಮನ್ಪೆ ಈ ಊರದ ದೈವಂಡ ಈ ಊರುಡು ಈ ದೇವಸ್ಥಾನ ಬೆಲಗಡುಂಡ ನೇಕ ಸುತ್ತಮುತ್ತ ಜಾಗತ್ತನ್ನು ಮಾತ್ರ ಅಭಿವೃದ್ಧಿಯಾರ ಸಾಧ್ಯ ಉಂಡು ಅಂಚಾದ ಯಾಲ್ನ ಎನ್ನ ವೈಯಕ್ತಿಕವಾದ ಆ ದೇವರನ್ನ ಮಹಾಗಣಪತಿನ ಬಾಲಗಣಪತಿನ ಸೇವೆಯನ್ನು ಆಸೆ ಉಂಡು ಎಂಕ ಅನುಗ್ರಹ ದೇವರು ಎತ್ತವಾಡು ಪಂಡದು ಈ ಒಂಜಿ ಕಾರ್ಯಕ್ರಮಡು ಬತ್ತದ ರಡ್ಡು ಪಾತ್ರ ಅವಕಾಶ ಮಂತ್ರಿನ ಮಾತಾ ಸಮಿತಿದ ಸದಸ್ಯರಿಗೆಲ್ಲ ಊರದಾಗಲಿ ಹೊಂದಿಸದು ಎನ್ನರಡ್ಡ ಪಾತ್ರ ಅಂತಾರೆ ಈ ಪುರ್ಲಕಾರಡು ನನಾತ್ ದುಂಬಗು ಕಾರ್ಯಗೂ ಏನು ಕೈ ಜೋಡಿಸುವ ನಂಚಿನ ಅವಕಾಶವಾದ ಬರಡು ಎಡೆಡ್ಡೆ ಕಾರ್ಯ ನಡಪಡ ಪಂಡದು ಶುಭ ಆರೋಗ್ಯದ ಪಾತ್ರ ನಂಚಿನ ಗೌರವಾನ್ವಿತ ಇನ್ನಿತ ಗುರುಕರ್ಮ ನಂಚಿನ ಸಂಜೆ ಪೂಜಾರಿ ಕುಚ್ಚುಗುಡ್ಡ ಮೇರೆಗೆ ಈ ಪೊರ್ತಡು ತರ ತಗ್ಗಾದು ಸ್ವಲ್ಪ ಸಂದೈತ ಮತ್ತೊಂದಲ್ಲ ಇನ್ನಿತ ಲೇಸಡೆ ಏನೇ ಎನ್ನ ಬಲತ ಮಾರ್ಗಿಲ್ದೆ ಒಂಜಿ ಬಾಲೆ ಕೊಲ್ದುಂಡು ಹೊಸ ಪರಿಚಯ ವೇದಿಕೆದ ನಿರೂಪಣೆ ಮಲ್ಪರೆ ಎನ್ನೊಟ್ಟಿಗೆ ಕುಲ್ಲಾದ ಪರಿಚಯ ಮಲ್ತೊಂದುಲ್ಲೆ ಚಂದ್ರಾವತಿ ಸಂತೋಷ್ ಕುಮಾರ್ ವಿಟ್ಲಕೋಡಿ ಸವಿ ಪಂಡಿತ ಪುದರ್ 7ನೇ ಕ್ಲಾಸ್ ಶ್ರೀರಾಮ ವಿದ್ಯಾ ಕೇಂದ್ರ
ಸದ್ವಿ ಪನ್ಪನ ಪುದರೆ ಶ್ರೀರಾಮ ವಿದ್ಯಾ ಕೇಂದ್ರ ಕಲ್ಲರ್ಕಡ ಕಲ್ತಂದುಲ್ಲಲೆ ಮಲ್ಲ ನನಾತ್ ನಿರೂಪಣದ ಕಾರ್ಯ ಮಲ್ಲ ವೇದಿಕೆ ದಿಕ್ಕದೆ ಪೊರ್ಲುಡು ಬೆಳಗಡೆ ಪಂಡದೆ ಶುಭ ಹಾರೈಕೆಯನ್ನು ಮಲ್ತಂದು ಈ ಪೊರ್ತುಡು ವೇದಿಕೆಗೆ ಲೆತ್ತದೆ ಒಂಜಿ ಪೂತದ ಇನ್ನು ಕೊರ್ದು ಗೌರವಿಸೋಡು ಪಂಡದೆ ನಮ್ಮ ಹಿರಿಯರ ನೆಂಚಿನ ಗೌರವಾನ್ವಿತ ರುಕ್ಮಾಯಿ ಪೋಷಕರು ಮೇರೆ ಈ ಬಾಲೆಗೆ ಇನ್ನಿತ ನೆಂಪದ ಕಾಣಿಕೆಯನ್ನು ಕೊರ್ದು ನನಾತ್ ಎಡೆಂಟೆ ಕಾರ್ಯಡು ಪಾಲ್ಪಡೆ ಅವಕಾಶ ದಿಕ್ಕಡೆ ನಮ್ಮ ಊರದ ಪುದರೆ ನನಾತ್ ಬೆಳಗಡೆ ಪಂಪನ ಶುಭ ಆರೈಕೆದ ಪಾತ್ರದೊಟ್ಟಿಗೆ ದೇವರಿನ ಸಾನ್ನಿಧ್ಯಡು ಇನ್ನಿತ ಸುರತ ಕಾರ್ಯಕ್ರಮ ನಡಪದು ಕೊಡ್ತೀರಿ ಮೇರೆಗೆ ಈ ಪೊರ್ತುಡು ತರೆತಕ್ಕಾದ ಸ್ವಲ್ಪ ಸಂದಾಯಿತ ಮತ್ತೊಂದಲ್ಲ ನನ್ನ ತುಂಬಗು ಕಂಡಗ ಪೇರ ನೀರ ಮೈತದೆ ಗೊಬ್ಬುಗು ಚಾಲನೆ ಕೊರಂಡು ಆಯ್ತಾ ಬಾರಿ ಪೊರ್ಲದ ಒಂಜಿ ಪಾತೆರನು ಈ ಪೊಣ್ಣು ಬಾಲೆ ನಮ್ಮೊಟ್ಟಿಗೆ ಪಣೆಯಾಗಿರಲೇ ಪೆತ್ತಿ ಅಪ್ಪೆನವನು ಒರ್ಮ ತಿಂಗಳು ಒರ್ಮ ದಿನ ಒರ್ಮಗಳಿಗೆ ಬಂಜಿಡ ತಾಂಗಿ ಅಂದಾಂಡ ನಮ್ಮ ಭೂಮಿಗೆ ಬತ್ತಿ ಬೊಕ್ಕ ನಮ್ಮ ಆಯುಷ್ಯ ಕಾಲ ಮುಟ್ಟ ತಾಂಗೊಂಡ ನಮ್ಮ ಭೂಮಿ ಅಪ್ಪೆ ಅಂಚಿ ದಿನ ಭೂಮಿ ಅಪ್ಪೆಗೆ ಬೇರೆ ನೀರು ಮೈ ಕೆಸರ್ದ ಕಂಡದ ಗೊಬ್ಬು ಸುರುಮಲ್ ಸೆರೆ ಭೂಮಿ ಅಪ್ಪೆಡ ಅನುಕೆ ನೋಡಲು ಬತ್ತಿ ಬಿನೆರಡ ಏನೊಂದಿಲ್ಲ ಕೊರ್ಲಿ ಈ ಪೊರ್ತುಡು ಬಾರಿ ಪುಲ್ಲುಡು ಉದಿಪಣದಲ್ಲಿ ಹೆಸರು ನಡೆಸಿದ ಕಡೆಯತ ಅಂತೋಡು ನಮ್ಮೈತೆ ಬತ್ತಿಂಚಿನ ಬಿನ್ನೆರಡೆ ಮಾನಾದಿಗೆ ಮಂತದ ಕಡ್ಪುಟ್ಟ ಅಂಚಿನ ಪೊರ್ತು ಅಕ್ಲೆಗೆ ಈ ಪೊರ್ತುಡು
ಪೂತದ ಇನ್ನು ಕೊರತು ಸೊಲ್ಮೆ ಸಂದಾಯಿತ ಮಾಡ್ತಾರೆಲ್ಲರೂ ಗೌರವಾನ್ವಿತ ರಮೇಶ್ ಪೂಜಾರಿ ಅಣ್ಣಪ್ಪಾಡಿ ಬಾಲಗಣಪತಿ ದೇವಸ್ಥಾನದ ಟ್ರಸ್ಟಿ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅಣ್ಣಪ್ಪಾಡಿ ನೆಟ್ಟು ಇನಿ ನಡತನಂಚಿನ ಒಂಜಿ ಕುರಲ್ಗಾದ ಕೆಸರದ ಗೊಬ್ಬು ಪಣಪಣ ಒಂಜಿ ಕಾರ್ಯಕ್ರಮ ನೆತ್ತ ಒಂಜಿ ಸಭಾ ಕಾರ್ಯಕ್ರಮಡು ಇನಿ ನಮ್ಮ ಯಶಸ್ವಿಯಾದ ನಡಪದ ನೆಕ್ ಬೈದನಂಚಿನ ಮಾತ ಗಣ್ಯ ಅತಿಥಿಲೆಗೆ ಧನ್ಯವಾದ ಕೊರಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ಮಾತು ಕೊಡ್ತೇವೆ ನಮ್ಮ ಅಧ್ಯಕ್ಷರಾಯನ ಶ್ರೀಯುತ ಸಂಜೀವ ಪೂಜಾರ್ಲು ಮೇರೆಗಳ ಧನ್ಯವಾದ ಕೊರಂದು ಇನ್ನು ಸೇರಿದನಂಚಿನ ಮಾತೆರೆಗಳ ಧನ್ಯವಾದ ಕೊರದು ಸಮಯ ಮೀರಿನೆರ್ದ ಅದು ಮಾತೆರೆಲ್ಲ ಒಂದೇ ಪಾತ್ರೆಡು ಧನ್ಯವಾದ ಕೊರದು ಈ ಸಭೆಯನ್ನು ಇಡೀ ಮುಕ್ತಾಯ ಮಲ್ತೊಂದುಲ್ಲ ಆ ಶ್ರೀ ಬಾಲಗಣಪತಿ ದೇವರಿಗೆ ಮಾತೆರೆಗಳ ಐಶ್ವರ್ಯ ಆಯುರವರೆಗೆ ಸುಖ ಸಂಪತ್ತು ವಿದ್ಯಾ ಬುದ್ಧಿ ಕೃಷಿ ಭಾಗ್ಯವನ್ನು ಕೊರದು ಆಶೀರ್ವಾದ ಮಲ್ಪಡೊಂದು ಮಾತೆರೆಗಳ ಪರವಾದ ತರತಕ್ಕ ಒಂದು ಈ ಸಭಾ ಕಾರ್ಯಕ್ರಮವನ್ನು ಇಡೀ ಸಮಾಪ್ತಿ ಮಲ್ತೊಂದುಲ್ಲ ಜೈ ಬಾರಿಪರ್ಲದಲ್ಲಿ ಹೆಸಗೆ ಪೂರ್ತುವುದು ಪೊರ್ಲುದ ಸೊಲ್ಮೆ ಸಂದಾಯಿತ ಮಂತಿನಂಚಿನ ರಮೇಶ್ ಪೂಜಾರಿ ಅಣ್ಣಪ್ಪಾಡಿ ಮೇರೆಗೆಲ ಸೊಲ್ಮೆ ಸಂದಾಯಿತ ಮಂತಂದು ನನ್ನದೊಬ್ಬಗೂ ಲೇಸದ ಬತ್ತಿಂಜಿನ ಬಿನ್ನೆರೆಗೆ ಭೂತದ ಈ ಕೊರತು ಅಕ್ಲೇನೆ ದೇವಸ್ಥಾನದವರೆಗೆ ತಂದು ಹೋದು ದೇವರ ಪ್ರಸಾದದ ಎತ್ತು ಕೊರದು ಕಡುಪುಣ್ಣಂಚಿನ ದೇವಸ್ಥಾನದ ಟ್ರಸ್ಟಿನಗಳು ಮಲ್ಪೇರೆ ಅಂಜನೆ ಗೊಬ್ಬು ಚಾಲನೆ ಕೊಡ್ತನು ಅಲ್ಪ ಗುಂಪು ಸ್ಪರ್ಧೆಗೆ ಕೊರ್ಪಣಂಚಿನ ವಾಲಿಬಾಲ್ ಅಂಜನೆ ಅಗ್ಗಜಗ್ಗಾಟ ಅಂಜನೆ ಥ್ರೋ ಬಾಲ್ ನಿಕ್ ಪುದರ್ ಕೊರ್ಪಣಂಚಿನಗಳು ಅಲ್ಪ ಕೌಂಟರ್ ಪುದರ್ ಕೊರ್ದು ಪುದರ ಕೊರತು ವ್ಯವಸ್ಥೆ ಮಲ್ಪಡ ಅಂಚನೆ ಪ್ರತ್ಯೇಕವಾದ ಗೊಬ್ಬು ಒಂಜಾತು ಗೊಬ್ಬಲು ನಡಪರೆಂಡು ಐಕೆ ಮಾತ ಬತ್ತದ ಕೆಸರದ ಕಂಡು ಜತ್ತದ ಮುಲ್ಪ ಪುದರ ಕೊರತು ಗೊಬ್ಬು ಅಂಚನೆ ವ್ಯವಸ್ಥೆ ಮಲ್ಪಡು ಮಾತ ಜೋಕುಲ್ಲ ಅಂಚನೆ ಜವನೀರು ಅಂಚನೆ ಪೊಂಜೋಣಕಲ್ ಮಾತೆಲ್ಲ ಬತ್ತದ ಈ ಗೊಬ್ಬುಡು ಪಾಲ್ಪಡೆಯೋಡು ಈ ಪೊರ್ಲುದಲ್ಲಿ ಹೆಸರು ನಿರೂಪಣೆ ಮನ್ಪರೆ ಅವಕಾಶ ಕೊರ್ನ ದೇವಸ್ಥಾನದ ಆಡಳಿತ ಸಮಿತಿದ ಸದಸ್ಯರಿಗೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲೆ ಒಂಜಾತ ಗೊಬ್ಬದ ಸ್ಪರ್ಧೆ ಪಾಲ್ಪಡೆಪಣಂಚಿನ ಸ್ಪರ್ಧೆಲು ಅಂಚನೆ ಐತೊಟ್ಟಿಗೆ ಇನ್ನಿತ ಧೈರ್ಯದ ಗೊಬ್ಬಡು ಪಾಲ್ಪಡೆಯೋಣಕ್ಕೆ ಮಾತೆಲ್ಲ ಕೆಸರ್ತ ಕಂಡು ಜತ್ತದ ಈ ಪೊರ್ತುಡು ಪಾಲ್ಪಡೆಯೋಡು ಅಂಚನೆ ಹರಿವು ಇತಾತೆ ಕೆಸರ್ದ ಕಂಡದ ಉದಿಪನ ಆತಂದು ಪೇರಾನಿ ರಮೈತದ ಕಂಡದ ಉದಿಪನ ಆತಂದು ನನ ಕೆಸರ್ದ ಗೊಬ್ಬುಗು ಚಾಲನೆ ತಿಕ್ಕದ ಆತಂದು ಮಾತೆರ್ಲ ಕೆಸರ್ದ ಕಂಡಗು ಜಪ್ಪುಡು ಈ ಗೊಬ್ಬುಡು ಪಾಲ್ಪಡೋ ಪಂದನಿಕ್ಲಡ ಭಿನ್ನೈತೊಂದಲ್ಲ ಅಂಚನೆ ಜವಾಬ್ದಾರಿ ಇತ್ತಿನಂಚಿತ್ತನಕ್ಲು ಮಾತಾ ವೇದಿಕೆದ ಮರ್ಗಿಲ್ ಬರಡು ನಿಖಲ್ನ ಜವಾಬ್ದಾರಿ ದೇತೊಂದು ನಿಖಲ್ ಗೊಬ್ಬು ಸುರು ಮಲ್ಪಡು ಪಂದ ನಿಖಲಡ ಭಿನ್ನೈತೊಂದಲ್ಲ ಐನಾತ ಬೇಗ ಪೊರ್ತು ಕರಿದುಂಡು ಇನಿ ಕೆಸರ್ದ ಕಂಡಡು ಕೆಸರ್ದ ಲಕ್ಷಣಲ ತೋಜೊಂದುಂಡು ಬರ್ಸ ಬರ್ಪುನಂಚಿತ್ತಿನ ಲಕ್ಷಣಲ ಉಂಡು ಅಂಚಾದ ಐನಾತ ಬೇಗ ನಿಖಲು ಕೆಸರ್ದ ಗೊಬ್ಬನು ನಡಪುಡಾದು ಕೊರಡು ಪಂದ ನಿಖಲಡ ಭಿನ್ನೈತೊಂದಲ್ಲ భార్యాత్ సంఘ సంస్థలు నమకు బెరి సహాయ కొడుతుండు మమల్ల సహకార మల్తినంచిತ್ತಿನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮ ವಿಕಾಸ ಯೋಜನೆ ಅಂಚನೆ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ನೆತ್ತ ಮಾತ ಪದುಕೆರೆಗು ಅಂಚನೆ ಗುರ್ಕಾರ್ರೆಗು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ನಮ್ಮ 4 ಗ್ರಾಮದ ಮಾತ ಸಂಘ ಸಂಸ್ಥೆ ಎಲ್ಲ ನಮ್ಮೊಟ್ಟಿಗೆ ಕೈ ಸೇರೊಂದು ಇವೊಂಜಿ ಕೆಸರ್ದ ಗೊಬ್ಬನು ಮಲ್ಪೆರೆ ಸಹಕಾರ ಕೊರೊಂದುಲ್ಲೆರ ಮಕ್ಳೆಗ್ಲ ಒಂಜೇ ಪಾತೆರಡು ಮಾತ ಸಂಘ ಸಂಸ್ಥೆಗಳ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲ
ಅಂಚನೆ ಇತ್ತೆ ಚಾ ತಿಂಡಿದ ವ್ಯವಸ್ಥೆಲ ಉಂಡು. ಚಾ ತಿಂಡಿ ಮಲ್ತದ ಕೆಸರ್ದ ಕಂಡಗ ಜಪ್ಪನಕಲ್ ಕೆಸರ್ದ ಕಂಡಗ ಜಪ್ಪಲಿ ಬಾಕಿ ದಕ್ಕಲ್ ಮಾತ ವೇದಿಕೆದ ಎದುಡಿತ್ತಿನ ಚಿತ್ತಿನ ಮುಟ್ಟುಡು ಕಂಡಗ ಜಪ್ಪಡು ಪಂದು ಭಿನ್ನೈತಂದುಲ್ಲ ಮಾತೆರ್ಲ ಬಲೆ ಕಂಡಗ ಜಪ್ಪಡು ಅಂಚನೆ ದೇವಸ್ಥಾನದ ಗುರ್ಕಾರ್ ಸುರುಕಾದ ಕಂಡಗ ಜತ್ತದ ತೋಜಾವುಡು ಪಂದು ಭಿನ್ನೈತಂದುಲ್ಲ. ಅಂಚನೆ ಈ ಗೊಬ್ಬುದ ಜವಾಬ್ದಾರಿ ತಿನ್ನಕ್ಲು ಐನಾತ್ ಬತ್ತದ ನಿಕಲ್ನ ಜವಾಬ್ದಾರಿನ ಐನಾತ್ ಬೇಗ ಮುಗಿತದ ಕೊರಡು ಸುಮಾರು ಗೊಬ್ಬಲುಂಡು ತೊರ್ತುಲ ಆತನು ಅಂಚ ಐನಾತ್ ಬೇಗ ವಿನಯ್ ಸಜಿಪ, ದೀಪಕ್ ಸಜಿಪ, ಸುರೇಶ್ ಬೋಲಮೆ, ಚೇತನ್ ಸಜಿಪ ಅಂಚನೆ ಸುಮಾರು ಜನ ಜವಾಬ್ದಾರಿ ತಿನ್ನಕ್ಲು ಉಲ್ಲೇರ ಮಾತ ಪುದರ್ ಪನೊಂದು ಪೋಂಡ ಸುಮಾರು ಉಂಡು. ಅಂಚಾದ ಮಾತೆರೆಲ್ಲ ಕಂಡಗ ಲೆತ್ತೊಂದುಲ್ಲೆ ಬಲೆ ಕೆಸರ್ದ ಕಂಡಡು ಗೊಬ್ಬುಗ ಬಯ್ಯ ಮುಟ್ಟ ಕೆಸರ್ದ ಕಂಡಡು ಗೊಬ್ಬುಗ ಮೂಲು ನಡಪನಂಚಿತ್ತಿನ ಗೊಬ್ಬುಡು ಮಾತೆರ್ಲ ಪಾಲ್ ಪಡೆಯುಡು ಪಂದ ನಿಕ್ಲಡ ಮಾತೆರೆಲ್ಲ ಭಿನ್ನೈತೊಂದುಲ್ಲೆ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅಂಬಪ್ಪಾಡಿ ಕುರಾಲಿಗಾದ ಕೆಸರದ ಗೊಬ್ಬು ಈ ಪೊರ್ತುಡು ಕೇಸರದ ಕನ್ನಡ ಜೋಕುಲು ಮಾತೆಲ್ಲ ಸೇರಿದ ಇತ್ತೊಟ್ಟಿಗೆ ಹಿರಿಯರಾಯನ ಅಂಚಿನ ವಿಶ್ವನಾಥ ಬೆಲ್ಚರ ಕೋಡೂರು, ರಮೇಶ್ ಅಣ್ಣಪ್ಪಾಡಿ ಅಂಚನೆ ಯಶವಂತನ್ನೇ ಮುಗುಲು ಮಾತೆಲ್ಲ ಕೆಸರದ ಕಂಡು ಜತ್ತದೇರಿ ಈ ಪೊರ್ತುಡು ಬಾರಿ ಪೊರ್ಲು ಚಾಲನೆ ಕೊಡ್ತಾರೆ. ಅವೇ ರೀತಿ ಇನಿತ ಗೊಬ್ಬುದ ಪೂರ್ಣ ರೀತಿಯ ಜವಾಬ್ದಾರಿ ವಿನಯ್ ಪೂಜಾರಿ ನಟ್ಟಿಲ ಮೇರೆ ನಡಪದ ಕೊರ್ರೆಲ್ಲರೆ ಮೆರ್ನ ಮುತ್ತುವರ್ಜಿಡ್ ಈ ಕೆಸರದ ಗೊಬ್ಬು ನಡತಂದುಂಡು. ಮೆರ್ನ ಮುಂದಾಲೊಟ್ಟಡು ಪ್ರತಿ ಒಂಜಿ ಗೊಬ್ಬುದಲ ದಾದಾನ್ಲ ವ್ಯವಸ್ಥೆ ಬೋಡಿತ್ತಿನ ಐತ ರೂಪುರೇಷ ಎಂಚೊಂಡು ಬಂಡದ ಕೇಂದ್ರ ವಿನಯ್ ನಟ್ಟಿಲ ಮೇರೆ ಕೇಂದ್ರ ಆರೆ ಪಂಡದ ಕೊರ್ಪೆರೆ ಸುರುಕಾದ ಜೋಕ್ಲೆಗೆ ಸುರುಕಾದ LKG ಅಂಚನೆ UKG ಪಕ್ಕ ಒಂಜಿನೆ ಶಾಲೆದ ಜೋಕ್ಲೆಗೆ ಗೊಬ್ಬು ನಡಪೆರಂಡು 5 ಪಕ್ಕ 2 3 4 ತರಗತಿದ ಜೋಕ್ಲೆ ನಡಪುಂಡು. ಅವೇ ರೀತಿ 5 6 7 8 ತರಗತಿದ ಜೋಕ್ಲೆಗೆ ಗೊಬ್ಬು ನಡಪುಂಡು. ಅವೇ ರೀತಿ ಒರಂಬ 10 ಪಕ್ಕ PUC ದ ಜೋಕ್ಲೆಗೆ ಒಟ್ಟಾದ ನಡಪುಂಡು. PUC ಪಕ್ಕ ಪೊಂಜೋಣಕಲೆ ಒಟ್ಟಾದ ಅಕ್ಲೆಗೆ ಒಂಜಾತು ಗೊಬ್ಬುಲುಂಡು. 100 ಮೀಟರ್ ಓಟ, ಹಿಮ್ಮುಕ್ಕ ಓಟ, ಬೆಂದಿಗೆ ಓಟ, ಸಂಗೀತ ಕೊಡ್ತಿ. ಅವೇ ರೀತಿ PUC ಪಕ್ಕ 5 ಮಿತ್ತದ ಆಂಜೋಣಕ್ಲೆಗೆ 100 ಮೀಟರ್ ಓಟ, ರಿಲೇ, ಹಿಮ್ಮುಖ ಓಟ, 5 ಕಾರದ ಓಟ ಈತ ಗೊಬ್ಬು ನಡಪುಂಡು. ಅವೇ ರೀತಿ ಗುಂಪು ಸ್ಪರ್ಧೆ ಪೊಂಜೋಕ್ಲೆಗೆ ಥ್ರೋಬಾಲ್, ಆಂಜೋಣಕ್ಲೆಗೆ ವಾಲಿಬಾಲ್ ಅಂಚನೆ ಹಗ್ಗ ಜಗ್ಗಾಟ 2 ವಿಭಾಗದಲ್ಲುಂಡು. ಪೊಂಜೋಣಕ್ಲೆಗೆ ಪಕ್ಕ ಆಂಜೋಣಕ್ಲೆಗೆ ಈತ ಗೊಬ್ಬಲು ಈ ಬಯ್ಯದ ಪೊರ್ತುಗು ಆನಗ ನಮಕ್ ಮುಗಿತಲದಲ್ಲಿ ಹೆಸರು ತುಂಬಾ ಆವಡು. ಇನಿತ ಈ ಪುರ್ಲದ ಲೇಸಡೆ ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಸಹಕಾರ ಮಲ್ಪೆರೆ ಅಜಿತ್ ಕುಮಾರ್ ರೈ ಮೇರೆ ನಮ್ಮೊಟ್ಟಿಗೆಲ್ಲರೆ ಮೇರೆನೆ ಈ ಪೊರ್ತುಡು ಕೇಸರದ ಕಂಡುಗು ಶ್ರೀ ಬಾಲಗಣಪತಿ ಅನ್ನಪ್ಪಾಡಿ ದೇವಸ್ಥಾನ ಅನ್ನಪ್ಪಾಡಿ ಕೆಸರದ ಗೊಬ್ಬುಗು ಕುರಾಲಿಗೆ ಅದು ಕೆಸರದ ಗೊಬ್ಬುಗು ಮೋಕೆಡೆ ಎತ್ಕೊಂಡಿಲ್ಲ ಇರ್ನ ಇನಿತ ಮುತ್ತರ್ಮೆಡೆ ಈ ಗೊಬ್ಬು ಸಾಗದ ಬರ್ರೆಂಡು ಇರಗೆ ಆತ್ಮೀಯವಾಯಿನ ಸ್ವಾಗತ. ಸುರುಕಾದ ಜೋಕ್ಲೆ ನಲ್ಪೊಂಜಿ ಸಟ್ಟು ಮಲ್ಪದೆ ವ್ಯವಸ್ಥೆ ಮಲ್ಪಲೆ
ಹರಿ ಓಂ ಹರಿ ಓಂ ಹರಿ ಓಂ. ಅಂಚನೆ ಈ ಕೂಟೋಡು ಪಾಲ್ಪಡಪುನಂಚಿತ್ತಿನ ಪೊಂಜೋಲೆಗ್ ಡ್ರೆಸ್ ಚೇಂಜ್ ಮಲ್ಪುನಾಂಡ ವೇದಿಕೆದ ದತ್ತ ಮರ್ಗಿಲ್ಡ್ ವ್ಯವಸ್ಥೆ ಉಂಡು. ಡ್ರೆಸ್ ಚೇಂಜ್ ಮಲ್ಪೆರೆಗ್ ವ್ಯವಸ್ಥೆ ಉಂಡು ವೇದಿಕೆದ ದತ್ತ ಮರ್ಗಿಲ್ಡ್. ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿ ನೇತ ಮುತ್ತಲಿಕೆಡು ಕೆಸರುಗಾದು ಪುರಲ್ಗಾದು ಕೆಸರ್ದ ಗುಬ್ಬು ಸುರುವಂತಲ್ಲ ಪ್ರವದನ ಗೇಮ್ ಲಿಸ್ಟ್ LKG ವಿಭಾಗದ ಜೋಕುಲ್ ಏರ್ಲೈನ್ಸ್ನ ದಯಮಾಂತ ಇಡಬಲೆ ಸುರುಕಾದ ಜೋಕ್ಲೆಗೆ ಐದು ಪಕ್ಕ ಥ್ರೋ ಬಾಲ್ ವಾಲಿಬಾಲ್ ಹಗ್ಗ ಜಗ್ಗಾಟ ಅನೇಕ ಪುದರ್ಕೊರ ಬಾಕಿ ತನಕ ಆಯ್ನತ್ತು ಬೇಗ ಪುದರ್ಕೊರ ಸಹಕಾರ ಮಂತ್ಲೆ ಥ್ರೋ ಬಾಲ್ ಇತ್ತು ಶುರುವಾಪನದ ಫಸ್ಟ್ ಥ್ರೋ ಬಾಲ್ ರನ್ನಿಂಗ್ ರೇಸ್ ಉಂಟು ದಯಮಾಂತದ ಬಲೆ ಫಸ್ಟ್ ಗ್ರೂಪ್ ಗೇಮ್ ಉಡು ಥ್ರೋ ಬಾಲ್ ಸ್ಟಾರ್ಟ್ ಆಪುಡು ಐದು ಜೋಕ್ಲೆಗೆ ರನ್ನಿಂಗ್ ರೇಸ್ ಮತ್ತೆ ಗೇಮ್ ಆಯರುಂಡು ಗೇಮ್ ಲಿಸ್ಟ್ ಅವ್ರಿಗೆ ಕೊರ್ಲಿ ಪ್ರಶಾಂತ್ ಅಣ್ಣ ಆ ಗೇಮ್ಸ್ ಒಂದು ಲಿಸ್ಟ್ ಕೊರ್ಲಿ. ಜೋಕುಲು ಮಾತಾಡಲ್ಲ ಇಡಬಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬಲೆ ಜೋಕುಲ ಇಡಬಲೆ ಕಂಡೋಡು ಗೊಬ್ಬರ ಜೋಕುಲು ಪೂರ ಇಡಬಲೆ ದಯವಿಟ್ಟು ಗೊಬ್ಬರಚ್ಚಿನ ಜೋಕುಲು ಆಯ್ನಂತ ಬೇಗ ಕೆಸಂದ ಕಂಡ ಜೊತೆ ಇಡಬಲೆ ಗೇಮ್ಸ್ ಉಂಟು ಗೊಬ್ಬರ ಬಲೆ ಬರ್ತಾನೆ ಗುಂಪು ಸ್ಪರ್ಧೆಯಲ್ಲಿ ಪಾಲ್ಪಡೆಂಬುಡಂಚಿನ ಪುಂಜೋಣಗಳಿಗಾದ ಥ್ರೋಬಾಲ್ದ ಸ್ಪರ್ಧೆ ನಡೆಪೆರಂಡು ಸುರುಕ ದಾಖಲೆ ಥ್ರೋಬಾಲ್ಗೆ ಪುದರ್ ಕೊರ್ತಿತ್ತಂಡ ಪುದರ್ ಕೊರಿಯರ ಪುದರ್ ಕೊರ್ತಿತ್ತಂಡ ಐಕೆ ಲಾರ್ಡ್ಸ್ ದ ವ್ಯವಸ್ಥೆ ಹಾಪಂಡು ಪುದರ್ ಕೊರಿಯರ ಬಾಕಿತ್ತನ ಐನಾತ್ ಬೇಗ ಕೊರ್ತು ಸಹಕಾರ ಮಲ್ಪಡು ನಿಖಿಲಿಗೆ 5 ನಿಮಿಷದ ಕಾಲಾವಕಾಶ ಕೊರೊಂದಿಲ್ಲ. ಪುಂಜೋಣಗಳ ಥ್ರೋಬಾಲ್ ಸ್ಪರ್ಧೆಗೆ 5 ನಿಮಿಷದ ಕಾಲಾವಕಾಶ ಕೊರದು 5 ಬೊಕ್ಕ ಪುದರ್ ಕೊರ್ನಂಚಿನ ತಂಡದ ಲಾರ್ಡ್ಸ್ ಮಲ್ಪರೆ ಹಾಪಂಡು 5 ಬೊಕ್ಕ ಸ್ಪರ್ಧೆ ನಡಪಂಡು ಧೈರ್ಯದ 5 ನಿಮಿಷದ ಉಲೈ ಥ್ರೋಬಾಲ್ಗೆ ಪುದರ್ ಕೊರ್ಪುನಂಚಿನ ತಂಡಲು ಐನಾತ್ ಬೇಗ ಥ್ರೋಬಾಲ್ಗೆ ಪುದರ್ ಕೊರ್ತು ಸಹಕಾರ ಮಲ್ಪಡು ಗೊಬ್ಬು నాకు లంచ్ ಗೊಬ್ಬಲೆ ಇತರ ನೇತ ಪಿರಾವ್ ದೀಪಕ್ ಪ್ರಶಾಂತ್ ಅಲ್ಪ ಬಲ್ಲದ ವ್ಯವಸ್ಥೆ ಮಲ್ಪಲೆ ಎಂಡ್ ಪಾಯಿಂಟ್ ಫಿನಿಶಿಂಗ್ ಪಾಯಿಂಟ್ ಸರ್ ಒಂಜಿ ಬಲ್ಲದ ವ್ಯವಸ್ಥೆ ಅವಡು ಗೇಮ್ ಲಿಸ್ಟ್ ಕೊರ್ಪೆರಿಗೆ 1 ನಿಮಿಷ ಎಸ್ ಜೋಕುಲು ಗೊಬ್ಬರಂಚಿನ ಜೋಕುಲು ಬಲೆ ಪೂರ ಓಟದ ಸ್ಪರ್ಧೆಗೆ ಭಾಗವಹಿಸಿನಂಚಿನ ಮಾತ ಜೋಕುಲು ಒಂಜಿ ಸೇರಿದ ಮಾರ್ಗಿಲ್ಗೆ ಪೋಡುನು ಕೇನೊಂದುಲ್ಲ ದಯವಂತ ದಾಯಿನಾಥ ಬೇಗ ಜೊತೆ LKG ಇರ್ದು ದೀಪಗನ LKG ಬಕ್ಕ UKG ಬಕ್ಕ 1ನೇ ಕ್ಲಾಸ್ ಮೂಜಿ ಒಟ್ಟಿಗೆ ಅಪ್ಡೇಟ್ ಅಕ್ಲೆಗ್ ರಡ್ಡು ಗೊಬ್ಬು ಮಾತ್ರ ಒಂಜಿ ವಿಷಯದ ಚೆಂಡು ಬಕ್ಕ ಬಕೆಟ್ಗೆ ಚೆಂಡು ಹಾಕುದು LKG UKG 1ನೇ ತರಗತಿ ಐದು ಬಕ್ಕ ರಡ್ಡು ಮೂಜಿ 4ನೇ ಕ್ಲಾಸ್ ಜೋಕ್ಲೆಗೆ 50 ಮೀಟರ್ ಓಟ ವಿಷದ ಚೆಂಡು ಬಕ್ಕ ಕೊಡಪಣದೊಳಗೆ ಚೆಂಡು ಹಾಕುದು ಮೂಜಿ ಗೊಬ್ಬು ನಡೆಪೆರಂಡು
ಎರಡನೇ ಕ್ಲಾಸ್ ಮೂರನೇ ಕ್ಲಾಸ್ ನಾಲ್ಕನೇ ಕ್ಲಾಸ್ ಜೋಕುಲು ದಯಮಾಡಿ ಇಡಬಲೆ ಓಲರ್ ಎರಡನೇ ಕ್ಲಾಸ್ ಥ್ರೋ ಬಾಲ್ಗೆ ಎರಡನೇ ಕ್ಲಾಸ್ ಮೂರನೇ ಕ್ಲಾಸ್ ನಾಲ್ಕನೇ ಕ್ಲಾಸ್ ಓಲರ್ ಥ್ರೋ ಬಾಲ್ ತಂಡದಕ್ಕಲು ಪನ್ನಲೆಗ್ ಆನ್ಲೆಗ್ ಒಟ್ಟಿಗೆ ಪುದರ್ನ ಐನಾತ್ ಬೇಗ ಕೊರಡು ಹುಡುಗರು ಹುಡುಗಿಯರು ಬೇತ ಬೇತ ವಿಭಾಗ ಬಲೆ ಜೋಕುಲು ಬಲೆ ಏರುಲ್ಲರ್ ಚಾವಡಿದ ಬಲತ ಮರ್ಗಿಲ್ಡ್ 2, 3 ಹಾಗೂ 4ನೇ ತರಗತಿಯ ಮಕ್ಕಳು ಕೊರಡು ಬನ್ನಿ ಹುಡುಗರು ಫಸ್ಟ್ ಆನ್ಲೆಗದೆ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅಡ್ಡಂಪಾಡಿ ಕುರಲಗಾದೆ ಕೇಸರದ ಗೊಬ್ಬು ಈ ಬರ್ತು ನಮ್ಮೊಟ್ಟಿಗೆ ಕೈ ಸೇರೊಂದಿಲ್ಲಿರೋ ಬಿನ್ನೇರ್ನ ಪೈಕಡೆ ಚಂದ್ರಶೇಖರ್ ಗಟ್ಟಿ ಹಂಚನೆ ನರೇಂದ್ರ ಬಾಬು ಮುಕ್ಳು ರೆಡ್ಡಿ ಜನ ನಮ್ಮೊಟ್ಟಿಗೆ ಮೆರೆನೆ ಮುಕ್ಳಿನ ಮಿತ್ತ ಚಾವಡಿಗೆ ಮೋಕೆಡೆ ಎದ್ಕೊಂಡು ಈ ಕೇಸರದ ಗೊಬ್ಬುಗೂ ಬತ್ತಿಂಚಿನ ಬಿನ್ನೆರೆನೆ ಈ ಸಂದರ್ಭದ ಮೋಕೆಡೆ ಎದ್ಕೊಂಡು ಮಾನಾದಿಗೆ ಮಲ್ತದಲ್ಲ ಎರಡನೇ ಕ್ಲಾಸ್ ಮೂರನೇ ಕ್ಲಾಸ್ ನಾಲ್ಕನೇ ಕ್ಲಾಸ್ ಜೋಕುಲ್ ದಯಮಲ್ತ ಬಲೆ ಏರುಲ್ಲರ್ ನಿಕ್ಲೆ ಕೊಂಚ ಅವಕಾಶ 50 ಮೀಟರ್ ಓಟ ಎರಡನೇ ಕ್ಲಾಸ್ ಮೂರನೇ ಕ್ಲಾಸ್ ನಾಲ್ಕನೇ ಜೋಕ್ಲೆಗೆ 50 ಮೀಟರ್ದ ಓಟ ಅಣ್ಣ ಕೆಸರದ ಕಂಡರು ಗೊಬ್ಬುನಕಲ್ ನೇತ ಬಿರಬಹುದು ಅಣ್ಣ ಕೆಸರದ ಕೊಚ್ಚಿ ಓಯ್ ಹಲೋ ದಯಮಲ್ತದ ಮಾತಾಡ್ಲೆ ಗಮನಿಸಾಲೆ ಕೆಸರ್ದ ಗೊಬ್ಬುಡ ಬಲಿಪುನ ಪಂತೋಲೆಗೆ ಕಾಂಪಿಟೇಟರ್ಸ್ ರೆಡಿ ಬೊಕ್ಕ ವಿಸಿಲ್ ಆತೆ ಕೊರ್ಪುನ ರೆಡಿ ಬಂದಾಗ ನಿಕಲು ರೆಡಿ ಆದ ಪೋಡು 5 ಬೊಕ್ಕ ವಿಸಿಲ್ ವಿಸಿಲ್ಗೆ ನಿಕಲು ಬಲಿಪೆರಸ್ ರುಮಲ್ ಪೋಡು ಕಾಂಪಿಟೇಟರ್ಸ್ ಆನ್ ಯೋರ್ ಮಾರ್ಕ್ ಸೆಟ್ ಬೊಕ್ಕ ಉದಾಲಜ್ಜಿ ಕಾಂಪಿಟೇಟರ್ಸ್ ರೆಡಿ ಬೊಕ್ಕ ವಿಸಿಲ್ ಮಾತರೆಗಳ ಸೂಚನೆ ಗಮನ ಹರಿಸಲಿ ಸರಿ 5, 6, 7, 8 ಥ್ರೋಬಾಲ್ ತಂಡ ಸ್ಪರ್ಧೆಗೆ ಪುದರ್ ಕೊರ್ಪನ ಓವಾಂಡಲ ತಂಡ ಬಾಕಿ ಇತ್ತನ್ನ ಆಯ್ನಾತ್ ಬೇಗ ನಿಖಲ ಪುದರ್ನು ಕೊರಡು ಜೋಕುಲು ಬಲಿಪುನಕಲು ಗಮನಿಸಲಿ ನಿಖುಲು ನಿಖಿಲ್ನ ಸರ್ತೋಗ ಬಲಿಪುಲೆ ಕೇಳೋದುಂಡಾ ನಿಖುಲು ನಿಖಿಲ್ನ ಸರ್ತೋಗ ಬಲಿಪುಲೆ ಸರ್ತ ಈ ಪೆದ ಮೂಲೆ ಬರಡುಂದ ಆಲೆಜಿ ಸರ್ತ ಬಲಿಪೋಡು ಬಲ್ಲು ಬತ್ತೋಡಲ್ಪ ಒಂದು ವೇಳೆ ಇಂಚಿ ಬತ್ತ ಅರ್ನಾಂಡ ನಿಖುಲು ಬಲಿಪುನ ಜಾಸ್ತಿ ಆಪುನು ನಿಖಿಲೆ ಪ್ರೈಸ್ ಪೋಪುನಾತೆ ನಿಖಿಲ ಸರ್ತೋ ಬಲಿಪುಲೆ ಅರ್ಥಾಂಡ ಓಕೆತಾ ರೆಡಿ ರೆಡಿಯಾ ರೆಡಿ ಆಯ್ತು ಜರ ಅಂದ್ರಿ ರೆಡಿಯಾ ಮೀಟರ್ ಓಟ ಫಸ್ಟ್ ಸೆಕೆಂಡ್ ನಮ್ಮೊಟ್ಟಿಗೆ ಬೆನ್ನರ ಪ್ಯಾಕೆಟ್ ಕೈ ಸೇರೊಂದುಲ್ಲೇರು ಸಂಜೀವ ಬೆಲ್ಚಡ ಕೋಡೂರು ಮೇರೆಲ್ಲ ಈ ಪೊರ್ತರು ಮಿತ್ತ ಚಾವಡಿ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ ಮೇರೆಗೆ ರಮೇಶ್ ಅಣ್ಣೆ ಬಚ್ಚಿರ ಬಜ್ಜೆ ಕೊರದು ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂಡೊಂದುಲ್ಲೇರು ಕ್ಲಾಸ್ ಜೋಕುಲು ಬಲೆ ಪೊಂಜೋಕುಲು ದೀಪಗನ ವಿನ್ನಾನಕ್ಲ ಮೂಲ ಬಾರಿ ಬೋರ್ಡ್ ಅವಲಿಲ್ಲ ಅಡೆ ಹೇಮಂತ್ ಎಸ್ ಪ್ರಥಮ ಓಟದ 50 ಮೀಟರ್ ಓಟರ್ ಕಂಪ್ಲೀಟ್ ಆತನೆ ಆಯ್ತಾ ಪ್ರಥಮ ವಿನ್ನರ್ ಬೊಕ್ಕ ರನ್ನರ್ಸ್ ಸೆಲೆಕ್ಟ್ ಮಾಡ್ತದ 50 ಮೀಟರ್ ಓಟದ ಹುಡುಗಿಯರ ವಿಭಾಗ 2, 3, 4ನೇ ತರಗತಿಯ 1 ಜನ 4 ಜನ 2, 3, 4ನೇ ತರಗತಿಯ ಹೆಣ್ಮಕ್ಳು 50 ಮೀಟರ್ ಓಟದ ಸ್ಪರ್ಧೆಗಾಗಿ ಬತ್ತಿನ ಮಾತೆರೆಗಳ ಈ ಪೊರ್ತರು ಚಾತಿಂಡಿ ವ್ಯವಸ್ಥೆ ಮಲ್ತದನು ಚಾತಿಂಡಿ ಸ್ವೀಕಾರ ಮಲ್ತದು ಕೆಸರದ ಕಂಡರು ಗೊಬ್ಬುಣ ಅಂಚಿನಗಳು ಕೆಸರದ ಕಂಡು ಜಪ್ಪದು ಕೆಸರಡು ಗೊಬ್ಬರು ತಂಡದು ನಿಖಿಲ ಮಾತಾಡಲ ಮೊಕ್ಕಿಡ್ಕೆ ನಂಬಲ್ಲ ಅಂಚನೆ ಮಿತ್ತ ಮೇಟು ಕೂಡನಕಲ್ಲ ಚಾತಿಂಡಿ ಸ್ವೀಕಾರ ಮಲ್ತದು ಮಾತಿರ್ಲ ಈ ಗೊಬ್ಬುಡು ವೀಕ್ಷಣೆ ಮಲ್ಪಡು ಹರಿವು ಇತ್ತೆ ಪುಂಜೋಲ್ನ ಥ್ರೋಬಾಲ್ ಪಂದ್ಯಾಟಗ 5 ತಂಡದಕ್ಲ ತನ್ಕುಲ್ನ ಪುದರ್ ಕೊರತೆರು ಒಡಿಯೂರು ಶ್ರೀ ಗ್ರಾಮ ವಿಕಾಸ ಯೋಜನೆ ಟೀಮ್ JSR ಬೆಳ್ತಂಗಡಿ ಬಾಲಕಿಯರ ವಿಭಾಗದಲ್ಲಿ ಅಗ್ನಿನೇತ್ರ ಎ ಅಗ್ನಿನೇತ್ರ ಪ್ರಥಮ ಹಾಗೂ ದ್ವಿತೀಯ
ಚಿರಶ್ರೀ ಹಾಗೂ ಚಿರಸ್ವಿ. ಅಂಚನೆ ನನ್ನ ಹೂವಾಂಡಲ ತಂಡದ ಪುದರ್ ಕೊರೈತ ನಾಯ್ನಾಥ್ ಬೇಗ ಕೊರಡು ಪ್ರಶಾಂತಣ್ಣ ಏನೊಂದಿಲ್ಲ ಬಲ್ಲೆ ಹೋಗ್ಬೋಡಿ 5-6-7 ಓಟ ಕಂಟಿನ್ಯೂ ಮಾಡ್ಕೊಳ್ಳಿ ಮಾತೆರೆಗಲ 5-6-7-8 5 ಪಕ್ಕ ಮುಕ್ತ ವಿಭಾಗ PUC 5-6-7 ನೇರ ಜೋಕುಲು ಇಡಬಲೆ. ಕ್ಲಾಸ್ 5-6-7 5-6-7ನೇ ತರಗತಿಯ ವಿದ್ಯಾರ್ಥಿಗಳು 50 ಮೀಟರ್ ಓಟಕ್ಕೆ ಪ್ರಶಾಂತರ ಹಲೋ ಅವನು ಲೀಸ್ಟ್ ಕೊರ್ಲಿ ಅಲ್ಪ ಎಕಡೆ ದಿಂಚ ಏನಂದಲ್ಲ ಯಾಕೆ ಲೀಸ್ಟ್ ಅವಳ ಅಗತ್ಯ ಬೋಡು ಬರ್ಪನ್ ಇದ್ದಾರೆ ಅಂಚಾದು ಐನು ಆಜಿ 7 ಕ್ಲಾಸ್ ಜೋಕ್ಲು 50 ಮೀಟರ್ ಓಟ ಓಲು ಆವನೊಂದು ಆಯ್ನತ್ತು ಬೇಗ ಆನ್ ಜೋಕುಲು ಬತ್ತಿಗೆ ಕೆಸರು ಬೆತ್ತದು ಇಪ್ಪಡು ಪ್ರಮೋದನ ನೆಟ್ 8 ಉಂಟತ 8 ಉಂಟು. 8ನೇ ಕ್ಲಾಸ್ ಇತ್ತಲ್ಲ ಸೇರುಡು 8ನೇ 8 5-6-7-8 ಜೋಕುಲು ಅಲ್ಪ ಪುನೀಟ್ ಅಂತ ನಿಕ್ಲ ಬಂಟಿಂಗ್ಸ್ ಇಪ್ಪರ್ಚಿ ಪೈಪು ಬಂಟಿಂಗ್ಸ್ ಬಿಡ್ಲಿಗೈನೆ ಅಂಚನೆ ಜೋಕುಲು 6-7 ಕಣ್ಣಿಗೆ ಪೂರ್ಣ ಒಂಚೂರು ಅಲ್ಪ ಕಣ್ಣಿಗೆ ತಲ ಗಾಯವು ದೈದಿದೆ ಜೋಕುಲು ಏರ್ಲ ಕೆಸರ್ದಾಕದ ಗೊಬ್ಬರ್ಚಿ 5-6-7 ತರಗತಿಯ 50 ಮೀಟರ್ ಓಟ ಅಂಪೈರ್ನ ತೋಡು ಕಡಬಣ್ಣ ಮಾತ್ರ ಬಾರ ಅಜಿತನ ಈರ ಪನೋಡ್ ಚಕಡ ಜೋಕುಲ್ಡ ಉಂತನಾಗ ಪಾಪ ಆಕ್ಲಿನ ಆತ್ಮ ಸಿಗಬಲ್ತೀನಿ ಪ್ರಮೋದನ್ನ 3 ಜನ ಜೊತೆಗೆ 3 ಜನ 1 ಮಿನಿಟ್ ಸೆಕೆಂಡ್ 3 ರೌಂಡ್ ಉಂಟು. ವಿನಯರು ಕುಸಾಲಗ ರಡ್ಡು ವಿಸಿಲು ಪಾಡಿಯರು ಸರಿ ಆ ಕುಸಾಲ ನಕಲು ಗಾತಿಯಿಂದ ಹೋಯ್ತೊಂಡು ಪಾಪ ಆಕ್ಲಿ ಜೋಕ್ಲಿಗೆ ಬಲಿಪೇರೆ ಬಂಗಾ ಪೂಜ ಆಕ್ಲಿ ಫೈನಲ್ ಗೆ ಬರ್ತಾರೆ ಪಿರಪಾಡ್ ಇಂಚು ಬರಡೆ ಜೋಕುಲು ಇಂಚು ಬಲೆ ಕಂಬದ ಕೈತಲ್ ಬಲೆ ಕಂಬದ ಮುಟ್ಟ ಬೋಲೆ ಪಿರಬಲೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪತೋಲ್ನೆ ಅಲ್ಪ ಉಂತಲೆ ಸುರೇಶಣ್ಣ 1 2 3 ತಪ್ಪ ಇರಬಲ್ಲೆ ಅಂಚಿಂಚಿ ಆಗ ಚೂರು ಪಿರಬೋಲೆ 5-6-7 ತರಗತಿಯ ನಲ್ಲ ಚೂರು ಇಂಚು ಬರಡೆ ಕೈತಲ್ ಉಳ್ಳರಣ ಜೋಕುಲು ಆ ಕಂಬದಡೆ ಮುಟ್ಟ ಬರಡೆ ಹರಿಯೋ ವಿನಯನ ಲೈನ್ ತುಲೆ ಅಲ್ಪ ಸ್ಟ್ರೈಟ್ ತುಲೆ ರತ ನನ್ನ ಇಂಚಿ ತುಲೆ ಕುಡೋರ ಮಾತ ಕೆಪಿ ಕೊರ್ಲೆ ಕಾಂಪಿಟೀಟರ್ಸ್ ರೆಡಿಯಾ ಅಂದ ಕೇನ್ವೆ 5 ಬೊಕ್ಕ ವಿಸಿಲ್ ಪಾಡ್ನೇರ್ ಬಲಿಪೋಡು ಐದೊಕ್ಕ ಯಾನು ತೂತುಜಿ ಎಂಕ ಕೇಂದ್ರಜಿ ಪಂಡ ಆಪುಜಿ ಅಂಚಾದ ನಿಕ್ಲು ಇಡೆ ತೂವೊಂದು ಪೋಡು ಎನ್ನ ವಿಸಿಲ್ ದ ಸೌಂಡ್ ಕೇನೊಂದು ಪೋಡು ರೆಡಿ ಆಯ್ತಾ ರೆಡಿ ಯಾನು ರೆಡಿ ಪನ್ನಿ ಅದು ಹುಲ್ಕಲಾಗಿಲೆ ಬನ್ನಿ ಅತ್ತೆ ರೆಡಿಯಾ ಹರಿಯೋ ರೆಡಿ ಹುಡಿಯರಿಗೆ ಹರಿಯೋ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪ ಮುಡ ಅನ್ನಪ್ಪಾಡಿದ ಮಣ್ಣಗೆ ಕುರಾಲಿಗಾದ ಕೆಸರದ ಗೊಬ್ಬು ಈ ಪೊರ್ತುಡು ಇಡಲ್ಲ ನೆಕ್ಲ ಮೂಲ ಅಂತಲೇ ಬಾಕಿ ದಾಖಲೆ ಊರ ಬೋಲೆ ಅಂತಲೇ ಒಂಜಿ ಮೈಕ ಪಾತೆರ್ನಾಗ ನನೋರಿ ಪಾತೆರ್ನ ಬುರ್ಚಿ ದಯಪಂಡ ಕೇನುಜಿ ಸ್ಪಷ್ಟತೆ ಇಪ್ಪುಜಿ ದಯಮಲ್ತದೊಂದಿ ಗಮನಿಸಾಲೆ ಏಮಾತ್ರಿ 1 ಮಿನಿಟ್ ಬಿತ್ವಲ್ಲ ಅರ್ಜೆಂಟ್ ಪ್ರಶಾಂತ್ ಎರಡವರ ಮೀಟಲ್ಲ ಶ್ರೀ ಬಾಲಗಣಪತಿ ಅನ್ನಪ್ಪಾಡಿ ದೇವಸ್ಥಾನ ಕುರಾಲಗಾದ ಕೆಸರದ ಗೊಬ್ಬು ಅನ್ನಪ್ಪಾಡಿ ಈ ಪೊರ್ತುಡು നടത്തുന്നുണ്ട് ನಮ್ಮೊಟ್ಟಿಗೆ ಲೇಸಡ್ ಮಿತ್ತ ಚಾವಡ್ ಪಾಲ್ಪಡೆಯೊಂದುಲ್ಲೇರು ಗೌರವಾನ್ವಿತ ಶ್ರೀಯುತ ಶೈಲೇಶ್ ಪೂಜಾರಿ ಕುಚ್ಚಿಗುಡ್ಡ ಮೆರೆನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಮೇರೆಗೆ ಬಚ್ಚಿರೆ ಬಜ್ಜೆ ಕೊರ್ದು ಈ ಪೊರ್ತುಡು ಮೋಕೆಡೆ ಎದ್ಕೊಂಡು ಪಂಡದೆ ರಮೇಶ್ ಪೂಜಾರಿ ಅನ್ನಪ್ಪಾಡಿ ಮೆರಡ ಪ್ರೀತಿ ಕೇಳೊಂದುಲ್ಲ ಶೈಲೇಶ್ ಪೂಜಾರಿ ಕುಚ್ಚಿಗುಡ್ಡ ಪಾಲ್ಪಡೆಯೊಂದುಲ್ಲೇರು ಮೇರೆಗೆ ಆರ್ತಿ ಬೆರ್ತಿಡು ಮೋಕೆಡೆ ಎದ್ಕೊಂಡು ಈ ಲೇಸನ ಮುಂದುವರಿಸೊಂದುಲ್ಲ ಮೂಜಿ ಪ್ಲೇಸ್ ಬತ್ತಲೆ ನೆಟ್ಲ ಮೂಜಿ ಆತೆ
ಮಾಸ ನೆಟ್ಲ ಮೂಜ್ ಆತದೆ ಪರ ಮೂಜ್ ಓಕೆ ರೈಟ್. ಕಿಲೋಮೀಟರ್ ತುಂಬ ಇದೆ. ಐಜಿಗೆ ಪಿರ ರಿಟರ್ನ್ ಬೋರ್ಡ್ಗೆ ಅವಳು ಪಿರಾವಡಿ ಎರುಗಿರ ರೀತಿಯರಿಗೆ ಅಂಚ ಪಿರ ಲೆತಾಲೇನೆ ಅವ್ ದಾನ ಅಮಾಸರ ನಿಕ್ಲೆಗೆ ಅಮಸರ ಹೊರ ಎತ್ತಿಗ ಅಂದ ಆತಿ 5, 6, 7 ಬೊಕ್ಕ 8ನೇ ಕ್ಲಾಸ್ ದ ಹುಡುಗಿಯರ ವಿಭಾಗ ಈ ರೇಸ್ ಆದ ಬೊಕ್ಕ ನೆಕ್ಸ್ಟ್ ಹುಡುಗಿಯರ ವಿಭಾಗದಕ್ಕೂ ಬರಡು ಪುಂಜೋಕುಲು ಏರ್ ಬರೋಲ್ಲಾರು ಪುಂಡಿಗ ಸ್ಥಿತಿದ ಐನಾತ ಬೇಗ ಕಂಡೋ ಜಪ್ಪಲೆ ಓಟಗತೆ 5, 6, 7, 8 ಹುಡುಗಿಯರ ವಿಭಾಗ ಓಟದ ಸ್ಪರ್ಧೆಯಲ್ಲಿ ಪಾಲ್ಗೊಳ್ಳುವಂತ ಎಲ್ಲ ಮಕ್ಕಳು ಆದಷ್ಟು ಬೇಗ ಕೆಸರುಗದ್ದೆ ಮೈದಾನಕ್ಕೆ ಆಗಮಿಸಿ. 5, 6, 7 ಎನ್ಮನೆತ ಪೊನ್ನು ಜೋಕುಲು ಐನಾತ ಬೇಕ ಕೆಸರುಗಂಡ ಬಲೆ ಕೆಸರದ ಗೊಬ್ಬುಗೆ ಪೊರ್ತರು ಪ್ರೀತಿದಿದ್ದು ಬತ್ತನಂಚಿನ ಗೌರವಾನ್ವಿತ ಮನೋಜ್ ಶೆಟ್ಟಿ ದಲಂದಿಲ ಮೇರೆ ಮಿತ್ತ ಚಾವಡಿ ಬತ್ತ ಆಸಿನ ರಾವುಡು ಮೆರಣಿ ಈ ಪೊರ್ತಡು ಕೆಸರದ ಗೊಬ್ಬುಗು ಆರ್ತಿ ಪ್ರೀತಿನ ಮೋಕೆಡೆ ಎತ್ಕೊಂಡಿಲ್ಲ ಅಂಚನೆ ಸುರೇಶ್ ಪೂಜಾರಿ ಸಾರ್ಥವ್ ಮೇರ್ಲ ಮಿತ್ತ ಚಾವಡಿ ಬತ್ತ ಆಸಿನ ರಾವುಡು ಮೆರೆಲ್ಲ ಈ ಪೊರ್ತಡು ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಿಲ್ಲ. ಒಂದು ಫೈನಲ್ ಭಾಸ್ಕರ ಕಂಪದ ಕೋಡಿ ಮೇರ್ಲ ಮಿತ್ತ ಚಾವಡಿ ಬತ್ತದ ಆಸಿನ ರಾವುಡು ಮೆರೆಲ್ಲ ಈ ಪೊರ್ತಡು ಮೋಕೆಡೆ ಎತ್ಕೊಂಡಿಲ್ಲ. 5, 6, 7, 8 ಈ ವಿಭಾಗದ ಹುಡುಗಿಯರ ವಿಭಾಗದ ಫೈನಲ್ ರೇಸ್ ಏರಂಡ ಇತ್ತನ ಬತ್ತ ಸೇರ್ಲೆ ಒಂದು ಒಂಜೇ ಸೆಟ್ ಅದೇ ಒಂಜೇ ಸೆಟ್ ಫಸ್ಟ್ ಸೆಕೆಂಡ್ ಎಸ್ 5, 6, 7, 8 ಹುಡುಗಿಯರ ವಿಭಾಗದ ಓಟದ ಸ್ಪರ್ಧೆಯಲ್ಲಿ ಅಂತಿಮವಾಗಿ ಫಸ್ಟ್ ಸೆಕೆಂಡ್ ಹಾಕ್ಲೆ 2 ಜನ ಹುಡುಗರು ಬಲೆ 5, 6, 7 ವರ್ಮ ಜನ ಸೆಲೆಕ್ಟ್ ಆಗಲಿ ಬೋಲೆ ಅಡೆ ಬೋಲೆ ವರ್ಮ ಜನ ಬಲೆ ಲೈಂಡ್ ಬಲೆ ಲೈಂಡ್ ಸಿಸ್ಟಡು ಹರಿ ಓಂ ಗೊಬ್ಬದ ಕಲಟು ಇತ್ತಿನ ಕಲಡ ಒಂಜಿ ಬಿರ್ನಾಪು ಪಲ್ಲೆ ಇತ್ತೆ ಚಾವಡಿಡು ಮಿತ್ತ ಚಾವಡಿಡು ಕೆಲವೊಂದು ಜಾತ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ನಡಬರ ಉಂಡು. 10ನೇ ಕ್ಲಾಸ್ದ ಪ್ರತಿಭಾ ಪುರಸ್ಕಾರ ನಮ್ಮ 4 ಗ್ರಾಮಡು ಅತಿ ಹೆಚ್ಚಿನ ಅಂಕ ಪಡೆಯುವನ್ನಂಚಿತ್ತಿನ ಸಜೀಪ ಮಾಗಣಿಡ ಅತಿ ಹೆಚ್ಚಿನ ಅಂಕ ಪಡೆಯುವನ್ನಂಚಿತ್ತಿನ ಗಗನ್ ಆಳ್ವ ಮನೋಜ್ ಆಳ್ವ ದಳಂದಿಲ ಸಜೀಪ 300 ಮೇರೆ ಚಾವಡಿಗೆ ಬರೋಣ ಪಂದ ಭಿನ್ನಾಯ್ತೊಂದಿಲ್ಲ 625 ಮಾರ್ಕಡ್ 619 ಅಂಕನ ಪಡೆಯೊಂದಿರು ಗಗನ್ ಆಳ್ವ ಒಂಜಿ ಮಾತೆಲ್ಲ ಕೈತಾಟಿ ಕೊಡ್ದು ಅರೆನೆ ಅಭಿನಂದನೆ ಸಲ್ಲಿಸೋಣಕ್ಕೆ ಅನ್ನೋದಿಲ್ಲ ಬಾರಿ ಜೋರ್ದ ಕೈತಾಟಿದ ಅರೆನೆ ಮಿತ್ತ ಚಾವಡಿಗೆ ಸ್ವಾಗತ ಮಂತೊಂದು 99.04% ಪಡೆಯೊಂದಿರು. ಗೌರವಾನ್ವಿತ ಸುರೇಶ್ ಪೂಜಾರಿ ಸಾರ್ಥವ್ ಮೇರೆ ನಮ್ಮೊಟ್ಟಿಗೆಲ್ಲರೂ ಮೇರೆಲ್ಲ ಈ ಪೊರ್ತಡು ಕೆಸರದ ಗೊಬ್ಬುಗು ಆರ್ತಿ ಬಿಡ್ತಿರು ಮೋಕೆಡೆ ಎದ್ಕೊಂಡಿಲ್ಲ ಬಚ್ಚೇರು ಬಜ್ಜಿ ಕೊಡ್ತು ಮೇರೆನ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ಅಂಜನೆ ಬಾಲಕರ ವಿಭಾಗದ ಅಂತಿಮ ಸುತ್ತು ಈಗಾಗಲೇ ಏರು ಫಸ್ಟ್ ಪ್ರಶಾಂತ್ ನೆಕ್ಸ್ಟ್ ಬಲೆ 9, 10 PUC 9ನೇ ತರಗತಿ 10ನೇ ತರಗತಿ PUC ವಿಭಾಗದ ಬಲೆ ಹುಡುಗರು ಬಕ್ಕ ಹುಡುಗಿಯರು 2 ವಿಭಾಗದ ಸ್ಪರ್ಧೆ ನಡಬೆರಂಡು ದಯಮಲ್ತದ ಬಲೆ 9, 10 PUC ವಿಭಾಗದ ಬಾಲಕರಿಗೆ ಓಟದ ಸ್ಪರ್ಧೆ ಈಗಾಗಲೇ ಮನ್ವಿತ್ ಅವಳು ಕೆಸರ್ದ ಕೊಚ್ಚಿ ಸಿಸಿ ಕ್ಯಾಮರಾ ಪಾರ್ದಂಡು ಬೊಕ್ಕ ನಿಕ್ಲೇನ್ ಪಾತದ ಗೊಂದು ಹೋಗ್ಬೋದು ಮನ್ವಿತ್ ಹೊಯ್ಗೆ ಮೆಜಲು ಜೋಕುಲು ಏರ್ಲ ಕೆಸರ್ ದಕ್ಕದ ಗೊಬ್ಬೆರಜ್ಜಿ ಮನ್ವಿತ್ ಹೊಯ್ಗೆ ಮೆಜಲೂರ ಚಾವಡಿದ ಕೈ ತಲಕ್ ಬರೋಡನ್ ಪಂದಿರಡ ಕೆನ್ನೊಂದಿಲ್ಲ ಮನ್ವಿತ್ ಹೊಯ್ಗೆ ಮೆಜಲು ಅಂಚನೆ ಒರಿಯನ ಪಾತದ ಬೊಕ್ಕೊರಿ ನೀರಿನ ಮುರ್ಕಾದಿ ಏರಜ್ಜಿ
ಪ್ರತಿಭಾ ಪುರಸ್ಕಾರ ಕೊರ್ದು ಇತ್ತೆ ಅರ್ಜಿ ಬತ್ತಿತ್ತು ನಮಕ್ ಮುಲ್ಪ ಮುಟ್ಟಾದಿತ್ತನ ಧೈರ್ಯದ ಜೋಕುಲು ಇರಲ್ಲ ಬತ್ತಿತ್ತನ ಒಂದೇ ಸೆಟ್ಟ ಗಮನಕ್ಕೆ ಕೊಂದತ್ತದ ನಿಕ್ಲಿಗೆ ಏರು ಮಾತ ಅರ್ಜಿ ಕೊಡ್ತಾರ ಅಕ್ಲಿಗೆ ಪ್ರತಿಭಾ ಪುರಸ್ಕಾರದ ವ್ಯವಸ್ಥೆನ ನಮ್ಮ ವೇದಿಕೆ ಕೊರ್ದು ಗೌರವಿಸೋಣುಂಡು ನನ್ನ ದುಂಬಗ ವಿಖ್ಯಾತ್ ಹೇಮಂತ್ ದಯಾನಂದ ಬೆಂಕ್ಯ ಸಜೀಪ ಮೂಡ ವಿಖ್ಯಾತ್ ದಯಾನಂದ್ ಬೆಂಕ್ಯ ಸಜೀಪ ಮೂಡ ಮೇರ ಚಾವಡಿಗೆ ಬತ್ತದ ಬಾಲಗಣಪತಿನ ಪ್ರಸಾದನ ಸ್ವೀಕಾರ ಒಂದೇ ಸೆಟ್ ಆತನ ರಡ್ ಸೆಟ್ ಉಂಡಾ ಓಕೆ ಬುಡ್ನಗ ಬನ್ಪ 625 ಅಂಕಡ 568 90.88%. ಹರಿ ಓಂ. ನನ್ನ ದುಂಬಗ ಮನ್ವಿತಾ ವಿ ಭಾಸ್ಕರ್ ವಿಟ್ಲಕೋಡಿ ಮೂಜ್ ಜನವೇ ಮೂಜಿ ಮೂಜಿ ಮನ್ವಿತಾ ವಿ ಭಾಸ್ಕರ್ ವಿಟ್ಲಕೋಡಿ ಸಜೀಪ ಮೂಡ 525 ಅಂಕಡ 569 ಅಂಕ 91.04%. ಅಂಚನೆ ನನ್ನ ದುಂಬಗ ಸಾನ್ವಿ ಜಿ ಕೋಮಾಲಿ ಡಾಕ್ಟರ್ ಆಫ್ ಗಂಗಾಧರ್ ಕೋಮಾಲಿ ಸಜೀಪ ಮೂಡ 625 ಅಂಕಡ 570 ಅಂಕ 91.2%. ಸಾನ್ವಿ ಜಿ ಕೋಮಾಲಿ. ಅಂಚನೆ ಪ್ರೇಕ್ಷಾ ಡಾಕ್ಟರ್ ಆಫ್ ಲೋಕೇಶ್ ಸುಭಾಷ್ ನಗರ ಸಜೀಪ ಮೂಡ 625 ಅಂಕಡ 578 ಅಂಕ ಪಡೆಯೊಂದಿರು 92.48%. ಇತ್ತೆ ಏರು ಮಾತ ಈ ಚಾವಡಿಡು ಪ್ರತಿಭಾ ಪುರಸ್ಕಾರ ಪಡೆಗೊಂಡರ ಅಕ್ಲ ಮಾತಿರ್ಲ ಈ ಗೊಬ್ಬುಡ್ಲ ಪಾಲ್ ಪಡೆಯೋಡು ಪಂದಿಕ್ಲ ಭಿನ್ನ ಆಯ್ತದಲ್ಲ ಮಾತಿರ್ಲ ಈ ಗೊಬ್ಬುಡ್ಲ ಪಾಲ್ ಪಡೆಯೋಡು ಅಂಚನೆ ನನ್ನ ದುಂಬಗ ಭಾರ್ಗವ್ ಯು ಕೊಟ್ಟಾರಿ ಮೋಜಿ ಮೋಜಿ ಓಕೆ ಭಾರ್ಗವ್ ಯು ಕೊಟ್ಟಾರಿ ಉಮೇಶ್ ಕೊಟ್ಟಾರಿ ಸನ್ ಆಫ್ ಉಮೇಶ್ ಕೊಟ್ಟಾರಿ ಆಲಾಡಿ ಮನೆ ಸಜೀಪ 300 625 588 ಅಂಕ 94.08%. ಅಂಚನೆ ತ್ರಿಶಾಲಿ 9-10 ಪಿಯುಸಿ ವಿಭಾಗದ ತ್ರಿಶಾಲಿ ಹುಡುಗಿಯರು ಸುಧಾಕರ್ ಬೆಲ್ಚಡ ಪೆರ್ವ ಸಜೀಪ ಮೂಡ 598 ಅಂಕ 95.68%. ಹುಡುಗಿಯರು 9-10 ಪಿಯುಸಿ ವಿಭಾಗದ ಜೋಕುಲು ದಯಮಲ್ತದ ಬಲೆ ಟೈಮ್ ಕೊರ್ನ ನಮ್ಮ ಟೈಮ್ ಕರೀಂಡೆ ಲಾರ್ಡ್ಸ್ ಒಂಜಿ ಮಲ್ಪನಡೆ ಮುಲ್ಪ ಟೀಮ್ ಬತ್ತದುಂಡು ಕೌಂಟರ್ಡು ಬಲೆ ಬಲೆ 9-10 ಪಿಯುಸಿ ವಿಭಾಗದ ಜೋಕುಲು ಬಲೆ. ಹರಿ ಓಂ. ಅಂಚನೆ ನನ್ನಲ ಕೆಲವೊಂದು ಜಾತ ಜೋಕ್ಲೆಗ್ ಪುರಸ್ಕಾರ ಪ್ರತಿಭಾ ಪುರಸ್ಕಾರ ಮಲ್ಪರೆ 9-10 ಪಿಯುಸಿ ವಿಭಾಗ ಜೋಕುಲು ಪೊಂಜೋಕುಲು ಬಲೆ ನಿಕ್ಲೆಗ್ ಅಂತಿಮ ಕರೆ ಪೊಂಜೋಕುಲು 9-10 ಪಿಯುಸಿ ವಿಭಾಗ ಓಟದ ಸ್ಪರ್ಧೆ ಬಲೆ ಬಲೆ ಬೇಗ ಜಂಪಲೆಗಲಕು ಬಲೆ ಬಲೆ ಒಲ್ಲೇರು ಬರ್ಫೇರಿ ದೇವಗನ ರರ್ಜನ ಬಾರಂದಲ್ಲೇರು ಬಲೆ ನಮ್ಮ ಕೊಡ್ಲಾಡ್ ಲೈವ್ ಉಂಡು ನಿಕುಲು ಗೊಪ್ಪುನೆ ಇಡೀ ವರ್ಲ್ಡ್ ತೋಪುಂಡು ಬಲೆ ಥ್ರೋಬಾಲ್ ತಂಡ ಸ್ಪರ್ಧೆಡು ಪಾಲ್ಪಡಪುನಂಚಿತ್ತಿನ ತಂಡಲು ಐನಾತ್ ಬೇಗ ತಮ್ಮ ಇರುವಿಕೆಯನ್ನು ಮೂಲು ಸೂಚಿಸವಡು 9th-10th ಬಕ ಪಿಯುಸಿ ವಿಭಾಗದ ಪಂಜೋಕುಲು ಬಲೆ ಆಯ್ತಾ. ನೆಕ್ಸ್ಟ್ ಮಹಿಳೆಯರ ವಿಭಾಗದ ರೆಡಿ ಬೋರ್ಡ್ ಮಹಿಳೆಯರು ಅಂಚನೆ ಪಿವಿಸಿ ಮೇಲ್ಪಟ್ಟ ಪುರುಷರು ಬಲೆ ಇತ್ಯಾತೆ ಐನ್ ತಂಡಲು ಪುದರ್ ಕೊರ್ತುಂಡು ಒಡಿಯೂರು ಶ್ರೀ ಗ್ರಾಮ ವಿಕಾಸ ಬೇಗ ಬಲಿ ನೇತಾಜಿ ನೇರಲ ಕಟ್ಟೆ ಅಗ್ನಿನೇತ್ರ ಎ ಅಗ್ನಿನೇತ್ರ ಬಿ ಐನ್ ತಂಡಲು ಪುದರ್ ಕೊರ್ತುಂಡು ಪ್ರಶಾಂತ್ ಅಣ್ಣ ಥ್ರೋ ಬಾಲ್ ದ ಲಾರ್ಡ್ಸ್ ನಾನ ಏರ್ಲ ಪುದರ್ ಕೊರ್ಪಣಗಳು ನಾಲ್ಕು 1 ನಿಮಿಷದ ಸಮಯ ಸಾತೆ ಪುದರ್ ಲೆಪ್ಪೋಚಾಗಲ್ಲ ಅಂದ್ ಇತ ಲಾರ್ಡ್ಸ್
ದೆತ್ತೊಂದೊಲ್ಲೆರು ಲಾರ್ಡ್ಸ್ ಸರಿ ಐನು ತಂಡಲ್ ಶ್ರೀ ಬಾಲಗಣಪತಿ ನೈನ್ತ್ 10th PUC ದಾಗಲ್ ದಯಮಲ್ತದ ಬಲೆ ದೇವಸ್ಥಾನದ ಉಲೈಬೇಟ್ ಅಪ್ಪ ಸೇವೆ ನಡೆತೊಂದುಂಡು ದೇವಸ್ಥಾನದ ಒಳಭಾಗಡು ಇನೇ ಬೊಲ್ಪು 3:30 ಗಂಟೆಗೆ ಬಾಲಗಣಪತಿ ಹೋಮ ನಡೆತದು ಅಪ್ಪ ಸೇವೆ ನಡೆತೊಂದುಂಡು ಅಪ್ಪ ಸೇವೆ ಮಲ್ಪವನಂಚಿನ ಭಕ್ತಾದಿಲು ಅಲ್ಪ ರಶೀದಿ ಮಲ್ಪದ ಅಪ್ಪ ಸೇವೆದ ಪ್ರಸಾದ ದೊತ್ತೊನೊಲಿ ಭಗವದ್ಭಕ್ತಿಯರ ಮಾತೆರ್ಲ ಈ ಕಾರ್ಯಡು ಪಾಲ್ಪಡೆಯಡು ಪಂಡ ನಿಖಿಲ್ದ ಫಸ್ಟ್ ಸೆಕೆಂಡ್ ಪ್ರೀತಿರಿಕೆ ಏನೊಂದುಲ್ಲ ಓಕೆ ಓಕೆ ಮೂಜಾ ರಡ್ಡೆ ಫಸ್ಟ್ ಅಲ್ಲ ಸೆಕೆಂಡ್ ಲಾ ಓಕೆ ಅಂಚನೆ ತಂಡ ಸ್ಪರ್ಧೆಡ್ ಭಾಗವಹಿಸಿನ ಅಂಚಿತ್ತಿನ ಮಾತ ತಂಡದಕಲು ಭೂಮಿಗೆ ಪೇರ್ ಮೈತದ ನಿಖಲ ಗೊಬ್ಬನ ಸುರುಮಲ್ ಪೊಡನ್ ಬಂದು ಮಾತೆರ್ಲ ಮೂಲು ಭಿನ್ನ ಐತೊಂದುಲ್ಲೇರು ಅಂಚನೆ ಪ್ರತಿಭಾ ಪುರಸ್ಕಾರ ನನ್ನ ಬಾಕಿ ಒರಿದಿನ ಅಂಚಿತ್ತಿನ ಏನಾಡಲ್ಲ ಇದ್ದಂಡ ಅಕಲು ಐನಾತ್ ಬೇಗ ಮೂಲು ಪ್ರಥಮ ದ್ವಿತೀಯ ಅಂತಿಮ ಮಹಿಳಾ ವಿಭಾಗದ ಸ್ಪರ್ಧೆ 100 ಮೀಟರ್ ಬಲಿಪೆರೆ ಆಸೆತನಕುಲು ಬಲೆ ಬಾಯ್ಸ್ ಒಂಜಿ ಫೈನಲ್ ಸೆಟ್ ಉಂಡದೆ 8-9 PUC ಬಾಯ್ಸ್ ಫೈನಲ್ ಸೆಟ್ ಫೈನಲ್ ಓಕೆ 8-9 PUC ವಿಭಾಗದ ಅಂತಿಮ ಸುತ್ತು ಫಸ್ಟ್ ಸೆಕೆಂಡ್ ಪೆಜ್ಜಿಲೆ ಓಕೆ ಬಲೆ ಮಹಿಳೆಯರ ಪಕ್ಕ ಪುರುಷರ ವಿಭಾಗದ 100 ಮೀಟರ್ ಓಟ ಮಧ್ಯಾಹ್ನಕ್ಕೆ ತಯಾರಾವುದುಂಡು ಗಂಜಿ ಒಣಸೆ ಐತೊಟ್ಟಿಗೆ ಉಪ್ಪಡಚ್ಚಿಲೆ ಅವೇ ರೀತಿ ಕುಡು ಚಟ್ನಿ ಅಂಚನೆ ಪಾಯಸದ ವ್ಯವಸ್ಥೆ ಮಧ್ಯಾಹ್ನ ಸರಿಯಾದ ಪೂಜೆ ನಡೆದ ಬೊಕ್ಕ ಗಂಜಿ ಒಣಸು ಪ್ರಾರಂಭ ಆಯ್ರಂಡು ಭಗವದ್ ಭಕ್ತರಿಗೆ ಅಂಚನೆ ಗೊಬ್ಬುನಂಚಿನ ಮಾತೆರಿಗಿಲ್ಲ ಈ ವ್ಯವಸ್ಥೆ ನೆತ್ತ ವ್ಯವಸ್ಥೆನೆ ಪಡೆಯೋಡು ಪಡೆಯೋದಿಲ್ಲ ಮಾತಾಡಲ ಪ್ರೀತಿ ಕೇಳೋದಿಲ್ಲ ಬಲೆ ಮಹಿಳಾ ಬಕ ಪುರುಷ ವಿಭಾಗ ಪೊಂಜನಕುಲ್ಲ ಆಂಜನಕುಲ್ಲ 100 ಮೀಟರ್ ಓಟ ಉಂಡು ಮಹಿಳಾ ವಿಭಾಗ ಪುರುಷ ವಿಭಾಗ ಬಲಿಪೆರ ಆಸೆತ್ತಿನಕುಲು ಬಲೆ 100 ಮೀಟರ್ ವಿಭಾಗದ ಮುಕ್ತ ವಿಭಾಗ ಬಲೆ ಮಹಿಳೆಯರಿಗೆ ಹಾಗೂ ಪುರುಷರಿಗೆ ಭಾಸ್ಕರಣ್ಣ ಬಲೆ ಬಲಿಪುಗ ಜೋಕುಲು ಕೆಸರದೊಟ್ಟಿಗೆ ಕಲ್ಲು ಜಲ್ಮೆತ ಬೊಲ್ಲು ಕಲ್ಲದ ತುಂಡುಂಡಾಯ್ತು ಪೊಡಿ ಉಂಡು ನಿಕುಲ್ ದಕ್ಕೋರತ ಕಣ್ಣುಗೆ ಬುರ್ನ ಕಣ್ಣು ಉರ್ದುವಾರು ಕಣ್ಣು ಡ್ಯಾಮೇಜ್ ಆಪುನ ಅರ್ಥ ಮಂತೊಲ್ಲೆ ಕೆಸರಡು ಗೊಬ್ಬ ದಕ್ಕೋರ್ಚಿ ನಿಕುಲು ಬಲಿತದ ಗೊಬ್ಬಲೆ ಕೆಸರು ದಕ್ಕೋರ್ಚಿ ದಯದೀದ ಅಲ್ಪ ಜೋಕುಲು ಅಂತ ಬಲೆ ಅಜಿತನೆ ಪನ್ಲಕ್ಕನೆ ಜೋರ್ ಜಾಗೃತಿ ಮಂತೊಲ್ಲೆ ಮಹಿಳೆಯರಿಗೆ ಪ್ರಥಮ ಆದ್ಯತೆ ಫಸ್ಟ್ ಮಹಿಳೆಯರಿಗೆ ಅವಕಾಶ ಬಲೆ ಬಲೆ ವ್ಯತ್ಯಾಸ ಆಂಡ ಖಂಡಿತವಾದಲ ಐಕೆ ಬೊರ್ಚಂದನ ಪಾತೆರ ಕೆಸರದ ಕಂಡೋಡು ಬಲಿಪನಗುಲು ಬಲೆ ಜೋಕುಲು ಜಾಗೃತಿ ಮಲ್ತದೆ ಕೆಸರಡು ಗೊಬ್ಬುಲೆ ಏತು ಬೋಡ್ನಲ್ಲ ಉರಿಯನ ಮೇಲಿಗೆ ಕೆಸರು ದಕ್ಕದು ಉಪದ್ರ ಮಲ್ಪೊರ್ಚಿ ದಯದೀದ ನಿಕಲ್ಡ ವಿನಂತಿ ಮಲ್ತಂದಲ್ಲ ಬೋಲೆ ಬೋಲೆ ಬಂಜನಕಲು ಬಲಿಫೆರೆ ಒಂತಲೆ ಅವಳು ಮಹಿಳಾ ವಿಭಾಗದ ದಾನಡ್ ಬರ್ಲೆ ಒಯ್ ಪೂಜಾ ಅಂಚನೆ ತ್ರೋಬಾಲ್ಗೆ ಲಾರ್ಡ್ಸ್ ರೆಡಿ ಆದಿತ್ತನ್ನ ఆయనත් ಬೇಗ ఆయన కలక చెప్పడం ఆయన అంచన వ్యవస్థ మనపలే అంచనే జోకులేకి LKG దాకలే గొప్ప LKG జోకులు అయితేరన ఆయనත් ಬೇಗ కలక జతది అగల గొప్పల సరు మనపుగా దైవంత జోకులు ఆ బంటింగ్ సెల్ పొంత జైన్ ఆల్ మనపచి జోకులు ಪುನೀಟ್ ಜೋಕುಲು ತಿರ್ತು ಜಪ್ಪಲೆ ವಂಡಿಂಗ್ಸ್ ಬಾರಿ ಪೊರ್ಲುಗೊಂದು ಕಟ್ಟದೇರೆ ದೈವಂತದು ಹಾಲ್ಮನ್ ಪರಪೋಚಿ ಹರಿಯೋ ಹರಿಯೋ ಬೊಕ ಬರಿಟ್ಟು ಉಂತೊಚ್ಚಿಗೆ ಆಮೆಟ್ಟು ಗುಂಡಿ ದೈವಂತ ಜಾಗೃತೆ ಮನ್ಪ್ಲೆ ಸುರುಕು ಇತ್ತೆ
ಪುಂಜೋಣಕರಿಗೆ ಥ್ರೋಬಾಲ್ ಗುಂಪು ಸ್ಪರ್ಧೆ ನಡಪೆರಂಡು. ಐದು ಬೊಕ್ಕ ಪುರುಷರಿಗೆ ವಾಲಿಬಾಲ್ ಪಂದ್ಯಾಟ ನಡಪೆರಂಡು. ಆಯ್ನಾತು ಬೇಗ ವಾಲಿಬಾಲ್ ಪಂದ್ಯಾಟಕ್ಕೆ ಪುದರ್ ಕೊರ್ಪಣಕಲು ಪುದರ್ ಕೊರ್ತು ಸಾಕಾರ ಮಲ್ಪಡು. ಥ್ರೋ ಬಾಲ್ ಇತ್ತೆ ಪ್ರಾರಂಭ ಆಪುಂಡು. ಥ್ರೋ ಬಾಲ್ ಪ್ರಾರಂಭ ಆಯ್ನಿಡ್ದ ಬೊಕ್ಕ ಮುಕ್ತಾಯ ಆಯ್ನ ತಕ್ಷಣ ವಾಲಿಬಾಲ್ ಪ್ರಾರಂಭ ಆಪುಂಡು. ದಯದೀದು ವಾಲಿಬಾಲ್ ಪಾಲ್ಪಡೋಣ ತಂಡಲು ಆಯ್ನಾತು ಬೇಗ ಪುದರ್ ಕೊರ್ದು ನಮ್ಮ ವೇದಿಕೆದ ಪೊಗ್ಗು ನಲ್ಪನೆ ಪ್ರವೇಶ ದ್ವಾರದ ಅಲ್ಪನೆ ನಮ್ಮ ಕೌಂಟರ್ ಉಂಡು. ಕೌಂಟರ್ ವಾಲಿಬಾಲ್ ದ ಪುದರ್ ಕೊರ್ದು ಸಾಕಾರ ಮಲ್ಪಡ ವಿನಂತಿ ಮಲ್ತೊಂದಿಲ್ಲ. ಬಲೆ ಮಹಿಳಾ ವಿಭಾಗದ ಈ ವರ್ಷದ ಈ ಕಂಡೋಡು ಲಾಸ್ಟ್ ಗೇಮ್ ಬಲೆ ರೇಸ್ ಮಾತ್ರ ಬಲೆ ಪುನಃ ಬಲೆ ಪೊಂಜನಗಳು ದಯಮಲ್ತದ ಬಲೆ ಗೊಬ್ಬುಲೆ ನಿಖಲು ಗೊಬ್ಬುನ ನಮ್ಮ ಕೊಡ್ಲಾಡ್ ಲೈವ್ ಬರಪುಣು ಬಗ್ಗೆ ಎಲ್ಲ ಕೊಲೊಂದು ಮೊಬೈಲ್ ತುಯ್ಯರಾಪುಣು ಏತು ಸ್ಪೀಡ್ ಬಲ್ತದಾರಂದು ಬಲೆ ಬಲೆ ಪೂರ ಕೊಲೊಂದು ತೆಲಿಪುಣಿ ತಕ್ಕ ಬಲೆ ನಿಖಲ್ ಜಪ್ಪಲೆ ಕಂಡೋ ಜಪ್ಪಲೆ ದೀಪಕನ ಪೂರ ಕುಲೊಂದು ತೆಲ್ತೊಂದುಲ್ಲೇರು ಏರ್ಲ ಜಪ್ಪರೆ ಆರೋಗ್ಯ ಗೆಡ್ಡೆ ಎಕಡೆ ವೇದಿಕೆ ಸುಮಾರು ಗೆಸ್ಟ್ ನಕಲು ಪಂಡೇರು ತೂಲೆಗೆ ನನ್ನ ಓಲ್ಲ ಕೆಸರ್ದ ಕಂಡರ್ ತಿಕ್ಕುಜಿ ಈ ಸರ್ತಿ ಬರ್ಸಲ್ಲ ಕಮ್ಮಿ ಬಲೆ ಖಾಲಿ ಮೂಜಿ ಜನ ಒಪ್ಪುಣಿ ಮಹಿಳೆಯರ್ನ ಒಂಜಿ ಮೂಲು ದಾಲ ಎಂಕ್ಲೆಗ್ ತೋಜುಜಿ ಈತ ಜನ ಮಹಿಳೆಯರ್ ನಕಲು ಆಂಡ ಭಾಗವಹಿಸುವ ನಕಲು ಖಾಲಿ 3 ಜನ ಲೇಡೀಸ್ ಪೊಂಜ ನಕಲು ದಯಮಲ್ತದ ಬಲೆ ಮಹಿಳೆಯರ ಜನಸಂಖ್ಯೆ ಕುಸಿತ ಅರ್ಜೆಂಟ್ ಆ ಪ್ಲೇಟ್ ದೀದಿಡೆ ಬಲೆ ಅಲ್ಲ ಈ ಒಂಜಿ ಅಕ್ಕ ತೋಲೆ ಆಗ್ಲೇ ನಂಜಿ ಲೆತ ಬರ್ಪೆ ಬಂಡದು ಪೋಯರು ಅಲ್ಲೇ ದೀಪಗಿರಿ ಇರುತ್ತಿದ್ದಾರ ಪುಂಡಿಗಾಸಿ ಯಾನ್ ಎಕ್ಕರ್ದಿದ್ದೆ ಸುರುಕು ಖಂಡಿತವಾದಲ್ಲ ಎಂಚ ಆತನ್ ಗೊತ್ತಾನೆ ಸೂಪರ್ ಆತನ್ ಮಾತ ಕೈತದ ಇಲ್ಲದಕ್ಲು ಮಾತೆಲ್ಲ ಒಟ್ಟಾದು ಸೇರ್ದು ಪುಣ್ಯ ಮಲ್ತ ಕಂತು ಕೊಡ್ತೇರು ಐಕ್ ಬೋಡಾಪನ ಮಸಾಲೆ ಎಲ್ಲ ಮಲ್ತು ಕೊಡ್ತೇರು ಬಾರಿ ಶೋಕದ ವ್ಯವಸ್ಥೆ ಆತಂದು ಪುಣ್ಯ ಮಲ್ತದ್ ಆಂಜನಗಳಿಗೆ ಅಂಚನೆ ದೀಪಕನ ನಮ್ಮಂಜಿ ಕೆಸರ್ದ ಗೊಬ್ಬು ದುಬೈರ್ದ ಒಂದ್ ಜನ ಬೈದನೆ ಆದಿತ್ಯನೆ ಆ ಜನ ಕೆಸರ ಜಪ್ಪೋಡು ಜಪ್ಪೇರ್ ಬಲೆ ಬಲೆ ಮಹಿಳೆಯರು ಏರ್ಲ ಬಾಕಿ ಆದಿತ್ತ 100 ಮೀಟರ್ ಓಟ ಏರುಲ್ಲಾರ್ ಬಲೆ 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 ಓರ ಬಲಿಪೆರೆ ಅಲ್ತುರ್ದ ಅಡೋಟು ಬಲಿಪೆರೆ ಮಾತ್ರ ಬಲೆ ಪ್ರೈಸ್ ರಡ್ಡೆ ಆಂಡ ಭಾಗವಹಿಸುನ ಮುಖ್ಯ ನಿಖಲು ಭಾಗವಹಿಸುನ ನಿಖಲೆ ಬಲೆ ಬಲೆ ಆರೆ ಇಂಟ್ರೆಸ್ಟ್ ಉಂಟು ಬಲೆ ಕಡಪಡ್ಲೆ ನಿಖಲೆಗೆ ನಾನು ನಕಲು ಮಾತೇರ್ಲ ಪಂಜನಕಲು ಅವರ ಕೆಸರದ ಕಣ್ಣ ಜೊತೆ ಓಟದ ಭಾಗವಹಿಸ್ಲೆ ದಯಮಂತದು ಆಯ್ನತ್ತು ಬೇಗ ನಮಗ ಸಮಯ ಅಭಾವ ಉಂಟು ಮಸ್ತ್ ಗೇಮ್ಸ್ ಆಯ್ರುಂಡು ಬಲೆ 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 ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಬಲೆ ಈರ್ನ ಪ್ರಯತ್ನ ಫಲ ಇಜ್ಜಿ ಬಲೆ ಎಂಕುಲು 3 ಜನನೆ ಬಿಡ್ಪ ಕುರಲಗಾದ ಕೆಸರದ ಗೊಬ್ಬುಡು ಈ ಪೊರ್ತರು ನಮ್ಮೊಟ್ಟಿಗೆ ಬಿನ್ನೆನ ಪೈಕಡೆ ಕೈ ಸೇರೊಂದುಲ್ಲೇರು ನೆಕ್ಸ್ಟ್ ಆಂಜನ ಮೌಲ್ಯ ಮಾಜಿ ಕಂಪೌಂಡರ್ ನಮ್ಮ ಊರ್ದಾರೆ ಮೆರನೆ ಈ ಪೊರ್ತಡು ಈ ಲೇಸಗೆ ಅರ್ತಿ ಬಿಡ್ತಿಡು ಮೋಕೆಡೆ ಎದ್ಕೊಂಡೊಂದಿಲ್ಲ ಮೆರೆಗೆ ವಿಶ್ವನಾಥ್ ಬೆಲ್ಚೆಡ್ ಕೋಡೂರು ಮೇರೆ ಬಚ್ಚಿರ ಬಜ್ಜೆ ಕೊಡ್ದು ಲೇಸಗೆ ಮೋಕೆಡೆ ಎದ್ಕೊಂಡು ಪಂಡದಿಡ ಕೇಳೋದಿಲ್ಲ ಅಜ್ಜನ ಕೆಸರ್ದ ಕಂಡು ಜಪ್ಪುನಗಲು ನಿಖಲ್ನ ನಕಲು ನಿಖಲ್ನ ಬಂಗಾರ ಪೂರ ಒಂಚೂರು ಜಾಗ್ರತೆ ಮಲ್ತೊಲ್ನೆ ಬಾರಿ ರೇಟ್ ಆತನ ಬಂಗಾರಕ್ಕೆ ಬೊಕ್ಕ ನಾಡ್ರೆ ಒಂಜಿ ಜನ ಬೋಡವ ಮುಲ್ಪ ಅಂಚನೆ ಜೋಕುಲು ಅಲ್ಪ ಕೆಸರ್ದ ಕೊಚ್ಚಿ ಮಹಿಳಾ ವಿಭಾಗಡ್ ಖಾಲಿ 4 ಜನ ಒಲ್ಲೇರು ನೆಟ್ ಫಸ್ಟ್ ಸೆಕೆಂಡ್ ರಡ್ ಪ್ರೈಸ್ ಫೈನಲ್ ಬಲೆ ಆಂಜನಕಲು ಪುಂಡಿಗಸಿ ತಿಂದಿನ ಪೂರ ಆಂಜನಕಲು ಬಲೆ ಬಲ್ತನ ರಡ್ ಪ್ರೈಸ್ ಉಂಟು ಎಸ್ ಬಿಡ್ತಾರಿಗೆ ಮಹಿಳೆಯರ ವಿಭಾಗದ 100 ಮೀಟರ್ ಓಟ ಓ ಮೈ ಗಾಡ್ ಪ್ರಥಮ ದ್ವಿತೀಯ ಅಂತಿಮವಾಗ್ತಾ ಇದೆ. ಪುರುಷರ ವಿಭಾಗದ ಓಟದ ಸ್ಪರ್ಧೆ ಬಲನ್ನ ಆಂಜನಕ್ಲೋರ ಪೂರ ಬಲೆ ನಿಖಲೆ ಮಾತೆರಗಳ ಅಭಿನಂದನೆ ಈತ ಜನ ಇತ್ತು ನಾನು ನಿಖಲ್ 4 ಜನನೇ ಬರ್ತೀನಿ ನಿಖಲೆಗೆ ತುಂಬ ಹೃದಯದ ಧನ್ಯವಾದ. ದೀಪಕರ ಲಾರ್ಡ್ಸ್ ಬರ್ತನ ಥ್ರೋಬಾಲ್ ದ ಲಾರ್ಡ್ಸ್ ಬರ್ತನ ಬೈಜಿ ವಿನಯ್ ಥ್ರೋಬಾಲ್ಸ್ ಲಾರ್ಡ್ಸ್ ಬಲೆ ಬಲೆ ಪುರುಷ ಅಭ್ಯರ್ಥಿ ಬಲೆ ಬಲೆ ಪ್ರವೀಣ ಬಲೆನ ಬಲೆ ಪಂಜನಕಲ್ 4 ಜನ ಇರ್ತೀನಿ ಆಯ್ತಾ ಡಬಲ್ ಟ್ರಿಬಲ್ ಮಸ್ತ್ ಜನ ಆಡು ಬಲೆ ಬಲೆ ಸಚಿನ್ ಪುರುಷರ ವಿಭಾಗದ ಓಟದ ಸ್ಪರ್ಧೆ ಬಲ ಜಾಪು ಆದಿ ಬಲ ಆದಿ ಶಿವ ಬಲೆ ಪುರುಷರ ವಿಭಾಗದ
ಪ್ರವಂದನ ಲಾರ್ಸ್ ಬತ್ತನ ಬಾಕಿದ ಗೇಮ್ಸ್ ಹಲೋ ಅಲ್ಪ ಕೊಡ್ತು ಕೊಡ್ತಾನ ಅವಳುಂಡ ಓಕೆ ದೀಪಕ್ ಎರಡು ಉಂಡು ಅಲ್ಪ ಓಕೆ ಓಕೆ ಅಂಜನಕಲ ಓಟದ ಸ್ಪರ್ಧೆ ಅಣ್ಣ ಅವ್ಳು ಕುಲ ಒಂದು ಇತ್ತಿನಕ್ಲ ಪುಂಡಿಗಸಿ ತಿನ್ನೊಂದು ಇತ್ತಿನಕ್ಲ ಅರ್ಧನ ಬಿಡ್ತಾನಲ್ಲ ಬಲೆ ಇಲ್ಲ ಥ್ರೋಬಾಲ್ ಸುರುಕಾದ ಪುದರ್ಲೆ ತೊಂದುಲ್ಲ ಅಗ್ನಿ ನೇತ್ರ ಬಂಟ್ವಾಳ ಬಿ ಟೀಮ್ JCR ಬೆಳ್ತಂಗಡಿ ಮುಕುಲು ಸುರೂತ ಪಂದ್ಯಾಟಗೂ ತಯಾರಾದಿಪ್ಪಡು ಅಂಜನೆ ರಡ್ಡನೆ ಪಂದ್ಯಾಟಗ ಒಡಿಯೂರು ಅಂಜನೆ ನೇತಾಜಿ ರಡ್ಡು ತಂಡದ ಸದಸ್ಯರು ರಡ್ಡನೆ ಪಂದ್ಯಾಟಗೂ ಸಜ್ಜಾದಿಪ್ಪಡು ಅವೇ ರೀತಿ ಪ್ರಥಮ ಪಂದ್ಯಾಟ ಕರಗೊರೊಂದುಲ್ಲ ಅಗ್ನಿ ನೇತ್ರ ಬಂಟ್ವಾಳ ಬಿ ಟೀಮ್ JSR ಬೆಳ್ತಂಗಡಿ ರಡ್ಡು ತಂಡದ ಮಹಿಳಾ ಸದಸ್ಯರು ದಯದೇದು ಕರೆಬರಿಕೆ ಬರಡನ್ನ ಅಕ್ಕನಕಲ್ ಮಾತ್ರ ಕರಬರಿಕೆ ಬರಡು ಸುರು ಕಾದಲೆ ತೊಂದುಲ್ಲ ಅಗ್ನಿ ನೇತ್ರ ಬಂಟ್ವಾಳ ಬಿ ಟೀಮ್ JSR ಬೆಳ್ತಂಗಡಿ ಪುರುಷರ ವಿಭಾಗದ 100 ಮೀಟರ್ ಓಟಕ್ಕೆ ಖಾಲಿ ಒಂದೇ ಜನ ಒಪ್ಪುಣಿ ರಡ್ಡು ಜನ ಬತ್ತೇರಿ ಪ್ರೈಸ್ ರಡ್ಡುಂಡು 3 ಜನ ಒಪ್ಪುಣಿ ರಡ್ಡಿ ಬಲೆ ಬಲಿ ಬಗ ಜನ ಈತುಲ್ಲೇರು ದಾನ ಇಂಟ್ರೆಸ್ಟ್ ಇಜ್ಜ ಬಲಿಪೇರೆ ಕೆಸರಡಿ ಕೆಸರು ಚರ್ಮಗುತಾಗನ ಚರ್ಮ ವ್ಯಾಧಿಲ್ ಪೂರ ಗುಣ ಆಪುಣಿಗೆ ಕೈಕಾರದ ನರಕುಲ್ ಪೂರ ಲೂಸ್ ಆಪುಣಿಗೆ ಹಿರಿಯಕುಲ್ ಪಂತನ ಪಾತೇರ ಬಲೆ ವಿನಯ್ ಅಂದು ಹಲ್ಲಿಗಾಡಿದ ಜನಕ್ಕೆ ಪೂರ ಗಿಚ್ಚದೆ ನೆಟ್ಟಿಗೆಲ್ಲ ಇದಕ್ಕೆಲ್ಲ ಲೈನ್ಗೆಲ್ಲ ಪಾಡ್ಲಿಗೆ ಬಲೆ ಪ್ರವೀಣ್ ಹಳ್ಳಿ ಪ್ರದೇಶದ ಜನಕುಲಮ ಕೆಸರಡು ಗೊಬ್ಬರ ಆಯ್ತು ಏತು ಲಾಭ ಉಂಡೊಂದು ನಮ್ಮ ಹಿರಿಯಕಲ್ ನಮಗೆ ಪುರುಷರ ವಿಭಾಗದ 100 ಮೀಟರ್ ಓಟ ಟೈಮ್ ಅಲ್ತದ ನಿಕ್ಲೆಗೆ ಅಂತಿಮ ಕರೆ ಕೊರೊಂದುಲ್ಲ ಬಲೆ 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 ಅಲೆ ಪನ್ನ ಪಾತೆರೆಗೆ ಬರಂದಲ್ಲೇರಿ ಜವನೇರಿ ನನ್ನಲ ಬಲೆ ರಡ್ಡು ಮೂಜಿ ರೌಂಡ್ ಆಪುನತ್ಲ ಅವಕಾಶ ಉಂಡು ದಿನೇಶನ್ನಾಗ ಬಲಿಪೆರೆ ಆಸೆ ಉಂಡು ಆಂಡ ಕೊಡೆಲ ಬಾಲ್ ಉಂಡು ಅರ್ರ ಕೈಟ್ ದಾಲ ಮಲ್ಪಲಗನಿಚ್ಚಿ ಕೊಡೆಲ ಬಾಲ್ ಬೊಕ್ಕಂಜನಟ ಕೊರಲೇತೆ ಅವು ಕೊಡೆತ ಜವಾಬ್ದಾರಿ ಯಾರನೇ ಬೇತಕ್ಲೆ ಕೊರ್ನ ಕೊಡೆ ಕೊಡೆ ರಿಟರ್ನ್ ಇಲ್ಲಡೆ ಕಾಂತಿಜಿ ನನ್ನ ಪೊಗ್ಗೆಲ್ಲ ಉಡುಪು ಜರ ಅಂದೆ ಆರ್ಡರ್ ಅದಿಪ್ಪೋಡು ಏಸ ಪುರುಷರ ವಿಭಾಗದ 100 ಮೀಟರ್ ಓಟ ಐತೆ ಮಸ್ತ್ ಜನ ಬತ್ತು ಸೇರಂದೇರೆ ಎಸಂದುವಾದಿ ನೆಕ್ಸ್ಟ್ ಥ್ರೋ ಬಾಲ್ ಆಯರಂಡು ಐಟ್ ದೀವಲ್ನೆ ಮುಲ್ಪೊಂಡು ಕೊಡೊಂಜಿ ಒಂಜಿ ಸೀಟ್ ಉಂಡು ಅಲ್ಪ ದೀವಲ್ನೆ ಕೊರ್ಲ ಐನ್ ಕೊರ್ಲ ಅಲ್ಪ ಮೂಜಿ ಮೂಜಿ ಓಕೆ ಓಕೆ ಮನ್ವೈತೆ ಮುಲ್ಪ ಸ್ಕೋರರ್ ಇರ ಥ್ರೋ ಬಾಲ್ಗೆ ಏರೆ ಬಲೆ ನಮ್ಮ ಕೆಸರದ ಗೊಬ್ಬಗು ದುಬೈದ ಬೈದೇರು ಬಲಿಪುಣೆ ಅಂದಂದು ಎದುರುಡಲ್ಲೇರು ತೋಜನು ನಮ್ಮ ಕುಡ್ಲಾಡಿತ್ತ ತೂನ ನೆರ್ಪೇರಾಕಲು ದುಬೈದಾಕಲು ರಜೆಗೆ ಎಂದು ನೇಕೆ ಬೋತೀನಿ ನಾನು ದಯದಿದೆ ಮೂಜಿ ಪ್ಲೇಸ್ ಪೇಚಿಲೆ ಮೂಜಿ ಥ್ರೋ ಬಾಲ್ ಅಗ್ನಿ ನೇತ್ರ ಬಂಟ್ವಾಳ ಬಿ ಟೀಮ್ JSR ಬೆಳ್ತಂಗಡಿ ಸುರೂತ ದಯದಿದೆ ಎರಡು ತಂಡದ ಸದಸ್ಯರು ಓ ಬೂರಿಯರಿಗೆ ಆದಿಮಿನಿ ಬೂರುಜಿನ ಖಂಡಿತ ಆದಿ ಫಸ್ಟ್ ಪ್ರಮೋದನ ರತನ್ ರತನ್ ಕೊಲಕ್ಕೆ ರತನ್ ಕೊಲಕ್ಕೆ ಸ್ಕೋರರ್ ನೆಕ್ಸ್ಟ್ ರತನ್ ಮುಲ್ಪ ತೋಜ್ಜೆ ರತನ್ ಇಜ್ಜೆ ಇಜ್ಜರ ವಿನಯ್ ಥ್ರೋ ಬಾಲ್ಗಳು ಎತ್ತೊಂದುಂಡು ಪ್ರಥಮ ಪಂದ್ಯಾಟ ಅಗ್ನಿ ನೇತ್ರ ಬಂಟ್ವಾಳ ಬಿ ಟೀಮ್ JSR ಬೆಳ್ತಂಗಡಿ ಅಜಿತನ್ನ ಥ್ರೋ ಬಾಲ್ ಪ್ರಾರಂಭ ಮಲ್ಪುಗ ಆಲೆ ರಡ್ನೇ ರೌಂಡ್ ಬಿಡ್ತೇರೆ ಆಹಾ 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 ಅಂಜಿ ರಡ್ ಓ ನೇಟ್ಲ ಒಂಜಿ ಚಾನ್ಸ್ ಇಪ್ಪುನಾರು ಬೂರಿಯರಿ ಎಸ್ ಫೈನಲ್ ರೌಂಡ್ ಉಂಡು ಏರು ಬೋಲೆ ಅಡೆ ಬೋಲೆ ಬಲೆ ಫೈನಲ್ ರೌಂಡ್ ಅಂಚನೆ ಥ್ರೋ ಬಾಲ್ ಇತ್ತು ಲೋರ್ ಸಾದ ಆತನು ಅಂಚನೆ ವಾಲಿಬಾಲ್ ಪುದರ್ ಕೊರ್ರೆ ಬಾಕಿ ಇತ್ತು ನಕ್ಲಿ ಟೈಮ್ ಉಂಡು ದೀಪಕ್ ಪ್ರಶಾಂತ್ ಅಣ್ಣ
ಕೊಡಪನ ಬೋಡು ಪೊಂಜನಕಲ್ ನೀರು ತುಂಬಂದು ಓಪನ ಸ್ಪರ್ಧೆ ಉಂಡತ ಬಿಂದಿಗೆ ಓಟಕ್ಕೆ ಕೊಡಪನ ರೆಡಿ ಮಲ್ಪ್ಲೆ ದೀಪಕನ ವಾಲಿಬಾಲ್ ಟೀಮ್ ಕೊರ್ರೆ ಏತು ಬರ್ತು ಟೈಮಿಂಗ್ ಸಾಕ್ಲಾಗೆ ದೀಪಕ್ರ ಒಂದು ನಿಮಿಷ ಇನ್ನಿತ ಈ ಕೆಸರದ ಗೊಬ್ಬದ ಕಜ್ಜೋಡು ಬತ್ತಿನಂಚಿತ್ತಿನ ಸಂಘ ಸಂಸ್ಥೆಗೆ ಮಾತ ದೇವಸ್ಥಾನಗ ಬೋಡಾಯಿನಂಚಿತ್ತಿನ ಬಾರೆ ನಡ್ಪುನಂಚಿತ್ತಿನ ಒಂಜಿ ಕಜ್ಜೊನ್ಲ ಮೂಲು ಕೈಕೊಂದ ಅಂಚಾದ ಬತ್ತಿನ ಸಂಘ ಸಂಸ್ಥೆಲು ಓವಾಂಡಲ ಇತ್ತಂದಾಂಡ ಬಾರೆ ನಡೆದು ನಿಖಿಲ್ನ ಸಂಘ ಸಂಸ್ಥೆದ ಪುದರಡು ಒಂಜಿ ಬಾರೆ ನಡೆದು ದೇವಸ್ಥಾನದ ಬುಲೆಚ್ಚಲ್ಗೆ ನಿಖಿಲ್ ಸಹಕಾರ ಕೊರಡು ಪಂದ ನಿಖಲ ಭಿನ್ನೈತೊಂದುಲ್ಲ ಮಾತ ಬತ್ತಿನ ಸಂಘದಕಲು ಒಂಜೊಂಜಿ ಬಾರೆದ ದೈ ನಡೆದು ಸಹಕಾರ ಮಲ್ಪಡು ಆಗಲ ನಂಬರ್ ದೇತಲ್ಲ ಎಲ್ಲ ಜಾವ್ ಕೈಲ್ ಪಾಟ್ನಾಗ ಆಗ್ಲೇ ಫೋನ್ ಮಲ್ತು ಬಂದ್ರೆ ಉಂಡು ಎಸ್ ಪುರುಷರ ಅಂತಿಮ ಸುತ್ತು ಬಾಕಿ ಉಳಿತಾ ಇದೆ ಬಲೆ ಥ್ರೋ ಬಾಲ್ ಬಂಟ್ವಾಳ ಟೀಮ್ JSR ಬೆಳ್ತಂಗಡಿ ಅಗ್ನಿನೇತ್ರ ಬಲೆ JSR ಟೀಮ್ ದಗ್ಲೋಲೇರ್ ಎಸ್ ಫೈನಲ್ ರೌಂಡ್ ಫಿರಂಜಿನ ಊರ್ದೇರೆ ಮನ್ಮಿತ್ತು ಕುಸೆ ಸರ್ನೆ ಈತ್ ಸ್ಪೀಡ್ ಬಲಿ ಪೇರಿಂದ ಗೊತ್ತಿಜ್ಜಾನ ಮಾರೆ ದಾಲ ಇಜ್ಜಾನ ಭಾಗವಹಿಸಿರತ್ತ ಈರ್ನ ಕ್ರೀಡಾ ಸ್ಫೂರ್ತಿಗೆ ಧನ್ಯವಾದಗಳು ಹೊರ ಕ್ಯಾಮರಾಗ ಮೋನೆದೊಜ್ಜಿ ಬಲೆಗೆ ಪುರುಷರ ವಿಭಾಗ ಪ್ರಥಮ ಯಕ್ಷಿತ್ ದ್ವಿತೀಯ ಮನ್ವಿತ್ ಪ್ರಥಮ ಯಕ್ಷಿತ್ ದ್ವಿತೀಯ ಮನ್ವಿತ್ ಕೊಲ್ಯ ಊರೋಲು ಯಕ್ಷಿತ್ ಮಾನಿ ಮನ್ವಿತ್ ಕೊಲ್ಯ ಎಸ್ ದೀಪಕಣ್ಣ ಆ LKG ಜೋಕ್ಲೆಗೆ ಗೇಮ್ಸ್ ಇತ್ತನತೆ ವಿಷದ ಚೆಂಡು ಅಲ್ಪ ಸೈಡ್ ಮಲ್ಪ್ಲೆ ಮೂಲೆನಾ LKG ಜೋಕ್ಲೆಗೆ ವಿಷದ ಚೆಂಡು ವೇದಿಕೆದ ಬಲಭಾಗ ನಡಪಡು ದಯಮಾಲ್ತದ ಏರಾಂಡಲ ಜೋಕುಲು ಇತ್ತಿಂದ ಅಲ್ಪ ಕಡಪಡ್ಲೆ ಆ LKG UKG ಒಂಜಿನತ್ತ ಜೋಕುಲು ಮತ್ತು ಮೂಲಂತಲೆ ಬಲೆ ಆಯ್ನತ್ತು ತುಗಲಕ್ಕಲೆ ಬೋರೆಲ್ಲ ಹಾಕಿದಾಗ್ಲೆ ಬಲೆ 5, 6, 7 ಬೊಕ 8ನೇ ತರಗತಿಗೆ ಹಿಮ್ಮುಖ ಓಟ ಈತ ಎಕಡೆ ಎದುರು ಬಲ್ತಾರೆ ಈತ ಬಿರ ಬಲಿಪೇರೆ ಹೇಮಂತ್ ಪ್ರಶಾಂತ್ ಅಣ್ಣ ಒಂಜಿ 10 ಕೊಡಪನ ಬೋಡು ಬಾಲ್ ವಿಸದ ಚೆಂಡು ಜೋಕ್ಲೆ ಬಲೆ ಹಿಮ್ಮುಖ ಓಟ ಎಸ್ ಗೇಮ್ಸ್ ಪಾರ್ಟಿಸಿಪೇಟ್ ಮನ್ಪೆರ ಮನಸ್ಸಿತ್ತಿನಕ್ಲೆ ಕೆಸರ್ದ ಕಂಡಗ ಜಪ್ಪುಲೆ ಐತೆ ಅವಳು ಲೆತ್ತು ಮನ್ಪೆರಿ ಐಕ್ ಪಾರ್ಟಿಸಿಪೇಟ್ ಮನ್ಪಲೆ ಅಂಚನೆ ಇಡೆ ಬಲೆ LKG UKG ಒಂಜಿನೆ ತಜೋಕುಲು ದಯಮಂತ ಅಂಚನೆ ಮುಕ್ತ ವಿಭಾಗದ ಒಂಜಿ ನಿಧಿ ಹುಡುಕುವ ಸ್ಪರ್ಧೆ 10 ಪವನ್ ಬಂಗಾರನ ಕೆಸರ್ಡ್ ಕೌಂತದೀತೆರಿ ದಯಮಲ್ತದ ನಾಡ್ನಾಕ್ಲೆಗ್ ಒಂಜಿ ಬಹುಮಾನ ಉಂಡಾಯ್ತು ಒಟ್ಟಿಗೆ 10 ಪವನ್ ಬಂಗಾರ ಲಣಿಕ್ಲೆಗ್ ಬಯ್ಯ ಮುಟ್ಟ ಉಂಡತೆ ದೇವಗನ್ನ ಅವು ಬಯ್ಯ ಮುಟ್ಟ ಮುಗಿನೇಟ ಹರಿ ಓಂ ಲಕ್ಷ್ಮಣ್ ಮಾಸ್ಟರ್ ಸಜಿಪ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಸಜಿಪ ನೋಡು ಮೇರು ನಮ್ಮ ಪಾಲ್ಪಡುತ್ತಾರೆ ಅರೇನ LKG UKG ಒಂಜಿನ ಕ್ಲಾಸ್ ಎದುಕೊನೊಂದಿಲ್ಲ ನಿಖಿಲ್ ವಯು ಮೂಜ ಬಲೆ ಹಿಮ್ಮುಖ ಓಟ 5, 6, 7 ಪ್ರಕಾಶ್ ತರಗತಿ ಒಂದು ನಿಮಿಷ ಅಂಚನೆ ಪ್ರಕಾಶ್ ಸಾರ್ತಾವು ಮೇರ್ಲ ನಮ್ಮೊಟ್ಟಿಗೆ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲ್ಪಡಿತರ ಆರ್ಲ ಚಾವಡಿಗೆ ಬರಡು ಪಂದ ಎರಡ ಭಿನ್ನೈತೊಂದಲ್ಲ ಪ್ರಕಾಶ್ ಸಾರ್ತಾವು 5, 6 ಬಕ 7ನೇ ತರಗತಿ ಹಿಮ್ಮುಖ ಓಟ ಬಲೆ ಓಲರನ್ನ ಕಂಡೋಗ ಜತ್ತನಕಲು ಅಂಚಿ ಪೋಚಿ ನಿಖಿಲ್ ವಿಭಾಗದ ಮಸ್ತ್ ಗೇಮ್ಸ್ ಉಂಡು ಜಯಪ್ರಕಾಶ್ ಪೆರ್ವ
ದೇವಸ್ಥಾನದ ಟ್ರಸ್ಟಿಲು ಇಲ್ಲ ಚಾವಡಿಗೆ ಬರಡು ಪಂದಿರಡ ಅಭಿನಯಿತದಲ್ಲ ಎಸ್ ಸುರುತ ಥ್ರೋಬಾಲ್ ಗೇಮಗೂ ಕ್ಷಣಗಣನೆ ಆರಂಭವಾಗ್ತಾ ಇದೆ. ಲಕ್ಷ್ಮಣ್ ಮಾಸ್ಟರ್ ಸಜೀಪ ದಯಬಲ್ತದ ಚಾವಡಿಗೆ ಬರಡು ಪುಂಜನಕ್ಲಿಗೆ ಥ್ರೋಬಾಲ್ ಪಂದ್ಯಾಟ ಐತೆ ಪ್ರಾರಂಭ ಆಪಡು. ಅಗ್ನಿ ನೇತ್ರ ಬಂಟ್ವಾಲ ಬಿ ಟೀಮ್ JSR ಬೆಳ್ತಂಗಡಿ ರಡ್ಡು ತಂಡದ ಸದಸ್ಯರು ಕರೆಬರಿಕೆ ಬರಡು. ಕರೆಬರಿಕೆ ಬರ್ತದೆ ಈ ಪಂದ್ಯಾಟ ಪಾಲ್ಪಡೆಯೋಡು. ಬೆಳ್ತಂಗಡಿಲ ಬಂಟು ಅಲ್ಲತೆ ಫಸ್ಟ್ ಮ್ಯಾಚ್ ಬೆಳ್ತಂಗಡಿ ಬಂಟ್ವಾಲ. ಎಸ್ ರೈಟ್. ಎಸ್ ಮಹಿಳೆಯರ ಥ್ರೋಬಾಲ್ ವಿಭಾಗದ ಪ್ರಥಮ ಪಂದ್ಯಾಟಕ್ಕೆ ಚಾಲನೆ ಕೊಡ್ತಾ ಇದ್ದಾವೆ. ಪ್ರಶಾಂತರ ಬೆಳ್ತಂಗಡಿ ವರ್ಸಸ್ ಸ್ಕೋರರ್ ರಿಪೋರ್ಟ್ ಹೇಮಂತ ಒಂಜಿ ಥ್ರೋಬಾಲ್ ಒಂದು ಸ್ಕೋರ್ ಬಾರ ಜನ ಬೋಡು ಏರ್ಲೇರು ಏರೇ ಹಿಮ್ಮು ಕೋಟ ಗೊಂತುಲೆ ಜೋಕ್ಲು ಬಲಿಪೋ ಜಾಂಚಿ ರಮೇಶ್ ಕುಲಾಲ್ ಶಾರದಾ ಮಂದಿರ ನಗರಿ ಮೇಲ ಚಾವಡಿಗೆ ಬರಡು ಪಂದಿರಡ ಬೇನೈತಂದಲ್ಲ ರಮೇಶ್ ಕುಲಾಲ್ ನಗರಿ ಟೀಮ್ JSR ಬೆಳ್ತಂಗಡಿ ಓಲರ್ ಬುಕ್ಕುಂಡ ಮಾಸ್ಟರ್ ಟೀಮ್ JSR ಬೆಳ್ತಂಗಡಿ ಸರ್ ಬುಕ್ಕುಂಡ ಮೋಲು ಅಂಚನೆ ದ್ವಿತೀಯ ಕರೆಗೊರೊಂದುಲ್ಲ ಬಲೆ ಟೀಮ್ JSR ಬೆಳ್ತಂಗಡಿ ಅಂಚನೆ ಮೇಧಾಕ್ಷ ನಾಯಕ್ ನಗರಿ ಯುವಕ ಮಂಡಲ ನಗರಿ ನೆತ್ತ ಒತ್ತು ಗುರ್ಕಾರ್ ಮೇ ಇಲ್ಲ ಚಾವಡಿಗೆ ಬರಡು ಪಂದಿರಡ ಅಭಿನಯಿತೊಂದಲ್ಲ ಮೇಧಾಕ್ಷ ನಾಯಕ್ ನಗರಿ ಒಂಜಿ ಬುಕ್ಕುಲ ಪೆನ್ಲ ಕೊರ್ಲೆ ಪ್ರಮದಾನ ಸ್ಕೋರ್ ಬರ್ಯಾರ ಏತ್ 25 ಒಂದು ಸೆಟ್ ಮಾತ ಐನ್ ಟೀಮ್ ದಾಖಲೆಗ್ಲ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಪಂದಿಪಿರ ಆಂಡಲ 25 ಒಂಜಿ ಸೆಟ್ 13 ಕೋಡ್ ಚೇಂಜ್ JSR ಬೆಳ್ತಂಗಡಿಗೆ ವಾಕ್ವಾರ್ ಕೊಡ್ತಾರೆ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡು ಹರಿಯಂ ಕುರಲ್ಗಾದ ಕೆಸರ್ದ ಗೊಬ್ಬು ಈ ಪೊರ್ತರು ನಮ್ಮೊಟ್ಟಿಗೆ ಗಣ್ಯರು ಕೈ ಸೇರೊಂದುಲ್ಲೇರು ಬತ್ತಿಂಚಿನ ಬಿನ್ನೇರಿನ ಮಾತೇರಲ್ಲ ಮಿತ್ತ ಚಾವಡ ಕುಲ್ಲಾದ ಮೋಕಿರು ಎದುಕೊಂಡಂಚಿನ ಕಾರ್ಯನು ಮಲ್ತೊಂದುಲ್ಲ ಬತ್ತಿನ ಬಿನ್ನೇರಿ ಮಾತೇರಲ್ಲ ಈ ಪೊರ್ತರು ಬಚ್ಚಿರೆ ಬಜ್ಜೆ ಕೊರ್ದು ಯಶವಂತನ್ನೇ ಮಾತೇರಲ್ಲ ಈ ಪೊರ್ತರು ಲೇಸಗ್ ಮೋಕಿರು ಎದ್ಕೊಂಡೋಡು ಅಂಚನೆ ಪ್ರವೀಣ್ ಪೂಜಾರಿ ಗುರುಮಂದಿರ ಸುಭಾಷ್ ನಗರ ಇಮೇರ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಮಿತಿ ಸುಭಾಷ್ ನಗರ ನೆತ್ತ ಭಜನಾ ಗುರ್ಕಾರ್ ಮೇರ್ಲ ಚಾವಡಿಗೆ ಬರಡು ಪಂದಿರಡ ಅಭಿನಯಿತೊಂದಲ್ಲ ಮಾಸ್ಟರ್ ಅಗ್ನಿಹೋತ್ರವು ಹಾಕೋವ್ರಿಗೆ ಮೂಲ ಬೆಳ್ತಂಗಡಿ ಮಾತ್ರ ನೆಕ್ಸ್ಟ್ ಮ್ಯಾಚ್ ಅಲ್ಲಿ ಹೋಗೋದು. ಓ ನಿತಿನ್ ಅಗ್ನಿಹೋತ್ರ ಹಾಕೋವ್ರಿಗೆ ಅವಜ್ಜಿ ಬೆಳ್ತಂಗಡಿ ಮಾತ್ರ ಇಪ್ಪುನಿ ನೆಕ್ಸ್ಟ್ ಮ್ಯಾಚ್ ಅಲ್ಲಿ ಇರಾಕ್ಲೆ ಹಾಕೋವ್ರಿಗೆ ಇಜ್ಜಿರತ್ತೆ ನೆಕ್ಸ್ಟ್ ಮ್ಯಾಚ್ ಅಲ್ಲಿ ಅಂಜನೆ ರೆಡ್ಡನೆ ಥ್ರೋಬಾಲ್ ಪಂದ್ಯಾಟಗೊಂದಲೆತ್ತೊಂದುಲ್ಲ ನೇತಾಜಿ ನೇರ್ಲಕಟ್ಟೆ ಒಡಿಯೂರು ತಂಡದ ಸದಸ್ಯರು ಒಡಿಯೂರು ಅಂಜನೆ ನೇತಾಜಿ ನೇರ್ಲಕಟ್ಟೆ ಥ್ರೋಬಾಲ್ಗೆ ಅಡ್ಡನೆ ಪಂದ್ಯಾಟ ಬಲೆ ಕರೆಬರಿಕೆ ಬಲೆ ಸುರುತ ಪಂದ್ಯಾಟಗೆ ಹಗಲಿಗೆ ಓಕ್ವರ್ ವಿಜಯ ಪಂಡದ ಘೋಷಣೆ ಆತಲೆ ರೆಡ್ಡನೆ ಪಂದ್ಯಾಟಗೂ ಒಡಿಯೂರು ಅಂಜನೆ ನೇತಾಜಿ ನೇರ್ಲಕಟ್ಟೆ ಆ ಬಲೆ ರೆಡ್ ತಂಡಲ್ಲ ನೇರ್ಲಕಟ್ಟೆ ಬೊಕ್ಕ ಒಡಿಯೂರು ತಂಡದ ಮಾತೆರ್ಲ ಕಲಕು ಜತ್ತದ ಹೆಂಗ್ಲೆ ಸಾಕಾರ ಮಾಡ್ಬಿಡ ಆಯ್ನತ್ ಬೇಗ ಅನ್ನ ಹಿಮ್ಮುಖ ಓಟನ್ನು ಬಿಡೋದಿಲ್ಲ. ಎಸ್ ರೆಡಿ ಇಂಚಿ ತೂಲೆ ರೆಡಿ ಪಿರ ತಿರ್ಗಾರೆಜ್ಜಿ ಅಂಚನೆ ಬೋಲೆ ಬೈದೇರ್ ರೆಡಿ ಅಲೆ ನೆಕ್ಸ್ಟ್ ಟೀಮ್ ಮೂಲು ವಿಸದ ಚೆಂಡುಗು ಜೋಕುಲು ರೆಡಿ ಇಲ್ಲರಾ ಹರಿಯು LKG 1ನೇ ಕ್ಲಾಸ್ UKG ದಕಲು ಏತ್ ಜನ ಲೇರ್ ಅಂಚನೆ
ನಮ್ಮೊಟ್ಟಿಗೆ ಇತ್ತಾತೆ ಕೈ ಸೇರೊಂದಿರು ನಿತೇಶ್ ಪೂಜಾರಿ ದೇರಾಜೆ ಇಮೆರ್ಲ ಚಾವಡಿಗೆ ಬರೋಣ ಪಂದಿರಡ ಭಿನ್ನೈತೊಂದಿಲ್ಲ. ಒಂಜೇ ಲೈನ್ ಉಂತುಲೆಗೆ ನಿಗುಲು ಎದುರು ಪಿರಲ್ಲ ತೂಲೆಗರ ಅವರ ತೂಲೆಗೆ ಸೈಡ್ ತೂಲೆ ಗೊತ್ತಾಗ್ಬಿಟ್ಟು ನಿಗ್ಲೆ ಇದು ಚೂರು ಪಿರಪೋಲೆ ನಲ್ಲ ನಲ್ಲ ಪಿರಪೋಲೆ ಜನ ಲಾಸ್ ಆಪುಂಡಿದೆ. ಪೊಂಜನಕ ಥ್ರೋಬಾಲ್ಗೆ ದಯದೇವಿ ಬರಡು ಒಡಿಯೂರು ಹಂಚಿನ ನೇತಾಜಿ ನೇರ್ಲಕಟ್ಟೆ ರೆಡ್ ತಂಡದ ಸದಸ್ಯರು ಕರೆಬರಿಕೆ ಬರಡು. ರೆಡಿ ಇಂಚಿತುಲೆ ರೆಡಿ ರೆಡಿಯಾ ರೆಡಿ ಆತಾ ರೆಡಿ ದಯವಂತದ ಒಡಿಯೂರು ಹಾಗೂ ನೇತಾಜಿ ನೇರ್ಲಕಟ್ಟೆ ಆದಷ್ಟು ಬೇಗ ಸಹಕರಿಸಿ. ಒಡಿಯೂರು ಒಕ್ಕ ನೇರ್ಲಗಟ್ಟೆದ ಮಹಿಳಾ ಆಟಗಾರರು ಓಲೆರ ಹುಲ್ಲೆರ ನಿಮ್ಮ ಇರುವಿಕೆ ಆ ಫಸ್ಟ್ ಸೆಕೆಂಡ್ ಥರ್ಡ್ ದಾಖಲೆ ಒಂದು ಕಡಪುಡ್ಲಣ್ಣ ಸುರೇಶ್ ಅಣ್ಣ. ಸುರೇಶ್ ಅಣ್ಣ ಒಂದು ಫೈನಲ್ ಒಂದು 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 ಇತ್ತೆ ಬುಡುಪುನ ಫೈನಲ್ ಫಸ್ಟ್ ಸೆಕೆಂಡ್ ದೇಪ್ಲೆ ರೆಡಿ ಜೋಕು ಲಕ್ಲೆಮ್ಮ ಅಲ್ಪ ಸಾದಿರ್ ಲಕ್ಲೆ ಹಂಚ್ಬೋಲೆ ಚೂರ್ ದೂರ ದೂರ ಅಂತಲೆಗೆ ನಿಖುಲ್ ಎದುರು ಎದುರು ಓ ಪ್ರಮೋದಣ್ಣ ಅವು ರೆಡಿ ನೇತಾಜಿ ವಾಲಿಬಾಲ್ ಟೀಮ್ ಗೆತೆ ಚೂರು ಎದುರು ಲಾಸ್ಟ್ ಎದುರು ರೆಡಿ ತಿರ್ಕುದುಂಟೋಡು ಕಾರ್ ಇಂಚಿ ಎದುರುದೋಡು ಕಾರ್ ರಡ್ಡು ಒಂದೇ ಲೆಕ್ಕ ಕಾರ್ ಸ್ಟ್ರೈಟ್ ಪಿರದಿ ಓರ್ಚು ಒಂದೇ ಲೆಕ್ಕ ಇಂಚ ಈಮೆ ಉಂತದಲೆ ಅಂಚ ಉಂತೋಡು ಒಂದೇ ಲೆಕ್ಕ ಅಂತುಲೆ ಅಲ್ಪ ಅಂಚ ಉಂತಲ ಕರೆಕ್ಟಾ ರೆಡಿ ಒಂಜಿ ಕಾರ್ ಪಿರಜ್ಜಿ ಸರಿ ರೆಡಿ ಪೋಲೆ ಶ್ರೀ ಒಡಿಯೂರು ಬಾಲ ವಿಕಾಸ ಸ್ವಸಹಾಯ ಸಂಘ ಯೋಜನೆ ಒಡಿಯೂರು ಮುಕುಲ್ಲ ಎರಡನೇ ಪಂದ್ಯ ನೇತಾಜಿ ನೇರ್ಲಕಟ್ಟೆ ಹಿಮ್ಮುಖ ಓಟ 5-6 ರೆಡ್ ತಂಡದ ಸದಸ್ಯರು ಕರೆಬರಿಕೆ ಬರಡು ಪೊಂಜೋಕಲೆಗೆ 5-6-7-8 ಪೊಂಜೋಕಲ್ ದಯಮಲ್ತ ಬಲೆ ಹಿಮ್ಮುಖ ಓಟ ದಯಮಂತದ ಥ್ರೋಬಾಲ್ಗೆ ಟೀಮ್ ಕೋರ್ ನಂಚಿನ ತಂಡಲ್ ಓರ ಇಡೆ ಬತ್ತ ಸಾಕಾರ ಅನ್ಬ್ಲೆ ಥ್ರೋಬಾಲ್ಗೆ ಏರ್ ಪೂರ ಪುದರ್ ಕೊಡ್ತಾರೆ ಓರ ಬಲೆ ಹರಿ ಓಂ ಅನ್ನಪ್ಪಾಡಿದ ಮಣ್ಣಡು ಕುರಲ್ಗಾದ ಕೆಸರದ ಗೊಬ್ಬು ಕಾರ್ಯಕ್ರಮದ ಇವಂಜಿ ಪೊರ್ಲ ಪೊರ್ತಡು ನನಂಜಾತ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಬಾಲಗಣಪತಿ ದೇವೇರ್ನ ಪ್ರಸಾದನ ಅಕ್ಲ ಮಟ್ಟೆಲ್ಗ ಪಾಡುನ ಕಜ್ಜ ನಡ್ತುಂಡು ಒಡಿಯೂರು ಟೀಮ್ ದ ಕ್ಲೋಲೇರ್ ಬಲ್ಲೆ ಒಂಜಿ ನಿಮಿಷನ ಅಣ್ಣ ಒಂಜಿ ನಿಮಿಷ ಓಕೆ ಬಾಲ ವಿಕಾಸ ಸ್ವಸಹಾಯ ಸಂಘ ಯೋಜನೆದ ಥ್ರೋಬಾಲ್ ಪಂದ್ಯಾಟದ ಒಡಿಯೂರು ತಂಡದ ಸದಸ್ಯರು ದಯದೀದು ಕೇಸರದ ಕಂಡವು ಬರೋಡು ಪುದಾರ್ ಕೊಡ್ತಾರೆ ನಿಕ್ಲೆಗ ಅದಲ್ಪ ಕಾತೊಂದುಲ್ಲ ಎಂಕಲೆ ಪುದಾರ್ ಕೊರ್ನ ಅಕ್ಕನಕಲೆ ದಯದೀದು ಕೇಸರದ ಕಂಡವು ಜಪ್ಪಲೆ ನಮ್ಮ ಈ ಚಾವಡಿಡು ನಿತೇಶ್ ಪೂಜಾರಿ ದೇರಾಜೆ ಕೊಲ್ಯ ಈ ಮೇರೆ ನಮ್ಮೊಟ್ಟಿಗೆ ಕೈ ಸೇರಿದ್ರೆ ಮೆರಗಲ ಈ ಹೊರತು ಮಾತೆರಲ ಪರವಾದ ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಸುರೇಶ್ ಪೂಜಾರಿ ಸಾರ್ತಾವ್ ಮೇರೆಗೆ ಬಚ್ಚಿರ ಬಜ್ಜೆಯನ್ನು ಕೊರದು ಈ ಲೇಸಿಗೆ ಎದ್ಕೊಂಡು ಬಂದಿರಡು ಬಿನಾಯ್ತೊಂದಿಲ್ಲ ಧೈರ್ಯದ ಒಡಿಯೂರು ಸ್ವಸಹಾಯ ಸಂಘದ ಥ್ರೋಬಾಲ್ ತಂಡಕ್ಕೆ ಪುದರ್ ಕೊರ್ನ ಅಕ್ಕನಕಲು ದಯದೀದ ಕೆಸರದ ಕಂಡು ಜಪ್ಪಡು ನಿಕ್ಲೆಗ ಅದು ಕಾತೋದಿಲ್ಲ ದಯವಿಟ್ಟು ನಿಮಗಿದ ಅಂತಿಮ ಕಾರ್ಯ ಒಡಿಯೂರು ತಂಡ ಒಡಿಯೂರು ಉಲ್ಲಾರ ಒಂಜಿ ನಿಕ್ಲು ಉಲ್ಲಾರ ಬಂತೇರಿ ಪಾಲೆ ಅಂಚನೆ ನಮ್ಮೊಟ್ಟಿಗೆ
ಯೋಗೀಶ್ ಬೆಳ್ಚಡ ಕೂಡೂರು ಇಮ್ಮೆಲ್ಲ ನಮ್ಮೊಟ್ಟಿಗೆ ಐತೆ ಕೈ ಸೇರಿಂದ್ರು ಮೇನೆಲ್ಲ ಈ ಪೊರ್ತು ಮೋಕೆದು ಇದು ಇಲ್ಲೇಸಿಗೆ ಎದ್ಕೊಂಡೊಂದಿಲ್ಲ. ಪ್ರಶಾಂತ್ ಅನ್ನ ಪಲ್ಲಣ್ಣ ಥ್ರೋಬಾಲ್ ದ ತಂಡಲಿಗೆ ಲೆಪ್ಪೋಲೆ ಕೊರೋಂದೇ ಇಲ್ಲ ನಮ್ಮ ಥ್ರೋಬಾಲ್ ತಂಡ ಐನಾತ್ ಬೇಗ ನಿಖಲ್ ಕಲಕ್ ಜಪ್ಪಡು ಇದಾತೆ ಸುಮಾರು ಪೊರ್ತಾತನ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಬಂಟ್ವಾಳ ತಾಲೂಕು ಮಕ್ಕಳು ಐನಾತ್ ಬೇಗ ಕಲಕ್ ಜಪ್ಪಡು ನಿಖಲೆಗೆ ಕಾತೊಂದುಲ್ಲ ನನ್ನ 2 ನಿಮಿಷದ ಸಮಯಾವಕಾಶ ನಿಖಲೆಗೆ 2 ನಿಮಿಷದ ಸಮಯಾವಕಾಶ ಐನಾತ್ ಬೇಗ ಕಲಕ್ ಜಪ್ಪಡು. ಥ್ರೋಬಾಲ್ ದ ಪುದರ್ಗೊಂಡ ಮಾತ ತಂಡಲು ಏರ್ ಮಾತ ಥ್ರೋಬಾಲ್ ದ ಪಂತಗ ಪುದರ್ ಕೊಡ್ತಾರ ದಯಮಲ್ತ ಥ್ರೋಬಾಲ್ ದ ಅಂಕನಗ ಬರಡು ಇತ್ತಿನ ಟೀಮ್ ಮ್ಯಾಚ್ ಮಲ್ತ ಮುಗಿಪೋಕ ಗಮನಿಸಾಲೆ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆದ ಸಂಪರ್ಕಾಧಿಕಾರಿ ಲೆಪ್ಲೆಗೆ ಅನ್ನ ಪುದರ್ ಗೊತ್ತಿನ ಲೆಪ್ಲೆ ಯಾರೈತೆ ಪುದರ್ ಕೊಡ್ತೀನಿ ಪ್ರಮೋದನ್ನ ಅವು ಇಜ್ಜಿಂದ ಅನ್ನ ಬೈಕ್ ಹೊಡೆದು ಬಿಡು ಸರಸ್ವತಿ ಶೆಟ್ಟಿ ಓರಾಂಡಲ ಇತ್ತನ್ನ ಐನಾತ್ ಬೇಗ ನಿಖಲ್ನ ತಂಡನ ಸೂಚಿಸವಡು ಸರಸ್ವತಿ ಡಿ ಶೆಟ್ಟಿ ಐನಾತ್ ಬೇಗ ತಂಡನ ಸೂಚಿಸವಡು. ಯೋಗೀಶ್ ಬೆಳ್ಚಡ ಕೂಡೂರು ಈ ಮೇರೆಗೆ ಈ ಪೊರ್ತು ಇಲ್ಲೇಸಿಗೆ ಸುರೇಶ್ ಬಂಗೇರ ಆರ್ಯಾಪು ಮೇರೆ ಮೋಕೆಡ್ ಎದ್ಕೊಂಡೊಂದುಲ್ಲೇರು. ಪ್ರಶಾಂತ್ ಅಲ್ಪ ವಾಲಿಬಾಲ್ ದಯತ್ ಪುದರ್ ಬತ್ತಂ ತುಲೆ ಪ್ರಮೋದನ ಥ್ರೋ ಬಾಲ್ ರಡ್ಡೆ ಟೀಮ್ ಇಪ್ಪುನಿತ್ತೆ ಒಡಿಯೂರು ಬತ್ತಿಜಿಂದ ಬಂಟು ಅಲ್ಲ ಬೆಲ್ತಂಗಡಿಗ ಅಕ್ಲೇಗೆ ಫಸ್ಟ್ ಮ್ಯಾಚ್ ಅವೇ ಫೈನಲ್ ಮ್ಯಾಚ್ ಒಡಿಯೂರುಗು 1 ನಿಮಿಷದ ಕಾಲಾವಕಾಶ ಕೊರೊಂದಿಲ್ಲ ಕಡೆಗೆ 1 ನಿಮಿಷದ ಕಾಲಾವಕಾಶ ವಾಲಿಬಾಲ್ ಇದ್ದಾತೆ 11 ತಂಡಲು ತಮ್ಮ ಪುದರ್ನು ಕೊರ್ತುಂಡು ವಿಎಂ ಫ್ರೆಂಡ್ಸ್ ಟೀಮ್ JSR ಬೆಳ್ತಂಗಡಿ ನೇತಾಜಿ ನೇರ್ಲಕಟ್ಟೆ ಷಣ್ಮುಖ ಫ್ರೆಂಡ್ಸ್ ಶಂಬೂರು ಶ್ರೀ ಗುರು ಕೊಲ್ಯ ನೇತ್ರಾವತಿ ಬಳಗ ಮಂಜಲ್ಪಾದೆ ಎ ಫ್ರೆಂಡ್ಸ್ ಬೆಳ್ತಂಗಡಿ ಫ್ರೆಂಡ್ಸ್ ಬಡಂಗ ಮಜಲು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ ಶ್ರೀದೇವಿ ಫ್ರೆಂಡ್ಸ್ ಪಾಣೆಮಂಗಳೂರು SDC ಅಯೋಧ್ಯ ನಗರ ಮುಡಿಪು ಈತ ತಂಡದಕ್ಕಲು ಇತ್ಯಾತೆ ತಮ್ಮ ಪುದರ್ನ ಮೂಲು ನೋಂದಾವಣೆ ಮಾಡ್ತಾರೆ. ಐನಾತ್ ಬೇಗ ತಂಡ ಶುಲ್ಕ ಮೂಲ ಐನಾತ್ ಬೇಗ ಬರ್ತದ ನಿಖಲ್ ಪಾವತಿ ಮಲ್ಪಡ ನಿಕಡ ಭಿನ್ನೈತೊಂದಿಲ್ಲ ಒವೇ ಕಾರಣಗ ತಂಡ ಶುಲ್ಕ ಪಾವತಿ ಯಾವಂದಿನ ತಂಡನ ಲಾರ್ಡ್ಸ್ಗ ನಮ್ಮ ಪರಿಗಣನೆ ಮಲ್ಪುಜ. ದ ಫೈನಲ್ ಕಾಲ್ ಫಾರ್ ಒಡಿಯೂರು ಟೀಮ್ 9-10 PUC ವಿಭಾಗದ ಹಿಮ್ಮುಖ ಓಟ ಹುಡುಗರು ಬಕ ಹುಡುಗಿಯರು 9-10 ಅಜಿತನ ಬಕ PUC ವಿಭಾಗದ ಹಿಮ್ಮುಖ ಓಟ ಬಲೆ ಥ್ರೋ ಬಾಲ್ ದ ಹುಡುಗಿಯರು ಏರುಲರ್ ಲಾಸ್ಟ್ ಕಾಲ್ ಹಾಕ್ಲಿ ಕೊಡ್ತಿತ್ತನ್ನು ಬತ್ತಿಜೇರೆ ಮುಕುಲು ಲಾಸ್ಟ್ ಮ್ಯಾಚ್ ಇಂದು ಫಸ್ಟ್ ಮ್ಯಾಚ್ ಇದೆ ಇದಕ್ಕಂಡ ಆಗ್ಲೇನೆ ಫೈನಲ್ ಮ್ಯಾಚ್ ಗೊಬ್ಬಲೆ ಅವೇ ಲಾಸ್ಟ್ ಮ್ಯಾಚ್ ಓಕೆ ಬಲೆ ಎಸ್ ಪ್ಲೀಸ್ ವೆಲ್ಕಮ್ JSR ಬೆಳ್ತಂಗಡಿ ರೈಟ್ ಅಂಡ್ ಪ್ರಶಾಂತ್ ಅಲ್ಪೊಂಜಿ ಬೇಲೆ ಮಲ್ಪಡು ಏರಿ ಪುದಾರ್ ಕೊರ್ಪುಂಡಲ ಪ್ರವೇಶ ಶುಲ್ಕನ ದೆತಂದು ನೊಂದನಿ ಆಯ್ ಬಕ್ಕನೆ ಅಕ್ಲಿಗೆ ಅಲ್ಪ ಕನ್ಫರ್ಮ್ ಮಲ್ಪಲೆ ದಯ ಪಂಡ ಅಕ್ಲಿಗೆ ಪಿರ ಕಾಲ್ ಕೊರ್ದು ಅಕ್ಲಿನ ಲೆತ್ತದು ಅಲ್ಪ ಲಾಡ್ಸ್ ಮಲ್ಪನ ವ್ಯವಸ್ಥೆ ಇಜ್ಜಿ ನಮಕ್ ಸಮಯ ಅತ್ಯಮೂಲ್ಯವಾದುಂಡು ದಯದೀದ್ ಅಲ್ಪ ಪುದಾರ್ ಕೊರ್ನಾಗ ಆ ತಂಡದ ಸದಸ್ಯರ ಪಲ್ಲೆ ನಿಖಲ್ನ ಪ್ರವೇಶ ಶುಲ್ಕ ಕೊರ್ದು ನಿಖಲ್ನ ತಂಡ ಉಂಡು ಪಂಡದೆ ಖಾತ್ರಿ ಪಡಿತಾರೆ ಪಲ್ಲೆ 9th 10th ಬಕ PUC ಹುಡುಗಿಯರ ವಿಭಾಗ ಪ್ರಥಮ ಬಲೆ ನಿಕಲು ಬಿರ ಬೋಲೆ ಹುಡುಗಿಯರ ವಿಭಾಗ ಏರುಲ್ಲಾರ ಹಿಮ್ಮುಖ ಓಟ ಬಲಿ ಬೆರೆ 9-10 PUC 9ನೇ ತರಗತಿ 10ನೇ ತರಗತಿ ಬಕ PUC ವಿಭಾಗದ ಹಿಮ್ಮುಖ ಓಟ ಏರ್ಪುರ ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವರು ದಯಮಾಡ್ತಾರೆ ಬಲೆ ದೀಪಾನ ಥ್ರೋ ಬಾಲ್ ಓಪುರ JSR ಬೆಳ್ತಂಗಡಿಲ ಲಾಸ್ಟ್ ದ ಟೀಮ್ ಲಾಸ್ಟ್ ದ ಐನ ಟೀಮ್ ರೆಡ್ಡೆ ಟೀಮ್ ಅಗ್ನಿ ನೇತ್ರ ಬಂಟ್ವಾಳ ಅಜಿತನ 1 ಮಿನಿಟ್ ವಿನಯ್ ಒಂಜಿ ಕಾಲ್ ಬತ್ತಂಡು ಒಡಿಯೂರು ತಂಡ ಬರೊಂದುಂಡಿಗೆ ಜಸ್ಟ್ 5 ನಿಮಿಷ ಕಾಪಲೆಂದು ಪಂಡದೆ ಅಂಚಾದು ಓಕೋರ್ ಕೊರೊಡ್ಚಿ ಬಂಡೇರು ಅಕಲ ಒಂಜಿ ರಿಕ್ವೆಸ್ಟ್ ದ ಮಿತ್ತ ನಮ್ಮ ಕಾತೊಂದುಲ್ಲ ದಯ ಪಂಡ ನಮ್ಮ ಈ ಗೊಬ್ಬುಗು ಮಲ್ಲ ಸಹಕಾರ ಕೊಡ್ತೇರು ಒಡಿಯೂರು ಗ್ರಾಮ ವಿಕಾಸ ಸ್ವಸಹಾಯ ಸಂಘದ ಸರ್ವ ಸದಸ್ಯರು ಮಹಿಳಾ ತಂಡದ ಸರ್ವ ಸದಸ್ಯರು ಸಹಕಾರ ಕೊಡ್ತಾರೆ ಅಂಚಾದ ಅಕಲ ಒಂಜಿ ರಿಕ್ವೆಸ್ಟ್ ದ ಮಿತ್
ಅಕ್ಲಿಗೆ 5 ನಿಮಿಷದ ಕಾಲಾವಕಾಶ ಕೊರೋದಿಲ್ಲ. ಸರಿ ಕೋರ್ಕ ಬಲೆ ಬಲೆ ಹಿಮ್ಮುಖ ಓಟ ದುಂಬದ ಪಂದ್ಯಾಟ ನಡಪಲೆ ಅವೆರ್ದು ದುಂಬದ ಆಕಲ ಬನ್ನಗ ಸರಿ ಆಪುಂಡು. ಅವು ಐತು ಅಂತೊಂಡಿ ದೀಪ ನಡೆ ಉಂಟಲ್ಲ. ಹಿಮ್ಮುಖ ಓಟ 9-10 PUC ವಿಭಾಗ ಬಲೆ ಮೂಲ ನಮ್ಮಕ್ಕೆ LKG ದ ಜೋಕಲ್ ಇತ್ತಂಡಲ್ಲ ಅಕ್ಲೆಗೆ ಒಂಜಿ ಗೇಮ್ ಗೊಬ್ಬವ ರೆಡಿ ಇತ್ತೇರ್ದಂಡ ಏತ್ ಜನ ಒಲ್ಲೇರು ಬಲೆ ಹಿಮ್ಮುಖ ಓಟ ಬಲಿಪಣಕಲು ಬಲೆ 9-10 ಬಕ PUC ವಿಭಾಗ ಮೂಲೆ ಗೊಬ್ಬವ LKG ದಕ್ಲಿತ್ತನ ಮೂಲೆ ಗೊಬ್ಬವ ಮೂಲೆ ಏತ್ ಜನ ಒಲ್ಲೇರು ಎತ್ತೇರ್ನಾರು ಅಂತಲೆ ಮೂಲೆ ಇಡೆ ಮೂಲೆ ಅಂತಲೆ ಮೂಲೆ ಒಂಜಿ ರೆಡ್ ನಿಕ್ಲ ಹತ್ತದ LKG UKG ಒಂದನೇ ಕ್ಲಾಸ್ ಬಲ ಬಲೆ ಬಲೆ ಮತ್ತೆ ನಾನು ಹೊರಗಿಡೆ ಬರಡು ಏರ್ಲಾವು ಬಾಲ್ ಬೋರ್ಡು ಒಂಜಿ ಬೆಗಿಲ್ ಬೋರ್ಡು 9-10 ಬಕ ಫಸ್ಟ್ PUC ನಾಳೆ ಜನನ ಬಲೆ ನಿಕ್ಲ ಹಚ್ಚಿ ಬಲೆ ಹಚ್ಚಿ ಬಲೆ ನಾಳೆ ಜನ ಹಿಮ್ಮುಖ ಓಟ ನಡಪೆರಂಡು ಹರಿ ಓಂ ಬಲೆ ರೌಂಡ್ ಅಂತಲೆ ಮೂಜೆ ಜನನ ಅಲ್ಲ ಅವನು ಉಳ್ಳೇ ಇರತ್ತ LKG ಒಂಜಿನ ಜೋಕಲು ಒಂಜಿನ ತಾಕಲು ಮಿತ್ತ ಮರ್ಕಿಲಡೆ ಅಕ್ಕನಕಲು ಮಸ್ತ್ ಜನ ತೋಜೊಂದುಲ್ಲೇರು ಆಂಡ ಕೆಸರ್ದ ಕಂಡಗೆ ಏರ್ಲ ಜತ್ತೊಂದಿದ್ದೇರು ಖಂಡಿತವಾದ ಕೆಸರ್ದ ಕಂಡೋಗಿ ಈ ಪೊರ್ತರು ಅಕ್ಕನಕಲು ಮಸ್ತ್ ಜನ ಜಪ್ಪೋಡು ಪಂಡದ ಯಶವಂತನ್ನೇ ಪಣದುಲ್ಲೇರು ಯಶವಂತಣ್ಣನ ಆಸೆನೆ ಅವೇ ಕೆಸರ್ದ ಕಂಡೋಡು ಮಾತೆಲ್ಲ ಸೇರಿದ ಗೊಬ್ಬುಡು ಅಣ್ಣನಕಲು ಅಕ್ಕನಕಲು ಅಂಜನೆ ಮೆಗ್ಗಿನಕಲು ಮಾತೆಲ್ಲ ಸೇರಿದ ಗೊಬ್ಬುಣ್ಣನೆ ಬಾರಿ ಸೋಕದ ಗೊಬ್ಬ ಆಪುಣ ಪಣಬಡ ಒಂಜಿ ವಿಶೇಷ ಸೂಚನೆ ಯಶವಂತನ್ನೇ ಕೊರಂದುಲ್ಲೇರು ಪ್ರಮದನ ಒಂಜಿ ಎಲ್ಲೆ LKG ಬೊಕ್ಕ UKG ಒಂಜಿನ ಜೋಕ್ಲೆ ವಿಸದ ಚೆಂಡು ಉಂಡು ಎರಾಲ ಇತ್ತೇರ ಬೇಗ ಲೆಪ್ಪಡಲೆ ಬಲೆ ಬಲೆ 9-10 ಬಕ PUC ವಿಭಾಗದ ನಾನು ಮಹಿಳೆಯರನ ಯಶವಂತನ ಈ ಪೊರ್ತುಡು ಪಣದುಲ್ಲೇರು ಇಲ್ಲಡೆ ಪೋದು ನಿಕಲಿ ಎತ್ತನಗ ಇಂದು ಒಲ್ಪದ ಕೆಸರೆಂದು ಪಂಡದು ಗೊತ್ತಾವಡು ನಂಡ ಅಣ್ಣಪ್ಪಾಡಿದ ಮಣ್ಣದ ಕೆಸರು ಎಂದು ಪಂಡದು ಗೊತ್ತಾವಡು ಐಕ್ ಬೋಡದು ಅಕ್ಕನಕಲು ಅಣ್ಣನಕಲು ಮಾತೆಲ್ಲ ಕೆಸರು ತಗೊಂಡು ಜಪ್ಪೋಡದು ಪಂಡದು ಕುಡೋರ ಪಣದುಲ್ಲೇರು ಯಶವಂತನ್ನೇ ಅಂಚಾದ ಮಾತೆಲ್ಲ ಕೆಸರು ತಕೊಂಡು ಜತ್ತದು ಗೊಬ್ಬುಡು ಪಾಲ್ ಪಡೆಯೋಡು ನಿಕ್ಲಿಗೆ ಈ ಪೊರ್ತುಡು ಮಾತೆರಿಗ್ಲ ಅರ್ಥ ಬಿರ್ತಿಡು ಮೋಕೆಡೆ ಎದ್ಕೊಂಡದಿಲ್ಲ ವಿನಯ್ ವಿನಯ್ ಪ್ರಮದರ ಇತ ಮೂಲಜಿ ಬಾರಿ ಮಲ್ಲ ವಿಷಯ ನಡತದು ದಾದಾದ್ ಮೊನ್ನೆ ಹಿಮ್ಮುಖ ಓಟ ಗೊಪ್ಪುನಿ ರಡ್ಡಿ ಜನ ಅಂಚ ಸೆಕೆಂಡ್ ಪ್ರೈಸ್ ಅನಾರು ಇಲ್ಲಲ್ ಪೋದು ಕೇಂಡೇರ್ಂಡ ಯಾನ ಸೆಕೆಂಡ್ ಎಂದು ಪಂಡಂಡ ಇಲ್ಲಲ್ ಕೇನುರಿ ಏತ್ ಜನ ಇತ್ತೇರು ರಡೇ ಜನ ಅಂದು ಪಂಡ್ರೆ ಯಾರಿಗೆ ನಾಚಿಗೆ ಅಪ್ಪಜ ಅಂಚ ದಯಮಲ್ತಿ ಏರಣ ಒಂಜಿ ಬತ್ತನೆ ಎಡ್ಡೆ ಮಸ್ತ್ ಅಕ್ಕನಕಲ್ ಮಾತ ಕುಲೊಂದೇರು ದಾಲ ಮನಸ್ ಮಲ್ಪುಜೇರು ಕೆಸರದ ಕಂಡ ಕೆಸರು ತೂನ ದರದನ ಬೇಜಾರ ಅಪ್ಪುಡು ತೋಜೋಡು ಆಂಡಲ ಕೆಸರದ ಕಂಡೋಡು ಗೊಬ್ಬರ ತಿಕ್ಕುನಿ ಬಾರಿ ಅಪರೂಪ ಇಂಚಿನ ಗೊಬ್ಬು ಓಲ್ಲ ತಿಕ್ಕುಜಿ ದೈದೈದು ನಿಕ್ಲು ಮಾತೆರ್ಲ ಈ ಗೊಬ್ಬುಡು ಪಾಲ್ ಪಡೆಯೋಡು ಪ್ರೈಸ್ ಪಡೆಯೋಡು ಪನ್ಪುಣ ಒಂಜಿ ಉದ್ದೇಶ ಅತ್ತೆ ಒಂಜಿ ಮನಸ್ಸಿಗೆ ಖುಷಿ ಆವಡು ಪನ್ಪುಣ ಉದ್ದೇಶಡು ಗೊಬ್ಬುಡು ಕೊರೋದಿ ಪಡು ಬಿಗಿಲು ಪಾಡ್ನಾಗ 15 ಲಕ್ಷ ಇಡೀ ವರ್ಲ್ಡ್ ವೀಕ್ಷಣೆ ನಮ್ಮ ತುಳುನಾಡದ ಗೊಬ್ಬು ಸುರೇಶನ ರಡ್ಡೆ ಫಸ್ಟ್ ಸೆಕೆಂಡ್ ಇತ್ತ ಒಂಜಿ ಸಮಾಧಾನ ಉಂಡು ಸೆಕೆಂಡ್ ಐನಾರು ಇಲ್ಲಲ್ಬೋದು ಬನೋಲಿ ಎಂಗ್ಲು 3 ಜನ ಇತ್ತ 10 ಸೆಕೆಂಡ್ ಖಂಡಿತ ಯಾನೊಂಜಿ ಲೆಕ್ಕ ಬಾರ್ದಿತ್ತೆ ಮುಳು ಇಂಕ್ಲಿಗೆ ಗೊಬ್ಬರ ಆಪುಜತೆ ಇಕ್ಕಿನ ಬತ್ತ ಇಟ್ಟು ಪಾಲ್ ಪಡೆತ್ತೊಲೆಂದು ಪಂಡ ಮಹಿಳೆಯರ ವಿಭಾಗ ಅಂದು ಮಲ್ತನೆ ಹಿಡಿದ ಅಕ್ಲಿಗೆ ಗೊಬ್ಬಡತ್ತೆ ಅವಂದು ಬಲೆ ಆಂಜೋಗಲ್ ಬಲೆ ಆಂಜೋಗಲ್ ಬೇಗ ಬಲೆ ಬೇಗ ಇಡಿ ಈ ಲೈನ್ಗೆ ಆ ಸರ್ನ ಸರ್ತ ಲೈನ್ ಅಂತಲೇ ಮೂಲದ ರಡ್ಡು ಜನ ಎದುರು ಅಂತಲೇ ಬಲೆ ಇಂಚು ಅಂತಲೇ ಅಂತಲೇ ಅರಡಿ ಯಾರು ಔಟು ಇರ್ನಪ್ಪದ ಲಕ್ಷ ಎಸ್ ಜೋಕುಲ್ನ ಒಂದು ಎಲ್ಲೇ ವಿಭಾಗದ ವಿಷದ ಚೆಂಡದ ವಿಭಾಗದ ಲಕ್ಷ ಪನ್ಪುನಾರು ವಿಜೇತರ ಆತಾರೆ ಜೋರಾದ ಒಂಜಿ ಕೈತಾಟಿ ಕೊಡ್ದ ಅಭಿನಂದನೆ ಮನ್ಪುಲೆ ಲಕ್ಷ ಮೇರೆಗೆ ಪೆರುವ ಅಶೋಕ್ ಪೂಜಾರ್ ನಮಗೆ ಈ ಪೊರ್ತುಡು ಅಭಿನಂದನೆ ಸಲ್ಲಿಸೋದಿಲ್ಲ ವಿಷದ ಚೆಂಡುಡು ಎಲ್ಲಿ ಜೋಕುಲ್ನ ವಿಭಾಗದ ಪ್ರಥಮ ಸ್ಥಾನ ಪಡೆಯೊಂದೇರು ದ್ವಿತೀಯ ಏರು ಇಜ್ಜಿ ಒಂಜಿ ರಡ್ಡುಂಡ ರಡ್ಡು ಇತ್ತನ ಬೊಕ್ಕ ಒಂಜಿ ಬಾಲೆ ನಾಲ್ ಜನ ಸೆಕೆಂಡ್ ಒಂಜತೆ
ದೀಪಕಣ್ಣ ರಮೇಶಣ್ಣ ವಿಷದ ಚೆಂಡು ಓಡಿಯವ್ರ ದಾಖಲು ಬರಂದುಲ್ಲರೆಂದು ಪಂಡಾರೆ ಒಲ್ಪೊಲ್ಲಾರೆಂದು ಪಂತಿದ್ದಾರೆ ಒಡಿಯವ್ರದೇ ಬರ್ತಂದುಲ್ಲೇರ ಮುಲ್ಪಣೆ ಉಲ್ಲೇರ ಅಂತ ಗೊತ್ತುಜ್ಜಿ ಇರ್ ಬೇಗ ಪಣ್ಣೋಡೇನೆ ಪುರುಷರ ವಿಭಾಗದ ವಾಲಿಬಾಲ್ ಪಂದ್ಯಾಟಗೂ ಪುದರ್ ಕೊರ್ಪುನ ತಂಡಲು ಆಯ್ನಾತು ಬೇಗ ಪುದರ್ ಕೊರ್ದು ಪ್ರವೇಶ ಶುಲ್ಕ ಕೊರ್ದು ನಿಖಲ ತಂಡನು ಖಾತ್ರಿಪಡಿಸೋದು ಅಂಚನೆ ಹಗ್ಗ ಜಗ್ಗಾಟ ವಿಭಾಗದ ಮಹಿಳೆಯರಿಗೆ ಅಂಚನೆ ಹಾಂಜೋ ನಕಲ್ನ ಪುರುಷರ ವಿಭಾಗ ರೆಡ್ ವಿಭಾಗ ಉಂಡು ಐಟ್ ರೆಡ್ ವಿಭಾಗಡ್ಲ ಪುದರ್ ಕೊರ್ದು ನಿಖಲ ತಂಡನು ಉಂಡೊಂದು ಪಂಡದ ಎಂಕ್ಲಿಗೆ ತೊಜಿಪಾದ ಕೊರಡು ದೈದಿದ ಆಯ್ನಾತು ಬೇಗ ನಿಖಲಿಗೆ 1 ಗಂಟೆ ಮುಟ್ಟದ ಕಾಲಾವಕಾಶ ಕೊರೊಂದುಲ್ಲ ಹಗ್ಗ ಜಗ್ಗಾಟ ತಂಡಗೂ ಪಾಲ್ಪಡೆಯುವಂತ ತಂಡಗೂ 1 ಗಂಟೆ ಮುಟ್ಟ ನಿಖಲಿಗೆ ಪುದರದ ತೊನ್ನಂಚಿನ ಅವಕಾಶ ಉಂಡು ನೆಕ್ಸ್ಟ್ ಹಿಮ್ಮಕೋಟ ಆಂಡ ಮುಕ್ತ ಮುಕ್ತ ವಿಭಾಗ ಮಹಿಳಾ ಮತ್ತು ಪುರುಷರ ಹಿಮ್ಮುಖ ಓಟ ಬಲೆ ಆಯ್ನಾತು ಬೇಗ ಬಲೆ ಇತ್ತೇನೆ ಸಮಯ ಮೇಡ್ದು ಹೋತು ದಯಮಂತದ ಆಯ್ನಾತು ಬೇಗ ಬೇಗ ಬತ್ತು ಸಹಕಾರ ಮನ್ಪ್ಲೆ ಹಿಮ್ಮುಖ ಓಟ ಭಾಗವಹಿಸುವಂತಹ ಎಲ್ಲ ಮಹಿಳೆಯರು ಹಾಗೂ ಪುರುಷರು ಮುಕ್ತ ವಿಭಾಗದಲ್ಲಿ ದಯವಿಟ್ಟು ಆಗಮಿಸಿ ಬಲೆ ಬಲೆ ಬಂಜನಕ್ಲು ಬಲೆ ಹಿಮ್ಮುಖ ಓಟ ಬಲೆ ಹರಿ ಓಂ ವಾಲಿಬಾಲ್ದ ತಂಡ ಸ್ಪರ್ಧೆಗೆ ಪುದರ್ ಕೊರ್ತಿನ ತಂಡದಕ್ಲಿಗೆ ಸೂಚನೆ ಇತ್ಯಾತೆ ಬೈದಿನ ತಂಡದಕ್ಲು ನಿಖಲ್ನ ತಂಡ ಶುಲ್ಕ ಪಾವತಿ ಮಲ್ತದ ಆತನಾಡ ನಮ್ಮ ಒಂಜಿ 5 ನಿಮಿಷಡು ಲಾರ್ಸ್ ದೆಪೆರೋಲ್ಲ ತಂಡ ಶುಲ್ಕ ಪಾವತಿ ಮಲ್ಪದ್ದೆ ಇತ್ತಿನ ತಂಡ ಲೈನಾತ್ ಬೇಗ ಬರ್ತದ ಮೂಲ ಶುಲ್ಕ ಪಾವತಿ ಮಲ್ಪಡ ಬಂದಿರ ಭಿನ್ನೈತೊಂದಿಲ್ಲ ಬಲೆ ಮಹಿಳಾ ವಿಭಾಗದ ಹಿಮ್ಮುಖ ಓಟ ಅಂಚನೆ ಐದು ಬೊಕ್ಕ ಪುರುಷ ವಿಭಾಗದ ಹಿಮ್ಮುಖ ಓಟ ನಡಪೆರುಂಡು ಕಂಡ ಕಾಲಿ ತೋಜುಂಡು ನಡತೊಂದುಂಡು ಬಲೆ ಕಾವಲು ವಾಲಿಬಾಲ್ ಗಪ್ಪೊಚ್ಚಿ ಬಲೆ ಹಿಮ್ಮುಖ ಓಟಕ್ಕೆ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ದಯಮಂತದೆ ಪೂರ ಮಿತ್ತು ಉಂತ ಒಂದರೆ ಏರೆಗ್ಲ ಕೆಸರಿಗೆ ಜಪ್ಪೆರ ಮನಸ್ಸಿಜ್ಜ ಅಂತೆ ಬಲೆ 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 ಹಿಮ್ಮುಖ ಓಟ ಬರ್ಸಾಗೆ ಚಂಡ್ಯ ಅಂದೆ ವರ್ಕ ಜಪ್ಪು ಕಾಂದೆ ಬರ್ಸಲ ಅಕುಲ್ ಜಪ್ಪಂದೆ ಬರ್ಪುಚ್ಚಿ ಅವು ಗ್ಯಾರಂಟಿ ಅಲ್ಲಿ ಅಕ್ಕನಕಲ್ ಮಾತ ಕಂಡ ಜಪ್ಪಂದೆ ಬರ್ಸ ಬರ್ಪುಜಿಗೆ ಬೇಗ ಜಪ್ಪಲೆ ಬರ್ಸಲ ಒಂತೆ ಬರಡ ಜನ ಮೂಲ ಕಂಡಡು ಮಿತ್ತು ಅಂತ ಬರಂದುಲ್ಲೆ ರೀ ಎಂಕುಲೆ 3 ಜನ ಯಾವು ನನ್ನ ಎಲ್ಲ ಬರ್ಪ ನೋಡ್ಚಿ ಒಂದು ಮುಕ್ತವಾಯಿನ ಸ್ಪರ್ಧೆ ಥ್ರೋ ಬಾಲ್ ಟೀಮ್ ಉಡು ಬತ್ತಿತ್ತಿನ ಸ್ಪರ್ಧಾ ಕ್ರೀಡಾಪಟನಗಳೆಲ್ಲ ಈ ಸ್ಪರ್ಧೆ ಭಾಗವಹಿಸಲಿ ಬಲೆ ಹರಿ ಓಂ ಒಂದು ಮುಕ್ತ ವಿಭಾಗ ಉಂಡು ಪ್ರತಿಯೊಂದು ಮುಳ್ಳಿಂಜ ಮಾಜಿ ಪಂಚಾಯತ್ ಸದಸ್ಯರು ಮೇರೆ ನಮ್ಮೊಟ್ಟಿಗೆ ಕೈ ಸೇರಿದ್ರೆ ಸಜೀಪನಡು ಗ್ರಾಮದ ಮಾಜಿ ಪಂಚಾಯತ್ ಸದಸ್ಯರು ಮೇರನ ಮೋಕೆದಿದ್ದು ಮಿತ್ತ ಚಾವಡಿಗೆ ಎದುಗುನೊಂದಿಲ್ಲ ಅಂಚನೆ ಅಶೋಕ್ ಪೂಜಾರಿ ಪೆರ್ವ ಉದ್ಯಮಿಗಳು ಮೇರ್ಲ ನಮ್ಮೊಟ್ಟಿಗಿದ್ದ ಕೈ ಸೇರಿದ್ರೆ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದಿಕ್ಲಡ ಅಭಿನಯಿತೊಂದಿಲ್ಲ ಅಂಚನೆ ಸತೀಶ್ ಆಚಾರ್ಯ ಸಜೀಪನಡು ಈ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪಂದ ಇಲ್ಲ ಭಿನ್ನೈತೊಂದಿಲ್ಲ ಸಂತಾನ ಆಗ್ಲಿ ಕೇಳನೆ ಕೆಲಪ ಒಡಿಯವರು ತಂಡ ಜಪ್ಪೆರ ಪಲ್ಲೆ ಬಲೆ ಬತ್ತೇರಾ ಸಾಧಾರಣ ಒಂಜಿ ಮೂಲ ಕೆಸರುಗದ್ದೆ ಗೇಮ್ಸ್ ಆನಗ ಪ್ರತಿ ವಿಭಾಗ ಪ್ರೈಸ್ ಪಡೆತನ ಪೊಂಜನಕಲು ಮೂಲ ಉಲ್ಲೇರು ಆಗ್ಲಿ ದಾಯ ನಾಚಿಕೆ ಮಲ್ತೊಂದುಲ್ಲೇರು ಗೊತ್ತಿಚ್ಚಿ ಬಲೆ ಮೂಲ ಮತ್ತು ಗೊಬ್ಬಲಿ ಅಲೆ ಬರ್ಸಲ ಬತ್ತನು ನಿಕುಲ್ ಜಪ್ಪಣ ತೋಜ್ ಅಂಚ ಬರ್ಸ ಬತ್ತನು ಬಲೆ ಬಲೆ ಇತನ ಪುದರ್ಲೆ ಪೋಯ್ಜಿನ ನಿಕಲ ನಿಕಲ್ ಏನ್ ತೂಂದುಲ್ಲ ಎಂಕಲು ಬಲೆ ಗೊಬ್ಬಲೆ ಪಲ್ಲೆನ ಥ್ರೋ ಬಾಲ್ದ ದಯದಿದು ಜೋಕುಲು ಅಲ್ಪ ಏರ್ಲ ಕೆಸರ್ ದಕ್ಕದ ಗೊಬ್ಬರ್ಚಿ ನಿಕಲ್ಡ ಎಕಡ್ದಿಂಚಿ ಪಣಂದುಲ್ಲ ಕಣ್ಣಿಗೆ ಬೂರ್ನ ಗಾಯ ಆಪುಂಡು ಇನಿತ್ತ ನಿಕ್ಲಿಗೆ ಕೆಸರ್ಡು ಗೊಬ್ಬರ ಖುಷಿ ಆಪುಂಡು ಆನ ಕೆಸರ್ ದಕ್ಕೋರ್ಚಿ ಏರ ಬಾಲೆ ರಮೇಶನ ಇರ್ನ ಮಗೆದುಲ್ಲ ಅವ್ಳು ಕೆಸರ್ ದಕ್ಕೊಂದುಲ್ಲೆ ಅಲ್ಲ ಬಡುಗಂತೀರಿ ರಮೇಶನ್ನಿ ಓಲೇರಿ ಪಾಡ್ಲೆ ಒಂಜಿ ಬಡು ಬಡು ತೊತ್ತಲ್ ನಲ್ಲಿ ಬರ್ದೆ ಏರ್ಲ ಜೋಕುಲು ಏರ್ ಕೆಸರ್ ದಕ್ಕಿರ ಹಾಕ್ಲಿ ರಡ್ಡು ಪಿರಾಡ್ದು ಪಾಡ್ಲೆ ಬಡುವತ್ತಲ್ಲ ನಂಜಲ್ಪ ಪುಲಿ ತಡಾರ ಬೋಡು ಬಲೆ ಬಲೆ ಹಿಮ್ಮುಖ ಓಟಾಗ ದಯಮಲ್ತ ಆಗ್ಲೇ ಒಂದು ಬಚ್ಚಿಂದು ರಂಜಿತ್ ಸಾಲಿಯನ್ ಉದ್ಯಮಿಲು
ಅಂಚನೆ ಮಮ್ಮಲ್ಲ ಕೊಡುಗೈ ದಾನಿಲ್ಲ ಅಂದು ಮೇರೆ ನಮ್ಮೊಟ್ಟಿಗಿತ್ತೆ ಕೈ ಸೇರಂದ್ರೆ ಮೇರೆಲ್ಲ ಮೋಹಕ್ಕೆ ಇದು ಮಿತ ಚಾವಡಿಗೆ ಎದುಕೊಂಡೊಂದಿಲ್ಲ ರಂಜಿತ್ ಸಾಲಿಯಾನ್ ಎಸ್ ಒಡಿಯೂರು ಟೀಮ್ ದಾಖಲೆ ಬತ್ತೇರಂದೆನ್ನು ಅಕ್ಕ ಒಡಿಯೂರು ತಂಡದಕ್ಕೆಲ್ಲ ಜಪ್ಪಲಕ್ಕ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಬಂಟ್ವಾಳ ತಾಲೂಕು ಮೊಗಲು ಇತತೆ ಕಲಕ್ ಜಪ್ಪಡು ಪಂದನಿಗಳ ಭಿನ್ನೈತಂದಲ್ಲ ಐನಾತ್ ಬೇಗ ಕಲಕ್ ಜಪ್ಪಡು ಪಂದನಿಗಳ ಭಿನ್ನೈತಂದಲ್ಲ ಏರೇಪುರ ಮ್ಯಾಚ್ ದೀಪಕನ ಒಡಿಯೂರುಗ್ಲ ಬೆಳ್ತಂಗಡಿಯಾ ಫಸ್ಟ್ ಮ್ಯಾಚ್ ಒಡಿಯೂರ್ಲ ಲಾರ್ಡ್ಸ್ ಅವಲ್ ಉಂಟು ಲಾರ್ಡ್ಸ್ ಬೇರೆ ನೇತಾಜಿ ನೇರ್ಲಕಟ್ಟೆ ನೇತಾಜಿ ಇಜ್ಜದೆ ಮೂಜ ಟೀಮ್ ಜೆಎಸ್ ಬಂಟ್ವಾಳ ಜೆಎಸ್ ಬೆಳ್ತಂಗಡಿ ಅಗ್ನಿಹೋತ್ರ ಬಂಟ್ವಾಳ ಒಕ್ಕ ಒಡಿಯೂರು ಮೂಜ ಟೀಮ್ ಅಗ್ನಿನೇತ್ರ ಬಂಟ್ವಾಳ ಅಗ್ನಿನೇತ್ರ ಒಡಿಯೂರು ತಂಡ ಜಪ್ಪರೆ ಎಸ್ ಏಕರ್ದ ಲಾರ್ಡ್ಸ್ ಪ್ರಕಾರ ಅತಿ ಎಂಕುಲು ಬಲಿಪವ ನಿಕ್ಲೇ ಪ್ರಾಬ್ಲಮ್ ಸೆಕೆಂಡ್ ಆಯ್ನಾಕ್ಲೆ ತೊಂದರೆ ಜಾತ ಅಂಚನಾವ್ ಬಲೆ ಲಾಸ್ಟ್ ಚಾನ್ಸ್ ಅವನ ಜಬ್ಡವನ ಉಂಟು ಬಲೆ ಖಾಲಿ ಅರ್ಜನಕ್ಕೆ ಪ್ರೈಸ್ ಕೊಂದೋ ಬೆರಿಚಿನ ಬಲೆ ಒಂತಲೆ ಸರ್ ಮನಸ್ಸು ಮಲ್ದೊಂದುಲ್ಲೇರು ಕೆಲವರು ಕೆಸರೆ ಜಪ್ಪರೆ ಚಾವಡಿಡು ಇತ್ತಿನ ಬಿನ್ನೆರನು ಮೋಕೆದಿದ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಇಲೇಸಿಗೆ ಎದ್ಕೊಂಡೊಂದುಲ್ಲೇರು ಬಲೆ ಎಸ್ ಮಹಿಳೆಯರ ಹಿಮ್ಮುಖ ಓಟ ಅಲೆ ಬರಂದುಲ್ಲೇರ್ ಅರ್ಜನ ಬರಂದುಲ್ಲೇರ್ ಜೋರಾದ ಕೈ ಚಪ್ಪಲೆ ಕೊರ್ಲೆ ಈತ ಹೊರ್ತಾನಾಗ ಇತ್ತ ಬರ್ಸ ಬನ್ನಾಗ ಆಕಲ ಒಂಜಿ ಜಪ್ಪನ ಅಂಚಿನ ಮನಸ್ಸು ಮಂತೇರೆ ಸಾಧಾರಣ 15 ವರ್ಷದ ದುಮ್ಮು ಕೆಸರ್ದ ಗೊಬ್ಬು ಮಲ್ತಿತ್ತ ವೀರಾಂಜನೇಯ ಯುಗ ಸಂಘ ಖಂಡಿತ 5 ವರ್ಷಡ್ಲ ಮುಕುಲೊಂದು ಸಾಧಾರಣ 50 ಪ್ರೈಸ್ ಕೊಂದು ದುಪ್ಪೇರಿ ಹರಿಯೋಂ ಖಂಡಿತ ಅದಲ್ಲ ಕೊಂಡೋಗ್ತಾರೆ ಇತ್ತೆ ಮಿತ್ತ ಚೌಡಿಡು ಪ್ರತಿಭಾ ಪುರಸ್ಕಾರ ಈ ಒಂಜಿ ಮನವಿಗೆ ನಿಖಿಲ ಸ್ಪಂದನೆಗೆ ಧನ್ಯವಾದ 4 ಗ್ರಾಮಡ್ SSLC ಬೊಕ್ಕ ದ್ವಿತೀಯ PUC ಪರೀಕ್ಷೆಡ್ ಅತಿ ಹೆಚ್ಚಿನ ಅಂಕ ಪಡೆಯುವನಂಚಿತ್ತಿನ ನನಂಜಾತ್ ಜೋಕ್ಲಿನ ಮಾನಾದಿಗೆ ಮಲ್ಪೆರೆ ಉಂಡು ಸುರುಕಾದ ಕಶ್ವಿಲ್ SM ಸೋಮನಾಥ ಬಂಗೇರ ಡಾಕ್ಟರ್ ಆಫ್ ಸೋಮನಾಥ ಬಂಗೇರ ಕಶ್ವಿಲ್ SM ಕಂದೂರು ಸಜೀಪ ಮೂಡ 625 ಅಂಕಡ್ 566 ಅಂಕ 90.56%. ಚಾವಡಿಗೆ ಬರ್ತದ ಬಾಲಗಣಪತಿನ ಪ್ರಸಾದನ ಗೆತನೋಡ ಪಂದಿರಡು ಬಿನೈತೊಂದಲ್ಲ ರಶ್ಮಿತನ ಇಲ್ಲಲ್ಲ 51 ಜನ ಪ್ರೈಸ್ಗೆ ಖಂಡಿತವಾದಲ್ಲ ಇನಿಕ್ಕಲ ಆ ಕೆಸರದ ಗೊಬ್ಬು ಮರತಿಜೇರು ಪಂಪಣಕ್ಕೆ ಇನ್ನೊಂದು ಉದಾಹರಣೆ ಮಾತೆರಲ ಒತ್ತಾಯಗೆ ಕೆಸರದ ಕಂಡು ಜತ್ತನಲ್ಲ ಇನಿ ರಡ್ಡನ ಇನಾಮನ್ನು ಪಡೆಯೊಂದೇರು ಬಲೆ ಖುಷಿ ಆಂಡ್ ಪುರುಷರ ವಿಭಾಗ ಬೆಳ್ತಂಗಡಿ ತಂಡದ ಅಕ್ಕನಕಲಿಗಿಲ ಆಂಜೋಕಲ್ ಬಲೆ ಅಭಿನಂದನೆ ಬಲೆ ಆಂಜೋಕಲು ಪವಿತ್ರ ಬೆಳ್ತಂಗಡಿ ದೇವಗಾನ ಫಸ್ಟ್ ಪವಿತ್ರ ಪುತ್ತೂರಿಗೆ ಪ್ರಥಮ ಪವಿತ್ರ ಪುತ್ತೂರು ದ್ವಿತೀಯ ಒಡಿಯೂರು ತಂಡ ಕಾತೊಂದುಲ್ಲ ನಿಕ್ಲಿಕ್ಕೆ ಬಡದೆ ಒಡೆಯೂರು ದಾಖಲೆ ಕಲಕ ಜಪ್ಪುಲೆ ದಯಮಂತದು ಇದ್ದಾತೆ ಸಮಯ ಮೀರ್ದು ಬೋತನು ನಿಕ್ಲೆಗೋಸ್ಕರ ರಡ್ ತಂಡಲ್ಲ ಕಾತೊಂದುಲ್ಲೇರು ದಯಮಂತದು ಒಂಜಿ ಮ್ಯಾಚ್ಲ ಸ್ಟಾರ್ಟ್ ಆತಜಿ ದಯವಂತ ಸಹಕಾರ ಮನ್ಪ್ಲೆ ಅಕ್ಕನಕಲೆ ಒಂಜಿ ವಿನಂತಿ ಮಂತೊಂದಲ್ಲ ನಿಕ್ಲೆಗೆ ಸರಿಯಾದ 1 ಗಂಟೆ 5 ನಿಮಿಷದ ಕಾಲಾವಕಾಶ ಕೊರಿಯ ನನ್ನಲ್ಲ ನಿಕ್ಕಲು ಕರೆಕ ಜಪ್ಪನ ತಿಂಚಿನ ತೋಜಿ ದಯದೀದ ಬೇಜಾರು ಮಲ್ಪೋರ್ಜಿ ಸಮಯ ನಿಗದಿ ಮಲ್ತದಲ್ಲಿ ಪಂದ್ಯಾಟ ಮುಗಿಯೋಡು ಬಯ್ಯಗನಗ ವಾಲಿಬಾಲ್ ಇರುವ ತಂಡಲುಂಡು ದಯದೀದ ನಿಕ್ಕಲು ಜಪ್ಪೋಡು ನಿಕ್ಲೆಗೆ ಆದ ಕಾತೊಂದುಲ್ಲ ನಿಕ್ಕಲ್ನ ಒಂಜಿ ಕರೆಕ ಬೋಡಾದ ಅಲ್ಪ ಕಾತಗೊಳ್ಳೋದು ಒಂಜಿ ನಿಮಿಷ ಉಂತಲನ್ನ ಒಂಜಿ ಮಿನಿಟ್ ನನಂಜಾತ್ ಜೋಗ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಪಟ್ಟಣಂಚಿತ್ತಿನ ಕಜ್ಜ ನಡೆದೊಂದುಂಡು ದ್ವಿತೀಯ PUC ವಿಭಾಗಡ್ ಅತಿ ಹೆಚ್ಚಿನ ಅಂಕ ಪಡೆಯುವನಂಚಿತ್ತಿನ ಧೃತಿ ಆರ್ ರಂಜಿತ್ ಡಾಕ್ಟರ್ ಆಫ್ ರಂಜಿತ್ ದೇರಾಜೆ ಸಜೀಪನಡು 625 ಅಂಕಡ್ 564 ಅಂಕ 94% ಪಡೆಯೊಂದಿರು ಶಾವಡಿಗೆ ಬರ್ತದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಪಂದಿರಡ ಬಿನೈತೊಂದಲ್ಲ ಅಂಚನೆ
ಪ್ರಜಸ್ವಿನಿ ದ್ವಿತೀಯ PUC ವಿಭಾಗದ ಪ್ರಜಸ್ವಿನಿ ಡಾಟರ್ ಆಫ್ ರಾಜೇಶ್ ಸಾನದ ಮನೆ ನಿಮ್ಮೆಲ್ಲ ಬತ್ತದ ಪ್ರಜಸ್ವಿನಿ ಸಾನದ ಮನೆ 600 ಅಂಕಡ್ 579 ಅಂಕ 96.5% ಪಡೆ ಹೊಂದಿರು. ಅಂಚನೆ ಯಶಸ್ವಿ ದ್ವಿತೀಯ PUC ವಿಭಾಗದ ಯಶಸ್ವಿ ಡಾಟರ್ ಆಫ್ ಗೋಪಾಲ್ ದಾಸರಗುಡ್ಡೆ ಸಜಿಪಬ್ಬನೂರು 600 562 ಅಂಕ 93.66% ಪಡೆ ಹೊಂದಿರು. ದಯಮಂತದ್ದು ಫೈನಲ್ ಕಾಲ್ ಫಾರ್ ಒಡಿಯೂರ್ ಎಂಚಿನ ನಂಜಿ ಫನ್ಲೆ ದಯಮಂತದ್ದು ಟೈಮ್ ಇಜ್ಜಿ ವಾಲಿಬಾಲ್ ಟೀಮ್ ಉಂಡು ಇರುವ ಐತ ಗೊಬ್ಬ ಎರಡು ಬಯ್ಯಾನಗ ಪೂರ ಮುಗಿಯೋಡು ದಯಮಂತದ ಜಪ್ಪುಲೆ ಒಪೋಸಿಟ್ ಪುರುಷರ ವಿಭಾಗದ 5 ಕಾಲಿನ ಓಟ ಕಂಬಲ ಓಟ ಬಲೆ ಮೂಜು ಜನತ ಟೀಮ್ ಅಲ್ತದ ಬಲೆ. ಪುರುಷರ ವಿಭಾಗದ 5 ಕಾಲಿನ ಓಟ ಮೂಜು ಜನ ಟೀಮ್ ಕುಶೇಸರ ಬಲೆ ದುಂಬೈರ ಕಂಬಲಾಡಿ ಎರಡು ಗಿಡದ ನಾರತ್ತ ಬಲೆ. ಪುರುಷರ ವಿಭಾಗದ 5 ಕಾಲಿನ ಓಟ ನಮ್ಮ ಥ್ರೋಬಾಲ್ ಶುರು ಅನ್ಪಡು ದಯವಂತದ ನಿಕ್ಲು ಗೊಬ್ಬ ರೈಜರ್ ಹೆಂಜಿ ನಾನು ಫನಡು. ಪುರುಷರ ವಿಭಾಗದ ಒಡಿಯೂರು 5 ಕಾಲಿನ ಓಟ ಟೈಮ್ ಇಜ್ಜಿ ನಿಕ್ಲಿಗೆ ಟೈಮ್ ಜಾಸ್ತಿ ಅಂಡ್ ದಯವಂತದ ಸಾಕಾರ ಮನ್ಪ್ಲೆ ಎಂಕಲು ವಾಲಿಬಾಲ್ ಮ್ಯಾಚ್ ಶುರು ಅಂತಂದ ಬೊಕ್ಕ ಮನ್ಪರ ಕೆಲವರೆ ಬೆಳ್ತಂಗಾಡಿ ಇರ್ದು ಪುತ್ತೂರು ಹಿಡ್ದು ಬಂಟ್ವಾಳ ಹಿಡ್ದು ಕಾಂಡನೆ ಬತ್ತು ಕಾತು ಗುಲ್ದೇರಿ ನಿಕ್ಲೆಗೋಸ್ಕರ ಅಕ್ಲೆಗಿತ್ತ ಅಕ್ಲೆಲ್ಲ ಕಾಪ ಒಂದಿಲ್ಲ ದಯವಂತದೆ ಸಾಕಾರ ಮನ್ಪ್ಲೆ ಕಲಕು ಜಪ್ಪಲೆ ಅಂಚನೆ ಒಡಿಯೂರು ಆಯ್ತು ಅಪೋಸಿಟ್ ಟೀಮ್ ಬಂಟ್ವಾಳ ನಿಖಿಲ ಬತ್ತದು ಕೆಸರ್ದ ಕಲಕು ಜಪ್ಪೊಡದಕ್ಕೆ ಏನೊಂದಿಲ್ಲ ಬಲೆ ಬಲೆ ಅಕ್ಕ ಅಲ್ತರದ ಕಾಲದ ಕೊಂದುಲ್ಲೇರು ಬಲೆ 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 5 ಕಾಲಿನ ಓಟ ದಯಮಲ್ತದ ಬಲೆ. ಪುರುಷರ ವಿಭಾಗದ 5 ಕಾಲಿನ ಓಟ ದಯಮಲ್ತದ ಬಲೆ. ಅಲ್ಪ ವಾಲಿಬಾಲ್ ಲಾರ್ಡ್ಸ್ ಮಲ್ತದ ನಮ್ಮ ಪಂದ್ಯಾಟನ ಪ್ರಾರಂಭ ಮಲ್ಪಡು ದಯಪ ನಾವು ನಡುಟಾಲ್ನ ಮಲ್ಪ ಕಾಕಲು ಜಪ್ಪನ ಅಂದಾಜಿ ತೋಜಿ ಐಕ್ ಪಡದು ವಾಲಿಬಾಲ್ ಲಾರ್ಡ್ಸ್ ಮಲ್ತದೆ ವಾಲಿಬಾಲ್ ಪ್ರಾರಂಭ ಮಲ್ಪಗ ಫಾನೋಡ ತಾಕಲೆ ಆವತ್ತೆ ಪ್ರಮದಾನ ಎಂಜಲ್ ಕೇನ್ ಲಾಕ್ಲಡ ಅಲ್ಲ ಜತ್ತೇರ್ ಬತ್ತೇರ್ yes please welcome the throw ball first match ಒಡಿಯೂರು ವರ್ಸಸ್ ಅಗ್ನಿಹೋತ್ರ ಬಂಟ್ವಾಳ. ಅಗ್ನಿ ನೇತ್ರ ಮಾರ ಅಗ್ನಿ ನೇತ್ರ ಹೋಮ ಅಗ್ನಿ ನೇತ್ರ ಕ್ಷಮೆ ಇರಲಿ ಅಗ್ನಿ ನೇತ್ರ ಬಂಟ್ವಾಳ ಅವಂಜಿ ಪೂತ ಶಟ್ಟಿನ ಒಂದಿರ್ತೀಲಿ ಓಕೆ ಪುಡತ್ತು ದೇವತ್ತೀರ್ ಅಂಜನೆ ಮುಲ್ಪ 5 ಕಾಲಿನ ಓಟ ನಡಬೆರಂಡು ಒಂಜಿ ತಂಡಡ್ ಮೂಜಿ ಜನ ಬೋಡು ಬಲೆ ಒಂಜಿ ತಂಡಡ್ ಮೂಜಿ ಜನ. ಪುರುಷರ ವಿಭಾಗಡ್ ಸ್ಪೆಷಲ್ ಆದ ರೀತಿನ ಕಂಬಲ ಓಟ ಅಂದೇ ಪನೊಲಿ ದಯಮಲ್ತದ ಬಲೆ ನಿಖಲು ಬತ್ತು ಭಾಗವಹಿಸೋಡು ಈತ್ ಪೊರ್ಲದೊಂಜಿ ಕೆಸರ್ದ ಗೊಬ್ಬು ಲೈವ್ದ ಮುಖಾಂತರ ಇಡೀ ವಿಶ್ವಡ್ ನಮ್ಮ ತುಳುವೇರು ತೂವೊಂದುಲ್ಲೇರು ಐಟ್ ಬರ್ಪನ ಕಮೆಂಟ್ ಒಂಚೆ ಗೇಮ್ಸ್ಗೆ ಭಾಗವಹಿಸನಕ್ಲು ಜನ ಕಮ್ಮಿ ಉಂಟು ಅಂಚ ನಮ್ಮ ಸಜಿಪದ ಮರ್ಯಾದೆ ಒರೆಯರ್ಪೆರೆ ಮಿತ್ತಕುಲು ತೂತಿನಕ್ಲು ಮಾತ ಬಲೆ ಗೊಬ್ಬಲೆ ಬಲೆ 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 ಗೊಬ್ಬದು ಈಗ ಒಂಜಿ ಕೂಟದ ಒಂಜಿ ರಂಗನ ಹೆಚ್ಚಲೆ. ಎಸ್ ಕ್ಯಾಪ್ಟನ್ ಪ್ಲೀಸ್ ಬಲೆ ಕ್ಯಾಪ್ಟನ್ ಬಲೆ ಒಡಿಯೂರದ ಬೊಕ್ಕ ಒಡಿಯೂರು ಗ್ರಾಮ ವಿಕಾಸ ಸ್ವಸಹಾಯ ಸಂಘದ ತಂಡದ ಸದಸ್ಯರು ಇತ್ತ ಕರಬರಿಕೆ ಬೈದಿರು ಅಂಜನೆ ಅಗ್ನಿ ನೇತ್ರ ಬಂಟ್ವಾಳ ಮುಖಲ್ ಪಂದ್ಯಾಟ ಸಾಗದ ಬರ್ರಂಡು
ಅಶೋಕಣ್ಣ ಬಲಿ ಕ್ಯಾಪ್ಟನ್ ಬಲಿ ಪೇರೆ ಎರಡು ಟೀಮ್ ನಲ್ಲಿ ಪ್ಲೇ. ಬಲೆ ಒಂದೇ ಒಂದು ಸೆಟ್ ಅದೇ ಯಾವ ದೀಪಗೆರೆ ಅಲ್ವಾ ಇಂಡಿವಿಜುವಲ್ ಗೇಮ್ಸ್ ಬಾಕಿ ಉಂಟು ಹೋಯ್ಟ್ರಾ ಮಸ್ತ್ ಉಂಟು ಲೆತ್ತಿದ್ದೀರಾ ಲೆತ್ತೊಂದುಲ್ಲ 5 ಕಾಲಿನ ಓಟ ಬಂಡ ಪುರುಷ ವಿಭಾಗದೈತ ಮುಗಿಪುನಿ ಬೊಕ ವಾಲಿಬಾಲ್ ಸ್ಟಾರ್ಟ್ ಬಾಣ ಐಕೆ ದಿಕ್ಕುಜಿರತೆ ಅಂದ್ ಐನ ಸುರುಕುಲೆ ಪ್ಲೇಂಜಲ್ಲ ಐನೆ ಸುರುಕೆ ಲೆತ್ತೊಂದುಲ್ಲ ಜೋಕುಲ್ ನೇನು ಬೊಕ್ಕಾಂಡ ಮಲ್ತೊಂದು ಪೆರಾಪಡು ಖಂಡಿತ. ಪುರುಷರ ವಿಭಾಗದ ರಿಲೆ 5 ಕಾಲಿನ ಓಟ ಬಾಕಿ ಉಂಟು ಬಲೆ ರಡ್ಡ್ ಗೇಮ್ಸ್ ಉಂಟು ಬೇಗ ಬಲೆ ಬಲೆ ಅಣ್ಣ 3 ಜನ ಬಲೆ 5 ಕಾಲಿನ ಓಟಗ 3 ಜನ ಬೋಡು ಎಸ್ ಅಗ್ನಿನೇತ್ರ ಬಂಟ್ವಾಳ ಒಡಿಯೂರು ಕಾಲಿ ರಡೆ ಟೀಮ್ ಉಪ್ಪುಣ್ಣಿ ಈ ತಂಡಗಳ ನಡುವೆ ಪ್ರಥಮ ಥ್ರೋ ಬಾಲ್ ಪಂದ್ಯಾಟ ಈಗಾಗಲೇ ಆರಂಭವಾಗಲಿಕ್ಕಿದೆ. ಈ ಪಂದ್ಯಾಟದಲ್ಲಿ ವಿಜೇತರಾದವರು ಮುಂದಿನ ಹಂತದಲ್ಲಿ JSR ಬೆಳ್ತಂಗಡಿ ವಿರುದ್ಧವಾಗಿ ಫೈನಲ್ ಪಂದ್ಯಾಟವನ್ನು ಆಡಬೇಕಾಗಿದೆ. 25ರ ಒಂದು ಸೆಟ್ 13 ಅಂಕಗಳಿಗೆ ಅಂಕನ ಬದಲಾವಣೆ ಇರುತ್ತದೆ. ಬಲೆಣ್ಣ ತೀರ್ಪುಗಾರರಾಗಿ ಈಗಾಗಲೇ ಈ ಭಾಗದ ಯಶಸ್ವಿ ತೀರ್ಪುಗಾರರಾದಂತಹ ಅಜಿತ್ ಪಾನೆಮಂಗಳೂರು ಹಾಗೂ ಮತ್ತೋರ್ವ ಸಹ ತೀರ್ಪುಗಾರರಾದ ಸಜಿಪ ಪರಿಸರದ ಶ್ರೇಷ್ಠ ತೀರ್ಪುಗಾರ ವಿನಯ್ ನಟೀಲ್ ಇವರು ಕೂಡ ಈ ಅಂಕಣದ ಬಲ ಪ್ರವೇಶದಲ್ಲಿದ್ದಾರೆ. ಈಗಾಗಲೇ ನಾಣ್ಯ ಚಿಮ್ಮಿಗೆ ಜಯಿಸಿಕೊಂಡಂತಹ ಒಡಿಯೂರು ಅಂಕಣವನ್ನು ಆಯ್ದುಕೊಳ್ತಾ ಇದೆ. ಅವಳು ದಯವಂತದ ಬಿರವಡಿ ಪುನಃ ಜೋಕುಲು ಅಂಚಿ ಬೋಲೆ ಪೂರ ಜೋಕುಲು ಪೂರ ಹೇಮಂತ್ ಒಂಜಿ 2 ಜನ ಈ ಮೆಟ್ಟಿ ಒಂಜಿ 9 ಅಂಪೇರ್ ಒಂಜಿ ಆ ಮೆಟ್ಟಿ ಎರಾನ್ಲ ಪ್ರೀತಿನಕ್ಲು ಉಂತನ ಬಾರಿ ಎಡ್ಡೆ ಎತ್ತನು ಹಿಮ್ಮುಖ ಓಟ ಪುರುಷರ ವಿಭಾಗದ ಈತ ನಡಪೆರುಂಡು ದಯಮಲ್ತದ ಭಾಗವಹಿಸ್ಯಾರೆ. ಎಸ್ ಪ್ಲೀಸ್ ವೆಲ್ಕಮ್ ದ ಥ್ರೋ ಬಾಲ್ ಫಸ್ಟ್ ಮ್ಯಾಚ್ ಅಗ್ನಿನೇತ್ರ ಬಂಟ್ವಾಲ್ ವರ್ಸಸ್ ಒಡಿಯೂರು ಸಜೀಪ ನಿತಿನೇರ ಎಸ್ ಒಂಚೂರು ಎಂಕುಲ್ ನೇಲ ನಡಪ ಬಲೆ 5 ಕಾಲಿನ ಓಟ ರಡೆ ಟೀಮ್ ಬಲೆ ಸಾಗರ್ ದೋಟ ಓಲರ್ ಬಲೆ ಧನು ದೋಟ ಬಲೆ ಒಂಜಿ ಭಾಗವಹಿಸಿಗ ಬಹುಮಾನ ಬೊಕ್ಕ ದಯಮಂತದ ಜೋಕುಲು ಬಿರವಡಿತ್ತಿನ ಜೋಕುಲು ಬೊಕ್ಕ ಆಮೆಟ್ ಸೈಡ್ ಲೈನ್ ದಲ್ಲಿ ಪೈತಿನ ಜೋಕುಲು ದಯಮಂತ ಅಂಚಿ ಬೋಲೆ ದೀಪಕಣ್ಣ ಆಮೆಟ್ ಅಂತೂಲೆ ಬೊಕ್ಕ ಈ ಮೆಟ್ ಲಂಚನೆ ಜೋಕುಲು ಇಡೆ ಬರ್ರೆ ಬಲ್ಲಿ ನೆನಕ್ಲಲ್ಲ ಬಾಲ್ ಇಂಚಿ ಬರ್ರೆ ಅಲ್ಲಿ ಆಮೆಕ್ಕೆ ಗೊಬ್ಬುಲೆ ದಯವಂತದ್ದು ಸ್ವಲ್ಪ ಆ ಕಡೆ ಆಟಾಡಿ. ಎಸ್ 5 ಕಾಲಿನ ಓಟ ಕೂಡ ಅಲ್ಲಿ ಧನುವಲೆ ಓ ಪ್ರಶಾಂತ್ ಅಣ್ಣ ಒಂಜಿ ಬಿಗಿಲ್ ಕೊರ್ಲೆ ಅಕ್ಕಣಕ್ಲೆ ಚೂರು ಅಂಚಿಪೋಲೆ ಬಾಲ್ ಪಿರಮಿಡ್ ಗೊಬ್ಬಣಕ್ಲೆ ಕುಸ್ಮಕ್ಕ ಚೂರು ಅಂಚಿಪೋಲೆ ಅಂಚಿಪೋಂಡು ಅಲ್ಪ ಬಿಡೊಂದುಲ್ಲೇರು ಇರು ಅಂಚಿಪೋಡ್ಸಿ ಇಂಚಿ ಬಲೆ ಬಿಗಿಲ್ ಉಂಡ ಬಿಗಿಲ್ ಇತ್ತನ ಕೊರ್ಲೆ ಇಂಜಿ ಪ್ರಧಾನ ಬಲೆ ಓರಿ ಬಲೆ ಅಣ್ಣ ಪ್ರಶಾಂತರ ಬಿಗಿಲ್ ಉಂಡ ದೇವಗಾರ ಒಂದು 5 ನಿಮಿಷ ಬರ್ಪುನಿಗೆ ರನ್ನಿಂಗ್ ಉಂಡಿಗೆ ಟ್ರಾಫಿಕ್ ಜಾಮ ಓಲಾ ಬಾಕಿ ಆತನಿಗೆ ಸೂರಜನ್ನ ಬಲೆ ಎಸ್ ಪ್ರಥಮ ಕುಸುಮಕ ಥ್ರೋ ಬಾಲ್ ಒಂದುಲ್ಲಾರು ಅಲ್ಪ ಗೊಬ್ಬ ಒಂದುಲ್ಲಾರು ಒಂಜಿ ತಂಡ ಕೊರ್ದು ಅಲ್ಪ ಗೊಬ್ಬುದಂಡ
5,000 ಇನಾಮ್ ಇತ್ತಂಡು ಐಟು ಒವ್ವಾಲ ಪ್ರೈಸ್ ಒಂಜಿ ತಿಕ್ಕುದು ಅಂತ ಬಕ ಈ ಮೇಟ್ ಗೊಬ್ಬನ ಸರಿಯಾವೋ ಅಧಿಕೃತವಾಗಿ ಆರಂಭಗೊಂಡಂತಹ ಲಾರ್ಡ್ಸ್ ಆದ ಮ್ಯಾಚ್ ಒಂದುಂಡು ಬರ್ಪೇಡ್ಸಾಗ ಈಗಾಗಲೇ ಬರ್ಪೇಡ್ಸಾಗ ಅಗ್ನಿ ನೇತ್ರ ಬಂಟ್ವಾಳ ತಂಡ ತನ್ನ ಪಾರುಪತ್ಯವನ್ನು ಸಾಧಿಸ್ತಾ ಇದೆ. 5-0 ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ಪೇರಂಜಿ ಆಜಿ 0 6-0. ಸೂಪರ್ ಸ್ಟಾರ್ ಅಂಚನೆ ದುಂಬುದ ಪಂದ್ಯಾಟಗೂ ASR ಬೆಲ್ತಂಗಡಿ ಫೈನಲ್ ಪಂದ್ಯಾಟಗೂ ರೆಡಿ ಆದಿಪ್ಪೋಡು. ಸಮಯದ ಅಭಾವ ನಮ್ಮ ಎದುರುಂಡು ದಯಪಂಡ ವಾಲಿಬಾಲ್ ಪಂದ್ಯಾಟಲ ಐಕೋಟ್ ನಡಪೆರಂಡು ಐನಾತು ಬೇಗ SSP ಮಂತ್ರಿಗಳು ಏನಂದಲ್ಲ ಅಂಚನೆ 3-5 ಕಾಲಿನ ಓಟ ಐತಾತೆ ಮೂಜಿ ಏರುಕಲು ನಮ್ಮೊಟ್ಟಿಗೆಲ್ಲ ಬೇಗಿಲೊಂಜಿ ಬೋರ್ಡ್ ಇತ್ತು ಮೂಲು ಬಾಲಿಪೆರೆ ಎರುಕುಲ್ ರೆಡಿ ಆತ ಗಿಡ ಪೆರೆ ಬಿಗಿಲ್ ಬೋರ್ಡ್ಗೆ ಮೂಲೆ ಒಂಜಿ ಕೊಲ್ಯದ ಒಂಜಿ ಮುಲ್ತಾನೆ ಅನ್ನ ಪಾಡಿದ ಪಿರಂಜಿ ಕೊಲ್ಯ ಪೂರ ಮಿಕ್ಸ್ ಉಂಡು ಐಟ್ ಜೊತೆ ಬೇತೆ ಪೋಡು ಒತ್ತೆ ಮಾತ್ರ ಒಂಜೊಂಜಿ ಏರಿಯಾದ ಜೊತೆ ಒಲ್ಪೊಲ್ಪದುಂಡವು ಒಂಜಿ ಐಟ್ ದುಬೈದುಂಡು ಪ್ರಮೋದನ್ನ ಅವೇ ಒಂಜಿ ಸಜೀಪದುಂಡು ಐಟ್ ಒಂಜಿ ಕೊಲ್ಯದುಂಡು ಅಂಚಿನ ಬೇತೆ ಬೇತೆ ಜೊತೆ ಉಂಡೈಟ್ ಪ್ರಮೋದರ 15 ವರ್ಷ ದುಂಬು ಬಾರಿ ಸೋಕುದೊಂಜಿ ಗೊಬ್ಬು ಬತ್ತಿತ್ತು 5 ಕಾಲಿನ ಓಟಾಡ ಪ್ರೈಸ್ ದೈದನ ಮನೋಜನ ಟೀಮ್ ಮಿತ್ತು ತೂವೊಂದು ಉಲ್ಲೇರು ಬರ್ಬುಜರಿಗೆನಾ ಅಲ್ಲ 3 ಜನಲ 5 ಕಾಲಿನ ಓಟಾಡ ಪ್ರಥಮ ಸ್ಥಾನದ ತೆತ್ತೇರು 15 ವರ್ಷ ದುಂಬು ಓಲಿ ರಕ್ಲೆ ಲೆಪ್ಪಲೆಕ್ಲೆನೆ ಅಕಲ್ ತೂಪಡಿ ಎಂಚ ಜಪ್ಪಲಿ ಆನ್ ಬಲೆನ ಜಪ್ಪಲೆ ಹೇಮಂತ್ ದೋಟ ಮನೋಜನ್ನ ಓರ ವೇದಿಕೆ ನಿಕುಲ ಸಟ್ಟ ಉಲ್ಲಾರ ಬಲೆ 3 ಜನ 5 ಕಾಲಿನ ಓಟಾಗ ಸರಿಯಾಪುಡು ಹೇಮಂತ್ ದೋಟ ಒಂತೆ ಬಲಿಪುನೈಟ್ ಒಂತುದೇರು 5 ಕಾಲಿನ ಓಟಾಗ ಈಗಾಗಲೇ 13 ಅಂಕಗಳೊಂದಿಗೆ ಅಂಕ ಬದಲಾವಣೆ ಆಗ್ತಾ ಇದೆ. ಹದಿಮೂರು ಒಂದರಲ್ಲಿದೆ ಪಂದ್ಯಾಟ. ರೆಡಿ ರೆಡಿ ಏನು ಕೂಡ ಪಂದ್ಯಾಟವಿದೆ. ಆಟ ಯಾವುದೇ ಆರು ಥ್ರೋ ಬಾಲ್ ಟೀಮ್ ಸೆಟ್ ಮಾಡಿ ಸುರೇಶಣ್ಣ ಬಿಡ್ತು ರಡ್ ರಡ್ ರಡ್ಡಿ ಇರ್ಲೇನು ಬತ್ತಲೆ ಹಾ ಮಧ್ಯಾಹ್ನದ ಒಣಸ್ ದೇವಸ್ಥೆ ಸರಿಯಾದ 1 ಗಂಟೆಗೆ ಪ್ರಾರಂಭ ಆಪುಂಡು. ಗಂಜಿ ಊಟ ವ್ಯವಸ್ಥೆ ಅಂಚಿನ ಉಪ್ಪಡ ಐತೊಟ್ಟಿಗೆ ಸುಡು ಚಟ್ನಿ ಐದು ಕಾಲಿನ ಓಟ ಇದರಲ್ಲಂತೂ ಅವಳು ಹಾಕಲು ವಿನ್ನಾಯಿನಿ ಸುರೇಶ ಕೆಸರಿ ಮಲ್ಲೆಜ್ಜಪ್ಪ ಕೆಸರದ ಕಣ್ಣೋಡು ಕೆಸರಡೆ ಮುರ್ಕೋಡು ಅಕಲ್ ಕಾತೊಂದಿತ್ತೆ ರಾತ್ರಿ ಅಕ್ಲೈಕೆ ಕಾತೊಂತೀನಿ ಮೂಲ ಅಲ್ಪ ಲೈನ್ ಒಂದಿತ್ತು ನಮ್ಮ ಮಾತೆರ್ಲ ಕೆಸರಡು ಮುರ್ಕಾಯರು ಮುಕ್ಕಲು ಬಲ್ತಿನಿ ಮಾತ್ರ ಅತ್ತು ಅಂಚನೆ ಪ್ರಮೋದನ ಅಂದು ಅದು ಫಿರಂಜಿ ವಾಲಿಬಾಲ್ ಪಂದ್ಯಾಟ ಉಂಡು 5 ಬೊಕ್ಕ ವಾಲಿಬಾಲ್ ಪಂದ್ಯಾಟ ಕೊರ್ನಂಚಿನ ಟೀಮ್ ದಕ್ಲು ಮಾತೆರ್ಲ ರೆಡಿ ಆದಿಪ್ಪಡು ಫಿರೋರ ಅಕ್ಲೆಗೆ ಕರೆನ್ ಕೊರೊಂದಲ್ಲ ವಾಲಿಬಾಲ್ ತಂಡಕ್ಕೆ ಹೆಸರು ಕೊಟ್ಟಂತಹ ಎಲ್ಲ ತಂಡಗಳು ಹೇಮಂತ್ ದೋಟ ವೈಯಕ್ತಿಕ ವಿಭಾಗ ಹೇಮಂತ್ ದೋಟ ಪುರುಷರ ವಿಭಾಗದ ರಿಲೇ ನೆಕ್ಸ್ಟ್ ಪುರುಷರ ವಿಭಾಗದ ರಿಲೇ ಸ್ಪರ್ಧೆ ನಡಪೆರುಂಡು 4 ಜನದ ಟೀಮ್ ಬೋರ್ಡು ಬಲೆ ದೀಪನ ರಿಲೇ ಅಂಚ ಮುಲ್ತಾಡಬಹುದು ಅಂತ ಹಿಡಿಯವತ್ತು ಮುಲ್ತಾಡಬಹುದು ಲಾಸ್ಟ್ ಅಂಚ ಎಸ್ 4 ಜನತ ರಿಲೇ ಉಂಡು ಬಾರಿ ಸೋಕದ ಪರ್ಲದ ಗೇಮ್
ನಾಲ್ಕು ಜನ ಟೀಮ್ ಅಂತಂದ ಮೇಲೆ ಮುಕ್ತ ವಿಭಾಗ ಜೋಕ್ಲಾಗಿದ್ದದೆ ಮುಕ್ತ ದೇವಸ್ಥಾನದ ಶ್ರೀ ಬಾಲಗಣಪತಿ ದೇವಸ್ಥಾನದ ದೇವರಿಗೆ ಪ್ರಿಯವಾಯಿನ ಅಪ್ಪ ಸೇವೆ ನಡೆದುಕೊಂಡು ಭಗವದ್ಭಕ್ತರು ಮಾತಿರ್ಲ ಅಪ್ಪ ಸೇವೆ ಮಲ್ಪಾದ ಪ್ರಸಾದ ಸ್ವೀಕಾರ ಮಲ್ಪಡ್ಕೊಂಡ ನಿಕಲ ಮಾತಿರ್ಲ ವಿನಂತಿ ಮಲ್ತಂದುಲ್ಲ ಅಂಚನೆ ಪ್ರಸಾದ ಸ್ವೀಕಾರ ಮಲ್ತದ 5 ಬುಕ್ಕ ಒನಸದ ವ್ಯವಸ್ಥೆ ಅಲ್ಪ ತಯಾರಾತಂಡೆ ಒನಸದ ವ್ಯವಸ್ಥೆಯನ್ನ ಮಾತಿರ್ಲ ಸ್ವೀಕಾರ ಮಲ್ಪಡ್ಕೊಂಡದ ಈ ಪೊರ್ತುಡು ಮಾತಿರ್ಲ ಪರವಾದ ನಿಕಲ ಮಾತಿರ್ಲ ವಿನಂತಿ ಮಲ್ತಂದು ಅಂಚನೆ ಕೇಸರದ ಕಂಡು ಜತ್ತದ ಕೇಸರದ ಕಂಡು ಗುಬ್ಬುಡ್ಲ ಪಾಲು ಪಡೆಯೋಡು ಪಂಡದ ನಿಕಲ ಪ್ರೀತಿ ಏನಂದಿಲ್ಲ ಹರಿ ಓಂ ಇತ್ತೆ ಆಂಜೋಲ್ನ ವಾಲಿಬಾಲ್ ಪಂದ್ಯಾಟಕ್ಕೆ 17 ತಂಡದ ಪುದರ್ನ ಕೊಡ್ತಾರೆ VM ಫ್ರೆಂಡ್ಸ್ ಪಾಣೆಮಂಗಳೂರು GSR ಬೆಳ್ತಂಗಡಿ ನೇತಾಜಿ ನೇರ್ಲಕಟ್ಟೆ ಷಣ್ಮುಖ ಫ್ರೆಂಡ್ಸ್ ಶಂಬೂರು ಶ್ರೀ ಗುರು ಕೊಲ್ಯ ನೇತ್ರಾವತಿ ಬಳಗ ಮಂಜಲ್ಪಾದೆ ಫ್ರೆಂಡ್ಸ್ ಬೆಳ್ತಂಗಡಿ ಎ ಫ್ರೆಂಡ್ಸ್ ಬಡಂಗಮಜಲು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ ಶ್ರೀದೇವಿ ಫ್ರೆಂಡ್ಸ್ ಪಾಣೆಮಂಗಳೂರು SDC ಅಯೋಧ್ಯ ನಗರ ಮುಡಿಪು ಫ್ರೆಂಡ್ಸ್ ಪೆರ್ವಾ ಫ್ರೆಂಡ್ಸ್ ಕೊಳ್ನಾಡು ಎ ಫ್ರೆಂಡ್ಸ್ ಕೊಳ್ನಾಡು ಬಿ SKS ಪೆರ್ವಾ ಫ್ರೆಂಡ್ಸ್ ಸಜಿಪ ಎ ಫ್ರೆಂಡ್ಸ್ ಸಜಿಪ ಬಿ ಈ ತಂಡದ ಐನಾಥ ಬೇಗ ತಂಡ ಶುಲ್ಕ ಪಾವತಿ ಮಲ್ಪದ ಐತಿ ನಕಲ ಐನಾಥ್ ಬೇಗ ಬರ್ತದ ತಂಡ ಶುಲ್ಕ ಪಾವತಿ ಮಲ್ಪಡ ಪಂದ್ಯಗಳ ಭಿನ್ನೈತೊಂದಲ್ಲ 22 ವಿನಯ್ 1 ಮಿನಿಟ್ ಬರೋಲ್ಲ 9 ಅಜಿತನ 1 ಮಿನಿಟ್ ಲೆತ್ತೊಂದಲ್ಲ 21-2 ಪಂದ್ಯಾಟ 9-10 ಬೊಕ PUC ವಿಭಾಗದ 5 ಕಾಲಿನ ಓಟ 22-2 5 ಕಾಲಿನ ಓಟ ಬಲೆ 9-10 ಬೊಕ PUC ವಿಭಾಗ ಮತ್ತೊಂದು ಅಂಕಗಳೊಂದಿಗೆ ಲಾಸ್ಟ್ 23-2 23-2 ಅಂತಿಮ 2 ಅಂಕಗಳ ಬಾಕಿ ಉಳಿತಾ ಇದೆ 5 ಕಾಲಿನ ಓಟ ಬಲೆ ಅಣ್ಣ ಅಗ್ನಿ ನೇತ್ರ ತಂಡಕ್ಕೆ ಗೇಮ್ ಪಾಯಿಂಟ್ 24-2 9-10 ಬಕ PUC ವಿಭಾಗದ 5 ಕಾಲಿನ ಓಟವನ್ನು ಬಲೆ ಎಸ್ ಇದರೊಂದಿಗೆ ಥ್ರೋಬಾಲ್ ಪ್ರಥಮ ಪಂದ್ಯಾಟವನ್ನು ತನ್ನದಾಗಿಸಿಕೊಳ್ತಾ ಇದೆ ಅಗ್ನಿನೇತ್ರ ಬಂಟ್ವಾಳ ದೊಂಬುದ ಪಂತ JSR ಬೆಳ್ತಂಗಡಿ ವರ್ಸಸ್ ಅಗ್ನಿನೇತ್ರ ಬಂಟ್ವಾಳ ದಿಸ್ ಇಸ್ ಅ ಫೈನಲ್ ಮ್ಯಾಚ್ ಫಾರ್ ಥ್ರೋಬಾಲ್ ಸೆಕೆಂಡ್ ಮ್ಯಾಚ್ ನಮ್ಮನೆ ಊರ್ದಕಲೆ ಅನ್ನಪ್ಪಾಡಿದ ಮಣ್ಣದ ಅಕ್ಕನಕಲಿತ್ತೆ ಜತ್ತೊಂದುಲ್ಲೇರೆ ಸುರೂತ ಅಗ್ನಿನೇತ್ರ ಬಂಟ್ವಾಳ ಐತೊಟ್ಟಿಗೆ JSR ಬೆಳ್ತಂಗಡಿ ಪುದರ್ ಬಲ್ಲ ಅಕ್ಕ ಪುರುಷರ ವಿಭಾಗದ ರಿಲೇಕ್ ದಯಮಲ್ತ ಬಲೆ ಅವನ ರಡ್ಡನೆ ಗೊಬ್ಬುಗು ಕರೆಕೊರೊಂದಿಲ್ಲ JSR ಬೆಳ್ತಂಗಡಿ ವರ್ಸಸ್ ಸದ್ರಿ ತಂಡ ಅನ್ನಪ್ಪಾಡಿ ಬಲೆ ಬನ ಬೇಗ ಕಲಕ ಬಲೆ ಅನ್ನ ಪ್ರಸಾದ ಪ್ರಾರಂಭ ಆಗ್ತದೆ ಅಲ್ಪ ಒನಸು ಮಲ್ಪಣಕ್ಲೆ ಅಲ್ಪ ಪೋದು ಒನಸು ಮಲ್ಪಲೆ ಗಂಜಿ ಗಂಜಿ ಅಂಚಿನೆ ಉಪ್ಪಡಚ್ಚಿಲೆ ಕುಡುತ್ತ ಚಟ್ನಿ ಐತೊಟ್ಟಿಗೆ ಪಾಯಸಲ ಉಂಡು ಭಗವದ್ ಭಕ್ತರು ಮಾತಿರ್ಲ ಅಂಚನೆ ಕೆಸರು ಮಾತ ಸರ್ವ ಸದಸ್ಯರ್ಲ ಪೋದು ಅಲ್ಪ ಒನಸು ಸ್ವೀಕಾರ ಮಲ್ಪಡು ಪಂಡದು ವಿನಂತಿ ಮಲ್ತದಲ್ಲ ಅಂಚನೆ ಗೌರವಾನ್ವಿತ ಅವಿನಾಶ್ ಬಂಗೇರ ಮೇರೆ ವೇದಿಕೆ ಬತ್ತದ ಆಸೀನ ರಾವುಡು ಈ ಪೊರ್ತುಡು ಇರೇನೆ ಕೇಸರದ ಗೊಬ್ಬುಗು ಮೋಕೆಡ್ ಎದ್ಕೊಂಡೊಂದಿಲ್ಲ ಶ್ರೀ ಬಾಲಗಣಪತಿ ಅನ್ನಪ್ಪಾಡಿ ದೇವಸ್ಥಾನದ ಕೇಸರದ ಗೊಬ್ಬುಗು ಶ್ರೀಯುತ ಅವಿನಾಶ್ ಬಂಗೇರ ಮೇರೆನೆ ಆರ್ತಿ ಪಿರ್ತಿರ ಮೋಕೆಡ್ ಮಿತ್ತ ಚಾವಡಿಗೆ ಎದ್ಕೊಂಡೊಂದಿಲ್ಲ
ಅಕ್ಕನಾಗಲೇ ಪೋಲಕ್ಕ ಬಲೆ ಬಲೆ ಕಾಪೆರಜ್ಜಿ ಟೈಮ್ ನಿಕ್ಲೆ ಅಡ್ಜಸ್ಟ್ ಮಾಡ್ತು ಕೊರ್ನೆ ಪೋಲೆ ನಂಗೆ ಅವ್ಳು ಕಾತಂಡ ಅಲ್ಪ ವಾಲಿಬಾಲ್ ಮ್ಯಾಚ್ ಆಪುಜಿ ಇತ್ತನಕಲ್ ಗೊಬ್ಬಲೆ ಹರಿ ಓಂ. ನಮ್ಮ ಇನ್ನಿತ ಈ ಕೆಸರದ ಗೊಬ್ಬುಗು ಅವಿನಾಶ್ ಬಂಗೇರ ಕಾಂತುಕೋಡಿ ಇಮೇರೆ ನಮ್ಮೊಟ್ಟಿಗೆ ಕೈ ಸೇರಿ ಅಂದರೆ ಅಂಚನೆ ವಿಜಯ್ ಪೂಜಾರಿ ಅಮ್ಟಾಡಿ ವಿಜಯ್ ಪೂಜಾರಿ ಕ್ಯಾಪ್ಟನ್ ಪ್ಲೀಸ್ ಅಮ್ಟಾಡಿ ಬಲೆ ಬಲೆ ವರಿ ಬಲೆ ರಪ್ಪಲೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಕ್ಯಾಪ್ಟನ್ ಬಲೆ ವರ ಬಲೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮೇರ್ಲ ಎಂಕಲೊಟ್ಟಿಗೆ ಕೈ ಸೇರಿ ಒಂದಿರು ಮೊಕ್ಲಿನ ಮೋಕೆದಿದ್ದು ಮಿತ್ತ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ ಅಂಚನೆ ಮನೋಜ್ ಶೆಟ್ಟಿ ಹೊಯ್ಗೆ ಮಜಲು ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳರು ಮೇರೆಲ್ಲ ಇಪ್ಪತ್ತು ಮಿತ್ತ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ. ಗೌರವಾನ್ವಿತ ಅವಿನಾಶ್ ಬಂಗೇರ ನಮ್ಮ ಮಾತಾ ಕಾರ್ಯಕ್ರಮಗಳ ಸಹಕಾರ ಕೊರ್ಪುನರ್ ಅರೇನೆ ಈ ಪೊರ್ತುಡು ಮೋಕೆಡ್ ಮಿತ್ತ ಚಾವಡಿ ಎದ್ಕೊಂಡೊಂದಿಲ್ಲ ಮೇರೆಗೆ ಕುಶೇಷ ಅಡ್ಡಪ್ಪಾಡಿ ಮೇರೆ ಬಚ್ಚಿರ ಬಜ್ಜೆ ಕೊರ್ದು ಈ ಲೇಸಿಗೆ ಮೋಕೆಡ್ ಎದ್ಕೊಂಡೊಂದಿಲ್ಲೇರು ವಿನಯ 15 ಒಂಜಿ ಸೆಟ್ ವಾಲಿಬಾಲ್ ಅನನ್ಯ ಚಿಮಿಗೆಯನ್ನು ಜಯಿಸ್ಕೊಳ್ತಾ ಇದೆ ಅನ್ನಪ್ಪಾಡಿ ತಂಡ ಸ್ಪರ್ಧೆಗೆ ಪುದರ್ ಕೊರ್ಪುನಕ್ಲ ಆಯ್ನಾದ್ ಬೇಗ ಮೂಲು ಪುದರ್ ಕೋಡು ಹಗ್ಗ ಜಗ್ಗಾಟಗ ವಾಲಿಬಾಲ್ ತಂಡನ ಇತಾತೆ ಅಂತಿಮ ಮಲ್ತೊಂದುಲ್ಲೇರು ಹಗ್ಗ ಜಗ್ಗಾಟಗ ಪುದರ್ ಕೊರ್ಪಿನಕ್ಲ ಆಯ್ನಾದ್ ಬೇಗ ಕೊರಡು. ದೇವಸ್ಥಾನದ ಎದುರು ಮೀಟ್ ವನಸದ ಅನ್ನ ಪ್ರಸಾದ ಪ್ರಾರಂಭ ಆತಂಡೆ ಅನ್ನ ಪ್ರಸಾದ ಭಗವದ್ಭಕ್ತರ ಮಾತೆಲ್ಲ ಸ್ವೀಕಾರ ಮಲ್ಪಡ ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಏಳ್ ಜನ ಮಾತ್ರ ಅಂತಲೇ 7 ಜನ ಅಂತಲೇ 7 the 7 members. The second match is the progress of throw ball. The team Annapadi versus JSR Beltangadi. Over on the Deepakana. ಪುರುಷರ ವಿಭಾಗದ ರಿಲೇ ಬಲೆ ರಿಲೇಕ್ ಬಲೆನ ರಿಲೇ 4 ಜನದ ಟೀಮ್ ಅಂತಂದು ರಿಲೇ ಗೊಬ್ಬರ ಬಲೆ ಬನ್ನಿ ರಿಲೇ ಆಡಲು 4 ಒಂದು ತಂಡವನ್ನು ಕಟ್ಟಿಕೊಂಡು ಬನ್ನಿ. ಮುಕ್ತ ವಿಭಾಗ ಪುರುಷರ ವಿಭಾಗ ಪ್ರಶಾಂತರ ರಿಲೇ ಸ್ಟಿಕ್ ಉಂಟು ರಿಲೇ ಗೊಬ್ಬರ ಸ್ಟಿಕ್ ಹೇಮಂತ್ ದೋಟ ರಿಲೇ ಸ್ಟಿಕ್ ಹೇಮಂತ್ ದೋಟ ರಿಲೇ ಸ್ಟಿಕ್ ಒಂಜಿ ಕೊರ್ಲೆ ತಾರಯ್ಯ ದೀಪಕನ್ನು ಸ್ಟಿಕ್ ಇಜ್ಜಿಗೆ ತಾರಯ್ಯಗೆ ದಾದೆ ರಂಜಿತಣ್ಣ ಓಕೆ ಓಕೆ 4 ತಾರಾಯಿ ಕೊರಡಿ ಗೊಲ್ಲ ಹಿಡಿದು ದೀಪಕಣ್ಣ ಪೊನ್ನುಲೆಗೆ ರಿಲೇ ಉಂಡಾ ದೀಪಕಣ್ಣ ತಂಡ ರೆಡಿ ಇತ್ತನ ಮಲ್ಪಾಗ ರೆಡಿ ಇತ್ತನ ಅದೇ ತಂಡ ರೆಡಿ ಇತ್ತಂಡ ಒಂಜಿ ತಂಡ ಇತ್ತನೆ ಯಾವ್ಜಿ ಮಿನಿಮಮ್ 4 ಬೋರ್ಡ್ ಮಿನಿಮಮ್ 4 ಟೀಮ್ ಬೋರ್ಡ್ ಜೋಕ್ಲೆಗೆ ಒಂದಿಜ್ಜೆ ಮುಕ್ತ ವಿಭಾಗ ಅತೆ ಮುಕ್ತ ವಿಭಾಗ 4 ಟೀಮ್ ಅಂತ ನೋಡು ಮಿನಿಮಮ್. Your second match is the progress. ಬಲೆ ಪುರುಷರ ವಿಭಾಗದ ರಿಲೇ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡು ಕೆಸರಗಾದ ಕುರಾಲ್ಗಾದ ಕೆಸರದ ಗೊಬ್ಬು ಈ ಪೊತ್ತುಡು ನಮ್ಮೊಟ್ಟಿಗೆ ಊರ್ದ ಸಂಘ ಸಂಸ್ಥೆಯಲ್ಲಿ ಮಾತೆಲ್ಲ ಸಹಕಾರ ಕೊರೊಂದಿಲ್ಲ ಅಂಚನೆ ಮಹಿಳಾ ತಂಡದ ಸರ್ವ ಸದಸ್ಯರು ಮಹಿಳಾ ಒಕ್ಕೂಟ ಧರ್ಮಸ್ಥಳ ಸ್ವಸಹಾಯ ಸಂಘ ಒಡಿಯೂರು ಗ್ರಾಮ ವಿಕಾಸ ಸ್ವಸಹಾಯ ಸಂಘ ಅಂಚನೆ ಸರ್ವ ಭಗವದ್ಭಕ್ತಿಯರು ಮಾತೆಲ್ಲ ಸಹಕಾರಡು ಈ ಪಂದ್ಯಾಕೂಟ ಯಶಸ್ವಿಯಾದ ಸಾಗದು ಬರಂದುಂಡು ಅನ್ನಪ್ಪಾಡಿದ ಮನ್ನಡು ಕುರಲ್ಗಾದ ಕೆಸರದ ಗೊಬ್ಬು ಬಾರಿ ಪೊರ್ಲುಡು ನಡೆತೊಂದುಂಡು ಅಂಚ
ನಮ್ಮ ಕುಡ್ಲುಡು ನೇರ ಪ್ರಸಾರ ಆ ಒಂದುಂಡು ನೆಕ್ಕಲ ಪ್ರಾಯೋಜಕತ್ವ ಕೊರ್ನಂಚಿನ ಸರ್ವ ಬಂಧುಲಿಗಳ ಈ ಪೊರ್ತುಡು ಅನ್ನಪ್ಪಾಡಿದ ದೇವಸ್ಥಾನದ ಪರವಾದ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ಸರ್ವ ರೀತಿದ ಗೊಬ್ಬುಗಳ ಎಡ್ಡೆ ರೀತಿದ ಗೊಬ್ಬು ಸಾಗದು ಬರೆಯರ ಸಾಕಾರ ಕೊರ್ಪಣಂಚಿನ ಮಾತ ಭಗವದ್ಭಕ್ತರಿಗೆ ಅಂಚನೆ ಸಂಘ ಸಂಸ್ಥೆಲೆ ಮಾತೆರೆಗಳ ಈ ಪೊರ್ತುಡು ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ನಿಖಿಲ್ನ ಮಾತೆಗಳ ಸಾಕಾರಡು ಈ ಪಂದ್ಯಕೂಟ ಸಾಗದು ಬರೊಂದುಂಡು. ಹರಿ ಓಂ ರಂಜಿತಣ್ಣ ನನ್ನ ಈ ನನ್ನ ಜಾತ ಜೋಗ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಪಟ್ಟಣಂಚಿತ್ತಿನ ಕಜ ನಡಬರ ಉಂಡು. ನನ್ನ ಜಾತ ಜೋಗ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಕೊರಿಯರ ಉಂಡು. ಸುರುಕಾದ ನಿಶಾಂತ್ ಆರ್ ಪೂಜಾರಿ, ನಿಶಾಂತ್ ಆರ್ ಪೂಜಾರಿ ಸನ್ ಆಫ್ ರಮೇಶ್ ಪೂಜಾರಿ ಮಿತ್ತ ಮಜಲು ಸಜಿಪಮೂಡ 625 575 ಅಂಕ 91.84. ಕುಶೇಶ್ ಅನ್ನಪ್ಪಾಡಿ ಬಲಣ್ಣ ರಿಲೇ ಬಲಿಪೆರೆ ಮನೋಜನ್ನ ಬಲೆ ರಿಲೇ ಬಲಿಪಗ ಬಲೆ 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 ಅಕ್ಕ ಥ್ರೋ ಬಾಲ್ ರಪ್ಪ ನನ್ನ ಜಾತ ಜೋಗ್ಲೆಗೆ ಚಾವಡಿಡು ಪ್ರತಿಭಾ ಪುರಸ್ಕಾರ ಪಟ್ಟಣಂಚಿನ ಕಜ್ಜ ನಡಪರೊಂಡು. ನಮ್ಮ ಸಭೆಗೆ ಮಮಲ್ಲ ಬಿನ್ನೆರಾದ ಸತೀಶ್ ಕುಂಪಲ ನನ್ನ ಕೆಲವೇ ಪೊರ್ತುಡು ಬರ್ಪನಾರು ಕರ್ನಣ್ಣ ಅರ್ನ ಮೂಲಕ ಜೋಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಪಟ್ಟಣಂಚಿನ ಕಜ್ಜ ನಡಪರೊಂಡು. ಬಲಬೆ ಚಡ್ಡಿ ಬಾಡೊಂದು ಬೈದ ಬಲ ಬಲ ರಿಲೇ ಬಲಿ ಪೋಲಿ ರಡ್ಡೆ ಟೀಮ್ ಉಪ್ಪುಣಿ ಉಂತಲೆ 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 ಬರ್ತ್ಡೇ ಬಾಯ್ ಮನೋಜನ್ನ ಬಲೆ ಬರ್ತ್ಡೇ ಬಾಯ್ ಮನೋಜನ್ನ ಬಲೆ ಆಫ್ ಸೆಕೆಂಡ್ ಸೆಮಿಫೈನಲ್. ಇದರಲ್ಲಿ ವಿಜೇತರಾದವರು ಮುಂದಿನ ಹಂತದಲ್ಲಿ ಅಗ್ನಿನೇತ್ರ ಬಂಟ್ವಾಳದ ವಿರುದ್ಧವಾಗಿ ಫೈನಲ್ ಪಂದ್ಯಾಟವನ್ನು ಆಡಬೇಕಾಗಿದೆ. ಬಲೆ ಪುರುಷರ ವಿಭಾಗದ ಲಾಸ್ಟ್ ಪಂದ್ಯಾಟ ದಯಮಾಲ್ತದ ಬಲೆ 15ನೇ ಒಂಜಿ ಸೆಟ್ಗೆ 15ನೇ ಒಂಜಿ ಸೆಟ್ ಏಲೇಕ್ ಕೋಡ್ ಚೇಂಜ್. ಎಸ್ ರಿಲೇ ಸ್ಟಾರ್ಟ್ ಆಗುದು. ಸುರೇಶ ಬಲ ಸುರೇಶ್ ಚಂಡಿ ಮುದ್ದೆ ಆತಿ. ಎಸ್ ರಿಲೇಕ್ 4 ಜಂತ ತಂಡನ ಒಂದಾವನಿ ಮನ್ಪ್ಲೆ ವಜಿಗಾಟ್ ಮನ್ವಿತ್ ಸಾಕ್ಷೇಶ್ ಅಶ್ವಿನ್ ಆದಿ ವಜಿಗಾಟ್ ಉಲ್ಲೇರಿ ಕುಸುಮಕ ಲಾಸ್ಟ್ ಎಂಡ್ ಪಾಯಿಂಟ್ ಇಡೆ ಆಪುನ್ ಕುಸುಮಕ ಎಂಡ್ ಪಾಯಿಂಟ್ ಇಡೆ ದೀಪಕನ ಪ್ರಾಕ್ಟೀಸ್ ಮಲ್ಪಾದರೆ ಕಡೆ 1.5 ಗಂಟೆಗೆ ಒಬ್ಬಾದರೆ ದೀಪಕನ್ ಮಿನಿ ಈ ಮ್ಯಾಚ್ ವಿನ್ ಆವಡೆ ದೀಪಕನ ಆ ಮೆಟ್ಟು ಬರ್ತ ನೆಟ್ ಎತ್ತು ನಪಕ ಎಂಡ್ ಪಾಯಿಂಟ್ ಅವು ಮೂಲ ಬಿಟ್ಟು ನೆಟ್ಗೆ ಆಪುನ್ ಎಂಡ್ ಪಾಯಿಂಟ್. ಸುರೇಶಣ್ಣ ತಾರಾಯ್ ಬತ್ತನ ತಾರಾಯ್ ರಿಲೇಕ್ ಟೀಮ್ ರೆಡಿ ಉಂಡು. ಅಂಜನೆ ಪಂಜನಕ್ಲೆಗ್ಲ ಅವಕಾಶ ಉಂಡು. 4 ಜನ ಟೀಮ್ ಕಟ್ಟೋನ್ಲೆ ರಿಲೇಕ್ ಆಯ್ನತ್ ಬೇಗ ಈ ಪಂದ್ಯಾಟ ಮುಗಿನ ಹಿಡ್ದು ಬೊಕ್ಕ ಪಂಜನಕ್ಲ ರಿಲೇ ಪಂದ್ಯಾಟ. ತಾರ ಇಜ್ಜಿ ಕೋಲೆ ಬತ್ತನು ಕೋಲ್ ಬತ್ತನು ಜೋಕುಲ ಅವಳು ವಾಲಿಬಾಲ್ ಗೊಬ್ಬರಲ್ಲಿ ಬಾಲ್ ಇಡೇ ಬರ್ತನ ಉಪದ್ರ ಅಪ್ಪನಿಗೆ ದಯವಂತದ್ದು ಉಪದ್ರ ಆಮೇಲೆ ಆಮೇಲೆ ಕೋಡ್ ಚೇಂಜ್ 7 8 ಪಾಯಿಂಟ್ ವಿನಯರೇ ಪಾಯಿಂಟ್ ಏತಾಂಡಿ 8-0. ಸಂಚನೆ ಜಕ್ಕಟ ಜವನೀರ್ನ ರಿಲೇ ಗುಬ್ಬದ ಆರಂಭ ಒಂದುಂಡು ಐತಾತೆ ಬುಂಜಿರಡ್ಡ ಊಜಿನಾಲ್ ಐನ್
ತಂಡಲು ರೆಡಿ ಆತ 2 ಜನ ಅಡೆ ಪೋಡು 2 ಜನ ಮೂಲಿಪ್ಪೋಡು ಅಲ್ಪ ಯಾವಣ ಜನ ಯಾವಣ ದೀಪಗೆರೆ ಅಲ್ಪ ಜನ ಯಾವಣ ಅಂತ ಕೇಳಲ್ಲ ದೀಪಗ ನಮ್ಮ ಲೈನ್ ಅಂದೆ ಅತ್ತೆ ಮೂಲ ಹುಡ್ನಾಗ ಹಾಕಲು ಎದುರು ಬಾರಲ್ಲ ಬಲೆ ಏರ್ಲ ಬಲೆ ದಯಮಲ್ತದೆ ಒಂದು ಲೈನ್ ನೇರ ಫಿರಾನಿ ಇಪ್ಪೋಡು ಏರ್ ನಿಕ್ಲ ಮೆಂಬರ್ಸ್ ಇವತ್ತು ಅಂತಾರೆ ಭಾಸ್ಕರನ ಟೀಮು 15 ರಿಲೇಟ್ ದ್ವಿತೀಯ ಸ್ಥಾನ ಪಡೆತೇರು ನಮ್ಮ ಇನಿತ 14 ಜನ ಪಂದ್ಯಾಟ ಇವೊಂಜಿ ಲೇಸಿಗ್ ವಿಜಯ್ ಕುಮಾರ್ ಅಮ್ಟಾಡಿ ಮಾಜಿ ಪಂಚಾಯತ್ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಯರ್ ನಮ್ಮೊಟ್ಟಿಗೆ ಕೈ ಸೇರಿದ್ರೆ ಮೇನಲ್ಲ ಮೋಕೆದಿದ್ದಿ ಲೇಸಿಗೆ ಎತ್ಕೊಂಡೊಂದಿಲ್ಲ ಪ್ರಶಾಂತಣ್ಣ ಬಿಗಿಲ್ ಬೈ ಜೀರ್ಣ ಲಾಸ್ಟ್ ಚೂರು ಹಂಚಿ ಬೋಲೆ ಬನ್ಪೆ ಅವು ಬಂಡ ಹಂಚಿಗೆ ನಿಕ್ಲೆ ಇಂಚು ಬರ್ರ ಒಂಜಿ 2 3 ಜನ ಇಂಚು ಬರ ಬಾಲೆ ಬಾಲಿ ಪೇರ್ ಹಾಕಿಲಿ ದೀಪಕ್ ನಿಕ್ಲ ಟೀಮ್ ಎದುರು ಉಂಡದ ಗಮನ ದೀವಲ್ಲೇ ಪಿರ ಉತ್ತಲೆ ದೀಪಕ್ ವಿಜಿಲ್ ಹೇಮಂತ್ ಪತ್ತೊಂದು ಬೋತೆ ದೋಟದ ಹೇಮಂತ್ ಅಂದ್ ಏರ್ ಪತ್ತ ಬೋಂಡಲ್ಲ ಮೂಲ ನಡಪಾಡತೆ ಗೇಮ್ಸ್ ವಿಜಯ್ ಪೂಜಾರಿ ಅಮ್ಟಾಡಿ ಇಮೇರನ ಇಲೇಸಿಗ್ ತ್ರಿಷಾ ವೈ ಪೂಜಾರಿ ದೇರಾಜ ಗುತ್ತು ಇಮೇರ ಇಲೇಸಿಗೆ ಎತ್ಕೊಂಡು ಬಂದು ಬಿನಾಯ್ತಂದಲ್ಲ ಭರತಣ್ಣ ಇರ್ ಕೆಸರ್ದ ಗೊಬ್ಬುಗಿ ಈತು ಪೊರ್ಲಾದ ಬತ್ತ ನಾಬ್ನ ಬೋಲೆ ಕೆಸರ್ದ ಡ್ರೆಸ್ ವಾಡೋದಲೆ ಎಸ್ ಪುರುಷರ ವಿಭಾಗದ ರಿಲೇ ಆರಂಭವಾಗ್ತಾ ಇದೆ 4 ತಂಡಗಳು ಈಗಾಗಲೇ ಜಿತ್ತಿನ ಪರಿಸ್ಥಿತಿಯಲ್ಲಿ ಲಾಸ್ಟ್ ಲ್ಯಾಗ್ ಹಾಕ್ಲೆ ಬಿರ ಅಂತಲ್ಲ ರವಿಕುಮಾರ್ ಸುಧೇಕರ್ ಇಮೇರ ನಮ್ಮೊಟ್ಟಿಗೆ ಕೈ ಸೇರಿದ್ರೆ ಮೇರೆಲ್ಲ ಮೋಕೆದಿದ್ದಿ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಬಲೆ ಬಿಸಿಲಿಗೆ ಜನ ಸುರೇಶ್ ಬಂಗೇರ ಆರ್ಯಾಪು ಮೇರೆಗೆ ಲೇಸಿಗೆ ಬಚ್ಚಿನ ಬಜ್ಜೆ ಕೊರದು ಲೇಸಿಗೆ ಎದ್ಕೊಂಡು ಬಂದಿರಡ ಬಿನೈತೊಂದಿಲ್ಲ ಹಲೋ 1 ನಿಮಿಷ ಉಂಟಲ್ಲ ಯಾನ್ ಸ್ಟಾರ್ಟ್ ಕೊರ್ಪೆ ಓಕೆ ಸರ್ set point a final set point yes ಇದರೊಂದಿಗೆ ರಿಲೇ ಕಾಂಪಿಟೇಟರ್ಸ್ ರೆಡಿ ದಿಬ ಲೈನ್ ಡುಲ್ಲೆರತೆ ರೆಡಿ ಅಣ್ಣ ಓಡೆ ಅಣ್ಣ ಅವಿಚ್ಚಿ ಬಿಡ್ಲೆ ಆಹಾ ಎಂಚಿನ ಕಲಕಂಬಲ ಒಂದುಂಡು ರಿಲೆತ್ತ ಗೊಬ್ಬು ಬಾರಿ ಪೊರ್ಲುಡು ಜಿದ್ದಿದ ಪ್ರಯತ್ನದೊಂದಿಗೆ ಅಂತಿಮವಾಯಿನ ಸೆಟ್ಟಿಡ ಒಂಜಿ ರಡ್ಡು ಒಂಜಿ ಮರ್ಮಿಂಚಿನ ಟೀಮ್ ಒಕೊಂಜಿ ಯಕ್ಷಿತ್ ಪ್ರಥಮವಾದ ರಿಲೇಟಿವ್ ಯಕ್ಷಿತ್ ಅಂಡ್ ಟೀಮ್ ಸುರತ ಇನಾಮನ ಪಡೆಯನ್ನು ಬಾರಿ ಜೋರ್ದಾಗಿ ದಾಟಿ ಒಟ್ಟುದು ಆಗ್ಲೇ ಅಭಿನಂದಿಸೋದು ಕೇಳೋದಿಲ್ಲ ನಾನೊಂಜಂಡ ಸಟ್ಟಂಡ ಹರಿಯೋ ವಾಲಿಬಾಲ್ ತಂಡ ಸ್ಪರ್ಧೆಗೆ ಪುದರ್ ಕೊರ್ತಿನ ಚಿಂತಿನ ತಂಡ ಮೂಲು ಪ್ರವೇಶ ಶುಲ್ಕನ ಕೋರಡೊಂದು ಪಂದ ನಿಕಲಡ ಬಿನಾಯ್ತೊಂದಲ್ಲ ವಾಲಿಬಾಲ್ ತಂಡ ಸ್ಪರ್ಧೆಗೆ ಇತ್ಯಾತೆ ಲಾರ್ಡ್ಸ್ ದೆಪ್ಪರ ರೆಡಿ ಆತನ ಐನಾತ್ ಬೇಗ ಪ್ರವೇಶ ಶುಲ್ಕನು ಕೋರಡೊಂದು ಪಂದ ನಿಕಲಡ ಬಿನಾಯ್ತೊಂದಲ್ಲ ದೀಪಗನ ಫೈನಲ್ ಸೆಟ್ ಫೈನಲ್ ಮಕ್ಕಳು ಅವು 8 9 10 PUC ಎಸ್ 8 9 ಅಂಡ್ PUC ವಿಭಾಗದ ರಿಲೇ ಎರಡು ಬೊಕ್ಕ ಮಹಿಳೆಯರ ವಿಭಾಗದ ಮುಕ್ತ ವಿಭಾಗದ ರಿಲೇ ಪಂದ್ಯಟುಂಡು ಐನಾತ್ ಬೇಗ ಪುದರ್ ಕೊರ್ರೆತನ ದೀಪಕ್ ಕೋಟ್ಯಾನ್ ಉಮೇರ್ಡ ಪುದರ್ ಕೊರ್ಲೆ ಐನಾತ್ ಬೇಗ 4 ಜಂತ ಟೀಮ್ ಅಂತಂದು
ಏಸಂದು ಮಾಸ್ಟರ್ ಫೈನಲ್ ಗೊಬ್ಬನತೆ ಅಜಿತನ ವಾಲಿಬಾಲ್ ಲೆಪ್ಪಲ್ಯಾ ಒಂದು ಫೈನಲ್ ಗೊಬ್ಬರಿದ್ದ ವಾಲಿಬಾಲ್ ದ ಲಾರ್ಡ್ಸ್ ರೆಡಿ ಆತಲೆ ಪ್ರಥಮ ಪಂದ್ಯಾಟ ಪ್ರಿನ್ಸ್ ಬೆಳ್ತಂಗಡಿ ಶ್ರೀ ಗುರು ಕೊಲ್ಯ ಒಂದು ಫೈನಲ್ ಗೊಬ್ಬರಿದ್ದ ಫೈನಲ್ ಗೊಬ್ಬದ ಬೊಕ್ಕದೆ ವಾಲಿಬಾಲ್ ಫೈನಲ್ ಗೊಬ್ಬದಾದ 5 ಬೊಕ್ಕ ವಾಲಿಬಾಲ್ Yes, please welcome the final match of throwball. Agni Netra 112 versus JSR Beltangadi. Red team dakla Ainat Bega Kalak Japule. Hey, avanu relay avanu churanchi bale jokulu. ಎಂಟು 9 10 ಬೊಕ PUC ಬಲೆ ಅಗ್ನಿ ನೇತ್ರದ ಬಲೆ ಜೋಕುಲ್ ಬಲೆ ಫೈನಲ್ ಮ್ಯಾಚ್ ಗೇಮ್ಸ್ ಉಂಟು 25 ಒಂಜಿ ಸೆಟ್ ಒಂಜಿ 5 ಬೊಕ್ಕ ಮಹಿಳೆಯರ ವಿಭಾಗದ ಸ್ಪರ್ಧೆ ನಡಪೆರಂಡು ರಡ್ಡು ಮಂತ್ರ ಬೆಸ್ಟ್ ಆಫ್ 3 ದಿವಡ 8 9 10 ಹುಡುಗರ ಬಕ ಹುಡುಗಿಯರ ವಿಭಾಗದ ರಿಲೇ ಸ್ಪರ್ಧೆ ನಡಪೆರಂಡು ದಯಮಲ್ತು ಬಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬಲೆ ಇಡೆ ಅದೇ ಸರ್ 9 10 PUC ಅಣ್ಣ ಜೋಗಲ ಇಡೆ ಬಲೆ ವಿನಯ್ 9 10 PUC ಇಡೆ ಬಲೆ 9 10 PUC ವಿನಯ್ ಬಲೆ ವಿನಯ್ ರಿಲೇ ಬಲಿಪಣಕಲು ದಯಮಲ್ತದ ಇಡೆ ಬಲೆ ವಿನಯ್ ನಟ್ಟಿಲು 15 ರೆಡ್ ಸೆಟ್ ಅನ್ಕೊಂಡ್ಲೆ ರೇಂಜ್ನ ಥ್ರೋ ಬಾಲ್ 15 ರೆಡ್ ಸೆಟ್ ರಿಲೇಕ್ ಭಾಗವಹಿಸನಕಲು ದಯಮಲ್ತ ಬಲೆ ಇಡೆ ಬಲೆ 9 10 PUC ಅಣ್ಣ ಜೋಕ್ಲ ಇಡೆ ಬಲೆ Best of team idebale late of the match team e bale team udakulu bale ಅಜಿತನ ಎಂಜ ಪಾಯಿಂಟ್ ಸೆಟ್ 25 ಒಂಜ 15 ಮೂಜಿ ಬನ್ನದಲ್ಲೇ ಬೆಸ್ಟ್ ಆಫ್ 3 15 ಮೂಜಿ ಸೆಟ್ ಬೆಸ್ಟ್ ಆಫ್ 3 ಓಕೆ ಸರಿ ಎಸ್ ಸುರ್ವಾನ್ ಪುಗತ ವಿನಯ್ ರಡ್ಡಾ ಪುಜಿ ಮೂಜೌಡ್ ಬೆಸ್ಟ್ ಆಫ್ 3 ಎಸ್ ಕ್ಯಾಪ್ಟನ್ ಬಲ ಬಲ ವಿನಯ್ ಟಾಸ್ ಪಾಡ್ ಲೆಪ್ಪಿ ಅಜಿತನ ಲೆಪ್ಲೆ ಟಾಸ್ ಪುರುಷರ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಪಂದ್ಯಾಟ ಫ್ರೆಂಡ್ಸ್ ಬೆಳ್ತಂಗಡಿ ಶ್ರೀ ಗುರು ಕೊಲ್ಯ ಮುಕ್ಲ ನಡುಟು ಸುರುತ ಪಂದ್ಯಾಟ ಸಾಗದ ಬರ್ರೆಂಡು ಅಂಚನೆ ಎರಡನೇ ಪಂದ್ಯಾಟ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಮುಕ್ಲು ಎರಡನೇ ಪಂದ್ಯಾಟಕ್ಕೆ ಸಜ್ಜಾದಿಪ್ಪಡು ಅವೇ ರೀತಿ ಮೂಜನೇ ಪಂದ್ಯಾಟಕ್ಕೆ ನೇತ್ರಾವತಿ ಬಳಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಪೆರುವ ಮೂಜನೇ ಪಂದ್ಯಾಟಕ್ಕೆ ತಯಾರಾದಿಪ್ಪಡು ನಾಲ್ಕನೇ ಪಂದ್ಯಾಟಕ್ಕೆ VM ಫ್ರೆಂಡ್ಸ್ ಪಾಣೆಮಂಗ್ಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ ಮುಕುಲು ನಾಲ್ಕನೇ ಪಂದ್ಯಾಟಕ್ಕೆ ತಯಾರಾದಿಪ್ಪಡು ಅಂಚನೆ ಐದನೇ ಪಂದ್ಯಾಟಕ್ಕೆ ನೇತಾಜಿ ನೇರ್ಲಕಟ್ಟೆ ಶ್ರೀದೇವಿ ಪಾಣೆಮಂಗ್ಳೂರು ಮುಕುಲು ಐದನೇ ಪಂದ್ಯಾಟಕ್ಕೆ ತಯಾರಾದಿಪ್ಪಡು ಅವೇ ರೀತಿ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಬಿ ಷಣ್ಮುಖ ಫ್ರೆಂಡ್ಸ್ ಸಂಬೂರು ಮುಕುಲು ಆಜನೇ ಪಂದ್ಯಾಟ ತಯಾರಾದಿಪ್ಪಡು ಅವೇ ರೀತಿ ಏಳನೇ ಪಂದ್ಯಾಟಗೂ ಫ್ರೆಂಡ್ಸ್ ಕೊಲ್ನಾಡು SDC ಅಯೋಧ್ಯ ನಗರ ಮುಡಿಪು ಮುಕುಲು ಏಳನೇ ಪಂದ್ಯಾಟಕ್ಕೆ ತಯಾರಾದಿಪ್ಪಡು ಅವೇ ರೀತಿ ಥ್ರೋಬಾಲ್ ಅಂತಿಮ ಒಂದು ಪಂದ್ಯಾಟವಾಗಿ ಉಳಿತಾ ಇದೆ. JSR ಬೆಳ್ತಂಗಡಿ ವರ್ಸಸ್ ಅಗ್ನಿನೇತ್ರ ಬಂಟ್ವಾಳದ ವಿರುದ್ಧವಾಗಿ ಫೈನಲ್ ಹನಾಹನಿಯಲ್ಲಿದ್ದಾವೆ. ಈಗಾಗಲೇ ತೀರ್ಪುಗಾರರ ಪಟ್ಟದಲ್ಲಿ ಅಜಿತ್ ಬಾಳೆಮಂಗ್ಳೂರು ಒಂದು ಕಡೆ ಆದರೆ ವಿನಯ್ ನಟಿಲ್ ಇನ್ನೊಂದು ಕಡೆ. 15ರ 3 ವಿಭಾಗದ
ಆಟವಾಡಲಿದೆ. ವಾಲಿಬಾಲ್ ತಂಡ ಸ್ಪರ್ಧೆಗೆ ಪುದರ್ ಕೊಡ್ತೀನಿ ಅಂಚಿತ್ತಿನ ತಂಡಲು ತಂಡ ಶುಲ್ಕನ ಐನಾತ್ ಬೇಗ ಪಾವತಿ ಮಾಡ್ಕೊಡು. ದಯವಂತದ ಈ ಪಂದ್ಯ JSR ಬೆಳ್ತಂಗಡಿ ಅಂಚನೆ ಫ್ರೆಂಡ್ಸ್ ಬಡಂಗ ಮಜಲು, ಫ್ರೆಂಡ್ಸ್ ಬೆಳ್ತಂಗಡಿ B, ಫ್ರೆಂಡ್ಸ್ ಬೆಳ್ತಂಗಡಿ A, ಶ್ರೀದೇವಿ SKS ಪೆರ್ವಾ, ಫ್ರೆಂಡ್ಸ್ ಸಜಿಪ AB, VYS ಸಜಿಪ ಈತ ತಂಡದ ಕ್ಲೈನಾತ್ ಬೇಗ ತಂಡ ಶುಲ್ಕ ಪಾವತಿ ಮಾಡ್ಬಿಡು ಪ್ರಥಮ ಅಂಕವನ್ನು ತನ್ನದಾಗಿಸ್ಕೊಳ್ತಾ ಇದೆ JSR ಬೆಳ್ತಂಗಡಿ. ಅದ ಫೈನಲ್ ಮ್ಯಾಚ್. ಮತ್ತೆ ಒಂದು ಅಂಕಗಳ ಸಮಬಲದಲ್ಲಿ ಹೋರಾಟ ನಡೀತಾ ಇದೆ. ಮತ್ತೆ ಅಗ್ನಿ ನೇತ್ರ ತಂಡಕ್ಕೆ ಅರ್ಜೆಂಟ್ ಕಾಲ್. ಈ ಮ್ಯಾಚ್ ಮುಗಿಲಕನೆ ದಯಮಂತದ ವಾಲಿಬಾಲ್ ಪ್ರಥಮ ಪಂದ್ಯಾಟ ಏರೆಗಿಂದ ಪಂತೇರೆ ಆಕಲ ದಯಮಂತ ರೆಡಿ ಪಡೋ. ಈಗಾಗಲೇ ಸಮಯ ಈಗಾಗಲೇ ಸರಿಯಾಗಿ 1 ಸಮೀಪದಲ್ಲಿದೆ. ಇನ್ನೂ ಕೂಡ ಹಲವಾರು ಆಟೋಟಗಳು ನಡೆಯಬೇಕಾಗಿದೆ ಈ ಮೈದಾನದಲ್ಲಿ. ದಯವಿಟ್ಟು ನಮ್ ಜೊತೆ ಸಹಕರಿಸಿ. ವಾಲಿಬಾಲ್ಗೆ ಪುದರ್ ಕೊಡ್ತೀನಿ ಅಂಚಿನ ಫಸ್ಟ್ ಮ್ಯಾಚ್ ಏರೆಗೆ ಹಾಕಲು ಈ ಪಂದ್ಯ ಮುಗಿಲಕನೆ ದಯವಂತ ರೆಡಿ ಪಡೋ ಸರ್. ಔಟ್ ಆಫ್ ಗ್ರೌಂಡ್ ಮತ್ತೊಂದು ಏನ್ಮನೆ ಪಂದ್ಯಾಟಕ್ಕೂ ಕರೆಕರೊಂದಿಲ್ಲ. SKS ಪೆರುವ ಫ್ರೆಂಡ್ಸ್ ಬಡಗ ಮಜಲು ಮುಕ್ಲ ಮಧ್ಯಡು ಏನ್ಮನೆ ಪಂದ್ಯಾಟ ನಡಪಡು. ಪ್ರತಿ ಒಂದು ತಂಡದಲ್ಲ ಪುದರ್ಲೆತ್ತದ ಪ್ರಥಮ ಪಂದ್ಯಾಟ ಶ್ರೀ ಗುರು ಕೊಲ್ಯ. ಅವೇ ರೀತಿ ಎರಡನೇ ಪಂದ್ಯಾಟ TS ಬೆಳ್ತಂಗಾರಿ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು B ರೆಡ್ ತಂಡಲು ಆಯ್ನಾತ್ ಬೇಗ ಸಜ್ಜಾದಿಪ್ಪಡು. ಆರು 3ರಲ್ಲಿ ಪಂದ್ಯಾಟ 6-3 ಪ್ರಶಸ್ತಿ ಸುತ್ತಿನ ಪಂದ್ಯಾಟ. ಸೆಟ್ ಗೋ. ಮತ್ತೆ ಪ್ರತಿಸ್ಪರ್ಧೆಯನ್ನು ನೀಡುವಂತಹ ತೌಕದಲ್ಲಿ JSR ಬೆಳ್ತಂಗಡಿ 4-6 4-6 ಮತ್ತೆ ಸರ್ವಿಸ್ ಐದು 6ರಲ್ಲಿ ಮತ್ತೆ ನಿರೀಕ್ಷೆಯ ಪಂದ್ಯಾಟವಂತೂ ಸಾಗಿ ಬರ್ತಾ ಇದೆ. 6 ಈಚ್ 6 ಸಮಬಲ. ಕೆಸರ್ತ ಗೊಬ್ಬಡು ಇನ್ನಿತ ಥ್ರೋಬಾಲ್ ಪಂದ್ಯಾಟದ ಫೈನಲ್ ಪಂದ್ಯಾಟ ಸಾಗದು ಬರುತ್ತುಂಟು. ಪ್ರಥಮ ಇನಾಮು ಮೂಜಿಸಾರ ಅಂಚನೆ ಟ್ರೋಫಿ, ದ್ವಿತೀಯ ಇನಾಮು ರೆಡ್ ಮುನ್ನಡೆಯಲ್ಲಿ ಇಂದು ಏರೆಗತಿ ಫೈನಲ್ ಪಂದ್ಯಾಟದ ಆಯ್ನಿರ್ದು ಬುಕ್ಕ ಗೊತ್ತಾಪಡು. ಅವೇ ರೀತಿ ವಾಲಿಬಾಲ್ ಅಂಚನೆ ಅಗ್ಗ ಜಗ್ಗಾಟ ಪಂದ್ಯಾಟಗಳ ಪ್ರಥಮ ಮೂಜಿಸಾರ, ದ್ವಿತೀಯ ರೆಡ್ ಸಾರ ಇನಾಮನ್ನು ಕುರಿತು ಐತೊಟ್ಟಿಗೆ ಟ್ರೋಫಿಲ ಕೊರಿಯರಂಡು. ಇದಕ್ಕೆ ವಾಲಿಬಾಲ್ ಪಂದ್ಯಾಟ ಇತ್ತೆ ಕೆಲವೇ ಕ್ಷಣ ಪ್ರಾರಂಭ ಆಯ್ರಂಡು. ಅವೇ ರೀತಿ ಪುರುಷರ ಬಕ್ಕ ಮಹಿಳೆಯರನ್ನ ಅಗ್ಗ ಜಗ್ಗಾಟ ಪಂದ್ಯಾಟ ಪಾಲ್ಪಡುವಂಚಿನ ತಂಡಲು ಆಯ್ನಾತ್ ಬೇಗ ಪುದರ್ ಕೊರದು 15 ಮೂಸೆಟ್ ಸರ್ 15 ಮೂಸೆಟ್. ಓಕೆ 8-6 8ರಲ್ಲಿ ಬಂಟ್ವಾಳ, 6ರಲ್ಲಿ ಬೆಳ್ತಂಗಡಿ. 7-8 ಜೋಕುಲು ಅಲ್ಪ ಕೆಸರದ ಕಂಡು ಗೊಬ್ಬೊಂದುಲ್ಲೇರೆ ನಿಕ್ಲೆಗೆ ಅಲ್ಪ ಒನಸದ ವ್ಯವಸ್ಥೆ ಮಲ್ತದಂಡೆ ದಯದಿದ ಜೋಕುಲು ಮಾತೆಲ್ಲ ಹೋದು ಒನಸು ಮಲ್ತದ 5 ಬಕ್ಕ ಕೆಸರದ ಕಂಡು ಗೊಬ್ಬಲೆ ನಿಕ್ಲೆಗೆ ಅದ ಅಲ್ಪ ಒನಸದ ವ್ಯವಸ್ಥೆ ಉಂಡು. ಅಂಚನೆ ಬತ್ತಿನಂಚಿನ ಸಮಬಲದಲ್ಲಿ ಮಾತೆರೆಗಳ ಒನಸದ ವ್ಯವಸ್ಥೆ ಸಮಬಲದ ಹೋರಾಟ ಒತ್ತು ಬರ್ತಾ ಇದೆ. ವಿನಂತಿ ಮಲ್ತಂದುಲ್ಲ ಜಿದ್ದಿನ ಹೋರಾಟ ಬಂತು. 9-10 PUC ವಿಭಾಗದ ಹುಡುಗಿಯರ ರಿಲೇ
ಬಲೆ ಹುಡುಗಿಯರ ರಿಲೆ ಮತ್ತೆ ಮುನ್ನಡೆಯಲ್ಲಿ 9-8 9-8ರಲ್ಲಿ ಸಾಗಿ ಬರ್ತಾ ಇದೆ ಪಂದ್ಯಾಟ. 9-10 PUC ವಿಭಾಗದ ಹುಡುಗಿಯರ 10-8 ಮತ್ತೆ ಮುನ್ನಡೆಯಲ್ಲಿ ಬಂಟ್ವಾಳ 10-8 11ಕ್ಕೆ ಏರಿಕೆ ಆಗಿದೆ. ಆಯ್ತಾ ಬೆರಿಕೆ ಮಹಿಳೆಯರ ವಿಭಾಗದ ರಿಲೇ ಸ್ಪರ್ಧೆ ನಡಪೆರಂಡು 11-8 ಮತ್ತೆ ಬಹುತೇಕವಾಗಿ ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ 12-8. ಐದು ಪಕ್ಕ ಕೊಡಪ್ಪನನ್ನು ಸೊಂಟೋರ್ದಿ ಒಂದು ಮಹಿಳೆಯರಿಗೆ 13-5 ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ ಬಂಟ್ವಾಳ. ವೆಸ್ಟ್ ಆಫ್ 3 ಪಂದ್ಯಾಟವಿದು. ಇನ್ನು ಕೂಡ ಅವಕಾಶವಿದೆ ಎರಡು ತಂಡಗಳಿಗೂ. 13-8 LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಈ ಜೋಕ್ಲೆಗೆ ಬಕೆಟ್ಗೆ ಚೆಂಡು ಪಾಡ್ರೆ ಪಂಡ ಕೊಡಪಣದ ಉಲೈ ಬಾಲ್ ಪಾಡ್ನ 14 ಸೆಟ್ ಪಾಯಿಂಟ್. ಹರಿಯೋ 14-8 ಕುರಲ್ಗಾದ ಕೆಸರದ ಗೊಬ್ಬು ಕಾರ್ಯಕ್ರಮಗೂ ನಮ್ಮ ಬಿಜೆಪಿ ಪ್ರಥಮ ಸೆಟ್ ಅನ್ನು ತನ್ನದಾಗಿಸಿಕೊಳ್ತಾ ಇದೆ ಸತೀಶ್ ಕುಂಪಲ ಇಮೇರ ಇತ್ಯಾತೆ ಬಂಟ್ವಾಳ ಮೆರೆಗ ಮೋಕೆ ದೀದಿ ಲೇಸ್ಗ ಏರ್ಕೊನೊಂದುಲ್ಲ ಅಂಚನೆ ನಿಶಾಂತ್ ಪೂಜಾರಿ ಇಮೆರ್ಲ ಈ ಲೇಸ್ಡ್ ಪಾಲ್ಪಡೆ ಒಂದುಲ್ಲೆರೆ ಮೆರೆಲ್ಲ ಮೋಕೆ ದೀದಿ ಲೇಸ್ಗೆ ಎತ್ಕೊನೊಂದುಲ್ಲ ಸತೀಶ್ ಕುಂಪಲ ಇಮೆರೆಗ ಯಶವಂತ್ ಪೂಜಾರಿ ದೇರಾಜಿ ಗೊತ್ತು ಈ ಲೇಸಿಗೆ ಬಚ್ಚರೆ ಬಜ್ಜಿಯನ್ನು ಕೊದ್ದು ಲೇಸಿಗೆ ಎತ್ಕೊಂಡು ಬಂದಿರಡ ಭಿನ್ನೈತೊಂದಲ್ಲ ಅಂಚನೆ ನಿಶಾಂತ್ ಪೂಜಾರಿ ಇಮೇರಿನ ರಮೇಶ್ ಅನ್ನಪ್ಪಾಡಿ ಮೇರೆ ಈ ಲೇಸಿಗೆ ಎತ್ಕೊಂಡು ಬಂದಿರಡ ಭಿನ್ನೈತೊಂದಲ್ಲ ಈ ಲೇಸದ ಮಮಲ್ಲ ಭಿನ್ನರಾದ ಪಾಲ್ಪಡೆನಂಚಿತ್ತಿನ ಸತೀಶ್ ಕುಂಪಲ ಇಮೇರಿನ ಮಾತೆನಲ್ಲ ಪರವಾದ ಮೋಕೆದಿದ್ದ ಈ ಲೇಸಿಗೆ ನನ್ನೂರ ಎದ್ಕೊಂಡೊಂದಲ್ಲ ದ್ವಿತೀಯದ ಸೆಕೆಂಡ್ ಸೆಟ್ ಇಸ್ ದ ಪ್ರೋಗ್ರೆಸ್. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕುರಲಗಾದ ಕೆಸರದ ಗೊಬ್ಬು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಭಿನ್ನರಾದ ಕೈ ಸೇರಂದರೆ ಗೌರವಾನ್ವಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ನಿತ್ತ ಅಧ್ಯಕ್ಷರಾಯನಂಚಿನ ಗೌರವಾನ್ವಿತ ಸತೀಶ್ ಕುಂಪಲ ಮೇರೆ ನಮ್ಮೊಟ್ಟಿಗೆ ಮೇರಿನ ಅರ್ತಿ ಬಿರ್ತಿಡು ಮೋಕೆಡು ಈ ಪೊರ್ತುಡು ಮಿತ್ತ ಚಾವಡ್ ಮೋಕೆಡು ಎದ್ಕೊಂಡೊಂದಲ್ಲ ಹಂಚನೆ ನಿಶಾಂತ್ ಪೂಜಾರಿ ಮೇರ್ಲ ನಮ್ಮೊಟ್ಟಿಗೆ ಮೇರೆಲ್ಲ ಈ ಲೇಸಿಗೆ ಅರ್ತಿ ಬಿರ್ತಿಡು ಮೋಕೆಡು ಎದ್ಕೊಂಡೊಂದಲ್ಲ 1-0 ಆರಂಭಿಕ ಖಾತೆಯನ್ನು ಪಡೆದುಕೊಳ್ತಾ ಇದೆ ಬಂಟ್ವಾಳ. ಹರಿವು 2-0 ಇತ್ತೆ ಮಿತ್ತ ಚಾವಡಿಡು ನನಂಜಾತ ಜೋಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಬಾಲಗಣಪತಿನ ಪುರುಷದನ ಅಕಲ್ನ ಮಟ್ಟೆಡ್ ಪಾಡ್ನಂಚಿತ್ತಿನ ಒಂಜಿ ಕಜ್ಜನು ನಡೆಸೊಂದಿಲ್ಲ 3-0 ಸುರುಕಾದ ಹರ್ಷ ಕುಮಾರಿಕೆ ರಾಮಚಂದ್ರ ಮಿತ್ತಕಟ್ಟ ಹರ್ಷ ಕುಮಾರಿಕೆ ಡಾಕ್ಟರ್ ಆಫ್ ರಾಮಚಂದ್ರ ಮಿತ್ತಕಟ್ಟ ಸಜೀಪ ಮುನ್ನೂರು SSLC ವಿಭಾಗದ 582 ಅಂಕ ಮೇರೆಗೆ ಸತೀಶ್ ಕುಂಪಲ ಇಮೇರ ಪ್ರತಿಭಾ ಪುರಸ್ಕಾರನ್ನು ಕೊರ್ದು ಮಾನಾದಿಗೆ ಮಲ್ಪೊಂಡು ಪಂದಿರಡ ಅಭಿನಯ ತಂದುಲ್ಲ 93.12 ಅಂಕ ಅಂಚನೆ ಧೃತಿ ರಾಘವ ಡಾಕ್ಟರ್ ಆಫ್ ರಾಘವ ಪೂಜಾರಿ ಆಲಾಡಿ ಸಜೀಪ ಮುನ್ನೂರು SSLC ವಿಭಾಗಡು ಧೃತಿ ರಾಘವ ಅಂಕಗಳನ್ನು ಸಂಪಾದಿಸಿಕೊಳ್ತಾ ಇದೆ. ಧೃತಿ ರಾಘವ 600 ಅಂಕ 625 600 ಅಂಕ ಪಡೆಯೊಂದಿನ ಧೃತಿ ರಾಘವ 96% ಅಂಕ ಪಡೆಯೊಂದಿರೆ ಅಂಚನೆ
2-5. ನನಂಜಿ ಶ್ರಾವ್ಯ ಡಾಟರ್ ಆಫ್ ಪದ್ಮನಾಭ 3-5. ಶ್ರಾವ್ಯ ಡಾಟರ್ ಆಫ್ ಪದ್ಮನಾಭ ಕಂಡಿಗ ಸಜೀಪ 300 3-5. ಆಜಿನುತ್ತ 25 ಅಂಕಡ್ ಆಜಿನುತ್ತ ಮೂಜಿ ಅಂಕನ ಪಡೆಯೊಂದೆರೆ ಅಂಚನೆ 6-3. ನನಂಜಿ ಮಮಲ್ಲ ಸಾಧಕಿ ಧನ್ವಿ ಆರ್ 6-3. ಧನ್ವಿ ಆರ್ ಡಾಟರ್ ಆಫ್ ರಾಮಕೃಷ್ಣ ಕೊಟ್ಟಾರಿ ಶಾರದಾನಗರ ಸಜೀಪ 300 ಆಜಿನುತ್ತ 25 ಆಜಿನುತ್ತ 10 ಅಂಕನ ಪಡೆಯೊಂದಿನ ಧನ್ವಿ ಆರ್ 7-3. ಆಜಿನುತ್ತ 25 ಆಜಿನುತ್ತ 10 ಅಂಕ ಪಡೆಯೊಂದಿನ ಧನ್ವಿ ಆರ್ ಸೊನ್ಪತ್ತ 7 ಪಾಯಿಂಟ್ ಆಜಿ ಪರ್ಸೆಂಟೇಜ್ ಅಂಕನು ಪಡೆಯೊಂದಿರ ಧನ್ವಿ ಆರ್ 8-3. ಧನ್ವಿ ಆರ್ ಆಜಿನುತ್ತ 9-3. ಧನ್ವಿ ಆರ್ ಆಜಿನುತ್ತ 25 ಆಜಿನುತ್ತ 10 ಅಂಕ ಪಡೆಯೊಂದಿನ ಧನ್ವಿ ಆರ್ SSLC ವಿಭಾಗಡ್ ನಮಕ್ ಬೈದಿನ ಮೂಜಿನೆ ಅತಿ ಹೆಚ್ಚಿನ ಅಂಕ ನಮ್ಮ 4 ಗ್ರಾಮಡ್ ಮೂಜಿನೆ ಅತಿ ಹೆಚ್ಚಿನ ಅಂಕ 610 ಅಂಕ ಸೊಲ್ಮೇಲೆ ನನಂಜಾತ ಜೋಕ್ಲೆಗ್ ನನ್ನ ಕೆಲವೇ ಪಡ್ತುಡು ನನಂಜಾತ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಪಟ್ಟರೆ ಉಂಡು ಇತ್ತೆ ಸತೀಶ್ ಕುಂಪಲ ಇಮೆರನ ಪಾತೆರೆಗಾದ ನಮ್ಮ ಮಾತ ಕೆವಿಯಾಕ ಒಂದು ಮಿನಿಟ್ 5.20. ಗ್ರಾಮದ ದೇವರು ಶ್ರೀ ಬಾಲ ಗಣಪತಿ ದೇವಸ್ಥಾನದ ದೇವರನ್ನು ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಅನ್ನ ಪಾಡಿದ ಮನ್ನಡು ಕುರಲ್ಗಾದ ಕೆಸರ್ದ ಗೊಬ್ಬು ಪನ್ಪನ ಈ ಒಂಜಿ ಬರ್ಸದ ಪೊರ್ತುಗು ನಡಪುನಂಚಿನ ಈ ಒಂಜಿ ಗೊಬ್ಬುದ ಕಾರ್ಯಕ್ರಮದ ವೇದಿಕೆ ಎಡುಪುನಂಚಿನ ಪೂರ ಆತ್ಮೀಯರೇ ನೇರ್ದ ಸೇರ್ದನಂಚಿನ ಪೂರ ಆತ್ಮೀಯ ಬಂಧುಲೆ ವಿಶೇಷವಾದ ಎಲ್ಲೆ ಜೋಕುಲೆ ಈ ಸಲ ಈ ಪೊರ್ತುಗು ಪ್ರತಿ ವರ್ಷ ಬರ್ಸ ಬರ್ತದೆ ಇಡೀ ಊರಿಡೀ ಬೊಲ್ಲ ಬರ್ಪುನಂಚಿನ ಬಾರಿ ಮಲ್ಲ ಪ್ರಮಾಣಡು ನೀರು ಬರ್ಪುನಂಚಿನ ಕಾಲ ಅಂಡ ಈ ಸಲ ಈತ ಪೊರ್ತ ಅಂಡಲ ಬಾರಿ ಮಲ್ಲ ಪ್ರಮಾಣಡು ಬರ್ಸಲ ಬೈದಿಜಿ ಬಾರಿ ಬೊಲ್ಲದ ನೀರ್ಲ ಬರ್ಪುನಂಚಿನ ಪರಿಸ್ಥಿತಿ ಬೈದಿಜಿ ನಮ್ಮ ಒಂಜೆ ಈ ಜಾಗಡ್ ಪ್ರಾರ್ಥನೆ ಮಲ್ಪಡು ಬಾರಿ ಮಲ್ಲ ಪ್ರಮಾಣಡ್ ವರ್ಷಂ ಪ್ರತಿ ಬರ್ಪುನಂಚಿನ ಬರ್ಸ ನಮ್ಮ ಬರಡು ಬಂಡದ ದೇವರ ವಿಶೇಷವಾದ ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತೊಂದು ಬರ್ಸದ ನೀರನ್ನು ಇಂಚಿಗಳ ಒಂಜೊಂಜಿ ಬೊಟ್ಟಲ ಒರಿಪೋಡು ಒಂದು ಪಂಡದು ಇನಿ ಮನ್ ಕಿ ಬಾತ್ ನರೇಂದ್ರ ಮೋದಿ ಬಂತೇರು ಯಶವಂತನ ಅಂಚನೆ ನರೇಂದ್ರ ಮೋದಿ ನನೊಂಜಿ ಸಂಗತಿಲ ಬಂತೇರು ಈ ಗಣಪತಿದ ಮೂರ್ತಿ ಮಲ್ಪನಾಗ ಊರೆಲ್ಲ ಮಣ್ಣದನೇ ಗಣಪತಿನ ಮಲ್ಪೋಡು ಬೇತೆ ಓಲ ಮಲ್ಪರೆ ಬಲ್ಲಿ ಪಂಪನ ಪಾತ್ರೆ ಎಲ್ಲ ಮಲ್ತೇರು ದಯಬಂಡ ದೇಶದ ಪ್ರಧಾನಮಂತ್ರಿನ ಅರ್ನ ಮನಸ್ಸುಡ್ಲ ಒಪ್ಪುನಿ ಇನಿ ನಿಖುಲು ನಮ್ಮ ಈ ಜಾಗಡ್ ಮಣ್ಣದ ಸತ್ವದ ಒಟ್ಟಿಗೆ ಈ ಒಂಜಿ ಕೆಸರದ ಕಂಡಡ್ ನಮ್ಮ ಮಾತೆರೆಲ್ಲ ಜೋಕ್ಲೇನು ಅದನ್ನ ದುಂಬುದ ನೆನಪು ಮಲ್ಪುನ ರೀತಿಡ್ ಈ ಒಂಜಿ ಗೊಬ್ಬವನ ಮುಖಾಂತರ ನಮ್ಮ ಪಿರಾಕದ ಸಂಗತಿಲೆ ನೆನಪುನ ಒಟ್ಟಿಗೆ ಪ್ರಕೃತಿ ಪಕ್ಕ ನಮ್ಮ ಆರೋಗ್ಯಕರ ಜೀವನಗೋಸ್ಕರ ಈ ರೀತಿದ ಒಂಜಿ ಎಡ್ಡೆ ಗೊಬ್ಬುನು ಮಲ್ತೊಂದುಲ್ಲಾರು ಬಾರಿ ಶೋಕುಡು ನಡಪಾಡು ಮಸ್ತ್ ಖುಷಿ ಆಪುನ ಜೋಕುಲು ಬಾರಿ ಮಲ್ಲ ಸಂಖ್ಯೆಡೆ ಜೋಕ್ಲೇನು ತೂಯಿನಂಚಿನ ಕೆಸರದ ಕಂಡಡು ನಮ್ಮ ಮುಲ್ತ ಈ ಒಂಜಿ ಕೆಸರದ ಕಂಡ ಅನ್ಫನಿಯರ ಅತ್ಯಂತ ಸಂತೋಷ ಆಪುನು ಬಾರಿ ಮಲ್ಲ ಪ್ರಮಾಣಡು ಜೋಕುಲು ಲೇರು ಬಾರಿ ಮಲ್ಲ ಪ್ರಮಾಣಡು ಜೋಕುಲು ಕಂಡಾಗ ಜತ್ತದು ಈ ಕೆಸರದ ನೇಟ್ ತೂನಗ ಕೆಲವು ಸಲ ನಮಕ್ಲವರ ಜಪ್ಪುಗ ಅಂದ ಆಪುಂಡು ಆಂಡ
ಬಾಲಗಣಪತಿ ದೇವರನ ಈ ಸಾನ್ನಿಧ್ಯಾಡು ಯಶವಂತನ ಬಾಲ ಜೋಕುಲೆ ಹೆಚ್ಚು ಸಂಖ್ಯೆಡು ಉಪ್ಪೊಡು ಪನ್ಪನ ನಿಕ್ಲ ಕಾನ್ಸೆಪ್ಟ್ ಎಲ್ಲ ಅವು ಕರೆಕ್ಟೇ ಉಂಡು ಅಂಚಾದ ಬಾರಿ ಪೊರ್ಲುದ ಈ ಒಂಜಿ ಕೆಸರದ ಕಂಡದ ಗೊಬ್ಬುದ ಈ ಒಂಜಿ ಜಾಗಡ್ ಬಾರಿ ಪೊರ್ಲುದ ಆಯೋಜನೆ ಮಂತ್ರ ನಿಕ್ಲೆ ಮಾತ್ರೆಗ್ಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಾದ ಈ ಗೊಬ್ಬು ಬಾರಿ ಪೊರ್ಲು ನಡಪಾಡು ವರ್ಷಂ ಪ್ರತಿ ಬಾರಿ ಶೋಕದ ಇಂಚಿತ್ತಿನ ಗೊಬ್ಬು ಮಲ್ಪೆರೆಗೆ ದೇವರ ನಂಗೆ ಮಾತ್ರೆಗ್ಲ ಶಕ್ತಿ ಕೊರಡು ಐತೊಟ್ಟಿಗೆ ಸಮಾಜ ಬಕ್ಕ ಸಂಘಟನೆದ ನಿರಂತರವಾದ ಕೆಲಸ ಕಾರ್ಯ ಮಲ್ಪೆರೆಗೆ ದೇವರ ನಂಗೆ ಮಾತ್ರೆಗ್ಲ ಪ್ರೇರಣೆ ಕೊರಡು ಅನುಗ್ರಹ ಮಲ್ಪಡಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶ ಕೊರ ನಿಕ್ಲೆ ಮಾತ್ರೆಗ್ಲ ವಂದಿಸಾದು ಎನ್ನ ಪಾತ್ರನಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಬಾಲಗಣಪತಿದ ಮನ್ನಡೆ ಪೊರ್ಲಗಂಟದ ಗೊಬ್ಬು ಆ ಒಂದುಂಡು ಈ ಗೊಬ್ಬುಡು ನನಾತಿ ಎಡ್ಡೆ ಕಾರ್ಯ ಆವಡ ಪಂಡದೆ ಬಾರಿ ಪೊರ್ಲಗಂಟದ ಪಾತ್ರ ಪಾತಿರಂಜನ ಗೌರವಾನ್ವಿತ ಪ್ಲೀಸ್ ಕ್ಯಾಪ್ಟನ್ ಪ್ಲೀಸ್ ಬೋತ್ ಗೌರವಾನ್ವಿತ ಸತೀಶ್ ಕುಂಪಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಮೇರೆ ಈ ಪೊರ್ತುಡು ನನಾತ್ ಕಾರ್ಯಕ್ರಮ ಇತ್ತಿನೇಡದಾದ ನಮ್ಮ ಕಾರ್ಯಕ್ರಮದ್ದು ನಿರ್ಗಮಿಸುವುದಿಲ್ಲ ಅವರಿಗೆ ಈ ಪೊರ್ತುಡು ಉಡಲದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ನಿಶಾಂಕ್ ಪೂಜಾರಿ ಮೇರ್ಲ ಈ ಪೊರ್ತುಡು ನಮ್ಮ ಕಾರ್ಯಕ್ರಮದ್ದು ನಿರ್ಗಮಿಸುವುದಿಲ್ಲ ಮೇರೆಗ್ಲ ಈ ಪೊರ್ತುಡು ಮಾತಿರ್ನ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಎಸ್ ಫೈನಲ್ ಸೆಟ್ ಈಗಾಗಲೇ ಬೆಸ್ಟ್ ಆಫ್ 3 ಅಲ್ಲಿ ಒಂದು ಸೆಟ್ ಅನ್ನು JSR ತನ್ನದಾಗಿಸಿಕೊಂಡಿದೆ ಹಾಗೂ ಇನ್ನೊಂದು ಸೆಟ್ ಅನ್ನು ಅಗ್ನಿನೇತ್ರ ಬಂಟ್ವಾಳ ತನ್ನದಾಗಿಸಿಕೊಂಡಿದೆ. ಫೈನಲ್ ಪಂದ್ಯಾಟದ ಅಂತಿಮ ಒಂದು ಸೆಟ್ ಮಾತ್ರ ಬಾಕಿ ಉಳಿತಾ ಇದೆ. ಪುರುಷರ ವಾಲಿಬಾಲ್ ಪಂದ್ಯಾಟದ ಸುರೂತ ತಂಡದಲ್ಲಿ ತಂದುಲ್ಲ ಫ್ರೆಂಡ್ಸ್ ಬೆಳ್ತಂಗಡಿಗೆ ಶ್ರೀ ಗುರು ಕೊಲ್ಯ ಅಂಜನೆ ರಡ್ಡನೆ ಪಂದ್ಯಾಟ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ರಡ್ಡು ತಂಡದ ಸದಸ್ಯರು ದೈದೈದು ಕರೆಬರಿಟೆ ತಯಾರಾದಿಪ್ಪಡು. ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಪಂದ್ಯಾಟ ಮುಕ್ತಾಯ ಆಯ್ನ ತಕ್ಷಣ ವಾಲಿಬಾಲ್ ಪಂದ್ಯಾಟ ಪ್ರಾರಂಭ ಆಪಡು ದೈದೈದು ಲೆತ್ತಿನಂಚಿನ ತಂಡಲು ಆಯ್ನಾತು ಬೇಗ ಕರೆಬರಿಟ್ಟು ಸಜ್ಜಾದಿತ್ತದೆ. ಪಂದ್ಯಾಕೂಟದ ಯಶಸ್ವಿ ಪಾಲ್ಪಡೆ ಪಂಡ ನಿಖಿಲ ವಿನಂತಿ ಮತ್ತೊಂದಿಲ್ಲ. Yes, the final set. A final match of JSR ಬೆಳ್ತಂಗಡಿ ಅಗ್ನಿನೇತ್ರ ಬಂಟ್ವಾಳ. ಆರಂಭಿಕ ಅಂಕವನ್ನು ತನ್ನದಾಗಿಸಿಕೊಂಡಿದೆ JSR. The final match of throw ball. ಎಲ್ಲಂತೂ ಸಮಬಲವನ್ನು ಕಾಯ್ದುಕೊಳ್ತಾ ಇದೆ. ಆರಂಭಿಕವಾಗಿ 1-1ರಲ್ಲಿ ಸಮಬಲವನ್ನು ಕಾಯ್ದುಕೊಳ್ಳುತ್ತಾ ಮತ್ತೆ ಅಲ್ಲೇ ಮತ್ತೆ ಮುಂಚೂಣಿಯಲ್ಲಿ JSR. ಟೂ ಈಚ್ ಮತ್ತೆ ಸಮಬಲ. ಆರಂಭಿಕವಾಗಿ ಪ್ರಬಲ ಪೈಪೋಟಿಯನ್ನು ಕೊಡ್ತಾ ಸಾಗಿ ಬರ್ತಾ ಇದೆ ಪಂದ್ಯಾಟ. ಒನ್ ಲೈಟ್ ಬಂಟ್ವಾಳ 3-2. ಮತ್ತೆ ಆಕರ್ಷಕ ಸಾರು 4-2ರಲ್ಲಿ ಬಂಟ್ವಾಳ. ವಿನಯ್ 1 ಮಿನಿಟ್ ಮ್ಯಾಚ್ ಆಯ್ನ ಹಿಡಿದು ಕಿಡೆ ಬರೋಡ. ಮತ್ತೆ ಮುಂಚೂಣಿಯಲ್ಲಿ 3 ಅಂಕಗಳನ್ನು ಮುಂಚೂಣಿಯಲ್ಲಿದೆ ಬಂಟ್ವಾಳ ತಂಡ. 5-2 5-2. ಆರು 2 ಮತ್ತೆ ಉತ್ತಮ ಆಟ ಸಾಗಿ ಬರಬೇಕಾಗಿದೆ JSR ಕಡೆಯಿಂದ. 6-2 6-2.
7-2 5 ಅಂಕಗಳ ಮುಂಚೂಣಿಯಲ್ಲಿದೆ. 7-2 ದ ಫೈನಲ್ ಮ್ಯಾಚ್. ಯಾವುದೇ ಪ್ರತ್ಯುತ್ತರವಿಲ್ಲ. 8 ಅಂಕಗಳು ಎದುರಾಳಿಗೆ 2. ಎಂಟು ಎರಡರಲ್ಲಿದೆ. 8-2. ಒಂಬತ್ತು 2 7 ಅಂಕಗಳ ಸುದೀರ್ಘ ಮುನ್ನಡೆಯಲ್ಲಿದೆ ಬಂಟ್ವಾಳ ಅಗ್ನಿನೇತ್ರ. ಇಲ್ಲಂತೂ 1 ಅಂಕದ ಸೋರಿಕೆಯೊಂದಿಗೆ 3-9 3-9 6 ಅಂಕಗಳ ಹಿನ್ನಡೆಯಲ್ಲಿದೆ JSR ಬೆಳ್ತಂಗಡಿ. 3-9 10-3 10-3 ಗೆಲುವಿಗೆ ಸನಿಹದಲ್ಲಿದೆ ಬಂಟ್ವಾಳ. 10-3 is that 11-3 ತನ್ನ ಪಾರುಪತ್ಯವನ್ನು ಸಾಧಿಸಿಕೊಳ್ತಾ ಇದೆ ಬಂಟ್ವಾಳ ತಂಡ. Twelve 3 13-3 13-3 2 ಹೆಜ್ಜೆಗಳು ಮಾತ್ರ ಬಂಟ್ವಾಳ ತಂಡಕ್ಕೆ. ಮತ್ತೆ ದೂರದ ಚೆಂಡು. 4-13 set point. 14-4 set point of Bantwal. 5-14 5-14 5ರೊಂದಿಗೆ ಥ್ರೋಬಾಲ್ ನ ಚಾಂಪಿಯನ್ ಪಟ್ಟವನ್ನು ಅಲಂಕರಿಸ್ತಾ ಇದೆ ಅಗ್ನಿನೇತ್ರ ಬಂಟ್ವಾಳ ತಂಡ. ಅವೇ ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಅಭಿನಂದಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ನಲ್ಲಿ ಅಗ್ನಿನೇತ್ರ ಬಂಟ್ವಾಳ ಪ್ರಥಮ ಸ್ಥಾನಿಯಾಗಿ ಹೊರಹೊಮ್ತಾ ಇದೆ. ಹಾಗೆ ದ್ವಿತೀಯ ಸ್ಥಾನಿಯಾಗಿ JSR ಬೆಳ್ತಂಗಡಿ. ವಾಲಿಬಾಲ್ ತಂಡಕ್ಕೆ ಪಂದ್ಯಕೂಟಕ್ಕೆ ಹೆಸರು ಕೊಟ್ಟಂತ ಹಾಗೂ ಪ್ರಥಮ ಪಂದ್ಯಾಟದ ಕರೆ ಕೂಡ ಆಗಿತ್ತು. ಪ್ರಮದಾನ ವೈಕ್ ಫಸ್ಟ್ ಮ್ಯಾಚ್. ಪ್ರಮದಾನ ಫಸ್ಟ್ ಮ್ಯಾಚ್ ವೈಕ್ ಫಸ್ಟ್ ಮ್ಯಾಚ್ ವಾಲಿಬಾಲ್. ವಾಲಿಬಾಲ್ ಪ್ರಥಮ ಪಂದ್ಯಾಟ ಫ್ರೆಂಡ್ಸ್ ಬೆಳ್ತಂಗಡಿಗೆ ಶ್ರೀ ಗುರು ಕೊಲ್ಯ ವರ್ಸಸ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ಈ ತಂಡದ ಆಟಗಾರರು. ನೆಕ್ಸ್ಟ್ ಮ್ಯಾಚ್ ಪ್ಲೇ ಕೊಲ್ಯದ ಬೈದ್ಯರಿಗೆ 2ನೇ ಪಂದ್ಯಾಟ TSR ಬೆಳ್ತಂಗಡಿ
ಹಂಚನೆ ಫ್ರೆಂಡ್ಸ್ ಕೊಲ್ನಾಡು ಕೊಲ್ನಾಡು ವರ್ಸಸ್ ಬೆಳ್ತಂಗಡಿ. ಕೊಲ್ನಾಡು ಹಾಗೂ ಬೆಳ್ತಂಗಡಿ ತಂಡದ ಕೊಲ್ನಾಡು ಬಿ ಹಾಗೂ ಬೆಳ್ತಂಗಡಿ ರಟ್ಟಿ ತಂಡದ ಸದಸ್ಯರು ಆಯ್ನಾದ ಬೇಗ ಕಾಲಕ್ಕೂ ಚಪ್ಪಲನ್ನ ಸಮಯ ಇತ್ತಾತೆ 1 ಗಂಟೆ ಕರೀದನೆ ನನಾತ ಇರುವ ಟೀಮ್ ದ ವಾಲಿಬಾಲ್ ಮ್ಯಾಚ್ ನಂಚನೆ ಹಗ್ಗ ಜಗ್ಗಾಟ ಮ್ಯಾಚ್ ಆರ್ಲಂಡು ಆಯ್ನಾತ್ ಬೇಗ ಎಂಗ್ಲೋಟಿಗೆ ಸಹಕಾರ ಮನ್ಪಡೋದಕ್ಕೆ ಏನಂದಿಲ್ಲ. ಕುರಲ್ಗಾದಿ ಕೆಸರ್ದ ಗೊಬ್ಬು ಬಾರಿ ಸೋಕುಡು ನಡತೊಂದುಂಡು ಅಂಚನೆ ವನಸ್ತ ಪೊರ್ತಲ ಆತನ ಮೆತ್ತಿಡು ವನಸ್ಸು ನಡತೊಂದುಂಡು ಆಯ್ನಾತ್ ಬೇಗ ವನಸ್ಪುರ ಮನ್ಪೆರೆ ಬಾಕಿ ಇತ್ತಿನ ಕೆಲ ವನಸ್ಸು ಮಂತೊಲ್ಲೆ DJ ವಿನಯ್ ಅಲ್ಪ ಸ್ಕೋರರ್ ಇರ ವಿನಯ್ ಸ್ಕೋರರ್ ಇರಲ್ಪ ವಾಲಿಬಾಲ್ದ 2 ಉಂಟು ಕಾರ್ಡ್ ಬೋರ್ಡ್. ಥ್ರೋ ಬಾಲ್ದ ಸ್ಕೋರರ್ ಬರೆಯುವಂತಾರೆ ಏರ್ ಬರೆಯುವಂತೀನಲ್ವ ಅವೆ ಲಾರ್ಡ್ಸ್ ಬೋರ್ಡ್ ಅತ್ತ ವಿನಯ್ ಅಜಿತನ್ನೇ ಒಣಸ್ವಲ್ಪ ಬರಡೆ ಪುರುಷರ ಮುಕ್ತ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಪಂದ್ಯಾಟ ಫ್ರೆಂಡ್ಸ್ ಬೆಳ್ತಂಗಡಿಗೆ ಶ್ರೀ ಗುರು ಕೊಲ್ಯ ಅಂಚನೆ 2ನೇ ಪಂದ್ಯಾಟ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಅವೇ ರೀತಿ 3ನೇ ಪಂದ್ಯಾಟ ನೇತ್ರಾವತಿ ಬಳಗ ಮಂಜಲ್ಪಾದೆ ಫ್ರೆಂಡ್ಸ್ ಪೆರುವ 4ನೇ ಪಂದ್ಯಾಟ VM ಫ್ರೆಂಡ್ಸ್ ಪಾಣೆಮಂಗಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ 5ನೇ ಪಂದ್ಯಾಟ ನೇತಾಜಿ ನೇರ್ಲಕಟ್ಟೆ ಶ್ರೀದೇವಿ ಪಾಣೆಮಂಗಳೂರು 6ನೇ ಪಂದ್ಯಾಟ ಕಿಂಗ್ಸ್ ಕೊಲ್ಯ ಷಣ್ಮುಖ ಫ್ರೆಂಡ್ಸ್ ಸಂಬೂರು ಅವೇ ರೀತಿ 7ನೇ ಪಂದ್ಯಾಟ ಫ್ರೆಂಡ್ಸ್ ಕೊಲ್ನಾಡು SDC ಅಯೋಧ್ಯ ನಗರ ಮುಡಿಪು 8ನೇ ಪಂದ್ಯಾಟ SKS ಪೆರುವ ಫ್ರೆಂಡ್ಸ್ ಬಡಗ ಬಜಲು ಪುದರ್ಲೆತ್ತನಂಚಿನ ತಂಡಲು ಆಯ್ನಾತು ಬೇಗ ಕರೆಬರಿಕೆ ಬರ್ತದ ಸಜ್ಜಾವಡನ್ನ ಪ್ರಥಮ ಪಂದ್ಯಾಟ ಫ್ರೆಂಡ್ಸ್ ಬೆಳ್ತಂಗಡಿ ಎ ಶ್ರೀ ಗುರು ಕೊಲ್ಯ ಅಂಚನೆ 2ನೇ ಪಂದ್ಯಾಟ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ 2 ತಂಡದ 4 ತಂಡದ ಸದಸ್ಯರು ದಯದೀದು ಕರೆಬರಿಕೆ ಬಲನ್ನ ವಾಲಿಬಾಲ್ ಪಂದ್ಯಾಟ ಇತ್ತೆ ಪ್ರಥಮ ಪಂದ್ಯಾಟ ಪ್ರಾರಂಭ ಆಪುಂಡು ದಯದಿದೆ 2ನೇ ಪಂದ್ಯಾಟದ ತಂಡಲು TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ
ಬಲೆಯನ್ನ ರಡ್ಡು ತಂಡದ ಕರೆಬರಿಕೆ ಬಲೆ ವಾಲಿಬಾಲ್ ದ ಕರೆಬರಿಟ್ ದಯದೀದ್ ರಡ್ಡು ತಂಡದ ಸರ್ವ ಸದಸ್ಯರು ಹಾಜರಾದಿಪ್ಪಡು TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ರಡ್ಡು ತಂಡದ ಸರ್ವ ಸದಸ್ಯರ ಕರೆಬರಿಕೆ ಬರಡು ಅಣ್ಣ ಗುರು ಕೊಲ್ಲಿಯ ದಕ್ಕಲು ದಾದನ ಪಂಡೇರು ಬೆಳ್ತಂಗಡ ದಕ್ಕಲು ಕಾತುಂದಲ್ಲ ದಾದ ಏತ್ ಬಿಡ್ತುಂಡು 2 ನಿಮಿಷ 2 ನಿಮಿಷ ಬರ್ಬೇರಾ ಮುಗುಲ್ ಜಪ್ಪೇರಿಗೆ 2 ನಿಮಿಷ ಬರ್ಪುಂಡ ಅಕ್ಕಲ್ ಜಪ್ಪೇರು ಸರಿಯಾದ ಸಮಯಕ್ಕೆ ಬರ್ತದೇರು ಬೆಳ್ತಂಗಡ ದಕ್ಕಲು 10 ಗಂಟೆಗೆ ಬರ್ತದ ಮುಲ್ಪ ಕಾತುಕೊಳ್ದೇರು ಅಕಲ್ ಪಣೊಂದಲ್ಲ ಎಂಗ್ಲಿ ನನ್ನಲ್ಲ ಗೊಬ್ಬು ಶುರುವಾತಿಯಿಂದ ಬಂದದು ಫಸ್ಟ್ ಮ್ಯಾಚ್ ಜತ್ತಿಜಿಂದ 2ನೇ ಮ್ಯಾಚಿಗೆ ಬಂಗಾಪುಣೆ ಅವ್ವೆ ಅಂಚಾದ ನಿಕ್ಲೆ ಕೇನದಲ್ಲ ಒಂದು ರಿಕ್ವೆಸ್ಟ್ ತೂಲೆ ಆಯ್ನಾತ್ ಬೇಗ ಜಪ್ಪೆರ ಆಪಣ ಜಪ್ಪಡಾಲೆ ದಯದಿದ ಅಲ್ಪ ಅಣ್ಣನಕಲ್ದ ಅಲ್ಪೊಂಜಿ ವಾಶ್ರೂಮ್ ದ ವ್ಯವಸ್ಥೆ ಮಲ್ತದಂಡೆ ಅವು ಪುಂಜೋಣಕ್ಲಿಗೆ ಅಲ್ಪ ಪೋಯರ್ ಒಂಚೂರು ವ್ಯವಸ್ಥೆ ಭಂಗ ಒಂದುಂಡು ದಯದಿದ ಅಲ್ಪ ಎತ್ತನಂಚಿನ ಆಂಜೋಣಕ್ಲಿ ಈ ಮೇಕೆ ಬತ್ತದ ಸಾಕಾರ ಮಲ್ಪಡು ವಾಶ್ರೂಮ್ ದ ವ್ಯವಸ್ಥೆ ಮಲ್ತನೆ ಹಿಡ್ದಾದ ದಯದಿದ ಅಲ್ಪರ್ದು ಮಾತೇರ್ಲ ಇಂಚಿ ಬತ್ತದ ಸಾಕಾರ ಮಲ್ಪಡು ಮಹಿಳೆಯರಿಗೆ ಅಲ್ಪ ಒಂಚೂರು ಡ್ರೆಸ್ ಚೇಂಜ್ ಮಲ್ಪರೆ ವ್ಯವಸ್ಥೆಗೆ ಬೋಡಾದ ಅಲ್ಪ ಅನಾನುಕೂಲ ಆಪುಣು ದಯದಿದ ಇಂಚಿ ಬತ್ತದ ನಂಗೆ ಸಾಕಾರ ಮಲ್ಪಲೆ ದಯದಿದ ರಡ್ಡು ತಂಡದ ಸರ್ವ ಸದಸ್ಯರು TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ದಯದಿದ ಕರೆಬರಿಕೆ ಬರಡು TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಬಲೆ ಅಣ್ಣನಕಲೆ ಲೆತ್ತೊಂದುಲ್ಲ ಕರೆಬರಿಕೆ ಬಲೆ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ದಯದಿದ ಪುರುಷರ ಮುಕ್ತ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಪಂದ್ಯಾಟ ಕರೆಗೊಳ್ಳುವುದಿಲ್ಲ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ರಡ್ಡು ತಂಡಲು ಕರೆಬರಿಕೆ ಬರಡು ಆಯ್ನಾತು ಬೇಗ ಸಮಯ ಮೀರೊಂದುಂಡು ಕತ್ತಲ ಆಪನೇಡು ತುಂಬು ಕೆಸರದ ಗೊಬ್ಬು ಮಾತ ಗೊಬ್ಬುಲ ಮುಗಿತಲದ ಚುಕ್ಕಿದಿ ಓಡು ದಯದಿದ TSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಬಲೆಣ್ಣ
ಪುರುಷರ ಮುಕ್ತ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಪಂದ್ಯಾಟ ಕಾರ್ಯಕ್ರಮದಲ್ಲ JSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಬನೆಯಲ್ನ ರಡ್ಡು ತಂಡದ ಬರಡು ಕರೆಬರಿಕೆ ನಿಕ್ಲಿಗಾತ ಕಾತೊಂದುಲ್ಲ ಮೂಲತೆ JSR ಬೆಳ್ತಂಗಡಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಅಣ್ಣ ಬೆಳ್ತಂಗಡದಲ್ಲಿ ಹೊರ ಬತ್ತು ಪೋಯಾರು ನಿಖಲ ಕುಡೋಂಜಿ ತಂಡ ಒಪ್ಪಡತೆ JSR ಬೆಳ್ತಂಗಡಿಜ್ಜ ಬೈದರ ಏರ್ ಪುದಾರ್ ಕೊರ್ನಾಗ್ಲಿ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ಬಲನ್ನ ಕರಕ್ಕೆ ಜಪ್ಲೆ ಬಲೆ ಬಲೆ ರಿಲೇ ಸ್ಪರ್ಧೆ 8, 9, 10 PUC ವಿಭಾಗ ಹುಡುಗಿಯರು 9, 10 ಮತ್ತು PUC ವಿಭಾಗದ ಪೊಂಜೋಕಲ್ನ ರಿಲೇ ಸ್ಪರ್ಧೆಗೆ ಭಾಗವಹಿಸಿನಗಳು ದಯಮಲ್ತದ ಬಲೆ ನನ್ನ 23 ಗೊಬ್ಬ ಎರಡು ಬೇಗ ಬಲೆ ಪ್ರಮದಾನ ಆಪಲ್ಲೆ ಮೈಕೋಯ್ ಪೂಜಾ ಪ್ರಶಾಂತರು ಜೊತೆ ಮಣಿ ಪೂಜೆ ಅರೆಗೆ ಬಡಾಪುಣಿಗೆ ಅವಳು ಒಣಸಲ ಅಂತ ಎಕಡೆ ಚಾ ಬರ್ತಿದ್ದೀರಿಗೆ ಎತ್ತೆ ಒಣಸಲ ಅಂತಿದ್ದೀರಿಗೆ ಅರೆ 4 ಗಂಟೆ ಕಡೆ ಬಿಡ್ಲಿ ಅರೆ ನಿತ್ತ ಲಾಸ್ಟ್ ಕೆಸರ್ತ ಕಂಡೋಕೆ ಪಾಡ್ರಿ ಉಂಟು ಪೂರ ಬರೆ ಒಂದೇ ಬಾರಿ ಕ್ರಮೋಟ್ ಬೈದೇರು ಬೊಲ್ದು ವೇಷ್ಟಿ ಬೊಲ್ದು ಅಂಗಿ ಬೊಲ್ದು ಶಾಲ್ ಅವು ಕ್ಲೀನ್ ಪೋತೀನಿ ಅವು ಫೋನಾಗ ಅವು ಕೆಂಪು ಕೆಂಪು ಅವಡು ಅವು ಲಗಾಡಿ ವ್ಯವಸ್ಥೆ ತುಂಬೊಂದು ಕೆಸರಿಗೆ ಬಾಡು ಪಾಡ್ರೇನೆ ಅವು ಭಿಕ್ಷೆ ಕಡೆ ಅದ ದಿನೇಶನ್ನೇ ತುಂಬೊಂದು ಒಬ್ಬರಿಗೆ ಅಲ್ಲೇ ಜನೇ ತುಂಡು ತುಲೇರೇನು ತುಂಬೊಂದು ಬೇರೆ ಕೆಸರಿಗೆ ಬಯ್ಯಾನಗ ತಿಕ್ಕಿಲೆ ಹೋಯ್ಕಿಲ್ಲ ಅವೇ ಅಂಚನೆ ಮಹಿಳೆಯರ ವಿಭಾಗದ ರಿಲೇ ಸ್ಪರ್ಧೆಗಳ ದಯಮಲ್ತದ ಬಲೆ ಭಾಗವಹಿಸಿನಗಳು 8, 9, 10 ಓಲೇರ್ ಬಲೆ ಬಲೆ ಹರಿ ಓಂ ದೀಪಕ್ 8, 9, 10 ಬಕ PUC ವಿಭಾಗದ ಹುಡುಗಿಯರ ರಿಲೇ ಸ್ಪರ್ಧೆಗೆ ಭಾಗವಹಿಸಿನಗಳು ದಯಮಲ್ತದ ಬಲೆ ದೀಪಕ್ ಕೊಂಕಣ್ ತೋಟ ಬಲ್ಲೆ ಸರ್ JSR ಬೆಳ್ತಂಗಡಿ ಒಂಜಿ ಟೀಮ್ ದ ಪುದರ್ ಕೊಡ್ತಾರ ಆಯ್ತಾ ಬೈದೆರ ಇಜ್ಜ ವಾಟ್ ನಂಬರ್ ಉಂಡ ತಾರೆ ಫೋನ್ ಮಲ್ಪ್ಲೆ ನಂಬರ್ ಕಡಪಡು ಜರನ್ನ ಇದು ಸ್ಕ್ರೀನ್ ಶಾಟ್ ಕಡಪಡ್ದು ಕೋಡದ ವಾಟ್ಸಾಪ್ ಕೋಡ ರಾತ್ರಿ ಕಡಪಡ್ದೆ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ತಂಡ ಇತ್ತು ಆಯ್ನದ ಬೇಗ ತೆರಿಪದ ಕೊರಡು ಬಲೆ ಇರ ಫೋನ್ ಮಲ್ಪೇರ ಬಂಡೇರಿ ಇರ್ ಫೋನ್ ಮಲ್ತಾರ ಬೆಳ್ತಂಗಡಿ ತಗ್ಲಿಕ್ಕೆ ಅಂಚನೆ ಮೂಜನೆ ಪಂದ್ಯದ ನೇತ್ರಾವತಿ ಬಲಗ ಮಂಜಲ್ಪಾದೆ ಫ್ರೆಂಡ್ಸ್ ಪಿರುವ ರೆಡ್ ತಂಡದ ಸದಸ್ಯರು ಕರೆಬರಿಕೆ ಬರಡು ನೇತ್ರಾವತಿ ಬಳಗ ಮಂಜಲ್ಪಾದೆ ಫ್ರೆಂಡ್ಸ್ ಪಿರುವ ರೆಡ್ ತಂಡದ ಕರೆಬರಿಕೆ ಬರಡು ಅಂಚನೆ ತೀರ್ಪುಗಾರರಾದ ನಿತ್ತ ಮಾಮಲ್ಲ ಲೇಸಡು ಪಾಲ್ಪಡೆ ಒಂದು ಅಜಿತ್ ಕುಮಾರ್ ರೈ ದೈಹಿಕ ಶಿಕ್ಷಕರು ಮೆರನೆ ಈ ಪೊರ್ತರು ತೀರ್ಪುಗಾರರ ಪೀಠಗಳೆತ್ತುಂದುಲ್ಲ ಅಂಚನೆ ಸಾ ತೀರ್ಪುಗಾರರಾದ ವಿನಯ್ ನಠೇಲ್ ಮೇರೆ ಸಾ ತೀರ್ಪುಗಾರರಾದ ಇನಿತ ಲೇಸಡು ಪಾಲ್ಪಡೆ ಒಂದು ಮುಗ್ಲೆ ರೆಡ್ ಜನಲ ಮೋಕೆಡು ವಾಲಿಬಾಲ್ ಅಂಕನಗು ಕರೆಬರಿಕೆಲೆತ್ತುಂದುಲ್ಲ ಅವೇ ರೀತಿ ಫ್ರೆಂಡ್ಸ್
ನೇತ್ರಾವತಿ ಬಳಗ ಮಂಜಲ್ಪಾದೆ ಫ್ರೆಂಡ್ಸ್ ಪೆರುವ ರಡ್ಡು ತಂಡದ ಸದಸ್ಯರು ಕರೆಬರಿಕೆ ಬರ್ತದೆ. ಪ್ರಥಮ ಪಂದ್ಯಾಟಕ್ಕೆ ಜಪ್ಪಡೊಂದು ಬಣ್ಣದ ವಿನಂತಿ ಬರ್ತದಲ್ಲ. ದಿವಗರೆ ಏಮಂತ್ಲಿತ್ತುಂದುಲ್ಲೆ ಕೆಸರ್ ತಗೊಂಡ್ರು ಬರ್ರೆ ಬಂಗಾಪುಂಡು ಐಕೆ ಈಯೇ ಬೋರ್ಡ್ ಬಕ ಟೀಮು ಮಂಜಲ್ ಪಾದೆನಾ ಪೆರುವ ಮಂಜಲ್ ಪಾದೆ ನಿಖಿಲ್ ಓಕೆ ವಿನಯ್ ಅಂಚನೆ ಅಜಿತ್ ತನ್ನೆ ವಿನಯ್ ಪೂಜಾರ್ ನಟಿಲ್ ಅವೇ ರೀತಿ ಅಜಿತ್ ತನ್ನೆ ಪ್ರಥಮ ಪಂದ್ಯಾಟಕ್ಕೆ ತೀರ್ಪುಗಾರರಾದ ಸಹಕಾರ ಮಲ್ತೊಂದುಲ್ಲೆರ್ ಮಕ್ಕಳನ್ನ ಈ ಪೊರ್ತುಡು ಮೋಕೆಡೆ ಎದ್ಕೊಂಡೊಂದಿಲ್ಲ. ಗೋಕುಲ್ ಕೊಲ್ನಾಡ್ ವಿನಯ್ ಅಲ್ಪ ಸ್ಕೋರ್ ಅರೇರು ಆಶಾ ದೀಪಕ್ ನಮ್ಮೊಟ್ಟಿಗೆ ಇನ್ನಿತ ವಾಲಿಬಾಲ್ ದ ಸ್ಕೋರರ್ ಆದ ಪಾಲ್ಪಡೆಯರು ಶ್ರೀಮತಿ ಆಶಾ ದೀಪಕ್ ಬೇರೆ ಓಲಿತನಲ್ಲ ವೇದಿಕೆ ತಡೆ ಬರೋಡು. ಹಂಚನೆ ಮುಕ್ತ ವಾಲಿಬಾಲ್ ಪಂದ್ಯಾಟ ಪುರುಷರ ವಿಭಾಗದ ನೆಕ್ಸ್ಟ್ ನನ್ನ ದೊಂಬದ ಪಂದ್ಯಾಟಗೂ ಕರೆ ಕೊರೊಂದುಲ್ಲ ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ಶ್ರೀ ಗುರು ಕೊಲ್ಯ ರೆಡ್ ತಂಡದ ಸದಸ್ಯರು ದಯವಿಟ್ಟು ಕರೆಬರಿಕೆ ಬರಡು. ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ಶ್ರೀ ಗುರು ಕೊಲ್ಯ ಈ ಪಂದ್ಯಾಟ ಮುಕ್ತಾಯನ ಬೇರಿಕೆ ನಿಖಿಲ್ ರೆಡ್ ತಂಡದಕ್ಕೆಲ್ಲ ಕರೆಬರಿಟ್ಟು ಸಜ್ಜಾದಿಪ್ಪಡು. ವೈಯಕ್ತಿಕ ವಿಭಾಗಡ್ ಸ್ಪರ್ಧೆಯಲ್ಲಿ ನಡಪೆರ ಬಾಕಿ ಉಂಡು. ದಯಮಲ್ತದ ಒಂಜಿ ಸೂಚನೆ ಕೊರ್ನಾಗ ದಯಮಲ್ತದ ಅಡೆ ಬಲೆ ಭಾಗವಹಿಸನಕು. 8, 9, 10 PUC ವಿಭಾಗದ ಹುಡುಗಿಯರ ರಿಲೇ ಸ್ಪರ್ಧೆ ಕರೆ ಕೊಡ್ತಾ ಒಂಜುಂಟು ಏತ ಸಟ್ಟೆ 21 ಇರ್ತಾನ
ಟೀಮ್ ದ ಪುದರ್ ನೇತ್ರಾವತಿ ಬಳಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಪೆರುವ ನೇತ್ರಾವತಿ ಬಳಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಪೆರುವ 21 ಒಂದು ಸೆಟ್ ಅದ ವಿನಯ್ 21ರ ಒಂದು ಸೆಟ್ ಆಗಿರುತ್ತದೆ ದಯವಿದೆ ನಿಖಿಲ ಗಮನಡೆ 21 ಸೆಟ್ 13 ಕೋರ್ಟ್ ಚೇಂಜ್ 14 11 ಕೋರ್ಟ್ ಚೇಂಜ್ ಡೆಡ್ ಪಾಯಿಂಟ್ ಆದಿ ಪುಡ ನೆನಪಿಪ್ಪಡೆ ಅಣ್ಣ ಲೈನ್ ಅಂಪೇರ್ ಆದ ಒಂಜಿ 2 ಜನ ಬೋರ್ಡ್ದಂಕೆ ದಯದಿದೆ ಲೈನ್ ಅಂಪೇರ್ ಆದ ಒಂಚೂರು ಸಾಕಾರ ಮಲ್ಪಲೆ ನಮ್ಮೊಟ್ಟಿಗೆ ಇನ್ನಿತ ಪಂದ್ಯ ಕೊಟ್ಟೋಡು ಒಂಚೂರು ಲೈನ್ ಅಂಪೇರ್ ಆದ ಸಾಕಾರ ಬೋಡು ದಯದಿದೆ ನಮ್ಮ ಜವನಿರು ಒಂಚೂರು ಸಾಕಾರ ಮಲ್ಪಡು ಜೋಕುಲು ಅಲ್ಪ ಪಿರಾವಡ್ದು ಕೋರ್ಟ್ದ ಪಿರಾವಡ್ದು ಲಕ್ಲೆ ಜೋಕುಲು ಕೋರ್ಟ್ದ ಪಿರಾವಡ್ದು ಒಂಚೂರು ಬರಿಕೋಲೆ ಪ್ರಥಮ ಪಂದ್ಯಾಟ ಪ್ರಾರಂಭ ಆಗ್ತದೆ ನೇತ್ರಾವತಿ ಬಳಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಪೆರುವ ಮುಕ್ಲ ಮಧ್ಯಡು ಪ್ರಥಮ ಪಂದ್ಯಾಟ ಆರಂಭ ಆಗ್ತದೆ ಅಂಚನೆ 2ನೇ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಬೆಳ್ತಂಗಡಿಗೆ ಶ್ರೀ ಗುರು ಕೊಲ್ಯ 2 ತಂಡದ ಸದಸ್ಯರು ಕರೆಬರಿಕೆ ಬರಡು ಮಹಿಳೆಯರ ವಿಭಾಗದ ರಿಲೇ ಸ್ಪರ್ಧೆಡ್ ಭಾಗವಹಿಸನಗಳು ದಯಮಲ್ತದ ಬಲೆ ಮಹಿಳಾ ವಿಭಾಗದ ರಿಲೇ ಸ್ಪರ್ಧೆಡ್ ಭಾಗವಹಿಸನಗಳು ದಯಮಲ್ತದ ಇಡೆ ಬಲೆ LKG ಬೊಕ UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಕೊಡಪಾಣದೊಳಗೆ ಚೆಂಡು ಹಾಕುವುದು ಸ್ಪರ್ಧೆ ಬಾಕಿ ಆತಂದು ದಯಮಲ್ತದ ಭಾಗವಹಿಸಿನ ಜೋಕುಲಿ ಏರಾಂಡಲ ಇತ್ತಂಡ ಕಂಡೋಗು ಬಲ್ಲೆ ಅಂಜನೆ ಪ್ರಶಾಂತನ್ನ ಈರೊಂದು ಕೊಡಪಾಣ ಲಭವಲ್ಲ ಕೊರೋಡು ಆರೋಣಸುಗುವತೆರಿಗೆ ಆರಿಂಚೇರು ಮುಲ್ಪ ಬಡವ್ ಜೋರಾತನಿಗೆ ಇತ್ತನಲ ತಿಕ್ಕೂಚಿ 2-3 ಬೊಕ್ಕ 4ನೇ ತರಗತಿಯ ಮಕ್ಕಳಿಗೆ ವಿಷದ ಚೆಂಡು ಕೊಡಪಾಣದ ಒಳಗೆ ಚೆಂಡು ಹಾಕುವುದು ಈ 2 ಗೇಮ್ಸ್ ಬಾಕಿ ಆತಂದು ದಯಮಲ್ತದ ಭಾಗವಹಿಸಿನ ಜೋಕುಲು ಇಡೆ ಬರಡು ಅಂಚನೆ 5, 6, 7 ಮತ್ತು 8ನೇ ತರಗತಿಯ ಮಕ್ಕಳಿಗೆ ಬಾಟಲಿಗೆ ನೀರು ತುಂಬಿಸುವುದು ಈ ಸ್ಪರ್ಧೆ ಬಾಕಿ ಉಂಟು 9, 10 ಬೊಕ್ಕ PUC ವಿಭಾಗಡ್ ಗೂಟ ತಿರುಗಿ ಹೋಟ ಈ ಸ್ಪರ್ಧೆ ಎಲ್ಲ ಬಾಕಿ ಉಂಟು ಅಂಚನೆ ಮಹಿಳಾ ವಿಭಾಗದ ಸಂಗೀತ ಕುರ್ಚಿ ಬೊಕ್ಕ ಬಿಂದಿಗೆ ಓಟ ಕೊಡಪಾನನು ಸೊಂಟೊಡು ದೀವೊಂದು ನಡಪೆರೆ ಈ ಸ್ಪರ್ಧೆ ಎಲ್ಲ ನಡಪೆರೆ ಉಂಡು ಈ ಮಾತಾ ಸ್ಪರ್ಧೆಡ್ ಭಾಗವಹಿಸಿರೆ ಇಚ್ಛೆ ಇತ್ತನಕ್ಲು ನಮ್ಮ ಕರೆಕೋರ್ನಾಗ ದಯಮಲ್ತದ ವೇದಿಕೆದ ಬಲಭಾಗಡ್ ಬತದ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪಡು ಫೋನ್ ಅಂತಾನ ಸಂತನ್ನ ಹೋಲಿತ್ತಿನ ಸಂತನ್ನ ಅವರ ಮೈಕದಲ್ಲಿ ಬರಡು
ದೀಪಕರೇ ಬಲ್ಲ ಮಹಿಳೆಯರ ವಿಭಾಗ 7 ಗಂಟೆ ಪ್ರಾರಂಭ ಮಲ್ಪರೆ ಅಂತ ಕೇಳೋದಿಲ್ಲ. ನಮ್ಮ 3 ಗಂಟೆಗೆ ಬಂತಂಡೆ 3 ಗಂಟೆ ಪ್ರಾರಂಭ ಮಲ್ಪಲೇದ. ಒಂಜಿ ಸೈಡ್ ವಾಲಿಬಾಲ್ ಆವೊಂದು ಇಪ್ಪಡು ಇಪ್ಪತ್ತು ನಮ್ಮ ಇಂಡಿವಿಜುವಲ್ ಗೇಮ್ಸ್ ಮುಗಿಂದ ಪ್ರಾರಂಭ ಮಲ್ಪಲೇದೆ. ಇಂಡಿವಿಜುವಲ್ ಮುಗಿದಕ್ಕ ಶುರು ಮಲ್ಪಗ. ಓಕೆ ಸರಿ. ದಯದಿದ್ದು ರಡ್ಡು ತಂಡದ ಸದಸ್ಯರು ಕರೆಬರಿಕೆ ಬರಡು ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ಶ್ರೀ ಗುರು ಕೊಲ್ಯ ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ರಡ್ಡು ತಂಡದ ಸರ್ವ ಸದಸ್ಯರು ನನ್ನ ತುಂಬುದ ಪಂದ್ಯಾಟಗೂ ಕರೆಬರಿಕೆ ಬರಡು ನೋಡೋದು ವಿನಂತಿ ಮಾಡ್ತಂದಲ್ಲ. ದಯದಿದ್ದು ಬಲೆ ಅಂಜನೆ 5 ಪಕ್ಕದ ಪಂದ್ಯಾಟ ವಿಎಂ ಫ್ರೆಂಡ್ಸ್ ಪಾಣೆಮಂಗಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ. ವಿಎಂ ಫ್ರೆಂಡ್ಸ್ ಪಾಣೆಮಂಗಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ. ಸಂದನ ಸಂತೋಷ್ ಬಲೇನಾ ಇರೇಗ ಅವಳು ಮೈಕ್ ಆಪರೇಟ್ ಆವಂದಿತ್ತು. ಹರಿ ಓಂ 14-4 ನೇತ್ರಾವತಿ 14 ಪೆರುವ 4. ದಯವಿಟ್ಟು ನನ್ನ ತುಂಬುದ ಪಂದ್ಯಾಟಗೂ ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ಶ್ರೀ ಗುರು ಕೊಲ್ಯ ರಡ್ಡು ತಂಡದ ಸದಸ್ಯರು ಕರೆಬರಿಕೆ ಬರಡು. ಹೇಮಂತ್ ದೋಟ ಅಣ್ಣ ಹೊರಬಲೆ ಐಟ ಬಲೆ 17-5 ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ಮತ್ತೆ ಹೊರಭಾಗಕ್ಕೆ ಚೆಂಡು ನೇತ್ರಾವತಿ ಹಾಗೂ ಪೆರುವ ಮಧ್ಯ ಪ್ರಥಮ ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ಇಲ್ಲೊಂದು ಎಲ್ಲಿ ಮತ್ತೆ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಪೆರುವ 6-17 6-18 7-18 ಮತ್ತೆ ಪೆರುವ ಕಡೆಯಿಂದ ಉತ್ತಮವಾದ ಸರ್ವ್ ಆಗಿತ್ತು. ಇದರೊಂದಿಗೆ ಮತ್ತೊಂದು ಅಂಕಗಳು 8-18. ನಿತಿನ್ ಅಲ್ಪ ಲಾರ್ಡ್ಸ್ ಉಂಡು ನೆಕ್ಸ್ಟ್ ಮ್ಯಾಚ್ ಎತ್ತೊಂದು ಪ್ಲೇ ಲಾಸ್ಟ್ ಪೇಜ್ ಉಂಡು ಐಡಿತೆ ಸುರುಕು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಕ್ಕ ಶ್ರೀ ಗುರು ಕೊಲ್ಯ ದಕ್ಕಲು చెప్పారండు
ಫ್ರೆಂಡ್ಸ್ ಬೆಳ್ತಂಗಡಿ ಏಲ ಶ್ರೀ ಗುರು ಕೊಲ್ಯದ ಕಲಿತ ನೆಕ್ಸ್ಟ್ ಮ್ಯಾಚ್ ಜಪ್ಪೇರೆ ಇತ್ತ ನೇತ್ರಾವತಿ ಬಲಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಬರುವ ಒಂದುಂಡು ಜೆಎಸ್ಆರ್ ಬೆಳ್ತಂಗಡಿ ಪಕ್ಕ ಫ್ರೆಂಡ್ಸ್ ಕೊಲ್ನಾಡು ಬಿ ರಡ್ಡನೆ ಪಂದ್ಯಾಟ ಬೈ ಅಂಜನೆ ಲಾಸ್ಟ್ ಪಾಯಿಂಟ್ ಸೆಟ್ ಪಾಯಿಂಟ್ ಫಾರ್ ನೇತ್ರಾವತಿ. ವಾಲಿಬಾಲ್ ನೇತ್ರಾವತಿ ಈ ಪಂದ್ಯಾಟವನ್ನು ವಿಜಯುಕ್ತ ಇದೆ. ಬೆಳ್ತಂಗಡಿ ಎ ಶ್ರೀ ಗುರು ಕೊಲ್ಯ ಐನಾಥ್ ಬೇಗ ಕಲಕ್ ಜಪ್ಲೇನ ಫ್ರೆಂಡ್ಸ್ ಬೆಳ್ತಂಗಡಿ ಎ ವರ್ಸಸ್ ಶ್ರೀ ಗುರು ಕೊಲ್ಯ. ಬಲೆ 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 ಸಮಯ ಈಗಾಗಲೇ 2 ಗಂಟೆ ಕಳೆದಿದೆ ಅನ್ನ 2 ಗಂಟೆ ಕರೀದಿನಿ ಐನಾಥ್ ಬೇಗ ಈ ಗೊಪ್ಪು ಸಹಕಾರವಂತಕ್ಕೆ ನೋಡು. ವಾಲಿಬಾಲ್ ಪಂದ್ಯಾಟ ಪುದಾರ್ ಕೊರಂತ ತಂಡಗೊಂಜಿ ಬಾರಿ ಪುರ್ಲದ ಅವಕಾಶ ಮಲ್ತು ಕೊಡ್ತೇವೆ. ಶ್ರೀ ಬಾಲಗಣಪತಿ ಅಣ್ಣಪ್ಪಾಡಿ ದೇವಸ್ಥಾನದ ಅಧ್ಯಕ್ಷರು ಪಣಂದುಲ್ಲೇರು ಕಂಡೋಗು ಜಪ್ಪು ನೀರು ದುಂಬು ಹೂ ತಂಡೋಲು ಬರ್ತದ ಅಕಲೆ ನಮ್ಮ ದೇವಸ್ಥಾನದ ಸುತ್ತಲ ಒಂಜಿ ಬಾರೆ ನಡ್ಪಣಂಚಿನ ಅವಕಾಶ ಮಲ್ತಿದ್ದೇವೆ. ಬಾರದ ಕುರ್ಲೆನ ನಡೆದು ಆಯ್ನ ಹಿಡಿದ ಬೊಕ್ಕ ದೇವಸ್ಥಾನದ ಎದುರು ಮೀಟಿ ಕಂಡರು ವಾಲಿಬಾಲ್ ಪಣದು ವಿನಂತಿ ಮಲ್ತಂದುಲ್ಲೇರು. ಫ್ರೆಂಡ್ಸ್ ಬೆಳ್ತಂಗಡಿ ಶ್ರೀ ಗುರು ಕೊಲ್ಯ ಕೊಲ್ಯದ ನಮ್ಮ ಕುಡ್ಡ ಲೈವ್ ಮುಖಾಂತರ ಒಳಗೆ ಚೆಂಡು ಹಾಕುವುದು. ಈ ಗೊಬ್ಬೈತೆ ನಡಪೆರಂಡು ವೇದಿಕೆದ ಬಲಭಾಗ ನಡಪೆರಂಡು ದಯಮಲ್ತದ ರಡ್ಡೆ ಮೂಜಿ ಬೊಕ್ಕ 4ನೇ ತರಗತಿದ ಜೋಕುಲು ದಯಮಲ್ತದ ಇಡೆ ಬಲೆ ಬಲೆ ಈ ಪಂದ್ಯಾಟ ಈ ಬೊಕ್ಕ ವಿಎಂ ಫ್ರೆಂಡ್ಸ್ ಪಾನೆಮಂಗ್ಳೂರು ವರ್ಸಸ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ವಿ. ಈ ತಂಡದ ರೆಡಿ ಆದಿ ಪಡ ನನ್ನ ಕೆಸರಿಗೆ ಜತ್ತು ರೆಡಿ ಆದ ಉಂತಲೆ ಲೆಪ್ಪುನ ಮುಟ್ಟ ಕಾಪೊಚ್ಚಿ ದಯಮಂತದು ಕೊಲ್ಯದಾಕಲು ಬತ್ತಾರ ಕೊಲ್ಯನ 3 ಮತ್ತು 4ನೇ ತರಗತಿ ಕೊಡಪಾಣದ ಒಳಗೆ ಚೆಂಡು ಹಾಕುವುದು ದಯಮಲ್ತದ ಉಂತಲೆ ಬಲೆ ಬಾರಿ ನಡಪಣಂಚಿನ ವ್ಯವಸ್ಥೆನೆ ಭಾಸ್ಕರ ಕಂಪತಕೋಡಿ ಅಂಚನೆ ಚಂದ್ರಕಾಂತ ಜಯರಾಜ ಮಕ್ಕಳು ನಡಪದಕೊರೆಲ್ಲರೂ ಬತ್ತನಂಚಿನ ಸಂಘ ಸಂಸ್ಥೆದ ಒಟ್ಟುಗು ಈ ನಡಪಣಂಚಿನ ಕಾರ್ಯವನ್ನು ನಡಪದಕೊರೆಲ್ಲರೂ ವಾಲಿಬಾಲ್ ತಂಡ ಪಾಲ್ಪಡೆನಂಚಿನ ಮಂಜಲ್ ಪಾದೆ ಅಂಚನೆ ಫ್ರೆಂಡ್ಸ್ ಪೆರುವ ರಡ್ಡು ತಂಡಲ್ಲ ಅಲ್ಪ ಪೋದು ಬಾರೇನು ನಡೆದು ಬರಡು ಪಂಡ ನಿಕ್ಲ ವಿನಂತಿ ಮಾಡ್ತಂದಲ್ಲ ಮಂಜಲ್ ಪಾದೆ ಅವೇ ರೀತಿ ನೇತ್ರಾವತಿ ಬಳಗ ಮಂಜಲ್ ಪಾದೆ ಫ್ರೆಂಡ್ಸ್ ಪೆರುವ ಕೊಲ್ಯದಾಕ್ಲದ ಬಲೆ 2-3 ಪಕ್ಕ 4ನೇ ತರಗತಿ ಹೇಮಂತ್ ದೋಟ ಒಂಜಿ ಬಲ್ಲದೆ ಬೇರೆ ಪಿರೋಡು ರಡ್ಜನ ಉಂತೋಡು ಮೂಲು ಲೈನ್ ಗೊತ್ತಾಪಜಿ ಅಂಪೈರ್ಗೆ ಆಮೆ ಟೀಮೆಂಟ್ ರಡ್ಜನ ಬೋರ್ಡು. ಎಸ್ ಸೆಕೆಂಡ್ ಮ್ಯಾಚ್ ವಿಲ್ ಗೋಸ್ ಟು ಫ್ರೆಂಡ್ಸ್ ಬೆಳ್ತಂಗಡಿ ವರ್ಸಸ್ ಶ್ರೀ ಗುರು ಕೊಲ್ಯ. ಕ್ಯಾಪ್ಟನ್ಸ್ 21 ಸೆಟ್ ಅನ್ನಣಕಲ ಮಂಜಲ್ ಪಾದೆ ಅಂಚನೆ ಪೆರುವ ತಂಡದ ರಡ್ಡು ತಂಡದ ಸರ್ವ ಸದಸ್ಯರು ಕಂಡದಡೆ ಪೋದು ಬಾರಿನ ನಡೆದು ಬರಡು ಬಂಡ ವಿನಂತಿ ಮಲ್ತದಲ್ಲ ಮಂಜಲ್ ಪಾದೆ ಅಂಚನೆ ಪೆರುವ ತಂಡದ ಸದಸ್ಯರು. ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆಡು ವಿಎಂ ಫ್ರೆಂಡ್ಸ್ ಪಾನೆಮಂಗ್ಳೂರು ವರ್ಸಸ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ. ಅನ ನಿಕ್ಲೆಂದು ಫಸ್ಟ್ ಬೊಕ್ಕ ಲಾಸ್ಟ್ ಕರೆ ಮಂಜಲ್ ಪಾದೆ ಅಂಚನೆ ಪೆರುವ ನೇತ್ರಾವತಿ ಬಲಗ ಮಂಜಲ್ ಪಾದೆ ರೆಡಿ ಆಂಡ ರೆಡಿ ಐತೆ ಜೋಗ್ಲದ ನೆಟ್ ಕೊಲ್ಯವ ಎಸ್ ಮ್ಯಾಚ್ begin. Second match is the progress draw. ಫ್ರೆಂಡ್ಸ್ ಬೆಳ್ತಂಗಡಿ ವರ್ಸಸ್ ಶ್ರೀ ಗುರು ಕೊಲ್ಯ. ಅನ್ನ ಕೊರ್ಲೆ ಮ್ಯಾಚ್ ರನ್ ಪ್ಲೇ ಆ ಬಾಲ್ ಒಂಜಿ ಪೋತಿನ ಬತ್ತನ ವಾಲಿಬಾಲ್ ಒಂಜಿ ಮಿತ್ತು ಬೂರ್ದುಂಡು ತಿಕ್ಕಣ ಅನ್ನ ವಾಲಿಬಾಲ್ ಒಂಜಿ ಮಿತ್ತು ಬೂರ್ದುಂಡು ಆರ್ಗನೈಸರ್ ಏರಲ್ಲ ಐನೊಂದು ತೆಪ್ಪನೊಂಜಿ ಪ್ರಯತ್ನ ಮನ್ ಪ್ಲೇ ಶೀಟ್ ದ ಮಿತ್ತುಂಡವು ಬೈಜಿಗೆ
ಎಸ್ ಪ್ರಥಮ ಅಂಕ ಬಂತು ಬೆಳ್ತಂಗಡಿ ಕಡೆಗೆ ಬರುವಾಗ 1-0 ಪಂದ್ಯಾಟ ಆರಂಭವಾಗ್ತಾ ಇದೆ. ಅಂಜನೆ ದುಮ್ಮದ ಮ್ಯಾಚ್ಗೆ ಕರೆ ಕೊರೊಂದುಲ್ಲ ವಿಎಂ ಫ್ರೆಂಡ್ಸ್ ಬಾಣೆಮಂಗಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ ರೆಡ್ ತಂಡದ ಸರ್ವ ಸದಸ್ಯರ ಕರೆ ಬರಿಕೆ ಬರಡು ಅವೇ ರೀತಿ ಮಹಿಳೆಯರ ಮುಕ್ತ ಹಗ್ಗ ಜಗ್ಗಾಟ ಪಂದ್ಯಾಟಗ ಪುದರ್ ಕೊರ್ಪುರಂಚಿನ ತಂಡಲು ಆಯ್ನಾತ್ ಬೇಗ ಪುದರ್ ಕೊರ್ದು ಸಾಕಾರ ಮಲ್ಪಡು ಅವೇ ರೀತಿ ಪುರುಷರ ಮುಕ್ತ ಹಗ್ಗ ಜಗ್ಗಾಟ ಪಂದ್ಯಾಟಡು ಪಾಲ್ಪಡುವಂಚಿನ ತಂಡಲು ಪುದರ್ ಕೊರ್ದು ಸಮಬಲದ ಹೋರಾಟದಲ್ಲಿ 1-1 ವತೆಗಾರ್ಡ್ ಅಳವಡಿಕೆ ಸುಭದ್ರ ಸ್ಥಿತಿಯಲ್ಲಿರುವಾಗ ಕೊಲ್ಯಕ್ಕೆ ಮತ್ತೊಂದು ಅಂಕಗಳು 2-1 ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ನೆಕ್ಸ್ಟ್ ದೇಕ ರೆಡಿ ಪಡು ಪಾನೇರ್ಲಾ ಬೆಳ್ತಂಗಡಿ ಬಿ ಮತ್ತೆ ಕೊಲ್ಯ 3-1 3-1 2-3 ಆಕರ್ಷಕ ಹೊಡೆತ ಮತ್ತೆ 3-3 ಸಮಬಲಗೊಳ್ತಾ ಇದೆ. ಪ್ರತಿಷ್ಠಿತ ಕೆಸರ್ದ ಗೊಬ್ಬು ದೂರದಿಂದ ಬಂದಂತಹ ಬೆಳ್ತಂಗಡಿ ವಿರುದ್ಧವಾಗಿ ಸದ್ರೆ ಹತ್ತಿರದ ಕೊಲ್ಯ ವಿರುದ್ಧವಾಗಿ ಸೆಣಸಾಡ್ತಾ ಇದೆ. ಮತ್ತೆ ಮುನ್ನಡೆಯಲ್ಲಿ ಕೊಲ್ಯ 4-3 ಮತ್ತೆ ಅಂಕಣದ ದಂಡನೆ ಯಶಸ್ವಿಯಾಗುವಾಗ 4-4 ಮತ್ತೆ ಸಮಬಲದ ಹೋರಾಟದಲ್ಲಿ ಬೆಳ್ತಂಗಡಿ ವರ್ಸಸ್ ಕೊಲ್ಯ ಜಿದ್ದಿನ ಹೋರಾಟ ಮತ್ತು ಕಂಡು ಬರ್ತಾ ಇದೆ. ವಾಲಿಬಾಲ್ ಮತ್ತೆ ಶ್ರೇಷ್ಠ ಹೊಡೆತ ಇಲ್ಲಿ ಮತ್ತೊಂದು ಅಂಕಗಳು ಬೆಳ್ತಂಗಡಿ ಪಾಳಯಕ್ಕೆ. ಮತ್ತೆ ಮುನ್ನಡೆಯಲ್ಲಿ ಬೆಳ್ತಂಗಡಿ 6-4 ಮತ್ತೊಂದು ಅಂಕ ಕೊಲ್ಯ. 5, 6, 7 ಮತ್ತು 8ನೇ ತರಗತಿ ಕೊಡಪಾಣದ ಒಳಗೆ ಚೆಂಡು ಹಾಕುವುದು ಬಲೆ. 5, 6 5, 6 ಬಕ್ಕ 7ನೇ ತರಗತಿ 6-6 ಮತ್ತೆ ಸಮಬಲ. 5, 6, 7 8ನೇ ತರಗತಿ ಜಿದ್ದಿನ ಹೋರಾಟ ಮತ್ತು ಏರ್ಪಡ್ತಾ ಇದೆ. ಒಳಗೆ ಚೆಂಡು 6 ಹರಿ ಓಂ ಹರಿ ಓಂ. ನೇತ್ರಾವತಿ ಬಲಗ ಮಂಜಲ್ ಪಾದೆ ಬೊಕ ಫ್ರೆಂಡ್ಸ್ ಪೆರುವ ಮೊಕಲ ಆಯ್ನಾತ್ ಬೇಗ ಜತ್ತದ ಬಾರದೈನ ನಡೆದು ಸಾಕಾರ ಮಲ್ಪಡು ಬಣ್ಣದ ಯಶವಂತನ್ನೇ ವಿನಂತಿ ಮಂತೊಂದುಲ್ಲೆ ಕೂಡ್ಲೆ ಹೊರಬೋಲೆ ನೇತ್ರಾವತಿ ಬಲಗ ಮಂಜಲ್ ಪಾದೆ ಬೊಕ ಫ್ರೆಂಡ್ಸ್ ಪೆರುವ ಇತ್ತ ತಾನೇ ನಿಖಲ ವಾಲಿಬಾಲ್ ಪಂದ್ಯಾಟ ಮುಗಿಂಡು ಹೊರ ತಿತ್ತದ ಕಂಡ ಜತ್ತದ ಬಾರದೈ ನಡೆದು ಸಾಕಾರ ಮಲ್ಪಡು ಬಣ್ಣದ ವಿನಂತಿ. 7 ಅಂಕಗಳ ಸಮಬಲ ಹೋರಾಟದಲ್ಲಿದೆ. ಸಮಬಲದ ಹೋರಾಟವನ್ನು ನೀಡ್ತಾ ಇದೆ ಕೊಲ್ಯ ಬೆಳ್ತಂಗಡಿ. ಮತ್ತೆ ಶ್ರೇಷ್ಠ ಮಟ್ಟವಾಗಿತ್ತಾದರೆ ಮತ್ತೆ ಮೇಲುಗೈಯಲ್ಲಿ ಕೊಲ್ಯ ಬಲಿಷ್ಠ ಆಟಗಾರರನ್ನು ಕಂಡುಕೊಳ್ತಾ ಇದೆ ಎರಡು ತಂಡಗಳು. ಎಲ್ಲಿ ಒಳಗೆ ಮತ್ತೆ ಕೊಲ್ಯ ಕಡೆಗೆ 9-7 2 ಅಂಕಗಳ ಮುನ್ನಡೆಯಲ್ಲಿದೆ ಕೊಲ್ಯ.
ಮತ್ತೆ ಪ್ರಾಬಲ್ಯದ ಹೊಡೆತ ಹೋಗ್ತಾದರೆ ಸೂಪರ್ ಟೇಕನ್ ಆಗಿದೆ. ಇಲ್ಲಿ ಯಶಸ್ವಿ ಹೋರಾಟ ಕಂಡು ಬರುವಾಗ ನೇತ್ರಾವತಿ ಬಲಗ ಮಂಜಲ್ ಮತ್ತೆ ನೆಟ್ಬಾಲ್ ಕೊಲ್ಯ ತಂಡದ ಕಲು ಓವೇ ತಂಡದ ಕುಲಾವು ತೀರ್ಥಗ ಜತದ ಬಾರದೈನ ನಡೆದು ಸಹಕಾರ ಮಲ್ಪೊಂದು ಬಂಡದು ನಮ್ಮ ಅಧ್ಯಕ್ಷರು ವಿನಂತಿ ಮಂತೊಂದುಲ್ಲೇರು. ನೇತ್ರಾವತಿ ಬಲಗ ಮಂಜಲ್ ಪದ ಫ್ರೆಂಡ್ಸ್ ಬರುವ ಮುಕ್ಕಲ ಗೊಬ್ಬು ದಾಂಡ್ ಅಕಲು ಇಜ್ಜೇರು ದಂಡ ಬೇತೆ ಓವೇ ತಂಡ ನನ್ನ ಗೊಬ್ಬುನ ತಂಡಲ ಒಬ್ಬಡಂಡ ಒಂಜಿ ಎರಡು ಮೂಜಿ ತಂಡಲ ಬೋದು ಬಾರದೈನ ನಡೆದು ಸಹಕಾರ ಮಲ್ಪೊಂದು ಬಂದು ವಿನಂತಿ. ಏಟ್ 9 8 9ರಲ್ಲಿ ಸೂಪರ್ ಗಾರ್ಡ್ ಮತ್ತೊಮ್ಮೆ ಪ್ರಾಬಲ್ಯದಿಂದ 9-9 ಈಚ್ ಪಾಯಿಂಟ್. ಮತ್ತೆ ಸಮಬಲದ ಹೋರಾಟ ಜಿದ್ದಾಜಿದ್ದಿನ ಪೈಪೋಟಿಯಲ್ಲಿ ಸಾಗ್ತಾ ಇದೆ ಪಂದ್ಯಾಟ. ಎಲ್ಲೇ ಮತ್ತೆ ಪ್ರಾಬಲ್ಯವನ್ನು ಕಂಡುಕೊಳ್ತಾ ಇದೆ ಕೊಲ್ಯ 10-9ರಲ್ಲಿ 10-9. What a super smash. 10 each. 10 ಸಮಬಲದ ಹೋರಾಟದಲ್ಲಿ ಲೆವೆನ್ 11-10 ಅಂಕನ ಬದಲಾವಣೆ ಆಗ್ತಾ ಇದೆ. ನನ್ನ ಬತ್ತರ ವಿಎಂ ಫ್ರೆಂಡ್ಸ್ ಬಾನೆಮಂಗಳೂರು ಫ್ರೆಂಡ್ಸ್ ಬೆಳ್ತಂಗಡಿ ಉಲ್ಲೆರ ತಮ್ಮ ಇರುವಿಕೆ ಸ್ಪಷ್ಟಪಡಿಸಿ ಪಾನೇರ್ ಬಕ್ಕ ಬೆಳ್ತಂಗಡ ದಕ್ಕಲು ಪ್ರಯತ್ನ ಚೆನ್ನಾಗಿತ್ತು. ಆದರೆ 1 ಅಂಕಗಳು ಬೆಳ್ತಂಗಡಿ ಕಡೆಗೆ. 12-10 12-10 12-10ರಲ್ಲಿದೆ ಪಂದ್ಯಾಟ. ಹರಿಓಂ ಹರಿಓಂ. ನಮ್ಮ ಇನ್ನಿತ ಈ ಕೇಸರ್ದ ಗೊಬ್ಬುದಲ್ಲಿ ಎಸಿಗ ಪುರುಷೋತ್ತಮ್ ಪೂಜಾರಿ ಕಾರಾಜ ಮೇರೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಕೈ ಸೇರೊಂದಿರು ಮಹಿಳಾ ತಂಡ ಅಗ್ನಿ ಮಕ್ಕಳು ಒಂಜಿ ಬಾರದೈನ ಅರೆನ ಸಹಕಾರ ಮಂತೊಂದುಲ್ಲೇರು ಮನ್ಪೆರಲ್ಲೇರು ಮೋಕೆದಿದ ಇಲೇಸಿಗ ಚಾವಡಿಗ ಎದಕೊಂಡು 13-10 ದಯಮಲ್ತದ ಚಾವಡಿಗ 14-10 ಬಿನೈ ತಂದು ನಾಕಲು ಥ್ರೋ ಬಾಲ್ ಗೊಬ್ಬುದಾತಂಡು ಪ್ರಾಬಲ್ಯವನ್ನು ಸಾಧಿಸಿಕೊಳ್ತಾ ಇದೆ. 14-10ರಲ್ಲಿದೆ. 4 ಅಂಕಗಳ ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ ಬೆಳ್ತಂಗಡಿ ತಂಡ. ಅನಫ ಆನೇರ್ ದಾಖಲು ಬೊಕ್ಕ ಬೆಳ್ತಂಗಡಿ ಬೀತ ನಮ್ಮ ಕಾರ್ಯಕ್ರಮ ಪಾನೇರ ಬತ್ತದೇರು ಅರೆನ ಹೃತ್ಪೂರ್ವಕವಾದ ಬೆಳ್ತಂಗಡಿ ಬಿ ಪುರುಷೋತ್ತಮ್ ಪೂಜಾರಿ ಕಾರಾಜೆ ರವಿಯನ್ನ ಸೂಪರ್ ಸರ್ವಿಸ್ ಮೂಲಕ ಬರ್ತಾ ಇದೆ ಎಲ್ಲ ಅಂತೂ ಮತ್ತೊಂದು ಅಂಕಗಳು ಬೆಳ್ತಂಗಡಿ ಪಾಲಯಕ್ಕೆ. 15-10ರಲ್ಲಿದೆ. ಪ್ರಶಾಂತ್ ಕಂದೂರು ಸ್ವಾಗತ ಮಲ್ಪೊಂಡದು ವಿನಂತಿ ಬಂತಂದಲ್ಲ. ಮತ್ತೆ ಮುನ್ನುಗ್ಗಿ ಬಾರಿಸುವ ಯತ್ನದಲ್ಲಿ ಯಾವುದೇ ಅಂಕಗಳನ್ನು ಸಂಪಾದನೆ ಆಗುವಾಗ ಬೆಳ್ತಂಗಡಿ ಮತ್ತೆ 16-10 6 ಅಂಕಗಳ ಮುನ್ನಡೆಯಲ್ಲಿ. ಮಾತೆಗಾಡ್ ಅಳವಡಿಕೆ ಯಶಸ್ವಿ ಆಗ್ತಾ ಇದೆ. ಕೊಲ್ಯ 11ರಲ್ಲಿ 5 ಅಂಕಗಳ ಹಿನ್ನಡೆಯಲ್ಲಿದೆ. 11-16. ಯಶವಂತ್ ಪೂಜಾರಿ ದೇರಾಜಗುತ್ತು ದೇವಸ್ಥಾನದ ಗುರ್ಕಾರ್ ಐನಾತ ಬೇಗ ಚಾವಡಿಗೆ ಬರೋಣ ಪಂದಿರಡು ಬಿನೈತೊಂದಲ್ಲ. ಬಳೆ ಮಹಿಳಾ ವಿಭಾಗ ಮತ್ತೆ ಬೆಳ್ತಂಗಡಿ 17-11. ಮಹಿಳಾ ವಿಭಾಗದ ಕೊಡಪಣದ ಒಳಗೆ ಚೆಂಡು ಹಾಕುವುದು ಬಲೆ ಭಾಗವಹಿಸನಗಳು ದಯಮಂತ ಕಂಡೋಗ ಬಲೆ. ಇಲ್ಲಿ ಮತ್ತೆ ಕೊಲ್ಯ 12-17 5
ಅಂಕಗಳ ಹಿನ್ನಡೆಯಲ್ಲಿದೆ. 12-17. ಬಲೆ ಮಹಿಳಾ ವಿಭಾಗ ಕೊಡಪಣದ ಒಳಗೆ ಚೆಂಡು ಹಾಕುವುದು ಬಲೆ ನೇಟ ದಾಲ ಬಂಗಚ್ ಮೂಲುಂಡು ಬಲೆ ನನಂಜು ಕೊಡ ಒಳ್ಳೆ ಹೊಡೆತವಾಗಿತ್ತು. ಮತ್ತೆ ಪಥ್ಯವನ್ನು ಸಾಧಿಸುವಲ್ಲಿ ಯಶಸ್ವಿ ಆಗ್ತಾ ಇದೆ ಬೆಳ್ತಂಗಡಿ. 18ರಲ್ಲಿದೆ. 18-12. ಕೊಡಪಾಣದ ಒಳಗೆ ಆಹಾ ಆಹಾ ಚೆಂಡು ಹಾಕುವುದು ದಯಮಲ್ತದ ಬಲೆ ಬೆಳ್ತಂಗಡಿ ಮಹಿಳಾ ವಿಭಾಗದ 19 ದಯಮಲ್ತದ ಬಲೆ ಅಕ್ಕನಕಲೆ ಈತಪುರ ಒಂಜಿ ಶೋಕದ ವ್ಯವಸ್ಥೆ ನಿಖಲ್ಪುರ ಒಂಜಿ ಪೊರ್ಲುಡೆ ಪಾಲ್ಪಡೆಯುವುದು ಪಂಪುಡ ಒಂಜಿ ಉದ್ದೇಶಡು ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದೇರು. ಇತ್ತ ದಿನ ಉಪ್ಪಡ ಬಚ್ಚಲು ಪಾಯಸ ಪುರ ಕರವಡು ಉಂದಾಂಡ ಕಂಡೋಡು ಜೊತೆ ಗೊಬ್ಬೊಡು ಅರ್ಧ ಗಂಟೆ ನಿದ್ರೆ ಬರ್ರೆ ಸರಿಯಾ 20 set point for ಬೆಳ್ತಂಗಡಿ. 20-12. ಕೊಡಪಾಣದ ಒಳಗೆ ಚೆಂಡು ಹಾಕುವುದು ಬಲೆ ಮಹಿಳಾ ವಿಭಾಗ. ಹರಿಯೋ ಎಂಡ್ ಆಫ್ ದ ಗೇಮ್. ಇತ್ತೆ ಮಿತ್ತ ಚಾವಡಿಡು 13 ಪ್ರತಿಭಾ ಪುರಸ್ಕಾರದ ಕಾರ್ಯಕ್ರಮ ನಡಪೆರಗೊಂಡು ಮಮಲ್ಲ ಬಿನ್ನರಾದ ನಮ್ಮೊಟ್ಟಿಗೆ ಕೈ ಸೇರಿದ ನೆಚ್ಚಿತ್ತಿನ ಶ್ರೀತ ಪುರುಷೋತ್ತಮ ಪೂಜಾರಿ ಕಾರಜಯ ಮೇರೆ ಈ ಕಜ್ಜೋನು ದಕ್ಷ ಎಸ್ ದಕ್ಷ ಎಸ್ ಕುಲಾಲ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ಬಿ ದಕ್ಷ ಎಸ್ ಕುಲಾಲ್ ಡಾಕ್ಟರ್ ಆಫ್ ಸುರೇಶ್ ಕುಲಾಲ್ ಸಜೀಪ ನಡು ಬೆಳ್ತಂಗಡಿ ಬಿ ಐನುತ್ತ ದಕ್ಲು ವೈದ್ಯರು ಬೆಳ್ತಂಗಡಿ ದಕ್ಲು ಬಿ ತಕ್ಲು ಓಲೇರು ಬೆಳ್ತಂಗಡಿ ಎ ಟೀಮ್ ಬಿ ತಕ್ಲು ಓಲೇರು ಇಜ್ಜರ ನಿಕ್ಲನೇತ ಇಜ್ಜದ ಬುಧರ್ ಕೊಡ್ತಾರೆ ಹೋಗೋರ 12 ಬಿನ್ನೈತೊಂದು ಲಾಂಛನೆ ಪೂರ್ವಿಕಾ ಟಿ ಬೆಳ್ತಂಗಡಿ ಡಾಕ್ಟರ್ ಆಫ್ ತಾರನಾಥ್ ಭಂಡಾರಿ ಆಲಾಡಿ ಸಜೀಪ್ ಬೆಳ್ತಂಗಡಿ ಸೊನ್ಪತ್ತ ರಡ್ ಪರ್ಸೆಂಟ್ ಮಾರ್ಕ್ ದೆತ್ತೊಂದಿನ ಪೂರ್ವಿಕಾ ಟಿ. ಮ್ಯಾಚ್ ಬಾಯ್ ನೇತಾಜಿ ನೇರ್ಲಕಟ್ಟೆ ವರ್ಸಸ್ ಶ್ರೀದೇವಿ ಪಾನೆ ಮಂಗಳೂರು. ಸೋಲ್ಮೇಲು ನೆಕ್ಸ್ಟ್ ಮ್ಯಾಚ್ ನೇತಾಜಿ ನೇರ್ಲಕಟ್ಟೆ ಶ್ರೀದೇವಿ ಪಾನೆ ಮಂಗಳೂರು. ಬಲೆ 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 ನೇರ್ಲಕಟ್ಟೆ ಪಾನೆ ಮಂಗಳೂರು. ಅನ್ನ ಬಲೆ ಬಲೆ ಬೇಗ ನೇತಾಜಿ ನೇರ್ಲಕಟ್ಟೆ ಶ್ರೀದೇವಿ ಪಾನೆ ಮಂಗಳೂರು. ನೇತಾಜಿ ಬೊಕ್ಕ ನೇರ್ಲಕಟ್ಟೆ ಬೊಕ್ಕ ಪಾನೆ ಮಂಗಳೂರು. ಅವು ಆಯ್ನ ಬೆರಿಕ್ ಕಿಂಗ್ಸ್ ಕೊಲ್ಯ ಬೊಕ್ಕ ಷಣ್ಮುಖ ಫ್ರೆಂಡ್ಸ್ ಶಂಬೂರು ಅಕಲ್ ರೆಡಿ ಆದಿಪ್ಪಡನ್ನ ನನ್ನ ತುಂಬದ ಮ್ಯಾಚಿಗೆ ವಾಲಿಬಾಲ್ ದ ಕಿಂಗ್ಸ್ ಕೊಲ್ಯ ಬೊಕ್ಕ ಷಣ್ಮುಖ ಫ್ರೆಂಡ್ಸ್ ಶಂಬೂರು. ಈ ಮ್ಯಾಚ್ ಆಯ್ನ ಬೆರಿಕ್ ರೆಡಿ ಇಪ್ಪಡು ನೇರ್ಲಕಟ್ಟೆಲ ಪಾ ನೇರ್ದಕ್ಲೆಗ್ಲ ಮ್ಯಾಚ್ ಆವೊಂದುಂಡು ನನ್ನ ಸುರುಮನ್ ಪ್ಲೇ ಒಂದು ವಿಎಂ ಪಾನೆ ಮಂಗಳೂರತ್ತು ದಯಮತಿ ಎಕಡ್ದ ಹಾಕ್ಲತ್ತು ಇತ್ತ ಬೇತೆ ಅವು ಒಂಜನ ನಿಕ್ಲೇನಾ ಒಂದು ಶ್ರೀದೇವಿ ಪಾನೆ ಮಂಗಳೂರು ಸರಿಯತೆ
ಭಲೆ ಭಲೆ ಅಣ್ಣ ಕ್ಯಾಪ್ಟನ್ಸ್ ಅಲ್ಲ ದೀಪಕ್ ಅಣ್ಣ ಮಗೆ ಇದೆ Yes, Captain, please. Suron play. Captain balena. ಅಭ್ಯಾಸವಿಲ್ಲ. ಯಕ್ಷಿತ್ ಓ ಟೀಮ್ ಗನ್ನ ನೇರ್ಲಗಟ್ಟೆ ಗದೆ ನೇರ್ಲಕಟ್ಟೆ ಯಕ್ಷಿತ್ ಓಲಿತ್ತಲ್ಲ ಬರೋಡಿಗೆ ಟೀಮ್ಗೆ ಸೇರೋನಿಗೆ ನೇರ್ಲಕಟ್ಟೆ ಟಾಸ್ ಆನ್ ಬಾಯ್ ನೇರ್ಲಕಟ್ಟೆ ಪಂದ್ಯ ಶುರು ಅಣ್ಣ ತೊಂಬದ ಮ್ಯಾಚಿಗೆ ಕಿಂಗ್ಸ್ ಕೊಲ್ಯ ಷಣ್ಮುಖ ಪ್ರೇಮ್ ಸಂಬರು ರೆಡಿ ಇಲ್ಲ ರಥ ಒಂತುಂಡ ನೆಕ್ಸ್ಟ್ ಮ್ಯಾಚ್ ಎಸ್ ನೇರ್ಲಕಟ್ಟೆ ವರ್ಸಸ್ ಪಾನೆಮಂಗಳೂರು ಆರಂಭಿಕ ಹಂತದ ಅಂಕಗಳು ಪಾನೆಮಂಗಳೂರು ಪರವಾಗಿ ಧಾವಿಸುವಾಗ 1-0 ಆಟ ಪ್ರಾರಂಭವಾಗ್ತಾ ಇದೆ. ಸೂಪರ್ ಸಾರ್ವ ಎಲ್ಲದ ಮತ್ತೆ ಮೇಲುಗೈಯನ್ನು ಸಾಧಿಸಿಕೊಳ್ತಾ ಇದೆ ದೇವಿ ಪಾನೆಮಂಗಳೂರು. ಆಹಾ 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 ಮತ್ತೊಂದು ಅಂಕಗಳು ದೇವಿ ಪಾಳಯಕ್ಕೆ. ಬಲಿಷ್ಠ ತಂಡಗಳ ಕಾದಾಟಗಳು ಅನ್ನಪ್ಪಾಡಿಯ ಈ ಕೆಸರುಗದ್ದೆ ಮೈದಾನದಲ್ಲಿ ಸಾಗಿ ಬರ್ತಾ ಇದೆ. ಮತ್ತೊಂದು ಬಲಿಷ್ಠ ಸರ್ವಿಸ್ ಅಪುಗಾಲುವಾಗ ಅಷ್ಟೇ ದೊಡ್ಡ ಹೊಡೆತ ಬರ್ತಾ ಇದೆ ನೇರ್ಲಕಟ್ಟೆ ಕಡೆಯಿಂದ. ಅಂಕದ ಆರಂಭ 3-1 ಅಂಕಪಟ್ಟಿ 1-3. ಮತ್ತೆ ಕೊಂಚ ಮುನ್ನಡೆ 2-3 2-3 ನೇರ್ಲಕಟ್ಟೆ 2 ಪಾನೆಮಂಗಳೂರು 3. ಅಂಕಣದ ಒಳಭಾಗದಲ್ಲಿ 3 ಈಚ್. ಸಮಬಲದ ಹೋರಾಟದಲ್ಲಿ ಮತ್ತೆ ನೇರಲಕಟ್ಟೆ ಮೇಲುಗೈ 4-3. ದಯವಂತ ಜೋಕುಲ ಅವ್ರು ಗೊಬ್ಬಚ್ಚಿ 3 ಭಂಗ ಆಪುನ ಲೈನ್ಗೆ ದಯವಂತ ಆಮೆಕ್ ಬೋದು ಗೊಬ್ಲೆ. ಮತ್ತೆ ಸಮಬಲದ ಹೋರಾಟ ಬಹಳ ಜಿದ್ದಿನ ಪಂದ್ಯಾಟವನ್ನು ಏರ್ಪಡಿಕೊಳ್ತಾ ಇದೆ ವಾಲಿಬಾಲ್ ಕದನದಲ್ಲಿ. 4-4.
ಮತ್ತೆ ನೇರ್ಲ ಕಟ್ಟೆಗೆ ಐದು ನಾಲ್ಕರಲ್ಲಿ ಮತ್ತೆ ಸೂಪರ್ ಸ್ಪೇಸ್ ಮೂಲಕವಾಗಿ ಮತ್ತೆ ಸಮಬಲ 5-5 ದೇವಿ ನೇತಾಜಿ ಮತ್ತೆ ಉತ್ತಮವಾದ ಸರ್ವಿಸ್ ಬರ್ತಾ ಇದೆ. ಎಲ್ಲೇ ಸೂಪರ್ ಶಾಟ್. ಓಹೋ, ಉತ್ತಮ ಆಟವನ್ನು ಕೈ ಚೆಲ್ಲಿದ್ರು. ಮತ್ತೆ ಮುನ್ನಡೆಯೊಂದಿಗೆ ನೇರ್ಲಕಟ್ಟೆ. ಸರ್ವಿಸ್ ದಾಳಿಗಾರಿಕೆಯಲ್ಲಿ ಸ್ವಸ್ತಿಕ್. ಮತ್ತೆ ಶ್ರೇಷ್ಠ ಮಟ್ಟದ ಹೊಡೆತ. ಇಲ್ಲಿ ಮತ್ತೊಂದು ಅಂಕ ನೇರ್ಲಕಟ್ಟೆಗೆ ಪಾಲಾಗುವಾಗ 7-5 2 ಅಂಕಗಳ ಮುನ್ನಡೆಯಲ್ಲಿ ನೇರ್ಲಕಟ್ಟೆ. ಹೊರಭಾಗಕ್ಕೆ ಚೆಂಡು 6-7. ಎಲ್ಲಂತೂ ಮತ್ತೆ ಹೊರಭಾಗಕ್ಕೆ 8-6 2 ಅಂಕಗಳ ಮುನ್ನಡೆ. 8-6. ಹೇಮಂತ್ ದೋಟ ಓಲರನ ವೇದಿಕೆ ಬಲೆ. ಮತ್ತೆ ತದೈಕ ಚಿತ್ತದ ವಂಚನೆಯ ಆಟದಲ್ಲಿ ಮತ್ತೆ ಸಂಗೀತ ಕುರ್ಚಿಗೆ 7-8 7-8 ಇತ್ತ ಮಹಿಳಾ ವಿಭಾಗದ ಸಂಗೀತ ಕುರ್ಚಿ ನಡಬೆರಂಡು ಪೊಂಜನಕುಲು ಬಿರ ಮಿತ್ತುಪೋಚಿ ಕಂಡೊಡೆ ಉಂತುಲೆ ಸಂಗೀತ ಕುರ್ಚಿ ಉಂಟು. ಪುರುಷರ ವಿಭಾಗದ ಕೊಡಪಾಣದ ಒಳಗೆ ಚೆಂಡು ಹಾಕುವುದು. ಮತ್ತೆ ವಂಚನೆ. ನೇರ್ಲಕಟ್ಟೆ ಮೇಲುಗೈ 9-7 9-7. ಹತ್ತು 7 3ರ ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ. ನಾನೊಂಜಿ ಮೂಜಿ ಕೊಡಪಾಣ ಇತ್ತಿನ ಮಹಿಳೆಯರಿಗೆ ಬಿರೊಂಜಿ ಗೇಮ್ ಉಂಡು. ಕೊಡಪಾನ ನೀರು ಕೊಂದೋಪನ ಕೊಡಪಾನ ಸೊಂಟೋಡು ದೀವ ನೀರು ಕೊಂದೋಪರ ನೀರು ದಿಂಜಾದು ಪಾಡ್ರೆ. ಹನ್ನೊಂದು ಚೇಂಜ್ 11-7 4 ಅಂಕಗಳ ಮುನ್ನಡೆಯಲ್ಲಿದೆ ನೇರ್ಲಕಟ್ಟೆ. ಹೇಮಂತಣ್ಣ ಬರಬಲಿ. ಉತ್ತಮವಾದ ಸರ್ವ್ ಬರ್ತಾ ಇದೆ. 12-7 12-7 ಮತ್ತೆ 8-12 8-12 ಎಲೆ ರಕ್ಷಣಾತ್ಮಕ ಒಲವಿನ ಆಟದೊಂದಿಗೆ ಮತ್ತೆ 13-8 9-13 10-13 ಮತ್ತೆ ಲೈಕೆ ಬರ್ತಾ ಇದೆ ದೇವಿ. 10-13 ಸೂಪರ್ ಸಾರು ಮತ್ತೆ ಯಶಸ್ವಿ ಸಾರು ಬರ್ತಾ ಇದೆ. 11-13 11-13
11-13. ಹದಿನಾಲ್ಕು 11. ಸಂತೋನ ಸೌಂಡ್ ಸಿಸ್ಟಮ್ ದ ಸಂತೋನೆ ಓಲೇರ್ ಮ್ಯೂಸಿಕ್ ಪಾಡ್ರೆ ಉಂಟು. ಹರಿ ಓಂ ಹರಿ ಓಂ. ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜಿಪ ಮೂಡ 15 ಮುಕಲ 12 ನಡಪು ನಚ್ಚಿತ್ತಿನ ಒಂಜಿ ಅನ್ನಪ್ಪಾಡಿದ ಮನ್ನಡು ಕುರಲ್ಗಾದ ಕೆಸರದ ಗೊಬ್ಬು ಕಾರ್ಯಕ್ರಮಡು ಬೈದಿನಂಚಿತ್ತಿನ ಮಾತಾ ಸಂಘ ಸಂಸ್ಥೆಲು ಅಂಚನೆ ಕೂಟದಕ್ಲೆಗ್ ಮಹಿಳಾ ವಿಭಾಗದ ಸಂಗೀತ ಕುರ್ಚಿ ಸ್ಪರ್ಧೆ ಬಾರಿ ನಡಪು ನಚ್ಚಿತ್ತಿನ ಒಂಜಿ ಮಮಲ್ಲ ಕಜ್ಜ ಈ ಕ್ಷೇತ್ರಡು ನಡತೊಂದುಂಡು ದಯಗಂದ ಅನ್ನಪ್ಪಾಡಿದ ಬಾಲಗಣಪತಿ ದೇವರಿಗೆ ಬಾಲಗಣಪತಿ ಹವನ ಅಂಚನೆ ಅಪ್ಪದ ಸೇವೆ ಈ ಕ್ಷೇತ್ರಡು ನಡತೊಂದುಂಡು. ಪ್ರತಿ ಒಂಜಿ ಸಂಘದಕಲು ನಿಖಲ ಲೆಕ್ಕೊಡು ಒಂಜೊಂಜಿ ಭಾರತದ ನಡೆದು ಈ ಕ್ಷೇತ್ರದ ನಿಖಲ್ ಕೈಸಾಂಗ ಬೃಹತ್ ಮುನ್ನಡೆಯಲ್ಲಿ ನೇರ್ಲ ಕಟ್ಟೆ. ಹದಿಮೂರು 17 13-17. ಮತ್ತೆ 5 ಅಂಕಗಳ ಮುನ್ನಡೆಯಲ್ಲಿ ನೇರ್ಲಕಟ್ಟೆ. ಸೂಪರ್ ಸ್ಟಾರ್ ಸ್ವಸ್ತಿಕ್ 19 13. ಓಹಾ ಆಹಾ ಸೆಟ್ ಪಾಯಿಂಟ್ ಫಾರ್ ನೇರ್ಲಕಟ್ಟೆ 20-13. ಇತ್ಯಾತೆ ಬೈದಿನಂಚಿತ್ತಿನ ಸಂಘ ಸಂಸ್ಥೆಲು ಅಂಚನೆ ಕೂಟದಕಲು ಬಾರೆದ ದೈ ಅಂಚನೆ ಕ್ಷೇತ್ರಗ್ ಬೋಡಿತ್ತಿನ ಚಿತ್ತಿನ ತಾರೆದ ದೈಲ ನಡೆದ್ನುಲ್ಲೇರು 14-20. ಅಣ್ಣ ಪ್ರಶಾಂತ್ ಅಣ್ಣ 2 ನಿಮಿಷ ಸಂಗೀತ ಕುರ್ಚಿಡೆ ಭಾಗವಹಿಸಿನ ಒಂಜಿ ವಿನಂತಿ. ನಿಕಲು ಮ್ಯೂಸಿಕ್ ಪಾಡ್ನಾಗ ನಿಕಲು ಆ ಚಾರ್ದ ಸುತ್ತ ಬಲಿಪೋಡು. ಚಾರ್ದ ಸುತ್ತ ಎದುರು ಬಲಿಪೆರೆ ವಿಸಿಲು ಉಂತದಾನಾಗ ನಿಕಲು ಪಿರೌದ ಚಾರ್ಡ್ ಬೋದು ಕುಲ್ಲೆರೆ ನಿಕಲ್ನ ಎದುರುಗು ಬೋದು ಕುಲ್ಲು ಅಂಚನೆ ಈ ನೇತ ಸರ್ಕಲ್ದ ಉಲೈಡೆ ಬರ್ರೆಚ್ ಸರ್ಕಲ್ ಆದೆ ಬತ್ತದ ನಿಕಲು ಆ ಚಾರ್ಡ್ ಕುಲ್ಲೋಡು ಏರೆಗೆ ಚಾರ್ ತೆಗಿ ಜಾಗುಲು ಔಟ್ ಮಾತೆ ಏರೆಲ್ಲ ನೂಕುದು ಬಾಡೊಚ್ಚಿ ದಯಮಾಲ್ತದೆ. ಸಂತೋನ ನನ್ನ ಬಲೆಯನ್ನ ಕಿಂಗ್ಸ್ ಕೊಲ್ಯ ಸನ್ಮುಖ ಫ್ರೆಂಡ್ಸ್ ಸಂಬೂರು ಕೊಲ್ಯ ಸಂಬೂರ್ ಅನ್ನ ನಿಖಿಲೋ ಅನ್ನ ಒಂತದ ನಾಕಲು ಸಂಬೂರ ಆ ಸಂಬೂರ್ ದಾಖಲೆ ಕೊಲ್ಯ ದಾಖಲೆ ಬಲೆ ಕೊಲ್ಯ That's well play. ಬತ್ತೇರ ಕೊಲ್ಯದಾಗಲಿ ಕಿಂಗ್ಸ್ ಕೊಲ್ಯ ಬೋಲೆ ಎದುರಿಗೆ ಬೋಲೆ ಪಿರೋಗ ಬರ್ರೆಚ್ ಫ್ರೆಂಡ್ಸ್ ನಿಖಿಲೆಗೆ ದಾಯ ಗೊತ್ತು ನೇನೆಂಗಳು ಟ್ರಯಲ್ ಅದು ಸಜಿಪನೆ ಇಂಚ ಪಿರಬೋಯರೆಚ್ ಎದುರು ಬತ್ತದೇ ಕೊಲ್ಲೋಡು ಪಿರಬೋಂಡ ಸಜಿಪನೆ ಎಸ್ ಬಲಿ dance all play dance ಗೋಕುಲ ರಟ್ಟಿ ಮುಂಡ ಫ್ರೆಂಡ್ಸ್ ಅಜಿಬ್ಬ ಬಿ ವರ್ಸಸ್ ಸಂಬೂರು ಷಣ್ಮುಖ ಫ್ರೆಂಡ್ಸ್ ಸಂಬೂರು
ಹರಿ ಓಂ ಹರಿ ಓಂ. ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಪುದರ್ ಕೊರ್ಪನ ಚಿತ್ತಿನ ಕ್ಲಾಯ್ನಾಥ್ ಬೇಗ ಪುದರ್ ಕೊರಡು. ಹೌ ಸಂಬೂರು 6 match is the progress lo Valadia Prince Ajipa ಹಾಗೂ Prince ಸನ್ಮುಖ Prince ಸಂಬೂರು. Yes, start. Sambor on the toss. Choose to Korta. Asuru. ಸಂತಣ್ಣ Match number 7. France Kolladge SDC Ayodhya Nagara Madipu. Ana red team dakla ready play. Kolladu A SDC Ayodhya Nagara Madipu. Yes, ready. Sajipa versus Samburu. Aha mana moka hata. ಪ್ರಥಮ ಅಂಕ ಸಜಿಪದ ಪಾಲಾಗಿದೆ. ನಾಲ್ಕು ಎರಡರಲ್ಲಿ 5-2 ಉತ್ತಮ ಅಡಿಪಾಯವನ್ನು ಕಂಗೊಳಿಸ್ತಾ ಇದೆ ಸಜಿಪ. ಮತ್ತೆ ಗಾರ್ಡ್ ಅಳವಡಿಕೆ, ಮತ್ತೊಂದು ಶ್ರೇಷ್ಠ ಮಟ್ಟದ ಹೊಡೆತ. ಇದರೊಂದಿಗೆ 6ರಲ್ಲಿ ಸಜಿಪ 6-2. ಏಳು 2 7-2. ಎಂಟು 2 8 ಪ್ರಾಬಲ್ಯವನ್ನು ಸಾಧಿಸಿಕೊಳ್ತಾ ಇದೆ ಸಜಿಪ.
ಸುರೇಶ್ ಬಂಗೇರ ಆರ್ಯಾಪು ಚಾವಡಿಗೆ ಬರುವ ಮತ್ತೊಂದು ಸಜಿಪದ ಕಡೆಗೆ 9-2 7 ಅಂಕಗಳ ಮುನ್ನಡೆಯಲ್ಲಿದೆ ಸಜಿಪ. ಸುರೇಶ್ ಬಂಗೇರ ಆರ್ಯಾಪು ಓಲಿತ್ತಿನಲ ಚಾವಡಿಗೆ ಬರಲು ಬಂದಕ್ಕೆ ಏನೊಂದಲ್ಲ. ಸುರೇಶ್ ಬಂಗೇರ ಆರ್ಯಾಪು ಗೋಕುಲ್ 10-2 ಬಲವಾದ ಹೊಡೆತ. ಅಂಕಪಟ್ಟಿಯಲ್ಲಿ ಈಗಾಗಲೇ 10. ಮತ್ತೊಂದು ದೊಡ್ಡ ಹೊಡೆತ 11 ಅಂಕನ ಬದಲಾವಣೆಯೊಂದಿಗೆ. ಕೇವಲ 2ರಲ್ಲಿದೆ ಎದುರಾಳಿ ಶಂಭೂರು ತಂಡ. 11-2 ರಡಿಲ್ಲರತ ಪ್ರಿನ್ಸ್ ಕೊಲ್ನಾಡು STC ಅಯೋಧ್ಯ ನಗರ ಮುಡಿಪು. ಅಲ್ಲಿಗೆ ಗೋಕುಲ್ ನೋಡ್ತ ಸೂಪರ್ ಸ್ಪೇಸ್. ಮತ್ತೊಂದು ಅಂಕಗಳು ಸಜಿಪದ ಕಡೆಗೆ 12ರಲ್ಲಿ. ದೀಪಕಣ್ಣ ಮ್ಯೂಸಿಕ್ ಚೇರ್ ವಿನ್ನರ್ಸ್ ಸಂಗೀತ ಕುರ್ಚಿ ಈತ ನಡತನ ಮಹಿಳಾ ವಿಭಾಗಡ್ ಐಟ್ ಸಾಕ್ಷಿತಾ ಮುಳ್ಳಿಂಜ ಪ್ರಥಮ, ಸುನಿತಾ ಮಿತ್ತೋಟ ದ್ವಿತೀಯ. ಹದಿನೈದು 3 15-3. ಬಹಳಷ್ಟು ಪ್ರಾಬಲ್ಯತೆಯನ್ನು ಸಾಧಿಸಿಕೊಳ್ತಾ ಇದೆ ಸಜಿಪ ತಂಡ. ನಾಲ್ಕು 15 4-15. ಅಯೋಧ್ಯ ನಗರದ ಕಲಕ ಜಪ್ಪಡು ಅಂಚನೆ ಫ್ರೆಂಡ್ಸ್ ಕೊಲ್ನಾಡು ಏತಕಲ್ಲ ಉಲ್ಲರತೆ ತೆರಿಪಲೆ ಹೇಮಂತಣ್ಣ ರಡ್ಡು ಕೊಡಪಣ ಹೊಡಿ ರಡ್ಡು ಪೊಂಜನಕಲ್ನ ಸೊಂಟೋಡು ಕೊಡಪಣ ತಗೊಂಡ ಏತೋ ವರ್ಷ ಏತ ಕಂಡರ್ ತೂಕ ಮತ್ತೆ ಐನೋಡ್ ಅವು ಮೂಜೆಟ್ ಗೇಮ್ಸ್ ಮಲ್ಪೆರ ಆಪುಚಿ ಅಣ್ಣ ಪ್ರಶಾಂತ್ ಅಣ್ಣ ಕೊಡಪಣ ಕಂದಲೆ 16-4. ಸೂಪರ್ ಸಾರ್ ಕೊಡಪನ ಹೇಮಂತ್ ಡೌಂಡು ಬಿಂದು ಗೋಕುಲ್ 17. ಎದುರಾಳಿ ತಂಡದಲ್ಲಿ ಕೇವಲ 4. ಐದು 17. ಒಂಬತ್ತು 10 ಬಕ PUC ವಿಭಾಗದ ಸಂಗೀತ ಕುರ್ಚಿ ಹುಡುಗಿಯರು ಬಲೆ 6-17. 9-10 ಬಕ PUC ವಿಭಾಗದ ಸಂಗೀತ ಕುರ್ಚಿ ಬಲೆ ಕೊಲ್ನಾಡದಕ್ಲೆ ಮಣಿಪುದಕ್ಲೆ ಜಪ್ಪಡನ ಕಲಕ ಜಪ್ಪಡು ಮಹಿಳೆಯರು ನಿಗುಲ್ ದಯಮಲ್ತ ಮಿತ್ತ ಬೋಚಿ ನನ್ನ ರಡ್ಡು ಗೇಮ್ಸ್ ಉಂಟು ನಿಗ್ಲಿ 18-6. ಬಲೆ 8, 9 ಬಕ 10 ಅಂಚನೆ PUC ವಿಭಾಗ ಸಂಗೀತ ಕುರ್ಚಿ
ರಮೇಶ್ ಅಣ್ಣ ಓ ರಮೇಶ್ ಅಣ್ಣ ಮುಳ್ಳಿ ಹಿಡಿಯಲಿ 19-6 19-6 ಬಲೆ 9-10 ಬಕ PUC ವಿಭಾಗದ ಸಂಗೀತ ಕುರ್ಚಿ ನಡ್ತೊಂದುಂಡು ಪೊಂಜೋಕಲ್ನ ನಿಖಲ್ ಭಾಗವಹಿಸ್ತಾರ ದಯವಿಟ್ಟು ರೆಡ್ ತಂಡದ ಬರಡು ಫ್ರೆಂಡ್ಸ್ ಕೊಲ್ನಾಡು ASDC ಅಯೋಧ್ಯೆ ನಗರ ಮುಡಿಪು ರೆಡ್ ತಂಡದ ವಾಲಿಬಾಲ್ ತಂಡದ ಸರ್ವ ಸದಸ್ಯರ ಕರೆಬರಿಕೆ ಬರಡು ಫ್ರೆಂಡ್ಸ್ ಕೊಲ್ನಾಡು ASDC ಅಯೋಧ್ಯೆ ನಗರ ಮುಡಿಪು 19-6 20 set point for Sajipa. ಮೇಲುಗೈಯನ್ನು ಸಾಧಿಸಿಕೊಳ್ತಾ ಇದೆ ಸಜಿಪ ಅಯೋಧ್ಯೆ ನಗರದ ಕ್ಲೋಲೆ ಮುಡಿಪು ಕೊಲ್ನಾಡ್ ಜಪಲನ್ನ ಬೇಗ ಅಣ್ಣ ಬಲೆ ಅಣ್ಣ ಮುಡಿಪು ಕೊಲ್ನಾಡ್ ಮುಡಿಪುದ ಕ್ಲಿಯರ್ ಕೊಲ್ನಾಡ್ದ ಕ್ಲಿಯರ್ చేతో నీకుల ముడిపా కొల్నాడా ముడిపా దయచేసి రెండు దగ్గర చెప్పడు SDC అయోధ్య నగర ముడిపు అంచనే కింగ్స్ కొల్య దగ్గర చెప్పడు ఆయన ಬೇಗ ಅತ್ತ కొల్నాడు అత్త అన్న అవి చేంజ్ చేస్తలే ಹೆಜ್ಜೆ ಏಳ ಮ್ಯಾಚ್ ಅದೇ ಅಂದೆ ಏಳ ಮ್ಯಾಚ್ ಇದೆ ಫ್ರೆಂಡ್ಸ್ ಕೊಲ್ನಾಡಿ ಮೂರುಂಡು ಎಂಡುಂಡು ಲೀಡ್ಸ್ ಎಂಡುಂಡು ಪ್ರಮೋದಣ್ಣ ಒಂಜಿ ಚೂರು ಮೂಲ ಎಂಕುಲು ಆಡ್ಸ್ಕೊಡ್ತಾರತೆ ಒಂದ್ ನಿಮಿಷ ಅಣ್ಣ ಕಿಂಗ್ಸ್ ಕೊಲ್ಲಿ ಹರಿ ಓಂ ನಮ್ಮ ಇನ್ನಿತ ಬಾಲಗಣಪತಿ ದೇವಸ್ಥಾನದ ಕುರಲ್ಗಾದ ಕೆಸರ್ದ ಗೊಬ್ಬು ಕಾರ್ಯಕ್ರಮ ಮಮಲ್ಲ ಬಿನ್ನರಾರ್ದ ಮಿತ್ತ ಚಾವಡಿಡು ಶ್ರೀಕಾಂತ್ ಬಂಗೇರ ಉಳ್ಳಾಲ ಇಮರು ನಮ್ಮೊಟ್ಟಿಗೆ ಕೈ ಸೇರೊಂದಿರು ಮಾತ ಕ್ರೀಡಾಭಿಮಾನಿಲನ ಪರವಾದಾರಿನ ಮೋಕೆಡು ಎದುಕೊಂಡೊಂದಿಲ್ಲ ಸುರೇಶ್ ಬಂಗೇರ ಆರ್ಯಾಪು ಶ್ರೀಕಾಂತ್ ಬಂಗೇರ ಆರ್ಯಾಪ್ ಮೇರೆಗೆ ಬಚ್ಚಿರ ಬಜ್ಜೆ ಕೊರದು ಇಲೇಸಿಗೆ ಎದುಕೊಂಡು ಬಂದಿರಲ್ಲ ಅಭಿನಯಿತೊಂದಿಲ್ಲ ಅಂಚನೆ ಪ್ರೇಮನಾಥ್ ದೇರಾಜೆ ಇಮೆಲ್ಲ ನಮ್ಮೊಟ್ಟಿಗೆ ಇಪ್ಪೊರ್ತು ಮಿತ್ತ ಚವಡಿಡು ಮೇರೆಲ್ಲ ಇಪ್ಪೊರ್ತು ಮೋಕೆಡು ಎದುಕೊಂಡೊಂದಿಲ್ಲ
ಒಂದು ಇತ್ತೆ ಸಾರಿಂಡತ ಪ್ರಮದಾನ ಗೊಬ್ಬವನ ಕೊಲ್ನಾಡ್ಲ ಅಯೋಧ್ಯ ನಗರ ಮುಡಿಪುಲ ಇದು ಸರಿ ಉಂಟು ಒಂದು ಮಿನಿಟ್ ವಿನಯ್ ವಿನಯ್ ಒಲ್ಪಲ್ಲೆ ವಿನಯ್ ಇಲ್ಲ ನಿಖಿಲ ಕೊಲ್ನಾಡತ ಕೊಲ್ನಾಡ್ಗ್ಲ ಅಯೋಧ್ಯ ನಗರಗ್ಲ ಮ್ಯಾಚ್ ಹಾ ಸರಿ ನೆಕ್ಸ್ಟ್ ಕಿಂಗ್ಸ್ ಕೊಲ್ಯಾಗ ನೇತ್ರಾವತಿ ದೊಟ್ಟಿಗೆ ಮ್ಯಾಚ್ ಸರಿ ಅದೇ ಓಕೆ ಕೊಲ್ನಾಡು ವರ್ಸಸ್ ಅಯೋಧ್ಯ ನಗರ ಎಸ್ ಆರಂಭ ಮಾಡಿಸಿ ವಿನಯ್ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕುರಾಲಗಾದ ಕೆಸರದ ಗೊಬ್ಬಡು ಈ ಪೊರ್ತುಗು ಬಿನ್ನೇರ್ನ ಈ ಪೊರ್ತುಡು ಕೆಸರದ ಕಂಡದ ಗೊಬ್ಬುಗು ಈ ಲೇಸುಡು ಮಿತ್ತ ಚಾವಡ್ ಬಿನ್ನೆರಾದ ಕೈ ಸೇರೊಂದಿರದ ಮೊಟ್ಟಿಗೆ ಇನಿತ ನಮ್ಮ ಮಾಮಲ್ಲ ಸಹಕಾರ ಕಾರ್ಪೊರೇಷನ್ ಶ್ರೀಕಾಂತ್ ಬಂಗೇರ ಉಲ್ಲಾಲ ನಿರ್ದೇಶಕರ ಮಂಗಳೂರು ಚೀಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಮೇರೆನೆ ಈ ಪೊರ್ತುಡು ಈ ಗೊಬ್ಬುಗು ಆರ್ತಿ ಬಿರ್ತಿಡು ಮೋಕೆಡೆ ಎದುಕೊಂಡೊಂದಿಲ್ಲ ಎಸ್ ಕೋಲಾಡ ವರ್ಸಸ್ ಅಯೋಧ್ಯ ನಗರ ಸರ್ವಿಸ್ ಫಾರ್ ಅಯೋಧ್ಯ ನಗರ ಟು ಕೊಲ್ನಾಡು ಬಲಿಷ್ಠ ದಿಗ್ಗಜರ ಆಟ ಆಹಾ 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 ಆದಿ ಆದಿ ಅಂಕಪಟ್ಟಿಯ ಆರಂಭ ಅಯೋಧ್ಯ ನಗರ ಕಡೆಗೆ ಹರಿವು ಮತ್ತೆ ಇಪ್ಪತ್ತು ಮಿತ್ತ ಸ್ಪೇಸ್ ಆಗಿತ್ತು ಆದರೆ ಜೋಕ್ಲೆಗೆ ಬಹಳಷ್ಟು ಮಾದರಿ ಹೊಡೆತದನಿಗೆ ಎಲ್ಲ ಅಂತ ಓಹೋ ಓಹೋ ಪ್ರತಿಭಾ ಪುರಸ್ಕಾರ ಆಟವಾಗಿತ್ತು ಆದರೆ ಕೂಡ ಕೊಲ್ನಾಡು ಕಡೆಗೆ ಅಂಕ ದಾಬಿಸ್ತಾ ಇದೆ 1-1 ಸಮಬಲ 8 ಪಾಯಿಂಟ್ ಹರಿವು ಬಲೆ ಅಕ್ಕನಕಲೆ ಕೊಡಪಾಣದಲ್ಲಿ ಈ ಪೊರ್ತು ಮಿತ್ತ ಚಾವಡಿಡು ನೀರು ತುಂಬಿಸಿ ನನಂಜಾತು ಜೋಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ನಗರ ಸುರುಕಾದ ಅನುಜ್ಞಾ ಡಾಟರ್ ಆಫ್ ಸತೀಶ್ ಎಂ ಕಂದೂರು ಸಜಿಪಮೂಡ SSLC ಪರೀಕ್ಷೆಡು ಆಜುನತ 91.8% ಮೇರೆಗೆ ಈ ಪೊರ್ತು ಚಾವಡಿದ ಮಲ್ಲ ಭಿನ್ನರಾದಿತ್ತಿನ ತಿನ್ನ ಶ್ರೀಕಾಂತ್ ಬಂಗೇರ ಇಮೇರು ಪುರಸ್ಕಾರನ ಕೊರಡು ಪಂದಿರಡ ಅಭಿನಯಿತೊಂದಿಲ್ಲ ಆಹಾ ಆಹಾ ಹೊಡೆತ ಅಯೋಧ್ಯ ನಗರದ ಹೊಡೆತ 3-2 ಹೇಮಂತ್ ಅಂಚನೆ ರೋಮಾಂಚನಕಾರಿ ಆಟ 3-2 3-2 ಪ್ರತಿಭಾ ಪುರಸ್ಕಾರ ಪಡೆದ ಶಿವಾನಿ ಯಾದವ ಪೂಜಾರಿ ಕೊಲ್ಯ ಸಜೀಪಮೂಡ ಆಜಿನುದೇಟ್ 577 ಮಾರ್ಕ್ 92 ಪಾಯಿಂಟ್ 32% ಪಡೆಯುವಂದರೆ ಒಳಗೆ ನೀರು ತುಂಬಿಸಿ 92 ಪಾಯಿಂಟ್ 32 ಒಂಜಿಚೂರು ಫಿರಪೋಲೆ ಅಲ್ತ ಲೈನ್ ದಯವಂತದು ಶಿವಾನಿ ಯಾದವ್ ಪೂಜಾರಿ 3 ಈಚ್ ಬಲೆ ಅಕ್ಕನಗಲ ಒಂಜಿ ಲಾಸ್ಟ್ ಗೇಮ್ಸ್ ನಿಕ್ಲೆ
ಸೂಪರ್ ಗಾರ್ಡ್ ನಮ್ಮ 4-3 ಈ ಒಂಜಿ ಕೆಸರ್ದ ಗೊಬ್ಬುದ ಕಾರ್ಯಕ್ರಮಗೂ ಪಾಣೆಮಂಗಳೂರು ರೈತರ ಸೇವಾ ಸಹಕಾರಿ ಸಂಘ ನೆತ್ತ ಗುರ್ಕಾರ್ರಾಯನಂಚಿತ್ತಿನ ಜಯಶಂಕರ್ ಬಾಸಿರ್ತಾಯ ಅದ್ರಕ್ಕೂ ಇಮೆರು ನಮ್ಮ ಕೈಸೇರಂದ್ರ ಮೆರೆಗ್ಲ ಈ ಪೊರ್ತು ಮೋಕೆ ದಿದಿ ಲೇಸಿಗ್ ಎದಕೊಂದಲ್ಲ ಅಣ್ಣ ದುಮ್ಮದ ಮ್ಯಾಚ್ SKS ಪೆರುವ ಫ್ರೆಂಡ್ಸ್ ಅಂಚನೆ ನಮ್ಮ ಮಾಗಣೆ ತಂತ್ರಲಾಯಿನಂಚಿತ್ತಿನ ಸುಬ್ರಹ್ಮಣ್ಯ ಭಟ್ ಮಜಿನಟ್ಕ ಇಮೆರ್ಲ ನಮ್ಮೊಟ್ಟುಗೊಲ್ಲರು ಮೆರೆಲ್ಲ ಮೋಕೆ ದಿದಿ ಇದರಲ್ಲಿ ಜಿದ್ದಿನ ಹೋರಾಟ ಕೊಲ್ನಾಡು ವರ್ಸಸ್ ಅಯೋಧ್ಯೆ ನಗರ ಪೊಣ್ಣು ಜೋಕುಲ ಪೊಂಜೋಲ್ಲ ಹಗ್ಗ ಜಗಾಟಗ ಪುದರ್ ಕೊರ್ತಿನಂಚಿತ್ತಿನ ತಂಡಲಿನ ಅಂತಿಮ ಮಲ್ತಂದುಲ್ಲ ನಮ್ಮ ಶಾವಡಿದ ಮಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಕೈಸರಂಚಿತ್ತಿನ ಜಯಶಂಕರ್ ಬಾಸಿತಾಯ ಅದ್ರಕ್ಕೂ ಪ್ರೇಮ್ನಾಥ್ ದೇರಾಜ ಇಮೆರು ಬಚ್ಚಿನ ಬಜ್ಜಿಯನ್ನು ಕೊರದು ಲೇಸಿಗೆ 6-4 ದೀಪಗರ ಬರ್ಪೇರಿಗೆ ಆಗಲ್ಲ ಒಂಜಿ ಮಿಂಟೆ ಮುಲ್ಪ ಆಯ್ಕೆ ಗೊಬ್ಬಗೆ ಸೇರ್ನಾಕಲು ಉಳ್ಳೇರೆ ಬರ್ಪೇರಿಗೆ ಒಂಜಿ 7-4 3 ಅಂಕಗಳ ಮುನ್ನಡೆಯಲ್ಲಿ ಕೊಲ್ನಾಡು. 8-4 8-4 ಅನ ಪೆರುವ ದಖಲು SKS ಪೆರುವ ಫ್ರೆಂಡ್ಸ್ ಬಡಂಗ ಮಜಲು ದುಂಬದ ಮ್ಯಾಚ್ಗೆ ಬರಡನ ಬಲೆ ಆ ಗೊಬ್ಬು ಸೇರ್ನಕಲು ಏರ್ಲ ಬರಲಿ 9-4 ಫಸ್ಟ್ I9 ಅಂತ ಟೀಮ್ ಅದು ಬಿಡು ಬೆಂಕು ಬಲೆ ಏರ್ ಬರೋಲ್ಲಾರ ಬಿರಾವ್ ಬಲೆ ಓಹೋ ಓಹೋ 5-9 ಆಯ್ತಾ ಬಿರಾವ್ ಅಂತಲೆ 5-9 5-9 ಪಂದ್ಯಾಟ ಸೂಪರ್ ಸಾರು ಎಲ್ಲದೋ ಆಹಾ ಆಹಾ ವೈಸಾಖ್ 10-5 5 ಅಂಕಗಳ ಮುನ್ನಡೆ. ಒಂಜಿ ಗೇಮ್ಸ್ ಐನು ಜನ ಪಿರೌಡ 5 ಜನ ಅಂತಲೆ ಸರಿಯಾಪು 5 ಜನ ಪಿರೌಡ 5 ಜನ ಅಂತಲೆ ಆಯ್ತಾ ಪಿರೌಡ 5 ಜನ ಅಂತಲೆ ಇನ್ನೊಂಜಿ ಬಾರಿ ವಿಶೇಷ ದುಂಬು ನಮ್ಮ ಬಾರಿ ತೂವೊಂದಿತ್ತ ಕೊಡಪನಡು ಕಿಲೋಮೀಟರ್ ಗಟ್ಲೆ ನೀರು ಪತವ ಅಂತೀರು ಅಂಡ ಇತ್ತ ಇಲ್ಲಲೇ ಬೋರ್ ಐನ ಇರ್ದಾದ್ರ ಗುಯಲ್ ಐನ ಅಂಕನ ಬದಲಾವಣೆ ಆಗ್ತಾ ಇದೆ. ಒಂಜಿ ಹೊಸ ಗೇಮ್ ಕೊಡಪನೋಡ್ ನಿಲಿಕ್ಕೆ ನೀರು ಬೋಡು ಅವು ನಿಖಲ್ನ ಇಷ್ಟ ಏರು ಫಸ್ಟ್ ಪೋಯರು ನಿಖಲು ಮೆಲಾನೆ ಬೋಲೆ ನಡತೊಂದು ಬೋಲೆ ಬಲಿತೊಂದು ಬೋಲೆ 6 ಅಂಕಗಳ ಮುನ್ನಡೆಯಲ್ಲಿದೆ ಕೊಲ್ನಾಡು. 11-5 ಪಂದ್ಯಾಟ. ಮತ್ತೆ ಸ್ಪೇಸ್ 12-5 12-5 ಅನ ಪೆರುವುದಕ್ಕೆಲ್ಲ ಬಡಂಗ ಮಜಲ್ದಕ್ಕೆಲ್ಲ ರೆಡಿ ಇಲ್ಲ ರಥ ಅದೊಂಬುದ ಗೊಬ್ಬುಗು ಅಕ್ಕ ಆಹಾ ಸೂಪರ್ ಸಾರು 13-5 ಒಂಜೇಲಕ್ಕ ಇಜ್ಜಿ 10 ಲೀಟರ್ ದಾನೆ 10 ಲೀಟರ್ ದಾ ಕೊಡಪಣ ದೀಲೆ ವಿಸಿಲ್ ಬಾರ್ದಾಕ ಕೊಡಪಣ ದೆರ್ತೊಂದು ಪೋಯರೆ ಸೊಂಟೋರ್ದಿ ಒಂದು ಸೊಂಟೋಡ್ ಕಂಪಲ್ಸರಿ ಅವಳು ಬಹುದು ಫಸ್ಟ್ ಮುಟ್ಟನ 2 ಜನ ಸೆಕೆಂಡ್ ಫೈನಲ್ ರೌಂಡ್ ಕ್ವಾಲಿಫೈ ಆಪರ್ 6 ಸೊಂಟೋರ್ದಿ ಒಂದು 13 ಮಹಿಳೆಯರನ್ನ ಹಗ್ಗ ಜಗಾಟ ಮುಕ್ತ ವಿಭಾಗಡೆ ಬಲ್ಲದ ತಂಡಗೂ ಪುದರ್ ಕೊರ್ಪುಣಂಚಿನ ತಂಡಲು ಆಯ್ನಾತ್ ಬೇಗ ಕೇವಲ 5 ನಿಮಿಷದ ಕಾಲಾವಕಾಶ ಕೊರೊಂದಿಲ್ಲ ಇತ್ತೆ ನಮ್ಮೊಟ್ಟಿಗೆ 4 ತಂಡಲು ಬರ್ತದಂಡೆ ನನ್ನ ಪುದರ್ ಕೊರ್ಪುಣಂಚಿನ ತಂಡಲು ಇತ್ತನ ಆಯ್ನಾತ್ ಬೇಗ 14 ಸಾಕಾರ ಮಲ್ಪಡು 5 ಬಕ್ಕ ಲಾರ್ಡ್ಸ್ ಮಲ್ಪರಪಡು ಲಾರ್ಡ್ಸ್ ಆಯ್ನ ಹಿಡಿದ ಬಕ್ಕ ಗೊಬ್ಬು ನಡಪುಣ ಆಯ್ನಾತ್ ಬೇಗ ಪುದರ್ ಕೊರ್ಪುಣಗಳು 5 ನಿಮಿಷದೊಲ ನಿಖಿಲಿಗೆ ಕಾಲಾವಕಾಶ ಉಂಟು
ಪುದರ್ ಕೊರ್ದು ಸಹಕಾರ ಮಲ್ಪಲ ಪಂಡದ ನಿಕಲ ವಿನಂತಿ ಮಾಡ್ತದಲ್ಲ 7-14 ಹರಿಯೋ ಆಟ ಒಂದು ಹಂತಕ್ಕೆ ಬರ್ತಾ ಇದೆ. 7-14 ಅವಿಜ್ಜಿ ಅಲೆಂದು ಸುರುಕೆ ಬಂತೆ ಸೊಂಟೋರ್ದು ಇವ ನೋಡೊಂದು ನನಂಜಾತು ಜೋಕ್ಲಿಗೆ ಮಿತ್ತ ಚವಡಿಗೆ ಪ್ರತಿಭಾ ಪುರಸ್ಕಾರ ಪಟ್ಟು 15-7 ಭೂಮಿಕಾ 15 ಡಾಕ್ಟರ್ ಪುಷ್ಪರಾಜ್ ಕೊಲ್ಯ ಸಜೀಪ ಮೂಡ ದ್ವಿತೀಯ PUC ವಿಭಾಗದ 500 ಸೂಪರ್ ಗಾರ್ಡ್ 51 ಅಂಕವನ್ನು ಪಡೆಯುವ ಚಿತ್ತಿನ ಭೂಮಿಕಾ 91.83 ಪರ್ಸೆಂಟೇಜ್ ಪಡೆಯೊಂದಿನ ಚಿತ್ತಿನ ಭೂಮಿಕಾ ಮೇರನು ಮಿತ್ತ ಚಾವಡಿಗೆ ಲೆತ್ತೊಂದಲ್ಲ ಜಯಶಂಕರ್ ಬಾಸಿತಾಯ ಆದ್ರಕ್ಕೂ ಮೇರೆ ಪ್ರತಿಭಾ ಪುರಸ್ಕಾರನ ಭೂಮಿಕಾ ಮೇರೆಗೆ ಕೊರಡು ಪಂದಿರ ಭಿನ್ನಾಯ್ತೊಂದಲ್ಲ ಪೆರುವ ಬೊಕ್ಕ ಬಡಂಗ ಮಜಲ್ದಾಗ್ಲಿ ದುಂಬದ ಗೊಬ್ಬಗು 15-9 ನನ್ನ ದುಮ್ಮಗ ಶ್ರೀಯಾ ಕೆ ಅನ್ನಪ್ಪಾಡಿ ದ್ವಿತೀಯ PUC आज 552 ಅಂಕ 92% ಶ್ರೀಯಾ ಕೆ ಇಮೆಲ್ಲ ಚಾವಡಿಗೆ ಬರಡು ಪಂದಿರಡ ಭಿನ್ನಾಯ್ತೊಂದಲ್ಲ 5 ಪಾಯಿಂಟ್ ಮಾತ್ರ ವಿರಾಡುಲ್ಲೇರಿ ಅಯೋಧ್ಯ ನಗರದ ಅಂಚನೆ ಗಗನ್ದೀಪ್ 15ರಲ್ಲಿ ಪಂದ್ಯಾಟ ಗಗನ್ದೀಪ್ ಸಜೀಪನಡು ಅಂಕನ ಪಡೆಯ ಗಗನ್ದೀಪ್ ಮೆಲ್ಲ ಚಾವಡಿಗೆ ಬರ್ತದ ಪುರಸ್ಕಾರನ ಪಡೆಯೋಡು ಪಂದಿರಡ ಭಿನ್ನಾಯ್ತೊಂದಲ್ಲ ಗಗನ್ದೀಪ್ ಮತ್ತೆ ಮುನ್ನುಗ್ಗಿ ಬರ್ತಾ ಇದೆ. ವಿಸಿಲ್ ಪಾರ್ದ ಬಕನಿಕಲ್ನ ಸೊಂಟೊಡ್ದು ಒಂದು ಪೋಡು ದೆರ್ತೊಂದು ಪೋಂಡ ಅವು ಫೌಲು ಸೊಂಟೊಡ್ದು ಇದು ಪೋಯಿ ನಾಕಲು ಫಸ್ಟ್ ಸೆಕೆಂಡ್ ಮಾತ್ರ ನಮ್ಮ ಗಗನ್ದೀಪ್ ಕನ್ಸಿಡರ್ ಮಲ್ಪುಣಿ ದ್ವಿತೀಯ PUC ವಿಭಾಗದ 553 ಅಂಕ ಪಡೆಯ ಚಿತ್ತಿನ ಗಗನ್ದೀಪ್ ಮಾತೆರೆಗಳ ಬಾಲಗಣಪತಿ ದೇವರು ನನಾತ್ ಎಡ್ಡೆ ಮಲ್ಪಡನ್ ಪಂದ ನಿಕ್ಲಡ ಹಾರೈಸೊಂದಿಲ್ಲ 16 16-11 ಅನಾ ಪೆರ್ವ ದಕ್ಕಲೆ ಬಡಂಗ ಮಜಲ್ ದಕ್ಕಲೆ ಒಂಜಿ ಡ್ರಮ್ ಉಂಟು ನೀರ್ದ ವ್ಯವಸ್ಥೆ ಮನ್ಪಲೆ ದಯವಂತದ ಮೂಲ ವಾಲಿಬಾಲ್ ಗೊಬ್ಬನಲ್ಪ ಆರ್ಗನೈಸರ್ ಹೇಮಂತಣ್ಣ ಒಂಜಿ ಮೂಲ ನೀರ್ದ ವ್ಯವಸ್ಥೆ ದಿಯೋಡ ಆಪುಂಡು ಪ್ರತಿಭಾ ಪುರಸ್ಕಾರ ಪಡೆಯರ ಅರ್ಜಿ ಪಡೆದಿನ ನನ್ನ ಏನಾಡಲ್ಲ ಬಾಕಿ ಇತ್ತು ನಂತಿನ ಮೂಲ ಬತ್ತದ ತೆರಿಪೋಡು ಪಂದು ನಿಕ್ಲಡ ಭಿನ್ನಾಯ್ತೊಂದಿಲ್ಲ ಅರ್ಜಿ ಪೈ ದಿನಕಲಿತ್ತು 12-17 ಮತ್ತೆ 5 ಅಂಕಗಳ ಮುನ್ನಡೆಯಲ್ಲಿ ಕೊಲ್ನಾಡ್ 12-17 18-12 ಚೇತನ ಆಹಾ ಸೂಪರ್ ಸ್ಮ್ಯಾಶ್ ದುಬೈದ ಆದಿ 13-18 5 ಅಂಕಗಳ ಮುನ್ನಡೆಯಲ್ಲಿ ಕೊಲ್ನಾಡ್ ಮತ್ತೆ ಸೂಪರ್ ಸ್ಮ್ಯಾಶ್ 19-13 ఏమందన్నా ಒಂಜಿ ಕೊಡಪನೋಡು ಒಂಜಿ ಔಟ್ ಆಫ್ ಬಾರ್ಡರ್ 20 set point for Kolnad.
2013. Get ready, set. 14-20. ಹದಿನಾಲ್ಕು 20ರಲ್ಲಿ ಆಹಾ ಗೊಲ್ನಾಡ್ ಈ ಹಂತವನ್ನು ಗೆದ್ದುಕೊಳ್ತಾ ಇದೆ. ಹರಿ ಓಂ. ಹಗ್ಗ ಜಗ್ಗಾಟ ತಂಡ ಸ್ಪರ್ಧೆಗೆ ಪುದರ್ಕೊಳ್ ಪಂಚಾಯತಿನ ತಂಡಲು ನನ್ನ ಕೆಲವೇ ಪೊರ್ತುಡು ಲೇಪು ಲೇಪು ಪೆರುವ ಕುಶೇಶಣ್ಣ ಬಲನ್ನ ಪೆರುವದ ಕುಶೇಶ ಅಣ್ಣ ಪಾಡಿ ಒಂಜಿ ಕೊಡಪನುಂಡ ಎಂಗ್ಲೆ ಒಂಜಿ ಗಣಪತಿ ದೇವರ ಲೆಕ್ಕನ ಈರೊಂಜಿ ಓಲಾಂಡಲ ಇಂಚಿನ ವ್ಯವಸ್ಥೆ ಮಲ್ಪೋರು ಬಲೆ ಪೆರುವ ಬಡಂಗ ಮಜಲ್ ಐನಾತ್ ಬೇಗ ಬಲೆ ಬಲೆ ಕ್ಯಾಪ್ಟನ್ಸ್ ವಿಶೇಷಿನ ಬಂಡ ನಿಖಲೇನ ಮುಲ್ತಾಡಿ ದಾಯಗಡ ಬಣ್ಣಿ ಹೋತುಂಡೆ ನಾಯ್ತು ಮ್ಯಾಚ್ ನಿಖಲ ಮೋನೆ ತೋಜಿಗೆ ಕ್ಯಾಮರಾಮನ್ ಬಂಡೆ ರೈಕ ಅಲ್ತರ್ದ ಇಡೆ ಬರ್ತ ಅನ ವರ್ಮನ ಮ್ಯಾಚ್ ಗೆ ಕಾರ್ಯಕ್ರಮಂದಿಲ್ಲ ಬಲೆ ಫೈನಲ್ ಫೈನಲ್ ಯಾರ ನಿಖಲ ಆತಜ ನಿಖಲ ಬೋತನೆ ಜರ ಆ ನೆಕ್ಸ್ಟ್ ಮ್ಯಾಚ್ ಇಂದು ಆಯ್ ಒಕ್ಕ ನೇತ್ರಾವತಿ ಬಳಗ ಮಂಜಲ್ ಪಾದ ವರ್ಸಸ್ ಕಿಂಗ್ಸ್ ಕೊಲ್ಯ. ಕಿಂಗ್ಸ್ ಕೊಲ್ಯ ನೇತ್ರಾವತಿ ಮಂಜಲ್ ಪಾದ. ಗೊಬ್ಬಲೆ ಗೊಬ್ಬಲೆ ಅಕಲಾಂಡ್ ಅಕಲಾಂಡ್ ಏರ್ ಲವ್ಲಾರ ಕೊಡಪ್ಪ ನಾಟ್ ನೀರ್ ಕೊಂದಾರೆ ಅದು ಒಂಜಿ ಪೊಂಜೋಲ್ನ ಹಗ್ಗ ಜಗ್ಗಾಟ ವಿಭಾಗಡ್ 4 ತಂಡ ಅಂತಿಮ ಆತಂಡ್ ಆಂಜೋಲ್ನ ಹಗ್ಗ ಜಗ್ಗಾಟಗ್ ಪುದರ್ಕೊರ್ಪುನ ಚಿತ್ತಿನ ತಂಡಲು ನನ್ನ ಕೆಲವೇ ಪೊರ್ತುಡು ಪುದರ್ಕೊರಡು ಬಲೆ ಏರ್ ಏರ್ ನಾನು ರಾಜಾನ ಆಡು ಪಮ್ಯಾಕ ಬಲೆ ಕೊಡಪನಂಡು ಏರೇಗ ಅಂಡಲ ಒಂಜಿ ಸುವರ್ಣ ಅವಕಾಶ ಉಂಡು ಇನಿ ಮುಟ್ಟ ಕೊಡಪನ ಸೊಂಟೋರ್ ದೀವನ್ ನಕ್ಲೆಗೆ ಬಲೆ ಬಲೆ ಏರುಲ್ಲಾರು ಲಾಸ್ಟ್ ರೌಂಡ್ ಅನ ಸರ್ವಾರ್ಲೆ ದಾಲಾಪಜಿ ಬಲೆ ಭಾಗವಹಿಸುವ ಮುಖ್ಯ. Yes, 8th match is the progress. SKS ಪೆರುವ ಬಡಂಗ ಮಜಲ್ ಭಾಗವಹಿಸುವ ಮುಖ್ಯ ಅಲ್ಲ ಅರೆ ಕೊರ್ಲೆ ಅಕ್ಕ ಆರ ಅನ್ನ ನೆಕ್ಸ್ಟ್ ದಾಖಲ್ ರೆಡಿ ಪಡೋ ನೇತ್ರಾವತಿ ಕಿಂಗ್ಸ್ ಕೊಲ್ಯ ಸುರುವಾರ್ಲೆ ದೈದಿದ ಅಲ್ಫಾ ವಾಲಿಬಾಲ್ ತಂಡಗೂ ಪುದರ್ಲೆತ್ತೊಂದುಲ್ಲೇರೆ ಸುರೂತ ಬಲಗ ಮಂಜಲ್ ಪದ ಅಂಕನು ಉಡುಗೊರೆಯಾದ ಕೊಡ್ತೀರಿ ಕರೆಬರಿಕೆ ಬರಡು ನೇತ್ರಾವತಿ ಬಲಗ ಮಂಜಲ್ ಪದ ಕಿಂಗ್ಸ್ ಕೊಲ್ಯ ದೈದಿದ ವಾಲಿಬಾಲ್ ದ ಕರೆಬರಿಕೆ ಬರ್ತದೆ ಸೂಪರ್ ಸಾರ್ ಸಜ್ಜಾದಿ 2 ಅಂಕಗಳು ಪೆರುವ 2-0 1-2 1-2 ಹೇಮಂತ್ ರಡ್ ಈಗಾಗಲೇ ಪುರುಷರ 2-2ರಲ್ಲಿ ಸಮಬಲ 10 ತಂಡಗಳು ತಮ್ಮ ಹೆಸರನ್ನು ನೋಂದಾಯಿಸಿವೆ. ಯಾವುದೇ ತಂಡಗಳು ಹೆಸರನ್ನು ನೋಂದಾಯಿಸಲು ಬಾಕಿ ಇದ್ದರೆ ಆದಷ್ಟು ಬೇಗ ಹೆಸರು ನೋಂದಾಯಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಆಂಜೋಲ್ನ ಹಗ್ಗ ಜಗ್ಗಾಟಗ 10 ತಂಡಲು ತನ್ನ ಪುದರ್ನ ಕೊಡ್ತೇರು ನನ್ನ ಓವಾಂಡಲ ತಂಡದ ಕ್ಲಿತನ್ನ ಆಯ್ನಾತ ಬೇಗ ಪುದರ್ ಕೋಡ್ ಬಂದ ನಿಕ್ಲಡ ಕೇನೊಂದುಲ್ಲ 3-2 4-2ರಲ್ಲಿ
ಮೂರು ನಾಲ್ಕು 3 4 4 ಪ್ರತಿಯೊಂದು ಪಂದ್ಯಟು ಕೂಡ ಪ್ರಬಲ ಪೈಪೋಟಿಯನ್ನು ನೀಡ್ತಾ ಇದೆ. 4 5 ಮುನ್ನಡೆಯಲ್ಲಿ ಬಡಂಗ ಮಜಲ್. ಆಹಾ ಸುಜಿತ್ 6-4. Six four. ಆಯ್ಕೆ ನೀರು ಮೈಪ್ಲೆ ನಿಲಿಕೆ ಮಲ್ಪ್ಲೆ 6 ಮೈಪಲ್ ಪ್ರಮೋದರ 7-4. ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಭಾಗವಹಿಸಿನ ಗೇಮ್ ಪಂಡಂದುವೆ 14-20 ಜನ ಮುಟ್ಟ ಭಾಗವಹಿಸಿ ಅಕ್ಕನಕಲು ಐಟು 8 ಜನ ಬೈದೇರು. 8 ಜನ ಬರ್ತದೆ ಸೆಮಿಫೈನಲ್ ಸೆಮಿಫೈನಲ್ 8 ಜನ 8-6 8-4 ಬತ್ತಂಡ ಬೊಕ್ಕ ಫೈನಲ್ ರೌಂಡ್ ಉಂಟು ಪಿರ ತನ್ನ ಪ್ರಾಬಲ್ಯವನ್ನು ಸಾಧಿಸಿಕೊಳ್ತಾ ಇದೆ. ಎಸ್ ಗೆಟ್ ರೆಡಿ. ಆಹಾ ಮತ್ತೆ 9-5 9-5. ದೀಪಕ್ರೆ ಪಲ್ಲೆ ಅವಳೊಂಜಿ ಲಾಸ್ಟ್ ಒಂಜಿ ನಿಧಿ ಶೋಧನೆದ ಒಂಜಿ ಗೊಬ್ಬಿತ್ತಂಡು ಅವನೊಂಜಿ ಪನ್ಲೆ ಜೋಕುಲು ನಿಧಿ ನಾಡಾಡು ಅವು ಬಲ್ಪ್ಗೆ ಬಂತಂಡು ಅಕಲ್ ನಾಡೊಂದುಲ್ಲೇರು 10 ಪವನ್ ಬಂಗಾರ ಉಂಡು ಬಂತ 10 ದಿನ ಲಾಸ್ಟ್ ಒಂಜಿ ಗ್ರಾಮಾನ್ಲ ತಿಕ್ಕೋತ 10 ಪವನ ಬಂಗಾರ ಉಂಡು ಜೋಕುಲು ಕಂಡಡು ನಿಧಿ ನಾಡೋಡು ಬಂತೀನಿ 10 ಪವನ್ ಬಂಗಾರ ದೀತ ಖಂಡಿತ ಆಲೆ ಕೂಡ ಕೊರುವೇರು ನಮ್ಮ ಎಕಡೆ ಜೋಕುಲ್ನ ವಿಭಾಗದ ಪ್ರಶಸ್ತಿ ಪಡೆಯನಂಚಿನ ವೈಯಕ್ತಿಕ ಪ್ರಶಸ್ತಿ ಪಡೆಯನಂಚಿನ ಇನಾಮ ಕೊರ್ಪುನಂಚಿನ ಬೆಲೆ ಮಾಲ್ಪುಡ ಆವತ್ತೆ ದೀಪಕರ ವೈಯಕ್ತಿಕ ಪ್ರಶಸ್ತಿ ಪಡೆಯನಂಚಿನ ಜೋಕ್ಲಿನ್ಲೆತ್ತದು ಅಕ್ಲೆಗೆ ಪ್ರಥಮ ಬಕ ದ್ವಿತೀಯ ಕೊರ್ದು ಗೌರವಿಸಿದ ವ್ಯವಸ್ಥೆಯನ್ನು ಮಲ್ಪುಂಡು ಮಲ್ಪಲಿ. ಓಕೆ ಯಾಕಡೆ ಒಂಜಿ ರೌಂಡ್ ಸಾಧಾರಣ ಲಿಸ್ಟ್ ಕೊಡ್ತುಂಡು ಸರಿ ಅವೇನು ಮಲ್ಪಕ ಬಕ ವರಿನೇನು ಬಕ್ಕ ಮಲ್ಪಲಿ. ಪ್ರಶಾಂತ್ ಗೆಟ್ ರೆಡಿ. ಸಂತೋನ್ನ ಮಸ್ತ್ ವೇಳೆ ಉಂಡಿರೆಗಿ ಬಲೆ 11-6 ಫೈನಲ್ ಪ್ರವೇಶ ಪಡೆಯಿನ ಬಲೆ ನಿತಿನ್ 12-6 ನೆಕ್ಸ್ಟ್ ಮ್ಯಾಚ್ ಕೊಲ್ಯಲ ಅವೇ ಕಿಂಗ್ಸ್ ಕೊಲ್ಯ ಬೊಕ್ಕ ನೇತ್ರಾವತಿ ಮಂಜಾಲ್ ಪಾದೆ ಹರಿವು ನೇತ್ರಾವತಿ ಬಲಗ ಮಂಜಲ್ ಪಾದೆ ಕಿಂಗ್ಸ್ ಕೊಲ್ಯ 2 ತಂಡದ ಸದಸ್ಯರು ಕರೆಬರಿಕೆ ಬರೋಡನ್ನ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪ ಮೂಡ ಮೂಲ ನಡತಿನ ಚಿತ್ತಿನ ಅನ್ನಪ್ಪಾಡಿದ ಮನ್ನಡು ಕುರಲ್ಗಾದ ಕಾಂಡೆಡ್ದು ಇತ್ತೆ ಮುಟ್ಟ ನಡತಿನ ಚಿತ್ತಿನ ಗೊಬ್ಬುಡು ಇನಾಮು ಪಡೆಯಿನ ಚಿತ್ತಿನ ಜೋಕುಲು ಯಾನ ಒಂಜಂಜೆ ತರಗತಿ ವೈಸ್ ಪುದರ್ಲೆಪ್ಪೆ ಅಕಲ್ ಬತ್ತದ ಇನಾಮನು ದೆತ್ತ ನೋಡು LKG UKG ಬೊಕ 1ನೇ ಕ್ಲಾಸ್ದ 100 ಮೀಟರ್ ಓಟದ ಸ್ಪರ್ಧೆಡ್ ಆಣಲ್ನ ವಿಭಾಗಡ್
ಪ್ರಥಮ ಸ್ಥಾನ ಪೃಥ್ವಿನ್ ಆಲಾಡಿ. ಫೈನಲ್ ಫಸ್ಟ್ ಪೃಥ್ವಿನ್ ಆಲಾಡಿ 8-14 ಅನ ಕಿಂಗ್ಸ್ ಕೊಲ್ಯದಕಲು ದುಂಬದ ಮ್ಯಾಚಿಗೆ ರಡಿಲ್ಲರತ ಎದುರು ನೇತ್ರಾವತಿ ಬಳಕ ಮಂಜಲ್ ಬಾದೆ ಕೊಡಪ ನಡು ನೀರ್ ದಿಂಜಾದ ತೊಂಟೋರ್ ದೀವೊಂದು ನಡಪುಣಂಚಿನ ಸ್ಪರ್ಧೆ ಸ್ಪರ್ಧೆ ಫೈನಲ್ ನಡ್ತೊಂದುಂಡು ಮಾತೆರ್ಲ ಒಂಜಿ ಕ್ಲಾಪ್ ಮುಖಾಂತರ ಮುಕ್ಲೆಗೆ ಪ್ರೋತ್ಸಾಹ ಕೊರಡು. ಎಸ್ ಓಕೆನಾ, ಗೆಟ್ ರೆಡಿ. ಕ್ಲಾಪ್ ಕೊರ್ಲೆ. LKG UKG ಬೊಕ್ಕ 1ನೇ ಕ್ಲಾಸ್ಗೆ ನಡೆದಿನ ಚಿತ್ತಿನ ಟೇಬಲ್ ಬೋರ್ಡ್ ರಡ್ 16-8 100 ಮೀಟರ್ ಓಟದ ಸ್ಪರ್ಧೆ ಪೃಥ್ವಿನ್ ಆಲಾಡಿ ಸುರುತ ಇನಾಂ ಪಡೆಯಿನ ಚಿತ್ತಿನ ಪೃಥ್ವಿನ್ ಆಲಾಡಿ 17-8 ಚಾವಡಿಗೆ ಬರುಡು. ಅಂಚನೆ ಎರಡನೇ ಇನಾಂ ಪಡೆಯಿನ ನಿಹಿತ್ ಎ ಮುಳಿಯ ಚಾವಡಿಗೆ ಬರಡು ಪಂದನಿಗಳ ಅಭಿನಯ ತಂದಲ್ಲ. ಪೃಥ್ವಿನ್ ಆಲಾಡಿ ಬೊಕ ನಿಹಿತ್ ಎ ಮುಳಿಯ. LKG UKG ಬೊಕ 1ನೇ ತರಗತಿದ ಜೋಕುಲ್ನ ವಿಭಾಗಡ್ ಇನಾಮು ಪಡೆಯಿನಂಚಿತ್ತಿನ ಸುಜಿತ್ ಪೃಥ್ವಿನ್ ಆಲಾಡಿ 18-8 10 ಅಂಕಗಳ ಮುನ್ನಡೆಯಲ್ಲಿ ಬಡಂಗ ಮಜಲ್. ಪೊನ್ನುಲ್ನ ವಿಭಾಗಡ್ ಸುರುತ ಇನಾಮು ಫಸ್ಟ್ ಪ್ರೈಸ್ ಪಡೆಯಿನಂಚಿತ್ತಿನ ಚಾರ್ವಿ ದೇರಾಜೆ. ಅಂಚನೆ ಎರಡನೇ ಇನಾಮ್ ಪಡೆಯಿನಂಚಿತ್ತಿನ ಚಿರಶ್ರೀ ದೇರಾಜೆ ಚಾವಡಿಗೆ ಬರಡು ಓಲಿತ್ತಿನಲ್ಲ ಚಾವಡಿಗೆ ಬರಡು. 19-8 ಆಂಡ್ ಇತ್ತ 20 ಸೆಟ್ ಪಾಯಿಂಟ್ ಲಾಸ್ಟ್ ಪಾಯಿಂಟ್ 28. ಪ್ರಶಾಂತ್ ಅಣ್ಣ ಚಾರ್ವಿ ಆಲಾಡಿ ಲಾರ್ಸ್ ಆತಂಡೆ ಬಲ್ಲದ ಮಹಿಳಾ ವಿಭಾಗದ ಮಲ್ತೊಂದುಲ್ಲೇರು ಲಾರ್ಡ್ಸ್ ಮಲ್ತೊಂದುಲ್ಲೇರು ರೆಡಿ. ಇದರೊಂದಿಗೆ ಬಡಗ ಮಜಲ್ ಈ ಪಂದ್ಯಾಟವನ್ನು ಸಂಘ್ನವಾಗಿಸ್ಕೊಳ್ತಾ ಇದೆ. ಅನಜಾಪುಲನ್ನ ನೇತ್ರಾವತಿ ದಕ್ಕಲು ಕಿಂಗ್ಸ್ ಕೊಲ್ಯ ದಕ್ಕಲು ಸಮಯದ ಅಭಾವಾರ್ದ ಪೊನ್ನಲ್ನ ವಿಭಾಗ ಚಾರ್ವಿ ಬೊಕ ಚಿರಶ್ರೀ ಅವನ ಈ ಕೂಟಡ್ ಇಡೆಗೆ ಉಂತವ ದಯಮಲ್ತಿ ಎರಲ ಬೇಜಾರ್ ಮಲ್ಪಜ್ಜಿ ಪೊರ್ತು ಕರಿದ ಕಾರ್ಯಕ್ರಮ ಶುರುವಾಯಿ ನಿರ್ದಾದ್ರ ಈ ಪೂರ ಗೇಮ್ಸ್ ಲೇನು ಮಲ್ಪೆರ ಆಯ್ಜಿ ಆಂಡಲ ಮಲ್ತಿನ ಗೇಮ್ಗು ಮಾತೆರ್ಲ ಸಕಾರಾತ್ಮಕವಾದ ಎಡ್ಡ ರೀತಿಡ್ ಸ್ಪಂದನೆ ಮಲ್ತನ ಮಾತಾ ಆಂಡಲ್ನ ವಿಭಾಗಡ್ ದಿಬಗೆರೆ 5 ವರ್ಷದ ಮಿತ್ತಲು ಒಂದು ಗೇಮ್ ಬೋಡಿತನಿಗೆ ಸುರುತ ಇನಾಮ್ ಪಡೆಯಿನ ಚಿತ್ತಿನ ಪೃಥ್ವಿನ್ ಅವು ಬೋಡಣ ಮಲ್ಪುಗ ಬತ್ತೇರ್ನ ಅಲ್ಪ ಅಂದ್ ಬತ್ತೇರ್ನ ಅವು ಮಲ್ಪೊಲಿ ದಯಬಂಡ ಬಲ್ಲದ ಕೋರ್ಟ್ ಅಂಚನೆ ಬೊಕ್ಕ ಮಲ್ಪುಗ ಐನ್ ಒಂಜಿ ಲೆಪ್ಪುಲ ಅಂಚಂಡ ಬರ್ಪೇರಂದಾಂಡ 5 ವರ್ಷದ ಮಿತ್ತ ಎಂಚಿನ ಗೇಮ್ಸ್ ಐನು ಆಜಿ 7 ಕ್ಲಾಸ್ ದಾಖಲೆಗೆ ನಡೆದಿನ ಚಿತ್ತಿನ 100 ಮೀಟರ್ ಓಟದ ಸ್ಪರ್ಧೆ ಆಣುಲ್ನ ವಿಭಾಗದ ಸುರುತ ಇನಾಮ್ ಪಡೆಯಿನ ಚಿತ್ತಿನ ಹಾರ್ದಿಕ್ ಅನ್ನಪ್ಪಾಡಿ ಎರಡನೇ ಇನಾಮ್ ಗೆಂದಿನ ಚಿತ್ತಿನ ಶಿಶಿರ್ ಕೊಲ್ಯ ಒಟ್ಟಿಗೆ 14 ಸುರುತ ಇನಾಮು ಹಾರ್ದಿಕ್ 15 ಅನ್ನಪ್ಪಾಡಿ ಎರಡನೇ ಇನಾಮು ಶಿಶಿರ್ ಕೊಲ್ಯ ಚಾವಡಿಗೆ ಬರೋ ಹೊರಮನೆ ಮ್ಯಾಚ್ ಹೊರಮನೆ ನನ್ನ ಆಜಿ ಮ್ಯಾಚ್ ಆತೆ 7 ಮ್ಯಾಚ್ ಒಂದು ಸೇರ್ ಏಮಂತಣ್ಣ ಒಂದು ಸಜಿಪನ ಒಂದು ಕೊಲ್ಯದ ಒಂದು ಅವನ ಹತ್ರ ಒಂದು ಕೊಲ್ಯ ಐದು 6 7 8 100 ಮೀಟರ್ ಓಟದ ಸ್ಪರ್ಧೆ ಹುಡುಗಿಯರ ವಿಭಾಗ ಸಾತ್ವಿಕ ಸಜೀಪ ಪಾದೆ ಪ್ರಥಮ ಬಹುಮಾನ, ಎರಡನೇ ಬಹುಮಾನ ಮೋಕ್ಷ ಸಜೀಪ ಪಾದೆ. ಎಸ್ ನೇತ್ರಾವತಿ ವರ್ಸಸ್ ಕಿಂಗ್ಸ್ ಕೊಲ್ಯ. ದೀಪ ರೆಡಿ ಅಲ್ಪರ ಬಲ್ಲಗೆ ಲೆಪ್ಪಡ ಮೋಕ್ಷ ಮೋಕ್ಷ ತುಂಬಿಸುದುಂಡ ಇನ್ನೊಂದು ಮಲ್ಪುಗ. ಓಕೆ ಸರಿ. ಮಹಿಳಾ ವಿಭಾಗದಲ್ಲ ಬೊಕ್ಕ ಇನ್ ಮಲ್ಪುಗ ಇತ ಮೂಜರ ಐನ ಹತ್ರ 4 ಗಂಟೆ ಬೊಕ್ಕ ಮಲ್ಪುಗ. ಸರಿ ಓಕೆ ಸರಿ ಅಪ್ಪ. ಅಣ್ಣ ದುಮ್ಮದ ಮ್ಯಾಚಿಗೆ
ಫ್ರೆಂಡ್ಸ್ ಕೊಲ್ಲಾಡಿಯೇ ನೇತಾಜಿ ದೇರ್ಲಕಟ್ಟೆ ಬರಡಣ್ಣ ಹರಿ ಓಂ ಕೊಲ್ಲಾಡುಯೇ ನೇತಾಜಿ ದೇರ್ಲಕಟ್ಟೆ ಬಲೆಲ್ಲ ಆಣುಲ್ಲ ವಿಭಾಗಡ್ ಐನ ಆಜಿ ಏಳು ಎನ್ಮನೆ ತರಗತಿದ ಆಣುಲ್ಲ ವಿಭಾಗಡ್ 100 ಮೀಟರ್ ಓಟ ಹಾರ್ದಿಕ್ ಅನ್ನಪ್ಪಾಡಿ ಪ್ರಥಮ, ಶಿಶಿರ್ ಕೊಲ್ಯ ದ್ವಿತೀಯ. ಮಾಗಣೆ ತಂತ್ರಿದಾರ ಸುಬ್ರಹ್ಮಣ್ಯ ಭಟ್ ಮೇರೆ ಈ ಇನಾಮನು ಕೊರಡನ್ ಪಂದಿಡ ಭಿನ್ನೈತಂದುಲ್ಲ. ಟು ಈಚ್ ಎರಡು ಸಮಬಲದ ಹೋರಾಟದಲ್ಲಿದೆ. ಶಿಶಿರ್ ಕೊಲ್ಯ ರಡ್ಡನೆ ಇನಾಮು. ಅಂಚನೆ ಓರ್ಮನೆರ್ದು PUC ಮುಟ್ಟ ನಡೆತಿನ ಚಿತ್ತಿನ ಆಣು ಜೋಕುಲ್ನ 100 ಮೀಟರ್ ಓಟದ ಸ್ಪರ್ಧೆಡ್ ಆಣುಲ್ನ ವಿಭಾಗಡ್ ಋತ್ವಿಕ್ ಸಜೀಪನಡು. ಅಂಚನೆ ದ್ವಿತೀಯ ಗುರುನಂದನ್ ಸಜೀಪ, ಪ್ರಥಮ ಋತ್ವಿಕ್ ಸಜೀಪನಡು, ದ್ವಿತೀಯ ಗುರುನಂದನ್ ಸಜೀಪ. 3-3ರಲ್ಲಿ 5, 6, 7, 8 ಈ ತರಗತಿಗೆ ನಡೆತಿನ ಚಿತ್ತಿನ ಹಿಮ್ಮುಖ ಓಟದ ಸ್ಪರ್ಧೆ ಪೊನ್ನಲ್ನ ವಿಭಾಗಡ್ ಮೋಕ್ಷ ಸಜೀಪ ಪ್ರಥಮ, ಕನಿಷ್ಕ ಮಿತ್ತೋಟ ದ್ವಿತೀಯ. ಸೊಗದ ಗೊಬ್ಬ ಒಂದುಂಡು ಮತ್ತೆ ಫಾಸ್ಟ್ ಬಾಲ್. ಮುಗಿತು. ಇಲ್ಲಿ ಮತ್ತೆ 4-4ರಲ್ಲಿ ಸಮಬಲ. ಆಣುಲ್ನ 100 ಮೀಟರ್ ಓಟದ ಸ್ಪರ್ಧೆ ಋತ್ವಿಕ್ ಸಜೀಪನಡು ಪ್ರಥಮ, ಗುರುನಂದನ್ ಸಜೀಪ ದ್ವಿತೀಯ. 5-4ರಲ್ಲಿ ಗುರುನಂದನ್ ದ್ವಿತೀಯ. ಮತ್ತೆ 6-4 6-4. ನೇತ್ರಾವತಿ ಕೊಂಚ ಮುನ್ನಡೆಯಲ್ಲಿ ಸಾಗ್ತಾ ಇದೆ. ಮತ್ತೆ ನೇತ್ರಾವತಿ ಕಡೆಗೆ 7. ಬಲೆ ನಾನೊಂದು ಬಾರಿ ವಿಶಿಷ್ಟವಾದ ಗೇಮ್ ಬಾಟ್ಲಿಗೆ ನೀರು ತುಂಬಿಸುವುದು. ಹೋಯ್ತಾ ಬಲ್ಲೆ 4 ಗಂಟೆಗೆ 5, 7 ಏರ್ ಬಂಡಿನಿ 6-4 ಹೊತ್ತಲಿ 6-7 ಮತ್ತೆ ಲಯಕ್ಕೆ ಕೊಲ್ಯ. ಏಳು ಈಚ್ ಪಾಯಿಂಟ್. ಸೂಪರ್ ಸಾರ್. ಮತ್ತೆ ನೇತ್ರಾವತಿ 8-7ರಲ್ಲಿ ಬಲೆ ಬಾಟ್ಲಿಗೆ ನೀರು ತುಂಬಿಸುವುದು. 8-7 9-10 PUC ವಿಭಾಗ 9-10 PUC ವಿಭಾಗ. 8, 9, 10 PUC ವಿಭಾಗ ಹುಡುಗರು ಹುಡುಗಿಯರು ಏರುಲಾರ ಬಲೆ ಫಸ್ಟ್ ಆಂಜೋಕಲ್ ಬಲೆ ಅಣ್ಣ ಕೊಲ್ಲಾಡ್ದಕ್ಕಲು ಬೊಕ್ಕ ನೇರ್ಲ ಕಟ್ಟದಕ್ಕಲು ರೆಡಿ ಇಲ್ಲರ್ತ ಕಲಕು ಚಪ್ಪಡಣ್ಣ ಟೈಮ್ ಇಜ್ಜೆ 9-8 1 ಅಂಕದ ಮುನ್ನಡೆಯಲ್ಲಿ ಮಂಜಲ್ಪಾದ ನೇತ್ರಾವತಿ. ಮತ್ತೆ ಮುನ್ನಡೆಗೆ ನೇತ್ರಾವತಿ 10-8.
ಕೇವಲ 2 ಅಂಕಗಳು. 10-8ರಲ್ಲಿ ನೇತ್ರಾವತಿ. ಮತ್ತೆ ನೇತ್ರಾವತಿ 11-8. ನಿತಿನ್ 10ನೇ ಮ್ಯಾಚ್ ಆಯ್ತು, 11ನೇ ಮ್ಯಾಚ್ ಲೆಪ್ಪಡು. 10ನೇ ಮ್ಯಾಚ್ ಡೈಟ್ ಬೈ ಆಗ್ಲಿ 11 ಲೆಪ್ಪುನಿ ಕೊಲ್ನಾಡಲ ನೇತಾಜಿಲ. ಮಳೆಯಾಗಮನವಾಗಿದೆ. ನೇತ್ರಾವತಿ ಪಾಲಿಗೆ ವರದಾನ. ಮತ್ತೆ 12ರಲ್ಲಿ ನೇತ್ರಾವತಿ, 8ರಲ್ಲಿ ಕಲ್ಯ. ಒಂಬತ್ತು 10 ಅಂಚನೆ PUC ವಿಭಾಗ. ಬಾಟ್ಲಿಗೆ ನೀರು ತುಂಬಿಸುವುದು ಹುಡುಗರು ಬಕ್ಕ ಹುಡುಗಿಯರು. ಮತ್ತೆ 10 PUC 13-8ರಲ್ಲಿ ನೇತ್ರಾವತಿ. ಅಲ್ಪ ಬಾಟ್ಲಿ ಅಲ್ಪ ನಡು ರಂಜಿತಣ್ಣ. 9-13 ಅಣ್ಣ ಇಂದ ಹೇಮಂತ್. ಹದಿನಾಲ್ಕು 9 ಸೆಟ್ ಪಾಯಿಂಟ್ ಫಾರ್ ನೇತ್ರಾವತಿ. ಒಂಬತ್ತು 10 ಎಸ್ ನೇತ್ರಾವತಿ. ಬಾಕಿ ದಾಖಲೆ ಅಣ್ಣ ಜಪ್ಪಲನ ಕೊಲ್ಲಾಡ್ ನೇರ್ಲ ಕಟ್ಟೆ ಕ್ಯಾನ್ಸಲ್ ದೆಪ್ಪಲೆ. ನಮ್ಮ ಈ ಕೇಸರದ ಗೊಬ್ಬುಗು ಮಾಧವ ಶಂಬೂರು ನರಿಕೊಂಬು ಮಾಧವ ನರಿಕೊಂಬು ಈ ಮೇರೆ ನಮ್ಮೊಟ್ಟಿಗೆ ಕೈ ಸೇರಿದ ಮೇರೆಗ್ರ ಮಿತ್ತ ಚಾವಡಿಗೆ ಮೋಕೆಡು ಎದುಕೊನೊಂದಿಲ್ಲ. ಹಲೋ ಸರಿ, ಈ ಪಂದ್ಯಾಟದ ರೂಲ್ಸ್ ಗಮನದ ಇದಕ್ಕೆ ಇರಲಿ ಅಣ್ಣ. ಗೊಬ್ಬು ನಾಕುಲ ಅಣ್ಣ ನಿಕ್ಕಲೆ ಓ ಜೋಕ್ಲೆ ಜೋಕುಲೊಂಚೂರು ಕೆಬಿ ಕೊರ್ಲೆ ಇಡೇ ಕೇಳಲೆ ಚೂರು ಪನ್ಪುಣ ಬಲ್ಲದ ಆಮೇರ್ದು ವಿಸಿಲ್ ಪಾರ್ದ ಬಲ್ಲದ ಆಮೇರ್ದ ನೀರ್ ದೆಪ್ಪೆರೆ ನೀರ್ ದೆತ್ತ ನಿಖಲ್ ನಿಖಲ್ನ ಕೊಪ್ಪಿಗೆ ತಿಂಜವಳು ಅವು ಬೂರ್ನುಂದಾನ ನಿಖಲೇ ಜವಾಬ್ದಾರಿ. ಏರ್ನ ಫಸ್ಟ್ ತಿಂಜಿಂಡು ಅಕ್ಲೇನ್ ರಡ್ಜನ ನೆಂಕಲು ಫೈನಲ್ಗೆ ಕನ್ಸಿಡರ್ ಮಲ್ಪ. ಓಕೆ ರೂಲ್ಸ್ ಗೊತ್ತಾಣತ್ತ ದೀಪ ದೀಪಗೆರೆ ಕೆಮರದಾರ ಪಣಂದುಲ್ಲ ರೀಮೇಕ್ ಬರೋಡಿಗೆ 1 ನಿಮಿಷ ಈ ಪೆದಪಡಿಗೆ ಬರೋಡಿಗೆ ಬೇತೆ ಉಲ್ಲೇರ ಜನ. ಎಸ್ ಗೊಬ್ಬಲೆ ಗೊಬ್ಬಲೆ ಅಣ್ಣ ಅಣ್ಣ ಗೊಬ್ಬಲೆ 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 ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಎಂಡ್ ಆನ್ ಪ್ಲೇ. ಆಪು ಜನ 10 ಬಾಟ್ಲಿ ಪುಣಿ 10 ಜನ 10 ಜನ ಸರಿ ಉಂಡತೆ. ಕೊಲ್ನಾಡ್ ಕೊಲ್ನಾಡ್ ವರ್ಸಸ್ ಅಣ್ಣ ಯಾವ ಬಾಲ್ ದೇತೊಲ್ಲೆ ಇಜ್ಜಿ 10 ಜನ ಅವಳು ಆಂಡತ್ತ ನನ್ನದ ಇಲ್ಲ ಕೇಳಿ ಏರಂಡ ವರಿ ಉಂತಲೆ ಏರ್ ವರಿ ಇಲ್ಲ ವರಿ ಉಂತಲೆ ಉಂತು
ಹಾ ಎಸ್ ಆಜಿ ಕ್ಯಾನ್ಸಲ್ ಆಪುಚ್ ಈ ಹೊರಮನೆಗೆ ಬತ್ತದ ಇವಾಗ ನಿಕ್ಕಿ ಇತ್ತೈಚ್ ಅಂಡ ಬಲ್ಲದ ಆಮೇರ್ದ ನೀರ್ ತೆಪ್ಪಡು ರಂಜಿತನ್ನ ಬಲ್ಲ ಡೌನ್ ಆಲ್ ಪ್ಲೇ ಅವು ಅಕ್ಕಲಕ್ಕಲ ಕುಪ್ಪಿನ ಅಕ್ಕಲಕ್ಕಲು ತಗೊಂಡಿರು ನಮಗೆ ಟೆನ್ಷನ್ ಬರ್ತಿ ಅಕ್ಕಲೆ ನಮ್ಮ ಜವಾಬ್ದಾರಿ ಹತ್ತು ಹಾ ನಿಕ್ಕಲ್ನ ಕೊಪ್ಪಿದ ಜವಾಬ್ದಾರಿ ನಿಕ್ಕುಲೆ ಬೂರಂದ್ ಲೆಕ್ಕನೆ ನಿಕ್ಕುಲೆ ತೂವ ನೋಡು ಏರ್ನ ಕುಪ್ಪಿ ಪಾಡ್ನಲ್ಲ ಅವು ಫಸ್ಟ್ ಬತ್ತನ ನೇರಾಡೋರಿ ಎಟ್ರಡೆ ಬಲ್ಲ ಡೌನ್ ಆಲ್ ಪ್ಲೇ ನೀರು ಕುಯಲ್ ಹಿಡ್ದಕಂದಲ್ಲ ರಂಜಿತನ ಚೂರು ಬಲ್ಲ ಡೌನ್ ಆಲ್ ಪ್ಲೇ ಕೊಪ್ಪಿನ ತೂವಲ್ನೆ ಕೊಪ್ಪಿನ ರೆಡಿ ಪ್ರತಿಷ್ಠಿತ ಹೋರಾಟ ಹೊಲ್ನಾಡು ವರ್ಸಸ್ ನೇರ್ಲಘಟ್ಟ ಹೇಮಂತ್ ಕುಪ್ಪಿನವರ ತೂ ಒಂದು ಬಲ ಒಂಜಿ ರೌಂಡ್ ನಿತಿನ್ ನೆಕ್ಸ್ಟ್ ಮ್ಯಾಚ್ ಲಿಪಿ ಬೊಕ್ಕ ನೆಕ್ಸ್ಟ್ ಪಿರಬಲ್ಲೆ ದಿನೇಶ ಬೆಳ್ತಂಗಡಿ ಫ್ರೆಂಡ್ಸ್ ಬೆಳ್ತಂಗಡಿ ಎ ವರ್ಸಸ್ ನೇತ್ರಾವತಿ ಒಳಗ ಒಂಜಲ್ ಪಾದ ಸುರೇಶ್ ವರೀಚ್ ಅಣ್ಣ ನೇತ್ರಾವತಿ ಬೊಕ್ಕ ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ಎಕರ್ದ ಮ್ಯಾಚ್ ಹಿಡಿಯರ್ ವಿನ್ನೈನಿ ಎಕರ್ದ ಮ್ಯಾಚ್ ಹಿಡಿ ನೇತ್ರಾವತಿ ವಿನ್ನೈನಿ ನೇತ್ರಾವತಿ ಮಂಜಲ್ ಬಾದೆ ಫ್ರೆಂಡ್ಸ್ ಬೆಳ್ತಂಗಡಿಯೇ ದುಂಬದ ಗೊಬ್ಬ ನಿಕ್ಲೆಗಣ್ಣ ಬೆಳ್ತಂಗಡಿ ದಾಖಲೆ ಬಲೆ ನಯರ್ಲ ಉಲ್ಲರ 8th 9th 10th PUC ನೇರ್ಲ ಕಟ್ಟೆ ಟೂ ಇಚ್ಛ ಹುಡುಗರ ವಿಭಾಗ ನನಯರ್ಲ ಉಲ್ಲರ ಇಜ್ಜರತ ಭಾಗವಹಿಸರ ಉಲ್ಲರ ಇಜ್ಜರತ 9 10 PUC ಹೆಣ್ಮನೆ ದಾಖಲೆ ಹೆಜ್ಜಿ ಹಾ ಎಸ್ ನಿಖಿಲ್ ಮೂರು ಮೂರು ಎರಡರಲ್ಲಿ ನೇರ್ಲಕಟ್ಟೆ ಫೋರ್ ಟು 4-2 4ರಲ್ಲಿ ನೇರ್ಲಕಟ್ಟೆ 2ರಲ್ಲಿ ಕೊಳ್ಳಾಡ್ ಮತ್ತೊಂದು ಮುನ್ನಡೆ 5-2 9-10 PUC ವಿಭಾಗದ ಬಾಟ್ಲಿಗೆ ನೀರು ತುಂಬಿಸುವುದು ವಾಲಿನ್ ಕೊಲ್ಲಾಡು 3-5ರಲ್ಲಿ ಪಂದ್ಯಾಟ ಬಾಟ್ಲಿಗೆ ನೀರು ತುಂಬಿಸುವುದು 9-10 PUC ವಿಭಾಗದ ಹುಡುಗಿಯರ ಪಂದ್ಯಾಟ ನಡೆತೊಂದುಂಡು ದಯಮಲ್ತದ ಏರಾಂಡಲ ಭಾಗವಹಿಸಿನ ಕುಳಿತನ ಬಲೆ 3-5 ನನ್ನ 4 ಜನಕ್ಕೆ ಅವಕಾಶ ಉಂಡು ಏರಾಂಡ ಇತ್ತನ ಬಲೆ ಹೆಚ್ಚಿನ ಪಂದ್ಯಾಗೂಟನ್ನು ಸ್ಟಾರ್ಟ್ ಮಲ್ಪೋಯ್ತೆ 4-5 4-5 ಹುಡುಗಿಯರ ವಿಭಾಗದ 9-10 PUC ನನ್ನ 3 ಜನಕ್ಕೆ ಅವಕಾಶ ಉಂಡು ನನ್ನ 2 ಜನಕ್ಕೆ ಅವಕಾಶ ಉಂಡು ಬಲೆ ಏರ್ಲ ಇತ್ತನ ನಿಖಿಲ್ನ ಅದೃಷ್ಟನ ಪರೀಕ್ಷೆ ಮಲ್ಪಲೆ 6-4ರಲ್ಲಿ ನನ್ನ ಒಂಜಿ ಸಿಂಗಲ್ ನಂಬರ್ ಒಂಜಿ ಏರೆಗಾಂಡಲ ಅವಕಾಶ ಉಂಡು ದಯಮಲ್ತದ ಹೊರಮನೆ ಕ್ಲಾಸ್ 10ನೇ ಕ್ಲಾಸ್ ಅಂಚನೆ PUC ವಿಭಾಗದ ಏರಾಂಡಲ ಇತ್ತಂಡ ಈ ಕೂಟದ ಬತ್ತು ಭಾಗವಹಿಸಲಿ ಹರಿ ಓಂ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕೂರಲಗಾದ ಕೆಸರದ ಗೊಬ್ಬಡು ಈ ಪೊರ್ತು 7-4ರಲ್ಲಿ 7-4 ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮೇರೆ ಈ ಪೊರ್ತರು ಮಿತ್ತ ಚಾವಡಿಗೆ ಮೋಕೆಡೆ ಎದುಕೊಂಡಿಲ್ಲ ಮೇರೆಗೆ ಗೌರವನಿತ ಸುರೇಶ್ ಬಂಗೇರ ಮೇರೆ ಬಚ್ಚಿರ ಬಜ್ಜೆ ಕುರಿತು ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ಪಂಡದಿಂದ ಪ್ರೀತಿ ಅನ್ನೋದಿಲ್ಲ 8 ಅಂಕನ ಬದಲಾವಣೆ 8-4ರಲ್ಲಿದೆ 4 ಅಂಕಗಳ ಮುನ್ನಡೆಯಲ್ಲಿ
ಬೇಬೇನನ ಈ ನೇರ್ಲ ಪೊರ್ತುಡು ಕಟ್ಟೆ. ಆಚೆ ಬಿಡ್ತಿರು ಮೋಕೆಡೆ ಎದ್ಕೊಂಡು ಲೇಸನ್ ದುಂಬೈತೊಂದುಲ್ಲ ಸರಿ ಸರಿ ಕೆಬಿ ಕೊರ್ದು ಕೇಳ್ನೆ ನಿಖಲ್ನ ಅಂಗೈಡ್ ಅಕ್ಕನಕಲ ಇಡೆ ಕೇಳ್ನೆ ಇಂದ ಇಡೆ ತೂಲೆ ನಿಖಲ್ನ ಅಂಗೈಡ್ ಬಲ್ಲದ ಆಮೆ ಇರ್ದ ನೀರು ಕಾಣತದ ನೇಕ ದಿಂಜವಡು ಏರು ದಿಂಜ ಫಸ್ಟ್ ದಿಂಜ ಏರು ಅಕ್ಲೆಗೆ 2 ಜನಕ್ಕೆ ಪ್ರೈಸ್ ಉಂಟು ದಯಮಾಲ್ತದ ಬಲ್ಲದ ಉಲ ಇರ್ದ ನೀರು ಕಂದರೆ ಬಲ್ಲದ ಆಮೆ ಇರ್ದ ನೀರು ಕಂದರೆ ವಿಸಿಲು ಪಾರ್ದಾಯಕ ನೀರು ಕಂದರೆ ಸ್ಟಾರ್ಟ್ ಎಸ್ ರೆಡಿ ಆತಾ ಗೆಟ್ ರೆಡಿ ಮತ್ತೆ ಮುನ್ನಡೆಯಲ್ಲಿ ನೇರ್ಲಕಟ್ಟೆ 9-4 ಸ್ಥಗಿತವಾಗಿದೆ ಕೊಲ್ನಾಡ್. ಮತ್ತೆ ಮುನ್ನಡೆ 10-4 6 ಅಂಕಗಳ ಸುದೀರ್ಘ ಮುನ್ನಡೆಯಲ್ಲಿದೆ ನೇರ್ಲಗಟ್ಟೆ. 10-6 ಗಡಿ ಪ್ರದೇಶದವ್ರದ್ದು ನೀರು ಕಂತದ ಬಾಟ್ಲಿಗೆ ದಿಂಜ ಒಂದುಲ್ಲೇರು ದಿಬಗೆರೆ ಗಡಿ ಪ್ರದೇಶ ಅವರು ಕೇರಳ ಬೈರ ದಿಬಗೆರೆ ಕೇರಳ ಮೀನು ಬೈರ ಗಡಿ ಪ್ರದೇಶ ಲಯವಿಲ್ಲ. ಅಂಚನೆ ಆತನ ಪ್ರಮೋದರ 11 ಬಾರಿ ಪೊರ್ಲು ತೋಜೊಂದು ಮಾತ್ರ 11-4 4 ಸ್ಥಗಿತ ಕೊಲ್ಲಾಡ್. ಹುಡುಗರಿಯ ಅಂಕಗಳು ಬರ್ತಾ ಇದೆ ಕೊಲ್ಲಾಡಿಗೆ 5-11 6 ಅಂಕಗಳ ಹಿನ್ನಡೆ ಎಲ್ಲಿ ಮತ್ತೆ 12-5 ಬಾಲೆ ಕುಲ್ಲು ಬಾಲೆ ಆತ ಜುಂತು ಎಸ್ ಬಲೆ ನನ್ನ ನಿಕುಲುಂಡತ ಇಲ್ಲ ಅಲ್ಕೊಂದೋಲೆ ಅಂಜನೆ ಭಾಗವಹಿಸಿನ ಮಾತೆರೆಗಳ ಧನ್ಯವಾದ. 6-12 ಹರಿ ಓಂ. LKG ವಿಭಾಗದ ವಿಷದ ಚೆಂಡು ಈ ಗೊಬ್ಬಡು ಪಡೆಯಿನ ಲಕ್ಷ್ಯ ಅನ್ನ ನೇತ್ರಾವತಿ ವಿಷದ ಚೆಂಡು ವಿಭಾಗದ ಪಡೆಯಿನ ಲಕ್ಷ್ಯ ಬಲೆ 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 ಚಾವಡಿಗೆ ಬರಡು ಸೂಪರ್ ಸ್ಮ್ಯಾಶ್ 7-13 LKG UKG ಬೊಕ್ಕ 1ನೇ ಕ್ಲಾಸ್ ತರಗತಿ ವಿಭಾಗಡ್ 100 ಮೀಟರ್ ಓಟದ ಸ್ಪರ್ಧೆಡ್ ಪ್ರಥಮ ಇನಾಮ್ ಪಡೆಯಿನ ಚಿತ್ತಿನ ಪೃಥ್ವಿನ್ ಆಲಾಡಿ ಅಂಚನೆ 2ನೇ ಇನಾಮ್ ಗೆಂದಿನ ಚಿತ್ತಿನ ನಿಹಿತ್ ಎ 14 ಸೆಟ್ ಪಾಯಿಂಟ್ ನಿಹಿತ್ ಎ ಮುಳ್ಳಿಂಜ ಸೆಟ್ ಪಾಯಿಂಟ್ ಫಾರ್ ನೇರ್ಲಕಟ್ಟೆ ಮಕ್ಕಳು ಚಾವಡಿಗೆ ಬರಡು ಪಂದು ಕೇನೊಂದು ಪ್ರಸನ್ನ ನಾಡತೆ ಮಹಿಳಾ ವಿಭಾಗದ ಬಾಟ್ಲಿಗೆ ನೀರು ತುಂಬಿಸುವುದು ಏರಂಡಲ ಭಾಗವಹಿಸುವ ಕುಳಿತಂದಾಂಡ ಬಲೆ 10 ಜನಕ್ಕೆ ಸುರುತ 14 ಬೇಬಿ ಕುಂದರ್ ಇಮೆರ ಕೊರಡುನ್ ಪಂದು ಇಡಬೇನೆ ತೊಂದಲ್ಲ ಮಹಿಳಾ ವಿಭಾಗ ಪೊಂಜನಕ್ಲೆಗೆ ಅಮ್ಮನ ಇದರೊಂದಿಗೆ ನೇರ್ಲಕಟ್ಟೆ ಮುಂದಿನ ಹಂತಕ್ಕೆ ತೇರ್ಗಡೆ ಆಗ್ತಾ ಇದೆ. ವಲೇನ ನೇತ್ರಾವತಿ ವೆಲ್ತಂಗಡಿ ಮಧ್ಯಾಹ್ನ ಬಂಜಾರ ಒಂದು ಅಂಚನೆ ಕೊಲ್ಲೊಜ್ಜಿ ಕಣ್ಣು ಸೋಂಕಿಯರ ಶುರುವಾಪುಂಡು ಬತ್ತದ ಗೊಬ್ಬುನ ವಿಷದ ಚೆಂಡು ಸ್ಪರ್ಧೆಡ್ LKG ವಿಭಾಗದ ವಿಷದ ಚೆಂಡು ಸ್ಪರ್ಧೆಡ್ ಲಕ್ಷ್ಯ 10 ಜನ ಪ್ರಥಮ ಸ್ಥಾನ ಪಡೆಯಿನ ಚಿತ್ತಿನ ಲಕ್ಷ್ಯ ಚಾವಡಿಗೆ ಬರಡು 2ನೇ ರೌಂಡ್ ಬಲೆ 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 ವೆಲ್ತಂಗಡಿ ಹಿಮ್ಮುಖ ಓಟ ನೇತ್ರಾವತಿ ವಿಭಾಗಡ್ ಪೊಂಜೋಲ್ನ ಹಿಮ್ಮುಖ ಓಟ ಸ್ಪರ್ಧಾ ವಿಭಾಗಡ್ ಒಕ್ಕದ ಸವಿತಾ ಸವಿತಾ ಪುತ್ತೂರು ಸುರುತ ಇನಾಮ್ ಅಂಚನೆ ರಶ್ಮಿಕಾ ಸಜೀಪ 2ನೇ ಇನಾಮ್ ಬಲೆ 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 10 ಬಾಟ್ಲಿ ಉಂಟು ಫಸ್ಟ್ ಸಾರಿ ಪವಿತಾ ಸಜೀಪ ಬಲೆ ಪವಿತಾ ಪುತ್ತೂರು ರಶ್ಮಿತಾ ಸಜೀಪ
ಹಿಮ್ಮುಖ ಓಟ ಸ್ಪರ್ಧಾ ವಿಭಾಗದ ಪ್ರಥಮ ಸ್ಥಾನ ಪಡೆಯಂಚಿತ್ತಿನ ಪವಿತ್ರ ಪುತ್ತೂರು ಅಂಚನೆ ರಡ್ಡನೆ ಇನಾಮ್ ಪಡೆಯಂಚಿತ್ತಿನ ರಶ್ಮಿತಾ ಸಜೀಪ ಚಾವಡಿಗೆ ಬರಡು ರಶ್ಮಿತಾ ಸಜೀಪ ಸುರುವಾನ್ ಪ್ಲೇ ಬೆಳ್ತಂಗಡಿ ನೇತ್ರಾವತಿ ಬಲೆ ರಡ್ಜನ ಬಲೆ ರಡ್ಜನ ಈ ಫಸ್ಟ್ ರೌಂಡ್ ರಡ್ಜನ ಬಲೆ ಫಸ್ಟ್ ರೌಂಡ್ ರಡ್ಜನ ಬಲೆ ಬೊಕ್ಕ ಪೀರ ಜಾಸ್ತಿ ಇತ್ತನ ಪೀರ ಮಲ್ಪಗ ಎರಡನೇ ರೌಂಡ್ ಬಲೆ ಆಂಜೋಲ್ನ ವಿಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆಡ್ ಯಕ್ಷಿತ್ ಮಾಣಿ ಸುರುತ ಇನಾಮ್ ಪಡೆಯಂಚಿತ್ತಿನ ಯಕ್ಷಿತ್ ಮಾಣಿ ಎರಡನೇ ಇನಾಮ್ ಪಡೆಯಂಚಿನ ರಂಜಿತ್ ಸುವರ್ಣ ಮಿತ್ತ ಮಜಲು ಚಾವಡಿಗೆ ಬರಡು ಸುರ್ಮನ್ ಪ್ಲೇ ವಿನಯರೇ ಬಲೆ ಒಂಜಾವಡು ಒಂಜಿ ಬೊಕ್ಕ ಏರ್ಲ ಇತ್ತನ ಪೀರ ಎರಡನೇ ರೌಂಡ್ ಉಂಡು ಬೇಜಾರ್ ಮಲ್ಪೋಜಿದ ಫಸ್ಟ್ ರೌಂಡ್ಗೆ ಎಂಗ್ಲೇ 10 ಜನ ಬೋಡು ಬಲೆ ಬಲೆ ಸರಿ ಬರ್ಬೇರಿ ಒಂಜಿ ನಿಮಿಷ ದೇ ಅಕ್ಕನಗಲೆ ಓ ಅಕ್ಕನಗಲೆ ಸರಿ ತೋಲೆ ಅಂಚನೆ 5 ಕಾಲಿನ ಓಟ ಸ್ಪರ್ಧೆಡ್ ಆಂಜೋಲ್ನ ವಿಭಾಗದ ಸಾಕ್ಷೇಶ್ ಕೊಲ್ಯ ಆದಿತ್ಯ ಸಜಿಪ ಮನ್ವಿತ್ ಕೊಲ್ಯ ಸುರುತ ಇನಾಮ್ ಪಡೆಯಂಚಿತ್ತಿನ ಸಾಕ್ಷೇಶ್ ಕೊಲ್ಯ ಆದಿತ್ಯ ಸಜಿಪ ಮನ್ವಿತ್ ಕೊಲ್ಯ ಚಾವಡಿಗೆ ಬರಡು ಅಂಚನೆ ರಂಜಿತ್ ಅರುಣ್ ಮುಳ್ಳಿಂಜ ಸುನೀಲ್ ಸಾರ್ತಾವ್ ಚಾವಡಿಗೆ ಬರಡು ಈ ಕೆಸರದ ಗೊಬ್ಬಗೆ ಈ ಪೊರ್ತುಡು ಪ್ರೀತಿ ಬತ್ತನಂಚಿನ ಜೇರಿ ಹೋರಾಟ ಬಾಸ್ ಮೇರೆ ನಮ್ಮೊಟ್ಟಿಗೆಲ್ಲರ ಮೇರೆಲ್ಲ ಈ ಪೊರ್ತುಡು ಮಿತ್ತ ಚಾವಡಿಗೆ ಮೋಕೆಡೆ ಮಿತ್ತ ಚಾವಡು ಬರ್ತದೆ ನಮ್ಮೊಟ್ಟಿಗೆ ಈ ಗೊಬ್ಬಡು ಪಾಲು ಪಡೆಯೋಡು ಪಡೆದ ಪ್ರೀತಿ ಇರಿಕೆನೊಂದಿಲ್ಲ ಸೂಪರ್ ಸಾರು 2-1 ಅಣ್ಣ ನೆಕ್ಸ್ಟ್ ಗೊಬ್ಬಗು ಬಡಂಗ ಮಜಲ್ದಕ್ಕಿಲ್ಲ ಫ್ರೆಂಡ್ಸ್ ಸಜೀಪ ಬೀತಕ್ಕಿಲ್ಲ ರೆಡಿ ಆವಡನ್ನ ಸರಿ ಇಡೀಕೆಲ್ಲ ಅಕ್ಕನಗಲೆ ಬಲ್ಲದ ಆಮೆ ಇರ್ದ ನೀರು ದೆಪ್ಪಡು ಬಿಸಿಲು 2-2 ಕೆಸರದ ಗೊಬ್ಬರ ಪಾಲ್ಪಡ ಮೇರೆಗೆ ಭಾಸ್ಕರ ಕಂಪದ ಕೊಡಿ ಮೇರೆ ಬಚ್ಚಿರ ಬಜ್ಜೆ ಕೊರದು ಮೋಕೆಡೆ ಎದ್ಕೊಂಡು ಪಂಡದಿರಡ ಪ್ರೀತಿ ಇರಿಕೆನೋದಿಲ್ಲ ಬಲ್ಲದ ಆಮೆ ಇರ್ದ ನೀರು ದೆತ್ತದ ಬಾಟ್ಲಿಗೆ ದಿಂಜೋಡು ಫಸ್ಟ್ ದಿಂಜ ಇನ್ನ 2 ಜನ ನನ್ನ ದುಂಬು 2 ಜನ ಇನಾಮು ಪಟ್ಟುನ ಕಜ್ಜನ ಜೆರಿ ರಾಬರ್ಟ್ ಮೊರಸ್ ಮೇರೆ ಮಲ್ಪುಡು ಮಲ್ತದ ಕೊರಡು ಪಂದಿರಡ ಬಿನೈ ತೊಂದಿಲ್ಲ ರಡ್ಡನೇ ಇನಾಮು ರಂಜಿತ್ 3 ಅರುಣ್ ಸುನಿಲ್ ಬಹಳ ಜಿದ್ದಿನ ಹೋರಾಟ ಕಂಡು ಬರ್ತಾ ಇದೆ 3 3 ಸಮಬಲವಾಗ್ತಾ ಇದೆ ನೇತ್ರಾವತಿ ಹಾಗೂ ಬೆಳ್ತಂಗಡಿ ದೂರದ ಊರಿನಿಂದ ಸಜೀಪ ಪರಿಸರಕ್ಕೆ ಬಂದು ಅಲ್ಲಿ ತನ್ನ ಆಟದ ಚಾಪನ್ನು ಮೂಡಿಸಿಕೊಳ್ತಾ ಇದೆ ಬೆಳ್ತಂಗಡಿ 10 ಅಂಕಗಳು ಬೆಳ್ತಂಗಡಿ ತಂಡಕ್ಕೆ 4-3 ಒರ್ಂಬರ್ದ್ ಪಿಯುಸಿ ವಿಭಾಗದ ಪೊಣ್ಣು ಜೋಕುಲ 100 ಮೀಟರ್ ಓಟದ ಸ್ಪರ್ಧೆಡ್ ಪ್ರಥಮ ಸ್ಥಾನ ಹಿತಾಕ್ಷಿ ಬಂಟ್ವಾಳ ಅಂಚನೆ ನಮನ ದೇರಾಜ ಈ ಇನಾಮನು ವಿಶ್ವನಾಥ್ ಬೆಳ್ಚಡ ಕೂಡೂರು ಇಮೇರು 5-4 ಎದುರು ಬಡಂಗ ಮಜಲ್ದಕ್ಲೆ ಕಲಕ ಜಪ್ಪಡನ್ನ ರಡಿಲ್ಲರತ್ತ ಅಂಚನೆ 100 ಮೀಟರ್ ಓಟದ ಸ್ಪರ್ಧೆ ಪೊಂಜೋಲ್ನ ವಿಭಾಗದ ಪವಿತ್ರ ಪುತ್ತೂರು ಪ್ರಥಮ ನಿಖಿತಾ ಉಬಾರ್ ದ್ವಿತೀಯ 5-5 ಸಮಬಲ ಮತ್ತೆ ನಿಖಿತಾ ಉಬಾರ್ ದ್ವಿತೀಯ ಪವಿತ್ರ ಪುತ್ತೂರು ಪ್ರಥಮ ಅಂಚನೆ ಆಂಜೋಲ್ನ ವಿಭಾಗದ 100 ಮೀಟರ್ ಓಟದ ಸ್ಪರ್ಧೆಡ್ ಯಕ್ಷಿತ್ ಮಾಣಿ ಪ್ರಥಮ ಮನ್ವಿತ್ ಕೊಲ್ಯ ದ್ವಿತೀಯ ಚಾವಡಿಗೆ ಬರಡು ಮತ್ತೆ ಮುನ್ನಡೆಯಲ್ಲಿ ಬೆಳ್ತಂಗಡಿ ಯಶ್ವಿತ್ ಮಾಣಿ ಮನ್ವಿತ್ ಕೊಲ್ಯ ರಶ್ಮಿಗೆ ತಾನೆ ಬಚ್ಚಿನ ರಶ್ಮಿ ಬರಿಟು ಅಂತೇಳಿ ಬಚ್ಚಿನ ಅಂದದ ಬಚ್ಚಿನ
ಮತ್ತೆ 2 ಅಂಕಗಳ ದುಂಬುದ ಮುನ್ನಡೆಯನ್ನು ಇನಾಮು ಪಟ್ಟಣ ಸಾಧಿಸಿಕೊಳ್ತಾ ಇದೆ ಸುರೇಶ್ ಬೆಳ್ತಂಗಡಿ. ಪೂಜಾರಿ ಸಾರ್ತಾವು ಇಮೇರ್ ನಡ್ಪಡಾದ ಕೊರಡು ಬಂದೆರಡ ಅಭಿನಯ ತಂದುಲ್ಲ. ಮಹಿಳಾ ವಿಭಾಗದ ಪುರುಷರ ವಿಭಾಗದ 100 ಮೀಟರ್ ಓಟದ ಸ್ಪರ್ಧೆ ಯಕ್ಷಿತ್ ಮಾಣಿ ಪ್ರಥಮ, ಮನ್ವಿತ್ ಕೊಲ್ಯ ದ್ವಿತೀಯ. ಮತ್ತೆ ನೇತ್ರಾವತಿ 6-7 ಕೇವಲ 1 ಅಂಕದ ಮುನ್ನಡೆಯಲ್ಲಿ. ಹೋಗುಸ್ಮಕ್ಕ ಅವು ಇನ್ನ ತಪ್ಪತ್ತು ಬಾಟ್ಲಿದ ಬಾಯಿ ಎಲ್ಲಿ ಅವು ಅಂಚ ಹತ್ತವರೆಗೆ ಮಲ್ಲ ಬಾಟ್ಲಿ ಲೈನ್ ಬಾಲ್ ಬಾಟ್ಲಿ ಮಲ್ಲ ಕೊರ್ನಲ್ಲ ಮತ್ತೆ ಪ್ರಾಬಲ್ಯದಲ್ಲಿ 7 ಈಚ್. ಐನ್ ಆಜಿ 7 ಬೊಕ್ಕ ಎನ್ಮನೆ ತರಗತಿದ ಜೋಕುಲ ಹಿಮ್ಮುಖ ಓಟ ಸ್ಪರ್ಧೆ ಅನ್ನಪ್ಪಾಡಿ ಪ್ರಥಮ, ಸೃಜನ್ ಎಸ್ಪಿ ಸಜಿಪನಡು ದ್ವಿತೀಯ. ಹಾರ್ದಿಕ್ ಅನ್ನಪ್ಪಾಡಿ ಪ್ರಥಮ, ಸೃಜನ್ ಎಸ್ಪಿ ಸಜಿಪನಡು ದ್ವಿತೀಯ. ಬಲೆ ಬಾಟ್ಲಿಗೆ ನೀರು ದಿಂಜಾರ ಏರಣ್ಣಲ ಬರ್ಪಾರ ಬಲೆ ಒಂಜಿ ಅವಕಾಶ ಉಂಟು. ಈ ಇನಾಮನು ಭಾಸ್ಕರ್ ಕಂಪದ ಕೊಡಿ ಮೇರೆ ಕೊರಡುನ್ ಪಂದಿರಡ ಭಿನ್ನೈ ತೊಂದುಲ್ಲ. ಬಲೆ ಏರುಲ್ಲಾರ ಬಲೆ ಮಹಿಳೆಯರ್ನಾಗ್ಲಿ ಒಂದು ಚಾನ್ಸ್ ಉಂಟು. ಚಂದ್ರಣ್ಣ ಯಾವ ದೇಪಲೆ ದೇಪಲೆ ಐನು ಆಜಿ 7 ಎನ್ಮ ತರಗತಿದ ಪೊನ್ನಲ ವಿಭಾಗ ಹಿಮ್ಮುಖ ಓಟ ಸ್ಪರ್ಧೆ ರೂಲ್ಸ್ ಗೊತ್ತುಂಡಾತ ಮೋಕ್ಷ ನೀರ್ ಕೊರ್ಲನ ನೀರ್ ಬೋರ್ಡ್ ಮೂಲು ವಿಷದ ಚೆಂಡು LKG UKG ವಿಭಾಗದ ವಿಷದ ಚೆಂಡು ಗೊಬ್ಬುಡು ಲಕ್ಷ ಪ್ರಥಮ 9-8 ಒಂದು ನಿಮಿಷ ತಿರ್ಬಾರ ಒಂದು ನಿಮಿಷ ಅಣ್ಣ ಅಲ್ಲಿ ನೀರುಂಡ ಪ್ರಮದನ ನೀರುಂಡ ಒಂದು ನೀರು ದೇವಸ್ಥಾನ ಹರೀಶ್ ಬಂಗೇರ ಕಾಂತಗೋಡಿ ನಮ್ಮ ಈ ಕಾರ್ಯಕ್ರಮದ ನನ್ನೊಂಜಿ ಹರೀಶ್ ಬಂಗೇರ ಕಾಂತಗೋಡಿ ಮೇರೆ ವೇದಿಕೆಗೆ ಬರಡು ಬಂದಿರಡ ಅಭಿನಯ ತೊಂದಲ್ಲ. ಅಂಚನೆ ನೇತಾಜಿ ಯುವಕ ಸಂಘ ರಿಜಿಸ್ಟರ್ಡ್ ದೇರಾಜೆ ನೆತ್ತ ಗುರ್ಕಾರ್ತಿನ ನಿತಿನ್ ಅರಸ ಇಮೇರ್ಲ ಚಾವಡಿಗೆ ಬರಡು ಬಂದಿರಡ ಅಭಿನಯ ತೊಂದಲ್ಲ. ಮತ್ತೆ ಮುನ್ನಡೆಯಲ್ಲಿ 10-8 ಬೆಳ್ತಂಗಡಿ 10 ನೇತ್ರಾವತಿ 8. ನಿತಿನ್ ಅಲ್ವ ಗೊಬ್ಬುನಕ್ಲಿಕ್ಕೆ ನೀರ್ ದೇವಸ್ಥೆ ಅಕಲಕ್ಲೆ ಮಲ್ತ ನೋಡು ಅಕಲ ಟೀಮ್ ಕಣ್ಣಿಗೆ ಸರಿ ಕಣ್ಣಿಗೆ ಮುಲ್ಪ ಅಡೆಗೆ ಪೋದು ಇನ್ ಮಲ್ಪಡದ್ರೆ ಬರ್ರೆ ನೀರು ಕೋರಲೆ ಆತೆ 9 ಕೊಡಪಾನಡ ವ್ಯವಸ್ಥೆ ಅಂತ ನೆಡ್ಡೈತೆ ಅಂಚಿನ ಸಮಸ್ಯೆ ಇದ್ದನ್ನ ನಮ್ಮ ಅವಳು ಪಂಪು ಚಾಲ ಅದುಂಡು ಒಂಜಿ ವೇಳೆ ಅಕ್ಲಿಕ್ಕೆ ಗೊಬ್ಬರ ಇಟ್ಟು ಬಂಗ ಹಾಪುಂಡು ಇದ್ದಂಡ ಅಲ್ಪ ಪೋದವರ ಜಸ್ಟ್ ಮುಂದೆಕ್ಕದು ಬರಲಿ. ಓರ್ಮರ್ದ್ PUC ವಿಭಾಗದ 5 ಕಾಲಿನ ಓಟ ಸ್ಪರ್ಧೆಡ್ ಆಂಜೋಕಲ್ನ ವಿಭಾಗಡ್ ಪ್ರೀತಮ್ ಗುರುನಂದನ್ ಚಿಂತನ್ ಪ್ರಥಮ ಸ್ಥಾನ. ಅಂಚನೆ ಸೃಜನ್ ಯುವನ್ ಪೃಥ್ವಿಕ್ ದ್ವಿತೀಯ ಸ್ಥಾನ. ಒತ್ತೆ ಬೆಳ್ತಂಗಡಿ ಪಾಳಯಕ್ಕೆ 12ರಲ್ಲಿದೆ 12-8 8ರಲ್ಲಿ ಸ್ಥಗಿತವಾಗ್ತಾ ಇದೆ ನೇತ್ರಾವತಿ. 5 ಕಾಲಿನ ಓಟ ಸ್ಪರ್ಧೆ 12-8. ಈ ಇನಾಮನು ಹರೀಶ್ ಬಂಗೇರ ಕಾಂತಗೋಡಿ ಇಂಬೇರೆ ಕೊರ್ದು ಸಹಕಾರ ಮಲ್ಪಡ ಬಂದಿರಡ ಅಭಿನಯ ತೊಂದಲ್ಲ. ಬಲೆ ವೈಟ್ ದನದಿಲ್ಲ 13 ಟಚ್ ಆತ 9-12 ದ್ವಿತೀಯ ಸ್ಥಾನ ಸೃಜನ್ ಯುವನ್ ಪೃಥ್ವಿಕ್. ಬಾಲ್ ಒಂಜೆ ಪುಣ ಕುಡಂಜುಂಡು ಬಾಟ್ಲಿಗೆ ನೀರು ತುಂಬಿಸುವುದು ಫೈನಲ್ ರೌಂಡ್ ನಡ್ತೊಂದುಂಡು. ರೂಲ್ಸ್ ಗೊತ್ತುಂಡ ತನಿಗೆ
ನನ್ನ ಪಂಡ್ರೆಜ್ಜಿ ಗೆಟ್ ರೆಡಿ 9-12 ನಿತಿನ್ ನೆಕ್ಸ್ಟ್ ಮ್ಯಾಚ್ ಲಿಪ್ 9-12 ಆಂಜೋಲ ವಿಭಾಗದ ರಿಲೇ ಸ್ಪರ್ಧೆಡ್ 100 ಮೀಟರ್ ರಿಲೇ ಸ್ಪರ್ಧೆಡ್ ಆಂಜೋಲ್ನ ವಿಭಾಗಡ್ ಯಕ್ಷಿತ್ ರೋಷನ್ ಶ್ರೇಯಸ್ 13 ಪ್ರಥಮ ಬಲವಾದ ಹೊಡೆತವಾಗಿತ್ತು. ಮೋಕ್ಷಿತ್ ಆದಿತ್ಯ ದ್ವಿತೀಯ ಸ್ಥಾನ 39 14 set point for Beltangadi ಶ್ರೇಯಸ್ ರಿತೇಶ್ 49 అన్న సజీవ దక్కలు వడంగమ జల్లకలు కలక చెప్పడన్న 10-14 10-14 ನಿತಿನ್ ಅರಸ ಸಜೀಪ ಇಮೇರ್ ಕೋರಡೊಂದು ಪಂದ ಎರಡು ಅಭಿನಯಿತೊಂದಿಲ್ಲ ಬೆಳ್ತಂಗಡಿ ರಿಲೇ ಸ್ಪರ್ಧೆದ ದ್ವಿತೀಯ ಸ್ಥಾನ ಮನ್ವಿತ್ ಸಾಕ್ಷೇಶ್ ಆದಿತ್ಯ ದ್ವಿತೀಯ ಮಲೇನಾ ಸಜೀಪಲ ವಡಂಗಮ ಜಲ್ದಕ್ಲ ದ್ವಿತೀಯ ಸ್ಥಾನ ಮನ್ವಿತ್ ಸಾಕ್ಷೇಶ್ ಆದಿತ್ಯ ಅಕ್ಷಯ್ ಜಪಲೆ ಬೇಗ ಅಂಚನೆ ಎನ್ಮರ್ದ್ PUC ಮುಟ್ಟ ನಡೆತಿನ ಚಿತ್ತಿನ ಆಣುಲ್ಲ ವಿಭಾಗದ ಮಹಿಳೆಯರ ರಿಲೇ ಸ್ಪರ್ಧೆ ಗುಂಪು ಸ್ಪರ್ಧೆ ಗುರುನಂದನ್ ಚಿಂತನ್ ಪ್ರೀತಮ್ ದೀಕ್ಷಣ್ ಪ್ರಥಮ ಸ್ಥಾನ ಮಹಿಳೆಯರ ಹಗ್ಗ ಜಗ್ಗಾಟ ವಿಭಾಗಡ್ ಅಣ್ಣ ಬಡಂಗಮ ಜಲ್ದಕ್ಲೆ ಆಕುಲ ಎಕಡೆ ಇಲ್ಲಡೆ ಬೋತಿರಣ್ಣ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಗೊಬ್ಬುಜರ ಅಗ್ನಿ ನೇತ್ರ ಬಂಟ್ವಾಳ ಫ್ರೆಂಡ್ಸ್ ಪನೋಲಿ ಬೈಲಿ 4 ತಂಡಲು ಅಣ್ಣ ಬಲೆ ಏಕಾರ್ದಿಂಚಿ ಲೆತ್ತೋದಲ್ಲ ದಾನೆ ಗೊಬ್ಬುಜರ ವಾಕ್ವರ್ಗೊರ್ಲಿ ದ್ವಿತೀಯ ಸ್ಥಾನ ಋತ್ವಿಕ್ ಗಗನ್ ಕೀರ್ತನ್ KS ದೀಕ್ಷಿತ್ ದ್ವಿತೀಯ ಸ್ಥಾನ ಗೊಬ್ಬುಜರ ಫಸ್ಟ್ ಮ್ಯಾಚ್ ಬಡಂಗಮ ಜಲ ಮಹಿಳೆಯರ ಹಗ್ಗ ಜಗ್ಗಾಟ ಪ್ರಥಮ ಎನ್ಮರ್ದ್ PUC ಮುಟ್ಟ ನಡೆದಿನ ಚಿತ್ತಿನ ರಿಲೇ ಸ್ಪರ್ಧೆ ಗುರುನಂದನ್ ದೀಕ್ಷಣ್ ಚಿಂತನ್ ಪ್ರೀತಮ್ ಪ್ರಶಾಂತಣ್ಣ ಚಾವಡಿ ಬರಡು ಬಲ್ಲ ಬೈಜಿ ಮೂಲ ಬಲ್ಲು ಹೋಯ್ಪೆರೆ ಬಲ್ಲ ಬೈಜಿ ಬಲ್ಲು ಉಂಡು ಬಲ್ಲ ಸಂತು ಅಂಚನೆ ಸಂತು ಬಲ್ದೆ ಸಂತು ಒಂಜಿ ಬಲ್ಲೆ ಬೇಗ ಸಂತೋಷ್ ಬಳ್ಳಾಯಿ ಮನೋಜ್ ಶೆಟ್ಟಿ ಒಯ್ಗೆ ಮಜಲು ಮುಗ್ಲು ರೆಡ್ಡು ಜನ ಮಿತ್ತ ಚಾವಡಿ ಬೇಗ ಮನೋಜ್ ಶೆಟ್ಟಿ ಒಯ್ಗೆ ಮಜಲು ಅಂಚನೆ ಅಣ್ಣ ಬಡಂಗ ಮಜಲ್ದ ವಿಕಾಸ್ ಕಲಕ ಜಪ್ಪಡಿಗೆ ಬಡಂಗ ಮಜಲ್ ಸಜಿಪ ಎಜ್ಜರ ವಿಕಾಸ್ ಬಡಂಗ ಮಜಲ್ ಮನೋಜ್ ಶೆಟ್ಟಿ ಸಜಿಪದು ಗೊತ್ತು ಮೇರೆ ಚಾವಡಿಗೆ ಬರೋಣ ಪಂದಿರಡು ಭಿನ್ನಾಯ್ತೊಂದಿಲ್ಲ ಸಂತನ ಬಲ್ಲಕೇನೊಂದಿಲ್ಲ ಎನ್ಮರ್ದ್ PUC ಮುಟ್ಟ ನಡೆದಿನ ಚಿತ್ತಿನ ರಿಲೇ ಸ್ಪರ್ಧೆ ಗುರುನಂದನ್ ಚಿಂತನ್ ಪ್ರೀತಮ್ ದೀಕ್ಷಣ್ ಪ್ರಥಮ ಮನೋಜ್ ಶೆಟ್ಟಿ ಸಜಿಪ ಗೊತ್ತು ಟೈಮ್ ಆಲ್ರೆಡಿ ಕರೀದಂಡು ಪಂದು ಭಿನ್ನಾಯ್ತೊಂದಿಲ್ಲ ಅಂಚನೆ ರಡ್ಡನೆ ಇನಾಮು ಋತ್ವಿಕ್ ಗಗನ್ ಕೀರ್ತನ್ KS ದೀಕ್ಷಿತ್ ಒಂದು ನಿಧಿ ಏರ್ಲ ನಾಡು ಜರಿಗೆನ ಏರ್ಲ ನಿಧಿ ನಾಡಿನ ಇಂಟ್ರೆಸ್ಟ್ ಇಜ್ಜರು ಕಾಲಿ ಮೀನ್ ಒಂದು ಈ ಇನಾಮನು ಸುಕೇಶ್ ಮಂಜಲ್ಪಾದ ಇಮೇರ್ ಏರಿ ಸಂತನ ಓ ಸಂತನ ಬಲ್ಲ ಅಲ್ಪೊಂಡುಗೆ ತುಲಿಗೆ ಅಲ್ಪ ಓಲ ಪಾಡ್ದಿರಿಗೆ ಜಪ್ಪನ ಅಲ್ಪೊಂಡಿಗೆ ದಯಮಂತದ ಬೇಗ ಮ್ಯಾಚ್ ಶುರು ಮಾಡ್ಬಿಲೆ ಬಡಂಗ ಮಜಲೆ
ನಾನೆಲ್ಲ ಮೂಜಿ ಮ್ಯಾಚ್ ಆರುಂಡು ಬೇಗನ್ನ ಬಲ್ಲು ವೈಪರೆ ಪುದರ್ಕೋರ್ನ ಮಹಿಳಾ ತಂಡದ ವಿನಂತಿ ಇತ್ತ 10 ನಿಮಿಷ ನಮ್ಮ ಅನ್ನಪ್ಪಾಡಿದ ಮಣ್ಣಡು ಕೂರಲ್ಗಾದ ಕೆಸರದ ಗೊಬ್ಬು ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಇತ್ತೆ ಪಾಲ್ಪಡೆನಂಚಿತ್ತಿನ ಬೇಬಿ ಕುಂದರ್ ಮೇರು ಈ ಗೊಬ್ಬುದ ಉದ್ದೇಶನ ಬಗ್ಗೆ ರಡ್ಡು ಪಾತ್ರ ಪಂದಿರಡ ಭಿನ್ನ ಇತ್ತೊಂದಲ್ಲ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಿಪಾಡಿ ಮಹಾಗಣಪತಿನ ಪಾದಗೊಡ್ಡಬೂರೊಂದು ಅಣ್ಣಪ್ಪಾಡಿದ ಮಣ್ಣಿಡು ಕುರಲ್ಗಾದ ಕೆಸರು ಗೊಬ್ಬದ ಈ ಒಂಜಿ ಬಹಳ ಯಶಸ್ವಿ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಉಪಸ್ಥಿತರಿದ್ದಾರೆ ಏನ ಅತ್ಯಂತ ಆತ್ಮೀಯ ಮಿತ್ರರು ಸಹೋದರನಂಚಿನ ಯಶವಂತೇರಾಜರೇ ವೇದಿಕೆ ಇಪ್ಪನಂಚಿನ ಮಾತ ಗಣ್ಯರೇ ವೇದಿಕೆದ ಮುಂಬಾವುಡಿಸಿನ ಮಾತ ಕ್ರೀಡಾಪಟುಗಳೇ ಕ್ರೀಡಾಭಿಗಳೇ ಕ್ರೀಡಾ ಪ್ರೋತ್ಸಾಹಕರೇ ಬಹಳ ಸಂತೋಷ ಆಪುಂಡು ಮಾತೆರ್ಲ ಸೋಮವಾರದ್ದು ಶನಿವಾರ ಮುಟ್ಟ ಬೇತೆ ಬೇತೆ ರೀತಿಯ ಮಾತೆರ್ಲ ಅಕ್ಕಲ್ನ ಕೆಲಸ ಡಾಕ್ಟರ್ ಬಿಸಿ ಆದಿಪ್ಪೇರು ಜೋಕುಲು ಶಾಲೆ ಪೋಪನೆಟ್ಟು ಅಪ್ಪಮ್ಮನಕ್ಕಲು ಜೋಕುಲಿಗೆ ಮನಸ್ಸು ಮಲ್ತು ಕೊರ್ಪನೆಟ್ಟು ಅತನ ಬೇಲೆ ಪೋಪನೆಟ್ಟು ಬೇತೆ ಬೇತೆ ರೀತಿ ಇನಿ ಕೂಲಿ ಕರ್ಮಕ್ಕಂಚೆನೆ ಕಾಂಡೆ ಪೋಂಡ ಬೈಯಾಡಿ 7 ಗಂಟೆ ಬರ್ಪುಣಿ ಅಂಡ ಈ ಒಂಜಿ ಅಣ್ಣಪ್ಪಾಡಿದ ಮಣ್ಣದ ಗೊಬ್ಬು ಒಂದು ಕೇವಲ ಮನೋರಂಜನೆಗಾಪನ ಗೊಬ್ಬತ್ತೊಂದು ಯಾನ್ ನಿಖಲ್ದ ವಿನಂತಿ ಮಲ್ಪುವೆ ನಿಖಲ್ ಮಾತ ತೂಪರ್ ಮಾತೆರೆಗಳ ಅಪ್ಪೆ ಮಗಳ ಬಾರಿ ಆಶೆ ಇಟ್ಕೊಂಡು ಎಂಕಲ ಜೋಕುಲ ಮಲ್ಲ ವಿದ್ಯಾವಂತರ ಅವರು ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಅತರ ಮಲ್ಲ ಒಂಜಿ ಕ್ರೀಡಾಪಟು ಅವಡು ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಣ್ಣದ ಶಕ್ತಿ ಅಂಚ ಬಂದ ಮುರಾಣಿ ಮರಿ ನಡತರಂಚಿನ ವರ್ಲ್ಡ್ ಕಪ್ ಮಹಿಳೆಯರನ್ನ ಕಬಡ್ಡಿ ಪಂದ್ಯಾಟಡು ನಮ್ಮನೆ ಜಿಲ್ಲೆದ ಮಣ್ಣದ ಪೊಣ್ಣು ಮಗಲು ಧನಲಕ್ಷ್ಮಿ ಪೂಜಾರಿ ಇನಿ ಭಾರತ ದೇಶವನ್ನು ಪ್ರತಿನಿಧಿಸದ ನಮ್ಮ ದೇಶದ ಪತಾಕೆಯನ್ನು ಹಾರಿಸೋಣ ಮುಖಾಂತರ ದೇಶಗೂ ಬಂಗಾರದ ಪದಕವನ್ನು ಕೊಂಡಂಚಿನ ಧನಲಕ್ಷ್ಮಿ ಪೂಜಾರಿ ದಾಯಪಂಡು ಬಂಡ ಜೋಕಲೆ ನಿಕ್ಕಲು ಇನಿ ಕೆಸರಡು ಗೊಬ್ಬೊಂದುಲ್ಲಾರ ಅಂಡ ಇನಿ ನಿಕ್ಕಲು ಕೆಸರಡು ಗೊಬ್ಬುಂಡ ಎಲ್ಲೆರದು ಬೊಕ್ಕ ನಿಕ್ಕಲು ಶಾಲೆ ಪೋಪಾರ ಮುರಾಣಿ ಪುರಾಣಿ ಬತ್ತಿರಂಚಿನ 2026 PUC ರಿಸಲ್ಟ್ ದಕ್ಷಿಣ ಕನ್ನಡ ಜಿಲ್ಲೆ ರಾಜ್ಯಡೆ ಆಜುನೂದು ಮಾರ್ಗದ ಪ್ರಂಚಿನ ದಿಶಾ ಪೂಜಾರ್ತಿ ಈ ದಕ್ಷಿಣ ಜಿಲ್ಲೆದ ಈ ಮಣ್ಣದ ಪೊಣ್ಣು ಮಗಲು ಅವು ನಮ್ಮ ಹೆಮ್ಮೆದ ನಮ್ಮ ಮೂಲಿನಿ ಗೊಬ್ಬುಂಡಲ ಎಲ್ಲಂಜಿ ಯಾನ್ ಪನ್ಪೆ ಈ ಅಣ್ಣ ಪಾಡಿದ ಮಣ್ಣು ಶಕ್ತಿಯುತ ಮಣ್ಣು ನಮ್ಮ ಎರೇರ್ನ ಪುದಾರ್ ಪನ್ಪ ಇನಿ SLC ರಿಸಲ್ಟ್ ಬರ್ತದೆ ದಕ್ಷಿಣ ಕನ್ನಡ ಜಿಲ್ಲೆದ 5 ಜೋಕುಲು 128 ಮಾರ್ಕ್ ಎತ್ತದೆ ಕರ್ನಾಟಕ ರಾಜ್ಯಕ್ಕೆ ಜಿಲ್ಲೆ ಇನಿ ಮಾದರಿ ಆತನು ಇನಿ ಪ್ರೀತಂ ಪೂಜಾರಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಣ್ಣದ ಹುಡುಗೆ 128 ಮಾರ್ಕ್ ಕೊಡ್ತದೆ ನಮ್ಮ ಜಿಲ್ಲೆದ ಹೆಮ್ಮೆಣ್ಣು ಪೆರ್ಮೆಣ್ಣು ಬರೆದಂತ ಆ ಒಂಜಿ ಪ್ರೀತಂ ಪೂಜಾರಿಗೆ ನಾವು ಮಾತೆಲ್ಲ ಕೈ ಚಪ್ಪಾಲೆ ಪಟ್ಟ ಮುಖಾಂತರ ಅಕಲೆಗೆ ಅಭಿನಂದನೆ ಮಲ್ಪಗ ಯಾನಿ ಪಾತ್ರ ದಾಯ ಪಂಡ ಮಂಡ ಜೋಕುಲೆ ನಿಖಲಿನಿ ಕೆಸಡು ಗೊಬ್ಬೊಂದುಲ್ಲಾರ ನಿಖಲ ಅಪ್ಪಮ್ಮ ನಕಲು ನಿಖಲ ಪೋಷಕರ ನಕಲು ನಿಖಲ ಭಾರಿ ಕಷ್ಟಪಟ್ಟದು ಶಾಲೆ ಕಡಪುಡುವೇರು ನಿಖಲು ಬುದ್ಧಿವಂತರ ಅವಡು ಅಪ್ಪಮ್ಮ ನಕಲಿಗೆ ಮಹಿಳೆಯರ ನಕಲಿಗೆ ಉಳ್ಳ ಅಕ್ಕ ನಕಲು ನಿಖಲ ಭಾರಿ ಆಸೆ ಉಂಡು ಎನ್ನ ಮಗಲ IAS ಅವಡು ಅದ್ರ ಎನ್ನ ಮಗಳ IAS ಅವಡು ಅದ್ರ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಅದ್ರ ಲಾಯರ್ ಅವಡು ಬೇತೆ ಬೇತೆ ರೀತಿಯ ಕನಸು ತೂದು ನಿಖಲ್ ಜೋಕಲಿನ ಶಾಲೆ ಕಡಪಡುವಾರ ಅಂಡ ಇನಿತ್ತ ಈ ವರ್ತಮಾನ ಕಾಲ ನಿಖಲು ಪೇಪರ್ ತೂಲೆ ನಿಖಲು ಟಿವಿ ತೂಲೆ
ಓಡೆ ಮುಟ್ಟ ನಮ್ಮ ಸಮಾಜ ಜೋಕುಲು ಭಯಡು ಬದುಕುನಂಚಿನ ವಾತಾವರಣ ಉಂಟು. ಯಾನು ಅಪ್ಪೆಲ್ಲ ಒಂಜಿ ವಿನಂತಿ ಮಾಡ್ತಾಡ್ವೆ, ನಿಕ್ಕಲು ಜೋಕುಲಿಗೆ ವಿದ್ಯಾಭ್ಯಾಸ ಕೊರಲಿ, ಜೋಕುಲಿಗೆ ಸಂಪತ್ತು ಮಲ್ಪಡ್ಚಿ, ಜೋಕುಲನೇ ನಿಕ್ಕಲು ಸಂಪತ್ತಾದ ಮಲ್ಪಲೆ. ಯಾನು ನನವರ ಅಪ್ಪ ನಿಕ್ಕಲ ವಿಧಾನ ಬರ್ಪೆ ವಿಶೇಷವಾದ ಪೊಣ್ಣು ಜೋಕುಲು. ಇನಿ ವಾ ಪೇಪರ್ ತುಂಡಲ, ವಾ ಟಿವಿ ತುಂಡಲ, ನಮ್ಮ ತರ ಪೂರ ಹಾಳಾಪುಂಡು. ಓಡೆ ಮುಟ್ಟ ಎತ್ತಿನ ಬಂದಾಂಡ ನಿಕಲು ಗಮನದಿದ್ದ ಕೇಳಲೆ 5 ವರ್ಷದ ಪೊಣ್ಣು ಮಗಲ ಮಿತ್ತಿನ ಅತ್ಯಾಚಾರ ಆಪುಂಡು, 10 ವರ್ಷದ ಪೊಣ್ಣು ಮಗಲ ಮಿತ್ತಿನ ಅತ್ಯಾಚಾರ ಆಪುಂಡು. ಅವಳು ದೊಂಬಿ ಮೂಲ್ ಗಲಾಟೆ ಬೇತೆ ಬೇತೆ ರೀತದ ಜವಣ್ಯರಿನ ಜೈಲ್ಡುಲ್ಲೇರು. ಇನಿ ಅಪ್ಪೆರ್ಲು ಓಡೆ ಮುಟ್ಟ ಕಷ್ಟಪಟ್ಟದ ಜೋಕ್ಲಿಗೆ ವಿದ್ಯಾಭ್ಯಾಸ ಮಲ್ಪೇರ್ ಬಂಡ ಕೆಲವು ಅಪ್ಪೆರ್ ನಕಲು ಇಲ್ಲಡೆ ಪೋದು ಭಾಜನ ದೆಕ್ಕದ ಹೋಟೆಲ್ ಕಾಂಡೆದ ಬಯ್ಯ ಮುಟ್ಟ ಬೇಲೆ ಮಲ್ಪದ ಅತ್ತಂಡ ರಾತ್ರಿ ಮುಟ್ಟ ಬೀಡಿ ಕಟ್ಟದ ಅತ್ತಂಡ ಅಡಿಗೆ ಬೇಡದ ಬೇಲೆ ಮಲ್ಪದ ಜೋಕ್ಲಿನ ವಿದ್ಯಾಭ್ಯಾಸ ಕಲ್ಪುವೆ. ಬಾರಿ ಆಸೆ ಇದು ನಿಕ್ಲೆಲ್ಲ ಬಾರಿ ಆಸೆ ಎಪ್ಪುಂಡು ಅಂಡ ಯಾನು ಜೋಕುಲ್ಡ ಪನ್ಪೆ ಒಂಜಿ ಅಪ್ಪ ಎಂಚ ಬಂಡ ಕಾಂಡೆರ್ದು ಬಯ್ಯ ಮುಟ್ಟ ಬೇತೆ ಬೇತೆ ರೀತಿಯ ಕೆಲಸ ಮಾಡ್ತದೆ. ಅಪ್ಪೆಗೆ ಹುಷಾರಿದ್ದಿನಲ್ಲ ಆ ಬೇಣನೆ ರಥದ ಉಲೈದಿ ಒಂದು ಜೋಕ್ಲೆಗೆ ಒವೇ ರೀತಿಯ ಭಂಗ ಕೊರಂದೆ ಆಶದಿ ಇದು ಜೋಕಲ ನಿಕ್ಲ ಅಪ್ಪೆರ್ ನಕ್ಲಿಗೆ ಶಾಲೆ ಕಾಡ್ಬಿಡ್ರು ಅಂಡ ನಿಕ್ಲದಾದ ಮಲ್ಪಡು ನಿಕುಲಿನ ಸಂತೋಷ ಕೆಸಡ ಗುಬ್ಬರ್ ಬಹಳ ಮುಖ್ಯವಾದ ಕೆಲಸ ಒಂದು. ಅವೇ ರೀತಿ ಅಪ್ಪೆಮ್ಮ ನಕಲು ಎಂಚ ಒಂಜಿ ಅಕಲು ಆಸೆ ದೀತ ನಿಕಲೆ ಶಾಲೆ ಕಳ್ಬಿಡ್ತಾರ. ಎಂಚ ದಿಶಾ ಪೂಜಾರಿ, ಎಂಚ ಪ್ರೀತಂ ಪೂಜಾರಿ, ಎಂಚ ಧನಲಕ್ಷ್ಮಿ ಈ ಜಿಲ್ಲೆಗೆ ಪುದರ್ ಕಟ್ತಾರ. ಯಾನಿ ಬಲಿತ ಜೋಕುಂಡ ಪಂಪೆ ಅಣ್ಣಪ್ಪಾಡಿದ ಜಾಗದ ಮಣ್ಣೆ ಶಕ್ತಿಯುತದ ಮಣ್ಣು ನಿಕ್ಕಲ ಅಪ್ಪೆಮ್ಮ ನಕಲ ಆಸೆ ಉಂಡು ಐನು ಈಡೇ ಸಂಚಿನ ಜವಾಬ್ದಾರಿ ಜೋಕುಲೆ ನಿಖಿಲ ಇತರ ಮಾತ್ರ ನಿಖಿಲ ಅಪ್ಪೆಮ್ಮ ನಕಲ ಸಹಾಯ ಮಲ್ಪೆ ಸಾಧ್ಯ ಉಂಡು. ಅಂಚಾದಿಪ್ಪಣಗ ಈ ಒಂಜಿ ಕ್ರೀಡಾಕೂಟ ಯಾನು ದೇವರಾಜ ಪಂಡೆ ನಿಜವಾದ ಬಾರಿ ಖುಷಿ ಆಪುಂಡು. ಇಂಚಿನ ಕ್ರೀಡಾಕೂಟ ಕೇವಲ ಮನೋರಂಜನೆಗತ್ತು ದೇವರಾಜ ಕಾಸುಂಡು ಮಲ್ತಿನತ್ತು ಮಾತನ್ನ ಕೈಲ ಬೇಟದು ಈ ಒಂಜಿ ಮಣ್ಣದ ಜೋಕುಲ್ಲ ಶಕ್ತಿನ ಪ್ರತಿಭೆಯನ್ನು ತೋರ್ಜ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಮಂಡ ಖಂಡಿತ ತಪ್ಪ ಒಂದು ದುಂಬುದ ದಿನಟ್ಟು ಇನ್ನು ಕೇವಲ ಈ ಪ್ರದೇಶದ ಕ್ರೀಡಾಪಟುಗಳನ್ನ ಪ್ರತಿಭೆ ತೋಜಾರು ದುಂಬುದ ದಿನಟ್ಟು ದೇವರಾಜರೇ ರಾಜ್ಯ ಮಟ್ಟದ ಕ್ರೀಡಾಕೂಟ ಬಲ್ಪಂಚಿನ ಶಕ್ತಿ ಭಗವಂತ ಗಣಪತಿ ನಿಖಲ ಈ ಸಂಘದ ಕೊಡುವ ಮುಖಾಂತರ ಎಡ್ಡೆ ಕಾರ್ಯಕ್ರಮ ಶಕ್ತಿ ದೇವರಿಗೆ ಕೊಡ್ಬಂದ ಮಾತನ್ನು ಪಡೆದು ಈ ಒಂದು ಕಾರ್ಯಕ್ರಮ ಶುಭ ಕೋರ್ದು ಎಣ್ಣ ಮಾತನ್ನು ಮುಕ್ತ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಾಲಗಣಪತಿ ಅಣ್ಣಪ್ಪಾಡಿದ ಮನ್ನಡೆ ನನಾಥ ಜೋಕುಲು ದಾಖಲೆ ಮಲ್ಪಲಕ ಆವಾರ್ಡ್ ಪಂಡದು ಬಾರಿ ಪರ್ಲದ ಶುಭ ಹಾರೈಕೆದ ಗೌರವಾನ್ವಿತ ಬೇಬಿ ಕುಂದರ್ಲಗಿ ಪೊರ್ತುಡು ತರೆತಗ್ಗಾದು ಸೊಲ್ಮೆ ಸಂದೈತ ಮಲ್ತಂದುಲ್ಲ ದೀಪಕರೆ 7-10 ಅಲ್ಲ ದುಂಬುದ ಗೊಬ್ಬು ಫಸ್ಟ್ ಸೆಮಿಫೈನಲ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ವರ್ಸಸ್ ನೇತಾಜಿ ನೇರ್ಲಗಟ್ಟೆ ರೆಡ್ ಟೀಮ್ ಕಲಕು ಜಪ್ಪಡನ್ನ ಸೆಮಿಫೈನಲ್ ನ ಸುರುತ ಮ್ಯಾಚ್ ಬೆಳ್ತಂಗಡಿ ವರ್ಸಸ್ ನೇರ್ಲಗಟ್ಟೆ ದೂರದ ರೆಡ್ ಊರ್ದಾಕ್ಲಿ ಬೇಗ ಬಲೆ 11-7 ಬಂದ ಇನ್ನಿತ ಈ ಕೆಸರದ ಗೊಬ್ಬದ ಕಾರ್ಯಕ್ರಮಕ್ಕೆ ಅಪ್ಪು ಆತರ್ ಇಮೇಲೆ ನಮ್ಮೊಟ್ಟಿಗೆ ಕೈ ಮೋಕೆದಿದ್ದಿ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಪ್ರೇಮನಾಥ್ ದೇರಾಜ ಇಮೇರ್ ಬತ್ತದ ಮೇರೆಗೆ ಬಚ್ಚಿರ ಬಜ್ಜೆ ಕೊಡ್ದು ಲೇಸಿಗೆ ಎದ್ಕೊಂಡು ಬಂದಿರಡು ಬಿನ್ನಾಯ್ತೊಂದಿಲ್ಲ 13-7 ಬಹಳಷ್ಟು ಗಣನೀಯವಾಗಿ ಬೆಳವಣಿಗೆ ಕಂಡುಕೊಳ್ತಾ ಇದೆ ಸಂಜೀಪ. ಹದಿನಾಲ್ಕು ಸೆಟ್ ಪಾಯಿಂಟ್ ಅರಬಲ ಬೆಳ್ತಂಗಡಿ ದಾಖಲೆ ಒಂಜಿಗಡಿ ಟೀಮ್ ಸೆಮಿಫೈನಲ್ ನನಂಜಿ ಪೆರ್ಮೆದ ಪೊಂಡು ಮಗಲು ನಿಶಿತಾ ಎ ಗಟ್ಟಿ ಡಾಕ್ಟರ್ ಆಫ್ ಅಶೋಕ್ ಗಟ್ಟಿ ನಂದಾವರ ಕೊಪ್ಪಳ ಸಜೀಪ ಮುನ್ನೂರು
ಮಿತ್ತ ಚಾವಡಿಗೆ ಬರೋಡು ಪಂದ ಎರಡು ಅಭಿನಯ ತಂದುಲ್ಲ ದ್ವಿತೀಯ PUC ವಿಭಾಗ 8-14 547 ಆಜಿನೂದೆಟ್ 547 ಅಂಕ ಪಡೆದು ಐದು ಅಂಕಗಳು ಹಿನ್ನಡೆಯನ್ನು ಕಾಣ್ತಾ ಇದೆ ಬಡಂಗ ಮಜಲ್. ತೀವ್ರವಾದ ಪೈಪೋಟಿಯಲ್ಲಿತ್ತು ಪಂದ್ಯಾಟ, ಆದರೆ ಅಂತಿಮ ಈ ಪುರಸ್ಕಾರನ ಬೇಬಿ ಕುಂದರ್ ಇಮರ ಪೊಣ್ಣನ ಮಟ್ಟಲ್ಗೆ ಪಾಡೋ ಪಂದ್ಯ ಮತ್ತೆ 10-14 10-14 ಅನ ಬೆಲ್ತಂಗಡಿ ನೇರ್ಲಕಟ್ಟೆ ಬಲೆನ್ನ ಜಪ್ಪಲೆನ್ನ ಇದರೊಂದಿಗೆ ಸೆಮಿಫೈನಲ್ ಹಂತಕ್ಕೆ ಸಜೀಪ. ಫ್ರೆಂಡ್ಸ್ ಬೆಲ್ತಂಗಡಿ ವರ್ಸಸ್ ನೇತಾಜಿ ನೇರ್ಲಗಟ್ಟೆ. ಬಲೆ ಬಲೆ ಬಲೆ. And second semi-final is Friends Sajipa versus VM Friends Pane Mangaluru. Anna Pane Mangaluru daklullара ಗೋಬುದನೇ ಇದ್ದಾರೆ. ಇನ್ನಿತ ನಮ್ಮ ಈ ಕೆಸರದ ಗೊಬ್ಬದ ಕಾರ್ಯಕ್ರಮಕ್ಕೆ ಬೈದಿನ ಚಿತ್ತಿನ ಬೇಬಿ ಕುಂದರ್ ನಮ್ಮ ವಿಶೇಷ ಆಹ್ವಾನ ತೆರೆದು ಬೈದಿನ ಚಿತ್ತಿನ ಬೇಬಿ ಕುಂದರ್ ಈ ಮೇರೆಗೆ ಯಶವಂತಪುರ ಪೂಜಾರಿ ದೇರ ಜಗತ್ತು ಪೂತ ದೈನ ಕೊರ್ದು ಇಲ್ಲೇಸಡು ಮಾನದಿಗೆ ಮಲ್ಪೊಂಡು ಪಂದಿರಡ ಬೇನ ತಂದುಲ್ಲ. ಎಸ್ ಬಲೆ ಎಂದು ನೇರ್ಲ ಕಟ್ಟದೆ ಬೆಲ್ತಂಗಡಿ ಓನ್ನ ಬೆಲ್ತಂಗಡಿ ದಾಖಲೆ ಓಲ್ಲಾರೆ ಅನ ಬೆಲ್ತಂಗಡಿ ದಾಖಲೆ ಇಜ್ಜಾರ ಸೆಮಿಫೈನಲ್ ಮ್ಯಾಚ್ ಉಲ್ಲರ ಏಕಾರ್ದಿಂಚಿ ಕೊಬ್ಬೇಡಂದಿಲ್ಲ ಬೆಲ್ತಂಗಡಿ ದೂರ ದಾಖಲಿಂದ ಗೊತ್ತು ಬಿರ ದೂರ ಬೋತ್ಸಿರತ್ತೆ ಬಲೆ ವಾಲಿಬಾಲ್ ಹಂತದಲ್ಲಿ ಕೇವಲ 3 ಪಂದ್ಯಾಟಗಳು ಮಾತ್ರ ಬಾಕಿ ಉಳಿತಾ ಇದೆ. 2 ಸೆಮಿಫೈನಲ್ ಹಂತದ ಪಂದ್ಯಾಕೂಟಗಳು ಹಾಗೂ ಅಂತಿಮವಾಗಿ ಒಂದು ಫೈನಲ್ ಪಂದ್ಯಾಟ ಮಾತ್ರ ಬಾಕಿ ಉಳಿತಾ ಇದೆ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕೇಸರಿ ಕುರಲ್ಗಾದ ಕೆಸರದ ಗೊಬ್ಬು ಈ ಪೊರ್ತರು ನಮ್ಮೊಟ್ಟಿಗೆ ರಮೇಶ್ ಕೆಂಜಿಲ ಪದವು ಮೇರೆ ನಮ್ಮೊಟ್ಟಿಗೆ ಮೇರೆನ ಮಿತ್ತ ಬಲಿಷ್ಠ 2 ತಂಡಗಳು ನೇರ್ಲಕಟ್ಟೆ ಬೆಲ್ತಂಗಡಿ ರಮೇಶ್ ಕೆಂಜಿಲ ಪದವು ಮೇರೆ ನಮ್ಮೊಟ್ಟಿಗೆ ಮೇರೆ ಮಿತ್ತ ಚಾವಡಿ ಬತ್ತದ ಆಸಿನ ರಾವಡು ಇರನ್ ಈ ಪೊರ್ತರು ಮೋಕೆಡೆ ಎದ್ಕೊಳೋದಿಲ್ಲ. ಕ್ಯಾಪ್ಟನ್ ಪ್ಲೀಸ್ ಅನ ದುಂಬುದ ಸೆಮಿಫೈನಲ್ಗೆ VM ಪಾನೆ ಮಂಗಳೂರು ಬೊಕ್ಕ ಫ್ರೆಂಡ್ಸ್ ಸಜೀಪ ರೆಡಿಯಾದಿ ಪಡನ ಸಜೀಪ ದಕ್ಕಲು ಬೊಕ್ಕ ಪಾನೆ ಎಡ್ದಕ್ಕಲು ಹರಿ ಒಂದು ಆಯ್ನ ಬೆರಿಕೆ ಬಲ್ಲದ ಪಂತ ಆಯರಂಡು ಬಲ್ಲದ ಪಂತಗು ಪುದರ್ ಕೊರ್ರೆ ನನ್ನ ಬಾಕಿಂಡ ಪ್ರಮೋದನ ಗೊತ್ತುಜಿ ಲಾರ್ಸ ಆದಿತ್ತನ ಐಕಿಲ ರೆಡಿಯಾದಿ ಪಡನ ಮಾತೆರ್ಲ ರಮೇಶ್ ಪೂಜಾರಿ ಅನ್ನಪ್ಪಾಡಿ ಮೇರನ ಈ ಲೇಸಿಗೆ ಪ್ರಮೋದ್ ಸಾನದ ಮನೆ ಮೇರ್ ಬತ್ತದ ಎದುಕೊಂಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ರಮೇಶ್ ಪೂಜಾರಿ ಪದವು ತಿರುವಾಲೆ ಈ ಮೇರಿನ ಪ್ರಮೋದ್ ಸಾನದ ಮನೆ ಲೇಸಿಗೆ ಎದುಕೊಂಡೊಂದಿಲ್ಲ. ಸೆಮಿಫೈನಲ್ ಮ್ಯಾಚ್ ಬೆಲ್ತಂಗಡಿ ವರ್ಸಸ್ ನೇರ್ಲಘಟ್ಟ. ಎಸ್ ಗೊಬ್ಬಲೆ ಪ್ರಶಾಂತ್ ಅಣ್ಣ ಮೂಲ ಗೂಂಟ ಬಟ್ಟಿರ ಸುತ್ತೇಜ್ ಒಂಜಿ ವ್ಯವಸ್ಥೆ ಮಲ್ಪಲೆ ದಯಮಲ್ತದೆ
ಸುತ್ಯ ಸುತ್ಯ ಬೋಡೊಂಜಿ. ಮಹಿಳಾ ವಿಭಾಗದ ಹಗ್ಗಜಗ್ಗಾಟ ಪಂದ್ಯಾಟ ಇತ್ತ ಕೆಲವೇ ಕ್ಷಣಟು ಪ್ರಾರಂಭ ಉಂಡು. ಏರ್ಪುರ ಪುದರ್ ನೋಂದಾವಣೆ ಮಲ್ತರು ದಯಮಲ್ತದ ಇಡೆ ಕ್ರೀಡಾಂಗಣದ ಕೈತಡೆ ಬರಡು. ಹರಿ ಓಂ. ಬೋಲಿಯಾರು ಗುರು ಮಂದಿರದ ಅಧ್ಯಕ್ಷರಾಯನಂಚಿನ ಸುರೇಶ್ ಬೋಲಿಯಾರು ಮೇರೆ ಮಿತ್ತ ಚಾವಡಿ ಬತ್ತದ ಆಸೇನ ರೌಡಿ ಇರೆಲ್ಲ ಈ ಬರ್ತಡು ಅಂಚನೆ ದೇವದಾಸನ್ನೆ ಅನ್ನಪ್ಪಾಡಿ ಮೇರ್ಲ ಮಿತ್ತ ಚಾವಡಿ ಬತ್ತದ ಆಸೇನ ರೌಡು ಇರೆಲ್ಲ ಈ ಬರ್ತಡು ಮೋಕೆಡು ಎದುಕೊಳೋದಿಲ್ಲ. ಅಂಚನೆ ಜೋಕುಲು ವೈಯಕ್ತಿಕ ವಿಭಾಗದ ಪ್ರಶಸ್ತಿ ಪಡೆದಿತ್ತಂಡ ನಿಕ್ಲೆಗೆ ಅಲ್ಪ ಪ್ರಶಸ್ತಿ ತೆಗೆದಿದ್ದ ದಯದೀದ ಮುಲ್ಪ ಬರ್ತದೆ ನಮ್ಮೊಟ್ಟಿಗೆ ಸಂಪರ್ಕ ಮಲ್ತದೆ ನಿಖಿಲ ವೈಯಕ್ತಿಕ ಪ್ರಶಸ್ತಿನ ಪಡೆಯೋಣ. ಜೋಕುಲು ಕೆಲವು ಪೂಪನಂಚಿನ ಜೋಕುಲು ಇತ್ತೇರ್ನ ದಯದೀದ ಕೌಂಟರ್ ದಡೆ ಬರ್ತದೆ ಅಲ್ಪ ನಿಖಿಲ್ನ ಪುದಾರ್ ಬಾಕಿ ಆದಿತ್ತಂಡ ಪ್ರಶಸ್ತಿ ಪಡೆಯೋಣ ಅಂಚಿನ ವ್ಯವಸ್ಥೆನೆ ಅಲ್ಪ ಮಲ್ಪೇರು ದಯದೀದ ನಿಖಿಲು ಬರಡೊಂದು ಮಾಡದ ನಿಖಿಲ ವಿನಂತಿ ಮಲ್ತದಲ್ಲ. ಪ್ರಥಮ ಅಂಕ ಬೆಳ್ತಂಗಡಿ ಪಾಲಾಗ್ತಾ ಇದೆ. ಪ್ರತಿಷ್ಠಿತ ಸೆಮಿಫೈನಲ್ ಪಂದ್ಯಾಟ. ಮತ್ತೆ ಒಂದರಲ್ಲಿ ಈಚ್ ಪಾಯಿಂಟ್ ಹರಿ ಓಂ. ಪ್ರತಿಷ್ಠಿತ ಹೋರಾಟದಲ್ಲಿ ಬಲಿಷ್ಠ ಎರಡು ತಂಡಗಳು ಸೆಣಸಾಡ್ತಾ ಇದೆ ವಾಲಿಬಾಲ್ ವಿಭಾಗದಲ್ಲಿ. ಮತ್ತೆ ಬಿರುಸಿನ ಓಟಕ್ಕೆ ಪ್ರಯತ್ನ. ಓಟದ ಸ್ಪರ್ಧೆ ಪೊಣ್ಣು ಜೋಕುಲ ವಿಭಾಗದ ಪವಿತ್ರ ಪುತ್ತೂರು ಪ್ರಥಮ ಅಂಚನೆ ನಿಶಿತಾ ಉಬಾರ್ ದ್ವಿತೀಯ. ನಿಖಿತಾ ಉಬಾರ್ ದ್ವಿತೀಯ. ಮತ್ತೆ ಸೂಪರ್ ಟೇಕ್ ಅಂತ ತಡೆಯುವ ಪ್ರಯತ್ನದಲ್ಲಿ ಮತ್ತೆ ಎಲ್ಲಂತೂ ಆಟ ಸಾಗಿ ಬರ್ತಾ ಇದೆ. ಓಹೋ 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 ಮತ್ತೆ ಬೆಳ್ತಂಗಡಿ ದೇವದಾಸ್ ಅನ್ನಪ್ಪಾಡಿ ಮಿತ್ತ ಚೌಡಿಗೆ ಬರಡು ಪಂದೆರಡು ಭಿನ್ನಾಯ್ತೊಂದಿಲ್ಲ. ದೇವದಾಸ್ ಅನ್ನಪ್ಪಾಡಿ 2-1 ಮತ್ತೆ ಸಮಬಲದ ಹೋರಾಟ. 2-2 ಸೆಮಿಫೈನಲ್ ಕಾದಾಟ. ಅನ್ನದುಂಬುದ ಮ್ಯಾಚಿಗೆ ಪಾನೇರ್ ದಕ್ಲೇಗ್ಲ ಸಜಿಪ ದಕ್ಲೇಗ್ಲ 100 ಮೀಟರ್ ಸ್ಪರ್ಧೆಡ್ ಪ್ರಥಮ ಇನಾಂ ಪಡೆಯಿನ ಪವಿತ್ರ ಪುತ್ತೂರ್ ಬೊಕ್ಕ ನಿಖಿತಾ ಉಬಾರ್ ಚಾವಡಿಗೆ ಬರಡು ನಿಖಿಲ ಇನಾಮನ್ನು ಪಡೆಯೋಡು ಪಂದ ನಿಖಲಡ ಭಿನ್ನಾಯ್ತೊಂದಿಲ್ಲ. ಅಪ್ಪು ಆಧಾರ್ ಮೇರೆ ಈ ಇನಾಮನ್ನು ಪಟ್ಟೋಡು ಪಂದ ಎರಡ ಭಿನ್ನಾಯ್ತೊಂದಿಲ್ಲ. ಅಂಜನೆ ನಮ್ಮೊಟ್ಟಿಗೆ ಈ ಕೆಸರದ ಗುಬ್ಬಡು ಮಿತ್ರ ಚಾವಡ್ ಪಾಲ್ಪಡೆಯೊಂದುಲ್ಲೇರು ಅಶೋಕ್ ಪೂಜಾರಿ ಪೆರುವ ಮೇರೆಲ್ಲ ಈ ಪರ್ತಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮಗದೊಮ್ಮೆ ಸಮಬಲ. ದೇವದಾಸ್ ಪೂಜಾರಿ ಅನ್ನಪ್ಪಾಡಿ ಚಾವಡಿಗೆ ಬರಡು ಪಂದಿರಡ ಮೋಕೆದಿದು ಭಿನ್ನಾಯ್ತೊಂದಿಲ್ಲ. ಒರ್ಬನೆರ್ದು PUC ವಿಭಾಗದ ನಡತಿನ ಹಿಮ್ಮುಖ ಓಟ ಸ್ಪರ್ಧೆಡ್ ಪೊನ್ನುಲ ವಿಭಾಗದ ಹಿತಾಕ್ಷಿ ಬಂಟ್ವಾಳ ಪ್ರಥಮ ಅಂಚನೆ ಅನುಶ್ರೀ ಪೆರ್ವ ದ್ವಿತೀಯ. ಅನುಶ್ರೀ ಪೆರ್ನೆ 4 each. ಅಂಚನೆ ವರ್ಮನದ PUC ಮುಟ್ಟ ನಡತಿನ ಆಣುಲ್ಲ ವಿಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆ ಗುರುನಂದನ್ ಪ್ರಥಮ, ಗಗನ್ ಮಿತ್ತೋಟ ದ್ವಿತೀಯ. ಹಿಮ್ಮುಖ ಓಟ ಸ್ಪರ್ಧೆ ದೀಪು ಅವು ಜೋಕುಲೊಂಜಿ ವಿಭಾಗದ ಲಿಸ್ಟ್ ಉಂಡಲ್ಪ ಕೊಡಪಣಕ್ಕೆ ಬಾಲ್ ಬಾಡ್ನ ಕೊಡ್ತುನಾ
ಹರಿ ಓಂ. ರಡ್ಡನೇರ್ದು 4ನೇ ತರಗತಿಗೆ ನಡತಿನ ಚಿತ್ತಿನ 6-5ರಲ್ಲಿ ಬೆಳ್ತಂಗಡಿ ಮುನ್ನಡೆಯಲ್ಲಿದೆ. ಚೆಂಡು ಪಡ್ನ ಸ್ಪರ್ಧೆಡ್ ಪೊನ್ನೊಲ್ಲ ವಿಭಾಗಡ್ ದಕ್ಷ ಕಂಚನ ಪದವು ಪ್ರಥಮ, ಪುಣ್ಯಶ್ರೀ ಕೊಲ್ಯ ದ್ವಿತೀಯ. ಸೆಮಿಫೈನಲ್ ವಿಭಾಗದಲ್ಲಿ ಸಮಬಲದ ಹೋರಾಟವನ್ನು ಸಂಘಟಿಸ್ತಾ ಇದೆ ಎರಡು ತಂಡ ನೇರ್ಲಕಟ್ಟೆ ಹಾಗೂ ದೇವದಾಸ್ ಪೂಜಾರಿ ಅನ್ನಪ್ಪಾಡಿ ದಯಮಲ್ತದ ಚಾವಡಿಗೆ ಬರೋದು ಪಂದಿರಡ ಬಿನಾಯ್ತೊಂದಲ್ಲ. ದೇವದಾಸ್ ಪೂಜಾರಿ ಅನ್ನಪ್ಪಾಡಿ ಮತ್ತೆ ಮೇಲುಗೈಯಲ್ಲಿ ಬೆಳ್ತಂಗಡಿ ಪುರುಷರ ಅಗ್ಗಜಗ್ಗಾಟ ತಂಡದ ತಂಡಲು ಈ ರೀತಿ ಟೀಮ್ ಎಕ್ಸ್ಚೇಂಜ್ ಎ, ಟೀಮ್ ಎಕ್ಸ್ಚೇಂಜ್ ಬಿ, ಸಜೀಪ ಫ್ರೆಂಡ್ಸ್ ಎ, ಸಜೀಪ ಫ್ರೆಂಡ್ಸ್ ಬಿ, ಶ್ರೀ ಗುರು ಕೊಲ್ಯ ಹಂಚಿನೆ ಫ್ರೆಂಡ್ಸ್ ಪನೋಲಿ ಬಿ, ಫ್ರೆಂಡ್ಸ್ ಪೊಲಾಲಿ ಎ, ಫ್ರೆಂಡ್ಸ್ ಪೊಲಾಲಿ ಬಿ, ಫ್ರೆಂಡ್ಸ್ ಅಂಚನೆ ಓರ್ಬರ್ದು ಪಿಯುಸಿ ಮುಟ್ಟ ನಡೆಸಿನ ಚಿತ್ರನ ಹಿಮ್ಮುಖ ಓಟ ಸ್ಪರ್ಧೆದ ಆನಲ ವಿಭಾಗದ ಗುರುನಂದನ್ ಪ್ರಥಮ, ಗಗನ್ ಮಿತ್ತೋಟ ದ್ವಿತೀಯ. ಗುರು ಕೊಲ್ಯದಕ್ಕೆಲ್ಲ ಸಂಪರ್ಕ ಮಲ್ಪಡ್ತಾ ಬಂಡ ಪದವು ಇನ್ನರ ಕೊರಡು ಬಂದಿರಲ್ಲ. ಶ್ರೀ ಗುರು ಕೊಲ್ಯ ಅವೇ ರೀತಿ ಫ್ರೆಂಡ್ಸ್ ಸಜೀಪ ಮೂಜಿ ತಂಡ ಕೊಡ್ತಾರೆ. ನಿಖಿಲ ದಯದಿಂದ ಮುಲ್ಪ ಸಂಪರ್ಕ ಮಲ್ಪಡು ದಯ ಬಂಡ ಪ್ರವೇಶ ಶುಲ್ಕ ಕೊಡ್ತಿದ್ದಾರೆ. ತಂಡದ ಪುದರ್ ಕೊಡ್ತಾರೆ. ಪ್ರವೇಶ ಶುಲ್ಕ ಕೊಡ್ತಿನ ಸೂಪರ್ ಗಾರ್ಡ್. ಮತ್ತೆ 9ರಲ್ಲಿ 9-7 ಬೆಳ್ತಂಗಡಿ 9 ನೇರ್ಲಕಟ್ಟೆ 7. 4 ಗಂಟೆ 20 ನಿಮಿಷ. ಎಲ್ಲೇ ನೀರು ತುಂಬಿಸುವ ಸ್ಪರ್ಧೆ ಇಬ್ಬರು ಪತ್ಯ ಸಾಧಿಸ್ತಾ ಇದೆ. ಮಹಿಳೆಯರ ವಿಭಾಗ ಪವಿತ್ರ ಪುತ್ತೂರು ಪ್ರಥಮ, 3 ಅಂಕಗಳ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇಲ್ಲಿ ಸೂಪರ್ ಬೇಸ್ ದ್ವಿತೀಯ 10 2 ಅಂಕಗಳಿಗೆ ಇಳಿಸ್ತಾ ಇದೆ. ಬಲ್ಲೈಪನ ಸ್ಪರ್ಧೆಗೆ ತಂಡಲು ಕೊಡ್ತಾರೆ. ಒಂಜಾತು ತಂಡದ ಪ್ರವೇಶ ಶುಲ್ಕ ಕೊರಂದಿನ ತಂಡలను లార్డ్స్ పాటించిన వ్యవస్థ ఇచ్చి ఒకవేళ నిఖిల్ ಪ್ರವೇಶ ಶುಲ್ಕ ಕೊರ್ದು ಭಾಗವಹಿಸಿನ ಅವಕಾಶ ಉಂಟು ಕೇವಲ 5 ನಿಮಿಷದ ಕಾಲಾವಕಾಶ ಕೊರಪ. ಆ 5 ನಿಮಿಷಡೆ ನಿಖಿಲ್ನ ಪ್ರವೇಶ ಶುಲ್ಕ ಕೊರಡು ಈಜಿಂದ ತಂಡನೆ లార్డ్స్ ಮಲ್ಪನಗ ಇಂಕ್ಲ 5 ದಿಪ್ಪಡಾಪಡು ದಯದಿಂದ ನಿಖಿಲ ಗಮನಗೆ 11-8ರಲ್ಲಿ ಬಾಟ್ಲಿಗೆ ಶ್ರೀ ಗುರು ಕೊಲ್ಯ ನೀರು ತುಂಬಿಸುವುದು ಫ್ರೆಂಡ್ಸ್ ಪೊನ್ನೊಲ್ಲ ವಿಭಾಗದ ಬಾಟ್ಲಿಗೆ ನೀರು ದಿಂಜವನ ಪೊನ್ನೊಲ್ಲ ವಿಭಾಗದ ಭೂಮಿಕಾ ಪ್ರಥಮ, 5 ನಿಮಿಷದ ಕಾಲಾವಕಾಶ ಹಿತಾಕ್ಷಿ ಬಂಟ್ವಾಳ ದ್ವಿತೀಯ. ಪ್ರವೇಶ ಶುಲ್ಕ ಕೊರದು ನಿಖಿಲ್ ಬಲ್ಲವೈಪನ ಸ್ಪರ್ಧೆ ಪಾಲ್ಪಡೆಯೋಣಂದ ನಿಖಿಲ್ ಐನಾದ್ ಬೇಗ ಜಿದ್ದಿನ ಹೋರಾಟದಲ್ಲಿ ಮತ್ತೆ 9ರಲ್ಲಿ ನೇರ್ಲಕಟ್ಟೆ 9-11 2 ಅಂಕದ ಮುನ್ನಡೆಯಲ್ಲಿ ಬೆಳ್ತಂಗಡಿ. ಜಿದ್ದಿನ ಸೆಮಿಫೈನಲ್ ಹೋರಾಟವಿದು. ಮತ್ತೊಮ್ಮೆ ಓಹೋ ಮತ್ತೆ 10-11 ಮತ್ತೆ ಆಟಕ್ಕೆ ಮರಳ್ತಾ ಇದೆ ನೇರ್ಲಕಟ್ಟೆ. 10-11ರಲ್ಲಿ ಖಾತೆ. ರೆಡಿ ಅಣ್ಣ ಲೇಪಲ್ಯ ಸೂಪರ್ ಅಟ್ಯಾಕಿಂಗ್ ಅನ್ನು ತಡೆಯುವ ಪ್ರಯತ್ನದೊಂದಿಗೆ రెండు ತಂಡలు ಕರೆಬರಿಕೆ ಬರಡು ಅಂಜನೆ 2ನೇ ಪಂದ್ಯಾಟ ಒಡಿಯೂರು ಗ್ರಾಮ ವಿಕಾಸ ಸಮಬಲದಲ್ಲಿ 11 ಅಗ್ನಿನೇತ್ರ ಬಂಟ್ವಾಳ ಅಂಜನೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಮುಕ್ಳಿಗೆ ಸುರೂತ ಗೊಬ್ಬು 2ನೇ ಗೊಬ್ಬು ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಮುಕ್ಳಿಗೆ 2ನೇ ಗೊಬ್ಬು ನಡೆದು 2 ತಂಡಲ್ಲ 4 ತಂಡಲ್ಲ ಕರೆಬರಿಕೆ ಬರ್ತದೆ ಸಜ್ಜಾದಿಪ್ಪಡು ಕೆಸರದ ಕಣ್ಣುಗ ಆಯ್ನದು ಬೇಗ ಚಪ್ಪಲೆ ಅಲ್ಲಿ ಅಲ್ಪ ಗೊಬ್ಬುಗೂ ರೆಡಿ ಆಗ್ತದೆ.
ಸುರ ಸೌಂಡ್ಸ್ ಮಾಲಕೆರೆ ನಂಜನ ಪ್ರಶಾಂತ್ 12 ಪೂಜಾರಿ ವಿಟ್ಲು ಕೋಡಿ ಮೇರೆ ಮಿತ್ತ ಚಾವಡಿ ಬಚ್ಚ ಹಸಿನ ರೌಡು ಇರನಿ ಈ ಪೊರ್ತಡು ಕೆಸರದ ಗೊಬ್ಬುಗು ಅರ್ತಿ ಬೆರ್ತಿಡು ಮೋಕೆರೆ ಎದ್ಕೊಳೋದಿಲ್ಲ. ಪುಂಜೋಣಕಲ ಮುಕ್ತ ವಿಭಾಗದ ಬಲ್ಲು ಇಪ್ಪನ ಸ್ಪರ್ಧೆ ಸುರೂತ ಪಂದ್ಯಾಟ ಅಗ್ನಿನೇತ್ರ ಬಂಟ್ವಾಳ ಫ್ರೆಂಡ್ಸ್ ಪನಲಿ ಬೈಲು ಮುಕ್ಲ ಮಧ್ಯ ಸಾಗಿದ ಬರೆಂಡು ಪಂದ್ಯಾಟ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಫ್ರೆಂಡ್ಸ್ ಪನಲಿ ಬೈಲು ಸ್ಥಗಿತವಾಗಿದೆ. 4 ತಂಡದ ಕಲ್ಲ ಕೆಸರದ ಕಂಡ ಜಪ್ಪಡು ಮತ್ತೆ ಈಚ್ ಪಾಯಿಂಟ್ ನತ್ತ 12 ಈಚ್ 12 ಸಾಗ್ತಾ ಇದೆ. ಮಹಿಳೆಯರ ಹಗ್ಗ ಜಗಟ ಪಂದ್ಯಾಟಕ್ಕೆ ಪ್ರಥಮ ಕರೆಯನ್ನು ಕೊಡ್ತಾ ಇದ್ದೇವೆ. ಅಗ್ನಿನೇತ್ರ ಬಂಟ್ವಾಳ ವರ್ಸಸ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಎ. ಎರಡೂ ತಂಡಗಳಿಗೂ ಪ್ರಥಮ ಕರೆಯನ್ನು ಈ ಮೂಲಕ ನೀಡ್ತಾ ಇದ್ದೇವೆ. ದ್ವಿತೀಯ ಪಂದ್ಯಾಟಕ್ಕೆ ಮತ್ತೆ ವಿಕಾಸ ಯೋಜನೆ ವರ್ಸಸ್ ಮುನ್ನಡೆಯಲ್ಲಿ ಬೆಳ್ತಂಗಡಿ ತಮ್ಮ ಪ್ರಥಮ 13-12 ಕ್ರೀಡಾಂಗಣದ ಬಳಿ ಹಾಜರಿರಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಈಚ್ ಪಾಯಿಂಟ್ ಮತ್ತೊಮ್ಮೆ ಈಚ್ 13 ಈಚ್ 7 ಜನರ 13-13ರಲ್ಲಿ 7 ಜನರಿಗೆ ಮಾತ್ರ ಜಿದ್ದಿನ ಹೋರಾಟವಂತೂ ಏರ್ಪಡುವಾಗ ಮತ್ತೆ ಸರು ದಾಖಲಾಗ್ತಾ ಇದೆ. ಪಂದ್ಯಾಕೂಟವು ಸಾಗಿ ಬರಲಿದೆ. ಮೂರು ನಿಮಿಷಕ್ಕೆ ಒಂದು ಸೆಟ್ ಅನ್ನು ಸೀಮಿತಗೊಳಿಸಲಾಗಿದೆ. ನಾಣ್ಯ ಚಿಮ್ಮುಗೆಯ ಮೂಲಕ ಅಂಕಣ ಆಯ್ಕೆಯ ಅವಕಾಶವಿರುತ್ತದೆ. ದಯವಿಟ್ಟು ಎಲ್ಲರೂ ಸಹಕರಿಸಬೇಕು. ಪ್ರಥಮ ಪಂದ್ಯಾಟ ಅಗ್ನಿನೇತ್ರ ಬಂಟ್ವಾಳ ವರ್ಸಸ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಎ. 14-13 ಫ್ರೆಂಡ್ಸ್ ಪನೋಲಿ ಬೈಲು ಎ ತಂಡದ ಕುಲು ಮುಲ್ಪ ಕ್ರೀಡಾಂಗಣದ ಹಾಜರಿರುಳ್ಳೇರೆ. ಅಗ್ನಿನೇತ್ರ ಬಂಟ್ವಾಳ ದಯಮಲ್ತದ ಬರಡು. ಅಗ್ನಿನೇತ್ರ ಬಂಟ್ವಾಳ 14-13 ಜಯಪ್ರಕಾಶ್ ಪೆರ್ವಾ ಬರೋಣ ಪಂದ್ಯದ ಅಭಿನಯಿತ ಜಯಪ್ರಕಾಶ್ ಸಮಬಲ ಬಹಳಷ್ಟು ರೋಚಕತೆಯ ಹೋರಾಟವನ್ನು ಕಂಡುಕೊಳ್ತಾ ಇದೆ. ಬೆಳ್ತಂಗಡಿ ವರ್ಸಸ್ ನೇರ್ಲಕಟ್ಟೆ. ಅಗ್ನಿನೇತ್ರ ಬಂಟ್ವಾಳ ಮಹಿಳಾ ಹಗ್ಗ ಜಗಟ ಪಂದ್ಯಾಟಗಣಿಗಳು ಪುದರ್ ನೋಂದಾವಣೆ ಮಲ್ತಿದ್ದಾರೆ. ದಯಮಲ್ತದ ಕ್ರೀಡಾಂಗಣ ಮತ್ತೆ ಮುನ್ನಡೆಯಲ್ಲಿ ನೇರ್ಲಕಟ್ಟೆ 15-14ರಲ್ಲಿ ದೀಪಗಿರ ದೀಪು ರೆಡಿ ಅವಳು 16-14 2 ಅಂಕಗಳ ಮುನ್ನಡೆಯಲ್ಲಿ ನೇರ್ಲಕಟ್ಟೆ. 16-14 ಬಹಳಷ್ಟು ಜಿದ್ದಿನ ಹೋರಾಟದಲ್ಲಿದೆ. ದುಮ್ಮದ ಮ್ಯಾಚಿಗೆ ಸಜಿಪದಕ್ಕಿಲ್ಲ ಪಾನೇರ್ದಕ್ಕಿಲ್ಲ ರೆಡಿ ಇಲ್ಲ ರಥ. ಸೆಕೆಂಡ್ ಸೆಮಿಫೈನಲ್ ಆಫ್ ಟೂರ್ನಮೆಂಟ್ ಫ್ರೆಂಡ್ಸ್ ಸಜೀಪ ವರ್ಸಸ್ ವಿಎಂ ಫ್ರೆಂಡ್ಸ್ ಪಾನೆ ಮಂಗಳೂರು. ಕೊಡಪಾನಕ್ಕೆ ಚೆಂಡು ಹಾಕುವ ಸ್ಪರ್ಧೆಯಲ್ಲಿ ಬಂಟ್ವಾಳ ಹುಡುಗಿಯರ ವಿಭಾಗ ಪ್ರಥಮ ಸ್ಥಾನ ಅಪೇಕ್ಷಾ ಸಜೀಪ 16-14 ಅಗ್ನಿನೇತ್ರ ಬಂಟ್ವಾಳ ತಂಡದಗಳು ದಯಮಂತದ ಬರಡು ನಿಗಲೆಗೆ ಪ್ರಶಾಂತ್ ಪೂಜಾರಿ ವಿಟ್ಲುಕೋಡಿ ಇವರು 15-16 ಮತ್ತೊಂದು ಅಂಕವನ್ನು ದಾಖಲಿಸಿಕೊಳ್ತಾ ಇದೆ. ಬೆಳ್ತಂಗಡಿ 15-16 ಫ್ರೆಂಡ್ಸ್ ಪನೋಲಿ ಬೈಲು ಎ ವರ್ಸಸ್ ಅಗ್ನಿನೇತ್ರ ಬಂಟ್ವಾಳ ಮಹಿಳೆಯರ ಹಗ್ಗಜಗ್ಗಾಟ ಪಂದ್ಯಾಕೂಟದ ಪ್ರಥಮ ಪಂದ್ಯಾಟ. ಈ ರಡ್ಡೆ ತಂಡದ ನಡುವೆ 17-15 ಅಗ್ನಿನೇತ್ರ ಬಂಟ್ವಾಳ ತಂಡ ಮತ್ತೆ ಜಾನ್ಮೆಯ ಆಟ ನೇರ್ಲ ಕಡೆಯಿಂದ ಅಗ್ನಿನೇತ್ರ 17-15 ಬಲ್ಲದ ತನ್ನಡಲೆ ತಂದುಳ್ಳೇರ ಅಲ್ಪ ತಂಡ ಪಾಲ್ಪಡೆ 16-17 ಓರ್ಮನೆರ್ದು ಪಿಯುಸಿ ಮುಟ್ಟ ಜಪ್ಪಲೆ ಅಲ್ಪ. ಅಗ್ನಿನೇತ್ರ ಬಂಟ್ವಾಳ ತಂಡದ ಸದಸ್ಯರು ಏರಾಂಡ ಇತ್ತು ನಡಿಕಲ್ನ ಒಂಜಿ ವಿಚಾರಣೆ ತೆರಿಪಾಲೆ. ಅಗ್ನಿನೇತ್ರ ಸಂಗೀತ ಕುರ್ಚಿ ಸ್ಪರ್ಧೆಡ್
ಪ್ರಥಮ ಸ್ಥಾನ ಪಡೆಯಿನ 18-16 ಮತ್ತೆ 2 ಅಂಕದ ಮುನ್ನಡೆ. ದ್ವಿತೀಯ ಸ್ಥಾನ ಪ್ರಥಮ ಸ್ಥಾನ ಅಪೇಕ್ಷಾ, ದ್ವಿತೀಯ ಸ್ಥಾನ ಶಿಫಾಲಿ. ಅಗ್ನಿನೇತ್ರ ಬಂಟ್ವಾಳ ವರ್ಸಸ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಪ್ರಥಮ ಪಂದ್ಯಾಟಗ ನಿಖಲಿಗೆ ಅಂತಿಮ ಕರೆಕೊರೊಂದುಲ್ಲ ಬಲೆ ಬಲೆ ನಿಖಲೇನು ಫ್ರೆಂಡ್ಸ್ ಪನೋಲಿ ಬೈಲಿ 17-18 ಅಂಚನೆ ಬಲ್ಲದ ಪಂದ್ಯಾಟದ ಸೊಂಟದ ಆಟಗಾರ ಅದು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರ್ನಾಟಕ ರಾಜ್ಯಡು ಗೊಬ್ಬಿನಂಚಿನ ಮನೋಜ್ ಶೆಟ್ಟಿ ಹೋಗಿ ಮಜಲ್ ನಮ್ಮೊಟ್ಟಿಗೆ ಒಳ್ಳೆರು ಮೇರೆಲ್ಲ ಈ ಕಾರ್ಯಕ್ರಮ ಮುನ್ನಡೆಯಲ್ಲಿ 19-17 ದುಂಬುದ ಲೆವೆಲ್ ಮ್ಯಾಚ್ ಸೊಂಟೋ ಪಾಡೊಂದಿತ್ತಿನ ವ್ಯಕ್ತಿ ಕಾಸರಗೋಡು ಉಡುಪಿ ಜಿಲ್ಲೆಡ್ ಬಾರಿ ಅಭಿಮಾನಿ ನಕ್ಲೇನು ಒಂದು ದಿನ ವ್ಯಕ್ತಿ ಲಂಬೇರು ಇನಿ ನಮ್ಮ ಪಂದ್ಯಾಕೂಟದ ಒಂಜಿ ಸಹಾಯಕ 18-19 ಪಂದ್ಯಾಕೂಟ ನಡಪಾಯರ ಒಳ್ಳೆರು ಬಲೆಣ್ಣ ಮನೋಜನ್ನ ಈರೊಂಜಿ ಎಂಸಿ ಮಲ್ಪೋಡು ಬಲ್ಲದೆಕ್ 18-19 ಬಲೆ ಬಲೆ ಓಲೆ ಓಹೋ ಇದು ಮಾತ್ರ ತಪ್ಪು ನಡೀತಾ ಇದೆ. 19 ಮತ್ತೆ ಸಮಬಲದಲ್ಲಿ 19-19 ಪ್ರಶಾಂತ್ ಅಣ್ಣ ಬಲ್ಲ ಕಟ್ರೆ ರಿಬ್ಬನ್ ಇಜ್ಜೆ ಈರ್ನ ಬೈರಸನೆಲ್ಲ ಕೊರ್ಲೆ 19 ಮತ್ತೆ ಪ್ರಾಬಲ್ಯವನ್ನು ತೋರ್ತಾ ಇದೆ ಬೆಳ್ತಂಗಡಿ. 19 ದಾನೆ ಎಲ್ಲೆ ಬೊಕ್ಕ ಕಣಪೆ ಬೊಕ್ಕ ಇತ್ತದೇ ತೊನ್ಲೆ ಬಲೆ ಬಲೆ ಅಗ್ನಿನೇತ್ರ ಓಲರ್ ಅಂಡ ಓ ದೇವರ 20 ಅಲ್ಲ ಆಗ್ಲೇ ಒಂದ್ ಜನ ಬೋರ್ಡ್ಗೆ ಎತ್ತ ಆ ಟೀಮ್ಗೆ ಜನ ಒಂಜಿ ಜನ ಕೊರ್ಲೆ ಭಲೆ ಭಲೆ ಅಕ್ಕನಗಲ ಒಂಜಿ ರಪ್ಪ ಟೇಬಲ್ ಮೀಟಿಂಗ್ ಮಲ್ತೊಂದು ಫೈನಲ್ ಮಲ್ಪಲೆ ಇಂಚಿನ ಅಂಚನೆ ದ್ವಿತೀಯ ಪಂದ್ಯಾಟಗೂ ನಿಕಲು ರೆಡಿಯಾದುಪ್ಪಡು ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಬಿ ದೀಪಕರ ಅವಳು ಯಶವಂತನೇ ಒಂಜಿ ಟೀಮ್ ಜಪಡಾಯಿರು ತುಲೆಗೆ ಮಾರ್ಗೋಡು ಬರೋದು 2019 ಅಂದ ಅಲ್ಲೇ ಪಮ್ಯಕ್ಕ ಬಕ್ಕ ಸುನೀತಕ್ಕ ಅಂಚನೆ ತಿರಾವಡ್ದುಲ್ಲ ಒಳ್ಳೆಯರು ಸುಮಾರು ಜನ ಸಂದನ ಹರಿ ಓಂ ದೀಪಕರೆ ಆಂಜನಕಲ ಬಲ್ಲದ ಲಾರ್ಡ್ಸ್ ಮಲ್ಪುನಂಚಿನ ವ್ಯವಸ್ಥೆ ಮಲ್ಪುಣಿಂದ ಬಂತಂಡೆ 5 ನಿಮಿಷದ ಕಾಲಾವಕಾಶ ಕೊರದಿತ್ತಂಡು 5ನೇ ತಡೆ 10 ನಿಮಿಷ ಆತಂಡೆ ಫೀಸ್ ಬತ್ತದ ಮಾತಂದಂಗೆ ಪ್ರವೇಶ ಶುಲ್ಕ ಬತ್ತದಂಡೆ 5 ಬಕ್ಕ ಬರಂದ ನೇಣಿತೆ ನನ್ನ ಕನ್ಸಲ್ಟ್ ಮಲ್ಪರೆ ಇಜ್ಜಿ ಐಕ್ ಬೋರ್ಡ್ ಲಾರ್ಡ್ಸ್ ಮಲ್ಪುನಂಚಿನ ವ್ಯವಸ್ಥೆ ಮಲ್ಪೋಡು ಸಜಿಪದಲ್ಲಿ ತಕ್ಲಿಕ್ಕೆ ಬಂತಂಡೆ ಸಜಿಪದ ನಂಗೆ ಪ್ರವೇಶ ಶುಲ್ಕ ಬತ್ತನ ಮಾತ್ರ ಲೆಕ್ಕ ತಂಡಲು
ಪ್ರವೇಶ ಶುಲ್ಕ ಕೊರಂದನ ತಂಡಲು ನಂಗೆ ಲೆಕ್ಕೋಗು ಬರ್ಪೂಜೆ ಬಲೆ ಬಲೆ ಕೊಲ್ಯದ ಕ್ಲೀನ್ ಎತ್ತಂಡೆ ಕೊಲ್ಯದ ಕ್ಲ ಬತ್ತಿಜೇರಿ ಇರಲ ಒಂಜಿ ತಂಡದ ಪ್ರವೇಶ ಶುಲ್ಕ ಬೈದಂಡೆ ದಯದಿದೆ ಅಜಿತನ ಒವ್ವೇ ರೀತಿಯ ಚರ್ಚೆಗೆ ಅವಕಾಶ ಕೊರನ ನಮ್ಮ ಕಾಂಡಿಡ್ದು ಪ್ರಾರಂಭ ಏನ ಗುಂಪು ಪೊರ್ಲೋಡ್ ನಡತೊಂದು ಬರ್ತನೆ ಅಂಚನೆ ದಯದಿದೆ ಮಾತೆಲ್ಲ ನಮ್ಮೊಟ್ಟಿಗೆ ವಿಶೇಷವಾದ ಸಹಕಾರ ಕೊರಂದು ಈ ಪಂದ್ಯಾಕೂಟದ ಯಶಸ್ಸು ನಮ್ಮೊಟ್ಟಿಗೆ ತಂಡದ ನಟ್ಟಿಕೊಂಡು ಖಂಡಿತವಾದಲ ನಮ್ಮ ತಂಡದ ಸರ್ವ ಸದಸ್ಯರ್ಲ ನಮ್ಮ ಕಲೆ ಅಂಚಾದ ಪೊರ್ಲೋಡು ಗೊಬ್ಬು ಸಾಗದ ಬರ್ತದಂಡೆ ವಿಶೇಷವಾದ ಅನ್ನಪ್ಪಾಡಿದ ಮನ್ನಡೆ ಬಾರಿ ಪೊರ್ಲದ ಗೊಬ್ಬಾತಂಡೆ ನಮ್ಮೆತ್ತೆ ಸೆಮಿಫೈನಲ್ ದಂಚಿ ಗೊಬ್ಬೊಂದಲ್ಲ 5 ಬಕ್ಕ ಫೈನಲ್ ಮ್ಯಾಚ್ ಗೊಬ್ಬೆರಪ್ಪಣಿ ಅಂಚಾದೆ ಲೈವ್ ನಡಪನೆದಾದ್ರ ಹಗ್ಗ ಜಗ್ಗಾಟ ಕ್ರೀಡಾಂಗಣದ ಬರಿಟೆ ಒಂದದು ತೂಪು ನಕ್ಲೆಗೆ ಅವಕಾಶ ಇಜ್ಜಿ ದಯಮಾಲ್ತು ಮಾತೇರ್ಲ ಪುನಿಟೆ ಉಂತೋಡು ಬಾರಿ ಶೋಕ್ ತೋಜುನು ಗೊಬ್ಬು ದೇಬಗ್ರೆ ಅಂಚಲ ಕುಲು ಕಂಡಡು ಕುಲು ತೂಲೆ ಮೂಲು ಲೈವ್ ಏರ್ಲ ತೊಂದರೆ ಮಲ್ಲ ಬರವಲ್ಲಿ ದಯಪಂಡ ರೀಸಾರಿಸ್ ಉಂಡದೆ ದಯವಂತ ಮ್ಯಾಚ್ ಮುಂದುವರಿಸಲೆ 19 ಈಚ್ ಪಾಯಿಂಟ್ ರೈಟ್ ನೌ ಏಮಂತ ಬಲೆ 19 ಈಚ್ ತೋಡು ಇಪ್ಪತ್ತ ಪಡೆಟ್ ಏರ್ಲ ಅಂತಾರೆ ದಯಪಂಡ ಅಲ್ಪ ಈ ಸೈಡ್ ಬಲೆ ಅಕ್ಕ ಓಯ್ ಓಡಿಯೋರು ಅಂಚನೆ ನಿಕುಲು ಈ ಸೈಡ್ ಬಲೆ ಕಂಡದ ಈ ಸೈಡ್ ಬಲೆ ಅಲ್ಪ ಉಂತೋಚಿ ಅಕ್ಕ ಇಂಚು ಬಲೆ ಇಪೆ ಸೈಡ್ ಈ ಸೈಡ್ ಬಲೆ ಈ ಸೈಡ್ ಅವಳು ಕ್ಯಾಮರಾಗೆ ತೋಚ್ ನೇ ಸರಿ ಕೇಳ್ನೆ ಪಿಕ್ ಅಪ್ ದ ರೋಪ್ ಪಂಡದ ವಿಸಿಲ್ ಪಾಡ್ನು 5 ಬಕ್ಕ ಬಲ್ಲು ಒಯ್ಪೆರೆ 3 ನಿಮಿಷ ಟೈಮಿಂಗ್ಸ್ ಉಂಟು ನಿಕ್ಲೆ ಏರ್ನ ಸೈಡ್ಗೆ ಬಲ್ಲು ಉಂಡು ಹಾಕ್ಲೆಗ್ ಈಜಿನ ಕಂಪ್ಲೀಟ್ ಹೋಯ್ತು ನಾಲ್ಕು ವಿನ್ನರ್ಸ್ ಬಲ್ಲ ಬಿಡ್ಲೆ ಪನೋಲಿ ಬೈಲ್ ತಗಲು ಬಲ್ಲ ಬಿಡ್ಲೆ ಮನಜನ್ನ ದೇ ಮನಜನ್ನ ಪಂದ್ಯಕೂಟದ ವಾಲಿಬಾಲ್ ಪಂದ್ಯಾಟ ಅಂಜನೆ ಥ್ರೋಬಾಲ್ದ ಯಶಸ್ವಿ ಪಂದ್ಯಕೂಟದ ತೀರ್ಪುಗಾರರಾದ ಅಜಿತ್ ಕುಮಾರ್ ರೈ ಮೇರೆ ಬಾರಿ ಪೊರ್ಲೋಡು ತೀರ್ಪುಗಾರರಾದ ಸಹಕಾರ ಮಲ್ತೀರ ಅಂಚನೆ ವಿನಯ್ ಪೂಜಾರ್ ನಟ್ಟಿಲು ಮೇರೆ ಸಹ ತೀರ್ಪುಗಾರರಾದ ಬಾರಿ ಪೊರ್ಲದ ತೀರ್ಪುಗಾರ ಸಮಯ ಮೀರೊಂದುಂಡು ಪಂದ್ಯಕೂಟದ ಸಾಗದ ಬರ್ರೆ ಯಶಸ್ವಿ ಅದು ಸಾಗದ ಬರೊಂದುಂಡು ನನ್ನ 2 ಪಂದ್ಯಲು ಸಾಗಿರಂಡು ಹೈಟೆ ಸೆಮಿಫೈನಲ್ 5 ಬಕ್ಕ ಫೈನಲ್ ನಮ್ಮೊಟ್ಟಿಗೆ ದೂರದ ಊರೋಡ್ದು ಬೈದೇರೆ ಬೆಳ್ತಂಗಡದಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೆ ಗೊಬ್ಬೊಂದಲ್ಲೇ ಖಂಡಿತವಾದಲ್ಲ ಮಸ್ತ್ ಖುಷಿ ಆವೊಂದುಂಡು set point for Nerlakatte. Is it 20 each? A 20 each. ಸಮಬಲದ ಹೋರಾಟವಂತೂ 21 ವಾಲೋಲೈ 21-20 set point for ಬೆಳ್ತಂಗಡಿ. ನೆಕ್ಸ್ಟ್ ಮ್ಯಾಚ್ ಒಡಿಯೂರು ದಾಖಲ ಪನಲ್ ದಾಖಲ ರೆಡಿ ಆಡು ಒಡಿಯೂರು ಪನೋಲಿ ಬೈಲ್ ಮಣಜನ ಅಪೆ ತಪ್ಪಡೆ ಕುಂತುಲಕ ಉಂತೋಲ್ಯಾ ಆಮೆ ತಪ್ಪಡೆ ಕುಂತಿಯರ್ನ ಬಾರಿ ಇಡ್ಡೆ ದಯಪಂಡ ಈ ಮೇಕ್ ಲೈವ್ ಉಡು ಬಾರಿ ಶೋಕ ತೋಜುಂಡು ರತನ್ ಲಂಚನೆ ಅಪೆ ತಪ್ಪಡೆಗೆ ಬರ್ತನ ಬಾರಿ ಎಡ್ಡೆ ಹಾಕೊಂಡು ದಯಪಂಡ ಒಂಜಿ ಸೈಡ್ಗೆ ಇತ್ತಾರ್ನ ಲೈವ್ ಉಡು ಬಾರಿ ಶೋಕ ತೋಜುಂಡು ಅಂಚನೆ ಮುಲ್ಪ ವೇದಿಕೆ ದಂಚಿ ಅಂಚನೆ ಕುಲ್ದನಂಚಿನ ಮಾತೆರೆ 21-20 ಗುಬ್ಬುತಿಯರ ಹಾಕೊಂಡು
Exact of the match of Beltangadi. Yes, Sajipa the Kaljaplana, Sajipa, Baka, Pare Mangaluru. Panol Tabaili. Next, what are you? Paner. Panolabile, B. Baka, Sajipa, Anna, Bega, practice time courage, master. ದಯವಂತದೆ ನಾನಂಜಿ ಮ್ಯಾಚ್ ಆರಂಭ ಬೆಳ್ತಂಗಡಿ ಮುಂದಿನ ಹಂತದ ಫೈನಲ್ ಪಂದ್ಯಾಟಕ್ಕೆ ಸಜ್ಜಾಗಿರಬೇಕು. ಸಜೀಪ ಹಾಗೂ ವಿಎಂ ಬಾನೆಮಂಗಳೂರು ವಿರುದ್ಧವಾಗಿ ನಡೆಯುವ ಪಂದ್ಯಕೂಟದಲ್ಲಿ ಜಯಿಸಿದಂತಹ ತಂಡ ಮುಂದಿನ ಹಂತದಲ್ಲಿ ಬೆಳ್ತಂಗಡಿ ವಿರುದ್ಧವಾಗಿ ಫೈನಲ್ ನಲ್ಲಿ ಸೆಣಸಾಡಲಿದೆ. ಕೇಸರದ ಗೊಬ್ಬುಗು ಈ ಪೊರ್ತುಡು ಪ್ರೀತಿಯಿದ್ದು ಬತ್ತನಂಚಿನ ಭಾಸ್ಕರ್ ಪೂಜಾರಿ ದೇರಜೆ ಗೊತ್ತು ಮೆರಲ್ಲ ಕೇಸರದ ಗೊಬ್ಬುಗು ಅತಿ ಪ್ರೀತಿಯ ಮೋತ್ಕೆಡೆ ಎದ್ಕೊಳೋದಿಲ್ಲ. ಎಸ್ ಕ್ಯಾಪ್ಟನ್ ಪ್ಲೀಸ್, ಬೋತ್ ಕ್ಯಾಪ್ಟನ್. one set. Paner dakli. ಮನಜನ್ನ ಟೀಮ್ಲೆ ಪ್ಲೇ ಮನಜನ್ನ ಟೀಮ್ಲೆ ಪ್ಲೇ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಅಂಜನೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಅಕ್ಕನಗ್ಲೇನ್ ಕಾಪುನೆ ಬಲೆ ಲೇಟ್ ಆಪುಂಡು. ಹರಿ ಓಂ ದೀಪಕ್ ಮಲ್ಲ ವಿಭಾಗದ ಸ್ಪರ್ಧೆ ಒಂದುಂಡ. ಪಡವಲಿ ಬೈಲು ಪಕ್ಕ ಒಡಿಯೂರು ರಡ್ಡಿ ತಂಡದ ಸದಸ್ಯರು ಆಯ್ನಾತು ಬೇಗ ಬರಡು, ಸಮಯದ ಅಭಾವ ಉಂಟು. ಪಣವಲಿ ಬೈಲು ಪಕ್ಕ ಒಡಿಯೂರು. Yes, the match begin. 21 one set. Second semi-final of the volleyball tournament. ಗೆದ್ದವರು ನೇರವಾಗಿ ಬೆಳ್ತಂಗಡಿ ವಿರುದ್ಧವಾಗಿ ಫೈನಲ್ ನಲ್ಲಿ ಸೆಣಸಾಡಬೇಕಾಗಿದೆ. Yes. Begin the match. Anna. ಒಡಿಯೂರು ಪಕ್ಕ ಪಣವಲಿ ಬೈಲು. Time is Surman play. This match will be started. Banemangaluru versus Sajipa. The second semi-final. Yes, ಜಾನ್ಮಯ ಆಟ. ರಟನೆ ಪಂದ್ಯಾಟ. ಒಂದು ಅಂಕಗಳು ಸಜೀಪದ ಪಾಲಾಗ್ತಾ ಇದೆ. ಒಡಿಯೂರು ಪಕ್ಕ ಪಣೋಲಿ ಬೈಲ್ರ ನಡುಟು ಸರ್ದಂತಲೇ ಮತ್ತೊಮ್ಮೆ ಜಾನ್ಮಯ ಆಟ. ಒಂದು ಸಮಬಲದಲ್ಲಿ ಪ್ರತಿಷ್ಠಿತ ಹೋರಾಟದಲ್ಲಿ ಕಳೆದೊಂದು ಸೆಮಿಫೈನಲ್ ಪಂದ್ಯಾಟ ವಿರೋಚಿತ ಜಯವನ್ನು ತನ್ನದಾಗಿಸಿಕೊಂಡಿತ್ತು ಬೆಳ್ತಂಗಡಿ. ಅಂತೂ ಗೋಕುಲನ ಆಟ ಸಾಗಿ ಬರ್ತಾ ಇದೆ. 2-1 ಸಜೀಪ ಮುನ್ನಡೆಯಲ್ಲಿ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಬೋಲಿಯಾರ ನೆತ್ತ ಅಧ್ಯಕ್ಷರಾಗಿನ ಸುರೇಶ್ ಬೋಲಿಯಾರ ಮಟ್ಟಿಗೆ ಮೇರೆಲ್ಲ ಈ ಪೊರ್ತರು ಮಿತ್ತ ಚಾವಡಿಗೆ ಮೋಕೆಡೆ ಎದುಕೊಳ್ಳೋದಿಲ್ಲ. ಮೋಹನ್ ಕುರ್ನಾಡು ಮೇರ್ಲ ನಮ್ಮೊಟ್ಟಿಗೆ ಮೇರೆಲ್ಲ ಈ ಪೊರ್ತರು ಮಿತ್ತ ಚಾವಡಿಗೆ ಮೋಕೆಡೆ ಎದುಕೊಳ್ಳೋದಿಲ್ಲ. ಸೂಪರ್ ಟೇಕನ್, ಸೂಪರ್ ಸ್ಮ್ಯಾಶ್ ಮಾಡ್ತಾ ಇದೆ. ಮತ್ತೆ ಹೊಡೆತಗಳು. ಎಂತಹ ಎಲ್ಲೆ ಮತ್ತೆ ಬಾನೆಮಂಗಳೂರು ಕಡೆಗೆ 2-2. ಒಡಿಯೂರು ಪನೋಲಿ ಬೈಲ್ ಸಮಬಲದಲ್ಲಿ ಮತ್ತೆ ಹೋರಾಟ. 2-2 ಪಂದ್ಯಾಟ. ಆಟ ಸಾರುವ ಎಲ್ಲಿ ಮತ್ತೆ ಜಾನ್ಮಯ ಆಟ. ಸೆಮಿಫೈನಲ್ ಕಾದಾಟ. ಸಜೀಪ ಒಂದಂಕದಲ್ಲಿ ಮುನ್ನಡೆ.
ಮತ್ತೊಂದು ಅಂಕಗಳು ಸಜೀಪದ ಕಡೆಗೆ ವಾಲುವಾಗ 4-2 ಮ್ಯಾಚ್ ಸೆಮಿಫೈನಲ್ ಮ್ಯಾಚ್ 4-2 4-2 ಮತ್ತೆ ಹೊಡೆತ ಫಸ್ಟ್ ರೌಂಡ್ ಒಡಿಯೂರು ಗಾತನು ಮತ್ತೆ ಸಜೀಪದ ಪಾಲಯಕ್ಕೆ ಫೈಟು 5-2 ಓಹೋ 3-5 3-5 ಸೂಪರ್ ಸ್ಮ್ಯಾಶ್ ಮತ್ತೆ ಸಜೀಪ 3 ಅಂಕಗಳ ಮುನ್ನಡೆಯಲ್ಲಿ ಸಜೀಪ 6-3 6-3 ಮಾತಾಡಬಿದ್ರು ಎಲ್ಲಂತೂ ಮತ್ತೆ ಸಜೀಪಕ್ಕೆ 7-3 7-3 ಮತ್ತೆ ಹಿನ್ನಡೆಯನ್ನು ಅನುಭವಿಸುತ್ತಾ 8 ಸಜೀಪ 3 ಪಾನೆ ಮಂಗಳೂರು. ಆಹಾ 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 9-3 ಧನಪಾಲಯವನ್ನು ಭದ್ರವಾಗಿಸ್ಕೊಳ್ತಾ ಇದೆ ಸಜೀಪ. ಮತ್ತೆ ತಡೆಯುವ ಪ್ರಯತ್ನದಲ್ಲಿ ಸಫಲತೆಯನ್ನು ಕಂಡುಕೊಳ್ಳುತ್ತಾ 10ರಲ್ಲಿದೆ ಖಾತೆ 10-3 10-3. ಮತ್ತೊಂದು ಅಂಕಗಳು ಬರ್ತಾ ಇದೆ ಫಾನೆ ಮಂಗಳೂರು ಕಡೆಗೆ 4-10. ಹನ್ನೊಂದು ಕೋಡ್ ಚೇಂಜ್ ಅಂಕನ ಬದಲಾವಣೆ ಆಗ್ತಾ ಇದೆ 11 ಹರಿಯಂ 4. ದೀಪಕ್ ಬಿಂದಿಗೆ ಓಟ ಸ್ಪರ್ಧೆದ ರಿಸಲ್ಟ್ ಬೈದನ ಅಣ್ಣ ಅವೇನು ಪೂರ ಎಕ್ಕಡೆ ಅಡೆಗೆ ಕೊಡ್ತುಂಡು ಐಕ ಅಮಸರ ಮಲ್ಪೆರ ಬಲ್ಲಿ ಐನು ಪೂರ ಶಿಸ್ತುಡು ದೀವ ನೋಡು ಯಾನ್ ಎಕ್ಕಡೆ ಕೊಡ್ತೆ ನನ್ನ ಎಂಡಗೆ ಎಂಡ ಇಚ್ಚಿ ಉತ್ತಮ ಗಾರ್ಡ್ ಅಳವಡಿಕೆ 1 ಅಂಕಗಳು ಫಾನೆ ಮಂಗಳೂರಿಗೆ. ಕುರಲಗಾದಕ್ಕೆ ಸರದಗೊಬ್ಬು ಈ ಪೊರ್ತುಡು 5-11 6 ಅಂಕಗಳ ಮುನ್ನಡೆಯೊಂದಿಗೆ ಸಜೀಪ 5-11 ಅಧ್ಯಕ್ಷರು ಬಿಜೆಪಿ ಮಂಗಳೂರು ಮಂಡಲ ಮತ್ತೆ ಹೊರ ಮಟ್ಟಕ್ಕೆ ಚೆಂಡು ಮತ್ತೊಂದು ಉಡುಗೊರೆ ಅಂಕಗಳು ಸಜೀಪಕ್ಕೆ. ಸುರೇಶ್ ಬಂಗೇರ ಬಚ್ಚಿನ ಬಗ್ಗೆ ಎದ್ಕೊಂಡು ಪಂಡದಿಡ ಪ್ರೀತಿ ಕಾಣೋದಿಲ್ಲ. ಮತ್ತೆ ಹೊರ ಭಾಗಕ್ಕೆ ಪನೋಲು ಬೈಲಿಗೆ ವರ್ಸಸ್ ಒಡಿಯೂರು 13 ಫೈನಲ್ ಪಂದ್ಯಾಟ 5. ಆಹಾ ಜಾನ್ಮಯ ಆಟ 6-13 7 ಅಂಕಗಳ ಮುನ್ನಡೆಯಲ್ಲಿ ಸಜೀಪ. ಸೂಪರ್ ಸಾರು ಆಹಾ ಎಲ್ಲ ಗೋಕುಲ 14-6 ಪ್ರತಿಷ್ಠಿತ ಈ ಕುರಲ್ಗಾದು ಕೆಸರದ ಗೊಬ್ಬು ಫೈನಲ್ ಪಂದ್ಯಾಟಕ್ಕೆ
ಕ್ಷಣಗಣನೆಯಲ್ಲಿದ್ದೇವೆ. ಈಗಾಗಲೇ ಒಂದು ಹಂತದಲ್ಲಿ ಬೆಳ್ತಂಗಡಿ ತಂಡ ಫೈನಲ್ ಪ್ರವೇಶವನ್ನು ಮಾಡ್ತಾ ಇದೆ. ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಾಟದಲ್ಲಿ ಪಾನೆಮಂಗಳೂರು ಹಾಗೂ ಸಜೀಪ ತಂಡ ಸೆಣಸಾಡ್ತಾ ಇದೆ. ಮತ್ತೆ ಜಾನ್ಮೆಯ ಆಟದಲ್ಲಿ 15 ಅಂಕಗಳು ಸಜೀಪಕ್ಕೆ, 6ರಲ್ಲಿ ಸ್ಥಗಿತವಾಗಿದೆ ಪಾನೆಮಂಗಳೂರು. ಮತ್ತೆ ಜಾನ್ಮೆಯ ಆಟ. ನನ್ನ ದುಂಬಗೆ ಇಚ್ಛಾವಡಿಡು ಇತ್ನೇಟ ನಡತಿನ ಚಿತ್ತಿನ ಸ್ಪರ್ಧಾಕೂಟದ ವೈಯಕ್ತಿಕ ವಿಭಾಗದ ಸ್ಪರ್ಧೆದ ಇನಾಮ್ ಪಟ್ಟಣ ಕಜ್ಜ ನಡಪೆರೊಂಡು ಬಾಟ್ಲಿಗ್ ನೀರು ದಿಂಜವನ ವಿಭಾಗಡ್ ಒರ್ಂಬರ್ದ್ PUC ಮುಟ್ಟದ ಆಣುಲ್ನ ವಿಭಾಗಡ್ ಕೀರ್ತನ್ KS ಪ್ರಥಮ, ಅಂಚನೆ ಧನ್ವಿ ಮುಳ್ಳಿಂಜ ದ್ವಿತೀಯ, 16 ಕೀರ್ತನ್ KS ಪ್ರಥಮ, 16ರಲ್ಲಿದೆ. ಈ ಇನಾಮನು ಜಗದೀಶ್ ಅಳ್ವ ಕುವೆತ್ತ ಬೈಲ ಇಮರ್ ಕೊರಡು ಪಂದು ಇರಡ ಭಿನ್ನೈತೊಂದಲ್ಲ. 17-7 10 ಅಂಕಗಳ ಮುನ್ನಡೆಯಲ್ಲಿ ಸಜೀಪ. ಅನ ಬೆಳ್ತಂಗಡದಕ್ಕೆ ರೆಡಿ ಇಲ್ಲ ರತೆ ಫೈನಲ್ಗೆ. ಏಕಪಕ್ಷೀಯವಾಗಿ ಸಾಗಿ ಬರ್ತಾ ಇದೆ ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಾಟ. ಅಂಚನೆ ಪೊನ್ನಲ್ಲ ವಿಭಾಗದ 19 ಭೂಮಿಕಾ ಪ್ರಥಮ, ಬಾಟ್ಲಿಗ್ ನೀರ್ದಿಜ್ಜವನ ಸ್ಪರ್ಧೆಡ್ ಭೂಮಿಕಾ ಪ್ರಥಮ, ಹಿತಾಕ್ಷಿ ಬಂಟ್ವಾಳ ದ್ವಿತೀಯ. 20 ಸೆಟ್ ಪಾಯಿಂಟ್ ಫಾರ್ ಸಜೀಪ. ಭೂಮಿಕಾ ಪ್ರಥಮ, ಫೈನಲ್ ಪಾಯಿಂಟ್ ಫಾರ್ ಹಿತಾಕ್ಷಿ ಸಜೀಪ. ಬಂಟ್ವಾಳ ದ್ವಿತೀಯ. ಈ ಇನಾಮನು ಮೋಹನ್ ಕುರ್ನಾಡ್ ಇಮರ್ ಕೊರಡನ್ ಪಂದಿರಡ ಭಿನ್ನೈತೊಂದಲ್ಲ. ಇದರೊಂದಿಗೆ 4ನೇ ಕ್ಲಾಸ್ ಜೋಕ್ಲಿ ದ್ವಿತೀಯ ಫೈನಲಿಸ್ಟ್ ಆಗಿ ಹೊರಡ್ತಾ ಇದೆ ಸಜೀಪ. ವಿಭಾಗಡ್ ಆಣುಲ ವಿಭಾಗಡ್ ನಿಶಾಂತ್ ಕೊಲ್ಯ ಪ್ರಥಮ, ನಮನ್ ಸಜೀಪ ದ್ವಿತೀಯ. ಪ್ರಮದನ್ನ ಆ ನಿಧಿಶೋಧದ ಏರೆಗ್ಲ ನೆನೆಪಿಜ್ಜ ಏರ್ಲ ನಾಡೊಂದ ಇಜ್ಜೇರಿ ಜೋಕ್ಲಿಗಾಯ್ತು ಮನಸ್ಸಿಜ್ಜಿಗೆ ಅಂಚ ಆಕಲ್ ಕೊಬ್ಬೊಂದುಲ್ಲೇರು ಬೊಕ್ಕ ದೀಪಕನ್ನೆ 10 ಪವನ್ ಬಂಗಾರ ಬಂದಿತ್ತೇರಿ. ಇಂಟ್ರೆಸ್ಟ್ ಇಜ್ಜ 10 ಪವನ್ ಏರೆಗ್ಲ ನಮ್ಮೊಟ್ಟಿಗೆ ಈ ಪೊರ್ತದ ಕೆಸರದ ಗೊಬ್ಬುಗು ಬೆನ್ನೇರ ಪೈಕಡೆ ಕೈ ಸೇರೊಂದುಲ್ಲೇರು ಶ್ರೀ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರಕರು ಪಾಣೆಮಂಗಳೂರು ವಲಯದ ಶ್ರೀಮತಿ ಶಿವಲಕ್ಷ್ಮಿ ಮೇರೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಟ ಆಸೀನರಾತಿರು ಮೇರನ್ನು ಕೆಸರದ ಗೊಬ್ಬುಗು ಈ ಪೊರ್ತರು ಆರ್ತಿ ಬಿರ್ತಿರು ಮೋಕೆಡೆ ಎದುಕೊಂಡಿಲ್ಲ ಮೇರೆಗೆ ಕುಮಾರಿ ತ್ರಿಷಾ ಮೇರೆ ಬಚ್ಚಿರ ಬಜ್ಜೆಯನ್ನು ಕೊರತು ಈ ಲೇಸಕ್ಕೆ ಮೋಕೆಡೆ ಎದುಕೊಂಡು ಬಣದಿಡ ಪ್ರೀತಿ ಕೆನದಿಲ್ಲ. ಎಸ್ ಬೆಳ್ತಂಗಡದಕ್ಕೆ ಬೆಲೆ ಬೆಳ್ತಂಗಡಿ ಸಜೀಪ ರಡ್ ಮೂಜಿ 4ನೇ ತರಗತಿಗೆ ನಡತಿನ ಚಿತ್ತಿನ ಕೊಡಪನಗೆ ಚೆಂಡು ಪಾಡ್ನ ವಿಭಾಗಡ್ ಆಣುಲ ವಿಭಾಗಡ್ ನಿಶಾಂತ್ ಕೊಲ್ಯ ಪ್ರಥಮ, ನಮನ್ ಸಜೀಪ ದ್ವಿತೀಯ. ನಿಶಾಂತ್ ಕೊಲ್ಯ ದ ಫೈನಲ್ ಮ್ಯಾಚ್ ಬೆಳ್ತಂಗಡಿ ವರ್ಸಸ್ ಫ್ರೆಂಡ್ಸ್ ಬೆಳ್ತಂಗಡಿ ವರ್ಸಸ್ ಫ್ರೆಂಡ್ಸ್ ಸಜೀಪ. ದೂರದ ಊರದ್ದು ಬತ್ತಿನ ಒಂಜಿ ಫೆರ್ಮೆದ ತಂಡ ಬೆಳ್ತಂಗಡಿ ಅಂಡ ಮುಲ್ತನೆ
ನಮ್ಮ ಎದುರುಡೆ ಎತ್ತಿನಂಚಿನ ಬಾರಿ ಪೆರ್ಮೆ ಐನಂಚಿನ ತಂಡ ಪಿರಂಜಿ ಫ್ರೆಂಡ್ಸ್ ಸಜೀಪ. ಶರತ್ತು ವಿನಯ್ ಅವರ ಸಂಪರ್ಕ ಬಲ್ಲದ ಟೀಮ್ ರಡ್ ಐನ್ ಆಜಿ ಏಳು ಎನ್ಮನೆ ತರಗತಿಗೆ ನಡೆದ ಚಿತ್ತಿನ ಕೊಡಪನಗ ಚೆಂಡುಪಾಡ್ನ ವಿಭಾಗದ ಆಣಲ ವಿಭಾಗದ ಆದಿಶ್ ಬಿಜಂದಾರ್ ಪ್ರಥಮ. ಆದಿಶ್ ಬಿಜಂದಾರ್ ದ್ವಿತೀಯ ವೇದಾಂತ್ ಕೊಲ್ಯ. ರಡ್ಡನೇ ಇನಾಮ್ ವೇದಾಂತ್ ಕೊಲ್ಯ. ಈ ಇನಾಮನು ಒಡಿಯೂರು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರಕರಾಯನ ಚಿತ್ತಿನ ಶಿವಲಕ್ಷ್ಮಿ ಇಮರ ಪಟ್ಟೋಡು ಪಂದ ಇರಡ ಭಿನ್ನೈತೊಂದುಲ್ಲ. ಓರ್ಮ ನಡೆದು PUC ಮುಟ್ಟ ನಡೆದಿನ ಚಿತ್ತಿನ ಪೊನ್ನಲ್ಲ ಬಿಂದಿಗೆ ಓಟ ಸ್ಪರ್ಧೆಡ್ ಪ್ರಥಮ ಸ್ಥಾನ ಸಾಕ್ಷಿತಾ ಮುಳ್ಳಿಂಜ. ಎರಡನೇ ಸ್ಥಾನ ಪವಿತ್ರ ಪುತ್ತೂರು. ಹಲೋ ಮಹಿಳೆಯರ ವಿಭಾಗದ ನಡೆದಿನ ಚಿತ್ತಿನ ಬಿಂದಿಗೆ ಓಟ ಸ್ಪರ್ಧೆಡ್ ಪ್ರಥಮ ಸ್ಥಾನ ಸಾಕ್ಷಿತಾ ಮುಳ್ಳಿಂಜ, ದ್ವಿತೀಯ ಪವಿತ್ರ ಪುತ್ತೂರು. ಸಾಕ್ಷಿತಾ ಮುಳ್ಳಿಂಜ ಪ್ರಥಮ, ಪವಿತ್ರ ಪುತ್ತೂರು ದ್ವಿತೀಯ. ಒಂಜತೆ ಇರತ್ತೊಂಜತ ಈ ಇನಾಮನು ಶಿವಲಕ್ಷ್ಮಿ ಇಮರ ಪಟ್ಟೋಡು ಬಂದಿರಡ ಇರತ್ತೊಂದಿಲ್ಲ ಐನೈತ ಒಂಜತೆ ಒಂಜೆ ಸೆಟ್. The final match begin. The team Friends Sajipa and the team Friends Beltangadi. The final match. ಕೆಸರದ ಪೊಂಜೋಲ್ನ ವಿಭಾಗದ ಜೋಕಲ್ನ ಕೊಡಪಾನಗ ಚೆಂಡಪಾಡ್ನ ವಿಭಾಗದ ಪುಷ್ಪ ಗುರುಮಂದಿರ ಪ್ರಥಮ, ಯಶೋಧ ದೇರಾಜ ಬರೆ ದ್ವಿತೀಯ. ಪೊಂಜೋಲ್ನ ವಿಭಾಗದ ಕೊಡಪಾನಗ ಚೆಂಡಪಾಡ್ನ ಗೊಬ್ಬಡು ಬೇಗ ಮಾಸ್ಟರ್ ಗೊಪ್ಪಗ ನೆಕ್ಸ್ಟ್ ಬಲ್ಲದ ಮ್ಯಾಚ್ ಉಂಡು. ಪುಷ್ಪ ಗುರುಮಂದಿರ ಯಶೋಧ ದೇರಾಜೆ ದೀಪಗನ ನೇಕದಾಲ ಹಿಂಟು ಕೊರ್ಕನ ನಿಧಿ ನಾಡ್ರೆ ಒಂಚೂರು ಸುಲಭ ಪುಲಕ ಈ ರೆಕಡ್ ಒಂದು ವಿಷಯ ಬಂಡಾರತ ಕಂಡೋರು ನಿಧಿ ಉಂಡು 10 ಪವನ್ ಬಂಗಾರ ಪ್ರಶಾಂತ್ ಎರಡು ಉಂಡು ಐನು ಕೋರ್ಪಂತದ್ದು ಈ ಇನಾಮನ ದೇವದಾಸ್ ಪೂಜಾರಿ ಅನ್ನಪಾಡಿ ಮೇರೆ ಖಂಡಿತ ಇರಡ ಭಿನ್ನೈತೊಂದಲ್ಲ. ದೇವದಾಸ್ ಪೂಜಾರಿ ಅನ್ನಪಾಡಿ ಎಂಚಲ ಬಂಗಾರ ತಿಕ್ಕ ನಾನು ಪ್ರಮದಾನ ಖಂಡಿತ ನಂಗೆ ಬೋಡೈನ ಆತೆ ಎಂಚಾಂಡಲ್ಲ ಅವು ದೀಪಕರೆ ಲೆಪ್ಪೊಡಿ ಫೈನಲ್ ಮಲ್ಪೊಡಿಗೆ ಸಂತಾನೆ ಬಂಡೇರು ಬಲೆ. ಮಹಿಳಾ ವಿಭಾಗದ ಪೊಂಜಲ್ನ ವಿಭಾಗದ ಸಂಗೀತ ಕುರ್ಚಿ ಸ್ಪರ್ಧೆಡ್ ಸುನೀತಾ ಮಿತ್ತೋಟ ದ್ವಿತೀಯ, ಫೈನಲ್ ಸಾಕ್ಷಿತಾ ಮುಳ್ಳಿಂಜ ಪ್ರಥಮ, ಸುನೀತಾ ಮಿತ್ತೋಟ ದ್ವಿತೀಯ. ಸಂಗೀತ ಕುರ್ಚಿ ಮಹಿಳೆಯರ ವಿಭಾಗ ಸ್ಪರ್ಧೆಡ್ ಬೊಕ್ಕ ಮಲ್ಪುಗ ನನ್ನ ಒಂತೆ ಪ್ರೈಸ್ ಆತ ಬೊಕ್ಕ ಕೊರ್ಲೆ ಒಂಜಿ ಪೊಂಜನಾಕಲ್ನ ಫೈನಲ್ ತುವಾಡಾಕಲು ಆನಂದ್ ಒಂಜೆ ಒಬ್ಬನು ಅಂಜನ ಮುಗಿಬ್ಲೈನ್. 25 ಒಂಜಿ ಸೆಟ್ 25 1 ಸೆಟ್. ಈ ಇನಾಮನು ದೇವದಾಸ್ ಪೂಜಾರಿ ಅನ್ನಪಾಡಿ ಮೇರೆ ಕೊರಡು ಮಂದಿರ ಭಿನ್ನೈತೊಂದಲ್ಲ. The final match begin. A volleyball ಸುನೀತಾ toss on by ನಮ್ಮೊಟ್ಟಿಗೆ ಈ ಪೊರ್ತುಡು ಪ್ರೀತಿ ದೀತ್ ಆಗಮಿಸಿದ ಜನ toss on by ಬಂತಂಗಡಿ choose to court. ಮಿಥುನ್ ರಾಜ್ ಜೆ ಮೆಸ್ಕಂ ಬೋಲಿಯಾರು ಶಾಖೆ ಮೇರೆ ನಮ್ಮೊಟ್ಟಿಗೆ ಮೇರೆನೆ ಈ ಪೊರ್ತುಡು ಮಿತ್ತ ಚಾವಡಿಗೆ ಮೋಕೆ ಎತ್ಕೊಳ್ಳೋದಿಲ್ಲ. ಇರು ಮಿತ್ತ ಚಾವಡಿ ಬರ್ತದೆ ನಮ್ಮೊಟ್ಟಿಗೆ ಈ ಪಂದ್ಯಕೂಟದ ಕೇಸರದ ಗೊಬ್ಬಡು ಪಾಲ್ಪಡೆ ಬಂದದು ಇಡ ವಿನಂತಿ ಮಂತೊಂದಿಲ್ಲ. ಇನ್ನ ಗೌರವ ಉಪಸ್ಥಿತಿನ ಗೌರವಿಸೊಂದು ಈ ಪೊರ್ತುಡು
ಕೆಸರದ ಗೊಬ್ಬುಗು ಅರ್ಥ ಬೆರ್ತಿದ ಮೋಕಿಡೆ ಎದ್ಕೊಳೊಂದಿಲ್ಲ. ಗೌರವಾನ್ವಿತ ಮಿಥುನ್ ರಾಜ್ ಜೈ ಮೆಸ್ಕಾಂ ಬೋಲಿಯಾರ್ ಶಾಖೆ ಮೇರೆಗೆ ಸುರೇಶ್ ಪೂಜಾರಿ ಸಾರ್ಥವ್ ಮೇರೆ ಬಚ್ಚಿರ ಬುಜ್ಜೆ ಕೊರ್ದು ಲೇಸಿಗೆ ಮೋಕಿಡೆ ಎದ್ಕೊಂಡು ಪಡೆದಿಡ ಪ್ರೀತಿರಿಕೆನೊಂದಿಲ್ಲ. ಮಹಿಳಾ ವಿಭಾಗದ ಫೈನಲ್ ಪಂದ್ಯಾಟವನ್ನು ನಡೆಪೆರಂಡು ಐದು ಬೊಕ್ಕ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟದ ಪಂದ್ಯಕೂಟ ನಡೆಪೆರವುಂಡು. ಹಗ್ಗ ಜಗ್ಗಾಟಡೈತೆ ಫೈನಲ್ ಪ್ರವೇಶ ಪಡೆಯಿನ ರಡ್ಡು ತಂಡಲು ಫ್ರೆಂಡ್ಸ್ ಪನುಲಿ ಬೈಲಿಯೇ ಬೊಕ್ಕ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಈ ರಡ್ಡು ತಂಡದ ನಡುತು ಫೈನಲ್ ಪಂದ್ಯಾಟ ನಡೆಪೆರವುಂಡು. ಮಾತೆರ್ಲ ಈ ರಡ್ಡ ತಂಡಗೆ ನಿಖಲ್ನ ಕೈತಾಟಿದ ಮೂಲಕ ಅಕ್ಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರಡು ಬಂಡದಕ್ಕೆ ಏನಂದುಲ್ಲ. ಈ ಒಂಜಿ ಕೂಟಡ್ ಬತ್ತದ ಭಾಗವಹಿಸದ ಒಂಜಿ ಇನಾಮುದ ಸುತ್ತಮುಟ್ಟ ಬತ್ತನ ರಡ್ಡ ತಂಡೊಲೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಇತ್ತೆ ಫೈನಲ್ ಪಂದ್ಯಾಕೂಟ ನಿಖಲ್ನ ಕನ್ನದುಂಬು ಏಮಂತೆ ಆ ಜೋಕ್ಲಿನ ಒಂಚೂರು ಇಂಚು ಮಾಡ್ತಾರೆ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿದ ಟ್ರಸ್ಟಿ ಲಾಯ್ ನಂಚಿನ ಜಯಪ್ರಕಾಶ್ ಪೆರುವ ಮೇರೆ ಮಿತ್ತ ಚಾವಡಿ ಬತ್ತು ನಮ್ಮೊಟ್ಟಿಗೆ ಆಸೀನ ರಾವುಡು ಇರೇನೆ ಈ ಪೊರ್ತುಡು ಕೆಸರದ ಗೊಬ್ಬುಗು ಮೋಕೆಡೆ ಎದ್ಕೊಳೊಂದಿಲ್ಲ. ಎಸ್ ಪುರುಷರ ವಿಭಾಗದ ವಾಲಿಬಾಲ್ ಪಂದ್ಯಾಟದ ಫೈನಲ್ ಹರಾಹನಿ ಸಜೀಪ ಬಕ್ಕ ಬೆಳ್ತಂಗಡಿ ಎಸ್ ಪ್ರಥಮ ಅಂಕವನ್ನು ತನ್ನದಾಗಿಸಿಕೊಂಡಿದ್ದ ಸಜೀಪ ಮತ್ತೆ ಸೂಪರ್ ಸ್ಟಾರ್ ಪ್ಲೇಸ್ಮೆಂಟ್ ಜಾನ್ಮಯ ಆಟ ಸಾಗಿ ಬರುವಾಗ ಮತ್ತೆ ಒಂದರಲ್ಲಿ ಅಂಕ ಮತ್ತೆ ಬಾಲಹಡ್ಯ ಹೊಡೆತ ಸಜೀಪಕ್ಕೆ ಮತ್ತೊಂದು ಅಂಕಗಳ ಸೇರ್ಪಡೆ ಆಗ್ತಾ ಇದೆ. ಸೂಪರ್ ಟೇಕನ್. ಉತ್ತಮವಾದ ಗಾರ್ಡ್ ಅಳವಡಿಕೆ ಇತ್ತಾದರೂ ಕೂಡ ಸಜೀಪ ಪಾಲಿಗೆ ಮತ್ತೊಂದು ಅಂಕಗಳ ದಾಖಲಾಗ್ತಾ ಇದೆ. ತ್ರೀ 3-1 ಫೈನಲ್ ಪಂದ್ಯಾಟ. ಮತ್ತೆ 2-3 ಎರಡು ಬಲಿಷ್ಠ ತಂಡಗಳು ಅನ್ನಪಾಡಿಯ ಈ ಪರಿಸರದಲ್ಲಿ ಪ್ರತಿಷ್ಠಿತ ಕುರಲ್ಗಾದು ಕೆಸರ್ದ ಗೊಬ್ಬು ಮತ್ತೊಂದು ದೊಡ್ಡ ಹೊಡೆತಕ್ಕೆ ಪ್ರಯತ್ನದಲ್ಲಿ ಮತ್ತೆ ನೈಟ್ ಬಾಲ್ ಮೂಲಕವಾಗಿ ಮತ್ತೊಂದು ಸಜೀಪಕ್ಕೆ 4-2 4-4 ಸಾಗಿ ಬರ್ತಾ ಇದೆ. What a take on by ಫೈಟ್ 5 ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ ಸಜೀಪ. ಇನ್ನಿತ ಕೆಸರ್ದ ಗೊಬ್ಬುಗು ಬೈದಿನ ಚಿತ್ತನ ಮಾತ ಕ್ರೀಡಾಭಿಮಾನಿಲು ಅಂಚನೆ ದೇವಸ್ಥಾನದ ಭಗವದ್ಭಕ್ತರಡ ಮಾತೆರಡಲ ಒಂಜಿ ಭಿನ್ನಾಪು ದಾನ ಕೇಂಡ ಅಪ್ಪದ ಸೇವೆ ಇನಿ ವಿಶೇಷವಾದ ಬಾಲಗಣಪತಿಗ ಅಪ್ಪದ ಸೇವೆ ನಡೆತೊಂದುಂಡು ಮಾತೆರ್ಲ ಮಲ್ತದ ದೇವರನ ಪ್ರಸಾದ ಸ್ವೀಕಾರ ಮಲ್ತದ ಕೃಪಾಶೀರ್ವಾದಗ ಪಾತ್ರರಾವುದು ಪಂದ್ ನಿಕ್ಲಡ ಭಿನ್ನೈ ತಂದುಲ್ಲ ಮಾತೆರ್ಲ ಅಪ್ಪ ಸೇವೆ ಮಲ್ತದ
ಪ್ರಸಾದ ಸ್ವೀಕಾರ 6-2. ಅಂತಿಮ ಹನಾಹನಿ ಬಹುತೇಕ ಆಹಾ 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 ಸುಂದರ ಆಟ. ಮತ್ತೊಂದು ಪಾಳಯವನ್ನು ಪಡೆದುಕೊಳ್ತಾ ಇದೆ ಸಜೀಪ. 7-2 5 ಅಂಕಗಳ ಮುನ್ನಡೆಯೊಂದಿಗೆ ಸಜೀಪ. 2 ಬಲಿಷ್ಠ ತಂಡಗಳು ಸಜೀಪ ಹಾಗೂ ಪ್ರಿನ್ಸ್ ಬೆಳ್ತಂಗಡಿ. ಮತ್ತೆ ಸೂಪರ್ ಟೇಕರ್ ಮೂಲಕವಾಗಿ ಮತ್ತೆ ಗೋಕುಲನಾಟ. ಇಲ್ಲಿ ಮತ್ತೊಂದು ಅಂಕ ಸಜೀಪದ ಕಡೆಗೆ. ಎಂಟು 2 ಪಂದ್ಯಾಟ. 8 ಮತ್ತೊಂದು ದೊಡ್ಡ ಹೊಡಿತ ತಡೆಯುವಲ್ಲಿ ಪ್ರಯತ್ನ ಯಶಸ್ವಿ. ಇಲ್ಲಿ ಮತ್ತೆ ಬೆಳ್ತಂಗಡಿಯ ಪಾರು ಅಕ್ರಮ ಸಾಗಿ ಬರ್ತಾ ಇದೆ. 3-8 5 ಅಂಕಗಳ ಹಿನ್ನಡೆಯಲ್ಲಿ ಬೆಳ್ತಂಗಡಿ. 3-8 ಸೂಪರ್ ಸಾರು. ಆಹಾ ಮತ್ತೆ ಹೊಡೆತದ ವೇಗಕ್ಕೆ ತತ್ತರಿಸಿದ್ರು ಮತ್ತೆ ಸಜೀಪ. ಸಜೀಪ ಮುನ್ನಡೆಯಲ್ಲಿ 9-3 6 ಅಂಕಗಳ ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ ಸಜೀಪ. ಆಹಾ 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 ಗಾರ್ಡ್ ಅಳವಡಿಕೆ ಯಶಸ್ವಿ. ಮತ್ತೊಂದು ಅಂಕ ಸಜೀಪಕ್ಕೆ. 7 ಅಂಕಗಳ ಬಲಿಷ್ಠ ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ. ಪುರುಷರ ಮುಕ್ತ ಹಗ್ಗ ಜಗ್ಗಾಟ ಪಂದ್ಯಾಟದ ಲಾರ್ಡ್ಸ್ ಈ ರೀತಿ ಸುರೂತ ಪಂದ್ಯಾಟ ಟೀಮ್ ಎಕ್ಸ್ಚೇಂಜ್ ಬಿ ಸಾಗದ ಬರೆಂಡು ಶ್ರೀಜನ್ಯ ಫ್ರೆಂಡ್ಸ್ ಬಿ ಟೀಮ್ ಎಕ್ಸ್ಚೇಂಜ್ ಎ ರೆಡ್ಡನೆ ಪಂದ್ಯಾಟ ಸಾಗದ ಬರೆಂಡು ಅಂಚನೆ ಮೂಜನೆ ಪಂದ್ಯಾಟ ಫ್ರೆಂಡ್ಸ್ ಪನೋಲಿ ಬೈಲು ಬಿ ಶ್ರೀಜನ್ಯ ಫ್ರೆಂಡ್ಸ್ ಎ ಮುಕುಲ ಮಧ್ಯಡು ಮೂಜನೆ ಪಂದ್ಯಾಟ ಪಂದ್ಯಾಟ ಫ್ರೆಂಡ್ಸ್ ಸಜೀಪ 5 ಮುನ್ನಡೆಯನ್ನು ಕಾಯ್ದುಕೊಳ್ತಾ ಇದೆ. ಮುಕುಲ ಮಧ್ಯಡು ಸಾಗದ ಬರೆಂಡು ಧೈರ್ಯದ ಲೆತ್ತನಂಚಿನ ತಂಡಲು ಆಯ್ನಾತು ಬೇಗ ಸಜ್ಜಾಡು ಟೀಮ್ ಎಕ್ಸ್ಚೇಂಜ್ ಬಿ ಶ್ರೀದೇವಿ ನಾಯಿಲ ಪಾನೆಮಗಳೂರು ಮುಕ್ಲಿಗೆ ಸುರೂತ ಗೊಬ್ಬು ನಡಪರೆಂಡು ಬಲ್ಲದ ಸುರೂತ ಗೊಬ್ಬುಗೂ ರಡ್ಡು ತಂಡಲ ಕರೆಬರಿಕೆ ಬರ್ತದೆ. ವಿನಂತಿ ಮಾತೊಂದಿಲ್ಲ. ಅಂತರವನ್ನು ಕಡಿಮೆ ಮಾಡ್ತಾ ಇದೆ ಬೆಳ್ತಂಗಡಿ. 6-10 4 ಅಂಕಗಳು ಮಾತ್ರ ಹಿನ್ನಡೆಯಲ್ಲಿ. ಮಹಿಳೆಯರ ಹಗ್ಗ ಜಗ್ಗಾಟ ವಿಭಾಗದ ಫೈನಲ್ ಪಂದ್ಯಾಟನ ಫ್ರೆಂಡ್ಸ್ ಪನೋಲಿ ಬೈಲಿಗೆ ಪ್ರಥಮ ಸ್ಥಾನಿಯಾದ ಗೆಂದೊಂದರು ಅಂಜನೆ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ದ್ವಿತೀಯ ಸ್ಥಾನಿಯಾದ ಈ ಪಂದ್ಯಾಕೂಟಡ್ ಬೈದರು. ಒಟ್ಟು ಪಾಲ್ಪಡೆಯಿನ 4 ತಂಡೋಲೆಡ್ 2 ತಂಡೋಲು ಪ್ರಥಮ ಬೊಕ ದ್ವಿತೀಯ ತಂಡವಾದ ಈ ಫೈನಲ್ ಪಂದ್ಯಾಕೂಟಡ್ ಪ್ರಶಸ್ತಿ ವಿಜೇತರಾದರು 2 ತಂಡೋಲಿಗಳ ಅಭಿನಂದನೆಗಳು. ಅಂಚನೆ ಭಾಗವಹಿಸಿನ ಮಾತಾ ತಂಡೋಲಿಗೆ ಧನ್ಯವಾದ. ಫ್ರೆಂಡ್ಸ್ ಪನೋಲಿ ಬೈಲು ಎ ಮಹಿಳೆಯರ ಹಗ್ಗ ಜಗ್ಗಾಟ ವಿಭಾಗದ ಈ ಪಂದ್ಯಾಕೂಟದ ಪ್ರಥಮ ಬಹುಮಾನವನ್ನು ಪಡೆತಿರು. ಅಂಚನೆ ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಮುಕುಲು 2ನೇ ಬಹುಮಾನ ಪಡೆತಿರು. 2 ತಂಡೋಲೆಗಳ ಅಭಿನಂದನೆಗಳು. ರತನ್ ಲಾರ್ಡ್ಸ್ ರತನ್ ರಂಜಿತ್
ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಪಂದ್ಯಾಟಕ್ಕೆ ಕ್ಷಣಗಣನೆ ಆರಂಭವಾಗ್ತಾ ಇದೆ. ಅಂತಿಮ ಒಂದು ಪಂದ್ಯಾಟ ಬಾಕಿ ಇಳಿತಾ ಇದೆ. ಇಲ್ಲಿ ವಾಲಿಬಾಲ್ ಕದನದಲ್ಲಿ ತದನಂತರ ಅಂತಿಮವಾಗಿ ಹಗ್ಗ ಜಗ್ಗಾಟ ಪಂದ್ಯಾಟ ಮಾತ್ರ ಬಾಕಿ ಉಳಿತಾ ಇದೆ. ಐರ್ತಂಬ ಜೋಕುಲು ನಿತೀಶಾದನೆ ಮನ್ಪುಲೆ ನಾಡ್ಲೆ ಪ್ರತಿಭಾ ಪುರಸ್ಕಾರಕ್ಕೆ ಅಣ್ಣ ಬಲ್ಲದ ಬಾಕಿ ಇತ್ತಂದಾಂಡ ಚಾವಡಿದ ಕೈತಲ್ ಬರೋಡು ಚಾವಡಿದ ಕೈತಲ್ ಬರೋಡು ಪಂದ್ಯಗಳು ಭಿನ್ನ ಐತಂದಿಲ್ಲ. ಪ್ರತಿಭಾ ಪುರಸ್ಕಾರಕ್ಕೆ ಅರ್ಜಿ ಪಡೆದಿನ ಜೋಕುಲು ಎರಡಲ ಪುರಸ್ಕಾರ ಪಡೆಯಲು ಬಾಕಿ ಇತ್ತಂದ ಚಾವಡಿದ ಕೈತಲ್ ಬರೋಡು. ಪ್ರತಿಭಾ ಪುರಸ್ಕಾರಕ್ಕೆ ಅರ್ಜಿ ಕೊಡ್ತಿತ್ತಂದ ಪ್ರತಿಭಾ ಪುರಸ್ಕಾರ ಗೌರವ ಪಡೆಯರ ಬಾಕಿ ಇತ್ತಂದ ದಯದಿದೆ ಅಲ್ಪ ಕೌಂಟರ್ ತೆರಿಪಾದೆ ನಮ್ಮ ಈ ವೇದಿಕೆಡೆ ಪ್ರತಿಭಾ ಪುರಸ್ಕಾರ ಕೊಡ್ದು ಗೌರವಿಸುವ ಅಂಚನೆ ವೈಯಕ್ತಿಕ ವಿಭಾಗ ಸ್ಪರ್ಧೆ ಮಲ್ತನ ಅಂಚಿನ ಜೋಕ್ಲಿಗೆ ಅತ್ತಿನ ಮಲ್ಲಕ್ಲಿಗೆ ಏರಗಲ್ಲ ಪ್ರಶಸ್ತಿ ಬಾಕಿ ಆದಿತ್ತನ ದಯದಿದೆ ಅಲ್ಪ ಕೌಂಟರ್ ಬರ್ತದೆ ಪುದರ್ ಪಂಡದೆ ಪ್ರಶಸ್ತಿನ ನಮ್ಮ ವೇದಿಕೆಡೆ ಸ್ವೀಕಾರ ಮಲ್ಪಡು ಪಂಡದೆ ನಿಖಿಲ್ಡ ಕೇಳಂದಿಲ್ಲ. ಪುರುಷರ ವಿಭಾಗದ ಬಲ್ಲದ ಪ್ರಥಮ ಪಂದ್ಯಾಟಗೂ ಕರೆ ಕೊಡ್ತಾ ನಾಯಿಲದಕಲೆ ಅಂಚನೆ ಸಜೀಪದಕಲೆ ಟೀಮ್ ಎಕ್ಸನ್ ಸಜೀಪ ಅವೇ ರೀತಿ ನಾಯಿಲ ಪ್ರಮದನ ನೀತಿ ದಿಕ್ಕದನಿಗೆ ಏರೇ ದಿಕ್ಕದನ ಅಲೆ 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 ಕೈಟ್ ದೇವರೇ ಪ್ರಸನ್ನನ 10 ಪೌಂಡ್ ಬಂಗಾರ ದೀಪಕಣ್ಣ 10 ಪೌಂಡ್ ದಿಕ್ಕಣದ ಅಲೆ ಪ್ರಸನ್ನನ 10 ಪೌಂಡ್ ಬಂಗಾರ ಇತ್ತ ಆ ಬಾಲೆ ಗೊರಡಿರೆ ಓಲಡು ಇಂದೆ ಮೂಲ ನಿಧಿ ಬತ್ತಿನಿ ಓಡ್ ಬತ್ತನೆ ಅಲೆ ಪಾಡು ಸ್ಟೇಜ್ ಮಾಡು ಅಣ್ಣ ಬಾಲ ಸ್ಟೇಜ್ ಬೋ ಬಂಗಾರ ಕೊರ್ಲೆ ಬಂಗಾರ ಐಟ ದೀತ ಬಂಗಾರ ಮೆಲ್ಲಗಿಚ್ಚಲೆ ಮಿತ್ತಗಂತ ಮೆಲ್ಲ ಬಿಚ್ಚಲೆ ಬಂಗಾರ ಐಟ ಉಂಡು ಅತ್ತ ಐತೋಲೆ ದಿಯರ ತಾರ ಐದೋಲೆ ಎಂಚ ದೀಪರಿಯರೆ ಅಣ್ಣ ದೇವಿ ನಾಯಿಲ ಶ್ರೀದೇವಿ ನಾಯಿಲ ಪಾನೆ ಮಂಗಳೂರು ಓಲರಣ್ಣ ಬಲೆ ಟೀಮ್ ಎಕ್ಸ್ಚೇಂಜಿ ಬಿ ವರ್ಸಸ್ ಶ್ರೀದೇವಿ ನಾಯಿಲ ಪಾನೆ ಮಂಗಳೂರು ಬಲೆ ಪ್ರಮದನ ಅಜಿತಾನೆ ಪನ್ನೊಂದುಲ್ಲರಿ ಆ ನಿಧಿ ದಿಕ್ಕಿನ ಕೊಂಚ ಚೋರು ಪ್ರೊಟೆಕ್ಷನ್ ಕೊರಡಿಗೆ 10 ಪವನ್ ಕೊನೋನಾಗ ಮುಲ್ತೊಡ್ದು ತೂಕ ಪ್ರಸನ್ನ ನಿತ್ಯ ಕೊರ್ಪೆರ ತೂಕ 10 ಪವನ್ ಬಂಗಾರ ಐತ ಒಲೇಡುಂಡು ಮೆಲ್ಲ ಬಿಚ್ಚನಗ ಜಾಗ್ರತೆ ಇಟ್ಟಾರ್ನ ಕೆಕ್ಕಿಲಿಡ್ಲ ಕೈಟಿಡ್ಲ ಉಂಡು ಐನ್ ಕೊರ್ಪೆರ ಅಂದ್ರೆ ಫಸ್ಟ್ ತೂಕ ಅಣ್ಣ ನಾಯಿಲದಕ್ಲ ಓಲರ್ ನಿಖಿಲ ದಾದಾನೆಲ್ಲ ಸೂಚನೆ ಇತ್ತಿನ ಬಲ್ಲೆ ದೀಪ್ತಿ ನಾಗೇಶ್ ದಾಸರಗುಡ್ಡೆ ಪುರುಷರ ಮುಕ್ತ ವಿಭಾಗ ನಾಗೇಶ್ ದಾಸರಗುಡ್ಡೆ ಪ್ರಥಮ ಪಂದ್ಯಾಟ ಪ್ರತಿಭಾ ಪುರಸ್ಕಾರ ಪಡೆದರೆ ದೀಪ್ತಿ ನಾಗೇಶ್ ದಾಸರಗುಡ್ಡೆ ಶ್ರೀದೇವಿ ಚಾವಡಿದ ಕೈತಲ್ ಬರೋಡು ದೀಪ್ತಿ ನಾಗೇಶ್ ದಾಸರಗುಡ್ಡೆ ದೀಪ್ತಿ ನಾಗೇಶ್ ದಾಸರಗುಡ್ಡೆ ಓ ಪ್ರಸನ್ನ ಅವೆಂಚಿನಿ ಆಪಲ್ಲೆ ಅವೆಂಚಿನ ಪ್ರತಿಭಾ ಪುರಸ್ಕಾರ ಅಂದನ ಈತ ಪ್ರತಿಭೆಯಲ್ಲಿ ನಮ್ಮ ಗ್ರಾಮಡ್ ಉಲ್ಲತೆ ಕಾಂಡೆ ಶುರು ಮಾಡ್ತಿದ್ದಾರೆ ಈತ್ನೆಟೆಲ್ಲ ಮುಗಿದಿச்சு ಅಂದನ ದಾಲೊಂಜಿ 32-33 ಪ್ರತಿಭೆ ಇಲ್ಲ ಐದಲ ಜಾಸ್ತಿ ಇತ್ತ ಎಂಕಲ್ ಅವಧಿನ ಕಡಿತಗೊಳಿಸಿ ನಡೆದಾತ್ರ ಆತೆ ಬತ್ತಿ ಒಂಜಿ ವಿಷಯ ಮಾತ್ರ ಮಸ್ತ್ ಬೇಜಾರು ಈತ ಜನಕ್ಕೆ ನಮ್ಮ ಪ್ರತಿಭಾ ಪುರಸ್ಕಾರ ಕೊರಿಯ ಅಕ್ಲಿನ ಕನ್ನಡ ಓಲ್ಲ ತೂತಿಜ ಕೂಡ ಓದೋಡೊಂದು ಬಣ್ಣದ ಕೂಡ ಇಲ್ಲಡೆಗೆ ಹೋಗ್ತೀರ ಅಂದ ಪ್ರತಿಭಾ ಪುರಸ್ಕಾರ ತಂದು ಬರ್ಪಿಸಲ ಇಂಕ್ಲೆಗೆ ಬಂಗೊಂಡು ಖಂಡಿತ ಅವು ಪನೋಡ ಹಾಕೊಂಡು ಅಣ್ಣ ನಾಯಿಲ ತಕ್ಕಲೆ ಶ್ರೀದೇವಿ ನಾಯಿಲ ಪಾನೆ ಮಂಗಳೂರು 10-6 ಮಿತ್ತುಂತು ತೂವೊಂದುಲ್ಲರೆ ಬಲೆ ಕೆಸರ್ದ ಕಂಡು ಬಲೆ ಅಣ್ಣ ದೀಪ್ತಿ ದೀಪ್ತಿ ನಾಗೇಶ್ ದಾಸರಗುಡ್ಡೆ 10-6 ಆರೋಗ್ಯದ ಒಂಚೂರು ಸಮಸ್ಯೆ ಐತಿ ನಡೆದವರ
ಪ್ರತಿಭಾ ಪುರಸ್ಕಾರ ಪಡೆಯರೆ ಅವ್ರನ್ನ ಅಪ್ಪ ಬೈದೇರು ಹುಷಾರಿಜ್ಜಂದೆ ನಡೆದವ್ರ ಅರೆಗೆ ಬರಿಯರೆ ಆತಜಿ ಅಂಚ ಅವ್ರನ್ನ ಅಪ್ಪ ಬತ್ತದ ಪ್ರಯತ್ನ ಸಫಲವಾಗಿದೆ. 7-10 ಅಂತರವನ್ನು ಕಡಿಮೆ ಮಾಡಿಕೊಳ್ತಾ ಇದೆ ಬೆಳ್ತಂಗಡಿ. ನಿತಿನ್ ರಾಜ್ ಜೆಇ ಮೆಸ್ಕಾಮ್ಯರ್ ಈ ಇನಾಮನು ಕೊರಡನ್ ಪಂದಿರ ಡಬಿನೈತಂದುಲ್ಲ ಪ್ರತಿಭಾ ಪುರಸ್ಕಾರನ ಕೊರಡನ್ ಪಂದಿರ ಡಬಿನೈತಂದುಲ್ಲ. ಸೂಪರ್ ಸಾರ್. ಶ್ರೀದೇವಿ ನಾಯಿಲ ಪಾಣೆ ಮಂಗಳೂರು ನಿಖಿಲಿಗೆ ಅಂತಿಮ ಕರೆ ಕೊರೋದುಲ್ಲ. ಶ್ರೀದೇವಿ ಫ್ರೆಂಡ್ಸ್ ನಾಯಿಲ 11-7 ರೌಂಡ್ ಡಿಜನ್ ನಿರ್ದಾದ್ರ ಎದುರು ಟೀಮ್ ಎಂಕ್ಲು ವಾಕ್ವರ್ ಕೊರಡಾಪುಂಡು ನಿಖಿಲಿಗೆ ಅಂತಿಮ ಕರೆ ನಿಖಿಲುದಾಲ ಈ ಪಂದ್ಯ ಕೂಟಡ್ ಭಾಗವಹಿಸುಂಡ ಸೂಚನೆ ನೊಂಜು ಕೊರ್ಲೆ 12-7 10 ತಂಡಲು ಭಾಗವಹಿಸ ನಿರ್ದಾದ್ರ ದಯಮಲ್ತದ ಈ ಒಂಜಿ ಪಂದ್ಯ ಕೂಟಲ್ನ ಬೇಗ ಮುಗಿಪೇರೆ ಎಂಕಲ್ನೊಟ್ಟಿಗೆ ಸಹಕಾರ ಮಲ್ಪಡು ನಾಯಿಲ ದಕ್ಕಲು ನಿಖಲ್ನ ಸೂಚನೆ. ಸೂಪರ್ ಗಾರ್ಡ್ 13-7 6 ಅಂತರವನ್ನು ಕಾಯ್ದುಕೊಳ್ತಾ ಇದೆ ಶ್ರೀದೇವಿ ನಾಯಿಲ ಪಾನೆ ಮಂಗಳೂರು ದಯದೇದೆ ನಿಖಿಲ ಪ್ರಥಮ ಪಂದ್ಯಾಟ ಹಗ್ಗ ಜಗ್ಗಾಟಗಳು ಎತ್ತೊಂದುಲ್ಲ ಸುಮಾರು ಪೊರ್ತದಿಂಚಿ ಕಂಡುಡು ಎತ್ತೊಂದುಲ್ಲೇರು ದಯದೇದೆ ನಿಖಿಲ ಏರ್ಲ ಬರ್ಪಣ ತೋಜಿ ನಿಖಿಲಿಗೆ ನನ್ನ ಒಂಜಿ ನಿಮಿಷದ ಕಾಲಾವಕಾಶ ಮಾತ್ರ ಕೊರೊಂದುಂಡು ದಯದೇದೆ ನಿಖಿಲ ಐದು ತುಂಬು ಬರ್ತಾರ ಮಾತ್ರ ನಿಖಿಲಿಗೆ ಈ ಸುತ್ತುಡು ಗೊಬ್ಬಣಂಚಿನ ಅವಕಾಶ ಈಜಿನ ಎದುರಾಳಿ ತಂಡಕ್ಕೆ ವಿಜಯ 14-7 7 ಅಂಕಗಳ ಅಂತರವನ್ನು ಕಾಯ್ದುಕೊಳ್ತಾ ಇದೆ ಸಜಿಪ ನಾಯಿಲ ಪಾಣೆ ಮಂಗಳೂರು ಈ ತಂಡದ ಉಪಸ್ಥಿತಿ ಮತ್ತೊಮ್ಮೆ ಸೂಪರ್ ಗಾರ್ಡ್ ಅಳವಡಿಕೆ ಆಗ್ತಾ ಇದೆ. ಗೋಕುಲ ಮತ್ತೊಂದು ಅಂಕಗಳು ಸಜೀಪ. ರಟನೆ ಪಂದ್ಯಾಟ ಶ್ರೀ ಜನ್ಯ ಫ್ರೆಂಡ್ಸ್ ಬಿ ವರ್ಸಸ್ ಟೀಮ್ ಎಕ್ಸ್ಚೇಂಜ್ ಎ. ಟೀಮ್ ಎಕ್ಸ್ಚೇಂಜ್ ಎ ವರ್ಸಸ್ ಮತ್ತೆ ಎಡವಿದ್ರು 16-7 ಸ್ಥಗಿತ ಬೆಳ್ತಂಗಡಿ. ಟೀಮ್ ಎಕ್ಸ್ಚೇಂಜ್ ಎ ನಿಖಿಲ ಎ ತಂಡ ಬರಡು ಲೇಬಲೆ ಸೂಪರ್ ಟೇಕನ್ ವಾಟ್ ಎ ಕಮ್ ಬ್ಯಾಕ್ ಮ್ಯಾಚ್. ಶ್ರೀ ಜನ್ಯ ಫ್ರೆಂಡ್ಸ್ ಎ ಶ್ರೀ ಜನ್ಯ ಫ್ರೆಂಡ್ಸ್ ಬಿ ವರ್ಸಸ್ 8-16 8 ಅಂಕಗಳ ಅಂತರದಲ್ಲಿ ಮುನ್ನಡೆಯಲ್ಲಿದೆ ಸಜಿಪ. ಮೂಜಿನ ಮ್ಯಾಚ್ಗೆ ರೆಡಿ ಆದುಪಡು ಫ್ರೆಂಡ್ಸ್ ಪನೋಲಿ ಬೈಲ್ ಬಿ ವರ್ಸಸ್ ಶ್ರೀ ಜನ್ಯ ಫ್ರೆಂಡ್ಸ್ ಎ. ಮತ್ತೆ ಹರಿ ಓಂ ವಾಟ್ ಎ ಸ್ಮ್ಯಾಶ್. 17-8 11 ಗಂಟೆಗೆ ಟೀಮು ದಬ್ಬುದವ್ರು ಕೊಡ್ತಾರೆ. ಗಂಟೆ ಐನಾಡು ಲೆತ್ತಿನ ಟೀಮುಲು ಗ್ರೌಂಡು ಬರೊಂದಿಜ್ಜ ಬತಿಜಿಂದಾಂಡ ಎಂಕುಲು ಮೂಲು ಬರಂದಿನ ತಂಡಗ ವರ್ಕ್ ಹೊರಡಾಪಡು ದಯಮಾಲ್ತದ ಆಟ 9-17 ದಯವಿಟ್ಟು ಮಾತಾ 8 ಅಂಕಗಳ ಅಂತರವನ್ನು ಕಾಯ್ದುಕೊಳ್ತಾ ಇದೆ ಸಜೀಪ ತಂಡ. ಪ್ರಚಂಡ ಗೆಲುವಿಗೆ ಕಾದು ಕುಳಿತಂತಿದೆ. ದಯಮಾಲ್ತದ ಗೋಕುಲ ಜಾನ್ಮೆಯ ಆಟ ಮತ್ತೆ 18 ಸಜೀಪ ವಿನಂತಿ ಮಲ್ತೊಂದು ದಯಮಲ್ತದ ನಿಖಲು ಎಂಕಲೊಟ್ಟಿಗೆ ಸಹಕಾರ ಮಲ್ಪಡು. ಕೆಸರ್ದ ಗುಬ್ಬು ಫ್ರೆಂಡ್ಸ್ ಬಿ ವರ್ಸಸ್ ಟೀಮ್ ಎಕ್ಸ್ಚೇಂಜ್ ಎ. ತಂಡದ ದಯಮಲ್ತದ ಬರ 10 ಅಂಕಗಳಿಗೆ ದಾಪುಗಾಲಿಡ್ತಾ ಇದೆ ಬೆಳ್ತಂಗಡಿ. 10-18 8 ಅಂತರ. ಓಹೋ ಸೂಪರ್ ಸರ್ವಿಸ್ ಮೂಲಕವಾಗಿ ಮತ್ತೊಂದು ಅಂಕಗಳು 11-18 ಅಂತರವನ್ನು ಕಡಿಮೆ ಮಾಡಿಕೊಳ್ತಾ ಬರ್ತಾ ಇದೆ ಬೆಳ್ತಂಗಡಿ. ಮತ್ತೊಂದು ಸೂಪರ್ ಸಾರ್ ಎಲ್ಲಿ ಮತ್ತೆ ಬೆಳ್ತಂಗಡಿ ಪಾಳಯಕ್ಕೆ ಮತ್ತೊಂದು ಅಂಕ ಸೇರ್ಪಡೆಯಾಗುವಾಗ 12-18 6 ಅಂಕಗಳ ಮುನ್ನಡೆಯಲ್ಲಿ ಸಜಿಪ. ಅಣ್ಣ ಏರಿಯಾವು ಜನ್ಯ ಫ್ರೆಂಡ್ಸ್ ಒಂಜಿ ಪಲ್ಲೆಣ್ಣ ನಿಖಲು ಎಂಚಿನ ಟೀಮ್ ಕೊರ್ದು ಮುಲ್ ಗೊಬ್ಬುಣ್ಯ ರಟ್ರ ಟೀಮ್ ಕೊಡ್ತಾರತ್ತ 19 ದಾದಾಂಡಲ ಪಲ್ಲೆ ಎಕಡೆ ಬಕ್ಕ ಮೂಲೆ ಎಂಕಲ್ ಗೊಬ್ಬೆದಿ ಒಂದುಲ್ಲ
ಅಣ್ಣನಕಲು ಒಂಜಿ ಗಮನಗ ಒಂದೊಂದಾಂಡ ಒಂದೊಂದು ಪಲ್ಲೆ ಇದ್ದಿಂದಾಂಡ ಇದ್ದಿಂದ ಪಲ್ಲೆ ಎ ಬಿ ಕೊಡ್ತಾರೆ ಐಟ್ ಒಂಜು ವೇಳೆ ಬಿ ಇದ್ದಿಂದಾಂಡ ಐನಲ್ಲ ಪಲ್ಲೆ. ಮತ್ತೆ ಪಾಳಯವನ್ನು ಸಜೀಪದ ಪಾಳಯವನ್ನು ನಡುಕಿಸುವಂತಹ ಪ್ರಯತ್ನವನ್ನು ಪಡ್ತಾ ಇದೆ ಬೆಳ್ತಂಗಡಿ. 13-19 6 ಅಂಕಗಳ ಅಂತರ. ಟೀಮ್ ಎಕ್ಸ್ಚೇಂಜ್ ಎ ಶ್ರೀ ಜನ್ಯ ಫ್ರೆಂಡ್ಸ್ ಬಿ. ಮತ್ತೊಂದು ಅಂತರ ಕಡಿಮೆ ಆಗ್ತಾ ಇದೆ. 14-19 5 ಅಂಕಗಳ ಅಂತರ ಮಾತ್ರ. ಅಣ್ಣ ಟೀಮ್ ಎಕ್ಸ್ಚೇಂಜ್ ಎ ಬಲೆ ಅಂಜನೆ ಜನ್ಯ ಫ್ರೆಂಡ್ಸ್ ಶ್ರೀ ಜನ್ಯ ಫ್ರೆಂಡ್ಸ್ ಬಿ ಬಲೆ. ಸೂಪರ್ ಟೇಕ್ ಅನ್ನ. ಓಹೋ 20-14 20-14ರಲ್ಲಿ ಇಪ್ಪತ್ತೊಂದು 14 ಅಂಜನೆ ಎರಡನೇ ಪಂದ್ಯಾಟ ಸಾಗಣೆ ಬಕ್ಕ ಮೂರನೇ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಪನ್ನಳಿ ಬೈಲು ಬಿ ಶ್ರೀಜನ್ಯ ಫ್ರೆಂಡ್ಸ್ ಎ ಮುಖಲು ತಯಾರಾದಿಪ್ಪಡು ರೆಡ್ ತಂಡದಕ್ಕೆಲ್ಲ ಕರೆಬರಿಕೆ ಬರ್ತದೆ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪಡು. ಪೊರ್ತು 5 ಗಂಟೆ 20 ನಿಮಿಷ ನಮಕ್ ಪೊರ್ತು ಕಂತು ದುಂಬು ಮಾತಾ ಬರೋಡು ಬಂದ್ಬಿಡೋ ಉದ್ದೇಶ ಬಾರಿ ಪೊರ್ಲೋಡು ಪಂದ್ಯ ಕೊಟ್ಟು ಮಲ್ತದ ದಯದಿದೆ ಮಾತ ಬಲ್ಲದ ಪುದಾರ್ ಕೋರ್ನಂಚಿನ ತಂಡಲು ನಮ್ಮೊಟ್ಟಿಗೆ ಇನಿ ಸಹಕಾರ ಮಲ್ಪಡು. ಈ ಪೊರ್ತುಡು ನಿಖಲ್ ಮಾತಿರ್ಲ ಪುದಾರ್ ಕೋರ್ನ ತಂಡದಕ್ಕಲೆ ಕರೆಬರಿಕೆ ಬರ್ತದೆ ನಮ್ಮೊಟ್ಟಿಗೆ ಉಂತೊಂದು ಸಹಕಾರ ಕೊರ್ಲೆ ಪಣದು ಬಕ್ಕವರ ಕೊಡೋ 16-22 ರೆಡ್ಡನೇ ಪಂದ್ಯಾಟಕ್ಕಿಂತ ಜತ್ತದೇರೆ ಶ್ರೀಜನ್ಯ ಫ್ರೆಂಡ್ಸ್ ಬಿ ಟೀಮ್ ಎಕ್ಸ್ಚೇಂಜ್ ಎ ಮುಖಲು ತಯಾರಾದುಲ್ಲೇರು. ಅಂಚನೆ ಮೂಜನೇ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಪಣಲಿ ಬೈಲು ಬಿ ಶ್ರೀಜನ್ಯ ಫ್ರೆಂಡ್ಸ್ ಎ ಮುಖಲ ಮಧ್ಯೆ ಸಾಗದು ಬರೆಂಡು. ಅದೇ ರೀತಿ 4ನೇ ಪಂದ್ಯಾಟ ಫ್ರೆಂಡ್ಸ್ ಸಜೀಪ ಶ್ರೀದೇವಿ ಫ್ರೆಂಡ್ಸ್ ಪಾಣೆಮಂಗ್ಳೂರು ನಾಯಿಲ ಪಾಣೆಮಂಗ್ಳೂರು ಮುಖಲ ಮಧ್ಯೆ ಸಾಗದು ಬರೆಂಡು. ದಯದಿದು ತಂಡಲು ಪುದರ್ ಕೊರ್ನಕಲು ಆಯ್ನಾತು ಬೇಗ ಕೆಸರಿಗೆ ಜತ್ತದ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪಡು. 16-22 6 ಅಂಕಗಳ ಅಂತರ. ರನ್ನಿಂಗ್ ಪಾಸ್ 23-16 Pass ball 24 set point for Sajipa. 17-24 ಅಂತಿಮ ಒಂದು ಅಂಕದ ಅವಶ್ಯಕತೆ ಸಜೀಪ ತಂಡಕ್ಕೆ. ಚಾಂಪಿಯನ್ ಪಟ್ಟವನ್ನು ಅಲಂಕರಿಸುವಂತಹ ಹೊತ್ತು. ಗೋಕುಲ ಇದರೊಂದಿಗೆ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ಫ್ರೆಂಡ್ಸ್ ಸಜೀಪ ಚಾಂಪಿಯನ್ ಪಟ್ಟವನ್ನು ಅಲಂಕರಿಸ್ತಾ ಇದೆ ಹಾಗೂ ದ್ವಿತೀಯ ಸ್ಥಾನಿಯಾಗಿ ಫ್ರೆಂಡ್ಸ್ ಬೆಳ್ತಂಗಡಿ. ಅಂತಿಮ ಒಂಜಿ ಪಂತ ಮಾತ್ರ ಬಾಕಿ ಹರಿದನು. ಪುರುಷರ ವಿಭಾಗದ ಬಲ್ಲದ ಗೊಬ್ಬುಗು ಐತ ಕ್ಷಣಗಣನೆ ಆರಂಭವಾತನು. ಸಿದ್ಧತೆ
10 ತಂಡಗಳ ನೋಂದಾವಣೆಯಾಗಿದೆ. ಫ್ರೆಂಡ್ಸ್ ದಯಮಾಡ್ತದೆ ಗೊಬ್ಬನಕ್ಲೇನು ಬಿಡ್ದು ಒಂಜಿ ಕೋಚ್ ಒಂಜಿ ಕೋಚ್ ಐನ್ ಬಿಡ್ದು ಮಾತ ಬರಿಕೊಂತೋಡು ದಯಮಾಡ್ತದೆ ಸಪೋರ್ಟರ್ಸ್ ಆಯ್ನಾತೆ ಒತ್ತೊತ್ತೊಂದಜ್ಜಿ ಬಿರಂತಲೆ ಗೊಬ್ಬನಕ್ಲೆ ಬೊಕ್ಕ ಒಂಜಿ ಕೋಚ್. ಎಸ್ ಟೀಮ್ ಎಕ್ಸ್ಚೇಂಜ್ ವರ್ಸಸ್ ಟೀಮ್ ಎಕ್ಸ್ಚೇಂಜ್ ವರ್ಸಸ್ ನಾಯ್ಲಾ. ಪ್ರಥಮ ಪಂದ್ಯಾಟ ಹಗ್ಗ ಜಗ್ಗಾಟದ ಪ್ರಥಮ ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ಸೆವೆನ್ ಪ್ಲಸ್ ಅನ್ನ ರಡ್ಡು ತಂಡದ ಗಮನಗೂ ಹಗ್ಗ ಜಗ್ಗಾಟ ಪಂದ್ಯಾಟಡ್ 7 ಜನ ಭಾಗವಹಿಸಿರೆ. ಒಂಜಿ ತಂಡಡ್ 7 ಜನ ಅಂಚನೆ ಫಸ್ಟ್ ಟಾಸ್ ಇಜ್ಜಿ ಸಮಬಲ ಅಂಡ ಕೋರ್ಟ್ಗೋಸ್ಕರ ಟಾಸ್ ಫಸ್ಟ್ ದ ರೌಂಡ್ಗೂ ಟಾಸ್ ಇಜ್ಜಿ ದಯಮಲ್ತದ ಮಾತಾ ತಂಡಲ್ನ ಗಮನಗೂ ದಯವಂತದೆ 7 ಜನ ಪ್ಲೇಯರ್ಸ್ ಒಂಜಿ ಕೋಚ್ ಮಾತ್ರ ಬಾಕಿದಕ್ಲು ಪೂರ ದಯವಂತದ ಬಿರುವಂತೋಡು ಮೊಲ್ಲಾತೆ 2 ನಿಮಿಷದ ಸಮಯಾವಕಾಶ ಗ್ರಿಪ್ ಮಲ್ಪೆರೆ ಬೊಕ್ಕ ಇಜ್ಜಿ ಹರಿ ಓಂ. ಎಸ್ ಬಾಲ್ ಬತ್ತಲೆ ಆಯ್ಜಾ ಯಾವನ ಬಲ್ ಬತ್ತಲೆ ದಯವಂತ ಬಲ್ ಬತ್ತಲೆ ಇತ್ತೆ ಟೈಮ್ ಕರೀದಿನ ಹರಿ ಓಂ. ಎಸ್ ಬಲ್ ಬತ್ತಲೆ 7 ಜನ ಒಂಜಿ ಕೋಚ್ ಮಾತ್ರ 7 ಜನ ಬೊಕ್ಕ ಬಿರ ಬಿರ ಬೋಲೆ ಬಿರ 7 ಜನ ಬೊಕ್ಕ ಒಂಜಿ ಕೋಚ್ ಮಾತ್ರ. ರಮಸರೆ ಒಕ್ಕೆ ರೆಜ್ಜೆ ಗುಂಡಿವನ್ ಪರಜ್ಜೆ ಎಲ್ಲ ಕಾಂಡ ಹೆಣ್ಮಗಂಟೆ ನಡಿ ದಯವಂತದ ಬಿರ ಉಂಟೋಡು ಏರ್ಲ ಸಪೋರ್ಟರ್ಸ್ ಮುಟ್ಟ ಬರ್ರಜ್ಜಿ ರಮೇಶ್ ಅಣ್ಣ ಅವ್ರು ಲೈವ್ ಅವನುಂಡು ಚೂರು ಇಂಚು ಅಲ್ಲೇ ಅವ್ರು ಕ್ಯಾಮರಾ ಬಿರ ಬೋಲೆ. ನಿತಿನ್ ಹರಿ ಓಂ. ಮಹಿಳೆಯರ ವಿಭಾಗದ ಪ್ರಥಮ ಸ್ಥಾನ ಬಲ್ಲಡೆ ಪ್ರಥಮ ಸ್ಥಾನ ಪಡೆಯಿನ ಫ್ರೆಂಡ್ಸ್ ಪನೋಲಿ ಬಯಲು ತಂಡದ ಮಹಿಳೆಯರು ಮಾತೆರ್ಲ ಮಿತ್ತ ಚಾವಡಿ ಬರ್ತದೆ ಪ್ರಶಸ್ತಿನ ಪಡೆಯಲಿಕ್ಕಿಲ್ಲ. ನಾಯ್ಲ ಕಡೆಕ್ ಮಾಲೊಂದುಂಡು ಬಲ್ಲೆ ಗೌರವಾನ್ವಿತ ಅರ್ಧ ಇಂಚಿದಾತು ಬಲ್ಲೆ ನಾಯ್ಲಾಡುಂಡು ಸುಬ್ರಹ್ಮಣ್ಯ ಭಟ್ ಮಂಜ ಮೇರೆ ಈ ನಾಯ್ಲ ಕಡೆಗೆ ವಾಲ್ತಾ ಇದೆ ಮತ್ತೆ ನಾಯ್ಲ ಕಡೆಗೆ ಪಡೆಯಿನ ಮಕ್ಕಳಿಗೆ ಈ ಪೊರ್ತುಡು ಇನಾಮನ್ನು ಕೊರತು ಗೌರವಿಸೋದು ಪಂಡದ ಪ್ರೀತಿ ಏನೊಂದಿಲ್ಲ. ಮಹಿಳೆ ಅಕ್ಕನಕ್ಕಲು ಮಾತಿರ್ಲ ಮಿತ್ತ ಚಾವಡ್ ತೀರ್ಪುಗಾರರ ಕೈ ಪ್ರಶಸ್ತಿ ಸ್ವೀಕಾರ ನಾಯ್ಲ ಕಡೆಗೆ ವೈಯಕ್ತಿಕ ಪ್ರಶಸ್ತಿ ಆಜಿಂಚಿದಾತು ವಲ್ಲ ನಾಯ್ಲಡು ಆಜಿಂಚಿದಾತು ವಲ್ಲ ನಾಯ್ಲಡುಂಡು ಮಾತೆರಿಗಳ ವೈಯಕ್ತಿಕ ಪ್ರಶಸ್ತಿ ಉಂಡು ಐತೊಟ್ಟಿಗೆ ಬಲ್ಲೋಯ್ತಿನ ನೆನಪುಗು ಅನ್ನ ಪಾಡಿದ ಮನ್ನಡು ದಾದ ಮಲ್ತರದಕ್ಕೆ ಎಂದ ಬಲ್ಲೋಯ್ತದೆ ಸುರೋತ ಇನಾಮು ಮೂಜಿ ಸರ ಐತೊಟ್ಟಿಗೆ ಟ್ರೋಫಿಲ್ನ ಪಡೆ ಒಂದನ್ನು ಪಂಡದ ಖುಷಿ ಐತೊಟ್ಟಿಗೆ 1 minute ಕ್ಲಾಸ್ 1 ನಿಮಿಷ ಮುಗಿದಿದೆ. ಇನಾಮನು 1 ನಿಮಿಷ ಮುಗಿದಿದೆ. ಆಯ್ತು ನೆಂಪು ಬರ್ಪುಂಡು ಅನ್ನ ಎನ್ನ ಇಲ್ಲಲ್ಲ ಒಂಜಿ ಇನಾಮು ಅನ್ನೊಂದು ಪಂಡದೆ ಖುಷಿ ಇಟ್ಟು ಇನಿ ರಾತ್ರಿ ಜಪ್ಪೋಲಿ ಆಹಾ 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 ಗೋಕುಲ್ ವೈಭವ ಅನ್ನ ಬಿರೋಬಲೆ ವರಜನ ಆಹಾ ನಾಯ್ಲ ಪ್ರಥಮ ಸುತ್ತನ್ನು ಗೆದ್ದುಕೊಳ್ತಾ ಇದೆ ನಾಯ್ಲ. ರಾಷ್ಟ್ರ ಮಟ್ಟದ ಬಲ್ಲೋಯ್ತು ನಂಚಿನ ತಂಡ ಇತ್ತನ ನಮ್ಮ ಈಮೇಟ್ ಮಲ್ಲ ಘಟಾನುಘಟಿನಕ್ಲಿ ಇತ್ತನಕ್ಲೆ ದಾನೇನನ್ನ ಪಲ್ಲೆ ದಾಲಾತಿಜ
ಒಂಜಿ ಸುತ್ತನು ನಾಯಿಲ ಹೋಯ್ತದನು ಇತ್ತ ಕೋರ್ಟ್ ಚೇಂಜ್ ಮಲ್ಪಲೆ ಬೇಗ ದಯಮಂತ ಬಲ್ಲ ದಾಮೇಟ್ ಬೋಲೆ ಕೋರ್ಟ್ ತಪ್ಪಿದೆ ಕೋರ್ಟ್ ಚೇಂಜ್ ಮಲ್ಪನಾಗ ಪ್ಲೇಯರ್ಸ್ ಕೋರ್ಟ್ ತಪ್ಪಿದೆ ಬೋರ್ಡ್ ದಯಮಂತ ಪ್ರಮೋದನ ಸಪೋರ್ಟರ್ಸ್ ಜಾಸ್ತಿ ಇಲ್ಲರಿ ವೈಪುನಕ್ಲು ಕಮ್ಮಿ ಅಂಡಂದಾಪುನು ಅಣ್ಣ ಟೈಮ್ ಕೊರ್ರೆ ಜನಕ್ಲೆ ಗ್ರಿಪ್ ಮಾನ್ ಪೆರೆ ಪ್ರಥಮ ಸ್ಥಾನ ಪಡೆಯಿನಂಚಿನ ಫ್ರೆಂಡ್ಸ್ ಪನೋಲಿ ಬೈಲ ಮುಕ್ಲೆಗೆ ಮೂಜಿ ಸಾರ ನಗದುಲ ಅಂಚನೆ ಟ್ರೋಫಿ ವೈಯಕ್ತಿಕ ಪ್ರಶಸ್ತಿನ ಕುರಿತು ಗೌರವಿಸುವುದುಂಡು. ಮುಂದಿನ ಪಂದ್ಯಾಟ ಶ್ರೀ ಜನ್ಯ ಫ್ರೆಂಡ್ಸ್ ಬಿ ಮತ್ತು ಟೀಮ್ ಎಕ್ಸ್ಚೇಂಜ್ ಎ ನಡುವೆ. ಅಣ್ಣ ಸೆಕೆಂಡ್ ಮ್ಯಾಚ್ ಜನ್ಯ ಫ್ರೆಂಡ್ಸ್ ಒಕ್ಕ ಟೀಮ್ ಎಕ್ಸ್ಚೇಂಜ್ ಬಿ ಎ ಇತ್ತ ಬಿ ಆಪನದೆ ಟೀಮ್ ಎಕ್ಸ್ಚೇಂಜ್ ಎ ಒಕ್ಕ ಜನ್ಯ ಫ್ರೆಂಡ್ಸ್ ಆಯ್ನತ್ ಬೇಕಾರೆ ದ್ವಿತೀಯ ಸ್ಥಾನ ಪಡೆಯಿನಂಚಿನ ಒಡೆಯೂರು ಗ್ರಾಮ ವಿಕಾಸ ಯೋಜನೆ ನೆತ್ತ ಅಕ್ಕನಕಲು ಮಿತ್ತ ಚಾವಡಿ ಬರ್ತದೆ. ದ್ವಿತೀಯ ಸ್ಥಾನದ ನಗದು 2,000 ಅಂಚನೆ ಟ್ರೋಫಿ ಐತೊಟ್ಟಿಗೆ ವೈಯಕ್ತಿಕ ಪ್ರಶಸ್ತಿನ ಪಡೆಯೋಡು ಪಂದ್ಯದಿಂದ ಈ ಪೊರ್ತರು ಪ್ರೀತಿ ಕಾಣೋದಿಲ್ಲ. ಒಡೆಯೂರು ಗ್ರಾಮ ವಿಕಾಸ ಯೋಜನೆದ ಅಕ್ಕನಕಲು ಮಾತೆರ್ಲ ಮಿತ್ತ ಚಾವಡಿ ಬರ್ತದೆ. ಬಲ್ಲು ಇಪ್ಪನೇಟ್ ದ್ವಿತೀಯ ಸ್ಥಾನ ಪಡೆಯುತ್ತಾರೆ. ಬಾರಿ ಖುಷಿತ ವಿಚಾರ ನಿಖಿಲ್ನಾಗೆ ಈ ಪೊರ್ತರು ಗೌರವಿಸುವಂಚಿನ ನಮ್ಮ ಕರ್ತವ್ಯ. ಅಣ್ಣ ಸೆಕೆಂಡ್ ಮ್ಯಾಚ್ ಗೆ ರೆಡಿ ಇಟ್ಕೊಡು. ಜನ್ಯ ಫ್ರೆಂಡ್ಸ್ ಬೊಕ್ಕ ಟೀಮ್ ಎಕ್ಸ್ಚೇಂಜ್ ಎ ಪ್ರಥಮ ಪಂದ್ಯಾಟದ ದ್ವಿತೀಯ ಸುತ್ತು. ಜನ್ಯ ಫ್ರೆಂಡ್ಸ್ ಬಿ ವರ್ಸಸ್ ಟೀಮ್ ಎಕ್ಸ್ಚೇಂಜ್ ಎ ನೆಕ್ಸ್ಟ್ ಮ್ಯಾಚ್. ರೆಡಿಯಾ ಬಲ್ಲವತ್ತಲೆ ಬೇಗ ಅಣ್ಣ ಟೀಮ್ ಎಕ್ಸ್ಚೇಂಜ್ ಹಾಕಲಿ ಅಣ್ಣ ಅವನು ನಿಖಿಲ್ ಸಪೋರ್ಟ್ ಮಾಡ್ಕೊಳ್ಳ ಮಾತ್ರ ಫಿರಬಲೆ ರಮೇಶ್ ಅಣ್ಣ ಓಯ್ ಆಹಾ ಬಲ್ಲೆ ಅಂಚರ ಇಂಚರ ಬಂದು ದ ಸೆಂಟರ್ ಒಂತೆ ನಾಯಿಲಾಗ ಆಂಡ ಫಿರ ಬತ್ತನ ಆಹಾ ಜಿದ್ದಿನ ಹೋರಾಟ ಏರ್ಪಡ್ತಾ ಇದೆ. ಒಂದು ಹಂತದಲ್ಲಿ 2 ಇಂಚಿನಷ್ಟು ಹಗ್ಗ ನಾಯಿಲ ಕಡೆಗೆ ಆದರೂ ಕೂಡ ಸೆಂಟರ್ ನಿತಿನೆ ಫಿರಾಂಚಿ ಅಲ್ಪ ರಂಟು ಮದಿಮಾಯನಕಲು ಮರ ಅಕ್ಲ ಕೈತ ಚೋಲಿಪೋವು ಎಲ್ಲ ಮಲ್ಲೇಜಿ ಪ್ರಮೋದನ ಪಾಡು ಇನ್ನಿಂಡು ಏಪಲೊಂಡ ಕೆಸರದ ಕಪ್ಪು ಇನಿ ಮಾತ್ರ ದ ರೋಪ್ ಈಸ್ ಎಕ್ಸ್ಚೇಂಜ್ ಕಡೆಗೆ ಬಾಲಂದುಂಡು 2 ಇಂಚಿ ದಾತಿ ಬಲ್ಲೆ ಎಕ್ಸ್ಚೇಂಜ್ ಆಹಾ ವೈಬಿ ಬಲೆ ಸಮಾಬಲಾತನೆ ಪ್ರಮೋದನ ಎಂಚಾಂಡಲ ಒಯ್ತೇರಿ 2 ಮದಿಮೆ ನಕಲಿ ಪೂರ ಸೇರ್ದಂಜಿ ಒಯ್ತೇರಿ ಅಂತಿಮ ಸುತ್ತುಂಡು ತೂಡಾತೆ ನಿತಿನ್ ನೆಕ್ಸ್ಟ್ ಲೈದ ಜನ್ಯ ಫ್ರೆಂಡ್ಸ್ ಬಿ ವರ್ಸಸ್ ಟೀಮ್ ಎಕ್ಸ್ಚೇಂಜ್ ಎ. ರೆಡ್ ಟೀಮ್ ದ ಕ್ಯಾಪ್ಟನ್ ನಕಲು ದಯಮಂತ ಬರಡು ಅಣ್ಣ ಕ್ಯಾಪ್ಟನ್ ಬಲೆ ಅಣ್ಣ ಟೈ ಆತನು ರಸ್ಟ್ ಪ್ರಥಮ ಸ್ಥಾನ ಪಡೆಯಿನಂಚಿನ ಮೋಜಿನ ಸುತ್ತುಗು ಮೇರೆಗೆ ಟಾಸ್ನ ಪಡೆಯಂದರೆ ಟೀಮ್ ಎಕ್ಸ್ಚೇಂಜ್ ಬಿ 2 ನಿಮಿಷ ರೆಸ್ಟ್ ಉಂಡು. ವೈಯಕ್ತಿಕ ಪ್ರಶಸ್ತಿ ವಿಭಾಗದ ಏರಿಗೆಲ್ಲ ಇನಾಮು ದೊತ್ತೊಂಡ್ರೆ ಬಾಕಿ ಇತ್ತಂಡ ಅಲ್ಪ ಕೌಂಟರ್ ತಲ್ಪ ಪಂಡದೆ ಮಿತ್ತ ಚಾವಡಿಗೆ ಬತ್ತದ ದೊತ್ತೊಂಡಂಚಿನ ಅವಕಾಶ ಉಂಡು. ಒಂಜಿ ವೇಳೆ ಅಲ್ಪ ಇನಾಮು ಕೊರಿಯರ ಬಾಕಿ ಆದಿತ್ತನ ಖಂಡಿತವಾದ ನೆಂಪು ಮಲ್ಪಲಿ ಅವೇ ರೀತಿ ಅರ್ಜಿ ಕೊರ್ದು ಏರಲ್ಲ ಬಾಕಿ ಇತ್ತಂಡ ಐಲ ಅಲ್ಪ ಕೌಂಟರ್ ಪಂಡದೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡು ಬತ್ತದ ಗೌರವಿಸುವಂಚಿನ ಸಂದರ್ಭ ನಮ್ಮ ಮುಂಡು ಏರ್ನಲ್ಲ ಬಾಕಿ ಆದಿತ್ತನ ದೈದೀದ ಅಲ್ಪ ಬತ್ತದ ತೆರಿಪಾಲೆ ಎಂದು ಪಂಡದ ನಿಕಲ ಕೊಡೋರಕ್ಕೆ ಏನೊಂದಿಲ್ಲ
ರಡ್ಡ ತಂಡಲ Yes, pick up the rope. Pick up the rope. ಅಣ್ಣ ಬಲ ಬತ್ತಲೇನ ಯಾವ ಓಕೆನಾ ಫತಿ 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 ಅಣ್ಣ ಬಲ್ಲ ಬತ್ತಲೆ ಅಣ್ಣ ಬೇಗ ಟೈಮ್ ಇಜ್ಜಿ ನಲ್ಲ ಮ್ಯಾಚ್ ಉಂಡು 10 ಟೀಮ್ ಉಂಡು ಬಲ್ಲ ಬತ್ತಲೆ ಟೀಮ್ ನಾಯಿಲ ದಯವಂತ ಬತ್ತಲೆ ಬಲ್ಲ ಬತ್ತಲೆ ನಾಯಿಲ ದಾಖಲೆ ದಯವಂತದ ಬಲ್ಲ ಬತ್ತಲೆ ಇದು ಹಂಜನೆ ಅಂತಿಮ ಸುತ್ತು ಮೂಜನೆ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಬಿ ಶ್ರೀಜನ್ಯ ಫ್ರೆಂಡ್ಸ್ ಏತಕಲೆ ತಯಾರಾದಿಪ್ಪಡು ಬಲ್ ಟೈಟ್ ಅಣ್ಣ ಓ ಚೇತು ಫಿರೋಫಲೆ ಬಲ್ಲ ಕೈ ಕೊರಚು ದಯವಂತದೆ 1 2 3 4 5 6 7 ಜನ ಫಿರೋಫಲೆ ಮನ ಜನ ಫಿರೋಫಲೆ ಏರ್ ಕೋಚ್ ವರಿ ಮಾತ್ರ ಬಾಕಿ ದಕ್ಕಲು ಪೂರ ಫಿರೋಫಲೆ ದಯವಂತದು ಎಸ್ ರೆಡಿ ಅಂತ ಬಲ್ಲ ಬಿಡ್ಲೆ ಅಣ್ಣ ಬಲ್ಲ ಬಿಡ್ಲೆ ಅಣ್ಣ ಆ ಬಲ್ಲ ಇಜ್ಜಿಗೆ ಆತೆಗೆ ಯಾವ್ಗೆ ಟೈಟ್ ಬಲ್ ಟೈಟ್ ರೆಡಿ ಆತಾ Yes, the rope is center. Midlet undu balle is on center. Exchange idundu. Exchange ige churu. The rope is center. Naila kadekku ponundu. 2 inch daatu balle nailadu. 4 inch daatu balle nailadu. Naila ಪ್ರಾಬಲ್ಯ ಸಾಧಿಸ್ತಾ ಇದೆ. YB. Oh, the Naila is on the match. Anna, vale. Next match. Janya friends B team exchange. Here Janya nikla. Exchange dakle bhai idare. Janya. Janya nikla. Atta exchange dakle ullere. ಜನ್ಯ ಅಣ್ಣ ಜನ್ಯ ಫ್ರೆಂಡ್ಸ್ ಏರವ್ ವಾಕರ ಜನ್ಯ ಫ್ರೆಂಡ್ಸ್ ದಾಖಲು ವಾಕ್ವಾರ್ ಕೊಡ್ತೇರೆ ಟೀಮ್ ಎಕ್ಸ್ಚೇಂಜ್ ಏ ದುಮ್ಮದ ಅಂತಾಗ ತೇರ್ಗಡೆ ಆತನು ಅಣ್ಣ ಒಕ್ಕೊಚ್ಚಿ ಪೋಲೆ ಮೂಜಿನ ಮ್ಯಾಚ್ ಮಲ್ಲೆ ಜನ್ಯ ಫ್ರೆಂಡ್ಸ್ ಎ ವರ್ಸಸ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಬಿ ಮೂಜಿನ ಮ್ಯಾಚ್ ಅಣ್ಣ ಜನ್ಯ ಎ ಪನೋಲಿ ಬೈಲು ಬಿ ಜನ್ಯ ಏ ತಗ್ಲಿಲ್ಲರ ಬಲೆ ಜನ್ಯ ಫ್ರೆಂಡ್ಸ್ ಎ ಬಲೆ ಅಣ್ಣ ಒಲ್ಲರಿಗೆ ಜನ್ಯ ಎ ಪನೋಲಿ ಬೈಲು ಬಿ ಫ್ರೆಂಡ್ಸ್ ಪನೋಲಿ ಬೈಲು ಬಿ ಸಂತೋಣ ನಮ್ಮ ಟೀಮ್ ರೆಡಿ ಉಂಡಾ ಎಸ್ ಥರ್ಡ್ ಮ್ಯಾಚ್ ಪನೋಲಿ ಬೈಲು ಬಿ ವರ್ಸಸ್ ಜನ್ಯ ಎ ಜನ್ಯ ಫ್ರೆಂಡ್ಸ್ ತಗಲು ಉಳ್ಳೇರು ಪನೋಲಿ ಬೈಲ್ ತಗಲು ದಯಮಾಲ್ತ ನಿಖಿಲ್ನ ಬಿ ಟೀಮುದ ಬಗ್ಗೆ ಒಂಜಿ ಮಾಹಿತಿ ಕೊರಡು ಉಂಡ ಇಜ್ಜ ಅಂದ್ ಪ್ರಶಾಂತ್ ಅಣ್ಣ ಪನೋಲಿ ಬೈಲ್ ಬಿ ಓಕೆ ಜನ್ಯ ಫ್ರೆಂಡ್ಸ್ ಎ ಈ ತಂಡಕ್ಕೆ ಮುಂದಿನ ಸುತ್ತಗು ವಾಕ್ವಾರ್ ಮೂಲಕ ತೇರ್ಗಡೆ ಆತೇರು ಅಭಿನಂದನೆಗಳು 4ನೇ ಮ್ಯಾಚ್ ಶ್ರೀದೇವಿ ನಾಯಿಲ ಏಲ ಫ್ರೆಂಡ್ಸ್ ಸಜೀಪ ಬಲೆ 4ನೇ ಮ್ಯಾಚಿಗೆ ಶ್ರೀದೇವಿ ನಾಯಿಲ ಬೊಕ್ಕ ಫ್ರೆಂಡ್ಸ್ ಸಜೀಪ ಅಣ್ಣ ವಿನ್ ವಾಕೋರ್ ನಾಯಿಲ ವರ್ಸಸ್ ಫ್ರೆಂಡ್ಸ್ ಸಜೀಪ ಫ್ರೆಂಡ್ಸ್ ನಾಯಿಲ ಅಂಜನೆ ಫ್ರೆಂಡ್ಸ್ ಸಜೀಪ ಇಜ್ಜತ ನಾಯಿಲೊಂದಿಗೆ ಏರ್ ಫ್ರೆಂಡ್ಸ್ ಸಜೀಪ ಇಜ್ಜತ ಫ್ರೆಂಡ್ಸ್ ಸಜೀಪ
ಸರಿ ವಾಕ್ವಾರ್ ಶ್ರೀದೇವಿ ನಾಯಿಲ ಈ ತಂಡಗ್ ಫ್ರೆಂಡ್ಸ್ ಅಜಿಪ ಟೀಮ್ ಇಜ್ಜನ್ ನಿರ್ದಾದ್ರ ವಾಕ್ವಾರಾದ ದುಂಬುದಂತಾಗ ತೇರ್ಗಡೆ ಆತೇರು ಅಂಜನೆ ಐನ ಮ್ಯಾಚ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಏಲ ಶ್ರೀ ಗುರು ಕೊಲ್ಯ ಬಲೆ ಪನೋಲಿ ಬೈಲು ಎ ಶ್ರೀ ಗುರು ಕೊಲ್ಯ ಪನೋಲಿ ಬೈಲು ಎ ಬಲೆ ಪನೋಲಿ ಬೈಲು ಎ ವರ್ಸಸ್ ಶ್ರೀ ಗುರು ಕೊಲ್ಯ ಬಲೆ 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 ಶರತ್ VYS ಸಜೀಪ ಫ್ರೆಂಡ್ಸ್ ಸಜೀಪ ಬೇತೆ ಮುಕುಲು ಜಪ್ಪನ ಫ್ರೆಂಡ್ಸ್ ಸಜೀಪ ಏರ್ ಜಪ್ಪನ ಫ್ರೆಂಡ್ಸ್ ಸಜೀಪ ಮುಕುಲ್ ಜಪ್ಪನ ರೆಡ್ ಫ್ರೆಂಡ್ಸ್ ಸಜೀಪ ನಿತಿನ್ ನಕಲ್ ಜಪ್ಪನ ನಿಖಿಲ್ VYS ಅಜಿತನ ಅವರ ಬರಡು ಬಲ್ಲದೊಂಚೂರು ನನದ ಟಫ್ ಮ್ಯಾಚ್ ಉಂಡು ದಯದಿದು ಒಂಜಿ ಗೆಲಿಗೀರು ಕೆಸರದ ಕಂಡೋಪೋಡು ಓಕೆ ಓಕೆ ಸರಿ ಮಲ್ಲೇಜಿ ಈ ವೇದಿಕೆಯಲ್ಲಿ ಎತ್ತುನಲ್ಲ ಸರಿ ಓಕೆ ಹರಿ ಓಂ ನಮ್ಮ ಕೇಸರದ ಗೊಬ್ಬುದ ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿದ ಮಣ್ಣಡು ನಡಪನ ಚಿತ್ತಿನ ಒಂಜಿ ಕೇಸರದ ಗೊಬ್ಬುದ ಈ ಒಂಜಿ ಬಯ್ಯದ ಪೊರ್ತುದ ಕಾರ್ಯಕ್ರಮಡು ಸದಾನಂದ ಪೂಜಾರಿ ಇಮೇರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠದ ನೂತನ ಸದಸ್ಯರಾದ ನೇಮಕಾಯನ ಚಿತ್ತಿನ ಬಿಲ್ಲವ ಬ್ರಿಗೇಡ್ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಅಂಚನೆ ನಂದಾದೀಪ ಫೌಂಡೇಶನ್ ನೆತ್ತ ಸ್ಥಾಪಕರಾಯನ ಚಿತ್ತಿನ ಸದಾನಂದ ಪೂಜಾರಿ ಮೇರೆ ನಮ್ಮೊಟ್ಟಿಗೊಲ್ಲರು ಮೇರನ ಮಾತೆರನ ಪರವಾದ ಆರ್ತಿ ಪಿಟ್ಟಡಿ ಲೇಸಿಗೆ ಎದುಕೊನೊಂದಿಲ್ಲ ಅಂಚನೆ ಮೇರನ ಈ ಲೇಸಿಗೆ ಪ್ರೇಮನಾಥ್ ಪೂಜಾರಿ ದೇರಾಜ್ ಹೇ ಇಮೇರು ಬತ್ತದ ಎದುಕೊನೊಂದು ಪಂದಿರಡ ಬಿನ್ನೈ ತಂದಿಲ್ಲ ನಾಯಿಲ ಮಲೆ ನಾಯಿಲ ನಾಯಿಲ ವರ್ಸಸ್ ಫ್ರೆಂಡ್ಸ್ ಅಜಿಪದೆ ಅಂಚನೆ ನನೋರಿ ಮಾಮಲ್ಲ ಭಿನ್ನಯಾದ ನಮ್ಮೊಟ್ಟಿಗೆ ಕೈಸೋರೆಂದರು ಯಶವಂತ್ ಪೂಜಾರಿ ಕಡೇಶಿ ವಲಯ ಬಿರ್ವೇರ್ ಕಡೇಶಿ ವಲಯ ನೆತ್ತ ಗುರ್ಕರ್ ನಮ್ಮೊಟ್ಟಿಗುಲ್ಲರು ಮೆರೆಲ್ಲ ಆರ್ತಿ ಪಿರ್ತಿಡು ಮೋಕೆಡು ಇಲೇಸಿಗೆ ಎದುಕೊನೊಂದಿಲ್ಲ ರಮೇಶ್ ಪೂಜಾರಿ ಅನ್ನಪಾಡಿ ಮೆರನು ಇಲೇಸಿಗೆ ಎದುಕೊನೊಂದು ಪಂದು ಭಿನ್ನತ್ತೊಂದಿಲ್ಲ ಅಂಚನೆ ಇತ್ಯಾತೆ ನಡೆದಿನ ತಂಡ ದ್ವಿತೀಯ ಇನಾಮನ ಪಡೆಯನಂಚಿತ್ತಿನ ಫ್ರೆಂಡ್ಸ್ ಬೆಳ್ತಂಗಡಿ ಮೊಗಲೆಗೊಂಜಿ ಇನಾಮು ಪಟ್ಟಣಂಚಿತ್ತಿನ ಕಜ್ಜ ಈ ಚಾವಡಿ ನಡಪರೊಂದು ದಯಗಂದು ಕೆಂಡ ಒಂಜಿ ತಂಡದ ಒಂಜಿ ಸದಸ್ಯಗೆ ಒಂಚೂರು ಪೆಟ್ಟಾತಂಡು ಅಂಚ ಅಕಲು ಒಂಚೂರು ದುಂಬು ಪೋಪ ಪಂದ ಎಂಕ್ಲಡ ಕೇನೆಡ್ದವರ ಅಕಲಿಗೆ ಒಂಜಿ ಸುರುಟು ಇನಾಮನು ಕೊರೊಂದುಲ್ಲ ರಡ್ಡನೆ ಇನಾಮನು ಪಡೆಯನಂಚಿತ್ತಿನ ಫ್ರೆಂಡ್ಸ್ ಬೆಳ್ತಂಗಡಿ ಚಾವಡಿಗೆ ಬರೋಡು ಪಂದಿಕ್ಲಡ ಬಿನೈ ತಂದುಲ್ಲ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕೂರಲಗಾದ ಕೆಸರದ ಗೊಬ್ಬು ಈ ಪೊರ್ತುಡು ದ್ವಿತೀಯ ಸ್ಥಾನ ಪಡೆಯನಂಚಿನ ಬೆಳ್ತಂಗಡಿ ತಂಡದ ಸರ್ವ ಸದಸ್ಯರ ಈ ಪೊರ್ತುಡು ಇನಾಮನ್ನು ಪಡೆಯೊಂದುಲ್ಲೇರು ದ್ವಿತೀಯ ನಗದು 2,000 ಅಂಚನೆ ಐತೊಟ್ಟಿಗೆ ವೈಯಕ್ತಿಕ ಪ್ರಶಸ್ತಿನ ಪಡೆಯೊಂದು ಇಂದೇನೆ ಗೌರವಾನ್ವಿತ ಶ್ರೀಯುತ ಸದಾನಂದ ಪೂಜಾರಿ ಅಧ್ಯಕ್ಷರು ನಂದದೀಪ ಫೌಂಡೇಶನ್ ಮಂಗಳೂರು ಮೇರೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಬಿನ್ನೇರ ಚಾವಡ್ಡುಲ್ಲೇರ ಮೇರೆ ಕೊರತು ಗೌರವಿಸೊಂದುಲ್ಲೇರು ಆಯ್ತಾ ಮಲ್ಲೇಜ್ ನೆಕ್ಸ್ಟ್ ಪನೋಲಿ ಬೈಲ್
ಅವಿರಿಚಡೆ ಯಶವಂತ್ ಪೂಜಾರಿ ಕಡೆ ಶಿವಾಲಯ ಮೇಲೆ ನಮ್ಮೊಟ್ಟಿಗೆ ಮಕ್ಕಳು ಮಾತೆಲ್ಲ ಸೇರಿದು ಒಟ್ಟಾರೆ ದ್ವಿತೀಯ ಸ್ಥಾನ ಪಡೆದ ಬೆಳ್ತಂಗಡಿ ತಂಡಗೆ ಶ್ರೀ ಗುರುಕುಲ್ಯ ಫ್ರೆಂಡ್ಸ್ ಫನೋಲಿ ಬೈಲು ಎ ಬಲೆ ಅಭಿನಂದನೆಗಳು. ಕೊಲ್ಯ ವರ್ಸಸ್ ಫನೋಲಿ ಬೈಲು. ಶ್ರೀ ಗುರುಕುಲ್ಯ ಫನೋಲಿ ಬೈಲು ಎ ಬಲೆನಾ ಕಲಕು ಜಪ್ಪುಲೆ ಫನೋಲಿ ಬೈಲು ದಕ್ಲೆ ದೀಪಗೆರೆ ಹಲೋ ಬಲೆನಾ ಕೊಲ್ಯ ದಕ್ಲೆ ಕೊಲ್ಯ ಶ್ರೀ ಗುರು ಕೊಲ್ಯ ಓಲರನ ಬಲೆ ಹರಿ ಓಂ. ಅಂಚನೆ ವಾಲಿಬಾಲ್ ಪ್ರಥಮ ಇನಾಮನು ಗೆಂದಿನಂಚಿತ್ತಿನ ಫ್ರೆಂಡ್ಸ್ ಸಜಿಪ ವಾಲಿಬಾಲ್ ಪ್ರಥಮ ಇನಾಮನು ಗೆಂದಿನಂಚಿತ್ತಿನ ಫ್ರೆಂಡ್ಸ್ ಸಜಿಪ ಚಾವಡಿಗೆ ಬರಡು. ಗಣ್ಯರ ಮಾತೆಲ್ಲ ಒಟ್ಟಾದ ಸೇರೊಂದು ವಾಲಿಬಾಲ್ ಪ್ರಥಮ ಸ್ಥಾನ ಪಡೆಯಂಚಿನ ಫ್ರೆಂಡ್ಸ್ ಸಜೀಪ ತಗಳಿಗೆ ಇನಾಮನ್ನು ಕೊಡದು ಗೌರವಿಸಲು ಪ್ರಥಮ ನಗದು 3,000 ಅಂಚನೆ ವೈಯಕ್ತಿಕ ಪ್ರಶಸ್ತಿ ಟ್ರೋಫಿ ಐತೊಟ್ಟಿಗೆ ಫ್ರೆಂಡ್ಸ್ ಪನೋಲಿ ಬೈಲು ಎ ವರ್ಸಸ್ ಶ್ರೀ ಗುರು ಕೊಲ್ಯ ಬಲೆನ ದಯಮಲ್ತದೆ ಬೋಲೆ ಆಮೆ ನಿಕಲು ಹೋಗುಂತವಾರ ಈ ಸೈಡ್ ಬಲೆ ಎಸ್ ಶ್ರೀ ಗುರು ಕೊಲ್ಯ ವರ್ಸಸ್ ಫ್ರೆಂಡ್ಸ್ ಪನೋಲಿ ಬೈಲು ಎ ಬಲೆನಾ ಬಲವತಿ ಎಸ್ ಬಲವತ್ಲೆ ಹರಿ ಓಂ. ಅವತ್ತಲೆ ಕೈ ಕೊರ್ಲೆ ಬಲ್ಲಿಗೆ ಅಂಚನೆ ಥ್ರೋಬಾಲ್ ಪಂದ್ಯ ಕೂಟಡು ಬಾರಿ ದೂರ ಹೊಡೆದು ಬರ್ತದ ಇತ್ತವರ ಮಟ್ಟ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ತಿನ ಚಿತ್ತಿನ ಬೆಳ್ತಂಗಡಿದ ತಂಡ ರೆಡ್ ತಂಡಲ ಬಾರಿ ದೂರದ ತಂಡ ಮಕ್ಕಳು ಚಾವಡಿಗೆ ಬರ್ತದ ನಮ್ಮ ಪ್ರಥಮ ಬೊಕ ದ್ವಿತೀಯ ಇನಾಮನು ಸ್ವೀಕಾರ ಮಲ್ಪೊಂಡು ಪಂದ ನಿಕಲಡ ಭಿನ್ನ ಆಯ್ತೊಂದುಲ್ಲ ಅಣ್ಣ 7 ಜನ ಮಾತ್ರ 7 ಜನ ಜನಗೆಂತೊಲ್ಲೆ ನಿಕಲ 7 ಮೆಂಬರ್ಸ್ ಓನ್ಲಿ ಏಲನ್ನ ಎನ್ಮ ಒಂಜಿ ಫಿದೈ ಬೋಡು ಬೋದಾನ್ ಎಸ್ ರೆಡಿ ಇದೆ ಬಲ್ ಟೈಟ್ ಬತ್ತಲೆ ಯಾವ ಇತ್ತೆ ನನ್ನ ರಿಂಗ್ ಬಾರ್ಡ್ ಆಪು ನೀರ್ ತೋಡ್ದು ಬಲ್ ಟೈಟ್ ಟೀಮ್ ಬಲ್ ಟೈಟ್ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ವಿಕವದಾರೋ Yes, the rope is center. Balle midlet undo. Waipi. Kolle dakle coach John. ವಿನಯ್ ಸಜಿಪ. Yes, ಒಂದು ಕಡೆ ಇಟ್ಟು ಬಲಿಷ್ಠ ಪನೋಲಿ ಬೈ ಇನ್ನೊಂದು ಕಡೆಯಲ್ಲಿ ಕೊಲ್ಯ ಬಲ್ಲ ಸೆಂಟರ್ ಎಸ್ ವೈಬಿ ನಮ್ಮೊಟ್ಟಿಗೆ ವಾಲಿಬಾಲ್ ಅಂಚನೆ ಥ್ರೋಬಾಲ್ ಪಂದ್ಯಾಟದ ಮಾಮಲ್ಲ ತೀರ್ಪುಗಾರಿಕೆ ಮಂತ್ರಿನ ಗೌರವಾನ್ವಿತ ಅಜಿತ್ ಕುಮಾರ್ ರೈಕುಲು ನಿಂಬುದ ಕಾಣಿಕೆ ಭಾರಿ ಯಶಸ್ವಿ ಆದ ಈ ಪಂದ್ಯ ಕೋರ್ಟದ ಶ್ರೀ ಗುರು ಕೊಲ್ಯದಲ್ಲಿ ಯಶಸ್ವಿ ಪಂದ್ಯಕೂಟದ ಯಶಸ್ಸು ಪಾಲ್ಪಡುತ್ತಾರೆ ಮಕ್ಕಳಿನ ಮಿತ್ತ ಚಾವಡಿ ಇಲ್ಲತ್ತದೆ 1 minute close 1 ನಿಮಿಷ ಮುಗಿದಿದೆ 1 ನಿಮಿಷ ಮುಕ್ತಾಯವಾಗಿದೆ ಬಿನ್ನೆರಡ ಪ್ರೀತಿ ಕೆನೋದಿಲ್ಲ 3 ಇಂಚಿದಾತ ಬಲ್ಲ ಕೊಲ್ಯಡುಂಡು ದಟ್ ಈಸ್ ಸೆಂಟರ್ 1 more ಕೊಲ್ಯ ಬಲ್ಲೆ ಬನೋಲಿ ಬೈ
ಪನೋಲಿ ಬೈಲ್ ಪನೋಲಿ ಬೈಲ್ ಪನೋಲಿ ಬೈಲ್. ಕುಶೇಶ ಅಣ್ಣಪ್ಪಾಡಿ ಓಲಿತನಲ್ಲ ವೇದಿಕೆ ಬರಡು. ಕುಶೇಶ ಅಣ್ಣಪ್ಪಾಡಿ. ನೆಕ್ಸ್ಟ್ ನೆಕ್ಸ್ಟ್ ರತನ್ ರತನ್ ಹಾಗೂ ಮುಂದಿನ ಪಂದ್ಯಾಟಕ್ಕೆ ವಿವೈಎಸ್ ಸಜೀಪ ನಾಯ್ಲಬಿ ಈ ತಂಡಗಳು ಸಜ್ಜಾಗಿರಬೇಕು. ವಿವೈಎಸ್ ಸಜೀಪ ನಾಯ್ಲಬಿ ತೀರ್ಪುಗಾರರಾದ ವಾಲಿಬಾಲ್ ಥ್ರೋಬಾಲ್ ದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಸಹಕಾರ ಮಾಡ್ತಿನ ಚಿತ್ತಿನ ಅಜಿತ್ ಮಾಸ್ಟರ್ ಮೇರು ದೈಹಿಕ ಶಿಕ್ಷಣ ಶಿಕ್ಷಕರು ಅಜಿತ್ ಸರ್ ಶಾರದಾ ಹೈಸ್ಕೂಲ್ ಪಾಣಮಂಗಳೂರು ನತ್ತ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಮೇರೆಲ್ಲ ಈತು ಪೊರ್ತು ನಮಕ್ ಬಾರಿ ಪೊರ್ಲ ಕಂಡು ನಮ್ಮ ತೀರ್ಪುಗಾರಿಕೆಯನ್ನು ಕೊರ್ದು ಸಹಕಾರ ಮಲ್ತಿನ ಇರಗ ಈ ಚಾವಡಿದ ಈ ಪೊರ್ತು ನಮ್ಮ ಕಿಂಚಿತ್ ನೆಂಪುದ ಕಾಣಿಕೆಯನ್ನು ಇರಗ ಕೋರಿಯರಗಾದು ತಂತ್ರಲಾಯಿನ ಚಿತ್ತಿನ ಸುಬ್ರಹ್ಮಣ್ಯ ಭಟ್ರು ಮೇರನ ಕಿಂಜ ಶ್ರೀಯುತ ಸುಬ್ರಹ್ಮಣ್ಯ ಭಟ್ ಮಜಿನಡ್ಕ ಇಮೇರು ಇನಿತ ದಿನತ ಇತ್ತವರ ಮುತ್ತ ನಡತಿನ ಚಿತ್ತಿನ ತೀರ್ಪುಗಾರಿಕೆ ವಿಭಾಗಡು ಒವೇ ಒಂಜಿ ಚುಕ್ಕೆ ಇಜ್ಜಂದಿಲಕ ತೀರ್ಪುಗಾರಿಕೆ ನಡಪದ ಚಿತ್ತಿನ ಬಾರಿ ಸಜೀಪದ ಮನ್ನಡೆ ಒಂಜಾತೆ ಕರಿನ 20 ವರ್ಷದ ಪ್ರತಿ ಒಂಜಿ ಕೆಸರದ ಗೊಬ್ಬಾದಿಪ್ಪು ವಾಲಿಬಾಲ್ ಆದಿಪ್ಪು ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಒಡನಾಟ ಇತ್ತೊಂದು ನಮ್ಮನೆ ಇಲ್ಲದ ಗೊಬ್ಬು ಬಂಡದೆ ಎಡ್ಡ ರೀತಿಯ ಸಹಕಾರ ಕೊರ್ಪಣ ಅಜಿತನ್ನಗೆ ಈ ಪೊರ್ತರು ವಿನಯ್ ಪೂಜಾರಿ ನಟ್ಟಿಲೆ ಪಂದ್ಯಾಕೂಟದ ಈ ಕೆಸರದ ಗೊಬ್ಬಡು ವಾಲಿಬಾಲ್ದ ಲೈನ್ ಪಾಡ್ನಾದಿಪ್ಪು ಕಂಗು ಪಾಡ್ನಾದಿಪ್ಪು ಪ್ರತಿ ಒಂದು ಗೇಮ್ಸ್ ನಡಪಣ ರೀತಿ ಆದಿಪ್ಪು ನೀನು ಮಾತಿರ್ಲ ಮಲ್ತಿನಿ ವಿನಯ್ ಮೋಕೆಡೆ ಎದ್ಕೊಂಡು ಮೆರೆಗಿಲ ಗೌರವಿಸೋಡು ಪಂಡದೆ ಮಾತಿರ್ನಲ್ಲ ಮೋಕೆಡೆ ಎದ್ಕೊಂಡಲ್ಲ ಬಲೆ ಅನಾಯಿಲ ಪ್ರಮದನ ಕಾಂಡೆಡ್ದಿ ಬಯ್ಯ ಮುಟ್ಟ ವರ್ಷ ಇಜ್ಜಾಂಡು ಇತ್ತ ಬಾರಿ ಸೋಕುದೊಂಜಿ ವರ್ಷ ಬರೋದುಂಡು ಅನಾಯಿಲ ವಿವೈಎಸ್ ಸಜೀಪ ಬಲ್ಲದ ಪಂತಂದು ಬನ್ನಗ ಬುಗರ್ತೇನು ಪಡೆಯಿನ ಎರಡು ಮಾವಲ್ಲ ತಂಡಲು ಐತ ನಮ್ಮ ಈ ಕೆಸರದ ಗೊಬ್ಬದ ಚಾವಡಿಗೆ ಬರೋಡು ಸುರುಕಾದು ಫ್ರೆಂಡ್ಸ್ ಸಜೀಪ ಪುದರ್ಡೆ ಮಬಲ್ಲ ಬುಗರ್ತೇನು ಪಡೆಯಿನ ಸಹಕಾರ ಒಂಜಿ ತಂಡ ವಿವೈಎಸ್ ಸಜೀಪ ಅಂಚನೆ ಶ್ರೀದೇವಿ ಫ್ರೆಂಡ್ಸ್ ನಾಯ್ಲ ಅವೇತೋ ಪ್ರಶಸ್ತಿನ ತನ್ನೆಡೆಗೆ ಕೊನತಿನಂಚಿನ ತಂಡ ಅಂಚನೆ ಶ್ರೀದೇವಿ ಪ್ರತಿಭಾ ಪುರಸ್ಕಾರ ನಡ್ಪರುಂಡು ಶ್ರೇಯ ದ್ವಿತೀಯ PUC ವಿಭಾಗಡು 573 ಅಂಕ ಪಡೆಯನ್ನಂಚಿತ್ತಿನ ಶ್ರೇಯ ಚಾವಡಿ ಬರಡು ಅಂತ ಬಿನ್ನೈ ತಂದಲೆ ಏಳು ಜನ 7+1 ಕೋಚ್ ಮಾತ್ರ ದಯವಂತದು ಬಾಕಿದ ಸೈಟ್ ಅಂತಲೇ
ನಿತಿನ್ ಬಕೇದ 14 ಜನ ಅಂತದಲ್ಲರ ಬಂದ್ರೆ ಪುಜಿ ತುಲೆಗೆ ಒಟ್ಟೊಟ್ಟಿಗೆ ಒಂದು ವೈಪರ್ಲಾವಿತ್ತೆ ಮಲ್ಲೆಜ್ಜಪ್ಪ ಸಪೋರ್ಟ್ ಮಲ್ಪುನೆತ್ತ ಎದುರದ ಟೀಮ್ ಏಸು ನಾಯಲ ಅಣ್ಣ ರೆಡಿಯಾ ಗೋಲ್ 20 ಜನ ತೋಜೊಂದುಲ್ಲಾರು ಅಣ್ಣ ಬೇಗ ಬೇಗ ಬಲ್ಬತ್ತಲೆ ಪೋರ್ಚಿ ಎಲ್ಲ ಕಾಂಡ ಎನ್ಮ ಗಂಟೆಗೆ ನಡಿಯರುಂಡು ಎಸ್ ಪಿಕ್ಚರ್ ಆಫ್ ಬತಿಮ್ ಕ್ಯಾಪ್ಟನ್ ಬಲ್ಬತ್ತಲೆ ಎಕಾರ್ಡ್ ದಿಂಚಿ ನಿಕ್ಲೆ ರೆಸ್ಟ್ ಎತ್ತನೆ ನಿಕ್ಲೆ ಒಕ್ಕುನೆ ಇಟ್ಟುಲ್ಲಾರು ಇನಿ ಆವ ಒಕ್ಕುದು ಮುಕ್ಳೆ ನಡ್ಪೇರ ಅಂದು ಪ್ರಮದನ ಒಂದ ಮುಕ್ಲರನ್ನೇ ಕೊರ್ನಾವು ಮುಕ್ಲೆ ನಡ್ಪುನೆ ಇಟ್ಟುಲ್ಲೇರು ನಾಯಿಲ್ಲ ರೆಡಿ ಅಲ್ಲಿ ನಾಯಿಲ್ಲ ದಕ್ಲ ದಾದಾ ಅಂತ ಉಲ್ಲಾರು ನರ್ತೆಜ್ಜಿಗೆ ಮೂಲ ಎಸ್ ಸ್ಪೀಕರ್ ಬೋತಿಮ್ VYS ಸಜೀಪಾ ಬಲ್ಲ ಬಿಟ್ಲೆ ಅಣ್ಣ ಬಲ್ಲ ಬಿಟ್ಲೆ ಎಸ್ ಯಾವತ್ತ ಎಸ್ well tight pick up the rope Botim ready well tight yes the rope is Naila side ರಟ್ಟಿಂಚಿದಾತು ಬಲ್ಲ ನಾಯಿಲಡುಂಡು ವಲ್ಲೆ ಮೂಜಿ ಇಂಚಿ 4 ಇಂಚಿ ದಾತು ನಾಯಿಲ ಸೈಡ್ ಅಣ್ಣ ಚೂರ್ ಪಿರಬಲೆ ಹಾಕ್ಲೆ ಅಂತ ಗಾಲಿ ಅಣ್ಣ ಬಿಡ್ಲೆ ವೈಪೇರ ಕರು ಎಸ್ ಈ ಸೈಡ್ ನಾಯಿಲ ಎಸ್ ಮನೋಜಣ್ಣ ದಾದೆ ಓಡೋಚು ನೀವು ಓ ಮನೋಜಣ್ಣ still 5 inches of rope in Naila side. Naila. ಪ್ರಥಮ ಸುತ್ತನು ನಾಯಿಲ ಗೆದ್ದೊಂದು ದ್ವಿತೀಯ ಸುತ್ತುಗೂ ಅಂಕನ ಬದಲಾವಣೆ ಆವೊಂದುಂಡು ಬಲೆ ಸಜೀಪದಕ್ಲೆ ಅಂದೆ ಅಕ್ಲೆಗೊಂತೆ ಗಾಲಿ ಅಲ್ಲ ಬಿಡ್ಲಿ ಅಪಗ ವೈಪೇರ್ ಹಾಕಲಿ ನಿಕ್ಲ ಗೋಪೇಡೆ ವೈಪು ಜರಕ್ಲಿ ನಿತಿನೆ ಒಂಜಿ ಅವಸ್ಥೆ ಮಲ್ಪಡಲ್ಪ ಈ ಮೇಟ್ ಇತ್ತನಕ್ಲೇನು ಪೂರ ಬಲ್ಲದ ಆ ಮೇಟ್ ಉಂತಾವಡು ದಾಯಿಗೆ ಬಂದ ಸ್ವಲ್ಪ ಏರಿಗೆ ತೋಜಿ ಬಕ ಬಾಕಿ ತಕ್ಲಿಗೆ ಅವಳು ಲೈವ್ ಒಟ್ಟಿಗೆ ಸೋಕು ತೋಜನಿಗೆ ಆಮೇಕ್ ಬಲೆ ಈ ಮೇಟ್ ಒಂತೇರು ಏರ್ಲೆಜ್ಜಿ ಸಜಿ ಬದಕಲೆ ಈ ಮೇಟ್ ಏರ್ಲೆ ಒಂತೇರು ಅಜ್ಜಿ ಆಮೇಕ್ ದಯವಂತದ ಆಮೇಕ್ ಕೋಚು ಹೇ ಆದಿ ಕೋಚಿಗೆ ಪ್ರವದನ ಆದಿ ಎಂಜಿನಂದು ಕೋಚ್ ಕೊರ್ಪಿಗೆ ಕರೆಕ್ಟ್ ಕೇನ್ಗೆ ಎಡ ಇದಾದಂದು ದುಬೈದ ಕೋಚ್ ದುಬೈದ yes match will begin second round of VYS and Sridevi Naila Anna next match Ratan next match le play Naila A versus Team Exchange A next match Anna Naila the A team ugla Team Exchange A ready adippodu raddu tandalla Anna time is niklega dayamantadu ballu battale ballu battalana niklu bhayankara kondullar ಪ್ರವಳನ ಒಂತ ತಾರದೈ ಬಾರದೈ ತಿನ್ನ ನಾಯಲದ ಕ್ಲಡ ಕೊರ್ಲೆ ನಡ್ದು ಬೋಪರಿಗೆ ಆತ ಒಕ್ಕೊಂದಲ್ಲ ರಾಕ್ಲಿ ಖಂಡಿತವಾದಲ್ಲ ದಡಿಯರೆ ತಾರದೆ ಎತ್ತು ಎಲ್ಲ ಕಾಂಡೆ ಬಲ್ಪು ಎನ್ಮ ಗಂಟೆಗೆ ದೇವಿಯರ್ನ ಪೂಜಾ ಏನಿಡ್ದು ಬೊಕ್ಕ ನಡಿಯರುಂಡು ಮುಕ್ಳು ಈ ನಮ್ನೆ ಗುಂಡಿ ಮಲ್ತಿರ್ನ ಎಂಚ ನಡ್ಪುಣಿಂದ ಯಶವಂತನ್ನೇ ತುಮೂಲ್ ಮಂಡೇಚ ಅಂತ ನುಲ್ಲಿರು ಆಕಲೆ ನಡ್ದು ಬೋರ್ಪರಿಗೆ ಎಸ್ ಬಾಲ್ ಬತ್ತಲೆ ಬಲ್ಟ್ ಯಶವಂತನ್ನೇ ಕುಡೊಂಜಿ ಪಣಂದುಲ್ಲಿರು ಎನ್ಮರೆ ಗಂಟೆಗೆ ಮಾತೆಲ್ಲ ತಯಾರಾದ ಇಪ್ಪೊಡಿಗೆ ಬಲ್ಲಿಜ್ಜ ಬಲ್ಲ ಬಿಡ್ಲೆ ಗಂಟೆಗೆ ಸಜಿ ಬದಕ್ಲು ಬಲ್ಲ ಬಿಡ್ಲೆ ಬಲ್ಲ ಬಿಡ್ಲೆ ದಯವಂತ ಎತ್ತನಕ್ಲು ಪೂರ ಇರ್ಲ ದೇವಸ್ಥಾನದ ಎದುರದ ಕಂಡೋಡು ಬತ್ತದು ನಡಿಯರೆ ಸೇರೋಡು ಬಿಡ್ಲೆ ಬಲ್ಲ ಬಿಡ್ಲೆ ನಿಕ್ಲ ಜಾಸ್ತಿ ಇಜ್ಜ ಅವಳು ಇಜ್ಜ ಹಾಕ್ಲಾಡ ಬಲ್ಲು
ಎಸ್ ಲಕ್ಕಲನ್ನ ಬಲ್ಲು ಬತ್ತಲೆ ಅಣ್ಣ ಬಲ್ಲು ಬತ್ತಲೆ ಟೈಮ್ ಆಂಡ್ ಬಲ್ಲು ಬತ್ತಲೆ ಅಲ್ಲೇ ಅಕಲು ಒಕ್ಕುನೆ ಇಟ್ಟಲ್ಲರ ದಾದ ಅನ್ಪನೆ ಮಲ್ಲೆ 7 ಜನ ಮಾತ್ರ. ಎಸ್ ಬೆಲ್ ಟೈಟ್ ಬಸ್ ಕ್ಯಾಪ್ಟನ್ ಬೆಲ್ ಟೈಟ್ ಸಜಿಬಾ ಬೆಲ್ ಟೈಟ್ ರೆಡಿ ರೆಡಿಯಾ ರೆಡಿ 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 ಅಂತ ಆ ಬಲ್ಲ ಬಿಡೋಡಿಗೆ ಯಾವ ಜಿಗೆ ಹಾಕ್ಲಿ ಅಣ್ಣ ಬಲ್ಲ ಜಾಸ್ತಿ ಇತ್ತನ ಬಿಡ್ಲಿ ರೆಡಿ ಬಲ್ಟಾಯ್ಟ್ ವೇಟಿ ಸಜಿಬಾ ನೈಲಾ ಬಲ್ಟಾಯ್ಟ್ well centered no the middle of rope is that middle devi danchi churu maladundu the rope is Naila side but Naila middle ಮತ್ತೆ ಮಧ್ಯದಲ್ಲಿ ಮಿಡಲ್ ಸ್ವಲ್ಪ ನಾಯಿಲ ಕಡೆಗೆ ಅರ್ಧ ಇಂಚಿನ ಮತ್ತೆ ಸಜೀಪ ಕಡೆಯಲ್ಲಿ ಮಿಡಲ್ ಆಹಾ ಬಾರಿ ಪೊರ್ಲದ ಮ್ಯಾಚ್ ಆದ ಪ್ರಮದನ ಮಾತಿರ್ಲ ಕೊಡಿಕಾಡು ಒಂದು ಆಹಾ ದ ರೋಪ್ ಈಸ್ ನೈಲ ಸೈಡ್ ಓನ್ಲಿ ಸ್ಟಿಲ್ ಈಸ್ ರೋಪ್ ಈಸ್ ನೈಲ 1 minute ಕ್ಲೋಸ್ 1 ನಿಮಿಷ ಮುಕ್ತಾಯವಾಗಿದೆ ಬಲ್ಲೆ ರಡ್ಡಿಂಚಿದಾತು ನಾಯಲಾಗ പോകുന്നുണ്ടോ the rope is Naila side ಆಹಾ ಸಜಿಪಾ ಕೊರ್ಲೆ ಸಜಿಪಾ the Naila is top ಮೂಜಿಂಚಿದಾತು ಬಲ್ಲೆ ನಾಯಲಾಡುಂಟು ಬಲ್ಲೆ ಮತ್ತೆ ಸಿದ್ದಿನ ಕಾಳಗ ಬರನುಂಡ ಸಜಿಪಗ ಬಲ್ಲೆ ಅಂತರ ಕಮ್ಮಿ ಆവുന്നുണ്ട് മൂജിഞ്ചിത്തിന ബല്ലെ രണ്ടിഞ്ചിനകത്ത് നായല സൈഡ് ഉണ്ടോ പിര നായല കടക്ക് മാലൊന്നുണ്ട് ബല്ല് 2 minutes completed last 1 minute 2 ನಿಮಿಷ ಮುಕ್ತಾಯ ಆಯ್ತದೆ ಲಾಸ್ಟ್ 1 ನಿಮಿಷ ನಾಯಲ ಆಮೇಲೆ ನಾಯಲ ಎ ಅಂಡ್ ಟೀಮ್ ಎಕ್ಸ್ಚೇಂಜ್ ಎ ಪ್ರಮದನ ಜಿದ್ದ ಹೋರಾಟ ಕೊರಿಯರು ಸಜಿಪದ ಕ್ಲಾಂಡ ಮೇಲುಗೈಯಾದ ನಾಯಿಲ ದಕ್ಕಲೆ ದೊಮ್ಮದ ಎಗ್ಗೆಗೆ ಕಾರ್ದಿ ಒಂದುಲ್ಲೇರೆ ನಾಯಿಲ ದಕ್ಕಲೆ ಅಂತ ಒಕ್ಕುನ ಕಮ್ಮಿ ಅನ್ಪ್ಲೇನ ಒಕ್ಕದು ಗುಂಡಿ ಆಂಡಿ ದಯವಂತದ್ದು ಪಿರಾವಂತಲೆ ಬಾಕಿ ದಕ್ಕಲೆ ದಯವಂತದ್ದು ಟೀಮ್ ದಕ್ಕಲೆ ಎಂಕ್ಲಡಕ್ಕೆ ಏನೊಂದುಲ್ಲೇರೆ ದಯವಂತದ್ದು ಬಲ್ಲ ಬಿಡ್ದು ಪಿರಾವಂತಲೆ ಅಪ್ಪ ಮಾತಾಡಕ್ಲ ಸೋಕು ತೋಜನ್ಲ ಲೈವ್ ಇಡ್ಲ ಸೋಕು ತೋಜನು ಒಕ್ಕದು ಆದಿತ್ತುಂಡ ಬಲ್ಲ ಬತ್ತಲೆ ನಾಯಿಲ ದಕ್ಕಲು ಮುಲ್ಲ ಟೀಮ್ ಎಕ್ಸ್ಚೇಂಜ್ ಎ ಪಿಕ್ ದ ರೋಪ್ ಪ್ಲೀಸ್ ಟೈಮ್ ಇಜ್ಜಿನ ಮಡ Yes, pick up the rope. ಬಲ್ ಬತ್ತಲೆ ಜಾಸ್ತಿ ಟೈಮಿಂಗ್ ಸ್ಕೋರ್ ಪೂಜಾ ಬಲ್ ಬತ್ತಲೆ pick the rope. ಬೇಗ ನಾಯಿಲ ದಕ್ಕಲೆ ಬಲ್ ಬತ್ತಲನ್ನ
ಬಲ್ಲುಂಡತೆ ಅವಳು ಮೊಲ್ಲ ಬಲ್ಲುಂಡತೆ ಬರ್ತಿ ಯಾವತ್ತ ಬಲ್ಲೆ ಅವಲಾತೆ ಪುನಿ ಅಣ್ಣ ದಯಮತ್ತದು ಪಿರೋಬಲೆ ದಯಮತ್ತದು ಅವಲೇರು ಪ್ಲೀಸ್ ಚೂರು ಪಿರೋಲೆ ಭಾಸ್ಕರ್ ಚೂರು ಪಿರ ಕಡಬಿಡ್ಲೆ ಪೂರಲ್ಲ ಎಸ್ ವೆಲ್ ಟೈಟ್ ಬತ್ತಿ ಕ್ಯಾಪ್ಟನ್ ಬಲ್ಲವತ್ತಲೆ pick up the rope with captain ready बल्ले आजा बल आउल लाते पुणे Yes, well tight. What team? Team Exchange. Sridevi Nailaye. Ready? Yes. The rope is instantly Exchange side. Exchange janchi balle maldundo. ಹೋರಾಟ ಏರ್ಪಡ್ತಾ ಇದೆ ಅಲ್ಪ ಓಲಾಳ ಪುದಾರ ಬುಡ್ದಿತ್ತನ ದಯದಿದೆ ಏರಲ್ಲ ಭಾಗವಹಿಸದು ಪ್ರಥಮ ಆತನ ದ್ವಿತೀಯ ಸ್ಥಾನ ಪಡೆದಿತ್ತನ ಅಲ್ಪ ಕೌಂಟರ್ ಬರ್ತದೆ ಅವಕಾಶ ಉಂಡು ಒಂಜಿ ವೇಳೆ ಪುದಾರ ಬುಡ್ದು ಬೋದಿತ್ತನ ಗಮನಕ್ಕೆ ಕೊಂದಲ್ಲ ಎಂದು ಪಡೆದಿಲ್ಲ ವಿನಂತಿ ಮಾಡ್ತಂದಿಲ್ಲ The rope is stuck in 5 inches of Team Exchange side. Balle Panoli wild undo 1 minute closed. 1 ನಿಮಿಷ ಮುಕ್ತಾಯವಾಗಿದೆ ಅಂತಿಮ 2 ನಿಮಿಷಗಳ ಆಟ ಮಾತ್ರ ಬಾಕಿ ಬರೋಬ್ಬರಿ 4 ಇಂಚಿನಷ್ಟು ಹಗ್ಗ ಟೀಮ್ ಎಕ್ಸ್ಚೇಂಜ್ ಕಡೆಗೆ ಕರು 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 ವಂಜಿ ವಂಜಿ ಎಂಬಂತಹ ಸತ್ತು ಕೇಳುವಾಗ ಆಹಾ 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 ಮತ್ತೆ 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 ಎಕ್ಸ್ಚೇಂಜ್ ಕಡೆಗೆ ವಾಲ್ತಾ ಇದೆ ಟೀಮ್ ಎಕ್ಸ್ಚೇಂಜ್ ಟೀಮ್ ಎಕ್ಸ್ಚೇಂಜ್ ಟೀಮ್ ಎಕ್ಸ್ಚೇಂಜ್ Anandu match ay bokka ata wo ratanigu matra gottipuna ikke na Next match Janya Yela Naila Vila ready adipodu Janya A versus Naila B ನಿತಿನ್ ಏತನ ಮ್ಯಾಚ್ ಆವೊಂದುಂಡಿತ್ತೆ ಒಂದೈತೆ ಏತನ ಮ್ಯಾಚ್ ಎಂದು ಗೊತ್ತಿಜ್ಜಿ ಅವ್ರ ಅತಂಡೈತೆ ಕೇನಡಾತೆ ನಾನ ಎಲ್ಲ ಮ್ಯಾಚ್ ಆವೊಂದುಂಡು ನನ್ನ ಏತ್ ಮ್ಯಾಚ್ ಉಂಡು ನಾನೊಂಜಿ 4 ಮ್ಯಾಚ್ ಉಂಡು ನಾನು ಆತೆ ಲಾಸ್ಟ್ 4 ಜನ ಮೂಜಿ ಆತೆ ಮೂಜಿ ಮ್ಯಾಚ್ ಇಪ್ಪುನಿ ಎಂದು ಬಿಟ್ಟ ಪ್ರಮೋದನ ಒಂದು ಬಿಟ್ಟ ಮೂಜಿ ಮ್ಯಾಚ್ ಇಪ್ಪುನಿ ಎಸ್ ಬಲ್ಟೆ ಕತ್ತಲೇನ ಅಣ್ಣ 2 ನಿಮಿಷ ಜಾಸ್ತಿ ಕೊರ್ಪು ಜೀವಲ್ಲ ಗೊತ್ತುನದೆ ಬಲ್ಟೈಟ್ ಪಿಕ್ ಅಪ್ ದ ರೋಪ್ ಬೋತ್ ಸೈಡ್ ಪಿಕ್ ಅಪ್ ದ ರೋಪ್ ಬಲ್ಲಿಜ್ಜ ಅಣ್ಣ ಬಲ್ಲು ಕೊರ್ಲೆ ಆಗ್ಲೇ ಬಲ್ಲಿಜ್ಜಿಗೆ ಬಲ್ಲು ಕೊರ್ಲೆ ಚೂರು ಆ ವೈಪಡಿಗೆ ವೈಪ್ಲೆ ಬೋಡೇನಾಥ ವೈಪ್ಲೆ ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಮದಿಮಾಯರ ಮನ್ನಡೆ ವೈಪಲೆ ಕುರಾಲಗಾದ ಕೆಸರದ ಗೊಬ್ಬು ಈ ಬರ್ತಡು ಬಿನ್ನೇರ್ನ
ಚಾವಡಿಡ್ ಈ ಪೊರ್ತುಡು ಮಿತ್ತ ಚಾವಡ ಆಸೀನರಾದರೆ ಗೌರವಾನ್ವಿತ ಗಣೇಶ್ ಪೂಜಾರಿ ಬೋಲಿಯಾರು ದೆದು ಬೋಲಿಯಾರು ಮೇರೆ ದಿಶಾ ಎಲೆಕ್ಟ್ರಿಕಲ್ ಮಾಲಕಿಯರು ಅಂಚನೆ ನಮ್ಮ ಆತ್ಮೀಯರು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮಲ್ಲ ರೀತಿಯ ಸಹಕಾರ ಕೊರಂದು ನಮ್ಮೊಟ್ಟಿಗೆ ಒಪ್ಪಣ ಅಂಚನ ಗಣೇಶ ಹೆಸರು ಗೊಬ್ಬು ಮೋಕೆಡೆ ಎದ್ಕೊಂಡಿಲ್ಲ ಮೇರೆಗೆ ರಮೇಶ್ ಪೂಜಾರಿ ಅಣ್ಣಪ್ಪಾಡಿ ಮೇರೆ ಬಚ್ಚಿರ ಬಜ್ಜೆ ಕೊರದು ಈ ಕೆಸರದ ಗೊಬ್ಬು ಮೋಕೆಡೆ ಎದ್ಕೊಂಡಿಲ್ಲ. ಎಸ್ ಬಲ್ಟೈಟ್ ಅಣ್ಣ ಟೈಮ್ ಇಸ್ ಬಲ್ಟೈಟ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇದು ಬೋಲಿಯಾರ ನೆತ್ತ ನಿಕಟಪೂರ್ವ ಅಧ್ಯಕ್ಷರು ಕರೀನಾ ಬೇಗ ಬಲ್ಟೈಟ್ ಕರೀನಾ ರೆಡಿ ಕ್ಯಾಪ್ಟನ್ ರೆಡಿ ಎಡ್ಡೆ ಕಾರ್ಯಕ್ರಮವನ್ನು ರೂಪುರೇಷ ಮಲ್ತಂದು ಬರ್ತದೆ ಜನಮಾನ್ಯರ ಮಾತೆಲ್ಲ ಸಂಪರ್ಕದ ನಮ್ಮೊಟ್ಟಿಗೆಲ್ಲರೂ ಅರಣ್ಯ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದು ರೆಡಿ ಅಂಚನೆ ನಮ್ಮೊಟ್ಟಿಗೆ ಗುರುಮಂದಿರ ಮೇಲ ನಮ್ಮೊಟ್ಟಿಗೆ ಎದ್ಕೊಂಡೊಂದಿಲ್ಲ ಗೌರವಾನ್ವಿತ ರವಿ ಪೊಂಬದ ಮೇರ್ ಮಿತ್ತ ಚಾವಡಿ ಬರ್ತದೆ ನಮ್ಮೊಟ್ಟಿಗೆ ಈ ಕೆಸರದ ಗೊಬ್ಬಡು ಪಾಲು ಪಡೆಯೋಡು ಪಣ್ಣದ ಮೋಕೆಡ್ ಒಂದಿಂಚಿದಾತು ಮಾತ್ರ ಬಲ್ಲೆ ಎಕ್ಸ್ಚೇಂಜ್ ಓನ್ಲಿ 1 inch rope is exchange side ಬಲ್ಲೆ ಅಡೆಗೆ ಒಂದದನು ಮತ್ತೆ ಪ್ರಬಲ ಗೆಲುವಿಕೆಯ ಕಾರಣ ಸಾಗಿ ಬರ್ತಾ ಇದೆ. ಮತ್ತೆ ನಿರೀಕ್ಷೆಯ ಆಟಗಳು ಕಂಡು ಬರುವಾಗ ಹರ್ಷೋದ್ಗಾರವಂತೂ ಮಾತ್ರ ಕೇಳಿ ಬರ್ತಾ ಇದೆ. ಹಗ್ಗ ಇನ್ನು ಕೂಡ ಎಕ್ಸ್ಚೇಂಜ್ ಕಡೆಯಲ್ಲಿ. The rope is 2 inches of exchange side. The team exchange. 1 minute closed. 1 ನಿಮಿಷ ಮುಕ್ತಾಯವಾಗಿದೆ. 2 ನಿಮಿಷದ ಆಟ ಬಾಕಿ ಉಳಿತಾ ಇದೆ. 2 ಇಂಚಿನಷ್ಟು ಹಗ್ಗ ಟೀಮ್ ಎಕ್ಸ್ಚೇಂಜ್ ಕಡೆಗೆ ವಾಲ್ತಾ ಇದೆ. ಟೀಮ್ ಎಕ್ಸ್ಚೇಂಜ್ ಪ್ರಾಬಲ್ಯವನ್ನು ಕಾಯ್ದುಕೊಳ್ತಾ ಇದೆ. ಬೇಕಾಗಿದೆ ನಾಯಲಕ್ಕೆ ಇನ್ನು ಉತ್ತಮವಾದ ಅಡಿಪಾಯದಾಟ. ಬರಡೆ ಮತ್ತೆ ಅಂತರ ಕಡಿಮೆಗೊಳಿಸುವ ಪ್ರಯತ್ನ ಸಫಲವಾಗ್ತಾ ಇದೆ. ಕೊಂಚ ಮಟ್ಟಿಗೆ ಹಗ್ಗ ನಾಯಲ ಕಡೆಗೆ ವಾಲ್ತಾ ಇದೆ. 1 ಇಂಚಿನಷ್ಟು ಮಾತ್ರ ಪನೋಲಿ ಕ್ಷಮಿಸಿ ಎಕ್ಸ್ಚೇಂಜ್ ಕಡೆಯಲ್ಲಿದೆ. ಆದರೂ ಕೂಡ 2 minutes ಕಂಪ್ಲೀಟೆಡ್. 2 minutes ಕಂಪ್ಲೀಟೆಡ್. ಲಾಸ್ಟ್ 1 minute. ಲಾಸ್ಟ್ 1 ನಿಮಿಷ ಬಾಕಿ ಪನಿ ಬಲ್ಲಿ 2 ಇಂಚಿದಾತ ಟೀಮ್ ಎಕ್ಸ್ಚೇಂಜ್ ಇಟ್ಟು ಲಾಸ್ಟ್ 1 minute. ಎಸ್ ಬರಡೆ ಲಾಸ್ಟ್ 30 ಸೆಕೆಂಡ್. 30 ಸೆಕೆಂಡ್ಗಳ ಆಟ ಬಾಕಿ. ಲಾಸ್ಟ್ 30 ಸೆಕೆಂಡ್. ಲಾಸ್ಟ್ 10 ಸೆಕೆಂಡ್. 10 9 3 2 1. ಎಸ್ ಈ ಪಂದ್ಯಾಟವನ್ನು ಟೀಮ್ ಎಕ್ಸ್ಚೇಂಜ್ ಮಲನ ನಾಯಿಲ ಬಿ ಬೊಕ್ಕ ಜನ್ಯ ಎ. ನಿತಿನ್ ಬಲ್ಲೆ ಬ್ರಾದನ ಕರೆಕ್ಟ್ ಅದು ಏತ್ ಮ್ಯಾಚ್ ಉಂಟು ಬಲ್ಲೆ ಮೂಜಿ ಮ್ಯಾಚ್ ಇಪ್ಪುನಿ ಕಾಯಿಲ್ಲನ ಅನ್ನ ಬಲ್ಲವತ್ತಲೆ ಸಮಯಾವಕಾಶ ಕಮ್ಮಿಂಡು ಸಭಾ ಕಾರ್ಯಕ್ರಮ ಆಯರಂಡು ದಯಮಂತದ ఆయన ಅತ್ತು ಬೇಗ ಎಂಕ್ಲೊಟ್ಟಿಗೆ ಸಹಕಾರ ಮನ್ಪುಲೆ ಒಕ್ಕುನೊಂದು ಚೂರು ಕಮ್ಮಿ ಮನ್ಪುಲೆ ಎಕಡಾಕಲ ಒಕ್ಕಿನ ಇಪ್ಪೋಡು ಐಟ ಚೂರು ತಯಾರಾಲೆ
ಸೆಮಿಫೈನಲ್ ಪಂದ್ಯಾಟ ಶ್ರೀದೇವಿ ನಾಯ್ಲಾ ಬಕ್ಕ ಶ್ರೀ ಜನ್ಯ ಫ್ರೆಂಡ್ಸ್ ಎ. The first semi-final of Sridevi Friends Naila B and Janya Friends A. Revantu dame team untina clear la. Sabota zur pira untale semi-final match. ಬಲ್ ಬತ್ತಲೆ ಬಲ್ ಬಲ್ ಬತ್ತಲೆ ಬಲ್ ಬತ್ತಲೆ ನಾಯ್ಲಾ ದಯಮಂತದು ಎಕ್ಕಡ ದಕ್ಕಲೆ ಸುಮಾರು ಒಕ್ಕುದೇರು ನನ್ನಲ್ಲ ಒಕ್ಕುವರತ್ತೆ ಇಂದಿತ್ತೆ ರೆಡ್ ಮೂಜಿನ ರೌಂಡ್ ದ ಮ್ಯಾಚ್ ಗೆ ಬರಂದುಲ್ಲ ಅದಕ್ಕೆ Pick the rope. Valvatalena, Janya and Naila. Rapa. The first semi-final is Sridevi Friends Naila versus Janya Friends A. The second semi-final is Team Exchange A versus Panoli Bail A. A second semi-final ready adipadu Panoli Bail A bokka Team Exchange A tanda. ನನ್ನ ಬಲ್ ಬತ್ತಲನ್ನ 2 ನಿಮಿಷ ಟೈಮ್ ಮುಗಿನತೆ 2 ನಿಮಿಷ ಮಾತ್ರ ಕೊರ್ಪುನಿ ಗೊತ್ತು ನಿಕ್ಲೆ ವೈಪುನಕ್ಲೆ ದಯಮಂತದು ಆಯ್ನಾತ್ ಬೇಗ ಪ್ಲೀಸ್ ಬಲ್ ಬತ್ತಲೆ ಜನ್ಯ ಪಿಕ್ ದ ರೋಪ್ ಬೇಗ ಬೆಲ್ ಟೈಟ್ ಕ್ಯಾಪ್ಟನ್ ಎಸ್ ಬೆಲ್ ಟೈಟ್ ರೋಪ್ ಕೊರ್ಲೆ ಅಂತ ಬಲ್ಲ ಬಿಡ್ಲೆ ಏಮೆಟ್ ಕಮ್ಮಿನ್ ಬರ್ತಿ ಪುನಿ ಬಲ್ ಯಾವ ಅನ್ನ ಬಲ್ಲ ಬಿಡ್ಲೆ ಉಂಡತಿ ಜಾಸ್ತಿ ಇತ್ತು ಬಿಡ್ಲೆ ವೈಪುಲೆ ಬಲ್ಲೆ ಬೈಜಿ ಅಡಿಗೆ ವೈಪುಲೆ ಬಿಡ್ಲೆ ಬಲ್ಲ ಜಾಸ್ತಿ ನೋಲ್ ಬರಡು ನಲ್ಲ ಬಿಡ್ಲೆ ಯಾವ ಜಿ ಬಿಡ್ಲೆ ಅಂತೆ ಬಲ್ಲೆ ಎಸ್ ವೆಲ್ ಟೈಟ್ ಬೋತ್ ಟೀಮ್ ಕ್ಯಾಪ್ಟನ್ ಅಣ್ಣ ದೇವಿದಾಕಲ್ ಚೂರು ಫಿರಬಹುದು ಆಮೇಟ್ ಚೂರು ಫಿರೋಂತಡು ಅಣ್ಣ ಚೂರು ಫಿರೋಂತಲೆ ದಯವಂತದು ಎಸ್ ರೋಪ್ ಈಸ್ ಸೈಡ್ ಆಫ್ ಜನ್ಯ ಕಡೆಯಲ್ಲಿ ಹಗ್ಗ 2 ಇಂಚಿನಷ್ಟು ಹಗ್ಗ ಫ್ರೆಂಡ್ಸ್ ಜನ್ಯ ಪಾಳಯದಲ್ಲಿದೆ ದೇವಿ ಫ್ರೆಂಡ್ಸ್ ನಾಯ್ಲಾ ಸಮಗ್ರ ಹೋರಾಟದಲ್ಲಿ ತನ್ನನ್ನು ತೊಡಗಿಸಿಕೊಳ್ಳುವಾಗ ಮತ್ತೆ ಪ್ರಯತ್ನವಂತ ಸಾಗಿ ಬರ್ತಾ ಇದೆ. ಮತ್ತಷ್ಟು ಹೊರವನ್ನು ನೀಡ್ತಾ ಇದೆ ದೇವಿ ಫ್ರೆಂಡ್ಸ್ ನಾಯ್ಲಾ. The rope is Team Janya side. ಮೂಜಿಂಚಿದಾತು ಬಲ್ಲು ಜನ್ಯ ಕಡೆಟುಂಡು 1 minute caused 1 ನಿಮಿಷದ ಆಟ ಮುಕ್ತಾಯವಾಗಿದೆ. ಬಲ್ಲೆ ಬರನುಂಡು ಬಲ್ಲೆ ನಾಯಲದಂಚಿ ಬರನುಂಡು ಅಂತರ ಕಡಿಮೆಯಾಗ್ತಾ ಇದೆ. ಕೆಸರದ ಗೊಬ್ಬುದ ಬಲ್ಲಿದ ಪಂತ ಬಾರಿಸೋಕಡು ಮೂಡೋದು ಬಣ್ಣಗ 4 ಇಂಚಿ 5 ಇಂಚಿ 6 ಇಂಚಿ 7 ಇಂಚಿದಾತು ಬಲ್ಲೆ ಜನ್ಯ ಕಡೆಗೆ ಬೋತು.
ಪ್ರಥಮ ಸುತ್ತು ಮುಕ್ತಾಯವಾಗಿದೆ. ಅನಾನಷ್ಟದ ಗೊಬ್ಬರ ರೆಡಿ ಪಡನ್ನ ಟೀಮ್ ಎಕ್ಸ್ಚೇಂಜ್ ಪನೋಲಿ ಬಯಲು ಬೊಕ್ಕದ ಸೆಮಿಫೈನಲ್ ಪಂದ್ಯಾಟ ಟೀಮ್ ಎಕ್ಸ್ಚೇಂಜ್ ಎ ಬೊಕ್ಕ ಪನೋಲಿ ಬಯಲು ಒಂದು ಪ್ರಥಮ ಸೆಮಿಫೈನಲ್ ಒಂದುಂಡು ರೈಟ್ ವಿನ್ ಆಯ್ನಕಲು ಸೀದಾ ಫೈನಲ್ ಪ್ರವೇಶನ ಖಾತ್ರಿ ಮಂತೋನ್ವೇರು. ಹರಿ ಓಂ. ದಯದಿದ ಅಲ್ಪೊಂಜಿ ಮಾರ್ಗಡು ಮಾರ್ಗದ ಮಿತ್ತಮೇಟಿ ಇಲ್ಲದ ಅಲ್ಪೊಂಜಿ K19 MM 5209 ಗಾಡಿ ಒಂಜಿ ಅಡ್ಡೊಂಡಿಗೆ ದಯದಿದು ಇಡೆಗೆ ಬತ್ತಿನಗಲಂಡ ಏರಲ್ಲ ಆ ಗಾಡಿನ ಎತ್ತದ ಅಲ್ಪ ಪೋಯರ್ ಒಂಜಿ ಅವಕಾಶ ಮಲ್ತುಕೊರಡು 5209 ಒಂಜಿ ಶಿಫ್ಟ್ ಕಾರ್ ದಯದಿದು ಅಲ್ಪ ಅಡ್ಡದೀತರಿಗೆ ಐನೂರ ಎತ್ತದ ಸಾಕಾರ ಮಲ್ಪಡು ಅನ್ನೋದು ಕೇಳೊಂದಿಲ್ಲ. ಅಣ್ಣ ಬಲ್ಲ ಬೋರ್ಡ್ ಹೋಯ್ತಲ್ಲ ನಿಖಿಲ್ ಒಕ್ಕುನ ಬಿಡ್ದು ಬಲ್ಲ ಯಾವತ್ತಲ್ಲ ಯಾವ ಒಕ್ಕಿನ ಬೇಗ ಬಲ್ಲ ಬತ್ಲೆ ಅವಳೊಂದು ಎಕ್ಸ್ಚೇಂಜ್ ದಾಖಲೆ ಕಾತೊಂದಿರ್ಲೇರು ನೆಕ್ಸ್ಟ್ ಮ್ಯಾಚ್ ಎಂಕ್ಲೆ ಏಪ ಆರ್ಪುಂಡು ಎಂಕ್ಲೆ ಏಪ ಮ್ಯಾಚ್ ಆರ್ಪುಂಡು ಬಲ್ಟಾಯ್ಟ್ ಅಣ್ಣ ಬಲ್ಲ ಬತ್ತಲೆ ಬಲ್ಟಾಯ್ಟ್ ಕ್ಯಾಪ್ಟನ್ pick up the rope. ಅಣ್ಣ ಬಲ್ಲ ಬಿಡ್ಲೆ ಬಲ್ಟಾಯ್ಟ್ ಬತ್ತಲೆ ಅಣ್ಣ ಬಲ್ ಬತ್ತಲೆ ರೇವಂತದೆ ಬಲ್ಟಾಯ್ಟ್ ಕ್ಯಾಪ್ಟನ್ ರೆಡಿ कैप्टन रेडी चोर फिरा ले निकले रेडी वेल्टेड लोड आहा द रोप is ಅರ್ಧ ಇಂಚಿದಾತೆ ಜನ್ನ ಕಡೆಟುಂಡು ಪ್ರಯತ್ನ ಬರ್ತಾ ಇದೆ ನಾಯಿಲ ಕಡೆಯಿಂದ ಪ್ರಯತ್ನ ಬರ್ತಾ ಇದೆ ಆಹಾ ಬಹಳಷ್ಟು ಜಿದ್ದಿನ ಕಾಳಗ ಏರ್ಪಡ್ತಾ ಇದೆ ಹಗ್ಗ ಜಗ್ಗಾಟ ಪಂದ್ಯ ಅಂತದಲ್ಲಂತೂ ತನ್ನೆಡೆಗೆ ಸೆಳೆದುಕೊಳ್ಳುವಂತಹ ಪ್ರಯತ್ನಗಳು ಸಾಗಿ ಬರುವಾಗ ಮತ್ತೆ ಓಹೋ ಸೆಂಟರ್ ಆಗಿದ್ದಂತಹ ಹಗ್ಗ ಮತ್ತೆ ಜನ್ನ ಕಡೆಗೆ ವಾಲ್ತಾ ಇದೆ ಒಂದಿಂಚಿದಾತು ಮಾತ್ರ ಬಲ್ಲಿಪ್ಪುನಿ ಆಹಾ the rope is stuck on ಜನ್ಯ ರಟ್ಟಿಂಚಿದಾತು ಬಲ್ಲ ಜನ್ಯಗ ಮತ್ತೆ ಬರ್ತಾ ಇದೆ
1 minute close. 1 ನಿಮಿಷ ಮುಕ್ತಾಯ. 1 ನಿಮಿಷ ಮುಗಿದ ನನ್ನ ಲಾಸ್ಟ್ 2 minutes. ಮತ್ತೆ ಪ್ರಯತ್ನ ಬರ್ತಾ ಇದೆ. ನಾಯ್ಲಾ ಆಹಾ ಬಲ್ಲೆ ಜನ್ಯ ಕಡೆಟಿ ಅಂಚಿಂಚಿ ಬಂದ ಬಲ್ಲೆ. ಆಹಾ ಸಮಯ ಓಡ್ತಾ ಇದೆ. 1 ಇಂಚ್ ದಾತು ಮಾತ್ರ ಬಲ್ಲ ಜನ್ನಡಿಪುಣೆ ವೈವಿ. ಆಹಾ 2 minutes closed. 2 ನಿಮಿಷ ಮುಕ್ತಾಯ. 2 ನಿಮಿಷ. ಬಲ್ ಈ ಸೆಂಟರ್. ನಾಯ್ಲಾ ಕಡೆಗೆ ಹಾಕ. ನಾಯ್ಲಾಡೆ 5 ಇಂಚ್ ಬಲ್ಲ ನಾಯ್ಲಾ. ಆಹಾ ವಾಟ್ ಎ ಕಾನ್ಫಿಡೆನ್ಸ್ ಫಾರ್ ನಾಯ್ಲಾ. ಅನ್ನ 7 ಜನ ಗೊಬ್ಬರ 10 ಜನ ಕೋಚು. ಗೊಬ್ಬ ಒಂದು ಇಪ್ಪನಾಗ ಫಂಡ್ರಾಪ್ ಜನ 7 ಜನ ಟೀಮ್ ಉಳ್ಳಾರ 10 ಜನ ಕೋಚ್ ಉಳ್ಳಾರ. ಒಂದೇ ಸೈಡ್ ಒಂತಾರೆ ಒಂಜಿ ಕೋಚ್ ಬಂದಿತ್ತ. ಕೋಚ್ ಮಾತ್ರ ದಯಮಾಲ್ತ ಸಹಕಾರ ಮಲ್ಪಲೆ. ಓಕೆ ಫಸ್ಟ್ ಇಲ್ಲಿ ಬಲೆ ಕ್ಯಾಪ್ಟನ್ ಪ್ಲೀಸ್. ಮಾತಾ ತಂಡದ ಕಲ್ದ ವಿನಂತಿ ದಯಮಾಲ್ತ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪಲೆ. ಒರಿಯೇ ಕೋಚರ್ ಒಂಜಿ ಟೀಮ್ಗೆ ಒರಿಯೇ ಕೋಚರ್ ದಯಮಾಲ್ತದ ಸಹಕಾರ ಮಲ್ಪಲೆ. ಎಸ್ ಆನ್ ದ ಟಾಸ್ ಫಾರ್ ಶ್ರೀದೇವಿ ನಾಯ್ಲಾ. 1 ನಿಮಿಷ. ಅಂಕಣವನ್ನು ಹೇಮಂತ್ ಆರ್ಗನೈಸರ್ ಪ್ಲೀಸ್. ಹೇಮಂತ್ ಧನು ಬಲೆ ಹೊರ ಬಲೆ ಇಡೆ ಬಲೆ ಧನು ಮೂಲೆ ಜಸ್ಟ್ ಬಲೆ ಬೇತೇರುಲ್ಲೆ. ದಯವಂತದು ನಿಖಿಲೆ ಗುಂಡಿ ಹೋಕ್ಕುನಾಗಲ 7 ಜನ ನಿಖಿಲೆ ಹೋಕ್ಕುಲೆ ಊರಲ್ಲೆಪ್ಪರು ಪಿರ ಕೋಚ್ಲ 7 ಜನ ಮನ್ಪರಿಜ್ಜೆ ದಯವಂತದು ಎಂಕ್ಲೊಟ್ಟಿಗೆ ಸಹಕಾರ ಮನ್ಪಲೆ. ನಮ್ಮನೆ ಗೊಬ್ಬು ಅಣ್ಣ ರಡ್ಡೆ ತಂಡದ ವಿನಂತಿ 7 ಜನ ಮಾತ್ರ ಗೊಬ್ಬು ನಾಕಲು ಒರಿ ಕೋಚಾರ್ ಬಾಕಿದಾಗಲು ಪೂರ ಸೈಡ್ ಅಂತೋಡು ಪುನೀತ ಬರಿಟ್ಟು ಪೋಲೆ ಅರಿಸಣ್ಣ ಏರ್ಲ ಒಂತೆರೆಜ್ಜಿ ದಯಮಾಲ್ತ 7 ಜನ ಮಾತ್ರ ಉಂತುಲೆ ಮುಲ್ಲಂಚನೆ ಏರೆಗ್ಲ ರಿಯಾಯಿತಿ ಸಿಂಗಲ್ ಕೋಚ್ ಆಮೆಟ್ ಉಂತೋಡು ದಯಮಂತದು ಆ ಸೈಡ್ ಉಂತೋಡು ಪೂರ ಈ ಸೈಡ್ ಏರ್ಲ ಒಂತೆರೆಜ್ಜಿ ಒಂಜಿ ಕೋಚ್ ಮಾತ್ರ ಈ ಸೈಡ್ ಬೊಕ್ಕ ಪೂರ ಆಮೆಟ್ ಸೈಡ್ ಉಂತೋಡು ಮುಕ್ಲೆಗ್ಲ ನಿಕ್ಲೆಗ್ಲ ಆತೆ ಪೂರೆಗ್ಲ ಆತೆ ಪೂರ ಟೀಮ್ಗ್ಲ ನಾನೇ ಪುನಃ 2 ಟೀಮ್ಗ್ಲ ಇತ್ತರ ಬರೋದಿಲ್ಲ. ಎಸ್ ರೆಡಿ. 1 ನಿಮಿಷ ಬಲ್ಲಬತ್ತಲೆ ಜಾಸ್ತಿ ಟೈಮಿಂಗ್ಸ್ ಜನ ಲೈಟ್ ದ ನಮಕ್ ವ್ಯವಸ್ಥೆ ಇಜ್ಜಿ ದಯವಂತದು ಸಿಂಗಲ್ ಕೋಚ್ ಮಾತ್ರ ಬಾಕಿದ ಕ್ಲಾಮೆಟ್ ಉಂಟು ಎಕಡೆ ಬಂತ ದಯದಿದು ಅಣ್ಣನಗಳ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ ಅಲ್ಪ ಶಿಫ್ಟ್ ಕಾರ್ ಒಂಜಿ ಸಾದಿಗೆ ಅಡ್ಡದಿದು ಬೈದಾರೆ K19 MM5209 ದಯದಿದು ಆ ಕಾರ್ ಅಲ್ಪಡ್ದು ಎತ್ತದು ಅಲ್ಪಡ್ದು ಇಲ್ಲದಕ್ಕೆ ಫೈರ್ ಉಂಡಿಗೆ ದಯಮತ್ ಪ್ರವೇದನ 1 ನಿಮಿಷ 6 ಗೊಬ್ಬೊಂದುಲ್ಲೇರು ಅಲ್ಪೋಲೇರಾ ಸರಿ 5 ನಿಮಿಷ ಲಾಸ್ಟ್ ಮ್ಯಾಚ್
ఎస్ వెలువెత్తలే బట్టి నల్ల రెడ్ మ్యాచ్ ఆరండు దయవంతది కత్తలే అనువత్తను బల్ల బుడ్లే ಅಂತ బల్ల బుడ్లే వైపు బల్ల వైపు అన్న సింగల్ కోచ్ ఈ సైడ్ సింಗಲ್ ಕೋಚ್ ಎಕಡೆ ಬಂತ ಸಿಂಗಲ್ ಕೋಚ್ ಈ ಸೈಡ್ ಓಡಿ ಬಾಕಿ ದಕ್ಕಲು ಪೂರಾ ಮೆಟ್ ಅಂತಾడు ದಯವಂತದ್ದು ಏರ್ ಕೋಚ್ ಏರಿ ಬಲ್ಬತ್ತಲೆ ಎಸ್ ಆರ್ ಕೋಚ್ ಬಾಕಿ ದಕ್ಕಲು ಪೂರಾ ದಯವಂತದ್ದು ಅನ್ನ ನಿಕ್ಲೆಟ್ ಕೋಚ್ ಏರಿ ಆರ್ ಕೋಚ್ ಅದೇ ಓಕೆ ಬಾಕಿ ದಕ್ಕಲಿ ಪೂರಾ ಬಲ್ಟೈಟ್ ಬಾರಿ ಪೊರ್ಲದ ಈ ಕೆಸರದ ಗೊಬ್ಬನು ನೇರ ಪ್ರಸಾರವಾದ ನಮ್ಮೊಟ್ಟಿಗೆ ಇನಿ ಪಾಲ್ಪಡುತ್ತೀರಿ ನಮ್ಮ ಕುಡ್ಲದ ಅಕ್ಲೆಗಳ ಈ ಪೊರ್ತುಡು ಉಡಲ ದಿಂಜಿನ ಫೈನಲ್ ರೌಂಡ್ ಎಸ್ ದ ರೋಪ್ ಈ ಸೆಂಟರ್ and ಕೊಂಚ ಮಟ್ಟಿಗೆ ಅಲುಗಾಡ್ತಾ ಇದೆ ಜನ್ಯ ಕಡೆಗೆ ವಾಲ್ತಾ ಇದೆ ಕೊಂಚ ಮಟ್ಟಿಗೆ ಅರ್ಧ ಇಂಚಿನಷ್ಟು ಹಗ್ಗ ಮಾತ್ರ ಮತ್ತೆ ಜನ್ಯ ಸೆಂಟರ್ ಆಹಾ ನಾಯಿಲ ಕಡೆಗೆ ವಾಲುತ್ತಿರುವಂತ ನಾಯಿಲಗು ವಾಲೊಂದು ನಾಣ ಪಿರಜನ್ಯಡುಂಡು ಬಲ್ಲೆ ಜನ್ಯಗ పోనుండు రెడ్డించిదాతి బల్లి జన్యడుండు నాయిಲದ ಪ್ರಯತ್ನ ಬರನುಂಡು ಜನ್ಯ ಆಹಾ ವಾಟ್ ಎ ಫ್ಯಾಂಟಾಸ್ಟಿಕ್ ಮ್ಯಾಚ್ ಬಲ್ಲೆ రెడ్డించిదాತಿ ಜನ್ಯ 1 minute goes 1 ನಿಮಿಷ ಮುಕ್ತಾಯ ಆತನು ಲಾಸ್ಟ್ 2 minutes 1 ನಿಮಿಷ ಮುಕ್ತಾಯವಾಗಿದೆ ಅಂತಿಮ 2 ನಿಮಿಷಗಳ ಆಟ ಮಾತ್ರ ಬಾಕಿ ಬಲ್ಲೆ ಮಾತ್ರ ಜನ್ಯಡುಂಡು ಬಲ್ಲೆ ಖಾಲಿ ರಡ್ಡಿಂಚಿದಾತ ಮಾತ್ರ ಜನ್ಯಡಿಪ್ಪುನಿ ಪ್ರಯತ್ನ ಬರನುಂಡ ದೇವಿ ಸ್ವಲ್ಪ ವಾಲ್ತಾ ಇದೆ ನಾಯಿಲ ಕಡೆಗೆ ಕೊಂಚ ಮಟ್ಟಿನ ಪ್ರಯತ್ನ ಹೆಚ್ಚುವರಿಯಲ್ಲಿ ಬರಬೇಕಾಗಿದೆ ಸ್ವಲ್ಪ ಮಟ್ಟಿಗೆ ವಾಲ್ತಾ ಇದೆ ನಾಯಿಲ ಕಡೆಗೆ ಬರುವಂತಹ ಪ್ರಯತ್ನ ಬರ್ತಾ ಇದೆ ರಡ್ಡಿ ಚಿತ್ರವಲ್ಲ 1 ಇಂಚಿಗೆ ಪಿರ ಸೆಂಟರ್ ಮತ್ತೆ ಜನ್ಯ ಬಲ್ಲು 2 minutes completed. Last 1 minute. 1 ನಿಮಿಷದ ಆಟ ಮಾತ್ರ ಬಾಕಿ. ಜನ್ಯಡುಂಡು ಬಲ್ಲೆ ಲಾಸ್ಟ್ ರಡ್ಡಿಂಚಿದಾತು ಬಲ್ಲೆ ಜನ್ಯಡು ಅಂತರ ಕಡಿಮೆಗೊಳಿಸುವ ಪ್ರಯತ್ನ ಬರ್ತಾ ಇದೆ. ಆಹಾ 30 ಸೆಕೆಂಡ್ ಲಾಸ್ಟ್ 30 ಸೆಕೆಂಡ್ಗಳ ಆಟ ಮಾತ್ರ ಬಾಕಿ 30 ಸೆಕೆಂಡ್ ಗೊಬ್ಬು ಮಾತ್ರ ಅಂತರ ಕಡಿಮೆ ಆಗ್ತಾ ಇದೆ. ಓ ಮೈ ಗಾಡ್ನೆಸ್ ಕೊಂಚ ಮಟ್ಟಿಗೆ ಸೆಂಟರ್ ಆಗಿದೆ ಹಗ್ಗ ಮತ್ತೆ ಲಾಸ್ಟ್ 10 ಸೆಕೆಂಡ್ ಹಗ್ಗ ಜನ್ಯ ಕಡೆಯಲ್ಲಿ ಜನ್ಯ ಸೆಂಟರ್ ಜನ್ಯ ಕಾಂಡದ ಉದಿಪನದ ಲೇಸದ ಬಾರಿ ಪೊರ್ಲು ನಾಸಿಕ್ ಬ್ಯಾಂಡ್ ಪೊಟ್ಟದು ಈ ಲೇಸಿಗೆ ಮೆರುಗು ಕಂತರಂಚಿನ ಫೆರುವ ಫ್ರೆಂಡ್ಸ್ ದ ಜವನೀರ್
ಅಕ್ಲಿಗಳ ಈ ಪೊರ್ತರು ಈ ಗೊಬ್ಬದ ಪರವಾದ ತುಂಬು ಹೃದಯದ ಅಭಿನಂದನೆ ಐತೊಟ್ಟಿಗೆ ಸೋಲ್ಮೆ ಸಂದಾಯಿತ ಮಲ್ತಂದಲ್ಲ. ಯಶಸ್ವಿ ಪಂದ್ಯಕೂಟದ ಪಾಲ್ಪಡೆಯಂಚಿನ ಮಾತ ಸಂಘ ಸಂಸ್ಥೆದ ಸರ್ವ ಸದಸ್ಯರೇ ಅವೇ ರೀತಿ ಮಹಿಳಾ ಒಕ್ಕೂಟ ಸಂಘಗಳು ಮಾತ ಒಟ್ಟು ಪಾಲ್ಪಡೆದು ನಮ್ಮೊಟ್ಟಿಗೆ ಇನಿ ಬಾರಿ ಪರ್ಲದಲ್ಲಿ ಹೆಸರಿಗೆ ಮೆರುಗು ಕೊಡ್ತಾರೆ. ಅಕ್ಲಿಗಳ ಈ ಪೊರ್ತರು ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಂಚನೆ ಸೋಲ್ಮೆ ಸಂದಾಯಿತ ಮಲ್ತಂದಲ್ಲ. ನಿತಿನ್ ಎಸ್ ಸೆಕೆಂಡ್ ಸೆಮಿ ಫೈನಲ್ ಬಲ್ಲ ಕೊರ್ಲೆ ಚೂರು ಬಲ್ಲ ಬಿಡ್ಲೆ ಫೈನಲ್ ಬಲ್ಲ ಹಾಕ್ಲೆ ಸಂತೋಷನ ಬಲ್ಲ ಬಿಡ್ಲೆ ವೈಪ್ಲೆ ಬಲ್ಲ ವೈಪ್ಲೆ. ಸೆಕೆಂಡ್ ಸೆಮಿ ಫೈನಲ್ ಆಫ್ ದ ಟೂರ್ನಮೆಂಟ್ ಪನೋಲಿ ಬೈಲು ಎ ವರ್ಸಸ್ ಎಕ್ಸ್ಚೇಂಜ್ ಟೀಮ್ ಎಕ್ಸ್ಚೇಂಜ್ ಎ. ಕಾಂಡ್ಯದಲ್ಲ ಲಘು ಉಪಹಾರದ ವ್ಯವಸ್ಥೆ ಚಾ ತಿಂಡಿದ ವ್ಯವಸ್ಥೆಗೆ ಪ್ರತಿ ಒಂಜಿ ಇಲ್ಲಲ್ಲ ಕೈತಲ್ದ ಮುಲ್ಪದ ಇಲ್ಲದಕ್ಕೆ ಪುಂಡಿ ಮಲ್ತದ ಕೊರ್ದು ವ್ಯವಸ್ಥೆಗೆ ಸಾಕಾರ ಮಲ್ತದ ಅಕ್ಲಿಗೆ ಮಾತ್ರ ಅಕ್ಕನಕ್ಲಿಗೆ ಅಣ್ಣನಕ್ಲಿಗೆ ಮಾತಾಡಿಗಲ್ಲ ಈ ಪೊರ್ತರು ಅಭಿನಂದನೆ ಸಲ್ಲಿಸೋ ಒಂದು ಅಂಚನೆ ಸೋಲ್ಮೆ ಸಂದಾಯಿತ ಮಲ್ತಂದಿಲ್ಲ. ಅವೇ ರೀತಿ ಬಾರಿ ಪೊರ್ಲದ ಉಪ್ಪಡಚ್ಚಿಲ್ದ ಕಜಿಪುಣ್ಣನಕ್ಲು ಮಾತೆಲ್ಲ ತಿಂತಾರೆ. ಆ ಉಪ್ಪಡಚ್ಚಿಲ್ ಪಾಡಿಯರ ಕರಿನ ಹೊರಡೆ ಮಾತ ಅಕ್ಕನಕ್ಲು ಅಣ್ಣನಕ್ಲು ಬರ್ತದೆ. ಈ ದೇವಸ್ಥಾನದ ಒಟ್ಟಾರಡೆ ಪಚ್ಚಿಲ್ ದೆತ್ತದು ಪೆಲಕಾಯಿನ ಮೂರ್ದು ಪಚ್ಚಿಲ್ ದೆತ್ತದು ಸಾಕಾರ ಮಲ್ತಿದ್ದಾರೆ. ಆಗ್ಲಿಗಲ ಈ ಪೊರ್ತುಡು ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸೋ ಒಂದು ಅಂಚನೆ ಸೋಲ್ಮೆ ಸಂದಾಯಿತ ಮಲ್ತಂದಿಲ್ಲ. ಎಸ್ ಬರ್ಬತ್ಲೆ ವೆಲ್ ಟೈಟ್ ಬೋತ್ ಟೀಮ್ ಕ್ಯಾಪ್ಟನ್ ಟೀಮ್ ಎಕ್ಸ್ಚೇಂಜ್ ಬಲ್ವತ್ತಲೆ ಅಂತಿಮ 2 ಪಂದ್ಯಾಟಗಳು ಮಾತ್ರ ಬಾಕಿ ಉಳಿತಾ ಇದೆ. ಅಣ್ಣನಕ್ಲಿ ನಾಯ್ಲದ ತಂಡ ಮಲ್ಲ ರೀತಿ ನಾಯ್ಲದಕ್ಲಿ ಎಡ್ಡೆಗೆ ಹೋಗುವುದರಿಂದ ಖಂಡಿತವಾದಲ್ಲ ಅಕ್ಕನ ಆ ಉಮೇದಿಗೆ ಎಂಗಿಲ್ ಮುಲ್ಪಡ್ದೆ ಖುಷಿ ಪಡೆ ಹೊಂದಿಲ್ಲ. ನಾಯ್ಲದಕ್ಲಿಗೆ ಖಂಡಿತವಾದಲ್ಲ ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ. ಅವೇ ರೀತಿ ಇನಿ ಮಧ್ಯಾಹ್ನದ ಒಣಸದ ವ್ಯವಸ್ಥೆಗೆ ಸಾಮಾನ್ದ ಕುಶೇಕ್ಷ ಯಾರು ಅನ್ನಪ್ಪಾಡಿ ಮೇರೆ ಕೊರ್ದು ಸಾಕಾರ ಮಲ್ತಿದ್ದಾರೆ. ಸಲ್ಲಿಸ ಅಂಚನೆ ಸೋಲ್ಮೆಲ್ಲ ಸಂದಾಯಿತ ಮಲ್ತೊಂದಿಲ್ಲ. ನನಾತ್ ಕಾರ್ಯಕ್ರಮದ ಯಶಸ್ವಿ ಪಾಲ್ಪಡೆಯಂಚಿನ ಅವಕಾಶ ಒದಗದು ಬರಡೆ. ಗೆಟ್ ರೆಡಿ ಪಿಕ್ ಅಪ್ ದ ರೋಪ್ ಬೋತ್ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ. The rope is center. Rope is one side. We can exchange. 1 inch ದಾತಿ ಬಲ್ಲೆ ಎಕ್ಸ್ಚೇಂಜ್ ದ ಕಡೆ ಇಟ್ಟುಂಡು ದ ಟೀಮ್ ಎಕ್ಸ್ಚೇಂಜ್. రెడ్ ఇంచ్ దాటి మాలందుండు బల్లు టీమ్ ఎక్స్చేంజ్ కడికి మాలందుండు. The rope is stopped. రెడ్ ఇంచ్ దాటి బల్లు టీಮ್ ಎಕ್ಸ್ಚೇಂಜ್ ಕಡೆ ಟಿಪ್ಪುನಗ ಬಲ್ಲೆ ಹೊಂದುದುಂಡು. ಪ್ರಯತ್ನ ಬರ್ತಾ ಇದೆ ಪನೋಲಿ ಬೈಲ್ ಕಡೆಯಿಂದ ಪ್ರಯತ್ನ ಬರ್ತಾ ಇದೆ. ಹೊರಪಿನ ಪ್ರಯತ್ನದೊಂದಿಗೆ ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಾಟವಂತೂ ಜಿದ್ದಿನ ಹೋರಾಟವನ್ನು ಕಂಡುಕೊಳ್ಳುತ್ತಾ ವೈಬಿ ಬರಡು ಎಂಬಂತಹ ಸ್ವರಗಳು. ಕ್ಲೋಸ್ಡ್ 1 ನಿಮಿಷ ಮುಕ್ತಾಯವಾಗಿದೆ. 1 ನಿಮಿಷದ ಗೊಬ್ಬ ಮುಗಿದನು. ಲಾಸ್ಟ್ 2 minutes. ಎಸ್ రెడ్ ఇంచ్ దాటి బల్లు టీమ్ ఎక్స్చేంజ్ కడెట్టుండు. ಪ್ರಯತ್ನ ಬರನುಂಡು ಪನೋಲಿ ಬಾಯಲು. ಒಂದು ಹಂತದಲ್ಲಿ ಕೆಸರು ಹಾಗೂ ಹೊಯ್ಗೆ ಮಾದರಿಯ ಎಲ್ಲಾ ಪಂದ್ಯಾಟಗಳಲ್ಲೂ ಯಶಸ್ವಿ ಪ್ರದರ್ಶನವನ್ನು ತೋರಿದಂತಹ ತಂಡ ಪನೋಲಿ ಬಾಯ್ಲ್. ಬಲ್ಲೆ ಶಕ್ಕಾತನು ರಡ್ಡಿಂಚಿದಾತು ಬಲ್ಲೆ ಟೀಮ್ ಎಕ್ಸ್ಚೇಂಜ್ ಕಡೆಟುಂಡು.
ಬಲ್ಲೆ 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 ಟೀಮ್ ಎಕ್ಸ್ಚೇಂಜ್ ಕಡೆಟ್. ಆಹಾ, ಅದೇ 2 ಇಂಚು, ಅದೇ 2 ಇಂಚು. 2 minutes ಕ್ಲೋಸ್. 2 ನಿಮಿಷ ಮುಕ್ತಾಯವಾಗಿದೆ. 2 ನಿಮಿಷ ಮುಗಿದನು, 2 ನಿಮಿಷ ಮುಗಿದನು. ಎಕ್ಸ್ಚೇಂಜ್ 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 ಪ್ರಥಮ ಸುತ್ತನ್ನು ತನ್ನದಾಗಿಸಿಕೊಳ್ತಾ ಇದೆ ಟೀಮ್ ಎಕ್ಸ್ಚೇಂಜ್. ಮುಂದಿನ ಹಂತದಲ್ಲಿ ಬಲಾಢ್ಯ ಟೀಮ್ ಜನ್ಯ ತಂಡವನ್ನು ಎದುರಿಸಲು ಫೈನಲ್ ಹಣಾಹಣಿಯಲ್ಲಿ ಈ ಪಂದ್ಯಾವಳಿ ನಿರ್ಧಾರವಾಗುತ್ತದೆ. ಯಾವ ತಂಡಗಳು ಮುಂದಿನ ಹಂತದ ಫೈನಲ್ ಪ್ರವೇಶವನ್ನು ಖಾತ್ರಿಪಡಿಸಿಕೊಳ್ಳುತ್ತೆ. ಮುಂದಿನ ಹಂತದಲ್ಲಿ ಜನ್ಯ ವಿರುದ್ಧವಾಗಿ ಸೆಣಸಾಡುವಂತಹ ತಂಡ ಯಾವುದು ಕಾದು ನೋಡಬೇಕಾಗಿದೆ. ಮೊದಲಾರ್ಧ ಮುಕ್ತಾಯವಾಗಿದೆ. ಟೀಮ್ ಎಕ್ಸ್ಚೇಂಜ್ ತಂಡ ಪ್ರಥಮ ಸುತ್ತನ್ನು ತನ್ನದಾಗಿಸಿಕೊಂಡು ದ್ವಿತೀಯ ಸುತ್ತಿಗೆ ಅಂಕನ ಬದಲಾವಣೆಯಾಗಿದೆ. ಖಂಡಿತವಾದ ಈ ಪೊರ್ತುಡ ಈತ ಪೊರ್ಲದ ಗೊಬ್ಬನು ತುಯ್ಯರ ಅವಕಾಶ ಈ ಶೀಟ್ ಪಾಡ್ದು ಐತೊಟ್ಟಿಗೆ ವೇದಿಕೆ ನಿರ್ಮಾಣ ಮಾಡ್ತದೆ. ಬಾರಿ ಪೊರ್ಲದ ಸೌಂಡ್ ವ್ಯವಸ್ಥೆ ಮಾಡ್ತಾರೆ. ಅಂಚಿನ ಸುರ ಸೌಂಡ್ಸ್ ಅಂಚನೆ ಶಾಮಿಯಾನ ಮುಕ್ಳಿಗೆ ಮಾಲಕೆರೆಗೆ ಅಂಚನೆ ಸಿಬ್ಬಂದಿ ವರ್ಗದ ಮಾತೆರೆಗಳ ಈ ಪೊರ್ತುಡು ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸುವಂದಿಲ್ಲ. ಅಂಚನೆ ಸೊಲ್ಮೆಲ ಸಂದಾಯಿತ ಮಲ್ತಂದಿಲ್ಲ. ಅವೇ ರೀತಿ ಇನಿ ವೇದಿಕೆದ ಮುಖ್ಯ ದೂರದಲ್ಪ ಒಂಜಾತಿ ವ್ಯವಸ್ಥೆಗೆ ನಮ್ಮ ಅಕ್ಕನಕಲು ಅಂಚನೆ ಎನ್ನ ಮೆಗ್ದಿನಕಲು ಮಾತೆರ್ಲ ಸೇರಿದು ಈ ವ್ಯವಸ್ಥೆಗೆ ಪಾಲ್ಪಡುತ್ತೀರಿ. ಅಕ್ಲಿಗೆ ಮಾತೆರೆಗಳ ಈ ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿದ ಪರವಾದ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸುವಂದಿಲ್ಲ. ನಾನೊಂದು ಮ್ಯಾಚ್ ಆಡೋಣ. Captain, pick up the rope. Pick up the rope. Pick up the rope. Both captain, please. ದೇವಸ್ಥಾನದ ಎದುರುಮೇತ ಕಂಡುಡು ವಾರಿಪಲ್ಲದ ಕೆಸರದ ಗೊಬ್ಬ ಅವಡಂಡ ಐಕ ನೀಡಿದ ವ್ಯವಸ್ಥೆನ ದೇವದಾಸ್ ಅಂಡಪ್ಪಾಡಿ ಮೇರೆ ಮೇರ್ನ ಸಹೋದರಿಯರ ಮಾತೆಲ್ಲ ಸೇರಿದ ನಂಗೆ ವ್ಯವಸ್ಥೆ ಮಲ್ತುಕೊಳ್ತೇವೆ. ಮುಕ್ಳಿಗೆಲ್ಲ ಈ ಪೊರ್ತುಡು ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸುವಂದಿಲ್ಲ. ಅಂಚನೆ ಸುಲ್ಮೆಲ್ಲ ಸಂದಾಯಿತ ಮಲ್ತಂದಿಲ್ಲ. ಅವೇ ರೀತಿ ನಮ್ಮ ಜಾಹೀರಾತು ಕೊರದು ಸಹಕಾರ ಮಲ್ತರಂಜನ ನಮ್ಮ ಪ್ರೀತಿದ ಬಂಧುಲು ಮಲ್ಲರ ಮಟ್ಟೋಡು ಸಹಕಾರ ಕೊಡ್ತೇವೆ. ಅಕ್ಲೆಗಳ ಈ ಪೊರ್ತುಡು ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಪರವಾದ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸುವಂದಿಲ್ಲ. ಒಂದು ಮ್ಯಾಚ್ ನಮ್ಮ ಕೊಂಜಾತ್ ಇನಿ ಈ ಕಾರ್ಯಕ್ರಮ ನಡಪುದ ನಾಡ ಅಂಚನೆ ಗೊಬ್ಬದ ಬಹುಮಾನದ ಪ್ರಾಯೋಜಕರಾದ ಕೆಲವೊಂಜಾತ ಜನ ನಮಕ್ ಸಹಕಾರ ಮಾಡ್ತಿದ್ದಾರೆ. ಸತೀಶ್ ಗಟ್ಟಿ ಶಾರದಾ ನಗರ, ಗಿರೀಶ್ ಕುಮಾರ್ ಕುಕ್ಕುದ, ಮೋಹನ್ ಶೆಟ್ಟಿಗರ್ ಮನೋಹರ ಶಾಂತಿನಗರ, ಅವಿನಾಶ್ ಕೋಡಿ ಅಂಚನೆ ಬಿಗ್ ಬಾಸ್ ಐಸ್ ಕ್ರೀಮ್ ಮುಕುಲ್ಲ ಅಂಚನೆ ಯೋಗೀಶ್ ಪೂಜಾರಿ ಕೊಲ್ಯ, ಶರತ್ ಪೂಜಾರಿ ಜೆಸಿಬಿ ಅರ್ತ್ ಮೂವರ್ಸ್ ಸಜೀಪ ಮುಕುಲ್ ಮಾತಾ ಪಣವು ಅಂಚನೆ ಫಲಕದ ಸಹಕಾರ ಕೊಡದು ನಮಕ್ ಮಲ್ಲ ಮಟ್ಟದ ಸಹಕಾರ ಮಲ್ತದೆ. ಚೂರ್ ಬಾರಿಕ್ ಮಲೆ ವಿದ್ಯಾದಾಯಿನಿ ಚೂರ್ ಬಾರಿಕ್ ವರಿಯೇ ಕೋಚ್ ವರಿ ಮಾತ್ರ ಕೋಚ್ ಏರಿ ಅಸಕನ್ನೆ ಕೋಚ್ ಅಸಕನ್ನೆ ಗೊಬ್ಬೊಂದಿತ್ತಾರೆ. ಆರು ಇರನ್ನು ಕಾತೊಂದುಲ್ಲೇರು ಮೂಲು ಆರು ಪೋಪನಾರಿಗೆ ಅರ್ಜೆಂಟ್ ಆ ಕಾರ್ ಒಂಜಿ ತೆತ್ತದೆ ಅರೆಗೊಂಜಿ ಪೋಯರ ಅವಕಾಶ ಮಲ್ತುಕೋರ್ನ ಎಡ್ಡೆತ್ತಂಡೆ. KA 19 ಕ್ಯಾಪ್ಟನ್ ರೆಡಿ MM 5209 ನಂಬರ್ದ ಕಾರ್ ಎಕಡೆ ಗೊಬ್ಬಂದಿತ್ತಾರೆ ಆತಿದೆವು ಮಲ್ತದ ಅಕ್ಲೆಗೆ ಒಂಚೂರು ತುರ್ತು ಪೋಯರ. ಪ್ರಥಮ ಸುತ್ತನ್ನು ಈಗಾಗಲೇ ಟೀಮ್ ಎಕ್ಸ್ಚೇಂಜ್ ತನ್ನದಾಗಿಸಿಕೊಳ್ತಾ ಇದೆ. ದ್ವಿತೀಯ ಸುತ್ತಲ್ಲಿ ಕೂಡ ತನ್ನ ಪಾರುಪತ್ಯವನ್ನು ಸಾಧಿಸಿಕೊಳ್ತಾ ಇದೆ. ರಟ್ಟಿಂಚಿದಾತ ಬಲ್ಲ ಟೀಮ್ ಎಕ್ಸ್ಚೇಂಜ್ ಕಡಿಟುಂಡು. ಮತ್ತೆ ಬಲವಾದ ಪ್ರಯತ್ನ ಸಾಗಿ ಬರ್ತಾ ಇದೆ. ಆಹಾ, ವರುಣದೇವನ ಆಶೀರ್ವಾದ ಕೂಡ ಬರ್ತಾ ಇರುವಾಗ ಅಣ್ಣ
ಆರು ಗೊಬ್ಬೊಂದಿತ್ತೇರಲ್ಲ ದೆಪ್ಪುನ ವ್ಯವಸ್ಥೆ ಗಾಡಿನ ದೀಪನ ವ್ಯವಸ್ಥೆ ಮಾಡ್ಕೊಂಡು ಸಾಕಾರ ಮಾಡ್ಕೊಂಡು ಆರ್ಲ ತುರ್ತಾದ ಬೋಪನಾರೆ ಎಕ್ಸ್ಚೇಂಜ್ ಅಂಡ್ ದ ಟೀಮ್ ತುರ್ತಾದ ಬೋಪನಾರ ಅಂಚದ ಆರು ಕಾತೊಂದುಲ್ಲೇರು ಆರು ಅನೌನ್ಸ್ ಮಾಡ್ತದೆ ಅರ್ಧ ಗಂಟೆ ಅಂಡೆ ಐದು ತುಂಬ ಗೊಬ್ಬೊಂದಿಜ್ಜಾಂಡೆ ನಿಖಿಲ್ ಖಂಡಿತವಾದಿಲ್ಲ ಆ ಅನೌನ್ಸ್ ಮಾಡ್ಬಿಡ ಗೊಬ್ಬೊಂದಿಜ್ಜಾಂಡೆ ಇತ್ತ ಖಂಡಿತವಾದ್ರೆ ಗೊಬ್ಬೊಂದುಲ್ಲಾರೆ ಪನ್ಪುಣ ಒಂಜಿ ಪಾತೆರೆಗೆ ಒಂಜಿ ಚೂರು ಪಿಲೆ ಕೊಡ್ತು ಅರೆಗೊಂಜಿ ಪೋಯರೆ ಅವಕಾಶ ಮಲ್ತು ಕೊರ್ಲೆ ಹರಿವು ಅಂಚನೆ ನಮಕ್ ನನ್ನ ಜಾತ ಟ್ರೋಫಿ ಅಂಚನೆ ಪಣದ ಸಹಕಾರ ಕೊಡ್ತಿನಕ್ಲು ಶರಣ್ ರೈ ಅನ್ನಪ್ಪಾಡಿ ಅಂಚನೆ ಲಕ್ಷ್ಮಣ ಮಾಸ್ಟರ್ ಮೇರ್ಲ ನಮಕ್ ಸಜೀಪ ಲಕ್ಷ್ಮಣ ಮಾಸ್ಟರ್ ಸಜೀಪ ಮೇರ್ಲ ಮಲ್ಲ ಮಠದ ನಮಕ್ ಸಹಕಾರ ಕೊಡ್ತಿರ ಆಹಾ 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 ಬಾರಿ ಸೌಕರ್ಯ ಬಳಸ ಪ್ರಮಾದನ ಖಂಡಿತವಾದ್ರೆ ಇತ್ತೆ ಬರೋಡಾಯಿನೇ ದಯಗ್ ಬಂಡ ಕಡೇತ ಅಂತಗೂ ಬರ್ಸ ಬತ್ತನೇ ಖುಷಿ ಆಪಣೆ ಮೀಪುಣ ಒಂಚೂರು ಬೇಲೆವರಿ ಉಂಡು ಇರೇ ಖುಷಿ ಆಪಣ ಅವ್ರು ಮಿತ್ತು ಅಂತ ಒಂದು ಚೂರ್ಲ ಕೆಸರ ಅತ್ತಜಿಗೆ ಪನಂದ್ರಲೇರು ಪೂರ ಪ್ರಮದಾನೆ ದಾನೆ ಚೂರ್ಲ ಕೆಸರು ಅಂತ ಒಂದು ಜರ ಇದ್ದಪ್ಪ ಆಂಡಲ ಕೆಸರು ಮೇಲೆ ಬಂದು ಬಿಡ್ತಿದ್ದೀರ ಮಾತ್ರ ಅವನಿಗೆ ನಂಬಿಕೆ ಎತ್ತು ನಾನಿರಿ ಎಸ್ ಫೈನಲ್ ಮ್ಯಾಚ್ ಅಂತಿಮ ಹನಾಹನಿಗೆ ಸಜ್ಜಾಗ್ತಾ ಇದೆ ಪಣವು ಅಂಚನೆ ಬಹುಮಾನದ ರೂಪಗಳು ಈ ಒಬ್ಬಗೂ ಸಹಕಾರ ಕೊಡ್ತಿನಕ್ಲು ಸತೀಶ್ ಗಟ್ಟಿ ಶಾರದಾ ನಗರ, ಗಿರೀಶ್ ಕುಮಾರ್ ಕುಕ್ಕದಕಟ್ಟೆ, ಮನೋಜ್ ಕುಮಾರ್ ದೇರಾಜೆ ಬೊಟ್ಟ, ಮೋಹನ್ ಶೆಟ್ಟಿಗಾರ್ ಮಿತ್ತಮಜಲು, ಮನೋಹರ ಶಾಂತಿನಗರ, ಅವಿನಾಶ್ ಬಂಗೇರ ಕಾಂತುಕೋಡಿ, ಬಿಗ್ ಬಾಸ್ ಐಸ್ ಕ್ರೀಮ್, ಯೋಗೀಶ್ ಪೂಜಾರಿ ಕೊಲ್ಯ, ಶರತ್ ಪೂಜಾರಿ ಸಾರ್ತಾವು, ಬಿ ರಾಮಣ್ಣ ಜೆಸಿಬಿ ಅರ್ತ್ ಮೂವರ್ಸ್ ಸಜೀಪ ಅಂಚನೆ ಶರಣ್ ರೈ ಅನ್ನಪ್ಪಾಡಿ, ಲಕ್ಷ್ಮಣ ಮಾಸ್ಟರ್ ಸಜೀಪ ಮಕ್ಕಳು ಬಾರಿ ಮಲ್ಲ ಮಟ್ಟದ ನಮಕ್ ಇನಿತ ಈ ಗೊಬ್ಬದ ಪಣವು ಅಂಚನೆ ಫಲಕದ ವಿಷಯ ಸಹಕಾರ ಕೊಡ್ತಾರೆ ಮಕ್ಕಳಿಗೆ ನನರ ಕುಡೋರ ಬೊಕ್ಕರ ಮಾತರ್ನಲ ಪರವಾದ ಸೊಲ್ಮೇಲ ಸಂದಾಯ್ತ ಮಲ್ತಂದು ಕ್ಷೇತ್ರದ ಬಾಲಗಣಪತಿ ದೇವರನ ಅನುಗ್ರಹ ಆಶೀರ್ವಾದ ಆಕಲೆಗೆ ನನ್ನ ದುಂಬಗಲ ಇಪ್ಪಡೊಂದು ಪಂದು ಕೇನೊಂದು ಅಂಚನೆ ನನ್ನ ಜಾತ ನನ್ಕ ದಾನಿಲು ಈ ಫಲಕ ಅಂಚನೆ ಪಣವದ ಸಹಕಾರ ಮಲ್ತಿನಕಲು ಒವೇ ಎಂಕಲ್ನ ಪುದರ್ ಬೊರ್ಚಿಂದ ಪಂದು ನಮಕ್ ಸಹಕಾರ ಕೊಡ್ತೀರ ಆಕಲೆಗಳ ಈ ಪೊರ್ತು ಮಲ್ಲ ಮಟ್ಟದ ಸೊಲ್ಮೇಲನ ಸಂದಾಯ್ತ ಮಲ್ತಂದುಲ್ಲ. ಎಸ್ ಥ್ಯಾಂಕ್ ಯು. ಪ್ರಮದನ ಅಂತಿಮ ಒಂಜಿ ಗೊಬ್ಬು ಮಾತ್ರ ಬಾಕಿ ಹೊರಿದನು ಇನಿತ ಈ ಕುರಾಲ್ಗಾದ ಕೆಸರದ ಗುಬ್ಬು ಪನ್ಪುನಂಚಿನ ಈ ಕಾರ್ಯಕ್ರಮ ಬಹಳಷ್ಟು ಯಶಸ್ಸದ ಪಜ್ಜೆನದಿ ಒಂದುಂಡು ಅಂಚಿತ್ತಿನ ಕಾರಣ ಅಂತಿಮ ಒಂಜಿ ಪಂದ್ಯಾಟ ಮಾತ್ರ ಬಾಕಿ ಹೊರಿದನು ಯಶಸ್ಸಿಗೆ ಶ್ರಮ ಪಟ್ಟಿನಂಚಿನ ಮಾತ ಒಂದು ನೆಗ್ಲ ಬಿರೋರ ಕುಡೋರ ಧನ್ಯವಾದ ಕೊರೊಂದು ಅಂತಿಮ ಪಂದ್ಯಾಟಕ್ಕೆ ಹೋಗಿಲ್ಲ. ದ ಫೈನಲ್ ಮ್ಯಾಚ್ ಟೀಮ್ ಎಕ್ಸ್ಚೇಂಜ್ ಅಂಡ್ ಟೀಮ್ ಜನ್ಯ ಅಂಚನೆ ಇನಿ ನಮ್ಮೊಟ್ಟಿಗೂ ಈ ಗೊಬ್ಬುದ ಕಲಟ್ ಕಾಣೆದ್ದು ಇತ್ತವರ ಮುಟ್ಟ ಗೊಬ್ಬುಡು ಚಾತುಪುನ ತೋಜಾಯಿನಂಚಿತ್ತಿನ ಮಾತ ಕ್ರೀಡಾ ಪಟುಕುಲು ಅಂಚನೆ ಕ್ರೀಡಾ ತಂಡಲು ಕ್ರೀಡಾ ಕೂಟದಕ್ಲೆಗಳ ಇಪ್ಪತ್ತು ಮಲ್ಲ ಮಟ್ಟದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದಿಲ್ಲ ಬಾರಿ ದೂರದ್ದು ಕೆಲವಾತ ತಂಡಲು ಬರ್ತದ ನಮ್ಮ ಈ ಕೆಸರದ ಗೊಬ್ಬುಗೂ ಸಹಕಾರ ಮಲ್ತಿದ್ದಾರೆ ಅಕ್ಲೆಗೆ ಕುಡೋರ ನನ್ನರ ಬೊಕ್ಕರ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದಿಲ್ಲ. ಎಸ್ ಬಾಲ್ ಬತ್ತಲೆ ದ ಫೈನಲ್ ಮ್ಯಾಚ್ ಟೀಮ್ ಎಕ್ಸ್ಚೇಂಜ್ ವರ್ಸಸ್ ಟೀಮ್ ಜನ್ಯ. ಕ್ಯಾಪ್ಟನ್ ರೆಡಿ, ಪಿಕ್ ಅಪ್ ದ ರೋಪ್. ಕ್ಯಾಪ್ಟನ್ ರೆಡಿ ಅತೆ ನನ್ನ ವರ್ಷ ಬರೋದನ್ನು ಒಂದು ಚಾಲಿ ಬತ್ತದ ಹೋತನು ಅಂಜೋಲ್ನ ಹಗ್ಗ ಜಗ್ಗಾಟದ್ದು ಕ್ಯಾಪ್ಟನ್ ಪ್ಲೀಸ್ ಪಂದ್ಯಾಟ ನಡ್ತೊಂದುಂಡು. ಮೈಕ್
ಖಂಡಿತವಾದ ವಿಶೇಷವಾದ ಈ ಕೆಸರದ ಗೊಬ್ಬು ಮಲ್ಪನ ಎಲ್ಲಂಜಿ ದಿನ ತಾನೇ ದೇವಸ್ಥಾನದ ಭಕ್ತರಿಗೆ ಕುರಾಲ ಕೊರಡು ಪಂಪಣ ಇಲ್ಲಿಲ್ಲಡೆ ಕುರಾಲು ಕೊಂದೋದು ಕಟ್ಟುನಂಚಿನ ವ್ಯವಸ್ಥೆ ಆವಡು ಐಕ ಕುರಾಲು ನಮ್ಮ ಕೊರೋಡು ಪಂಪಣ ಉದ್ದೇಶದ ಒಂದು ದೇವಸ್ಥಾನದ ಎದುರು ಮೈತ ಕಂಡಡು ಇನಿ ಗೊಬ್ಬದ ಆಯ್ನ ಹಿಡಿದ ಬಕ್ಕ ಎಲ್ಲ ಕಾಂಡ 8:30 ಗಂಟೆಗೆ ಸರಿಯಾದ ಕಂಡನು ನಡ್ಪುಣಂಚಿನ ಬೇಲೆ ಹಾಕೊಂಡು 5 ಬಕ್ಕ ಚೌತಿದಾನಿ ನಮ್ಮ ಏರು ಬತ್ತದ ದೇವಸ್ಥಾನಕ್ಕೆ ಬತ್ತದ ಕುರಲ್ ಕೊನೆಯರೆ ಏರಿಗೆ ಇಚ್ಛೆ ಉಂಡ ಅಕ್ಲ ಮಾತಿರ್ಲ ಬತ್ತದ ದೇವಸ್ಥಾನದ ಕುರಲ್ನ ಪತವೊಂದು ಪೋಲಿ ಆ ಕುರಲ್ ನಮ್ಮನೆ ಜಾಗೆಡೆ ನಮ್ಮ ಅನ್ನಪಾಡಿದ ಮಣ್ಣದ ಕಂಡುಡೆ ಆವಡು ಪಂಪಡ ಉದ್ದೇಶ ಒಂದು ಈ ಗೊಬ್ಬದೊಟ್ಟಿಗೆ ಈ ಕುರಲದ ವ್ಯವಸ್ಥೆಯನ್ನು ಮಲ್ಪಡಂಚಿನ ಬಾಲಗಣಪತಿ ದೇವಸ್ಥಾನ ಬಲ್ಲ ಜಾಸ್ತಿ ಇತ್ತನ ಬಿಡ್ಲ ಅನ್ನ ಚೂರು ಬಲ್ಲವಳ ಆತೆ ಪುನಿ ರೆಡಿಯೋ ಕ್ಯಾಪ್ಟನ್ ರೆಡಿಯೋ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ the Ropi center ಬಲ್ಲ ಒಂದು ಮಟ್ಟದ ಎಕ್ಸ್ಚೇಂಜ್ ತಗೊಂಡಿಟ್ಟು the Ropi is on our team exchange ಮೋದಿಂಚಿದಾತ ಬಲ್ಲ ಎಕ್ಸ್ಚೇಂಜ್ ಬಲ್ಲ ಓಹೋ ಪ್ರಥಮ ಸುತ್ತನ್ನು ತನ್ನದಾಗಿಸಿಕೊಂಡಿದೆ ಟೀಮ್ ಎಕ್ಸ್ಚೇಂಜ್ ಅಂತಿಮ ಒಂದು ಸುತ್ತುವಾಗಿ ಇಳಿತಾ ಇದೆ ಹೇಳದಿರದು 2 ಸುತ್ತಾಗಲಬಹುದು ಈ ಕುರಲದ ವ್ಯವಸ್ಥೆಗೆ ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿದ ಅಧ್ಯಕ್ಷರು ಅಂಚನೆ ಟ್ರಸ್ಟ್ ದಕ್ಕಲ ಮಾತೆಲ್ಲ ಸೇರಿದೆ ಊರ್ ದಕ್ಕಲ ಒಟ್ಟ ಒಂದು ಈ ವ್ಯವಸ್ಥೆಯನ್ನು ಮಲ್ಪನಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರೆ ಖಂಡಿತವಾದಲ ಎಲ್ಲಂಜಿದ ದಿನ ತಾನಿ ಚೌತಿದಾನೆ ದೇವಸ್ಥಾನಕ್ಕೆ ಬರ್ತದೆ ಭಕ್ತರು ಏರು ಬರ್ತನಲ್ಲ ನಮ್ಮ ಈ ಭಾಗದಿಂದ ವಾ ಭಾಗದ್ದು ಭಕ್ತರು ಬರ್ತನಲ್ಲ ದೇವಸ್ಥಾನ ಹಾಕೊಂಡು ಐನೆ ಗಣಪತಿ ದೇವಸ್ಥಾನ ನಮ್ಮದು ಮುದ್ದಿತೇವೆ ಖಂಡಿತವಾದಲ ಮಾತೆಗಳ ಸಾಕಾರ ಖಂಡಿತವಾದಲ ಬೋಡು ಯಶಸ್ಸಿಗೊಬ್ಬಡು ಪಾಲು ಪಡಿತಾ ಎಲ್ಲಂಜಿ ನಡಪುಣಂಚಿನ ಕಾರ್ಯೋಡ್ಲ ಅಂಚನೆ ಎಲ್ಲಂಜಿ ನಡಪುಣಂಚಿನ ದೇವತಾ ಕಾರ್ಯೋಡ್ಲ ಮಾತೆಡ್ಲ ಪಾಲು ಪಡೆಯೋಡು ಪಂಡದು ಕುಡೋರ ಬಾಲಗಣಪತಿ ದೇವಸ್ಥಾನ ಅನ್ನಪಾಡಿದ ಪರವಾದ ನಿಖಲ ಮಾತೆಡ್ಲ ಕೇಳೋದಿಲ್ಲ ಮುಂಜಾತ ಸಂಘ ಸಂಸ್ಥೆ ಇನಿ ಕಾಣಿರ್ದಿಂಚಿ ಭಾರತ ಕುರ್ಲೆ ನಡ್ಪುಣಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತಂಡೆ ಐತೊಟ್ಟಿಗೆ ತಾರದೈ ನಡ್ಪುಣಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತಂಡೆ ಎಲ್ಲಂಜಿದ ದಿನ ತಾನೇ ದೇವಸ್ಥಾನದ ಆ ಬಾರೆ ಕುರ್ಲೆ ಮಲ್ಲ ಬಾರೆ ಆದ ಕೈಲು ಪಾಡ್ನಾಗ ಆ ದೇವಸ್ಥಾನಕ್ಕೆ ಉಪಯೋಗ ಆನಾಗ ಖಂಡಿತವಾದಲ ನಡ್ನಂಚಿನ ಬಾರೆದ ನೆನಪು ಬರ್ಪಡು ಅವಲ ಈ ದೇವಸ್ಥಾನದ ಓತಿರ್ದು ನಡ್ತಂದನೆ ನೆಕ್ಲ ಸಾಕಾರ ಕೊಡ್ತಾರೆ ಖಂಡಿತವಾದಲ ಫೈನಲ್ ಮ್ಯಾಚ್ ಫೈನಲ್ ಪಂದ್ಯಾಟದ ದ್ವಿತೀಯ ಸುತ್ತು ಏರ್ಪಡ್ತಾ ಇದೆ ನಮ್ಮ ಈ ಕ್ರೀಡಾಕೂಟಗೂ ಮಮಲ್ಲ ಸಹಕಾರ ಕೊಡ್ತಿನ ಬೊಕ್ಕರಿ ಮಾಮಲ್ಲ ಬಿನ್ನೆ ಜೇರಿ ರಾಬರ್ಟ್ ಮಾಡಸ್ ಮರೆಗಿಲ ಇಪ್ಪತ್ತು ಸೋಮನ ಸಂದಾಯತ ಮಲ್ತೊಂದಿಲ್ಲ ಮಲ್ಲವತ್ತನೆ ಟೀಮ್ ಜನ್ಯ ಟೀಮ್ ಎಕ್ಸ್ಚೇಂಜ್ ಈಗಾಗಲೇ ಪ್ರಥಮ ಸುತ್ತನ್ನು ತನ್ನದಾಗಿಸಿಕೊಳ್ಳುತ್ತಾ ಟೀಮ್ ಎಕ್ಸ್ಚೇಂಜ್ ಇಂಡಿವಿಜುವಲ್ ಗೇಮ್ಸ್ ಯಶಸ್ವಿಯಾದ ನಡಪೆರ ಕಾರಣಕರ್ತರ ನಂಚಿನ ದೀಪಕ್ ಕೊಂಕಂತೋಟ ಅವೇ ರೀತಿ ರಂಜಿತ್ ಪೂಜಾರಿ ಮಿತ್ತಮಜಲ್ ರತನ್ ದಿನೇಶ್ ಪೂಜಾರಿ ಬೊಟ್ಟ ಅವೇ ರೀತಿ ಹೇಮಂತ್ ನಿತಿನ್ ನಿರೂಪಣೆ ಮಲ್ತೊಂದಿದ್ದಾರೆ ನಿತಿನ್ ದೇರಾಜೆ ಬೊಟ್ಟ ಮೇರೆ ನಿರೂಪಣೆ ಮಲ್ತೊಂದಿದ್ದಾರೆ ಅಂಚನೆ ಸುರೇಶ್ ಬೋಲಾಮೆ ಅವೇ ರೀತಿ ಒಂಜಾತ್ ಸದಸ್ಯರನ್ನಂಕೆ ಇಂಗ್ ಪುದರ್ ಬರಂದಿದ್ದೆ ನಮ್ಮ ಕೈತಲ್ ದಕ್ಕಲೆ ಸಹಕಾರ ಕೊಡ್ತಾರೆ ಖಂಡಿತವಾದ ಈ ಪೊರ್ತರು ಅಕ್ಲೆಗಳ ಪ್ರೀತಿಪೂರ್ವಕವಾದ ಸೊಲ್ಮೆ ಸದ್ದಾಯ್ತ ಮಲ್ತೊಂದಲ್ಲ ಏರ್ನಾರ್ಲ ಪುದರ್ ಬುಡ್ದು ಬೋದಿತ್ತಿನ ಮಲ್ಪೊರ್ಚಿ ದಯಪಂಡ ನಮ್ಮನೆ ಕಾರ್ಯಕ್ರಮ ನಮ್ಮ ಲೇಸಡ್ ನಮನೆ ಬೆಂಚಾದೆ ಮಾತೆರ್ಗಳ ಅಭಿನಂದನೆ ಐತೊಟ್ಟಿಗೆ ಸೊಲ್ಮೆಲ್ಲ ಸಂದಾಯ್ತ ಮಲ್ತೊಂದಲ್ಲ ವಲ್ಲಭತ್ತಿ
ಅಣ್ಣ ಬಲ್ಲ ಜಾಸ್ತಿ ಇತ್ತು ಚೂರು ಬಿಡ್ಲೆ ವೈಪಡಿಗೆ ಹೋಯ್ತಲ್ಲ ಹೊರ ಇಪ್ಲೆ ಆಯೋಗ್ಯ ದ ಟೀಮ್ ಅಂಚನೆ ಸಂದೀಪ್ ಪೂಜಾರಿ ವಿಟ್ಲಕೋಡಿ ಮೇರ್ಲ ಪ್ರತಿಯೊಂದು ಸಾಕಾರ ಮಲ್ತದೇರು ಮಲ್ಪಡ ಖಂಡಿತವಾದಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ಪ್ರಶಾಂತ್ ಪೂಜಾರಿ ಕಂದೂರು ಮೇರ್ಲ ಎಡ್ಡ ರೀತಿಯ ಸಹಕಾರ ಕೊಡ್ತಾರೆ ಖಂಡಿತವಾದಲ್ಲ ಯಶಸ್ವಿ ಕಾರ್ಯಕ್ರಮ ಮಾತೆಲ್ಲ ಸಹಕಾರ ಬೋಡಿತ್ತಂಡೆ ಅವು ಖಂಡಿತವಾದಲ್ಲ ತಿಕ್ಕದಂಡೆ ಯಶಸ್ವಿ ಕಾರ್ಯಕ್ರಮ ಪೊರ್ಲಾತನೆ ಪಂಡದೆ ಮಸ್ತ್ ಖುಷಿ ಅವನೊಂದು ನನ್ನೊಂದು ಜಾತ ಪೊರ್ತುಡು ಸಮಾರೋಪ ಸಮಾರಂಭದ ನಮ್ಮ ಪೋಯರಂಡು ಆತು ಬಲ್ಲು ನನವಡಿ ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಡು ಪ್ರಮೋದ್ ಸಾನದ ಮನೆ ಮೆರ್ಲ ಸಹಕಾರ ಕೊಡ್ತಾರೆ ಮೆರೆಗ್ಲ ಈ ಪೊರ್ತು ಮಾತನ್ನ ಪರವಾದ ಸೋಲೈತು ಸೋಲ್ ಮೇಲೆ ಸಂದಾಯ್ತ ಮಲ್ತಂದಿಲ್ಲ ದಾರೋಪೀಸ್ ಅಂಟಾರ ಮಧ್ಯಭಾಗದಲ್ಲಿ ಹಗ್ಗ 1 ಇಂಚಿನಟ್ಟು ಎಕ್ಸ್ಚೇಂಜ್ ಕಡೆಗೆ ವಾಲ್ತಾ ಇದೆ ಟೀಮ್ ಎಕ್ಸ್ಚೇಂಜ್ ಫೈನಲ್ ನಲ್ಲಿ ಯಶಸ್ವಿ ಪ್ರದರ್ಶನ ತೋರಿದಂತಹ ಹಗ್ಗ ಜಗ್ಗಾಟ ಪಂದ್ಯಾಟದಲ್ಲಿ ಈ ಬಾರಿಗೆ ಕುರಲ್ಗಾದು ಕೆಸರದ ಗೊಪ್ಪು ಹಗ್ಗ ಜಗ್ಗಾಟದ ಈ ಪಂತಡು ಟೀಮ್ ಎಕ್ಸ್ಚೇಂಜ್ ಚಾಂಪಿಯನ್. ಓ ಥ್ಯಾಂಕ್ ಯು. ಬರೀ ಪರ್ಲದು ಕಾಂಡರ್ದು ಇತ್ತವರ ಮಟ್ಟ ನಡ್ತೊಂದು ಬತ್ತಿನ ಕಾರ್ಯಕ್ರಮ ಬಾರಿ ಪರ್ಲದು ಮುಗಿತಲ್ಲ ಆತಂದು ಒಬ್ಬ ಒಂಜಿ ವಿಘ್ನೂಲ್ ಇಜ್ಜಂದ ಇತ್ತವರ ಮಟ್ಟ ಬಾರಿ ಪರ್ಲಾದ ಕಾರ್ಯಕ್ರಮ ನಡ್ತದ್ದು ಬತ್ತಂದು ಮಾತೆರೆಲ್ಲ ಇತ್ತ ಮೋಕೆಡು ಮಿತ್ತ ಚವಡಿಡು ಬತ್ತಿನ ಬಿನ್ನೆರನು ಕಟ್ಟು ಮಟ್ಟದ ಪ್ರಕಾರ ಎದುಕೊಂಡೊಂದಿಲ್ಲ ನಮಕ್ ಮಿತ್ತ ಚಾವಡಿಡು ಮುಗಿತಲದ ಲೇಸಡು ನಮ್ಮೊಟ್ಟಿಗೂ ಕೈ ಸೇರಿಂದ ನಂಚಿತ್ತಿನ ನಮ್ಮ ಮಾಗಣದ ತಂತ್ರಿಲ್ಲ ನಂಚಿತ್ತಿನ ಶ್ರೀಯುತ ಸುಬ್ರಹ್ಮಣ್ಯ ಭಟ್ ಮಂಜುನಾಟ್ಕ ಈ ಮೇರೆಗೆ ಮಾತೆರಲ ಪರವಾದ ಈ ಲೇಸಿಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ಈ ದೇವಸ್ಥಾನದ ಗುರುಕಾರ ಚಿತ್ತಿನ ಯಶವಂತ ಪೂಜಾರಿ ದೇರಾಜ ಗೊತ್ತು ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ನೆತ್ತ ಗುರುಕಾರ ಚಿತ್ತಿನ ಯಶವಂತ ಪೂಜಾರಿ ದೇರಾಜ ಗೊತ್ತು ಮೆರೆಲ್ಲ ಈ ಪೊರ್ತು ಮಾತೆರ್ನಲ್ಲ ಪರವಾದ ಮೋಕೆಡು ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ದೇವಸ್ಥಾನದ ನನರಿ ಟ್ರಸ್ಟ್ ಇಲ್ಲ ಚಿತ್ತಿನ ದೇವದಾಸ್ ಪೂಜಾರಿ ಅನ್ನಪ್ಪಾಡಿ ಮೇರ್ಲ ಚಾವಡಿಡೂಲೇರು ಮೆರೆಲ್ಲ ಮಾತೆರ್ನಲ್ಲ ಪರವಾದ ಮೋಕೆಡು ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ನನಂಜಿ ಟ್ರಸ್ಟ್ ಇಲ್ಲ ಚಿತ್ತಿನ ಸುರೇಶ್ ಪೂಜಾರಿ ಸಾರ್ತಾವ್ ಮೆರೆಲ್ಲ ಈ ಪೊರ್ತು ಮೋಕೆಡು ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ಚೇಳೂರ್ದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಮಿತಿ ನೆತ್ತ ಗುರುಕಾರ ಚಿತ್ತಿನ ಗಣೇಶ್ ಸಾಲಿಯಾನ್ ಇಮೇರು ನಮ್ಮೊಟ್ಟು ಗುಲ್ಲರು ಮೆರೆಲ್ಲ ಈ ಪೊರ್ತು ಯಾನ ಮೋಕೆಡು ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ಈ ದೇವಲ್ಯದ ಬೊಕ್ಕರಿ ಟ್ರಸ್ಟ್ ಇಲ್ಲ ಚಿತ್ತಿನ ರಮೇಶ್ ಪೂಜಾರಿ ಅನ್ನಪ್ಪಾಡಿ ಇಮೆರ್ಲ ಈ ಪೊರ್ತು ಚಾವಡಿಡೂಲೇರು ಮೆರೆಲ್ಲ ಈ ಪೊರ್ತು ಮೋಕೆಡೆ ಎದುಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ಸೌಂಡ್ಸ್ ಅಂಚನೆ ಶಾಮಿಯಾನ ಅಂಚನೆ ನಮ್ಮ ಗೊಬ್ಬುಗು ದಾದ ಮಾತಾ ಬೋಡ ಅವೇನು ಮಾತ ಒದಗಿಸಾದ ಕೊರ್ತಿನ ಚಿತ್ತಿನ ನಮ್ಮ ಪ್ರಶಾಂತ್ ಪೂಜಾರಿ ವಿಟ್ಲುಕೋಡಿ ಇಮೆರ್ಲ ಸುರಾ ಸೌಂಡ್ಸ್ ಬೊಕ್ಕ ಶಾಮಿಯಾನ ನೆತ್ತ ಮಾಲಕೇರು ಮೆರೆಲ್ಲ ಈ ಪೊರ್ತು ಯಾನು ಮೋಕೆಡು ಈ ಲೇಸಿಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ದೇವಲ್ಯದ ನನೂರಿ ಟ್ರಸ್ಟ್ ಇಲ್ಲ ಚಿತ್ತಿನ ಸುರೇಶ್ ಬಂಗೇರ ಆರ್ಯಾಪು ಮೇರ್ಲ ನಮ್ಮೊಟ್ಟಿಗೂ ವೇದಿಕೆ ಡೊಲ್ಲರು ಮೆರೆಲ್ಲ ಯಾನಿ ಪೊರ್ತುಡು ಮೋಕೆದಿದ್ದು ಈ ಲೇಸಿಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ಕಾಂಡೆರ್ದು ಇತ್ತವರ ಮುಟ್ಟ
ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿ ಸಜೀಪ ಮೂಡ ನೆತ್ತ ಅನ್ನಪ್ಪಾಡಿದ ಮನ್ನಡು ಕುರಲ್ಗಾದ ಕೆಸರದ ಗೊಬ್ಬು ಪಂಪನ ಚಿತ್ತಿನ ಒಂಜಿ ಪೂದರಡು ನಡತದು ಬತ್ತಿನ ಚಿತ್ತಿನ ಈ ಒಂಜಿ ಕೆಸರದ ಗೊಬ್ಬು ನನ ಎಲ್ಲ ಅತ್ತಂಡ ಎಲ್ಲೆಂಜಿ ಈ ಒಂದುವೇ ಕಂಡಡು ನೇಜಿ ನಡೆಯರ ಉಂಡು ಈ ನೇಜಿ ನಡೆದು ನನ್ನ ಗಣೇಶ್ ಚತುರ್ಥಿ ದಿನತಾನಿ ಮಾತ ಬತ್ತಿನ ದೇವಲ್ಯಗು ಬತ್ತಿನ ಮಾತ ಭಕ್ತರಿಗಳ ಪಟ್ಟಿಯರ ಉಂಡು ಅವಕಾದ ಅವರ ದುಂಬು ಮಲ್ತಿನ ಚಿತ್ತನೆ ಒಂಜಿ ಕೆಸರ್ದ ಗೊಬ್ಬುದ ಬಗ್ಗೆ ಸುಬ್ರಹ್ಮಣ್ಯ ಭಟ್ ಮಜಿನಡ್ಕ ನಮ್ಮ ಮಾಗಣದ ತಂತ್ರಲು ನಮಕ್ ಮಾತ ಬೆರಿಸಾಯ ಅದು ಪುನಃ ಚಿತ್ತಿನ ಸುಬ್ರಹ್ಮಣ್ಯ ಭಟ್ ಮಜಿನಡ್ಕ ಮೇರು ರಡ್ಡ ಪಾತ್ರ ಪಂದಿರಡ ಭಿನ್ನಾಯ್ತೊಂದಲ್ಲ ಶ್ರೀ ಬಾಲಗಣಪತಿ ನಮಃ. ಕ್ಷೇತ್ರ ಸಾನ್ನಿಧ್ಯಾಧಿಪತಿ ಶ್ರೀ ಬಾಲಗಣಪತಿ ದೇವರನ್ನು ಮನಸಾ ಸ್ಮರಿಸುತ್ತಾ ವೇದಿಕೆಯಲ್ಲಿರುವಂತಹ ದೇವಸ್ಥಾನದ ಆಡಳಿತ ಸಮಿತಿ ಅಧ್ಯಕ್ಷರು ಆತ್ಮೀಯರಾದಂತಹ ಯಶವಂತ್ ಪೂಜಾರಿ ದೇಹರಾಜರವರೇ, ಟ್ರಸ್ಟಿಗಳಾದಂಥ ರಮೇಶ್ ಅನ್ನಪ್ಪಾಡಿಯವರೇ, ಸುರೇಶ್ ಬಂಗೇರ್ರವರೇ, ಸುರೇಶ್ ಪೂಜಾರಿಯವರೇ, ಹಾಗೆ ಬ್ರಹ್ಮಶ್ರೀ ಗುರುನಾರಾಯಣ ಮಂದಿರದ ಅಧ್ಯಕ್ಷರಾಗಿರುವಂತಹ ಗಣೇಶ್ರವರೇ, ಗಣಪತಿ ದೇವಸ್ಥಾನದ ಆ ಒಂದು ಪ್ರಸಿದ್ಧತೆ ಅಥವಾ ಪ್ರಸಿದ್ಧಿ ತನ್ಮೂಲಕ ಆಗಬೇಕು ಅಂತ ಹೇಳುವಂಥ ಒಂದು ದೂರದೃಷ್ಟಿಯನ್ನಿಟ್ಟುಕೊಂಡು ಯಶವಂತ್ ಪೂಜಾರಿ ದೇವರಾಜಗುತ್ತರವರು ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿಕೊಂಡಿದ್ದಾರೆ. ಹಿಂದೂಗಳಿಗೆಲ್ಲ ಸನಾತನ ಸಂಸ್ಕೃತಿ ಪ್ರಕಾರವಾಗಿ ಮನೆ ತುಂಬಿಸುವಂಥ ಒಂದು ಕಟ್ಟುಪಾಡು ಕೃಷಿ ಪ್ರಧಾನವಾದಂತಹ ನಮ್ಮ ಈ ಭಾಗದಲ್ಲಿ ಅನಾಚೂನವಾಗಿ ನಡೆದುಕೊಂಡು ಬಂದಂತಹ ಒಂದು ಸಂಪ್ರದಾಯ. ಭತ್ತದ ಬೆಳೆ ಇವತ್ತು ನಾಶವಾಗ್ತಾ ಇದೆ ಅಥವಾ ಅಳಿವಿನ ಅಂಚಿನಲ್ಲಿದೆ ಅಂತಾದರೂ ನಾವು ಎಲ್ಲಿಂದಾದರೂ ತಂದು ಮನೆ ತುಂಬಿಸುವಂಥ ಒಂದು ಕಾರ್ಯಕ್ರಮವನ್ನು ವರ್ಷಂಪ್ರತಿಯೂ ಮಾಡಿಕೊಳ್ತಾ ಇದ್ದೇವೆ. ಅದಕ್ಕೆ ಪೂರಕವಾಗಿ 4 ವರ್ಷಗಳ ಹಿಂದೆ ಈ ದೇವಸ್ಥಾನದ ಪುನಃ ಪ್ರತಿಷ್ಠಾಪನಾ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಸಂದರ್ಭದಲ್ಲಿ ಯಶವಂತ್ ಪೂಜಾರಿ ದೇವರಾಜೆಯವರು ಈ ದೇವಾಲಯದಲ್ಲೂ ಕೂಡ ಭಕ್ತರಿಗೆ ತೆನೆಯನ್ನು ವಿತರಿಸುವಂಥ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡರು. ಅವರು ಬೆಳಿಗ್ಗೆ ಹೇಳಿದ ಹಾಗೆ ದೂರದ ಊರಿಂದ ಅನ್ಯ ಧರ್ಮದವರು ಬೆಳೆಸುತ್ತಿದ್ದಂತಹ ಭತ್ತದ ತೆನೆಯನ್ನು ತಂದು ಇಲ್ಲಿ ಭಕ್ತರಿಗೆ ಹಂಚುವಂಥ ಒಂದು ಕೆಲಸ ಮಾಡಲಾಗ್ತಿತ್ತು. ಕಳೆದ ವರ್ಷವೇ ಇದಕ್ಕೊಂದು ಪರ್ಯಾಯ ವ್ಯವಸ್ಥೆಯನ್ನು ಮಾಡಬೇಕು ಅಂತ ಹೇಳುವಂಥ ಯೋಚನೆ ಅವರಲ್ಲಿತ್ತು. ಆದರೆ ಕಾಲ ಕೂಡಿ ಬರದೆ ಯಾವುದು ಆಗುವುದಿಲ್ಲ ಅಂತ ಹೇಳೋದಕ್ಕೆ ದೃಷ್ಟಾಂತ. ದೇವಸ್ಥಾನಕ್ಕೆ ಈ ಒಂದು ಗದ್ದೆ ವಿಕ್ರಯ ಮಾಡುವುದರ ಮೂಲಕವಾಗಿ ದೇವಸ್ಥಾನದ ಪಾಲಿಗೆ ಗದ್ದೆ ಲಭಿಸಿರುವುದರಿಂದ ಈ ಗದ್ದೆಯಲ್ಲೇ ನಮ್ಮ ಭಕ್ತರಿಗೆ ಬೇಕಾದಂತಹ ಭತ್ತದ ಬೆಳೆಯನ್ನು ಬೆಳೆಯುವಂಥ ಒಂದು ಒಳ್ಳೆಯ ಯೋಚನೆ ನಮ್ಮ ಅಧ್ಯಕ್ಷರಿಗೆ ಬಂದದ್ದರಿಂದ ಬಹುಶಃ ಕೆಸರುಗದ್ದೆ ಕ್ರೀಡಾಕೂಟಗಳೆಲ್ಲ ಆಟಿ ತಿಂಗಳಲ್ಲಿ ಅಥವಾ ಸೋಣ ತಿಂಗಳಲ್ಲಿ ಆಗುವಂಥ ಒಂದು ಸಂಪ್ರದಾಯ. ನಾವು ನಮಗೆ ಚೌತಿಗೆ ತೆನೆ ಸಿಗಬೇಕಾದ್ರಿಂದ ಈ ತಿಂಗಳಲ್ಲೇ ನಾಟಿ ಮಾಡಿದರೆ ಮಾತ್ರ ಚೌತಿಗೆ ನಮಗೆ ಭತ್ತದ ಕೊರಳು ಲಭ್ಯ ಆಗ್ತದೆ. ಆದ್ದರಿಂದ ಶುಭ ಅವಸರದಲ್ಲಿ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿಕೊಂಡು ಊರ ಪರವೂರ ಭಕ್ತಾಭಿಮಾನಿಗಳು ಹಾಗೆ ಸಂಪನ್ಮೂಲ ವ್ಯಕ್ತಿಗಳನ್ನೆಲ್ಲ ಒಟ್ಟು ಸೇರಿಸಿಕೊಂಡು ಬೆಳಿಗ್ಗೆಯಿಂದ ಈ ಹೊತ್ತಿನ ತನಕ ಭಾಳ ಅಚ್ಚುಕಟ್ಟಾಗಿ ಯಾವುದೇ ಕೊರತೆಗಳಿಲ್ಲದ ರೀತಿಯಲ್ಲಿ ಬಾಲಗಣಪತಿ ದೇವರ ಅನುಗ್ರಹದಿಂದ ಹಾಗೆ ಕ್ಷೇತ್ರದ ಆರಾಧ್ಯ ಮೂರ್ತಿ ನಾಗದೇವರ ಅನುಗ್ರಹದಿಂದ ವರುಣನ ಕೃಪೆಯಿಂದಲೂ ಒಳ್ಳೆಯ ರೀತಿಯಲ್ಲಿ ಈ ಕಾರ್ಯಕ್ರಮ ಸಂಪನ್ನಗೊಂಡಿದೆ. ಕಾರ್ಯಕ್ರಮವು ವಾಹಿನಿಯ ಮೂಲಕವಾಗಿ ಪ್ರಪಂಚದಾದ್ಯಂತ ಪಸರಿಸುವಂಥ ಒಂದು ಕಾರ್ಯಕ್ರಮ ಆಗಿದ್ದರಿಂದ ಭತ್ತ ಬೆಳೆಯುವಂತಹ ಒಂದು ಕಾರ್ಯಕ್ಕೆ ಕೃಷಿ ಕಾರ್ಯಕ್ಕೆ ನಮ್ಮದು ಋಷಿ ಸಂಸ್ಕೃತಿ ಹಾಗೂ ಕೃಷಿ ಸಂಸ್ಕೃತಿಯಲ್ಲಿ ಇರುವುದರಿಂದ ಈ ಕೃಷಿ ಸಂಸ್ಕೃತಿಯ ಬಗ್ಗೆ ಜಗತ್ತಿನಾದ್ಯಂತ ಪಸರಿಸುವಂಥ ಒಂದು ಕೆಲಸ ನಮ್ಮ ಈ ಅನ್ನಪ್ಪಾಡಿಯ ದೇವಸ್ಥಾನದ ಮೂಲಕ ಆಗಿದೆ ಅಂತ ಹೇಳಿದರೆ ಅದು ಅತಿಶಯೋಕ್ತಿಯಲ್ಲ. ಇವತ್ತು ಬೆಳಿಗ್ಗೆಯಿಂದ ಸಂಜೆವರೆಗೆ ಮಕ್ಕಳು, ಯುವಕರು, ಯುವತಿಯರು, ವೃದ್ಧರು ಎಲ್ಲರೂ ಸೇರಿ ಆಟೋಟ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಬಹುಮಾನಗಳನ್ನು ತಮ್ಮದಾಗಿಸಿಕೊಂಡಿದ್ದಾರೆ. ಇದರೊಂದಿಗೆ ನಮಗೆ ಸ್ಫೂರ್ತಿ ಏನು ಅಂತ ಹೇಳಿದರೆ ಕಾಯಕವೇ ಕೈಲಾಸ ಅಂತೇಳಿ ಬಸವಣ್ಣನು ಹೇಳಿದ್ದಾರೆ. ಕೈ ಕೆಸರಾದರೆ ಬಾಯಿ ಮೊಸರು ಅಂತೇಳಿ ನಾಣ್ಣೋದಿದೆ. ಅದೇ ರೀತಿಯಾಗಿ ನಮಗೆ ಒಳ್ಳೆಯ ಆರೋಗ್ಯ ಬೇಕಿದ್ದರೆ, ನಮ್ಮ ದೇಹ ಸುದೃಢವಾಗಬೇಕಿದ್ರೆ ವ್ಯಾಯಾಮದ ಅವಶ್ಯಕತೆ ಕೂಡ ಇದೆ ಅಂತ ಹೇಳೋದು ನಮಗೆಲ್ಲರಿಗೂ ತಿಳಿದಿರುವಂಥ ವಿಚಾರ. ಆ ಪ್ರಕಾರವಾಗಿ ಇವತ್ತು ನಾವೆಲ್ಲರೂ ಉದಾಸೀನ ಚಿತ್ತರಾಗಿದ್ದೇವೆ. ಹೇಗೆ ಅಂತ ಹೇಳಿದರೆ
ಹಿಂದೆ ದಿವಸಕ್ಕೆ 10 ಮೈಲಿನವರೆಗೆ ನಡೆದು ಶಾಲೆಗೆ ಹೋಗುವುದು ಅಥವಾ ಕೆಲಸ ಕಾರ್ಯಗಳಿಗೆ ಹೋಗುವಂಥ ಪರಿಪಾಠ ನಮ್ಮದಾಗಿದ್ದರೆ ಆಧುನಿಕತೆಯ ಮೀರಿ ನಾವೆಲ್ಲ ಇವತ್ತು ಮನೆಯ ಅಂಗಳದಿಂದಲೇ ವಾಹನಕ್ಕೆ ಕಾಲಿಟ್ಟರೆ ಮತ್ತೆ ಪುನಃ ಅಂಗಳಕ್ಕೆ ಬರುವುದು ವಾಹನದ ಮೂಲಕವೇ. ಮಹಿಳೆಯರನ್ನು ಉದ್ದೇಶಿಸಿ ಹೇಳುವುದಿದ್ದರೆ ಹಿಂದೆಲ್ಲ ಬಾವಿಯಿಂದ ನೀರು ಸೇದುವಂಥದ್ದು ಅಥವಾ ನಾವೇನು ಪದಾರ್ಥ ಅಥವಾ ತಿಂಡಿ ತಿನಿಸುಗಳಿಗಾಗಿ ಆ ಕಲ್ಲಿನ ಮೂಲಕ ಅರಿಯುವಂಥ ಕೆಲಸದಿಂದ ಮಹಿಳೆಯರಿಗೆ ದೇಹಕ್ಕೆ ಪೂರ್ತಿ ವ್ಯಾಯಾಮ ಸಿಗ್ತಾ ಇತ್ತು. ಇವತ್ತು ಗುಡಿಸುವ ಕೆಲಸದಿಂದ ಹಿಡಿದು ಒರೆಸುವ ಕೆಲಸದವರೆಗೂ ಯಂತ್ರಗಳೇ ಮಾಡುವುದರಿಂದ ನಾವೆಲ್ಲ ಜಡಭರತರಾಗಿದ್ದೇವೆ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ತತ್ಪರಿಣಾಮವಾಗಿ ನಾವೆಲ್ಲರೂ ಆಹಾರಕ್ಕಿಂತ ಹೆಚ್ಚಾಗಿ ಔಷಧಿಯನ್ನೇ ಸೇವಿಸುವಂಥ ಒಂದು ಆ ಹಂತಕ್ಕೆ ನಾವು ಬಂದು ಮುಟ್ಟಿದ್ದೇವೆ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಇನ್ನೊಂದು ಕಡೆಯಿಂದ ನಾವು ಬೆಳೆಸುವಂಥ ಬೆಳೆಗಳೆಲ್ಲ ವಿಷಮಯವಾಗಿದೆ. ನಾವು ಅತಿ ಹೆಚ್ಚಿನ ಬೆಳೆಯ ವ್ಯಾಮೋಹದಿಂದಾಗಿ ಬೆಳೆಸುವಂಥ ಗಿಡಗಳನ್ನೆಲ್ಲ ವಿಷದಲ್ಲೇ ಅದ್ದಿ ಬೆಳೆಸುವಂಥ ಒಂದು ಪರಿಪಾಠಕ್ಕೆ ನಾವೆಲ್ಲ ಬಂದಿದ್ದೇವೆ. ಅದೇ ರೀತಿಯಾಗಿ ಕ್ರಿಮಿನಾಶಕವಾಗಿ ನಾವು ಯಾವುದನ್ನು ಸೇವಿಸಬಾರದ ಅಂಥ ಔಷಧಿಗಳನ್ನು ಸೇವಿಸುವಂಥ ಒಂದು ಹಂತದಲ್ಲಿದ್ದೇವೆ. ಅಂತಹ ಸಂದರ್ಭದಲ್ಲಿ ನಾವೆಲ್ಲ ಸಾವಯವ ಕೃಷಿಯತ್ತ ಆ ಗೋಮೂತ್ರ ಅಥವಾ ಗೋಜಲ ಅಂತ ಹೇಳುವಂಥ ಏನಿದೆ ಅದನ್ನೆಲ್ಲ ಬಳಸಿ ನಮ್ಮ ಕೃಷಿ ಕಾರ್ಯವನ್ನು ಮಾಡೋದ್ರಿಂದ ಮತ್ತೊಮ್ಮೆ ನಮ್ಮಲ್ಲಿ ದೇಹದಲ್ಲಿರುವಂತಹ ಪೌಷ್ಟಿಕಾಂಶಗಳನ್ನು ಹೆಚ್ಚಿಸುವುದರೊಂದಿಗೆ ರೋಗ ಪ್ರತಿಬಂಧಕ ಶಕ್ತಿಗಳನ್ನು ಹೆಚ್ಚಿಸಲಿಕ್ಕೆ ಇಂತಹ ಕಾರ್ಯಕ್ರಮಗಳು ಉತ್ತೇಜನ ಆಗಲಿ. ಸಾವಯವ ಕೃಷಿಯತ್ತ ನಾವೆಲ್ಲ ಮನ ಮಾಡುವ, ನಮ್ಮದೇ ಆದಂಥ ರಸಗೊಬ್ಬರಗಳನ್ನು ತಯಾರಿಸಿ ಕೃಷಿಯನ್ನು ಬೆಳೆಸುವ ಅಂತ ಹೇಳುವಂಥ ಒಂದು ಸಂದೇಶವನ್ನು ನೀಡುತ್ತಾ ಈ ಕಾರ್ಯಕ್ರಮ ಯಶಸ್ವಿಗೊಳಿಸಿದಂಥ ಎಲ್ಲರಿಗೂ ಮತ್ತೊಮ್ಮೆ ದೇವಾಲಯದ ವತಿಯಿಂದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಮುಂದೆಯೂ ಇದೇ ರೀತಿಯ ಕಾರ್ಯಕ್ರಮಗಳು ಈ ದೇವಸ್ಥಾನದಲ್ಲಿ ನಡೆಯುವಂತಾಗಲಿ ತಮ್ಮೆಲ್ಲರ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರದಿಂದ ಹಾಗೂ ಕ್ಷೇತ್ರ ಸಾನ್ನಿಧ್ಯಾತ್ಮ ಶ್ರೀ ನಾಗದೇವರ ಹಾಗೂ ಬಾಲಗಣಪತಿಯವರ ಅನುಗ್ರಹದಿಂದ ಎಲ್ಲರಿಗೂ ಉತ್ತರೋತ್ತರ ಶ್ರೇಯೋಭಿವೃದ್ಧಿ ಚಿಂತಿತ ಮನೋರಥಗಳನ್ನೆಲ್ಲ ಅನುಗ್ರಹಿಸಲಿ ಅಂತ ಹೇಳುತ್ತಾ ಅವಕಾಶ ವಂದಿಸುತ್ತಾ ಎಲ್ಲ ಮಾತನ್ನು ಬಾಲಗಣಪತಿಯವರ ಪಾದಾರವಿಂದಕ್ಕೆ ಸಮರ್ಪಿಸ್ತೇನೆ. ಜೈ ಗಣೇಶ್. ಹರಿವು ಕೃಷಿ ಬುಲೆಚ್ಚಲ್ ಮಲ್ತಂಡ ನನಾತ್ ಎಡ್ಡೆ ಆಪಣನ್ ಪಂಪನ ಕಿಬಿ ಪಾತ್ರ ಕೊರ್ದು ಮವಲ್ಲ ಸಂದೇಶನ್ ಕೊರ್ನಂಚಿತಿನ ನಮ್ಮ ಮಾಗಣದ ತಂತ್ರಿಲಾಯನಂಚಿತಿನ ಶ್ರೀ ಸುಬ್ರಹ್ಮಣ್ಯ ಭಟ್ ಮಜನರ್ ಕಮ್ಮೆರೆಗೆ ಸೊಲ್ಮೆಲ್ಲ ಸಂದರ್ಭ ಮಲ್ತಂದು ನನ್ನ ದುಂಬಗಾದ ದೇವಸ್ಥಾನದ ಗುರ್ಕರ್ ಅಕೇರಿದ ಪಾತ್ರ ಉರ್ಲರು ಇರೆಗಾದ ಇತ್ತೆ ಪಾತ್ರದ ಕಟ್ಟೆ ಕಾಂಡೆ ಬುಲ್ಪುಗು ಈ ಒಂಜಿ ಮನ್ನಡ ನಿಲಯನಂಚಿನ ಬಾಲಗಣಪತಿ ದೇವೆರ್ಡ ಪ್ರಾರ್ಥನೆ ಮಲ್ತದ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತದ ಇತ್ತೆಲಂಚನೆ ಸುರುಕಾದ ಬಾಲಗಣಪತಿನ ಪ್ರಾರ್ಥನೆ ಮಲ್ತಂದು ಈ ಒಂಜಿ ಸಮಾರೋಪದ ವೇದಿಕೆ ಹಿಡಿತಿನ ಪೂರ ಗಣ್ಯರ್ನಲ ಅನುಮತಿ ತಂದು ಬುಲ್ಪುಡ್ದು ಬಯ್ಯ ಮುಟ್ಟ ಕತ್ತಲೆ ಮುಟ್ಟಲ ನೀರಿಡೆ ಪೊರೆಲ್ದ ಕಾರ್ಯಕ್ರಮ ಯಶಸ್ವಿ ಆವಡನ್ನು ಪೊರೆಯಿನ ಪೂರ ನಮ್ಮ ಪ್ರೀತಿದ ಭಕ್ತಿರ್ದ ಭಕ್ತಾಭಿಮಾನಿಲ್ದ ಯಾನ್ ಅನುಗ್ರಹಂ ದಿತೊಂದು ದಯಪನ್ನಗ ಯಾನ್ ಇನಿ ಮುಲ್ಪ ಪಾತಿರಡು ನಾಂಡ ಅಕಲ್ನ ಪರಿಶ್ರಮನೇ ಕಾರಣ. ಅಕಲು ಪರಿಶ್ರಮ ಬರ್ಪುಜಿಂದ ಈ ಕಾರ್ಯಕ್ರಮ ಯಶಸ್ವಿ ಆಯರ ಸಾಧ್ಯನೇ ಇಜ್ಜಾಣಿ ಪೂರ ನಡಪವನಯೇ ಭಗವಂತೇನು ನಮ್ಮ ಆಡು ನಕಲು ಆಡವನಯೇ ಆಯ್ ಇನಿ ಕೊರ್ಲು ಬೋಡಾಪುನಕಲ್ದ ಯೋಚನೆಯನ್ನು ಕೊರ್ದು ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತೆ ಆ ಭಗವಂತಿ ಬಾಲಗಣಪತಿ ಯಾನ್ ಏಪಲ ಪಣಿ 2 ಬಾಲಗಣಪತಿ ದೇವರು ಬಾಲೆ ಕೇನ್ ನೆನ್ ಕೊರ್ಪುನ ಎಂಜಿನ ಕೇನೆಲ್ಲ ತಥಾಸ್ತು ಪನ್ಪುನ ದೇವರು ನಮ್ಮ ಈ ಅನ್ನಪ್ಪಾಡಿ ನಿಲಯನ ಬಾಲಗಣಪತಿ ದೇವರು ಕರಿನ ಒಂಜಿ ನಮ್ಮ ಈ ತೂವೊಂದುಪ್ಪ ಎದುರ್ದ ಕಟ್ಟೆ ತೂವೊಂದುಪ್ಪ ಖಾಲಿ ಒರಿಯಾಗ ಜವಾಬ್ದಾರಿ ಕೊಡ್ತೀನಿ ನಮ್ಮ ರವಿ ಪಂಬದೆ ಪಂದು ಒಂಜೇ ವಾರಡು 2,000 ಕಲ್ಲು ತಡೆಗೋಡೆ ಲೆಕ್ಕ ಕಟ್ಟದು ಭಾರಿ ಪುರಾತನ ದೇವಸ್ಥಾನಡು ಭಾರಿ ಪುರಾತನ ಬಾಲಗಣಪತಿ ದೇವಸ್ಥಾನಡು ಇಂಚಿನ ಆ ಒಂಜಿ ಆನೆ ಪಡಿಕಲ್ಲು ಐನು ಕುಲ್ಲದು ಈ ಒಂಜಿ ಪವಿತ್ರ ಕಂಡದ ಮಣ್ಣದ ಗರಿಮೆನು ಹೆಚ್ಚಿಸೈನ ಮಲ್ಲ ಕೆಲಸಲ ಈ ಭಕ್ತಿಯರ ಮೂಲಕ ಆತನ ಪನಿಯರೆ ಭಾರಿ ಖುಷಿ ಆಪನು ನಾವು ಪಿರವಡ್ತೂದುಪ್ಪ ಬಟ್ ನಮ್ಮ ದೇವಸ್ಥಾನದ ಅರ್ಚಕರಿಗೊಂಜಿ ಇಲ್ಲ ಅವನುಂಡು ಆ ಇಲ್ಲು ಲಂಚನೆ ಸತೀಶ್ ಗಟ್ಟಿ ಮೇರೆಗೆ ಜವಾಬ್ದಾರಿ ಕೊರಲ್ಪ ಅವಳ ಕೇವಲ 2 ವಾರಡು ಫೌಂಡೇಶನ್ ಆದ ಲಿಂಟಲ್ ಲೆವೆಲ್ ಮುಟ್ಟ
ಆ ಇಲ್ಲಿನ ಮಲ್ತು ಕೊಡ್ತೀರ್ ಪಂದೆ ಭಾರಿ ಖುಷಿ ಆಪಣು ನೆಟ್ಟು ಭಾರಿ ಆತು ಪಿರ ಹೊಡ್ದು ದೇವರನ ಅನುಗ್ರಹ ಆಶೀರ್ವಾದ ಉಂಡು ನಮ್ಮ ಯುವ ಜನಕ್ಕಲ್ನ ಶಕ್ತಿ ಉಂಡು ಸಂಘ ಸಂಸ್ಥೆಲ್ನ ಸಹಕಾರ ಉಂಡು ಪೂರ ಭಕ್ತಿರ್ನ ಅಂಚನೆ ನಮ್ಮ ದೇವಸ್ಥಾನದ ಟ್ರಸ್ಟಿನಗಳು ಕರ್ನ ಸರ್ತಿ ನಾನು ಕೇವಲ ಒಂಜಿ ಸೂಚನೆ ಕೊಡ್ತೀನಿ ಇಂಚಿಂಚ ಕಾಸದ ಒಂಜಿ ಅವಶ್ಯಕತೆ ಉಂಡು ಪೂರ ಟ್ರಸ್ಟಿನಗಳು 25 ಸಾವಿರ ಕೊರ್ದು ಸಹಕಾರ ಮಲ್ಪೋಡು ಪನ್ನಗ ಎಂಕುಲು ಇರ್ನೊಟ್ಟಿಗೆ ಉಲ್ಲಾನ್ ಪಂದು ಸಹಕಾರ ಕೊಡ್ತಾನೆ ಟ್ರಸ್ಟಿನಗಳಿಗೆ ಯಾನ್ ಸುರುವಾದ ತುಂಬೂರದ ದೇವೇಡ್ ಧನ್ಯವಾದ ನಟ್ಟೊಂದು ದೇವರಿಗೆ ಅಕಲ್ನ ಅನುಗ್ರಹ ಪನ್ನ ಪಣಂದು ಇನಿತ ಈ ಕಾರ್ಯಕ್ರಮ ಬೇತಿದಾಲ ಉದ್ದೇಶ ಆತ್ತು ಕುರಲ್ಗಾದ ಕೆಸರದ ಗೊಬ್ಬು ಆಸೆ ಇತ್ತಿನಿ 4 ವರ್ಷಗೂ ದುಮ್ಮುದ ಕ್ರೀಡಾಕೂಟಲು ಏತು ತಿಗಿಡ್ಲಾದಪ್ಪು ಹಣಲ ಈ ಬಾಲಗಣಪತಿನ ಮನ್ನಡು ಚೌತಿದ ಕಾರ್ಯಕ್ರಮದ ಸಂದರ್ಭಡು ನಮ್ಮ ಕುರಲ್ ಈ ಮನ್ನಡು ಬುಲೆನನೇ ಕೊರಡು ಪಂದು ಯೋಚನೆ ಮಲ್ತಿತ್ತಂಡಲ ನಮಕ್ ವ್ಯವಸ್ಥೆ ಆದಿಜ್ಜಾಂಡ್ ಯಾನ್ ಕಡ್ಲ ಪಂದಿತ್ತೆ ನಂಗೆ ಅಂಟಾಡಿದೊಂಜಿ ಪೊರ್ಬುಲು ಸಾಧಾರಣ ಮ್ಯಾಕ್ಸಿಮಮ್ ಜನಕ್ಲೆಗ್ ಅಲ್ತ ಅಕಲ್ನ ಮೂಲಕ ನಂಗೆ ಕುರಲ್ ತಿಕ್ಕೊಂದಿತ್ತನು ಹಣಲ ನಮಕ್ ಈ ಒಂಜಿ ಅವಕಾಶ ದೇವೇರು ಕೊಡ್ತಿರು ಪಣಿಯರ್ಲ ಭಾರಿ ಖುಷಿ ಆಪನು ಈ ಒಂಜಿ ನಮ್ಮ ಕುಡ್ಲದ ಮೂಲಕ ಯಾನ್ ಪನ್ಪುನ ವಿಚಾರ ಐತೆ ಎಲ್ಲಂಜಿ ಎಲ್ಲ ನಡ್ನ ನಟ್ಟಿ ನಮ ಇನಿ ಕಾಂಡೆ ಮೈತನ ಪೇರು ಅಮೃತ ಅದು ಬಾಲಗಣಪನ ಸಂಪೂರ್ಣ ಅಂಶ ಶಕ್ತಿ ಐಕ್ ಬತದು ಎಲ್ಲಂಜಿ ಚೌತಿ ದಾನಿ ಕೊಯ್ಪುನ ಬುಳೆ ಕೆಯಿ ಬಾರಾದು ಬಂಗಾರಾದು ಪ್ರತಿ ಒಂಜಿ ಇಲ್ಲಡಿಗಳ ಪೋದು ಅವೊಂಜಿ ಮಲ್ಲ ಆ ಇಲ್ಲನು ಬೆಳಗಾವನ ಅಲ್ಪ ನಮ್ಮ ಈ ಬಾಲಗಣಪತಿ ಕುರಲು ಒಂಜಿ ಈ ಸಂದರ್ಭಡು ಕುರಲು ಒಂಜಿ ಬಂಗಾರ ಆದು ಬರ್ಡು ಪಂದು ಯಾನ್ ದೇವೆರಡ ನಟ್ಟೊಂದು ಎಲ್ಲ ಕಾಂಡೆ 8:30 ಗಂಟೆಗೆ ಕಂಡ ನಟ್ಟಿ ಮಲ್ಪುನ ಕಾರ್ಯಕ್ರಮ ಉಂಡು ಅಂಚದು ನಮ್ಮ ಈ ಭಾಗದ ಈ ಒಂಜಿ ಮಾಗಣೆದ 4 ಗ್ರಾಮದ ಅಂತು ಪಿದೈದ ಕುಲ್ಲ ಏರೇರಿಗೆ ನಟ್ಟಿ ಮಲ್ಪೆರೆ ಆಸೆ ಆಕಾಂಕ್ಷೆ ಉಂಡು ಅಕುಲು ಪೂರೆಲ್ಲ 8:30 ಗಂಟೆ 1 ಗಂಟೆ ದೊಲೆ ಸರಿಯಾದ ಬತ್ತದು ಪೂರೆಲ್ಲ ನಟ್ಟಿದ ಕಾರ್ಯಕ್ರಮ ಭಾಗವಹಿಸಿದ್ದು ಈ ಒಂಜಿ ಪವಿತ್ರ ಕೆಲಸಡು ಯಶಸ್ವಿ ಮಲ್ತು ಕೊರಡೊಂದು ನಿಕ್ಕಲ್ದ ಪೂರೆಡಲ ಕಳಕಳಿದ ವಿನಂತಿ ಮಲ್ತೊಂದು ನಮ್ಮ ತೂದುಪ ಇನಿ ನೆಕ್ ಬಾರಿಯಾತ್ ಪರಿಶ್ರಮ ಬತ್ತನಾರು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಾರೆ ನಮ್ಮ ಪ್ರಶಾಂತಿರ್ ಕಂದುರ್ದ ಆರು ಟೋಟಲ್ ವ್ಯವಸ್ಥೆದ ಒಂಜಿ ಸ್ಥೂಲ ನಕ್ಷೆಯನ್ನು ಮಲ್ತನಾರು ಆರು ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ವಿದ ಸಂಪೂರ್ಣ ಸಹಕಾರ ಮಲ್ತನಾರು ಅರೇನು ಒಂಜಿ ಗುಚ್ಚ ದದಾಣ್ಣಂಜಿ ಕೊರ್ಪುನ ಮೂಲಕ ಅರೇನು ತಂತ್ರಿಲು ಅರೇನು ಸ್ವಾಗತ ಒಂಜಿ ಅಭಿನಂದನೆ ಮಲ್ಪಡು ನಾನು ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಐತ ಪಿರವದ ಪರಿಶ್ರಮ ಒಂಜಿ ಯೂತ್ ಒಂಜಿ ಶಕ್ತಿ ಕೆಲಸ ಮಲ್ತಂಡ ಎಂಚಿನ ಮಲ್ಪೊಲಿಂದ ಪಂದು ತುಜ್ಪಾತ್ ಕೊರ್ತನಾರು ಇನಿ ಪ್ರಶಾಂತನ್ನಿ ಐನು ನಮ್ಮ ಬಾಯ್ಡು ಪನ್ವ ಯಾನ್ ಈತೆ ಪನ್ಪುನಿ ಸಂಪೂರ್ಣ ನಮ್ಮ ಮುಲ್ತ ಶಕ್ತಿ ಅರ್ನ ಪಿರವಡು ಪಂದು ಅರೆಗೆ ಒಂಜಿ ಎಲ್ಲಿಯ ಒಂಜಿ ತಂತ್ರಿಲ್ ಒಂಜಿ ಕಿರು ಕಾಣಿಕೆ ಕೊಡೊಂದುಲ್ಲೆ ಸ್ವೀಕಾರ ಮಲ್ಪಕ್ಕೆ ಏನೊಂದುಲ್ಲೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸಿಗೆ ಬಾರಿಯಾತ್ ಕೆಲಸ ಮಾಡ್ತಾನಾಗಲು ನಮ್ಮ ವಿನಯ್ ನಟಿಲ್ ವಿನಯ್ ನಮ್ಮ ದೀಪಕ್ ಗೋಳಿ ಬಡ್ಪು ಅಂಚನೆ ಪ್ರಮೋದ್ ಸಾನಂದ ಮನೆ ಅಂಚನೆ ಸಂತೋಷನ್ನೇ ನಗರಿ ಖುಷೇಶನ್ನೇ ಟೋಟಲ್ ಇವೊಂಜಿ ಎಂಚಿನ ಉಂಡು ಇಜ್ಜಿಂದ ಗೊತ್ತಿಜ್ಜಿ ಕ್ಲಪ್ತ ಸಮಯಗೂ ಸರಿಯಾದ ಕೆಲಸ ಮಲ್ತನಲ್ಲ ನಮ್ಮ ಖುಷೇಶನ್ನೇ ಅರೆಲ್ಲ ಈ ಸಂದರ್ಭ ನೆನಪು ಮಲ್ಪಡ ಹಾಕೊಂಡು ಟೋಟಲಿ ನಮ್ಮ ದೇವಸ್ಥಾನದ ಸುತ್ತಳದ ಸ್ವಚ್ಛತೆಯನ್ನು ಮಲ್ತು ಕೊಡ್ತಿನಾರು ನಮ್ಮ ರುಕ್ಮಯನ್ನೇ ಅರೆಲ್ಲ ಈ ಸಂದರ್ಭ ನೆನಪು ಮಲ್ತಂದು ಟೋಟಲಿ ವ್ಯವಸ್ಥೆದ ಸ್ವಚ್ಛತೆಯನ್ನು ನಮ್ಮ ಪುಂಜನಗಳು ಆಸುಪಾಸದ ಪುಂಜನಗಳು ಮಲ್ತು ಕೊಡ್ತೀರಿ ನೆಲ್ಲ ನಮ್ಮ ಈ ಸಂದರ್ಭಡು ನೆನಪು ಮಲ್ಪಡ ಅಂತೂ ಟೋಟಲಿ ಯುವ ಶಕ್ತಿ ನೆಕ್ಕ ಇದನ್ನು ಯಾನ್ ಪನ್ಪುನಿ ಈತೆ ದುಂಬುಡು ಪ್ರತಿ ವರ್ಷಲ ಈ ಕಂಡೋಡು ಈ ಮನ್ನಡು ಕಾರ್ಯಕ್ರಮ ನಡಪುನ ದೇವೇರ್ ನಡಪ ಹೊಡು ನಟ್ಟೊಣ್ಣಿ ಈ ಒಂಜಿ ಪವಿತ್ರ ಮನ್ನಡು ಪೊರ್ಲುಡು ಇನಿ ಮೂಡ್ದು ಬತ್ತಂಡು ಯಾನ್ ಎಕಡೆ ಒರಿಯಾಗ ಒಂಜಿ ಎಲ್ಲಿಯ ಗಾಯ ಆಂಡನ್ನು ಬುಡ್ಡ ಅಪಗನೆ ವ್ಯವಸ್ಥೆಲು ಆಂಡ್ ಅಂತೂ ಯಾನ್ ಸುಮಾರು ಸರ್ತಿ ಪಂತೆ ಬಾಲಗಣಪತಿ ಕೇನ್ ನೆನ್ ಕೊರ್ಪುನಾರು ಅಂದು ಯಾನ್ ಬೇತೆ ದಾಲ ನಟು ದಿಜ್ಜಿ ಕರಿನ ಒಂಜಿ ವಾರ ದಿಜ್ಜಿ ದೊಂಬುಡು ಮೂಲು ಗೊಬ್ಬುನಿ ಎಂಚಾನ್ ಪಂಪನ ಯೋಚನೆ ಮಲ್ತು ಒಂದು ಇಪ್ಪನಾಗ ದೇವೇರಡ ನಟು ದೇವೇರಡ ಒಂಜಿ ಪ್ರಾರ್ಥನೆ ಮಲ್ತಿ ದೇವೇರೆ ಕಾರ್ಯಕ್ರಮ ಯಶಸ್ವಿ ಒಂಜಿ ಎಲ್ಲ
ಪನಿ ಪನಿ ಬರ್ಸ ಬರ್ತದ ಮುಗಲ್ದ ವಾತಾವರಣ ಕೊರು ಭಗವಂತ ಅಂದ್ಮಲ್ತೆ ನಿಖಿಲ್ ಪೂರ ತೂದುಪ್ಪರು ನಮ್ಮ ಪೂರ ತೂದುಪ್ಪ ಐನಿ ಭಗವಂತೆ ಅನುಗ್ರಹ ಮಲ್ಸ್ಕೊಡ್ತಿ ನಿಕ್ ದಾದ ಬೋಡ್ ಪ್ರತ್ಯಕ್ಷ ಸಾಕ್ಷಿ ಈ ಒಂಜಿ ಮನ್ನಿಡಾತನ್ ಪನಿಯಲ್ಲ ಎಂಗ ಕ್ವಾರಿ ಖುಷಿ ಆಪನು ಅವಡ್ ನನಾತ್ ಜಿಂಜ ಬಾಲಗಣಪತಿ ದೇವಸ್ಥಾನ ಕೆಲಸ ಲಾಯರಂಡು ಅಭಿವೃದ್ಧಿದ ಕೆಲಸ ಲಾಯರಂಡು ನಮ್ಮ ವಾಟ್ಸಪ್ ಮೆಸೇಜ್ ನಿಕ್ಲಿಗೆ ಮಿನಿ ಬರ್ತಂದಾಂಡ ಸೂಚನೆ ಮಿನಿ ಬರ್ತಂದಾಂಡ ಕ್ಲಪ್ತ ಸಮಯಗೂ ಬರ್ತದ ಸಹಕಾರ ಮಲ್ತದ ಈ ಒಂಜಿ ಮಣ್ಣದ ಕ್ಷೇತ್ರದ ಅಭಿವೃದ್ಧಿಗೆ ನಿಖಲು ಸಹಕಾರ ಆವಡು ಪನದು ನಮ್ಮ ಕುಡ್ಲ ಚಾನಲ್ದ ಮೂಲಕ ಬೇತದಾಲ ವಿಷಯ ಈ ಒಂಜಿ ಮಣ್ಣದ ಮಹಿಮೆ ಊರಿಡಿ ಪಸರಡು ಪಣದು ಖರ್ಚಿ ಆವು ಅಂಡಲ ನಮ್ಮನ್ನು ಭಕ್ತಿರು ಬುಡ್ತಿಜೀರು ಅಂಚಿನ ನಮ್ಮ ಕುಡ್ಲ ಚಾನಲ್ ದಕ್ಲಿಗಿಲ್ಲ ಈ ಸಂದರ್ಭ ತುಂಬ ಹೃದಯದ ಕೃತಜ್ಞತೆ ಧನ್ಯವಾದವನ್ನು ಅರ್ಪಿಸದು ಈ ಒಂಜಿ ನನೋರ ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸು ಪಾಲ್ಪಡಿನ ಪೂರರಿಗಿಲ್ಲ ವಂದಿಸದು ರಡ್ಡು ಪಾತೆರು ಅಂತವೇ ಜೈ ಜೈ ಕರ್ನಾಟಕ. ಶ್ರೀ ಯಶವಂತ್ ಪೂಜಾರಿ ದೇರಾಜೆ ಗೊತ್ತು ಮೇರೆಗೆ ದೇವಸ್ಥಾನದ ಬುಳಚಿಲ್ಗೆ ಬೋಡಾದ ಕರಿನ 4 ವರ್ಷದ ಬೆರಿ ಬಿಡಂದೆ ಬೆಂಪನಂಚಿತ್ತಿನ ಒಂಜಿ ವ್ಯಕ್ತಿ ಅಂಚನೆ ಜವನೇರ್ನ ಪಿರವದ ಶಕ್ತಿಲ ಅಂದ್ ಸೊಲ್ಮೆನ ಸಂದಾಯ್ತ ಮಲ್ತಂದಲ್ಲೆ ಯಾನ ಒರಿಯ ಮಾತ್ರ ಈ ಕಜ್ಜಡು ಬೆಂತಿನ ಎತ್ ಎನ್ನ ಪಿರಾಡು ಸುಮಾರು 10 ಜನಕ್ಕಲು ಬೆಂತಿರು ಒಂದು ಎಂಕ ಸಂದಿನ ಮಾತ್ರ ಒಂದು ಸನ್ಮಾನ ಅತ್ತು ಮಾತರೆಗಳ ಸಂದಾಯ್ತ ಆಯ್ನ ಚಿತ್ತಿನ ಸನ್ಮಾನ ಬಂದು ಕೇನೊಂದು ಅಂಚನೆ ನಿಖಲು ಮಾತೆಲ್ಲ ತೂರಿ ಕಾಂಡೆರ್ದು ಇತ್ತವರ ಮಟ್ಟ ಕಾಂಡೆ ಅರ್ಲಿನಂಚಿತ್ತಿನ ನಂದಲ ಇತ್ತ ಮುಟ್ಟಲ ಅರ್ಲೊಂದೇ ಉಂಡು ಬಾಲಗಣಪತಿ ದೇವರನ ಮಹಿಮೆಯ ಪಂಡ ಏತುಂಡನ್ ಪಂಪನವು ಸಾಕ್ಷಿ ಕಾಂಡೆ ಉದಿಪನದ ಲೇಸಿಗೆ ಅರ್ಲಾಯನಂಚಿತ್ತಿನ ನಂದಲ ನನಲ ಅರ್ಲೊಂದೇ ಉಂಡು ಒಂದು ನಮ್ಮ ಈ ಮಣ್ಣದ ಶಕ್ತಿಗೆ ಸಾಕ್ಷಿಯಾದ ಉಂಡು ನನ್ನ ದುಂಬತ್ತಾದ ಬತ್ತಿನ ಇನಿ ನಡತಿನ ಚಿತ್ತಿನ ಅಕೇರಿದ ಪಂದ್ಯಾಕೂಟದ ಸ್ಪರ್ಧಿಲೆಗೆ ಇನಾಮು ಪಟ್ಟಣ ಚಿತ್ತಿನ ಕಜ್ಜ ಅವೆರದು ದುಂಬು ಮಾಮಲ್ಲ ಒಂಜಿ ಕಜ್ಜ ನಡತುಂಡು ನಿಧಿ ಶೋಧನದ ಕಾಂಡರ್ದು ಇತ್ತವರ ಮಟ್ಟ ನಡತಿನ ಚಿತ್ತಿನ ಪಂದ್ಯಾಕೂಟಡು ನಿಧಿ ಶೋಧನದ ಕಜ್ಜ ಹೇಮಂತ್ ಹಾರ್ದಿಕ್ ಅನ್ನಪ್ಪಾಡಿ ಈ ನಿಧಿ ಶೋಧನದ ಕಜ್ಜನ ಬಾರಿ ಪೊರ್ಲಾದ ನಡಪಾದ ಕೊಡ್ತಾರೆ ವೇದಿಕೆಗೆ ಬರ್ತದ ನಿಧಿ ಶೋಧನದ ಇನಾಮನ್ನು ಪಡೆವನ್ನು ಬಂದು ಎರಡ ಅಭಿನಯ ತಂದಿಲ್ಲ ಅಂಚನೆ ನನ್ನ ಅಕೇರಿಗಾದ ಇತ್ತ ನಡತಿನ ಚಿತ್ತನ ಹಗ್ಗ ಜಗ್ಗಾಟ ಸ್ಪರ್ಧಾಕೂಟದ ದ್ವಿತೀಯ ಸ್ಥಾನಿ ತಂಡ ಶ್ರೀಜನ್ಯ ಮುಕುಲ್ ಬತ್ತದ ಇನಾಮನು ಪಡೆಯುವುದು ಪಂದನಿ ಕಡ ಅಭಿನಯ ತಂದಿಲ್ಲ ಶ್ರೀಜನ್ಯ ತಂಡದ ಕ್ಲೈನಾತ್ ಬೇಗ ಬತ್ತದ ನಿಖಲ ಇನಾಮನು ಪಡೆಯುವುದು ಶ್ರೀಜನ್ಯ ಬಲ್ಲದ ವಿಭಾಗಡ್ ರಡ್ಡನೆ ಇನಾಮನು ಪಡೆಯನಂಚಿತ್ತಿನ ಶ್ರೀಜನ್ಯ ತಂಡದ ಕ್ಲೈನಾತ್ ಬೇಗ ಬತ್ತದ ನಿಖಲ ಇನಾಮನು ಪಡೆಯುವುದು ಅಂಚನೆ ಸುರುತ ಇನಾಮನು ಪಡೆಯನಂಚಿತ್ತಿನ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ಈ ತಂಡದ ಮಾತ ಸದಸ್ಯರ್ಲ ಬತ್ತದ ಇವಂಜಿ ಇನಾಮನು ಪಡೆಯುವುದು ಪಂದನಿಗಳ ಅಭಿನಯ ತಂದಲ್ಲ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ತಂಡದ ಮಾತಾ ಸದಸ್ಯರು ಚಾವಡಿಗೆ ಬರಡು ಚಾವಡಿದ ಬಿನ್ನರ್ನ ಕೈಟನಿಕಲು
ಮಾನಾದಿಗೆ ನದ್ದೆ ನೋಡೋದು ಪಂದನಿಕಡ ಭಿನ್ನಾಯ್ತಂದುಲ್ಲ ಟೀಮ್ ಎಕ್ಸ್ಚೇಂಜ್ ಸಜೀಪದ ಮಾತ ಸದಸ್ಯರು ಚಾವಡಿಗೆ ಬಲೆ ಬಲೆ ಐನಾಥ ಬೇಗ ಬಲೆ ಚಾವಡಿಗೆ ಬಲೆ ಟೀಮ್ ಎಕ್ಸ್ಚೇಂಜ್ ಇನಿತ ಅಕೇರಿಡು ನಡೆತನ ಚಿತ್ತಿನ ಹಗ್ಗ ಜಗ್ಗಾಟ ಪಂದ್ಯಾಕೂಟದ ಸುರುತೈ ನಮ್ಮನು ಗೆಂದಿನ ಚಿತ್ತಿನ ಟೀಮ್ ಎಕ್ಸ್ಚೇಂಜ್ ಇತ್ತೆ ನಿಖಲ್ನ ದುಂಬು ಬರಂದುಲ್ಲರೆ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ನಿಖಲ್ನ ದುಂಬು ಇನಿತ ಈ ಒಂಜಿ ಹಗ್ಗ ಜಗ್ಗಾಟ ಬಲ್ಲದ ಟೀಮಡು ಸುಮಾರು 14 ತಂಡಲು ಪಾಲ್ಪಡೆನ ಚಿತ್ತಿನ ಈ ಒಂಜಿ ಕೂಟಡು ಸುರುತ ಇನಮನ ಪಡೆನ ಚಿತ್ತಿನ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ಟೀಮ್ ಎಕ್ಸ್ಚೇಂಜ್ ಸಜೀಪ ಮುಕ್ಲೆಗ್ ಮಾತನ್ನಲ ಪರವಾದ ಊಡಲರ್ಮದ ಸೋಲ್ಮೆಲ್ನ ಸಂದಾಯತ ಮಲ್ತೊಂದಲ್ಲ ಸುರುತ ಇನಾಮನು ಗೆಂದುದಿರು ಸುರುತ ಇನಾಮ್ ಟೀಮ್ ಎಕ್ಸ್ಚೇಂಜ್ ದಕ್ಕಲ್ನ ಮಟ್ಟೆಲ್ಡು ಬಾಲಗಣಪತಿದ ಮನ್ನಡು ನಡೆತಿನ ಚಿತ್ತನ ಒಂಜಿ ಬಲ್ಲದ ಪಂದ್ಯಾಕೂಟದ ಸುರುತ ಇನಾಮನು ಪಡೆಯನ ಚಿತ್ತಿನ ಟೀಮ್ ಎಕ್ಸ್ಚೇಂಜ್ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ನನ್ನ ದುಂಬಗ ನಿತಿನ್ ದೇರಾಜ ಬೊಟ್ಟ ಚಾವಡಿಗೆ ಬರಡು ನಿತಿನ್ ದೇರಾಜ ಬೊಟ್ಟ ನಿತಿನ್ ದೇರಾಜ ಬೊಟ್ಟ ಟೀಮ್ ಎಕ್ಸ್ಚೇಂಜ್ ತಂಡದಕ್ಕಲ್ ಮಾತಿರ್ಲ ಉಂತೋಡು ದೇವಲ್ಲೆಡು ಬಾಲಗಣಪತಿ ದೇವರಿಗೆ ಪೂಜೆ ನಡಪುಂಡು ಮಾತೆಲ್ಲ ಉಂತುದು ಪ್ರಸಾದ ಸ್ವೀಕಾರ ಮಾಡ್ತದ ಪೋಡು ಪಂದನ ಕಡೆ ಭಿನ್ನಾಯ್ತಂದುಲ್ಲ ದೀಪಕ್ ಕೊಂಕಣ್ ತೋಟ ಅಂಚನೆ ದೀಪಕ್ ಕೊಂಕಣ್ ತೋಟ ಚಾವಡಿಗೆ ಬರಡು ದೀಪಕ್ ಕೊಂಕಣ್ ತೋಟ ಚಾವಡಿಗೆ ಬರಡು ಅಂಚನೆ ದಿನೇಶ್ ದೇರಾಜೆ ಬೊಟ್ಟ ಮೆರ್ಲಾ ಚಾವಡಿಗೆ ಬರಡು ಸಂತೋಷ್ ಬಳ್ಳಾಯಿ ಸಂತೋಷ್ ಪೂಜಾರಿ ಬಳ್ಳಾಯಿ ಮೆರ್ಲಾ ಚಾವಡಿಗೆ ಬರಡು ರಂಜಿತ್
ಮಿತ್ತಮಜಲು, ರಂಜಿತ್ ಮಿತ್ತಮಜಲು ಮೇರ್ಲ ಚಾವಡಿಗೆ ಬರೋಡು. ರತನ್ ಪೆರ್ವಾ ಮೇರ್ಲ ಚಾವಡಿಗೆ ಬರೋಡು. ಹೇಮಂತ್ ದೋಟ, ಹೇಮಂತ್ ದೋಟ ಇಲ್ಲ ಚಾವಡಿಗೆ ಬರಡು. ಧನ್ರಾಜ್, ಧನ್ರಾಜ್ ಇಲ್ಲ ಚಾವಡಿಗೆ ಬರಡು. ಕುಶೇಶ್ ಅನ್ನಪ್ಪಾಡಿ ಇಲ್ಲ ಚಾವಡಿಗೆ ಬರಡು. ನಮ್ಮ ಪೆರ್ವದ ನಾಸಿಕ್ ಬ್ಯಾಂಡ್ ದ ಜವನೇರ್ ಏರಾಂಡಲ ಇತ್ತಂಡ ಏರಾಂಡಲ ಒರಿ ಸದಸ್ಯ ಇತ್ತಂಡ ಚಾವಡಿಗೆ ಬತ್ತದ ಚಾವಡಿದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು ಪಂದಿಗಳ ಭಿನ್ನ ಇತ್ತಂದುಲ್ಲ. ಬಿಂದುಶ್ರೀ ಮೇರ್ಲ ಚಾವಡಿಗೆ ಬರಡು. ನಮ್ಮ ಕ್ರೀಡಾಕೂಟಗ ಸಂಪೂರ್ಣ ಸಹಕಾರ ಕೊರ ನಿಕ್ಲಿಗೆ ಮಾತ ಸೋಲ್ಮೆನ ಸಂದಾಯ್ತ ಮಲ್ಪನ ಚಿತ್ತಿನ ಈ ಪೊರ್ತು ನಿಖಲ್ ಚಾವಡಿಗೆ ಬತ್ತದ ಚಾವಡಿದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು ಅಂಚನೆ ನನಲ ನಮ್ಮ ಕುಡ್ಲ ಟಿವಿ ಮಾಧ್ಯಮದ ಜಯಂತ್ ನಿಮ್ಮೆಲ್ಲ ಚಾವಡಿಗೆ ಬತ್ತದೊಂದು ಚಾವಡಿದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು ಪಂದಿರಡು ಭಿನ್ನೈತೊಂದಿಲ್ಲ. ಚಾವಾಡಿದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು ಪಂದಿರಡು ಭಿನ್ನೈತೊಂದಿಲ್ಲ. ಜಯಂತಣ್ಣೆ ಚಾವಡಿಗೆ ಬಲೆ. ಕಾಂಡಿರ್ದು ಇತ್ತವರ ಮುಟ್ಟ ನಮ್ಮ ಕುಡ್ಲ ಟಿವಿ ಮಾಧ್ಯಮಡು ಬಾರಿ ಪೊರ್ಲಾದ ಇನಿತ ಕೇಸರ್ದ ಗೊಬ್ಬುದ ಅನ್ನ ಪಾಡಿದ ಮಣ್ಣುಡು ಕುರಲ್ಗಾದ ಕೇಸರ್ದ ಗೊಬ್ಬು ಪಂಪನ ಚಿತ್ತಿನ ಕ್ರೀಡಾಕೂಟ ಮಲ್ತಿನ ಚಿತ್ತಿನ ಚಿತ್ರೀಕರಣ ಮಲ್ತಿನ ಅರ್ನ ತಂಡದ ಮಾತೆರ್ನಲ ಪರವಾದ ಅರೆಗೊಂಜಿ ಮಾನಾದಿಗೆ ಅಂಚನೆ ನನ್ನ ದುಂಬಗ ಪ್ರಮೋದ್ ಪೂಜಾರಿ ಸಾನದ ಮನೆ ಮೇರ್ಲ ಚಾವಡಿಗೆ ಬತ್ತದ ಚಾವಡಿದ ಮಾನದಿಗಿನ ಸ್ವೀಕಾರ ಮಲ್ಪಡು ಬಂದಿರಡ ಭಿನ್ನೈತೊಂದಿಲ್ಲ. ಪ್ರಶಾಂತ್ ಪೂಜಾರಿ ವಿಟ್ಲುಕೋಡಿ ಇಮೇರೆಗ್ಲ ಈ ಚಾವಡಿದ ಮಾನದಿಗೆ ಸಂದಾಯ್ತ ಮಲ್ಪಡು. ಸುರ ಸೌಂಡ್ಸ್ ಬೊಕ್ಕ ಶಾಮಿಯಾನದ ಮಾಲಕರ ನೆಂಚಿತ್ತಿನ ಪ್ರಶಾಂತ್ ಪೂಜಾರಿ ವಿಟ್ಲುಕೋಡಿ. ಅಂಚನೆ ಅಂಚನೆ ಕಸ್ತೂರಿ ಅಕ್ಕ ಇಲ್ಲ ಚಾವಡಿಗೆ ಬರ್ತದ. ಕುಸುಮಾವತಿ ಪೆರ್ವಾ
ಮಿರ್ಲಾ ಚಾವಡಿಗೆ ಬರಡು. ಅಂಚನೆ ಪದ್ಮಶ್ರೀ ದೇರಾಜೆ, ಪದ್ಮಶ್ರೀ ಯಶವಂತ ಪೂಜಾರಿ ದೇರಾಜೆ ಆರ್ನ ಜೋಕುಲೊಟ್ಟಿಗೆ ಬತ್ತದ ಸ್ವೀಕಾರ ಮಾಡ್ತಿರಲ್ಲ ಅಪ್ಪನು. ರೂಪ ರಮೇಶ್ ಅನ್ನಪ್ಪಾಡಿ ಮೇರ್ಲಾ ಚಾವಡಿಗೆ ಬಲ್ಲಿ. ರೇಖಾ ದೇರಾಜೆ ಮಿರ್ಲಾ ಚಾವಡಿಗೆ ಬರಲು. ನಮ್ಮ ಇನ್ನಿತ ಚಾವಡಿದ ಬಿನ್ನೇರು ಗಣೇಶ್ ಸಲ್ಯಾನ್ ಇಮೇರೆಗಳ ಇಪ್ಪತ್ತು ಚಾವಡಿದ ಮಾನದಿಗೆ ಚಂದ್ರಶೇಖರ್ ಸೊಲ್ಮೇಲೆ ನನ್ನ ದುಂಬತ್ತಾದ ನಮ್ಮ ಚಾವಡಿ ಲೇಸದ ಮುಗಿತಲದ ಕಜ್ಜೋಗು ಬೈದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪನ ಚಿತ್ತಿನ ಪುರ್ತು ಪ್ರಮೋದ್ ಸಾನದ ಮನೆ ಇಮೇರೆಗೆ ಇತ್ತೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪನ ಕಜ್ಜ. ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕುರಲಗಾದ ಕೆಸರದ ಗೊಬ್ಬು ಬಾರಿ ಪೊರ್ಲುಡು ಕಾಂಡೆ ಉದಿಪಣ ಲೇಸ ನಡೆದಿದೆ. ಐದು ಪಕ್ಕ ಕತ್ತಲೆದ ಈ ಪೊರ್ತುಡು ಮುಗಿತಲದಂಚಿ ಪೋಂದುಲ್ಲ ಗಣ್ಯರು ಮಾತೆರ್ಲ ಸಮ್ಮುಕೊಡು ಬಾರಿ ಪೊರ್ಲುಡು ಯಶಸ್ವಿ ಆದ ಗೊಬ್ಬು ಸಾಗದ ಬತ್ತಂಡು ಅಂಚನೆ ಬಾರಿ ಪೊರ್ಲುದ ಈ ಕೆಸರದ ಕಂಡು ಗೊಬ್ಬಿನಂಚಿನ ಮಾತ ಸಂಘ ಸಂಸ್ಥೆಯಲ್ಲಿ ಅವೇ ರೀತಿ ಗಣ್ಯರು ಮಸ್ತ್ ಜನ ಪಾಲ್ಪಡೆದಿದ್ದಾರೆ. ಅಕ್ಕ ಮಾತೆರೆಗಳ ಈ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಬಾಲಗಣಪತಿ ದೇವರು ನನಾತ್ ಇಡೆಗೆ ಬತ್ತದು ನಮ್ಮೊಟ್ಟಿಗೆ ಸಾಕಾರ ಮಲ್ತೊಂದು ಎಡ್ಡೆ ರೀತಿದ ಏಳಿಗೆ ಆ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉತ್ಪಾಡ ಪಂಡದ ಶುಭ ಆರೈಕೆ ಮಲ್ತೊಂದು ಇನ್ನಿತ ಮಿತ್ತ ಚಾವಡ್ ಮಾಗಣ ತಂತ್ರಿ ಆಯ್ನ ಅಂಚಿನ ಗೌರವಾನ್ವಿತ ಸುಬ್ರಹ್ಮಣ್ಯ ಭಟ್ ಮಜನಡ್ಕ ಮೇರೆಗೆ ತರೆ ತಗ್ಗಾದ ಬಿರಿಬಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ದೇವಸ್ಥಾನದ ಶ್ರೀ ಬಾಲಗಣಪತಿ ದೇವಸ್ಥಾನದ ಗುರ್ಕರ್ ರಾಯನಂಚಿನ ಯಶವಂತ ನಗಲ ಈ ಪೊರ್ತುಡು ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಬಿನ್ನೇರ್ನ ಚಾವಡ್ ಇಪ್ಪನಂಚಿನ ಗಣೇಶನ್ನೆ ಬೋಲಿಯಾರ್ ಮೇರೆಗ್ಲ ಈ ಪೊರ್ತುಡು ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಸುರೇಶ್ ಪೂಜಾರಿ ಸಾರ್ತಾವು ಮೆರೆಗ್ಲ ಈ ಪೊರ್ತುಡು ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅಂಚನೆ ರಮೇಶ್ ಅನ್ನೆ ಅನ್ನಪ್ಪಾಡಿ ಮೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಪ್ರಶಾಂತ್ ಪೂಜಾರಿ ಮೆರೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅಂಚನೆ ದೇವದಾಸ್ ಅನ್ನೆಲ್ಲ ನಮ್ಮೊಟ್ಟಿಗೆ ಅರೆಗ್ಲ ಈ ಪೊರ್ತುಡು ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಸುರೇಶ್ ಬಂಗ್ಯಾರ ಆರ್ಯಾಪುರ್ ಟ್ರಸ್ಟಿಲು ಮೆರೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಪ್ರಶಾಂತ್ ಪೂಜಾರಿ ಕಂದೋರು ಮೆರೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದ ಯಶಸ್ಸು ನಮ್ಮ ಮಾತೆರ್ಲ ಪಾಲುದಾರರು ಖಂಡಿತವಾದಲ ಮಸ್ತ್ ಖುಷಿ ಆವೊಂದುಂಡು. ಒಂಜಿ ತಿಂಗಳು ದುಂಬು ಪ್ರಾರಂಭ ಆಯ್ನ ಅಂಚಿನ ಈ ಕಾರ್ಯಕ್ರಮದ ರೂಪುರೇಷ ಇನಿಕಾಣಗ ಮುಗಿತಲದ ಚುಕ್ಕಿದಂಚಿ ಹೋಗುದಿಲ್ಲ. ಈ ಮುಗಿತಲದ ಚುಕ್ಕಿಡೆ ಖಂಡಿತವಾದಲ ಇನಿ ರಾತ್ರಿ ಜೆತ್ತೊಂದಿಪ್ಪನಾಗ ಬಾರಿ ಪೊರ್ಲುಡು ಬಾಲಗಣಪತಿ ದೇವಸ್ಥಾನದ ದೇವೇರ್ನ ತುಯಿನ ನೆನಪು ಐತೊಟ್ಟಿಗೆ ಇನಿ ಸೇರ್ನಂಚಿನ ಜನಸಂಖ್ಯೆ ಯಶವಂತನ ಗೊಂಜಿ ಪೋಡಿಗೆ ತಂದೆ ಸಂಖ್ಯೆ ಸೇರುವ ಅಂದು ಖಂಡಿತವಾದಲ ಮಧ್ಯಾಹ್ನ 12 3 ಗಂಟೆ ಉಂಟ ಬತ್ತನ ಜನಸಂಖ್ಯೆ ಏತ ಒಂದು ಪಂಡದ ಖಂಡಿತ ಲೆಕ್ಕ ದಿಕ್ಕಂದು ದಯಪಂಡ ನಮ್ಮ ಮಲ್ಪುಣಿ ದೇವೇರ್ನ ಕಾರ್ಯ ಆ ದೇವೇರ್ನ ಕಾರ್ಯ ದೇವೇರ್ನ ಸಾಕಾರ ಇತ್ತನ ಖಂಡಿತವಾದಲ ಯಶಸ್ವಿಯಾದ ಆಪಣನ್ನು ಪಂಪಣಕ್ಕೆ ಇನ್ನಿತ ಈ ಜಾಗದ ನರತನಂಚಿನ ಗೊಬ್ಬೆ ಕಾರಣ ಆತನಂದು ಪಂಡದು ಮಸ್ತ್ ಖುಷಿ ಆವೊಂದುಂಡು. ಅವೇ ರೀತಿ ಸುರ ಸೌಂಡ್ ಸೇನ್ ಶಾಮಿಯಾನ ಮಲ್ತದ ಮಲ್ಲ ರೀತಿ ಸಹಕಾರ ಕೊಡ್ತಾರೆ ದೇವಸ್ಥಾನದ ಟ್ರಸ್ಟಿಲು ಸಂಘ ಸಂಸ್ಥೆಲು ಅವೇ ರೀತಿ ಪ್ರತಿ ಒಂಜಿ
ಭಗವದ್ಭಕ್ತಿಯರು ಮಾತೆರ್ಲ ಈ ಪೊರ್ತರು ಸಾಕಾರ ಕೊಡ್ತೀರಿ ಅವೇ ರೀತಿ ನೇರ ಪ್ರಸಾರ ಮಂತನಂಚಿನ ನಮ್ಮ ಕುಡ್ಲದಕ್ಕಲು ಅವೇ ರೀತಿ ಜಾಹೀರಾತು ಕೊರದು ಸಾಕಾರ ಮಂತನಂಚಿನ ನಮ್ಮ ಕುಡ್ಲಗ ಜಾಹೀರಾತು ಕೊರದು ಸಾಕಾರ ಮಂತನ ನಮ್ಮ ಭಕ್ತಿಯರು ಅಕ್ಲೇನ್ ಮಾತೆರಿಗಲ ಈ ಪೊರ್ತರು ಸ್ವಲ್ಪ ಸಂದಾಯ್ತ ಮಲ್ತಂದು ಶ್ರೀ ಬಾಲಗಣಪತಿ ದೇವಸ್ಥಾನ ಅನ್ನಪ್ಪಾಡಿದ ಮನ್ನಡೆ ಕುರಲ್ಗಾದ ಗೊಬ್ಬದ ಈ ಲೇಸಿಗೆ ಇನಿ ಕತ್ತಲದ ಪೊರ್ತುಡು ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಎಲ್ಲ ಕಾಂಡೆ ಬೊಲ್ಪುಗ ಸರಿಯಾದ 8:30 ಗಂಟೆಗೆ ದೇವಸ್ಥಾನದ ಎದುರು ಮೈತ ಕಂಡಡು ನೇಜಿ ನಡಪುಣ ಅಂಚಿನ ಕಾರ್ಯ ನಡಪೆರನ್ನು ನೆಟ್ಟು ಈ ಕಜ್ಜೋಡ್ಲ ನಿಖಲ್ ಮಾತೆಲ್ಲ ಪಾಲು ಪಡೆಯೋಡೊಂದು ಪಡಂದು ಈ ಕತ್ತಲದ ಪೊರ್ತುಡು ದೇವಸ್ಥಾನದ ಎದುರು ದೇವೇರ್ನ ಪೂಜೆಗೆ ಅನುವಾತನು ದೇವೇರ್ನ ಪೂಜೆ ನಡತೆ ನಡೆದ ಬಕ್ಕ ಮಾತೆರ್ಲ ದೇವಸ್ಥಾನದ ಒಳಭಾಗ ಪೋದು ಪೂಜೆದ ಪ್ರಸಾದ ಪಡೆಯೊಂದು 5 ಬಕ್ಕ ಮಾತೆರ್ಲ ಪೋಡೊಂದು ಪಂಡದು ಈ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕಿನ ದಿ ಒಂದುಲ್ಲ ಹರಿವು ಅಂಚನೆ ಇನಿ ಪುಲ್ಲ ಕಾಡೆ ಪಂಡ ತಪ್ಪಾವು ಕೋಡೆ ರಾತ್ರಿ